मस्त बैटरी है। ಮದುವೆ ಸೀರೆಗಳ ಹೆಸರಾಂತ ಮಳಿಗೆ ಜಯಲಕ್ಷ್ಮಿ ಸಿಲ್ಕ್ಸ್. ನಮ್ಮ ಮಳಿಗೆ ಉದ್ಯಾವರದಲ್ಲಿ ಮಾತ್ರ.
ಮದುವೆ ಸೀರೆಗಳ ಹೆಸರಾಂತ ಮಳಿಗೆ ಜಯಲಕ್ಷ್ಮಿ ಸಿಲ್ಕ್ಸ್. ನಮ್ಮ ಮಳಿಗೆ ಉದ್ಯಾವರದಲ್ಲಿ ಮಾತ್ರ. ಮದುವೆ ಸೀರೆಗಳ ಹೆಸರಾಂತ ಮಳಿಗೆ ಜಯಲಕ್ಷ್ಮಿ ಸಿಲ್ಕ್ಸ್. ನಮ್ಮ ಮಳಿಗೆ ಉದ್ಯಾವರದಲ್ಲಿ ಮಾತ್ರ. ಮದುವೆ ಸೀರೆಗಳ ಹೆಸರಾಂತ ಮಳಿಗೆ ಜಯಲಕ್ಷ್ಮಿ ಸಿಲ್ಕ್ಸ್. ನಮ್ಮ ಮಳಿಗೆ ಉದ್ಯಾವರದಲ್ಲಿ ಮಾತ್ರ. ಮದುವೆ ಸೀರೆಗಳ ಹೆಸರಾಂತ ಮಳಿಗೆ ಜಯಲಕ್ಷ್ಮಿ ಸಿಲ್ಕ್ಸ್. ನಮ್ಮ ಮಳಿಗೆ ಉದ್ಯಾವರದಲ್ಲಿ ಮಾತ್ರ.
ಬೂಡಿದ ಇರ್ಲು ಜಪ್ಪನಾಗ ಸ್ವಯಂ ಸೇವಕರನಂದಿ ಪರ್ಲು ಐತೆ ಬೊಟ್ಟುಗು ಚೆಂಡೆ ವಾದನ ಬ್ಯಾಂಡ್ ಐದು ಪಕ್ಕ ಸಂಪ್ರದಾಯದ ಪ್ರಕಾರವಾದಂಚಿನ ಡೋಲು ದಕ್ಕನ ಡೋಲು ವಾದನ. ಅಂಜನೆ ಅಚ್ಚಡ ಬಡಗುಮನೆ ತಕಲನೆ ಇರಲು ಅಂಬಾಡಿ ಬಡಗುಮನೆ ತಕಲನೆ ಇರಲು ಮೂಡೈದ ಕರೆಕ್ ಇತಿಹಾಸ ಪ್ರಸಿದ್ಧ ಕಡ್ಪಾಡಿ ಬೋರ್ಡದ ಮೂಡೈಪಟೆ ಜೋಡುಕರೆ ಕಂಬಳ ಕೂಟಾಗ ಮೂಡೈದ ಕೆರೆಟ್ ಜತ್ತೊಂದುಳ್ಳಿ ಸಂಪ್ರದಾಯದ ಪ್ರಕಾರವಂಚಿನ ಈ ಮೋಜಿ ಇಲ್ಲದ ಇರಲು ಇತ್ತೆ ಕಡ್ಪಾಡಿ ಬೋರ್ಡದ ಮೂಡೈಪಟೆ ಜೋಡುಕರೆ ಕಂಬಳ ಕೂಟಾಗ ಸಂಪ್ರದಾಯದ ಪ್ರಕಾರ ಜತ್ತೊಂದುಳ್ಳಿರು ಆಯ್ತಾ ಬೇರಿಕೆ ಬೂಡಿದ ಇರಲು ಜಪ್ನೇತ ಮೂಲಕ ಸಂಪ್ರದಾಯದ ಪ್ರಕಾರ ಜತ್ರಂಚನೆ ಇರಲು ಮಿತ್ತ ಬತ್ತಿ ಕೊಡ್ಲೆ ನಾಯರ್ ದೇಜಾಕಲ್ ಕಡಿತಾರಾದ ಮಂಜೂರು ತಡೆ ಬರೋಡು ಸಹಕಾರ ಕೋರೋಡ್ನಿಕಲಿ
ಬೂಡುದ ಎರಲೇನು ಕಟ್ಟು ನಕಲು ನಿಖಲು ಚಾವಾರ್ದಾಡೆ ಪೋಡು ಬೂಡುದ ಎರಲೇನು ಕಟ್ಟು ತಯಾರ ಮಂತದೆ ಮಂಜೂರ್ದಾಡೆ ಪತ್ತದ ಪೋಡು ಮೋಟಾಯ್ದ ಕ್ರೀಡೆ ಜಪಳ ರಂಚಿನ ಈ ಒಂದು ಪೊರ್ತುಡು ಬೂಡುದ ಎರಲೇನು ಕಟ್ಟು ನಲ್ಪ ನಿಖಲು ಸಹಕಾರ ಕೋಡು ಅಂಜನೆ ನಾಯಿರ್ದ ಎಲ್ಲ ವಿಭಾಗದ ಯಜಮಾನರನಾಗಲೇ ಬಿರೋರ ಸ್ವಾಗತ ಮಂತೊಂದು ಬೂಡ್ದ ಎರಲು ಜತ್ತಿನ ಬೆರಿಕ ನಿಖಲು ಕಟ್ಟುತ್ತಾ ಇರೋದು ಮಂಜೂರ್ದಾಡೆ ಬರೋಡು ನಿಖಲು ನಾಯರದಲ್ಲಿ ಯಜಮಾನ ಗಮನಿಸಲಿ 11 ಗಂಟೆಗೆ ಸರಿಯಾದ ಕಟ್ಟೆ ತಯಾರಾದ ನಿಖಲೆ ಮಂಜೂರು ತಡೆ ಬರಡು ಬೂಡುದಯ್ಯರು ಬೂಡುದಲ್ಪದ ಬತ್ತಿದ್ದು ಜತ್ತಿ ಕೂಡಲೇ ನಿಖಲೆ ಚಪ್ಪರ ಅವಕಾಶ ಸಹಕಾರ ಕೊರಡು ಇತಿಹಾಸ ಪ್ರಸಿದ್ಧವಾದಂಚಿನ ಕಟ್ಪಾಡಿದ ಮುಡಾಯ್ಪಡ್ಡೆ ಜೋಡುಕರ ಕಂಬಳಕೂಟದ ಇವೊಂಜಿ ಮಾಲಿಂಗೇಶ್ವರ ದೇವರನ ಅಂಚನೆ ಬೂಡುದ ಮಾತ ದೈವ ದೇವರನ ದೈವಲಿನ ಪ್ರಸಾದನ ಕರೆಕ್ ಪಾಡ್ನತ್ತ ಮೂಲಕ ಮೂಜಿ ಇಲ್ಲದ ಇರಲುತ್ತಾನೆ ಕರೆಕ್ ಜತ್ತಾತಂಡೆ ಇತ್ತೆ ಸಭಾ ವೇದಿಕೆಡೆ ಉದಿಪಣದ ಲೇಸು ಉದಿಪಣದ ಲೇಸನ ಮಣ್ಪುಣಾರ ಕಡ್ಪಾಡಿ ಬೋರ್ಡದ ಸೀತ ಗೋವಿಂದದಾಸ್ ಶೆಟ್ಟಿ ಮೇರೆರ್ದೆ ಅಂಜನೆ ತೊಟ್ಟುಗು ಸಭಾ ವೇದಿಕೆಡೆ ಪೆರ್ಮದ ಭಿನ್ನರಾದ ಈ ಭಾಗದ ಕಡ್ಪಾಡಿ ಗ್ರಾಮ ಪಂಚಾಯತ್ ಗುರ್ಕಾರ್ದಿಯ ಅಂಚನ ಶ್ರೀಮತಿ ಇಂದಿರಾ ಆಚಾರ್ಯ ಬೇರೆ ಪಾಲ್ಪಡರು ಆಯ್ತ ಒಟ್ಟಗು ಈ ಒಂದು ಕಂಬಳಾಕೋಟಾಗ ಚಾಲನೆ ಆಪ್ನತ ಮೂಲಕ ನಾಯರ್ದಲ್ಲಿ ಭಾಗದಕ್ಕೆಲ್ಲ ಕಟ್ಟುತ್ತಾರಾದ ಇಪ್ಪಡು ಆ ಪೊರ್ತುಡು ಸರಿಯಾದ ನಿಖಲೆ ಮಂಜೂರ್ದಾಡಿ ಬರಡು ಪೊರ್ತುಗೂ ಸರಿಯಾದ ನಿಖಲೇನು ಈ ಒಂದು ಕಾರ್ಯಕ್ಕೆ ಜಪಳ ನಂಚಿನ ಜಪಡಪ್ಪ ಮಾತೆರ್ಲ ನಿಖಲ್ ಸಹಕಾರ ಕೋರಿ ಬಂದ ನಿಖಲೆ ವಿನಂತಿ ಮಂತಂದಿಲ್ಲ ಇತ್ತೆ ಸಂಪ್ರದಾಯದ ಪ್ರಕಾರ ಇತಿಹಾಸ ಪ್ರಸಿದ್ಧವಾದ ಈ ಒಂದು ಕಂಬಳಕೂಟಗ ಮೂಜಿ ಇಲ್ಲದೇರ್ಲು ಕರೆಕ್ ಜಾತದೇರು ಸುರೋಟು ಮೂಡಬೆಟ್ಟು ಗುತ್ತದಾಯ ಇಲ್ಲದ ಎರ್ಲು ಮೊಡೈದ ಕರೆಕ್ಟ್ ಬರಂದುಳ್ಳೇರು ಬ್ಯಾಂಡ್ ದಾಖಲೆ ಜೋಲ್ ದಾಖಲೆ ಮುಡೈಬೆಟ್ಟು ಗುತ್ತದ ಸಂಪ್ರದಾಯದ ಪ್ರಕಾರ ಜತ್ತನಂಚಿನ ಎರ್ಲೇನು ಮುಡೈದ ಕರೆಕ್ಟ್ ಗಿಡ ಒಂದು ಬರಂದುಳ್ಳೇರು ಅಣ್ಣ ಬ್ಯಾಂಡ್ ದಾಕಲ್ಲ ಚೆಂಡ ದಾಕಲ್ಲ ಇತ್ತೆ ಸಂಪ್ರದಾಯದ ಪ್ರಕಾರದ ಮೂಜಿ ಇಲ್ಲದ ಏರ್ಲೇನು ಬುಡ್ನಾಗ ಜತ್ತೆರ್ಲೆ ಬುಡ್ನ ನಿಗ್ಲು ವಾದ್ಯವರಿ ಪೋಡು ಬ್ಯಾಂಡ್ ಬೊಟ್ಟೋಡು ಡೋಲ್ ದಾಕಲ ಬೊಟ್ಟೋಡು ಚೆಂಡ ದಾಕಲ್ಲ ಬೊಟ್ಟೋಡು ಒಂದು ಸಾಂಪ್ರದಾಯಿಕವಾದ ಜತ್ರಂಚಿನ ಇರ್ಲೇನು ಗಿಡ ಒಂದು ಬರ್ಪನತ್ತೆ
ಸಾಂಪ್ರದಾಯಿಕ ಪ್ರಕಾರ ಜತ್ರಂಚಿನ ಬಡಗು ಮನತ ಇಲ್ಲದ ಇರಲು ಮೊಡೇದ ಕೆರೆಟ್ ಗಿಡ ಒಂದು ಬರಂದುಳ್ಳಿರು ಕಟ್ಪಾಡಿ ಬೋರ್ಡ್ದ ಇತಿಹಾಸ ಪ್ರಸಿದ್ಧ ಬನಂಚಿನ ಈ ಒಂಜಿ ಕಮ್ಮಲ ಕೂಟಾಗ ಸಂಪ್ರದಾಯದ ಪ್ರಕಾರ ಮೂಜಿ ಇಲ್ಲದ ಇರಲು ಜೊತೆದ ಇತ್ತ ರಡ್ನೆ ಇಲ್ಲದ ಬಡಗು ಮನತ ಇಲ್ಲದ ಇರಲು ಮೊಡೇದ ಕೆರೆಟ್ ಬರಂದುಳ್ಳಿರು ಸಂಪ್ರದಾಯದ ಪ್ರಕಾರ ಜತ್ರಂಚಿನ ಮೂಜನಿಲ್ಲದ ಬಡಗು ಅಂಬಾಡಿ ಬಡಗು ಮನತ್ತ ಇರ್ಲೇನೆ ಮೂಡದ ಕೆರೆಟ್ ಗಿಡವನ್ನು ಬರಂದುಳ್ಳಿರು ಅಂಬಾಡಿ ಬಡಗು ಮನತ್ತ ಸಾಂಪ್ರದಾಯಿಕ ಪ್ರಕಾರ ಜತ್ತನೆ ಇರಲು ನನ್ನ ಬೂಡುದ ಇಲ್ಲದ ಸಾಂಪ್ರದಾಯಿಕ ಪ್ರಕಾರ ಜಪ್ಪರಂಚಿನ ಇರಲು ಮತ್ತೆ ಇತವಾನೆ ಜಪ್ಪರುಂಡು ಬೂಡುದ ಇರಲು ಜತ್ತಿ ಕೂಡಲೇ ನಾಯರದಲ್ಲಿ ಚಮಡ ಗಮನಿಸಲಿ ಎಕಡೆ ಪಂತ 11 ಗಂಟೆದ ಉಳ್ಳಾಟಗಳು ಕಟ್ಟುತ್ತಾರಾದು ಮಂಜೂರದ ಬರೋಡು ಬೂಡುದ ಎರ್ಲು ಜತ್ತಿನ ಸಾತಕ ನಿಕಲು ಮಂಜೂರದ ತಾರಾದಿಪ್ಪಡು ಜಪ್ಪರ ನಿಕಲು ಅವಕಾಶ ಅಂತ ಕೊಡು ಹಲೋ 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 ಹಲೋ
ನಾಯರ್ದಲ್ಲಿ ಯಜಮಾನರು ಗಮನಿಸಲೇ 11:30 ಗಂಟೆಗೆ ಸರಿಯಾದ ನಿಖಿಲ ಕಟ್ಟು ತಯಾರಾದ ಮಂಜೂರು ದಡೆ ಬರೋಡು ಬೂಡದ ಏರ್ಲು ಜತಿ ಶಾತಕ ನಿಖಿಲ ಕಟ್ಟು ತಯಾರಾದ ಮಂಜೂರು ಪೈಪೋಡು ಸಹಕಾರ ಕೊರಡು ದೇಪಂಡ ಕಟ್ಪಾಡಿ ಬೂಡದ ಕಂಬಳ ಬೂಡದಲ್ಪ ದೈವಲಿಗೆ ಸಂಪ್ರದಾಯ ಪ್ರಕಾರ ಮಾತ ಅಲ್ಪ ನೇಮೋತ್ಸವ ಆದ ಮೂಜು ಇಲ್ಲದ ಏರು ಜತ್ತದ ಇದಕ್ಕೆ ಬೂಡದ ಏರು ಜತ್ತಿ ಬಕ್ಕ ಬಾಕಿದ ನಾಯರ್ದಲ್ಲಿ ವಿಭಾಗದ ಸ್ಪರ್ಧೆದೇರ್ಲು ಕರೆಕ್ ಜಪ್ಪುಡು ನಿಖಿಲ್ ಕಟ್ಟರು ತಯಾರಾದ 11:30 ಗಂಟೆಗೆ ಇಪ್ಪಡು ದಯಬಂಡ ಸಹಕಾರ ಕೊರಡು ಕಂಬಳ ಎಲ್ಲ ಬೇಗ ಮುಗ್ಗಿಯೋಡು ಪಂಪಂಜಿ ಇರಾದದ ಮೂಲಕ ಕಟ್ಪಾಡದ ಕಂಬಳ ಬೇಗ ಮುಗ್ಗಿನಿಂದ ಪಂಪಂಜಿ ಇತಿಹಾಸಲ ಬೋಡು ಐಕ ಅದಿಪ್ನಾಗ ಮಾತ ಎಲ್ಲ ಯಜಮಾನರ ನಕಲ್ ಸಹಕಾರ ಕೊರಡು ಬಂದ ನಿಕಲ್ದ ವಿನಂತಿ ಬಂದದಿಲ್ಲ.
ಹಲೋ ಪ್ರಕಾಶ್ ಸರ್, ಪ್ರಕಾಶ್ ಸರ್ ಒಳ್ಳೆಯರು ಬಲೆ ಬಲೆ. ಪ್ರಕಾಶ್ ಸರ್, ಸಾಂಪ್ರದಾಯದ ಪ್ರಕಾರ ಮೂಜಿ ಇಲ್ಲದ ಎರಲು ಜೊತೆದ ಗಿಡದಾಂಡು ಇತ್ತೆ ಸಾಂಪ್ರದಾಯಿಕವಾದ ಬೂರ್ದ ಎರಲು ಜಪ್ರಂಚಿನ ಪೊರ್ತು ಬೂರ್ದ ಎರಲು ಆಯ್ನಾಥ ಬೇಗಡೆ ಮಂಜೂರು ತಡೆ ಬಂದಿಗಳ ವಿನಂತಿ ಮಾತ್ರಲ್ಲ ಅಂಚನೆ ಬ್ಯಾಂಡ್ ದಾಖಲು ಚೆಂಡೆ ದಾಖಲು ದೋಲ್ ದಾಖಲು ಬೂರ್ದ ಏರು ಬಣ್ಣಗಣಿಗಳು ಬೂರ್ದಡೆ ಪೋಡು ಬೂರ್ದ ಎರಲೇನು ಮಂಜೂರು ದಾಡಿ ಪತ್ತೊಂದು ಕರೆಕ್ಕೆ ಜಪಡಾವಡು ಅಂಚನೆ ನಾಯರ್ದಲ್ಲಿ ಯಜಮಾನ ಗಮನಿಸಲು 11:30 ಗಂಟೆಗೆ ಕಡುವು ತಯಾರಾದ ಬೋರ್ಡ್ ಪಂತ ಬೂಡ್ದ ಎರಲು ಜತ್ತಿ ಸತ್ತಿಗೆ ನಿಖಲ ಜಪ್ಪರ ತಯಾರಾದಿ ಪೊಡು ಸಹಕಾರ ಕೋಡು.
ಸಾಂಪ್ರದಾಯಿಕ ಪ್ರಕಾರ ಜತ್ತನಂಚಿನ ಮೂಡಬೆಟ್ಟು ಗುತ್ತದೆ ಇಲ್ಲದ ಎರ್ಲೇನು ಮುಡಾಯ್ದ ಕರೆಕ್ಟ್ ಗಿಡವನ್ನು ಬರೆದುಳ್ಳರು ನಾಯರ್ದಲ್ಲಿ ಯಜಮಾನರ ಗಮನಿಸಲಿ ಕಟ್ಟಿಗೆ ತಯಾರಾದ ನಿಖಲು ಮಂಜು ದೊಡ್ಡ ಬರೋಡು ಅಂಚನೆ ಬೂಡ್ದ ಇರಲು ಆಯ್ನಾತ್ ಬೇಗ ಕರೆಗೆ ಜಪ್ಪರ ಬರೋಡು ಬಂದಿಕಲ್ಲ ವಿನಂತಿ ಮಾತಲ್ಲ ಅದು ಒಟ್ಟಿಗೂ ಬ್ಯಾಂಡ್ ದೋಲ್ ದಕ್ಕಲು ಚೆಂಡೆ ದಕ್ಕಲು ಒಟ್ಟಿಗೆ ಸೇರಿಗೇಡು ಬೂಡು ತಲ್ಪಾರ್ದು ಬೂಡ್ದ ಎರ್ಲೇನು ಸಾಂಪ್ರದಾಯಿಕ ಪ್ರಕಾರ ಜಪ ಮಂಚಿನ ಈ ಒಂಜಿ ಪೊರ್ತುಡು ನಿಗಲು ಬೂಡು ತಲ್ಪಾಬೋದು ಆ ಎರ್ಲೇನು ಮೆರವಣಿಗೆದ ಮೂಲಕ ಪ್ರತಿಯೊಂದು ಬರೋಡು ಬಂದ ನಿಗಲ ವಿನಂತಿ ಮಾತಲ್ಲ ಕಟ್ಪಾಡಿ ಬೂಡ್ದ ಮುಡಾಯಿ ಪಡ್ಡಾಯಿ ಜೋಡುಕರೆ ಕಂಬಳ ಕೋಟಾಗ ಅಣ್ಣ ದೋಳು ದಾಖಲೆ ಬೂಡ್ದ ಡೆಪೋಟ್ ನಿಗಲು ದೋಳು ದಾಖಲೆ ಬಾರಿ ವರ್ಷದಿಂಚಿ ಬರವಣಿಗೆಗಾರರಾದ ನಮ್ಮನಪ್ಪ ಪಾಲು ಪಡುತ್ತಿನಾರು ಶ್ರೀ ಸಂಕಪ್ ಶೆಟ್ಟಿ ನಗ್ರಿ ಅಂಚನೆ ಸಿ ಕೆ ಶ್ರೀಧರಾಚಾರ್ಯ ಶಾನೂರು ಮುಗ್ಲಿನಿ ಪೊರ್ತುಡು ಕಡ್ಪಾಡಿ ಬೂಡುದ ಮುಡಾಯ್ಪಡ್ಡ ಜೋಡುಕರ ಕಂಬಳದ ಪರವಾದ ಸೇರಿದ ಸಮಸ್ತ ಕಂಬಳಾಭಿನಕಲ ಪರವಾದ ಎಲ್ಲ ಯಜಮಾನಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಅಂತಂದಿಲ್ಲ ಅಂಜನೆ ಹಿರಿಯ ತೀರ್ಪುಗಾರರು ಶ್ರೀಯುತ ಉಮೇಶ್ ಕರ್ಕೆರ ಪುತ್ತೂರು ಕೈಪಂಗಳ ಅಂಚನೆ ಪಿಲರಿ ಅನುಭವಿ ಅಂಚನೆ ಯುವ ತೀರ್ಪುಗಾರಿ ಶ್ರೀಯುತ ಸತೀಶ್ ಸೋಸ್ಮಾರ್ ನಮ್ಮಳಪ್ಪ ಪಾಲ್ಪಡ್ತಾರೆ ಅವರೆಲ್ಲ ಈ ಪೊರ್ತುಡು ಕಟ್ಪಾಡಿ ಬೋರ್ಡ್ದ ಮೋಡಾಯಿ ಪಡ್ಡ ಜೋಡುಕರೆ ಕಂಬಳ ಕೂಡದ ಪರವಾದ ಸೇರಿದ ಎಲ್ಲ ಯಜಮಾನರ ಪರವಾದ ಸಮಸ್ತ ಕಂಬಳಾಭಿಮಾನಿಗಳ ಪರವಾದ ಆತ್ಮೀಯವಾದ ಈ ಒಂದು ಕಂಬಳ ಕೋಟಾಗಿ ಸ್ವಾಗತ ಅಂತಂದಿಲ್ಲ ಅಣ್ಣ ದೋಲ್ ದಕ್ಕಲು ನಿಖಲು ಬೂಡ್ ದಡೆ ಪೋಡು ಅಲ್ಪ ಗಂತದ ಅಲ್ಪ ನಿಖಲು ಉಳ್ಳಾರು ದೋಲ್ ದಕ್ಕಲು ಬೂಡ್ ದಡೆ ಪೋಳಿ
ಮುಂಚೆನೆ ಮೂಲ ಹಲವಾರು ನೆರವುಗಳಿಂದ ಏನು ಇನ್ನೂ ಜನಗುಟ್ಟು ಎಂಬೆಗಾಡು ಜನಪದೆಗಾಡು ಬರುತ್ತದೆ ಒಂದು ನೆಲೆ ಎರಡು ಒಂದು ಭವಿಷ್ಯದ ಜಾಗಕ್ಕೆ ಅವಶ್ಯ ಬರುತ್ತೆ ಹೆಜ್ಜೆ ಚರ್ಚೆಗಳಲ್ಲಿ ಹೆಜ್ಜೆ ನಿಂತು ಮಾಡ್ಬಾರ್ದು ಇನ್ನೂ ಜನಗಳು ಕಾರ್ಯಗಳು ಮೊದಲು ಮಂಚೆ ಬರ್ಬೇಕು ಆ ಜೀವನ Hey!
ಮಾಲಿಂಗೇಶ್ವರ ದೇವರನ್ನ ಪ್ರಸಾದನ ಕಾರ್ಯಕ್ರಮದ ಮೂಲಕ ಕಟ್ಪಾಡಿ ಬೋರ್ಡ್ದ ದೇವರನ್ನ ದೇವರನ್ನ ಮಾತ ಆಶೀರ್ವಾದ ತಂದು ಈ ಕಡೆ ಮೂಚಿ ಇಲ್ಲದಿರಲು ಸಾಂಪ್ರದಾಯ ಪ್ರಕಾರ ಕಾರ್ಯಕ್ರಮ ಇತ್ತೆ ಬೋರ್ಡ್ದ ಇರಲು ಸಾಂಪ್ರದಾಯಿಕ ಪ್ರಕಾರವಾದ ಇತಿಹಾಸ ಪ್ರಸಿದ್ಧವಾದ ಮುಡಾಯಿ ಪಡ್ಡಾಯಿ ಜೋಡುಕರೆ ಕಂಬಳಕೂಟದ ಈ ಒಂದು ಕರೆಕ್ಕೆ ಜಪ್ಪನಂಚಿನ ಬರ್ತು ಅನ್ನ ನಾಯಕದಲ್ಲಿ ಯಜಮಾನರಾಗಲು ಅಂದ್ರೆ ಬೂಡಿದರ್ಲು ಕರೆಗೆ ಜಪ್ಪರ ಬರ್ತಾರೆ ಒಂದೇ ಪಾಲ್ದಾಕಲಿಗೆ ಮಂಜೂರು ತಡೆ ಬೈತಾರೆ ರೆಕಾರ್ಡ್ నుంచి ಪಣಂದು ಒಂಚೂರು ಸಹಕಾರ ಕೊರೋಡು ಒಂದು ನಾಯಕದಲ್ಲಿ ಯಜಮಾನರಾಗಲೇ ಗಮನಿಸಲಿ 11 ಗಂಟೆಗಳ ಕಡುಗಾರ ಬರೋದಿಂದ ಬಂತಂದ್ರಿ ಒಂಚೂರು ಸಹಕಾರ ಕೊರಲಿ ಇತನೇ ಬೂಡಿದರ್ಲು ಮಂಜೂರು ತಡೆ ಬರೋದು ಕಟ್ಪಾಡಿ ಬೋರ್ಡ್ದ ಇತಿಹಾಸ ಪ್ರಸಿದ್ಧವಾದ ಮುಡಾಯಿ ಪಡ್ಡಾಯಿ ಜೋಡುಕರೆ ಕಂಬಳಕೂಟದ ಈ ಒಂದು ಸಾಂಪ್ರದಾಯಿಕವಾದ ಜಪ್ಪನಂಚಿನ ಇರಲು ಜದಾನೆ ಮೂಜಿ ಇಲ್ಲದ ಇಲ್ಲ ಇರಲು ಜತದಾದ ಕಡೆಕಾದ ಬೂಡಿದ ಇರಲು ಜಪ್ಪನಂಚಿನ ಸಂಪ್ರದಾಯ ಬೂಡಿದ ಜತ್ತಿ ಕೂಡಲೇ ನಾಯರದ ಎಲ್ಲಾಕಲೇ ಜಪ್ಪನಂಚಿನ ಕ್ರಮ ನಾಯರದಲ್ಲಿ ಈ ಭಾಗದ ಯಜಮಾನ ಗಮನಿಸಲು ಉದಯ ಭಾಗದ ಕಟ್ಟಿಬಾಯಿ ಕಟ್ಟಿದ ಬರೋಣಿಗಳು ನಾಯಕದಲ್ಲಿ ಗಮನಿಸಲಿ ಬೂಡಿದವರು ಬೂಡೂರ್ದು ಮೆರವಣಿಗೆ ಮಂಜೂರು ತಡೆ ಬೈತಾರೆ ಇತ ಬೂಡಿದವರು ಜತಿ ಸಾಧಕರಿಗೆ ಕಟ್ಟಿತ ಗೌರವಂತ ಉದಯ ಪಾದ ಕಲಿತಾರೆ ವ್ಯವಸ್ಥಾಪಕರಿಗೆ ಪಣದವರು ಮಂಜೂರು ತಲ್ಪ ಬತ್ತನೆಲ್ಲ ಜಪ್ಲಬ ಹೇಮಂತದ ಸಹಕಾರ ಕೋಡು ನಾಯಕದಲ್ಲಿ ಈ ಭಾಗದ ಎಲ್ಲ ಯಜಮಾನರಾಗಲು ಕಟ್ಟಿದ್ದಾರೆ ಅದು ಬಲೆ ಕಟ್ಪಾಡಿ ಬೋರ್ಡ್ದ ದೇವಲನ ನೇಮೋತ್ಸವಾದ ಇದಾನೆ ಬೂಡ್ದ ಇರಲು ದೇವಲ ಮಟ್ಟಿಗೆ ಮಂಜೊಟ್ಟಿಗೆ ಬೈದರೆ ಬೂಡ್ದ ಇರಲು ಜೊತೆ ಸಾಧ್ಯಕ್ಕೆ
ನಾಯದಲ್ಲಿ ಯಜಮಾನರ ಗಮನಿಸಲಿ ಉದಯಂಜಿ ಪಾದಕಲೆಗಳು ಕಟ್ಟದ ತಯಾರಾದ ಬೈಜರು 11:30 ಗಂಟೆಗೆ ಕಟ್ಟದ ತಯಾರಾದ ಬಾವಡದ ಪಂತಲು ಸಹಕಾರ ಕೊರಲಿ ಜೋರ್ದಾರರು ಜೊತೆ ಕೊಡಲಿ ನಾಯದಲ್ಲಿ ಭಾಗದ ಎರಲು ಕರಗಿ ಜಪ್ಪಡು ಯಜಮಾನರಾಗ್ಲೇನೆ ಇರ್ಲೇನೆ ಗಿಡವನಾಗ್ಲೇನೆ ಇರ್ಲೇನೆ ಮಾಧವನಗ್ಲೇನೆ ಕಮಲಕೂಟದ ವ್ಯವಸ್ಥಾಪಕನ ಪರವಾದ ಆದರಾತಿಥ್ಯನಿಗಳನ್ನು ಸ್ವಾಗತ ಮಲ್ತೊಂದುಲನ್ನ ಬೂಡದ ಇರಲು ಕರೆಗೆ ಜಾತಿ ಕೂಡಲೇ ನಾವೆಡ್ದಲ್ಲಿ ವಿಭಾಗದಾಗಲೇ ಕಟ್ಟದ ಕರೆಗೆ ಜಪರ ತಯಾರಾದ ಬಾಡೋಣ ನಾವೆಡ್ದ ಇಲ್ಲಿ ವಿಭಾಗದಾಗಲೇನೆ ಕೊಡೋರನಿಗ್ಲೇನೆ ಆತ್ಮೀಯತೆಡೆ ಸ್ವಾಗತನ ಮಲ್ತೊಂದು ಕಡದ ತಯಾರತ್ನಂಗ್ಲ ಮಂಜೋಟಿಗೆ ಬಲೆ ಬೋಡದ ಇರಲು ಕರೆಗೆ ಜಾತಿ ಕೂಡಲೇ ನಿಗಲೆ ಒಟ್ಟಿಗೆ ಕರೆಗೆ ಜಪರ ತಯಾರಾದಿ ಪಡು ದಯದಿ ಗಮನಿಸೋಡಣ ಮಾತೆರ್ಲನಗ್ಲ ಒಟ್ಟಿಗೆ ಬರಡು ಸ್ಪರ್ಧೆಗೆ ನಿಗಲಿಗೆ ತಯಾರಾದಿ ಪಡು ಅನ್ಪಡಂಚಿನ ವಿನಂತಿನ ಮಲ್ತೊಂದುಲ್ಲ ಕಡಬಾಡಿ ಬೋರ್ಡುದ ಕಮಲ ಸಾಂಪ್ರದಾಯಿಕವಾದ ನಡುಪುನಂಚಿನ ಕಮಲ ಇನಿ ಆಧುನಿಕದ ಪರಿವರ್ತನೆದ ಮುಖಾಂತರವಾದ ಮಾತೆರ್ಲೆಗಳ ಒಂಜಿ ಪಾಲ್ಪಡೆವನಂಚಿನ ಅವಕಾಶ ಮಲ್ತು ಕೊರದು ಈ ಕಮಲಕೂಟ ಉದೀಪನ ಆತಂಡೆ ಹೊಲ್ ಮಾತೆರ್ಲೆ ನಗಲ ಕಡತ ರತ್ನಗ್ಲೆ ಮಂಜಟಿಗೆ ಬರಡು ದಯದಿದ್ದು ಗಮನಿಸಲೆ ತಳಮಲ್ ಪರ್ಬಲ್ಲಿ ನಾವೆಡ್ದಲ್ಲಿ ವಿಭಾಗದಾಗಲಿ ಇತಿಹಾಸ ಪ್ರಸಿದ್ಧವಾಯಿನಂತ
ಇತಿಹಾಸ ಪ್ರಸಿದ್ಧವಾಯಿನಂಚಿನ ಕಡಪಾಡಿ ಬಿಡಿದ ಮೂಡುಪಾಡು ಜೋಡುಕರೆ ಕಮ್ಮಳಕೂಟ ಒಂದು ಯಶಸ್ವಿದ ಹಾದಿಡಿ ಬಾರಿ ಪೊರ್ಲುಡು ಅಟ್ಟಣೆ ಆತನೆ ಈ ಕಮ್ಮಳಕೂಟ ಸುಸೂತ್ರವಾದ ನಡಪಡು ಬಾರಿ ಪೊರ್ಲುಡು ನಡಪಡು ನನ್ನ ನಿಗಳ ಮಾತಿರ್ನಲ್ಲ ಸಹಕಾರ ಬೋಡು ನಾವಿರ್ದ ಎಲ್ಲಿ ವಿಭಾಗದಾಗಲಿ ಪಣ್ಯ ಪುರ್ತಗೂ ಸರಿಯಾದ ಎರಲೇನು ಕಟ್ಟದ ನಿಗಲ ಕರೆಗೆ ಜಪರ ತಯಾರಾದ ಬೋಡೋಣ ಇತ್ತೆ ಬೂಡದಲ್ಲೂ ಕರೆಗೆ ಜತ್ತಿ ಕೂಡಲೇ ನಾವಿರ್ದಲ್ಲಿ ವಿಭಾಗದಾಗಲ ಕರೆಗೆ ಜಪರ ನಿಗಲ ತಯಾರಾದಿ ಪೋಡು ಓ ಕಡಬಾಡಿ ಬೋಡುದ ಕಂಬಳ ಇನಿ ಅದ್ದೂರಿಡಿ ಆಚರಣೆ ಅವರನ್ನು ನಾಂಡ ನೆಕ್ಕ ಸುರೂತ ಮೂರ್ತ ಬರೈನಾರು ಕಡಪಾಡಿ ಬೇಡುದ ಮಹಾಬಲ ಬಲ್ಲಾಳ್ರಿ ಇನಿ ದೇವರನ ಪಾದ ತಾಮರಣಿ ಏರ್ದೇರು ಆರ್ನ ಆಣಿದ ದಿನತ್ತ ಮುತಾಲಿಕೆದ ಹೊರಟು ಈ ಕಂಬಳ ಕೂಟ ಪ್ರಾರಂಭ ಆದಿತ್ತನೆ ಇತ್ತೆ ಈ ಕಂಬಳ ಸಮಿತಿದ ಅಧ್ಯಕ್ಷರಾದಿಪ್ಪನಂಚನ ಯರ್ಮಾಲ್ ರೋಹಿತ್ ಹೆಗ್ಡೇರ್ನ ಬಾರಿ ಪೊರ್ಲುದ ಗುರುಕರ್ಮೆದ ಒಟ್ಟುಗು ಕಡಪಾಡಿ ಬೇಡು ಶ್ರೀ ಗೋವಿಂದದಾಸ್ ಶೆಟ್ರನ ವ್ಯವಸ್ಥಾಪಕತ್ವಡೆ ಅಂಚನೆ ಪ್ರಥಮ ವರ್ಷಡು ಗೋವಿಂದ ಶೆಟ್ರನ ವ್ಯವಸ್ಥಾಪಕತ್ವಡೆ ಈ ಕಂಬಳಕೂಟ ಅವೊಂದುಂಡು ಬೂಡು ಬಾರಿ ಪೊರ್ಲುಡು ನಿರ್ಮಾಣ ಆದೆ ಬೂಡು ಗೊಂಜಿ ಪೊರ್ಲುದ ದೇಕಿನ ಬತ್ತದೆ ಮಾತಿರ್ಲ ಒಂಜಿ ತೂಪಿ ಲೆಕ್ಕಂತನೇ ಒಂಜಿ ಬೋಡು ಆತಂಡೆ ಅದ್ರ ಜೊತೆಟ್ ಒಂಜಿ ಆರಾಧನೆದ ಪ್ರತೀಕವಾಯಿನಂಚಿನ ಕಂಬಳಕೂಟಲ ಇನಿ ಆಚರಣೆ ಒಂದುಂಡು ಆಯ್ತು ಜೊತೆಟಿ ಕರೆತ ಬೇಲೆಲ್ಲ ಬಾರಿ ಪೊರ್ಲಾತನ ಪನ್ಪಂಚಿನ ವಿಚಾರ ನಮಕ್ ತೆರೆದು ಬರ್ತದೆ ಅಂಚ ಅದಿಪ್ಪನ ಮಾತೆರ್ಲ ನಗಲ ಒಂಜಿ ಪೊರ್ಲುದ ಸಹಕಾರ ಕೊರೋಣ ಎಂಗ್ಲು ಲೆತ್ತನ ಪೊರ್ತುಗು ನಿಗಲು ಬರ್ತದೆ ಕಂಬಳಕೂಟ ಸುಧಾರಿಕೆದ ಒಟ್ಟುಗು ನಿಗಲಿ ಜೊತೆಯೋಡು ಪನ್ಪಂಚಿನ ವಿನಂತಿನ ಮಲ್ತೊಂದುಲ್ಲ ಕಂಬಳಕೂಟ ಯಶಸ್ವಿ ಅವಡು ನಂಡ ಮಾಮಲ್ಲ ಬಿನ್ನೇರ್ ನಗಲು ಮಾತೆರ್ಲ ಜೊತೆಯೋಡು ಬತ್ತನಂಚಿನ ಬಿನ್ನೇರ್ ನಗಲಿಗೆ ಕುಳ್ಳುನಂಚಿನ ವ್ಯವಸ್ಥೆ ಅಗ್ಲೇನು ಬಾಮಿದು ಎದುಕೊಂಡಂಚಿನ ಬಾರಿ ಪೊರ್ಲುದ ವೇದಿಕೆದ ವ್ಯವಸ್ಥೆ ಇನೇ ಕೀರ್ತಿಶೇಷ ಕಡಪಾಡಿ ಬೀಡು ಮಹಾಬಲ್ ಬಲ್ಲಾಡ್ರಿನ ಪುದರ್ಡೆ ವೇದಿಕೆ ನಿರ್ಮಾಣ ಆತಂಡೆ ಅರ್ನ ಜೋಕುಲು ಅತುಲ್ ಬಲ್ಲಾಲ್ ಕಡಪಾಡಿ ಬೀಡು ಮೊಕಲ್ನ ಸಹಕಾರಡೆ ಮೊಕಲ್ನ ಮುತಾಲಿಕೆಡೆ ಆ ವೇದಿಕೆ ನಿರ್ಮಾಣ ಆತಂಡೆ ಈ ವೇದಿಕೆಗೆ ಮಮಲ್ಲ ಬಿನ್ನೇರ್ ನಗಲು ನನ್ನಲ ಬೈಯೋದು ಪೊರ್ತುಗು ಮಾತ್ರ ಜೊತೆಯವರೊಳ್ಳೆರಿ ಪೊರ್ಲುದ ಕಂಬಳಕೂಟ ಕಡಬಾಡಿದ ಕಂಬಳ ಆವಡು ಆ ನಿಲೆಟ್ ಮಾತಿರ್ಲ ಬತ್ತಿತ್ತನಗಲೆ ಸಹಕಾರ ಕೊರಡು ಪ್ರಥಮವಾದ ಎರಲನೆ ಯಜಮಾನರನಗಲ ಒಂಜಿ ವಿನಂತಿನ ಮಲ್ತೊಂದುಲ್ಲನ ಕಂಬಳ ಎಲ್ಲೆದ ಪುಲ್ಯನ 11 ಗಂಟೆದಲ್ಲೇ ಕಂಬಳ ಮುಕ್ತಾಯ ಆವಡು ದಯದೀದಿ ಗಮನಿಸಲೇ ಮಾತೆರ್ಲನಗಲೆಗ ಕರೆಕ್ ಜಪಣಂಚನ ಪೊರ್ತುಗೆ ಸೂಚನೆ ಕೊರೊಂದುಲ್ಲ ನಿಗಲು ಮಾತೆರ್ಲಂಗಳ ಒಟ್ಟಿಗೆ ಸಹಕಾರ ಕೊರಡು ಪನ್ಪಂಚಿನ ವಿನಂತಿನ ಮಲ್ತೊಂದುಲ್ಲ ಬೋರ್ಡ್ದೆರ್ಲು ಕಟ್ಟದ ತಯಾರೊಂದುಲ್ಲ ಕಟ್ಟದ ತಯಾರತ್ನ ನಾವಿಡ್ದಲ್ಲಿ ಆಗ್ಲಿ ಮಾತೆಲ್ಲ ಮಂಜೊಟ್ಟಿಗೆ ಬಲಿ ಅಂಚನೆ ಈ ಕಂಬಳ ಸಮಿತಿದ ಮಾತ ಸ್ವಯಂ ಸೇವಕರನ್ನಾಗಲಿ ಮಂಜೊಟ್ಟಿಗೆ ಬೋರ್ಡು ಬಂದು ವಿನಂತಿನ ಮಲ್ತೊಂದುಲ್ಲ ಕಂಬಳಕೂಟಡು ಭಾಗವಹಿಸಂದಿಪ್ಪನಂಚನ ಮಾತೇರ್ಲಿನಗಲಿನ ಕುಡೋರನಿಗಲಿನ ಆದರಾತಿಥ್ಯಡು ಸ್ವಾಗತ ಮತ್ತೊಂದುಲ್ಲ ದಯದಿದ್ದು ಗಮನಿಸವಡನ್ನ ನಾವಿರ್ದಲ್ಲಿ ವಿಭಾಗದಾಗಲಿ ಕಟದ ತಯಾರತ್ನಗಲಿ ಮಾತಿರ್ಲ ಮಂಜುಟ್ಟಿಗೆ ಬರಡು ಸ್ಪರ್ಧೆಗೆ ನಿಗಲಿ ಕರೆಕ್ ಜಪರ ತಯಾರ ದಿಪ್ಪೋಡು ಪನ್ಪಡಂಚಿನ ವಿನಂತಿನ ಮಲ್ತೊಂದುಲ್ಲ
ಗಾಡಿ ಒಂದು ಸ್ವಲ್ಪ ಅಡ್ಡದಿತ್ತಾರೆ ಗಂಡ ಎರ್ಲೇನು ಪಕ್ಕ ಬರೋ ತೊಂದರೆ ಅವನೊಂದು ಗಾಡಿ ಮೇಲೆ ಬರ್ಬೇಕು. ಬೋರ್ಡಲ್ಲಿ ನಾಯಿನ ಬೇಗ ತಯಾರು ಮಾಡ್ತದೆ ಕರಗಿ ಜಪಡೋಡು ಮಾತ ನಾವಿಡ್ದಲ್ಲಿ ವಿಭಾಗದಾಗಲಿ ಕಟ್ಟ ತಯಾರಾದ ಬತ್ತೇರು ನಿಗಲೇನು ಕಾತೊಂದುಲಿ ಬ್ಯಾಂಡ್ ತಗಲಿ ಮಂಜೂರು ತಗೈತಲ್ಲ ಬಲಿ ಚೆಂಡೆ ಬ್ಯಾಂಡ್ ತಗಲಿ ಇಡೇ ಬಲ್ಲಿ ಚೆಂಡೆ ತಗಲಿ ಮಂಜೂರು ತಡೆ ಬಲ್ಲಿ ಈಗ ನೀರೆಲ್ಲ ರತ್ತೆ ಇಡೇ ಬಲ್ಲಿ ಕೇಂಡತ್ತೆ ಮೈಕ ಬಲ್ಲಿ ಇಡಿ ಸಂಪ್ರದಾಯಬದ್ಧವಾದ ಇತಿಹಾಸ ಪ್ರಸಿದ್ಧ ಬೈನಂಚಿನ ಕಡಬಾಡಿ ಬೋಡುದ ಮೂಡು ಪಡು ಜೋಡುಕೊರೆ ಕಂಬಳ ಕೂಟಗೆ ಕಡಬಾಡಿ ಬೂಡುದ ಇರಲು ಕರೆಗೆ ಜತ್ತೊಂದುಲ್ಲ ಮೂಡೆದ ಕರೆಟ್ಟು ಬೂಡುದ ಇರಲು ಕರೆಗೆ ಜತ್ತೊಂದುಲ್ಲ
ವೈದಿಕ ವೈನಿಂಚಿನ ವಿಧಿ ವಿಧಾನದ ಪ್ರಕಾರವಾದ ಸಾಂಪ್ರದಾಯ ವೈನಿಂಚಿನ ಕಡಪಾಡಿ ಬೋಡದ ಮೂಡುಪಾಡು ಜೋಡುಪುರೆ ಕಂಬಳ ಕೂಟಗೆ ಬೋಡದ ಇರಲು ಕರುಕು ಜೊತೆ ನಿಪುಣಂಚಿನ ಪೊರ್ಲು ಚೆಂಡದ ಸ್ವರ ಅಬ್ಬರ ತೋಳದ ಆ ಸ್ವರತ ಮಾಧುರ್ಯದ ಹೊರಟು ಎರಲು ಕರೆಗೆ ಜತ್ತೊಂದಲ್ಲ ಅತ್ಯಂತ ವೈಶಿಷ್ಟ್ಯತೆ ಮೂಡ್ದು ಬರ್ಪಣಂಚಿನ ಕಂಬಳ ಕಡಪಾಡಿ ಬೋಡದ ಮೂಡುಪಾಡು ಜೋಡುಕರೆ ಕಂಬಳ ಪೊರ್ಲುಡು ಸಿಂಗಾರ ಮಲ್ತದೆ ಬಾರಿ ಪೊರ್ಲ ದೈತೋಡು ಕರೆಕೆ ಜತ್ತನಂಚಿನ ಬೋರ್ಡ್ ಇರಲು ಮಿತ್ತ ಬರ್ಪಣಂಚಿನ ಪೊರ್ತು ಮೂಡದ ಕರೆಕ್ಟ್ ಜತ್ತದೆ ಮೂಡದ ಕರೆಕ್ಟ್ ಜತದ ಮೂಡದ ಕರೆಕ್ಟ್ ಮಿತ್ತ ಬರ್ಪಣಂಚಿನ ಪೊರ್ತು ಐದು ಬೊಕ್ಕ ಮಾತ ನಾವಿಡ್ದ ಎಲ್ಲೇ ಭಾಗದಾಗಲೇ ಕರೆಗೆ ಜಪ್ಪನಂಚಿನ ಅವಕಾಶ ಪಡ್ಯದ ಕರೆಕ್ಟ್ ಇರಲು ಕರೆಗೆ ಜಪ್ಪ ನಾವಿಡ್ದ ಎಲ್ಲಿ ಈ ಭಾಗದ ಇರಲು ಮೂಡದ ಕರೆಕ್ಟ್ ಬೋಡದಿರಲು ಬರೋದಿಲ್ಲ ಕಡಪಾಡಿ ಬೋಡದಿರಲು ಮೂಡದ ಕರೆಕ್ಟ್ ಬರೋದಿಲ್ಲ ಕರೆಗೆ ಜತ್ತನಂಚಿನ ಇರಲು ಸಂಪ್ರದಾಯ ಪ್ರಕಾರವಾದ ಕರೆಕ್ಟ್ ಪಾರು ಬರೋದಿಲ್ಲ ಇತಿಹಾಸ ಪ್ರಸಿದ್ಧ ಬಣ್ಣ ಕಡಪಾಡಿ ಬೋಡದ ಮೂಡುಪಾಡು ಜೋಡುಕರೆ ಕಮಲ ಕೂಟಕ್ಕೆ ನಾವೆರದಲ್ಲಿ ಭಾಗದಿರಲು ಕರೆಗೆ ಜತ್ತೊಂದಿಲ್ಲ ಬಲೆ
ಪುತ್ತಿಗೆ ಜಲಗೋಳಿ ಭಾಸ್ಕರ ಸುಂದರ ಕೋಟ್ಯಾಂಡ್ರನ ನಾವರದಲ್ಲಿ ವಿಭಾಗದಲ್ಲೂ ಕರಗಿದ ತೊಂದಲ್ಲ. ಪುತ್ತಿಗೆ ಜಲಗೋಳಿ ಭಾಸ್ಕರ ಸುಂದರ ಕೋಟ್ಯಾಂಡ್ರನ ನಾವರದಲ್ಲಿ ವಿಭಾಗದಲ್ಲೂ ಕರಗಿದ ತೊಂದಲ್ಲ. ಸುರತ್ಕಲ್ ಕಂಡಿಗೆ ದೇವಕಿ ಈಶ್ವರ ಪೂಜಾರನಲ್ಲೂ ಕರಗಿದ ತೊಂದಲ್ಲ. ಬೆಳ್ಮಕಣಕೂರು ಇಬ್ರಾಹಿಂ ಸಾಹೇಬರನ್ನ ನಾವರದಲ್ಲಿ ವಿಭಾಗದಲ್ಲೂ ಕರಗಿದ ತೊಂದಲ್ಲ. ಪಂಚಕೊಲ್ಕ ಜಬೆಲ್ಲು ಕುರಿಯಾಳ ಲವ್ಯ ಲೆವಿನಾ ಅರುಣ್ ಡಿಸೋಜರ್ನ ಬಡ್ಕಲ ಹೆಚ್ಚ ನಿವಾಸ ಪಿನ್ನು ಪಾಲ್ರೆನ ಸಿದ್ದಕಟ್ಟೆ ಹೊಂಗಾರಿ ಇತ್ತಲು ಮೋಕ್ಷಿತ್ ಕಾಂತನ ಶೆಟ್ಟರ ನಾವರದಲ್ಲಿ ವಿಭಾಗದಲ್ಲೂ ಕರಗಿದ ತೊಂದಲ್ಲ. ನಿಗ್ಲಂತ ಎದುರ್ಲಿತ್ತು ನನಗೆ ಅಮಸರ ಬೋರ್ಡ್ ಈತ ಅಮಸರಿ ಪರವಲ್ಲ. ಸೂರಾಲ್ ಗುಂಡಿ ಬಯಲು ರಸವನ್ ಉದಯ ನಾಯಕರ್ನ ಮೂಲ್ಕಿ ಚಿತ್ರ ಪುಮ್ಮೋನಿವಾಸ ವಿಮಲ ಪದ್ಮನಾಭ ಸ್ವರ್ಣರ್ನ ನಾವರದಲ್ಲಿ ವಿಭಾಗದಲ್ಲೂ ಕರಗಿದ ತೊಂದಲ್ಲ. ಪರಂಗಿಪೇಟೆಗೆ ಬಿಟ್ಟು ಧನುಷ್ ಧರ್ಮನ ಮಡಿವಾಳ್ರನ್ನ ನಾವರದಲ್ಲಿ ವಿಭಾಗದಲ್ಲೂ ಕರಗಿದ ತೊಂದಲ್ಲ. ನಿಂಜೂರು ಅಡಪರ ಬಿಟ್ಟು ಆಶು ಚಂದ್ರಹಾಸ್ ಶೆಟ್ಟರ್ನ ನಾವರದಲ್ಲಿ ವಿಭಾಗದಲ್ಲೂ ಕರಗಿದ ತೊಂದರು. ನಿಂಜೂರು ಮುಲ್ಲಗೊಡ್ಡೆ ಸುರೇಶ್ ಆಚಾರ್ಯನ ನಾವರದಲ್ಲಿ ವಿಭಾಗದಲ್ಲೂ ಕರಗಿದ ತೊಂದರು. ಉದ್ಯಾವರ ಕೊಂಡೆ ತರುಣ್ ಶರತ್ ಕುಮಾರನ ನ್ಯಾಯದಲ್ಲಿ ವಿಭಾಗದಲ್ಲೂ ಕರಗಿದ ತೊಂದರು. ಅಣ್ಣ ಬಲೆ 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 ಅಣ್ಣ ಹೊಲ್ತಾ ಇರ್ಲು ಅಣ್ಣ ಎರ್ಲು ಹೊಲ್ತಾ ಎರ್ಲು ಎರ್ಲು ಪುತ್ತಿಗೆ ಜಲಗೋಳಿ ಅಣ್ಣ ಜತ್ತಿ ಎರ್ಲು ಬತ್ತನಗಳು ಆಲ್ರೆಡಿ ಎಲ್ಲ ರತೆ ಕಡಪಾಡಿ ಕಮಲಕಟ್ಟ ಅಕ್ಷಯ ನಿಲಯ ಯಶವಂತ್ ಪುತ್ತಿಗೆ ಜಲಗೋಳಿ ಕೋಟ್ಯಾಂಡ್ರ ಕಂಬಳದ ತರಬೇತಿದ ಮುಖಾಂತರ ಎ ಬೊಕ್ಕ ಬಿಯರ್ಲು ಕರಗಿದ ತೊಂದಲ. ತರಬೇತಿ ಅಕಾಡೆಮಿಯ ಒಂದು ತೀರ್ಪುಗಾರರಿಂದ ಭಾಗವಹಿಸುವ ಒಂದು ಕಂಬಳ ಸುಧಾರಿಕದ ಒಂದು ತೀರ್ಪುಗಾರೆಯಾದ ಇನಿ ತನ್ನ ಊರ್ದ ಕಂಬಳದ ಭಾಗವಹಿಸೋಡು ಇರ್ಲಿನ ಜೊತೆ ಭಾಗವಹಿಸೋಡು ಬರ್ಬಿಡಂಚಿನ ಅಂಗಡಿ ಏ ಬೊಕ್ಕ ಬೀಗಿರ್ಲಿನ ಕರೆಗೆ ಜಪಡ ಒಂದು ಕಡಪಾಡಿ ಕಂಬಳ ಕಟ್ಟ ಅಕ್ಷಯ ನಿಲ ಯಶವಂತ್ ಕೋಟ್ಯಾಂಡ್ರನರು ಪುತ್ತಿಗೆ ಜಲಗೋಳಿ ದೊಣ್ಣರಂಗಡಿ ಸೇನರು ಬಿಟ್ಟು ರವಿ ಸುವರ್ಣರ್ನ ನ್ಯಾಯದಲ್ಲಿ ವಿಭಾಗದಲ್ಲೂ ಕರಗಿದ ತೊಂದಲ್ಲ. ಸುರತ್ಕಲ್ ಕಂಡಿಗೆ ದೇವಕಿ ಈಶ್ವರ್ ಪೂಜಾರಿ
ಮಂದಾರ್ತಿ ಶಿರೂರು ಮುದ್ದು ಮನೆ ಗೋಪಾಲ್ ನಾಯ್ಕರ್ನ ಎ ಬುಕ್ಕ ಬಿ ಇರಲು ಕರಗಿ ಜತೊಂದುಲ್ಲ ಮಂದಾರ್ತಿ ಶಿರೂರು ಮುದ್ದು ಮನೆ ಎ ಮಂದಾರ್ತಿ ಶಿರೂರು ಮುದ್ದು ಮನೆ ಬಿ ಪೆಳ್ಮ ಕಣಕೂರು ಪೆಳ್ಮ ಕಣಕೂರು ಬೈಂದೂರು ತೆಕ್ಕರ್ಸ ನೀಲಕಂಠ ಹುದಾರಣ ನಾವಿರ್ದಿಲ್ಲಿ ವಿಭಾಗದವರು ಕರಗಿ ಜತೊಂದುಲ್ಲ ಪೆಳ್ಮ ಕಣಕೂರು ಇಬ್ರಾಹಿಂ ಸಾಹೇಬರ್ರ ಬೈಂದೂರು ತೆಕ್ಕರ್ಸ ನೀಲಕಂಠ ಹುದಾರಣ ಎ ಬುಕ್ಕ ಬಿ ಇರಲು ಕರಗಿ ಜತೊಂದುಲ್ಲ ಕುರಿಯಾಳ ಲವಿನಾ ಅರುಣ್ ಡಿಸೋಜ ಅಣ್ಣ ನಾವೇ ಮಾಡಿ ಬನ್ನಗನೆ ಕಚ್ಚ ಬಡ ಬರಡು ಕಂಬಳ ಫ್ರೆಂಡ್ಸ್ ತೆರಲು ಕರಗಿ ಜತೊಂದುಲ್ಲ ಕಚ್ಚ ಬಡದು ಬರಡು ಬನ್ನಗನೆ ಹೆಜಮಾಡಿ ಕಂಬಳ ಫ್ರೆಂಡ್ಸ್ ಎ ಹೆಜಮಾಡಿ ಕಂಬಳ ಫ್ರೆಂಡ್ಸ್ ಬಿ ಅಣ್ಣ ಪಿರದೋಗಲು ನಾ ಕಚ್ಚ ಬಡದೆ ಬರಡು ಅಣ್ಣ ಒಂದು ಹೊಲ್ತಾ ಇರ್ಲು ಉದರ್ ಸಿದ್ದಕಟ್ಟೆ ಹೊಂಗಾರಿತ್ಲು ಸಿದ್ದಕಟ್ಟೆ ಹೊಂಗಾರಿತ್ಲು ನಾವುಂದ ನಾಗರಾಜ ಪೂಜಾರಿ ನೆರಳು ಕರಗಿ ಜತೊಂದುಲ್ಲ ಜೊತೆಲ ತಡ ಪರಿಚಯ ಬಿಡೋಡು ಬಿಡ್ಲೆ ಏನು ಬಿಡ್ಲಿ ಭಟ್ಕಳ ದಕ್ಕಲ ನಾಯರಲ್ಲಿ ಇರಲು ರೆಂಜಾಲ ಸ್ಥಾನದ ಬಾಕಿಯಾರು ಮಹೇಶ್ ಪೂಜಾರಿ ನೆರಳು ಕರಗಿ ಜತೊಂದುಲ್ಲ ಸುರಾಲ್ ಗುಂಡಿಬಾಯಲು ಉದಯ ನಾಯಕರನ ನಾಯದಲ್ಲಿ ಇರಲು ಬಲೆ ಕೊರಗ್ರಬಾಡಿ ಪಡುಮನೆ ಕರ್ಣ ಪ್ರಭಾಕರ್ ಹೆಗ್ಡೆರ್ನ ನಾವಿರ್ದಿಲ್ಲಿ ಭಾಗದಲ್ಲೂ ಕರಗಿ ಜತೊಂದುಲ್ಲ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರಿನ ಎ ಬುಕ್ಕ ಬಿ ಇರಲು ಕರಗಿ ಜತೊಂದುಲ್ಲ ಉಳ್ಳೂರು ಕಂಬಳಮನ ದಕ್ಕಲ ನಾಯದಲ್ಲಿ ಇರಲು ನಿಂಜೂರು ಕೆರೆ ಮೆಜಲು ನವೀನ್ ಶೆಟ್ಟರ್ನ ನಾಡ್ದಲ್ಲಿ ವಿಭಾಗದಲ್ಲೂ ಕರಗಿ ಜತೊಂದುಲ್ಲ ನಿಂಜೂರು ಕೆರೆ ಮಜಲು ನವೀನ್ ಶೆಟ್ಟರ್ನ ಮುಳುಕಿ ಚಿತ್ರ ಭೂಮೋನಿವಾಸ ದಕ್ಕಲ ನಾಯದಲ್ಲಿ ಇರಲು ಮೂಲ್ಕಿ ಚಿತ್ರಪ್ಪ ಉಮಾನಿವಾಸ ವಿಮಲ ಪದ್ಮನಾಭ ಸ್ವಾರನ ನಾವಿರ್ದಿಲ್ಲಿ ವಿಭಾಗದಲ್ಲೂ ಮೂಡದ ಕರೆಕ್ಟ್ ಬರೋದಿಪ್ಪಣ ಭಟ್ಕಳ ಎಚ್ಚಣ್ಣ ನಿವಾಸ ಪೆಣ್ಣು ಪಾಲ್ರನ ನಾಯದಲ್ಲಿ ಇರಲು ಬಡ್ಕಲ ಹೆಚ್ಚ ನಿವಾಸ ಪಿನ್ನುಪಾಲರನ ಎ ಎಲ್ಲೂರು ಜೋಗಿತೋಟ ಶೇಖರ ಪೂಜಾರರನ್ನ ನಾವಿರ್ದಿಲ್ಲಿ ವಿಭಾಗದಲ್ಲೂ ಕರಗಿ ಜತೊಂದುಲ್ಲ ಉಳ್ಳೂರು ಹೆಗ್ಡೆ ಮನೆ ನಿತೇಶರ್ನ ನಾವಿರ್ದಿಲ್ಲಿ ವಿಭಾಗದಲ್ಲೂ ಕರಗಿ ಜತೊಂದುಲ್ಲ ಕಟ್ಪಾಡಿ ಬಡಗು ಮನೆ ಕಡ್ಪಾಡಿ ಕಂಬಳ ದಡ್ಡ ಅಕ್ಷಯ ಕಡಪಾಡಿ ಮೂಡಬಿಟ್ಟು ಮೋಕ್ಷ ಸಮೀಕ್ಷಾ ಗಣೇಶ್ ಪಾಂಡರನ್ನ ನಾವಿರ್ದಿಲ್ಲಿ ವಿಭಾಗದಲ್ಲೂ ಕರಗಿ ಜತೊಂದುಲ್ಲ ಎ ಕಟ್ಪಾಡಿ ಕಂಬಳ ಮನೆ ಎ
ಹಲೋ ಪ್ರಕಾಶರ ಹಲೋ ಓ ಓ ಕೇಳ ಜಯನ್ ಪನ್ಯ ಉಂತಲೇ ಉಂತೊಂದೆ ಇತ್ತ ಕೇಳ ಇರಿಗೆ ಮುಲ್ಪ ಪಾತ್ರ ನಡಿಗೆ ಜಾತಿ ಆತ ನಮ್ಮನೆ ಸೌಂಡ್ ಉಂಡು ಮುಲ್ಪ ಅಂದ ಅಪ್ಪ ಒಂಚೂರು ಮೈಕ ತಿರ್ಗಾರ ಬಲ್ಲ ಹಾಕಂಡ ಎಲೆಕ್ಟ್ರಿಷನ್ ಲೆಪ್ಪು ಬಲೆ ಅಣ್ಣ ಬೆಂಕಿ ತಕಲ ಮಹಾಬಲ್ ನಾಯ್ಕರ್ನ ನಾಗರದಲ್ಲಿ ಭಾಗದಲ್ಲೂ ಕರೆಗೆ ಜಾತದ್ದು ಉದ್ಯಾವರ ಪೆಣ್ಣೆ ತಕಲ್ನ ನಾಯರ್ದಲ್ಲಿ ಇರಲು ಉದ್ಯಾವರ ಪಣ್ಣದಲ್ಲೂ ಕರೆಕ್ಟ್ ಬರೋದಿಲ್ಲ ಕಡಬಾಡಿ ಹಚ್ಚಡ ಶಿವಪ್ರಸಾದ್ ವಸಂತ ಶೆಟ್ಟರ್ನ ನಾಗರದಲ್ಲಿ ಭಾಗದಲ್ಲೂ ಕರೆಗೆ ಜಾತೊಂದಿಲ್ಲ ಅಣ್ಣ ಜತ್ತಿನಾಗಲಿ ತಡ ಬರಜೆ ಕಚ್ಚಪಾರ್ದು ಬಣ್ಣಗಡೆ ನಾಯರು ಪಗರ್ಡು ಗಂತಲ್ಪ ಬೈಂದೂರು ತಗ್ಗರ್ಸದ ನಾಯರ್ದಲ್ಲಿ ಇರಲು ಬೈಂದೂರು ಸಗ್ಗರ್ಸೆ ಎ ಕಂಬಳಕುಟದ ಯುವ ತೀರ್ಪುಗಾರ ಕಾಪು ವಿನೋದ್ ಶೆಟ್ಟಿ ಪುರ್ತುರ್ಬತ್ ನಮ್ಮ ಜೊತೆ ಅತಿರರಿನ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದಲ್ಲ ಕರೆಣ ಕಪಲದ ವಜನೆ ಬೊಮ್ಮನ ತೀರ್ಪಡೆಯಿನೇರ್ಲು ಬೈಂದೂರು ತೆಗ್ಗರ್ಸೆ ಎ ಮಂದರ್ತ ಶೀರೂರು ಎ ಮುದ್ದುಮನೆ ಶಿವನಾಯ್ಕರ್ನ ಗೋಪಾಲ್ ನಾಯ್ಕರ್ನ ಮಂದಾರ್ತಿ ಶಿವನ ಎ ಕಟ್ಪಾಡಿ ಕಂಬಳಕಟ್ಟ ಅಕ್ಷಯ ನಿವಾಸ ಯಶವಂತ ಯಶವಂತ್ ಕೋಟೆ ಅಂದ್ರೆ ನಾಯರ್ದಲ್ಲಿ 2ನೇ ನಂಬರ್ ದಿರ್ಲು ಕಡಪಾಡಿ ಕಂಬಳಕಟ್ಟ ಅಕ್ಷಯ ನಿವಾಸ ಅಕ್ಷಯ ನಿವಾಸ ಯಶವಂತ ಕೋಟೆ ಆಂಡ್ರಣ ಎ ಯಜಮಾಡಿ ಕಂಬಳ ಫ್ರೆಂಡ್ಸ್ ತಕ್ಕಲ ನಾಯರ್ದಲ್ಲಿ ಇರಲು ಯಜಮಾಡಿ ಕಂಬಳ ಫ್ರೆಂಡ್ಸ್ ನಾಗರದಲ್ಲಿ ಭಾಗದಲ್ಲಿ ಕರೆಕ್ಟ್ ಬರೋದು ಅಣ್ಣ ಅವರು ಎಲೆಕ್ಟ್ರಿಷಿಯನ್ ಈ ತಾರೀಕು ಬರೋಡು ಎಲೆಕ್ಟ್ರಿಷಿಯನ್ ಈ ತಾರೀಕು ಬರೋಡು ಕಾರ್ಕಳ ಕಾಬಿಟ್ಟು ಕೃಷ್ಣಯ್ಯಾಚಾರ್ಯನ ನಾಯರ್ದಲ್ಲಿ ಭಾಗದ ಎ ಬೊಕ್ಕ ಬಿಯರ್ಲು ಕರೆಗೆ ಜಾತೊಂದಿಲ್ಲ ನಾವು ದಕ್ಕಲ ನಾಯರ್ದಲ್ಲಿ ಇರಲು ನಾವೊಂದದ ನಾವೇರ್ದಲ್ಲಿ ಭಾಗದಲ್ಲಿ ಕರೆಕ್ಟ್ ಬರೋದಿಪ್ಪಣ ಅಣ್ಣ ನಾಯರ್ದಲ್ಲಿ ಯಜಮಾನ ಗಮನಿಸಲಿ ಗಿಡ ಒಂದು ಬೈನಾಕಲು ಚಾನ್ಸ್ ಗಿಡ ಇರಲಿ ಗಿಡ ತಡೆ ಬತ್ತೊಂದು ಬಲಿ ಸಾಕಾರ ಕೊರ್ಲಿ ಸತ್ಸರೇ ಓ ಒಂಚೂರು ಪಾತಿರ್ಲಗೆ ಎಲೆಕ್ಟ್ರಿಷಿಯನ್ ಬತ್ತೀರಿ ಇತ್ತೆ ಪಾತ್ರ ಒಂದಿಲ್ಲ ಕೆನೊಂದು ಒಂಜಿ ಪೇಲ ತಿರ್ಗೌಡು ಯಾನಿ ತಿರ್ಗಾವ್ರ మరి తిరిగాడు బేట పనుకునే అలే ఓ తులే నైజిన ఉంచూరు వాల్యూమ్ కొరడు అల్తల ముంతల యజమాని కంబళ ఫ్రెండ్స్ దక్కల బి ಯಜಮಾಡಿ ಕಂಬಳ ಫ್ರೆಂಡ್ಸ್ ಬಿಯರ್ಲು హలో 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 ಕೊರಂಗಪಾಡಿ ಕರ್ನಾಟಕ ನಾಯರ್ದಲ್ಲಿ ಇರಲು ಮುಡರು ಬಜಗೋಳಿ ರಮ್ಯಾ ರತ್ನಾಕರ ಮಡಿವಾಳ್ರನ ನಾವೇರ್ದಲ್ಲಿ ಭಾಗದಲ್ಲೂ ಕರೆಗೆ ಜಾತೊಂದಿಲ್ಲ ಕೆ 1940 12 ರಿಟಿಸಿ ಗಾಡಿ ಮುಲ್ಪ ಗೇಟ್ ತಲ್ಪ ಉಂದದರಿಗೆ ಎರ್ಲು ಹೋಗು ನಲ್ಪ ದಯವಂತ ಎಂತೆ ಪಾಡು ರೆಂಜಾಳ ಕಾಪು ಮನೆ ಅಹಮ್ಮದ್ ಬ್ಯಾರನ್ನೆರ್ಲು ಕರೆಗೆ ಜಾತೊಂದಿಲ್ಲ ಬೋಳ ಹೊಸ ಮನೆ ಅರುಣ್ ಕೋಟೆ ಅಂಡ್ರನ ನಾವೇರ್ದಲ್ಲಿ ಭಾಗದಲ್ಲೂ ಕರೆಗೆ ಜಾತೊಂದಿಲ್ಲ ಕಿತ ಬೆಟ್ಟು ದಕ್ಕಲ ನಾಯದಲ್ಲಿ ಇರಲು ಪರಂಗಿಪೇಟೆಗಿದ್ದ ಬೆಟ್ಟದ ನಾವೇರ್ದಲ್ಲಿ ಭಾಗದಲ್ಲೂ 3 ಕರೆಕ್ಟ್ ಬರೋದಿಪ್ಪಣ
ನಿಕ್ಲೆ ಬಚ್ಚಿನ ಇಜ್ಜತಿ ಇರ್ಲು ಕರಿಕೆ ಜಪನ ಜೊತೆ ಕಟ್ಪಾಡಿ ಮೂಡಬೆಟ್ಟು ರಮೇಶ್ ಪಾನರ್ನ ನಾಯರದಲ್ಲಿ ಇರಲು ಕಡಪಾಡಿದ ನಾವರದಲ್ಲಿ ವಿಭಾಗದಲ್ಲೂ ಕರೆಕ್ಟ್ ಬರೋದಿಪ್ಪಣ ಹಲೋ ಓ ಓ ಮೊಗಲು ಬ್ಯಾಂಡ್ದಾಗಲಿ ಚೆಂಡೆದಾಗಲಿ ಪೂರ ಬೊಕ್ಕ ದೋಲ್ದಾಗಲಿ ಕರೆಗೆ ಜಪನ ಕೊರ ಬೊಟ್ಟದೇರು ಇರ್ಲು ಕರೆಗೆ ಜಾ ತೊಂದಿಲ್ಲ ಮನೀಪ ನೂತೋ ಒಂದೇರು ಪುಷ್ಪ ನಿವಾಸ ನಿಂಜೂರು ಪುಷ್ಪ ನಿವಾಸ ಗುರುರಾಜ್ ನಿಂಜೂರು ಕೆರೆ ಮಜಾಲ ನಾಯರದಲ್ಲಿ ಇರಲು ನಿಂಜೂರು ಕೆರೆ ಮಜಾಲು ನಿಂಜೂರು ಕೆರೆ ಮೆಜಲು ನಾವರದಲ್ಲಿ ವಿಭಾಗದಲ್ಲಿ ಬೈಂದೂರು ತಗ್ಗರ್ ಸಬಿ ಬೈಂದೂರು ತೆಗ್ಗರ್ ಸೆಬ್ಬಿ ಮಾರ್ನಾಡಗರಿ ನಾಗೇಶ್ ಪೂಜಾರಣ್ಣ ಓ ಪಲ್ಲೆ ಹಾ ಅಗ್ಲಿ ಕಟ್ಟತಾ ಇರೋದು ಬರೋಡು ಐತೆ ಮೊಗಲು ಜಪ್ಪನಾಗ್ಲೇನೆ ಬೇಗ ಬಿಡ್ಪಾವಡು 5 ಬೊಕ್ಕ ಚಾನ್ಸ್ ಆಗ್ಲಿಲ್ಲ ಇತ್ತು ನೋಡು ಅವೇ ಪೇತ್ರಿಕಣ್ಣಾರ್ದಕಲ ನಾಯರದಲ್ಲಿ ಇರಲು ಪೇತ್ರಿಕಣ್ಣಾರ್ದಕಲ ನಾಯರದಲ್ಲಿ ಭಾಗದಲ್ಲೂ ಕರೆಕ್ಟ್ ಬರೋದಿಪ್ಪಣ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ತಾನಾಜಿ ಬಿ ಶೆಟ್ಟನ ಎ ಬೊಕ್ಕ ಬಿ ಇರ್ಲು ಕರೆಗೆ ಜತ್ತೊಂದುಲ್ಲ ಅಣ್ಣ ನಾಯರ್ ಕೊಡ್ತ ಬಲೆ ನಾಯರ್ ಬಗಾರಲ್ಲ ಮಾತಾರಲ್ಲ ನಾಯರ್ ಬಗಾರ್ದ ಬಲೆ ಮುಲ್ಪ ಗಂತ್ರ ಮಗರ್ನತ್ತು ಶ್ರೋತ್ಕಲ್ ಪಂಚಜನ್ಯದಕಲ ನಾಯರದಲ್ಲಿ ಇರಲು ಹಾ ಆದಿ ಉಡುಪಿ ಕೊಡಗೂರು ಇರ್ಲು ಕರೆಗೆ ಜತ್ತೊಂದುಲ್ಲ ಕುಕ್ಕುಂದೂರು ಬಸ್ರಿ ದುರ್ಗಾನುಗ್ರಹ ಲಾಸ್ಯ ಪ್ರಕಾಶ್ ಶೆಟ್ಟನ ನಾವೆಡ್ದಿಲ್ಲಿ ವಿಭಾಗದಿರಲು ಎ ಬೊಕ್ಕ ಬಿ ಇರ್ಲು ಕರೆಗೆ ಜತ್ತೊಂದಿಲ್ಲ ಬಡ್ಕಳ ಬಡಕ ಬಿಟ್ಟು ಶ್ರೋತ್ಕಲ್ ಪಂಚಜನ್ಯ ಬಿ ಮುಕುಂದ ನಾಯಕರ್ನ ನಾವೆಡ್ದಿಲ್ಲಿ ವಿಭಾಗದಿರಲು ಕರೆಗೆ ಜತ್ತೊಂದಿಲ್ಲ ನೇರಳಕಟ್ಟೆ ಕೊಟ್ಲಾಡಿ ರವಿರಾಜ್ ಶೆಟ್ಟರ್ನ ನಾವೆಡ್ದಿಲ್ಲಿ ವಿಭಾಗದಿರಲು ಕರೆಗೆ ಜತ್ತೊಂದಿಲ್ಲ 53 ಜತಗಳು ಈತನಿತ್ತ ಕರೆಗೆ ಜಾತದೇರೆ ಕರೆಗೆ ಜಪರ ಬಾಕಿತ ನಗಲು ಕೂಡಲೇ ಮಂಜೊಟ್ಟಿಗೆ ಬರೋಣ ಕಟ್ಪಾಡಿ ಅಚ್ಚಾಡದಕಲ ನಾಯರದಲ್ಲಿ ಇರಲು ಕಡಪಾಡಿ ಹಚ್ಚಡದ ಏರ್ಲು ಕರೆಕ್ಟ್ ಬರೋದಿಪ್ಪಣ ಎ ಕಟೀಲ್ ಕಿನ್ನಚ್ಚಿಲ್ ದಕಲ ನಾಯರದಲ್ಲಿ ಇರಲು ಕಟೀಲ್ ಕೊಡತ್ತೂರು ಕಿನ್ನಚ್ಚಿಲ್ದ ನಾಯರದಲ್ಲಿ ಇರಲು ಉಲೆಪಾಡಿ ಪಡಗುಮನೆ ದಿವಾಕರ ಚೌಟರ್ನ ಏ ಬೊಕ್ಕ ಬಿ ಇರ್ಲು ಕರೆಗೆ ಹತ್ತೂರು ಜತ್ತೊಂದಿಲ್ಲ ಕಾಬೆತ್ತಿರಕಲ ಹತ್ತೂರು ಕಾಬೆತ್ತಿರಲು ಕರೆಕ್ಟ್ ಬರೋದಿಪ್ಪಣ ಇಂದೋರ್ತವೆ ಬೇಕಾರ್ದ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಪ್ರವೀಣ್ ದೇವಾಡಿಗರ್ನ ನಾವೆಡ್ದಿಲ್ಲಿ ವಿಭಾಗದಿರಲು ಕರೆಗೆ ಜತ್ತೊಂದಿಲ್ಲ ಪೇತ್ರಿಕಣ್ಣಾರು ಸುಕೂರ್ ನಾಯ್ಕರ್ನ
ಕಟ್ಪಾಡಿ ಅಚ್ಚಡ ಶಿವಪ್ರಸಾದ್ ವಸಂತ್ ಶೆಟ್ಟಿ ನೇರ್ಲು ರಟ್ನೇ ನಂಬರ್ ದೇರ್ಲು ಕುರ್ನಾಡು ಗುತ್ತು ಬಂಡಾರಮನೆ ಸೋಮನಾಥ ನಾಯ್ಕರ್ನ ನಾರದಲ್ಲಿ ಭಾಗದಲ್ಲಿ ಕರೆಕ್ಟ್ ಕಡಪಾಡಿ ಅಚ್ಚಡ ಬಿ ಕೆಂಜಾರು ಕಾನ ಜೋಗಟ್ಟೆ ಚರಣ್ ರಾಜ್ ಪೂಜಾರ ನೇರ್ಲು ಕರೆಗೆ ಜತ್ತೊಂದುಲ ನಾಯದಲ್ಲಿ ಗಮನಿಸಲೇ ಗಿಡ ಒಂದು ಬೈನಾಕಲು ಚಾನ್ಸ್ ಗಿಡರೆಲ್ಲ ಗಿಡದಾಡಿ ಬತ್ತೊಂದು ಬಲಿ ಅಣ್ಣ ನಿಕ್ಲೆ ಎರ್ಲಿನ ಬುಡ್ದಾದು ಅಂತ ಪಿದಾಯ್ಡು ಬಲ್ಲೆ ದಂಡದ ಮಿತ್ ಬರುಡ್ಚಿ ದಂಡದ ಮಿತ್ ಎರ್ಲ ಬರುಡ್ಚಿ ದಯದಿದೆ ಪರ್ಕಲ ಬಡಗ ಬಿಟ್ಟು ಕಲ್ಲ ಪಾಪು ಶೇಖ ಸಂದೀಪ್ ಶೆಟ್ಟನ ಎ ಬೊಕ್ಕ ಬಿ ಇರ್ಲು ಕರೆಗೆ ಜತ್ತೊಂದುಲ್ಲ ಪರ್ಕಲ ಬಡಗ ಬಿಟ್ಟು ಕಲ್ಲ ಪಾಪು ಎ ಬೊಕ್ಕ ಬಿ ಇರ್ಲು ಕರೆಗೆ ಜತ್ತೊಂದುಲ್ಲ ಬೋಳ ಹಾ ಅಣ್ಣ ಎಲೆಕ್ಟ್ರಿಷಿಯನ್ ಅವ್ರು ಈ ತಾರೀಕು ಬರೋಡವೆ ಎಲೆಕ್ಟ್ರಿಷಿಯನ್ ಮೂಜೂರು ಬೆಂಗಾಲ್ ಮನೆ ಸಂತೋಷ್ ಕುಲಾಲ್ರನ್ನ ನಾವಿರ್ದಲ್ಲಿ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದುಲ್ಲ ದೊಂಡದಂಗಡಿ ಶ್ರೇಣರ ಬೆಟ್ಟು ದಕ್ಕಲ ನಾಯರದಲ್ಲಿ ಇರಲು ದೊಂಡರಂಗಡಿ ಸೇನರ ಬಿಟ್ಟು ರವಿ ಸುವರ್ಣರ್ನ ನಾವಿರ್ದಲ್ಲಿ ವಿಭಾಗದಲ್ಲೂ ಮೂಡೇದ ಕರೆಕ್ಟ್ ಬರೋದಿಪ್ಪಣ ಮಾರ್ನಾಡು ಅಗರಿದಕ್ಕಲ ನಾಯರದಲ್ಲಿ ಇರಲು ಪಾಂಗಳ ಯುವ ಬಾಂಧವರನ್ನ ನಾವಿರ್ದಲ್ಲಿ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದುಲ್ಲ ಇತಿಹಾಸ ಪ್ರಸಿದ್ಧವಾದ ಕಡಪಾಡಿ ಬೋರ್ಡ್ದ ಮೂಡುಪಾಡು ಜೋಡುಕೊರೆ ಕಮ್ಮಳಕೂಟರಿಗೆ ಭಾಗವಹಿಸಾರ ಬೈದನೆಂಚಿನ ಬಲುದೆಲ್ಲಿ ವಿಭಾಗದಲ್ಲಿ ನಿಜಮಾನರಾಗ್ಲೇನೆ ಈ ಕಮ್ಮಳಕೂಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಾಡ್ತಂದು ಒಂದು ನಿಮಿಷ ಹೊತ್ತಲಿ ಈ ಕಮ್ಮಳಕೂಟದ ವ್ಯವಸ್ಥಾಪಕನ ಪರವಾದ ಬಲುದೆಲ್ಲಿ ವಿಭಾಗದಲ್ಲಿ ನಿಜಮಾನರಾಗ್ಲೇನೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದು ಒಂದೇ ಕಾಲು ಗಂಟೆದ ಪೊರ್ತುಕು ಸರಿಯಾದ ಬಲ್ಲುದ ಎಲ್ಲಿ ವಿಭಾಗದಲ್ಲಿ ಕಡದನಿಗೆ ಕರೀಜ ಪರ ತಯಾರಾದ ಬಾಡೋಣ 1 ಗಂಟೆ 15 ನಿಮಿಷಕ್ಕೂ ಸರಿಯಾದ ಬಲ್ಲುದಲ್ಲಿ ವಿಭಾಗದಲ್ಲಿ ಕಡದನಿಗೆ ಕರೆಗೆ ಜಪರ ತಯಾರಾದ ಇಪ್ಪಡು ಅಮ್ಮಲ್ ಪಾರ್ದಕ ನಾಯರದಲ್ಲಿ ಇರಲು ಹಿರೇಬೆಟ್ಟು ಶಂಕರ ದೇವಾಡಿಗರ್ನ ನಾವಿರ್ದಲ್ಲಿ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದುಲ್ಲ ಕೋಟ ಪಡುಕರಿತಕ್ಕಲ್ಲ ನಾಯರದಲ್ಲಿ ಇರಲು ಕೋಟ ಪಡುಕಿರದ ನಾವಿರ್ದಲ್ಲಿ ವಿಭಾಗದಲ್ಲೂ ಕರೆಕ್ಟ್ ಬರೋದು ಇಪ್ಪಡು
ಹಲೋ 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 ಟೆಸ್ಟಿಂಗ್ ಹಲೋ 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 ಕೇಂಡು ಹೆಂಗ್ Hello. ಕೇಂಡು ಹೆಂಗ್ ಕೇಂಡು ಕಡಪಾಡಿ ಅಂಬಾಡಿ ಬಡಗು ಮನೆ ಕೃಷ್ಣಪ್ಪ ಕಮಲ ಪೂಜಾರ್ಯನ ఏ బొక్క బియ్యర్లు కరికి జతుందుల ಕುಕ್ಕುಂದೂರು ಬಸ್ ದಕ್ಕಲ ನಾಯರ್ ತೆಲ್ಯರ್ಲು ಶಿರ್ತಾಡಿ ಬಂಗಾರ ಬಿಟ್ಟು ಹರೀಶ್ ಶೆಟ್ಟರ್ನ ನಾಬಿಡಿದಲ್ಲಿ ಭಾಗದಲ್ಲೂ ಕರಿಗೆ ಜತ್ತೊಂದುಲ ಇಂದು ಬರ್ಚ ಹಲ್ ಹಲ್ ಅಣ್ಣ ಕರೆಕ್ಟ್ ಜಪರ ಬಾಗಿತ್ತನಾಗ್ಲಿ ಕೂಡ್ಲೆ ಬರೋಡು ಬಲೆ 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 ಕುಕ್ಕುಂದೂರು ಬಸ್ ರಬಿ ಅಣ್ಣ ದಂಡೆಡೆ ಪೋರ್ಚಿ ತಿರ್ತೆ ಬೋಲಿ ತಿರ್ತೆ ಪೋಪುನಕಲ್ ಪಡ್ಡೈದ ಕರೆಕ್ಟ್ ದಂಡದ ಮಿತ್ತ ಪೋರ್ಚಿ ತಿರ್ತೆ ಬೋಲಿ అయితే పిదాయిత మిట్టి బరోలి ఎత్తి జాగుండ ಬಲ್ಲಿ ಮಂಡ್ಯರ ಮೂಲು ಮುಳ್ಪದ ವ್ಯವಸ್ಥಾಪಕರ ನಕಲ್ అత్తు పిదాయిత మిట్టి బరోలి ఎత్త ಅನ್ನು జాగుండ ಪಿದೈದ ಮಿಟ್ಟ ಬೋರ್ಡ್ ಹಾಕಲ್ ಬೊಕ್ಕ ಸಸ್ಯರ ఓ ಏತು ಜತೆ ಅಂಡಿಗೆ పనిపైతే ಭಟ್ಕಲ ಬಡಗ ಬೆಟ್ಟು ತಗಲ ನಾಯರ್ದಲ್ಲಿಯರು ಬಲೆ ಬಲೆ ಜಪ್ಪನಾಗ್ಲಣ್ಣ ಕರೆಕ್ಟ್ ಜಪರ ಬಾಗಿತ್ತನಾಗ್ಲಿ ಬಲೆ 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 ಎಲ್ಪತ್ತ ಒಂಜಿ ಜತೆ ಇರಲು ಇತ್ನೆಟ ಕರೆಕ್ಟ್ ಜತದ ಬಲೆ ಬಲೆ ಪಳ್ಳಿ ದೊಡ್ಡ ಮನೆ ಶೇಖರ್ ಶೆಟ್ಟರ್ನ ನಾಬಿಡಿದಲ್ಲಿ ಭಾಗದಲ್ಲೂ ಕರೆಗೆ ಜತ್ತೊಂದುಲ ಏ ಬಿಯಾ ఏ బొక్క బియ్యర్లు ಕೋಲ್ನಾಡು ಗುತ್ತು ಬಂಡಾರದ ಮನೆ ಸೋಮನಾಥ್ ನಾಯಕರ ನಾಯರ್ದಲ್ಲಿಯರ್ಲು ಬ್ರಹ್ಮಾವರ ಹಂದಾಡಿ ಶೇಖರ ಪೂಜಾರಿ ನೆರಳು ಕರೆಗೆ ಜತ್ತೊಂದುಲ ಅಣ್ಣ ಕರೆಗೆ ಜಪರ ಬಾಕಿತ್ತನಾಗ್ಲಿ ಕಡೆ 2 ನಿಮಿಷದಲ್ಲೇ ಕರೆಗೆ ಜತ್ತಾವಡು ಭಟ್ಕಲ ಬಡಗ ಬೆಟ್ಟು ತಗಲ ನಾಯರ್ದಲ್ಲಿಯರ್ಲು ಪರ್ಕಳ ಬಡಗ ಬೆಟ್ಟದ ನಾವಿಡದಲ್ಲಿ ಭಾಗದಲ್ಲೂ ಕರೆಕ್ಟ್ ಬರೋದಿಪ್ಪಣ ಭಟ್ಕಲ ಬಡಗ ಬೆಟ್ಟು ತಗಲ 2ನೇ ನಂಬರ್ದ ನಾಯರ್ದಲ್ಲಿಯರ್ಲು ಪರ್ಕಲ ಬಡಗ ಬೆಟ್ಟು ಬಿ ಕರೆಕ ಜಪರ ಬಾಗಿತ್ತನಾಗಲೇ ದಡಮಲ್ ಪಂದೆ ಬರೋಡು ದಯದಿದ್ದು ಗಮನಿಸಲಿ ಇನಿ ಬಾರಿ ಪೊರ್ತಾದನಿಗೆ ಕರೆಕ ಜಪರ ಅವಕಾಶ ಮಲ್ತ ಕೊಡ್ತುಂಡು ಆಂಡಾಲ ನಿಗಲ್ ತಡಮಲ್ ತೊಂದುಲ್ಲರು 12:45 ಗಂಟೆ ಅಂಡ್
ನಲ್ಲ ನಿಗಲ ಕರೆಗೆ ಜಪರ ಬರೊಂದು ಜನ ಪರ್ಮನೆ ಅರ್ಥ ಇಜ್ಜಿ ದಯದಿದ್ದು ಒಂಜಿ ನಿಗಲ ವಿನಂತಿನ ಮಾಲ್ತೊಂದುಲ್ಲ ಪೊರ್ತುಕ ಸರಿಯಾದ ಇರಲಿನ ಕರೆಗೆ ಜಪಡಾವಡು ಆ ಕಂಬಳಗಲ ಎಡ್ಡೆ ನಿಗಲಗಲ ಎಡ್ಡೆ ಮಂದಾರ್ತಿ ಶಿರೂರು ಮುತ್ತಮನೆ ಗೋಪಾಲ್ ನಾಯ್ಕರ್ನ ಬಿ ಮಂದಾರ್ತಿ ಶಿರೂರು ಮುತ್ತಮನೆ ಗೋಪಾಲ್ ನಾಯ್ಕರ್ನ ಬಿ ಇರಲು ಮೂಡು ಬೆಲ್ಲದ ಕೆಲ ನಾಯರದಲ್ಲಿ ಇರಲು ಮೂಡುಬೆಳ್ಳೆ ನಗರದಲ್ಲಿ ಭಾಗದಲ್ಲಿ ಉಲೆಪ್ಪಾಡಿ ಬಡಗು ಮನೆ ತಕ್ಕಲ ನಾಯರದಲ್ಲಿ ಇರಲು ನಿಹಾಲ್ ನಗರದಲ್ಲಿ ಭಾಗದಲ್ಲೂ ಕರಗಿದೆ ತೊಂದಲ ಅಣ್ಣ ನಾಯರದಲ್ಲಿ ಕೆಲವೊಂದು ಬೆಳಕ ಚಾನ್ಸ್ಗೆ ಬರಡು ಕೆಂಜಾರು ದಕ್ಕಲ ನಾಯರದಲ್ಲಿ ಇರಲು ಮೂಡಬಿದ್ರೆ ಹೊಸಬಿಟ್ಟು ಅಡ್ಡರ ಪದವು ಸೃಜನ್ ಸತೀಶ್ ಮಡಿವಾಳ್ರನ್ನ ನಾವಿರ್ದಲ್ಲಿ ಭಾಗದಲ್ಲೂ ಕರಗಿದೆ ತೊಂದಲ ಜಾರ್ಕಳ ದಕ್ಕಲ ನಾಯರದಲ್ಲಿ ಒಂದೇ ನಂಬರ್ ಇರಲು ಸತ್ಸರೆ ಓಬೋ ಈ ನಮ್ಮನೆ ಕರೆಕ್ಟ್ ಎಲ್ಲೇ ಮುಟ್ಟ ಬಲ್ಪು ಮುಟ್ಟ ಜನ ಇತ್ತೇರು ನನ್ನ ವ್ಯವಸ್ಥೆ ಹಾ ಕಮಲ 10 ಗಂಟೆದಲ್ಲ ಮುಗಿದಲ್ಲ ಸಂಶಯ ಅವು ಉಳ್ಳೇರು ನಿಘಂಟಲ ಅಂದು ಇರಬೆಟ್ಟು ಪಟ್ಲ ಶಂಕರ್ ದೇವಾಡಿಗೆ ನಾಯದಲ್ಲಿ ಇರಲು ಹಲೋ ಓ ಒಂದೇ ಕಾಲು ಗಂಟೆದ ಪುರ್ತಕ ಸರಿಯಾದ ಬಲ್ಲದಲ್ಲಿ ಭಾಗದಗಳಿಗೆ ಕಟ್ಟದ ಕರಗಿ ಜಪರ ತಯಾರಾದ ಬರೋಡು ಪಂತನೆ ನಾವಿರ್ದ ಎಲ್ಲಿ ಇರಲಿನ ಚಾನ್ಸ್ ಬರೀಕ್ ಬಲ್ಲದ ಎಲ್ಲಿ ವಿಭಾಗದಾಗಲಿ ತಡ ಮಲ್ಪಂದೆ ಕಟ್ಟದ ತಯಾರಾದ ಇಪ್ಪಡು ಶಿರುವ ಕಾನೊಟ್ಟು ಶಿವಾನಂದ ಭಟ್ಟು ಪೂಜಾರನ ನಾವಿರ್ದಲ್ಲಿ ಭಾಗದಲ್ಲೂ ಕರಗಿ ಜತ್ತೊಂದಲ್ಲ ಇರಬೆಟ್ಟು ಶಂಕರ್ ದೇವಾಡಿಗೆರೆ ನಾಯದಲ್ಲಿ ಇರಲು ಉಡುಪಿಯಲ್ಲಿ ಇವರು 5 ದೇವಾಡಿಗೆರೆನಲ್ಲೂ ಕರಕೆ ಜತ್ತಂದಿಲ್ಲ ಉಡುಪಿ ಕಟ್ರ ಬಾಕಿತ್ತಿನಗಳು ಮಂಜೂರು ಉಡುಪಿಯಲ್ಲಿ ಇವರು 5 ದೇವಾಡಿಗೆರೆನ ನಾವೇರ್ದಲ್ಲಿ 2ನೇ ನಂಬರ್ದಲ್ಲೂ ಕರಕೆ ಜತ್ತಂದಿಲ್ಲ ಉಲೆಪ್ಪಾಡಿ ಬಡಗು ಮನೆ ತಕ್ಕಲ ನಾಯದಲ್ಲಿ ಇರಲು ಉಲೆಪ್ಪಾಡಿ ಬಡಗು ಮನೆ ತಬ್ಬಿ ಹಲೋ ಓ ಕಡಪಾಡಿ ಬೀಡು ಮೂಡು ಪಡು ಜೋಡು ಕರಿ ಕಂಬಳಕೋಟ ನಾವಿರ್ದ ಎಲ್ಲಿ ಬೊಗಡು ಈತನೆಟ್ಟ ಎಲ್ಪತ್ತ ಒರಂಬ ಜೊತೆಯಲ್ಲೂ ಕರೆಕೆ ಜೈದ ಕಡಪಾಡಿ ಎಂಬಾಡಿ ಬಡಗು ಮನೆ ತಕ್ಕಲ ನಾಯದಲ್ಲಿ ಇರಲು ಏ ನಾವಿರ್ದಲ್ಲಿ ವಿಭಾಗದ ಜಪ್ಪರೆ ಬಾಕಿತ್ತನೇ ಇರಲಣ್ಣ ಜತ್ತಿ ಇರಲು ಮಿತ್ತು ಬತ್ತಿ ಕೊಡ್ಲಿ ಚಾನ್ಸ್ ಗಿಡ ಹಾಕಿ ಕರೆಕೆ ಬೋಡು ತಲ್ಲೂರು ಫಿಲಿಪ್ ಮೆಂಡೊಂಜರ್ನ ನವರದೆಲ್ಲಿಯಲ್ಲೂ ಕರೆಗೆ ಜತ್ತಂದಿಲ್ಲ ಕಟ್ಪಾಡಿ ಎಂಬಾಡಿ ತಕ್ಕಲ ನಾಯದಲ್ಲಿ ಇರಲು ಅಣ್ಣ ಚಾನ್ಸ್ ಬಲೆ ನಾವಿರ್ದಲ್ಲಿ ಜಪ್ಪರೆ ಬಾಕಿತ್ತನೇ ಇರಲಣ್ಣ ಕರೆಕ್ಟ್ ಇರಲು ಮಿತ್ತು ಬತ್ತಿಕೊಳ್ಳಿ ಚಾನ್ಸ್ ಗಿಡರೆ ನಾವಿರ್ದಲ್ಲಿ ಇರಲು ಆಕರಕ್ಕೆ ಬೋಡು ಹಲೋ ಓ ಓ ಜತ್ತಿ ಇರಲು ಎತ್ತು ಜೊತೆಲ್ಲ ಜತ್ತಿ ಇರಲ್ಲ ಬತ್ತಿ ಜಾತಿ ಇರಲ್ಲ ಕೂಡಲೇ ಬರೋಡು ಜತ್ತಿ ಇರಲು ಮಿತ್ತು ಪಳ್ಳಿ ದೊಡ್ಡ ಮನೆ ತಕ್ಕಲ ನಾಯದಲ್ಲಿ ಇರಲು ಓ ಪಳ್ಳಿ ದೊಡ್ಡ ಮನೆ ಪಳ್ಳಿ ದೊಡ್ಡ ಮನೆ ಶೇಖರ್ ಶೆಟ್ನ ನಾವಿರ್ದ ಎಲ್ಲಿಯ ಜತ್ತಿ ಇರಲು ಪಳ್ಳಿ ದೊಡ್ಡ ಮನೆ
ಬ್ರಹ್ಮಾವರ ಅಂದಾಡಿ ಶೇಖರ ಪೂಜಾರಿ ನಾಯರ್ದಲ್ಲಿಯರ್ಲು ಅಣ್ಣ ಗೇಟ್ದ ಜವಾಬ್ದಾರಿ ತಕ್ಕಲಿ ಕರೆದೇತ ಚೀಟಿ ತೆತ್ತದೆ ಚಾನ್ಸ್ಗೆ ಬಿಡ್ಬಾಡು ಕರೆತ ಚೀಟಿ ತೆಪ್ಪಾಡು ಅಲ್ಲಿ ಬರ್ಪುಣು ಹಾ ಚಾರ್ಕಲ ಬಿ ಹಲೋ ಓ ಓ ಕಡಪಾಡಿದ 3 ಪಡು ಜೋಡು ಕರೆ ಕಂಬಳ ಕೊಟ್ಟಗು ಏರು ಬುಳ್ಪಲಂಪ ಸಹಕಾರ ಮಲ್ಪನ ಚಿತ್ರ ಈದು ಪಾಡಿಯರ ಮನೆ ಅಜಿತ್ ಕುಮಾರ್ ಜೈನ್ರು ಅಂಚನೆ ಶಿರುವ ವಿಶ್ವನಾಥ ಪ್ರಭಕುಲ್ ಪೊರ್ತುಗು ಸರಿಯಾದ ನಮ್ಮ ಪೌಲರು ಶ್ರೀಯುತ ಈದು ಪಾಡಿಯರ ಮನೆ ಅಜಿತ್ ಕುಮಾರ್ ಜೈನರ್ಲ ಅಂಚನೆ ಶಿರುವ ವಿಶ್ವನಾಥ ಪ್ರಭಕುಲೇನು ಹಲೋ ಆತ್ಮೀಯವಾದ ಸ್ವಾಗತ ಮಾಡ್ತಲ್ಲ ನಾನು ಓ ಬನ್ಲೆ ಎರು ಏತಾಂಡು ಬನ್ಲೆ ಓ ಎರು ಏತಾಂಡು ಈತನ ಎನ್ಪ ಜೊತೆ ಏರ್ಲು ನನ್ನ ಜಪ್ಪರ ಮನೆ ಚಾನ್ಸ್ ಗಿಡಪ್ಪ ಮಗಳು ಜತ್ತಿಯರ್ಲು ಮಿತ್ತ ಬತ್ತಿಗುಳ್ಳೆ ಚಾನ್ಸ್ ಗಿಡ ಆ ಕರೆಗೆ ಬೋಡು ಬರ್ಡು ಲೀಸ್ಟ್ ಕಡೆ ಬರ್ಲೆ ಹಾ ನೇರ್ಲ ಕಟ್ಟ ಕೊಟ್ಲಾಡಿದಕ್ಕಲ್ಲ ನಾಯದಲ್ಲಿ ಇರ್ಲು ಲಿಸ್ಟ್ ಕಡೆ ಬರ್ಲೆ ಅವಾವು ನನ್ನ ಜಪ್ಪರ 5 ನಿಮಿಷದ ಅವಕಾಶ ವ್ಯವಸ್ಥಾಪಕರ ತೀರ್ಮಾನ ಆಗ್ತದೆ ಹಾ ಇನ್ನೋದರೆ ಓ ನನ್ನ 5 ನಿಮಿಷ ಮಾತ್ರ ಅಕಲ್ ಕಟ್ಟದ ಇತ್ತ ಬಾಕಿ ನಕಲ್ ಚಾನ್ಸ್ ಪ್ರಾರಂಭ ಮಾಡಂದ ಗೇಟ್ ಜತ್ತಿನ ಏರ್ಲು ಕರೆಕ್ಟ್ ಬರಡು ಹಾ ಬಲೆ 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 ಜತ್ತಿಯರ್ಲು ಮಿತ್ತ ಬತ್ತಿಗುಳ್ಳೆ ಚಾನ್ಸ್ ಗಿಡವಡೆ ನನ್ನ ಜಪ್ಪಡ ಅವ್ರ ಚಾಂಡ್ ಬರಡು ಹಾ 81 ಜೊತೆ ಏರ್ಲು ಈತನೇಟ ಕರೆಗೆ ಜೈದ ಹಾ ಅಣ್ಣ ಪಟಾಯ್ದ ಕಡೆ ಜತ್ತನಕ್ಲಿ ಬೇಕಾವಲಿ ನನ್ನ ಜಪ್ಪಡ ಅವ್ರಚೆ ಅಲ್ಪ ಪಟಾಯ್ದ ಕರೆಕ್ಟ್ ಚಾನ್ಸ್ ಪ್ರಾರಂಭ ಆಪುಂಡು ಪ್ರಕಾಶರ ಓ ಓ ಚಾನ್ಸ್ ಲೆತ್ತೋನಿ ಲತ್ತಣ ಬಾ ಬಲೆ ಅಕಲ್ ಬರೋಡತ್ತಾ ಈತನೇಟ 81 ಜೊತೆ ಏರುಕು ಕರೆಗೆ ಜೈದ ಉಡುಪಿಯಲ್ಲಿ ಊರ್ದಾಕಲ ನಾಯದಲ್ಲಿ ಇರಲು ಪುತ್ತಿಗೆ ಜಲ್ಗೋಳಿ ಭಾಸ್ಕರ್ ಸಂಜಯ ಕೋಟ್ರನ ಸುರತ್ಕಲ್ ಖಂಡಿಗೆ ದೇವಕಿ ಈಶ್ವರ ಪೂಜಾರಿನ ಬೆಳ್ಮ ಕಣ್ಣೂರು ಇಬ್ರಾಹಿಂ ಸಾಹೇಬರ್ನ ಕುರಿಯಾಳ ಲವೀನಾ ಅರುಣ್ ಡಿಸೋಜರ್ನ ಹಾ ಬಡ್ಕಳ ಎಚ್.ಎನ್. ನಿವಾಸ ಪಿನ್ಪೌಲರ್ನ ಬಡ್ಕಳ ಸಂಕು ಮಹಾಸತಿ ಗೋರಟೇರ್ನ ಸಿದ್ದಕಟ್ಟೆ ಹೊಂಗಾರಿತ್ಲು ಮೋಹಿತ್ ಕಾಂತನ್ ಶೆಟ್ರನ ಸೂರಾಲು ಗುಂಡಿಬೈಲು ರಿಜ್ವಾನ್ ಉದಯ ನಾಯಕರ್ನ ಶ್ರೀಸ್ಕಂದ ಬುಳ್ಳೂರು ಕಂದಾವರ್ಲಗನ ಚಿತ್ರ ಓ ಲಿಸ್ಟ್ ಬರ್ತನದ ಈ ತಾರೀಕು ಅಂದ ಕಡಪುಡಿ ಕಳಪುರ ಐತೆ ಇತ ಚಾನ್ಸ್ ತರಲು ಲತ್ತಣ ಬಾ ಹಾ ಲತ್ತನ ಗೊಲ್ಲಲ್ಪ ನಿಗ ತಯಾರ ನಾನು ಸರಿ ಸರಿ ಪನ್ಪ ಉಂತಲೆ ಕಡ್ಪಾಡಿ ಅಮ್ಮಾಡಿ ಬಿ ಅಣ್ಣ ಬರ ಚಾನ್ಸ್ ತಕ್ಲಿ ಬಲ್ಲಿ ಹಲೋ ಓ ಒಂದು ಪಿರ ಲೀಸ್ಟ್ ಬರ್ಪಣತಿ ಅಂದ ಕಡಪುಡಿಯ ಬತ್ತಲ್ಲ 30 ಜೊತೆ ಎಲ್ಲ ಬರ್ತನು ಓ 30 ಬತ್ತನ್ ಬಾಕಿದ ಕಡಪುಡಿಯ ಹಾ ಸರಿ ಸರಿ ಅಲ್ಲಿಗೆ ತಯಾರಾತಾ ಹಲೋ ಓ ಓ ಒಂದು ನಿಮಿಷ ಹಾ ಮುಡೋಚು ಬಿಡು ಒಂದು ಮಿನಿಟ್ ಚಾನ್ಸ್ ದ ಏರು ಗಿಡವ್ರ ದುಂಬು ಬೂಡ್ದ ಏರು ಜಪ್ಪನ ಒಂಜಿ ಕ್ರಮ ಉಂಡು
ಆ ಜತ್ತೇರ್ ನಂಬರ್ 20 ವರ್ಮ ಹಲೋ ಓ ಅವನ್ ಎರು ಬತ್ತಂತುಲೆ ಅದು ಬಿಡೋಚಿ ಜತ್ತೇರು ಅಕಲ ಗಿಡ ರಜ್ಜಿ ಸ್ಕೈಯುದಾರ್ ರತ್ನಾಕರ್ ಹಲೋ ಪ್ರಕಾಶರ ಓ 81 ಜೊತೆ ಇರಲಿಲ್ಲ ಲೀಸ್ಟ್ ಕಡಪುರ್ದ ಅದಿತ್ತೆ. 80 ರಡ್ನಿ ಒಂಜಿ ಪುದರ್ ಫನ್ಪ ಅವನ್ ಬರಿಗೆ ತೊಲೆ ಸರಿ ಸರಿ ಬರೋಣ ಲಿಸ್ಟ್ ಬರೋಣ ಹಾ ಬತ್ತೋ ಕೇನ್ ಬೇ ಹೌ ಇತ್ತೆ ಪಡ್ಡಾಯದ ಕರೆಕ್ಟ್ 20 ವರ್ಮ ನಂಬರ್ದು ಇರಲಿಲ್ಲ ಸರಿ ಮೊಗಲು ರತ್ನಾಕರ್ ತಯಾರತಿ ತಯಾರು ಹಾ ಬಿಡಾಡ್ ಬಿಡ್ಲಿ ನಿಂಜೂರು ಕಿರಮೆಜಲು ನವೀನ್ ಕುಮಾರ್ ಶೆಟ್ರ್ನ ನಾವಿರದಲ್ಲಿ ಭಾಗದ ಚಾನ್ಸ್ ತೇರ್ಲು ಪಡ್ಡದ ಕರೆಕ್ಟ್ ತಯಾರಲ್ಲ ಅದೇ ಅಂದಂದು ಚಾನ್ಸ್ ತೇರ್ಲು ಪೊರ್ತು ಮಲ್ಪರಜಿ ಹಲೋ ಓ ಅವನಿ ಕಡೆ ಬತ್ತ ನಾವು ಪುದರ್ ಬನ್ಲೆ 82 ಹಾ ಹಾ ಅವನಿ ಪುದರ್ ಬರೆಗೆ ತೊಲ್ಲೆ ಪಲ್ಲೆ ಕಡಪಾಡಿ ಏಣಗುಡ್ಡೆ ಹೊಸ ಮನೆ ಕಟ್ಪಾಡಿ ಏಣಗುಡ್ಡೆ ಹೊಸ ಮನೆ ಮೋಹಿತ್ ಮಹೇಶ್ ಹೆಗಡೆ ಹೊಸ ಮನೆ ಪುದರಂಜ ಕಡಪಾಡಿ ಏಣಗುಡ್ಡೆ ಹೊಸ ಮನೆ ಮೋಹಿತ್ ಮಹೇಶ್ ಹೆಗಡೆ ಬೂರ್ದೇರ್ಲು ಬರಂದುಳ್ಳಿ ಬ್ಯಾಂಡ್ ದಾಖಲು ದೋಲ್ ದಾಖಲು ಚಂಡ ದಾಖಲು ಬ್ಯಾಂಡ್ ತಗಲು ದೋಲ್ ತಗಲು ಚೆಂಡ ತಗಲು ಬೂರ್ದೇರ್ಲು ಬನ್ನಗಾಕಲು ತಯಾರಿ ಪಡು ಅಣ್ಣ ಬ್ಯಾಂಡ್ ತಗೊಳ್ಳು ಉಲ್ಲರ ಹಾ ಬಡಿ ಅಣ್ಣ ಅಲ್ಪ ಚಾನ್ಸ್ ಅಲ್ಪ ಒಂಜೇರು ಮಂಜೋಟಿ ಬರ್ತಂದ್ರೆ ಬೇಕೊಂಜೆಲ್ಲ ಮುಳೋಡ್ಚಿ ಅಲ್ಪ ಅಣ್ಣ ಬೂರ್ ದಾಖಲೆ ಬೋರ್ದೇರ್ಲೇನೆ ಬೋರ್ತೇರು ಬೂಡ್ದೇರ್ಲು ಹಾ ಕಡಪಾಡಿ ಬೂಡ್ದ ಮುಡುಕ್ ಪಡೋ ಜೋಡು ಕರೆ ಕಂಬಳಕೂಟ ಬಾರಿ ವಿಶಿಷ್ಟ ರೀತಿಯಲ್ಲಿ ಉದಿಪನಮಯ ಚಿತ್ರ ಇವನಿ ಕಂಬಳಕೂಟ ಧಾರ್ಮಿಕ ಸಂಪ್ರದಾಯನ ಅನುಕರಣೆ ಮಲ್ಪನ ಚಿತ್ರ ಒಂದೊಂಜಿ ಕಂಬಳಕೂಟ ಯಶಸ್ವಿಯಾದ ನಡಪಡು ಆ ದೇವಿಯರ ಸಂಪೂರ್ಣ ಅನುಗ್ರಹ ಈ ಹಲೋ. ಓ ಪಡ್ಡ ಮೂಡಾಯ್ದ ಕರೆಕ್ಟ್ ಜತ್ತಿನೇರ್ಲು ಪಡ್ಡಾಯ್ದ ಕರೆಕ್ಟ್ ಚಾನ್ಸ್ ಇರ್ಲು 20 ನಂಬರ್ದೆ ಅಂದಂದು ಸರಿ ಬರ್ತಾರೆ ಬರ್ತಾರೆ ಲಿಂಜೂರು ಕೆರೆಮಜಲು ನವೀನ್ ಕುಮಾರ್ ಶೆಟ್ರ್ನ ನಗರದಲ್ಲಿ ಚಾನ್ಸ್ ಇರಲು ಪಡ್ಡದ ಕರೆ ಬರುಪ್ನ ನಿಮ್ ಲಿಂಜೂರು ಕೆರೆಮಜಲು 1265 ಪಡ್ಡಾಯ್ದ ಕರೆಕ್ಟ್ ನಂಬರ್ 37 ಓ ಪಡ್ಡಾಯ್ದ ಕರೆಕ್ಟ್ ನಂಬರ್ 37 35 ಕಾಬೆಟ್ಟು ಕೃಷ್ಣಾಚಾರ್ಯ ಒಂದೇ ನಂಬರ್ದ ನಾಯರ್ದ ಚಾನ್ಸ್ ಇರ್ಲು ಪಡ್ಡಾಯ್ದ ಕರೆಕ್ಟ್ ಅಣ್ಣ ಚೀಟಿ ತೆತ್ತು ಬಲೆ ಬರ್ತಾರೆ ನಂಬರ್ 37 ಕಾಬೆಟ್ಟು ಕೃಷ್ಣಯಾಚಾರ್ಯನ ನಾಗರದಲ್ಲಿ ಚಾನ್ಸ್ ಇರಲು ಪಡ್ಡಾಯ ಕರೆ ಬರುಪ್ನ ಕಾಬೆಟ್ಟು 1333 ದುಂಡರಂಗಡಿ ಶೇಣರ ಭಟ್ಟು ರವಿಸುವರ್ಣನ ನಾಯರ್ದಿಲ್ಲ ಚಾಂತಿರ್ಲು ಪಡ್ಡಾಯ್ದ ಕರೆಕ್ಟ್ ಪ್ರಕಾಶರೇ ಓ 83 ನಂಬರ್ ಕೊಡು ಬರಲಿ
ಜಬಡವರ್ಚಿ ಅದತ್ತೆ ಜಿಜಿ ಗೇಟಡೆ ಹಾ ಅಡುವೆ ಶ್ರೀನಿವಾಸ ನಿಲಯ ಶಶಾಂಕ್ ಭಟ್ ಹಲೋ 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 ಒಂದು ಮಿನಿಟ್ ಶ್ರೀನಿವಾಸ ನಿಲಯ ಅಡುವೆ ಶ್ರೀನಿವಾಸ ನಿಲಯ ಶಶಾಂಕ್ ಭಟ್ ಹಲೋ ಓ ಬಲ್ಲೆ ಬಲ್ಲೆ ಅವು ನಂಬರ್ ಐತೆ ಚಾನ್ಸ್ ಐತೆ ನಂಬರ್ 17 17 ಅಂತೆ ಬರ್ತಾರೆ ನಂಬರ್ 17 ದೊಡ್ಡರಂಗಡಿ ಸೇನರ ಬೆಟ್ಟು ರವಿ ಸುವರ್ಣರ್ನ ನಾವೆರದಲ್ಲೇ ಚಾನ್ಸ್ ತರಲು ಪಟಾಕಿ ಬರೋದು ಪುನಃ ದೊಡ್ಡರಂಗಡಿ ಸೇನರ ಬೆಟ್ಟು ರವಿ ಸುವರ್ಣರ್ನ 13 ಮುಡದ ಕರೆಕ್ಟ್ 51 51 ಅತೆ 51 ಕುಕ್ಕುಂದೂರು ಬಸ್ರಿ ದುರ್ಗಾನುಗ್ರಹ ಲಾಸ್ಯ ಪ್ರಕಾಶ್ ಕೊಟ್ಟಿ ಶೆಟ್ನ ಒಂಜಿ ನಂಬರ್ ದೇಲು ಅದೇ ಪುದರ್ ಪಂಡ್ರಜ್ಜಿ ಅಲ್ಪ ನಂಬರ್ ಪನ್ ಪನ್ ಪಣಂದು ಬರ್ನಾಂಡ ಆತಿ ಸರಿ ಸರಿ ಮೂಡದ ಕರೆಕ್ಟ್ ಜತ್ತಿರ್ಲು ಹಲೋ ಹಲೋ ಓ ಓ ಮುಡೇದ ಗಡಿ ಬತ್ತನೆ ಜತ್ತಿ ಇರುವ ಅತ್ತೆ ಅತ್ತಿ ಇತ್ತೆ ಇತ್ತೆ ಅಂದ ಇತ್ತೆ ಮುಡೇದ ಗಡಿ ಬತ್ತನೆ ಇರು ಜತ್ತಿ ಇರುವಾಗ ಇನ್ನಿ ಪಡ್ಡದ ಕರೆಕ್ಟ್ ಎಲ್ಪ ತೋರ್ಮ ಹಲೋ ನಂಬರ್ ಏಕಡೆ ಬತ್ತನ ಚಾನ್ಸ್ ತೇರು ಇತ್ತ ಬತ್ತ ಇತ್ತೆ ಮೂಡದ ಕರೆಕ್ಟ್ ಜತ್ತಿರ್ಲು ಒಂದು ಮಣ್ಣ ಅವು ಇತ್ತೆ 79 ಸರಿ 1847 ಅವಳು ಒಂದುಲ ಜತ್ತಿ ಇರುವತೆ ಮೂಡದ ಕರೆಕ್ಟ್ ಜತ್ತಿರ್ಲು ಇತ್ತ ಬರೋದಿಪ್ಪ ಜತ್ತಿರ್ಲವೇ ನಂಬರ್ 38 ಪಡ್ಡಾಯ್ದ ಕರೆಕ್ಟ 38 ಕರ್ಕಳ ಕಾಬಿಟ್ಟು ಕೃಷ್ಣಯ್ಯಾಚಾರ್ಯನ 2ನೇ ನಂಬರ್ದ ಚಾನ್ಸ್ ತೇಲು ಹಲೋ 1465 ಕುಕ್ಕುಂದ್ರ ಬಸ್ ತಗಲ ಸಮಯ ಬನ್ಲೆ ಮೇರೆ 1356 ಅಂದ್ರೆ ಪಡ್ಡಾಯ್ದ ಕರೆಕ್ಟ್ ನಂಬರ್ ಆಜಿ ಮೂಡದ ಕರೆಕ್ಟ್ ನಂಬರ್ 1 ನಂಬರ್ 6 ಪಡ್ಡಾಯ್ದ ಕರೆಕ್ಟ್ ನಂಬರ್ 1 ಮುಡಾಯ್ದ ಕರೆಕ್ಟ್ ನಂಬರ್ ಆಜಿ ನಂಬರ್ 6 ಹತ್ತ ಒಂಜಿ ಪುತ್ತಿಗೆ ಜಲಗೋಳಿ ಭಾಸ್ಕರ ಸುಂದಯ ಕೋಟ್ರೇಂದ್ರ ಪುತ್ತಿಗೆ ಜಲಗೋಳಿ ಭಾಸ್ಕರ್ ಸುಂದರ ಕೋಟ್ರೇಂದ್ರನ ಚಾನ್ಸ್ ತೇಲು 1400 ಹಲೋ ಓ ಪಡ್ಡಾಯ್ದ ಕರೆಕ್ಟ್ ನಂಬರ್ 20 ಆಜಾವೆ 26 ತಯಾರ ಒಂದುಲ್ಲೇರು ಉಡುಪಿ ಕೊರಂಕ್ರಪಾಡಿ ಪಡುಮನೆ ಕರ್ಣಾ ಪ್ರಭಾಕರ್ ಹೆಗಡೆ ಮೂಡದ ಕರೆಕ್ಟ್ ನಂಬರ್ ಎಣ್ಮ ನಂಬರ್ 2 ಸೂರಾಳು ಗುಂಡುಬೈಲು ಬರ್ತಾರೆ ನಂಬರ್ 20 ಆಜಿ ಉಡುಪಿ ಕೊರಂಕ್ರಪಾಡಿ ಪಡುಮನೆ ಕರ್ಣಾ ಪ್ರಭಾಕರ್ ಹೆಗಡೆ ಉಡುಪಿ ಕೊರಂಕ್ರಪಾಡಿ 1283 ಬರ್ತಾರೆ ನಂಬರ್ ಎಣ್ಮ ಸೂರಾಳು ಗುಂಡಿಬೈಲು ಸೂರಾಳು ಗುಂಡಿಬೈಲು ಉದಯ್ ನಾಯ್ಕರ್ನ ಚಾನ್ಸ್ ಬರ್ತಾರೆ ನಂಬರ್ 49 ನಂಬರ್ 9 ನಂಬರ್ 9 ಶ್ರೀಸ್ಕಂದ ಉಳ್ಳೂರು ಕಂದಾವರ ಹಲೋ ಓ ಅಲ್ಪ ಕೌಡೂರು ಜಯ ಭಂಡಾರಿಂದ ತುಲೆಗೆ ಏತ್ ನಂಬರ್ ಒಂದು ನಿಮಿಷ ಅಣ್ಣ ಗೇಟ್ ತಡೆ ಕೌಡೂರು
ಅದೆತ್ತ ಬಿಡ್ತೇರವೆ ಕೌಡೂರು ಜಯ ಭಂಡಾರಿ 46. 46 ನಂಬರ್ ಇತ್ತ ಬತ್ತನ ಕೌಡೂರು ಜಯ ಭಂಡಾರನ ನಾಗರದಲ್ಲಿ ಚಾನ್ಸ್ ತೆರಲು ಮುಡಾದ ಕರೆಕ್ಟ್ ಬರೋದು ಪುನಃ ಕೌಡೂರು ಜಯ ಭಂಡಾರನ 1686. ಹಲೋ 32 32. ಎಲ್ಲೂರು ಜೋಗಿತೋಟ ಶೇಖರ್ ಪೂಜಾರನ ಚಾನ್ಸ್ ಏನು ಎಲ್ಲೂರು ಜೋಗಿತೋಟ ಶೇಖರ್ ಪೂಜಾರನೇಳು 17-12. ನಾಯರ್ ಬಾಕರ್ಲಿ ಚಾನ್ಸ್ ಇರ್ಲೇನು ಅಜಿಪತ್ತ ಮೂಜಿ ಪಡ್ಡಾಯ್ದ ಕರೆಕ್ಟ್ 44 ಮುಡಾಯ್ದ ಕರೆಕ್ಟ್. ಹಲೋ ಓ ಅಜಿಪತ್ತ ಮೂಜಿ ಮುಡಾಯ್ದ ಕರೆಕ್ಟ್ ಸರಿ 44 ಪಡ್ಡಾಯ್ದ ಕರೆಕ್ಟ್. ಅಪ್ಪ ಏರಣ್ಣ ಉಳ್ಳೇರಾ ಪರ್ಕಳ ಬಡಗ್ಬಿಟ್ಟು ಕಲ್ಲಪ್ಪಾಪು ಶ್ರೀಕಾ ಸಂದೀಪ್ ಶೆಟ್ನ ಒಂದೇ ನಂಬರ್ ತೆರಲು ಅಣ್ಣ ಯಶವಂತ್ ಕಟ್ಪಾಡಿ ಇರ್ ಬರೋಡಿ ಈ ಮೇಕ್ ಹಲೋ ಓ ಓ ಓ ಚಾನ್ಸ್ ರಪ್ಪ ಬರೋಡು ಅಂದ್ ಚಾನ್ಸ್ ತರ ಬಿಡೋಡು ಅದೇ ನಿಖಲ್ ದೇವಸ್ಥಾನ ಪ್ಲೇ ಬರ್ತಾರೆ ನಂಬರ್ ಅಜ್ಪತ್ತ ಮೂಜಿ ಮೂಜಿ ಅಂದವು 44 ನಿಂಜೂರು ಪುಷ್ಪ ನಿವಾಸ ಗುರುರಾಜ್ ವಿಜೇಶ್ ಕುಮಾರ್ 1291. ನಂಬರ್ 75 ಕಾಂತಾವರ ಬಾರಾಡಿ ಬಿಡು ನಿಹಾಲ್ ಜಯೇಶ್ ಬಳ್ಳಾಳ್ರನೇರು ಬರ್ತಾರೆ 44 1479. ಅಜ್ಪತ್ತ ಮೂಜಿ ಹಲೋ ಪರ್ಕಳ ಬಡಗುಬೆಟ್ಟು ಶ್ರೀಕಾ ಸಂದೀಪ್ ಶೆಟ್ನ ನಗರದಲ್ಲೇ ಚಾನ್ಸ್ 1240. 24 ಮುಡೇದ ಕರೆಕ್ಟ್ 24 ಮುಡೇದ ಕರೆಕ್ಟ್ ಮುಡಾಯ ಕರೆಕ್ಟ್ ಏರು ಮುಡ್ಪೋರ್ಚಿ ಬಿಡೋಚು ಓಯ್ ಪಂಡ್ರಲ್ಲೇ ಓ ಹೋಚ್ ಜರತೆ ಒಂದು ಜತ್ತಿ ಇರಲಿ ಮುಟ್ಬೇಡಿ ಇದೆ. ಹಲೋ ಹೇಳಿದಾರೆ ಓ ಪಲ್ಲೆ ಒಂಜಿ ಜತ್ತಿ ಇರಲಿಲ್ಲ ಒಂಜಿ ಮಿನಿಟ್ ಒಳ್ಳೆ ಬಿಡ್ಬಾ ಬರಣಿಗೆ ಜತ್ತಿ ಇರಲಿ ಬಿಡ್ಬಾ ಚಾನ್ಸ್ ಅಲ್ಲ ಬಿರವಲ್ಲಿ ಪಡ್ಡಾಯ್ದ ಕರೆಕ್ಟ್ 55 ನಿಖಿಲ್ ಬಿಡ್ಬಲೆ ಪಡ್ಡಾಯ್ದ ಕರೆಕ್ಟ್ ಆಗ್ಲಿ ಜತ್ತಿಯರು ಬರಣ ಅಂದು ಜತ್ತಿ ಇರಲ್ಲ ಅವೇ ಅವ 55 ಅವೇ ಪಡ್ಡಾಯ್ದ ಕರೆಕ್ಟ್ 55 ಉಳೆಪ್ಪಾಡಿ ಬಡಗುಮನೆ ದಿಶಾ ದಿವಾಕರ್ ಚೌಟೇರ್ನ ಒಂದೇ ನಂಬರ್ ದೇಲು ಉಳೆಪಾಡಿ ಬಡಗುಮನೆ ದಿಶಾ 13 ಮೋಟದ ಕರೆಕ್ಟ್ 24 ಪಡ್ಡದ ಕರೆಕ್ಟ್ 35
ಬಿಡ್ಲಿ ಬರ್ತಾರೆ ನಂಬರ್ 24 ನಂಬರ್ 24 ನಾವಂದ ನಾಗರಾಜ್ ಪೂಜಾರಿನ ನಾವಿರದಲ್ಲಿ ಚಾನ್ಸ್ಲರ್ಲು ಮುಡಾಯ್ ಕರೆಕ್ಟ್ ಬರೋದು ಪುನಃ ನಾವಂದ ನಾಗರಾಜ್ ಪೂಜಾರಿನೇರು 1490 ನಂಬರ್ 35 ಪಡ್ಡದ ಕರೆಕ್ಟ್ ನಂಬರ್ 52 ಮುಡದ ಕರೆಕ್ಟ್ ಅಣ್ಣ ಚಾನ್ಸ್ ಎಲ್ಲ ತಡ ಬರಜ್ಜಿ ಕಟ್ಟು ಬರ್ತಾರೆ ನಂಬರ್ ನಂಬರ್ 35 35 ಹಾ 52 ನಂಬರ್ ಸರಿ ಬರಲಿಲ್ಲ ಕುಕ್ಕುಂದೂರು ಬಸ್ರಿ ಬಿ 1327 ಪ್ರಕಾಶ್ ನಂಬರ್ ಒಂದು ಸರಿ ನಂಬರ್ ಮಿಸ್ ಏರ್ಲ ಹೆಜ್ಜೆ ಗೊತ್ತಂಡಿ ಒಂದು ನಂಬರ್ 35 ಹಾ ಕಟ್ಪಾಡಿ ಅಕ್ಷರ 1418 ನಂಬರ್ 4 ನಂಬರ್ 4 ನಾನು ಕುರಿಯಾಳ ಲವಿನಾ ಅರುಣ್ ಡಿಸೋಜರ್ನಲ್ಲು 1370 ಪಡ್ಡ ಕೆಟ್ಟ ನಂಬರ್ 53 ಬಲಿ ಬಲಿ ಹಲೋ ಮುಡದ ಕೆಟ್ಟ ಇರ್ ಬರ್ಲಿ ಹಲೋ ಅವ ಕಡೆ ಕಟ್ಪಾಡಿ 35 ಅದೇ ಅನ್ನ ಸರಿ ನಂಬರ್ 53 53 ಪರ್ಕಾಳ ಬಡಕ್ ಬಿಟ್ಟು ಮುಕುಂದ ನಾಯ್ಕರ್ನ ನಾವಿರದಲ್ಲಿ ಚಾನ್ಸರ್ಲು ಪಡ್ಡ ಕರೆಕ್ಟ್ ಬರೋದು ಪುನಃ ಪರ್ಕಾಳ ಬಡಗು ಬಿಟ್ಟು 1437 ನಂಬರ್ 56 ಉಳೆಪ್ಪಾಡಿ ಬಡಗು ಮನೆ ದ್ವಿಷ ದಿವಾಕರ್ ಚೌಟೆನ 2ನೇ ನಂಬರ್ದ ಚಾನ್ಸ್ ಇರಲು ಹದಿಮೂರು 27 ಹಲೋ ಹಲೋ ನಾವ್ಯಾರ್ದ ಎಲ್ಲಿನ ಚಾನ್ಸ್ ಬೆರಿಕ್ ಬಲ್ಲದ ಎಲ್ಲಿಯರ್ಲು ಕಟ್ತಾ ಇರಾದ ಮಂಜೇಟಿಗೆ ಬರೋದು ಯಾಕಡೆ ಪಂತ ಕುಡರ ನೆನಪು ಮಲ್ಪನಾಗಲಿ ಆತೆ ನಾವ್ಯಾರ್ದ ಎಲ್ಲಿ ವಿಭಾಗದಿರ್ಲಿಲ್ಲ ಚಾನ್ಸ್ ಬೆರಿಕ್ ಬಲ್ಲದ ಎಲ್ಲಿ ವಿಭಾಗದಿರ್ಲು ಕರೆಕ್ ಚಪ್ಪರ ತಯಾರಾದ ಮಂಜೇಟಿಗೆ ಬರೋಡು ಹಲೋ ನಂಬರ್ 41 61 ಅತ್ತೆ 64 ಪಡ್ಡದ ಕೆರೆಟ್ 64 ಮುಡಾದ ಕೆರೆಟ್ 41 14 ಅವು 41 ಮುಡಾರು ಬಜಗೋಳಿ 1376 ಹಲೋ ನಂಬರ್ 31 ಉಳ್ಳೂರು ಕಂದಾವರ 1475
ನಂಬರ್ 13 ಪರಂಗಿಪೇಟೆ ಕಿದೆ ಬಿಟ್ಟು ಧನುಷ್ ಧರ್ಮಣ್ಣ ಮಡಿವಾಳರನ್ನ ಚಾನ್ಸ್ ಇರಲು. ಪರಂಗಿಬೆಟ್ಟು ಕಿದೆಬೆಟ್ಟು ಧರ್ಮಣ್ಣ ಮಡಿವಾಳ್ರನ ಧನುಷ್ಯ ಧರ್ಮಣ್ಣ ಮಡಿವಾಳ್ರ 1393. ಬಲೆ ಮುಡದ ಚಾನ್ಸ್ ಆಗಲಿ ಎತ್ತನಿ ಬಲೆ ಬಡ ಚಾನ್ಸ್ ಇರ್ಲು. ಮುಡಗರ ಗೆಲ್ಲು ಬಲೆ ಚಾನ್ಸ್ ಆಗಲಿ ಎತ್ತನಿ. ಬಿಡ್ತೀರಿ ನಂಬರ್ 33 ಬಿಟ್ಟು ಮೋಕ್ಷ ಸಮೀಕ್ಷಾ ರಮೇಶ್ ಪಾಣರನ ಕಡ್ಪಾಡಿ ಮೂಡಬೆಟ್ಟು ಮೋಕ್ಷ ಸಮೀಕ್ಷಾ ರಮೇಶ್ ಪಾಣಾರ್ನೇಲು 1422. ಮುಡಾದೆ ಕ್ರಿಕೆಟ್ ನಂಬರ್ 30 ಪಡ್ಡಾದೆ ಕ್ರಿಕೆಟ್ ನಂಬರ್ 34. ನಂಬರ್ 30 ಉಳ್ಳೂರು ಕಂದಾವರ ಪ್ರಜ್ವಲ್ ಪ್ರಣಾಮ್ ಕುಮಾರಣ್ಣ ನಂಬರ್ 34 ಪೇತ್ರಿ ಕಣ್ಣಾರು ಮಾಬಲ್ ನಾಯಕರ್ನ ನಾವಿರದಲ್ಲಿ ಚಾನ್ಸ್ ತಿರ್ಲು ಪಡ್ಡಾಯ ಕರೆಕ್ಟ್ ಬರೋದು ಪ್ರ ಮುಡಾಯ ಕರೆತ 1585 ಪಡ್ಡಾಯ ಕರೆತ 1586. ಪಡ್ಡಾದೆ ಕ್ರಿಕೆಟ್ ನಂಬರ್ 58 ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಶ್ರೀಧರ್ಮಲೆ ಬಿಡ್ತೀರಿ ನಂಬರ್ 58 ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಶ್ರೀ ಪ್ರವೀಣ್ ದೇವಾಡಿಗರ ಪುದರ್ ಬಂದ್ ಅಭ್ಯಾಸ ಅದು 1606. ಬಿಡ್ತೀರಿ ನಂಬರ್ 3 ಬೆಳ್ಮಕ್ಕನಕೂರು ಇಬ್ರಾಹಿಂ ಸಾಹೇಬರ್ನ ಬೆಳ್ಮಕ್ಕನಕೂರು ಇಬ್ರಾಹಿಂ ಸಾಹೇಬರ್ನ ಚಾನ್ಸ್ ಇರ್ಲು ಪಡ್ಡಾಯದ ಕರೆಕ್ಟ್ ಬರೋದು ಪುನಃ ಬೆಳ್ಮ ಕಣಕ್ಕೂರು 1382. ಪಡ್ಡಾದೆ ಕ್ರಿಕೆಟ್ ನಂಬರ್ 25 ಮುಡಾದೆ ಕ್ರಿಕೆಟ್ ನಂಬರ್ 70. ನಂಬರ್ 70 ಮುಡಾದೆ ಕ್ರಿಕೆಟ್ ಪಡ್ಡಾದೆ ಕ್ರಿಕೆಟ್ ನಂಬರ್ 25 ನಂಬರ್ 70 ಮುಡಾದ ಕರೆಕ್ಟ್ 25 ಪಡ್ಡಾದ ಕರೆಕ್ಟ್ ನಂಬರ್ 75 1266 ನಂಬರ್ 25 1393 ನಂಬರ್ ಪಡ್ಡಾದೆ ಕ್ರಿಕೆಟ್ ನಂಬರ್ 2 ಮುಡಾದೆ ಕ್ರಿಕೆಟ್ ನಂಬರ್ 72.
ಹಲೋ ವಿನೋದರೇ, ಓ ಇದು ಮುಡದೆ ಕಡೆ ಬರ್ತಾನೆ ಟೈಮಿಂಗ್ ನಂಬರ್ 2. ನಂಬರ್ 2 ಹಾಂ ಸುರತ್ಕಲ್ ಖಂಡಿಗೆ ದೇವಕಿ ಈಶ್ವರ್ ಪೂಜಾರ್ನ ನಾವೆಲ್ಲ ಚಾನ್ಸ್ ತೇಳು 13:38. ಹಲೋ ಓ ಓ ಯಶವಂತರೇ ಆ. ಹೊರ ಪನ್ಪುಣ ಕುಡರ ಮೂಲಕ ಪಂಡ ಬಂದ ಅಪ್ಪಣೆಗಳಿಗೆ ಅಂದ ಅಂದೆ ಮುಲ್ಪ ಕೇಂಡೇರಿ 12:66. ಹಾಂ ಅವು ಕುಡರ ಕೇಂದ್ರ ಬಂಗ ಅಪ್ಪಣೆಗಳಿಗೆ ಪಂಡ್ರವೇ ವಾವ್ ಹೊರ ಪನ್ಪುಣ ಅವನಿಗೆ ಕೆಬಿಗೆ ಹೊರತು ನೋಡು. ಹಲೋ ಹಲೋ ಮುಡಾದೆ ಕೆಟ್ಟ ನಂಬರ್ 72. 72 ಮುಡೈದಕರೆ. ಪಡ್ಡಾದೆ ಕೆಟ್ಟ ನಂಬರ್ 5. ನಂಬರ್ 5 ಪಡ್ಡಾಯ್ಕರೆ. ಹಾಂ ಮುಡೈದಕರೆ 72 14 59. ಪಡ್ಡಾಯ್ದ ಕರೆತ 15 41. ನಂಬರ್ 76. ನಂಬರ್ 76. ಹಾಂ ಮೂಡಿಬಿದ್ರೆ ಹೊಸಬೆಟ್ಟು ಅಡ್ಯಾರ ಪದವು ಸೃಜನ್ ಸತೀಶ್ ಮಡಿವಾಳ್ರನೆಲ್ಲು ಚಾನ್ಸ್ ತೆಲ್ಲು 13:97. ನಂಬರ್ 50. ಹಲೋ ಹಲೋ ನಂಬರ್ 50. ನಂಬರ್ 50 ಅದೇ ಹಾಂ ಹಾ ಕೋಟ ಪಡ್ಕೊರೆ 13:53. ನಾವೇರ್ದ ಎಲ್ಲಿ ವಿಭಾಗದ ಚಾನ್ಸ ಬೆರಿಕ್ ಬಲ್ಲದ ಎಲ್ಲಿ ಏರ್ಲು ಕರೆಕ್ ಜಪ್ಪಾರ ತಯಾರಾದ ಬರಡು ಬಂತಣ್ಣ. ಬಲ್ಲದ ಎಲ್ಲಿಯ ವಿಭಾಗದ ಎರ್ಲಿನ ಯಜಮಾನಗಳು ದಯವಿದ ಗಮನಿಸಲೇನ ನನಗೆ ಒಂದೇ ಎರ್ಲಿನ ಚಾನ್ಸ್ ಬಾಕಿ ಪುಣು. ಬಲ್ಲದ ಎಲ್ಲಿ ಏರ್ಲು ಕಡ್ತಾ ಇರೋದು ಮಂಜಾಟಿಗೆ ಬರಡು. ನಂಬರ್ 36 ಪಡ್ಡಾದೆ ಕೆರೆಟ್. 59 ಮುಡಾದೆ ಕೆರೆಟ್. 36 ಪಡ್ಡೆದ ಕರೆಕ್ಟ್. 59 ಮುಡಾದ ಕರೆಕ್ಟ್. ಹಲೋ ಹಲೋ ಬುಡ್ತೇನ ಬಲ್ಲೇನ ಹಾಂ ಪಡ್ಡೆದ ಕರೆತ 12:82. ಮುಡಾದ ಕರೆಟ 15:86. ಬಿಡ್ತೀರಿ ನಂಬರ್ 81. ನಂಬರ್ 81 ಉಡುಪಿ ಕೊರಂಕ್ರಪಾಡಿ ಗುರುವ ಮೆಸ್ಸಿರ. ಉಡುಪಿ ಕೊರಂಕ್ರಪಾಡಿ ಗುರುವ ಮೇಸ್ತ್ರಿನ ನಾವಿರದಲ್ಲೇ ಚಾನ್ಸ್ ಎಲ್ಲು. ಉಡುಪಿ ಕೊರಂಕ್ರಪಾಡಿ 15:56. ಪಡ್ಡಾದೆ ಕೆರೆಟ್ ನಂಬರ್ 69. ನಂಬರ್ 69. 69 ಪಡ್ಡೆದ ಕರೆ ಅದೇ ನಾನು 69 ಪಡ್ಡೆದ ಕರೆ. ಮುಡದ ಕರೆದ ನಂಬರ್ ಐತೆ 61. 61 ಮುಡದ ಕರೆ 69 ಪಡ್ಡೆದ ಕರೆ. ಅಣ್ಣ ಬಲ್ಲದ ಎಲ್ಲಿ ಎಲ್ಲ ಯಜಮಾನ ದಯದಿದ್ ಗಮನಿಸಲಣ್ಣ. ನಾವೆಲ್ಲ ಎಲ್ಲಿ 69 ನಂಬರ್ 69 ಹಾಂ ಕಡ್ಪಾಡಿ ಅಂಬಾಡಿ ಬಡಗುಮನೆ ಕೃಷ್ಣಪ್ಪ ಕಮಲಾ ಪೂಜಾರನೆಲ್ಲು ಒಂದೇ ನಂಬರ್ದ 14:23. ನಂಬರ್ 27 ಪಡ್ಡಾದೆ ಕೆರೆಟ್. 61 ಮುಡಾದೆ ಕೆರೆಟ್. ಮುಡದ ಕರೆ ಪುರ್ತಾಜ ಬಿಡ್ತೀರಿ 61. 61 ಹಾಂ ಕೂರ್ನಾಡ ಗುತ್ತು ಭಂಡಾರ ಮನೆ ಸೋಮನಾಥ ನಾಯ್ಕರ್ನೆಲ್ಲು
ಕೂರ್ನಾಡುಗುತ್ತು ಬಂಡಾರದ ಮನೆ 50 15 17 ಬಿಡ್ತೀರಿ ನಂಬರ್ 27 ನಂಬರ್ 27 ಅದೇ ಅನ್ನ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರನ ಮುಂಜಿ ನಂಬರ್ದ ಚಾನ್ಸ್ ಎಲ್ಲು 14 10 ಪಡ್ಡಾದೆ ಕೆಟ್ಟು ನಂಬರ್ 39 ಮುಡಾದೆ ಕೆಟ್ಟು 43 ಪಡ್ಡದ ಕರೆಕ್ಟ್ 39 39 ಹಾ ಮುಡಾದೆ ಕೆಟ್ಟು ನಂಬರ್ 43 ಬೋಳ ಹೊಸಮನಿ ಕೌಶಿಕ್ ಅರುಣ್ ಕೋಟ್ಯಾಂಡ್ರ ನೇರ್ಲು ಬಿಡ್ತೀರಿ ನಂಬರ್ 39 ನಂಬರ್ 39 ಹಾ. ಎರ್ಮಾಳು ಪಂಚಮಿ ನಿವಾಸ ಚಂದ್ರ ಹಸೇರ್ನ ನಾವೇದೆಲ್ಲ ಚಾನ್ಸ್ ಇರಲು 13 39 ನಂಬರ್ 43 43 ಬೋಳ ಹೊಸಮನೆ ಕೌಶಿಕ್ ಅರುಣ್ ಕೋಟ್ಯಾಂಡ್ರ ಬೋಳ ಹೊಸಮನೆ ಅರುಣ್ ಕೋಟ್ಯಾಂಡ್ರ 14 16 ಬಲೆ ಮುಡಾದೆ ಕೆಟ್ಟು ಗೇರು ಬಲ್ಲಿ ಚಾನ್ಸ್ ತಗಲೆತ್ತನಿ ನಂಬರ್ 40 ನಂಬರ್ 40 ಕುಕ್ಕುಂದೂರು ನಕ್ರೆ ವಾಣಿ ಮನೋಜರ್ನ ಚಾನ್ಸ್ ಇರಲು 14 78 ನಂಬರ್ 54 ಪಡ್ಡಾದೆ ಕೆರೆಟ್ ಹಲೋ ಮುಡದ ಕರೆಕ್ಟ್ ಬಿಡೋರು ಚಂಜಿ ವಾ ಬಿಡ್ಲೆ ಹಾ ಪತ್ತೊಂಜಿ ನಂಬರ್ ನಿಂಜೂರು ಅಡಪರಮೆಟ್ಟು ದಾಖಲೆ ಇರಲು ಮುಡಾದೆ ಕರೆಕ್ಟ್ ನಂಬರ್ 11 ಮುಡದ ಕರೆಕ್ಟ್ ಪಡ್ಡದ ಕರೆಕ್ಟ್ ಬರಡು ನಂಬರ್ 54 ಪಡ್ಡಾದೆ ಕರೆಕ್ಟ್ ನಂಬರ್ 54 ಪಡ್ಡದ ಕರೆಕ್ಟ್ ಬರ್ತಾರೆ ಬೋಡ್ತೇರಿ ನಂಬರ್ 54. ಕೊಂಡ್ಲಾಡಿ ರವಿದಾಸ್ ಶೆಟ್ನ ಚಾನ್ಸ್ ತೆರಲು ಪಡ್ಡದ ಕರೆಕ್ಟ್ ಹದಿನೇಳು 14 ನಂಬರ್ 7 ಪಡ್ಡಾದೆ ಕೆರೆಟ್ ನಂಬರ್ 11 ನಂಬರ್ 11 ನಿಂಜೂರು ಅಡಪರಬೆಟ್ಟು ಆಶು ಚಂದ್ರ ಶೆಟ್ನ ಚಾನ್ಸ್ ತೆರಲು ಮೂಡಾಯ್ದ ಕರೆಕ್ಟ್ ಬರೋದು ಪುನಃ 13 21 ನಂಬರ್ 7 ನಂಬರ್ 7 ಸಿದ್ದಕಟ್ಟೆ ಹೊಂಗಾರಿತ್ಲು ಮೋಕ್ಷಿತ್ ಕಾಂತನ್ನ ಶೆಟ್ನೇರ್ಲು ಸಿದ್ದಕಟ್ಟೆ ಹೊಂಗಾರಿತ್ಲು 14 74 ಪಡ್ಡಾದೆ ಕೆಟ್ಟ ನಂಬರ್ 47
ನಂಬರ್ 47 ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ತಾನಾಜಿ ಬಿ ಶೆಟ್ನ ಮನೆಯ ನಂಬರ್ದ ಚಾನ್ಸ್ ಎಲ್ಲೋ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು 14-19 73 ನಂಬರ್ ಪಡ್ಡದ ಕರೆಕ್ಟ್. ಹಲೋ, ಓ ಈ ಕಂಬಳಕೂಟದ ಮಹಾಪೋಷಕರಾದ ಕಂಬಳ ಯಶಸ್ವಿ ಪಿರವಡು ಬಾರಿ ಪೊರ್ಲುದ ತಾಂಗು ಕೊರ್ಬನಾರು ಬಲ್ಲದ ಮಲ್ಲ ವಿಭಾಗದ ಒಂಜಿ ಕ್ರಾಂತಿ ಪುಟ್ಟಯ್ಯನಾರು ಬಲ್ಲದ ಮಲ್ಲ ವಿಭಾಗದ ಅನೇಕ ಬಹುಮಾನ ಪಡೆ ನಿಂಚಿನ ಗೊಂಚಿಲ್ದ ಬಹುಮಾನ ಪಡೆ ನಿಂಚಿನ ಎರುತ ಯಜಮಾನ್ರು ಗೋವಾದ ಒಂಜಿ ಪೆರ್ಮೆದ ಉದ್ಯಮ ಇಲ್ಲಾದಿಪ್ಪುನಂಚಿನ ಬಿಳುವಾಯಿ ಸದಾನಂದ ಶೆಟ್ರಿ ಈ ಪುರ್ತುಡು ಬತ್ತದ ನಮ್ಮಡಪ ಜೊತೆ ಯಾತೇರಿ ಬಿಳುವಾಯಿ ಸದಾನಂದ ಶೆಟ್ರಿನೇ ಈ ಪುರ್ತುಡು ಸೇರಿದ ಸಮಸ್ತ ಕಂಬಳ ಅಭಿಮಾನಗಳ ಪರವಾದ ಕಂಬಳಕೂಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದಿಲ್ಲ ಅಂಚನೆ ನಾಬರ್ತ ಮಲ್ಲ ವಿಭಾಗಡೆ ಒಂಜಿ ಸರಿಶ್ರೇಷ್ಠ ಬಹುಮಾನ ಪಡೆ ನಿಂಚಿನ ಇರುತ್ತ ಯಜಮಾನರಾದೆ ಇಂಚಪ್ಪ ಕೆಲವು ವರ್ಷದ ಬೊಕ್ಕ ಕಂಬಳ ಸುಧಾರಿಕೆದ ಪಿರವಡು ಬಾರಿ ಪೊರ್ಲದ ವ್ಯವಸ್ಥೆಗೆ ಕೈಜೋಡಿಪುನಾರೆ ಕಂಬಳಕೂಟದ ತೀರ್ಪುಗಾರರಾದಿಪುನಂಚಿನ ಗೌರವಾನ್ವಿತ ಕುಕ್ಕುಂದೂರು ಶಂಕರಬೆಟ್ಟು ರವೀಂದ್ರ ಕುಮಾರ್ಲ ಈ ಪುರ್ತೂರು ಬತ್ತ ನಮ್ಮಡಪ ಜೊತೆ ಆತೇರಿ ಅರಳಿನ ಸೇರಿದ ಸಮಸ್ತ ಬಂಧುಲ ಪರವಾದ ಕಾರ್ಯಕ್ರಮಕ್ಕೆ ಇನ್ನಿತ ಕಂಬಳಕೂಟಕ್ಕೆ ಮೋಕೆಡಿ ಎದುಕೊಂದಿಲ್ಲ ಅಂಚನೆ ಕಂಬಳಕೂಟದ ಆತರಟಿ ಎರ್ಲೇನ್ ಬಿಡ್ದು ಕಂಬಳನ್ನು ಬಾರಿ ಪೊರ್ಲು ಸುಧಾರಿಕೆ ಮಲ್ಪುನಾರು ಎರ್ಲೇನ್ ಗಿಡಿ ಅದು ಕಂಬಳದ ಸವಿಯ ಸಾಚಿಯಾದ ಪುದಾರ ಪಡೆಯಿನ ಅಂಚನ ಬಂಗಾಡಿ ಸುದೀಶ್ ಕುಮಾರ್ ಆರಿಗೆರ್ಲ ಈ ಪುರ್ತೂರು ಬತ್ತದ ನಮ್ಮಡಪ ಜೊತೆ ಆತೇರಿ ನಂಬರ್ 15 ನಂಬರ್ 73 15 ವಾಕರೆಟ್ 15 ಮೂಡೆದ ಕರೆಕ್ಟ್ ಪಡ್ಡದ ಕರೆಕ್ಟ್ 73 15 ಮೂಡೆದ ಕರೆಕ್ಟ್ 73 ಪಡೆದ ಕರೆಕ್ಟ್ ಮೂಡೆದ ಕರೆತ 1497 ಪಡ್ಡೆದ ಕರೆತ 1299 ಮೂಡೆದ ಕರೆತ ಕಡಪಾಡಿ ಕಂಬಳಕಟ್ಟೆ ಅಕ್ಷಯ ನಿಲಯ ಯಶವಂತ್ ಕೋಟ್ಯಾಂಡ್ರೆಡ 1417 79 ನಂಬರ್ 66 ನಂಬರ್ 66 ಪಾಂಗಾಳ ಯುವ ಬಾಂಧವರನ್ನ 15-40 28 ಪಡ್ಡದ ಕರೆಕ್ಟ್ ಬರ್ತಾರೆ ನಂಬರ್ 28 ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರನ ರಡ ನಂಬರ್ದಿರಲು ಮೂಡದ ಕರೆಕ್ಟ್ ನಂಬರ್ 40 1394 ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ತಾನಾಜಿ ಬಿ ಶೆಟ್ರನ ರಡ ನಂಬರ್ದಿರಲು 1302 ನಂಬರ್ 42 ಹಲೋ ನಂಬರ್ 42 42 ನಂಬರದ ನಾವಿದ್ದ ಎಲ್ಲಿರಲು ಚಾನ್ಸ್ ಇರಲು ರಂಜಾಳ ಕಾಪು ಮನೆ ಅಹಮದ್ ಸಾಹಿಬರ್ನ 1487 ಬರ್ತಾರೆ ನಂಬರ್ 21 ಹಾ ಆಂಡ ಮಕ್ಕಳು ಫಿರೋರ ಬರೋಡತೆ ಓ 21 ನಂಬರ್ 21 ಬೈಂದೂರು ತಗ್ಗರ್ಸ ನೀಲಕಂಠ ಹುದಾರನ್ನ 2ನೇ ನಂಬರ್ದ ನಿಖಲು ಕೊಡರ ಪೋಡಣ್ಣ ನೀವು ಇನ್ನೊಂದ್ಸಲ ಹೋಗ್ಬೇಕು ಬೈಂದೂರಿನವರು ನಂಬರ್ 14 ಪಡ್ಡದ ಕರೆಕ್ಟ್ ಹಾ ಪಡ್ಡದ ಕರೆಕ್ಟ್ ನಂಬರ್ 14 ಅಣ್ಣ ಏನ್ ಪಡಿ ಗಿಡ ಬಾರು ನಂಬರ್ 14 ಉದ್ಯೋಗ ಪನ್ನೆ ತರನ್ ಶರತ್ ಕುಮಾರ್ನ ನಾವಿರ್ದಿಲ್ಲ ಚಾನ್ಸ್ ಇರಲು ಪಡ್ಡಾಯ್ದ ಕರೆಕ್ಟ್ ಬರೋದಿಪ್ಪನ ಉದ್ಯವರ ಪನ್ನೆ ತರನ್ ಶರತ್ ಕುಮಾರ್ ನಂಬರ್ 14 30 ನಂಬರ್ ನಂಬರ್ 14 ಮೂಡದ ಕರೆಕ್ಟ್ ಕಟ್ಪಾಡಿ ಕಂಬಳ ಬಿಟ್ಟು ಅಕ್ಷಯ ನಿಲಯ ಯಶವಂತ ಈಶಾವಂತ ಕೋಟೆ ಅಂದ್ರೆ 2ನೇ ನಂಬರ್ದ ಚಾನ್ಸ್ ಇರಲು ನಂಬರ್ ಇರುವ ಪಡ್ಡದ ಕರೆಕ್ಟ್ ಬೈಂದೂರು ತಗ್ಗರ್ಸ ನೀಲಕಂಠ ಉದಾಹರಣೆ 1 ನಂಬರ್ದ ಚಾನ್ಸ್ ಇರಲು
ಕಟ್ಪಾಡಿ ಬಿ ಮುಡೇದ ಕರೆಕ್ಟ್, ಬೈಂದೂರು ತಗ್ಗರ್ಸೆ ಎ ಪಡ್ಡಾಯದ ಕರೆಕ್ಟ್. ಇತಿಹಾಸ ಪ್ರಸಿದ್ಧವಾಯಿನ ಕಟಪಾಡಿ ಬುಡುದ ಮೂಡು ಪಡು ಜೋಡುಗರೆ ಕಂಬಳಕೂಟ ಕರಿನ 2 ವರ್ಷ ಕಾರಣಾಂತರದೋಸ್ಕರ ಸ್ಥಗಿತವಾದ ಪುನರಪಿ ಬೂಡುದ ಜೀರ್ಣೋದ್ಧಾರ ಆದ ಸರ್ವಸನ್ನದ್ಧವಾದ ಮಾತಾ ದೈವ ದೇವೇರ್ನಕ್ಲೆಗೆ ಆಪನಂಚಿನ ಧಾರ್ಮಿಕ ಕ್ರಿಯಾದಲೇನು ಪೊರ್ಲು ನಡಪಾದ ಕೊರ್ದು ಇನಿ ಈ ವರ್ಷ ಪುನರಪಿ ಪ್ರಾರಂಭ ಆತನ ಕಟಪಾಡಿ ಬುಡುದ ನಂಬರ್ 14 ಕಂಬಳಕೂಟ ಏತ್ ನಂಬರ್ ಅಣ್ಣ ನಂಬರ್ 14 ಕಡಪಾಡಿ ಕಂಬಳಕಟ್ಟ ಅಕ್ಷಯ ನಿಲಯ ಯಶವಂತ ಇಶವಂತ ಕೋಟ್ಯಾಂಡ್ರನ 2ನೇ ನಂಬರ್ದ 1274 83 ಜೊತೆ ನಾವಿರ್ದ ಎಲ್ಲಿ ವಿಭಾಗದಿರಲು ಇನಿತ ಕೂಟೋಡು ಪಾಲ್ಪಡೆಂದು ಚಾನ್ಸ್ ಅವನುಂಡು ಕರಿನ ಐಕಾಲದ ಕಂಬಳ ಕೂಟೋಡು ನಾವಿರ್ದ ಎಲ್ಲಿ ವಿಭಾಗದ 1ನೇ ಬಹುಮಾನ ಕಲಾಯ ಕೊಂಬೇಲಗುತ್ತು ಜಾರಪ್ಪ ಪ್ರಶಾಂತ ಪೂಜಾರ್ ನಿರ್ಲೆಗೆ 2ನೇ ಬಹುಮಾನ 3 ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರಿಗೆ ಕರಿನ ಕಮಲದ 1ನೇ ಬಹುಮಾನ ತೀರ್ಪಡೆಯಿನ 2ನೇ ಬಹುಮಾನ ಪಡ್ಡಾಯದ ಕರೆತೇರ್ಲು ಚಾನ್ಸ್ ತೇರ್ಲು ಏತ್ ನಂಬರ್ ಇರುವ ಬೈಂದೂರು ತಗ್ಗರ್ಸೆ ನೀಲಕಂಠ ಹುದಾರನ್ನ 1ನೇ ನಂಬರ್ದಿರ್ಲು ಬಲ್ಲುದ ಎಲ್ಲೇ ವಿಭಾಗದ ಎರ್ಲೇನ ಯಜಮಾನರಾಗ್ಲೇನ ನಂಬರ್ ಇರುವ ಬೈಂದೂರು ತಗ್ಗರ್ಸೆ ನೀಲಕಂಠ ಹುದಾರನ್ನ 1ನೇ ನಂಬರ್ದ ನಾವೆದ್ದೆಲ್ಲೇ ಚಾನ್ಸ್ ಇರ್ಲು ಪಡ್ಡಾಯ್ತ ಕರಡು ಬಂದಿಪ್ಪುನ ಬೈಂದೂರು ತಗ್ಗರ್ಸೆ ನೀಲಕಂಠ ಹುದಾರ್ 1346 ವೇಣೂರು ಕಜೆ ಮಹಾವೀರ ಜೈನ್ರು ಜಿಲ್ಲಾ ಕಂಬಳ ಸಮಿತ ತೀರ್ಪುಗಾರರಾದ ಮಾತ ಕಂಬಳೊಡ್ಲ ಪಾಲ್ಪಡೊಂದಿಪ್ಪುನ ವಿಶೇಷವಾದ 2 ಕೂಟದ ಜವಾಬ್ದಾರಲ ಇಪ್ಪುನಂಚಿನ ವೇಣೂರು ಕಜೆ ಮಹಾವೀರ ಜೈನ್ರಿ ಪುರ್ತೂರು ನಮ್ಮ ಕಂಬಳ ಕೂಟೋಡು ಪಾಲ್ಪಡೊಂದಿಲ್ಲ. ಪಡ್ಡಾಯದ ಕರೆಕ್ಟ್ ನಂಬರ್ 55 ಮುಡೇದ ಕರೆಕ್ಟ್ ನಂಬರ್ 57 ಪಡ್ಡಾಯದ ಕರೆಕ್ಟ್ ನಂಬರ್ 57 ಮುಡೇದ ಕರೆಕ್ಟ್ ನಂಬರ್ 8 ಪೇತ್ರಿ ಕನ್ನಾರು ಸುಕುಡ ನಾಯ್ಕೇರ್ನೇರ್ಲು ಪಡ್ಡಾಯ್ದ ಕರೆಕ್ಟ್ ತಲ್ಲೂರು ದಿಲೀಪ್ ಮೆಂಡೋನ್ಸರ್ನೇರ್ಲು ಮುಡಾಯ್ದ ಕರೆಕ್ಟ್ 1497 ಮುಡಾಯ್ದ ಕರೆ 1905 ಪಡ್ಡಾಯ್ದ ನಂಬರ್ 65 65 ಅವೇ 1590 ಕಟ್ಪಾಡಿ ಕಂಬಳಕಟ್ಟ ಎ 83 ಮೂಡೇದ ಕರೆಕ್ಟ್ ಮೂಜೂರು ಜಂಗಲ್ ಮನೆನ 83 ಮೂಡೇದ ಕರೆಕ್ಟ್ 83 ಅಡ್ವೆ ಶ್ರೀನಿವಾಸ ನಿಲಯ ಶಶಾಂಕ ಭಟ್ 62 ಓ 62 ಪಡ್ಡಾಯದ ಕೇಂಜಾರು ಕರೆಕ್ಟ್ ಖಾನ ಜೋಕಟ್ಟೆ ಚರಣ್ ರಾಜ್ ಪೂಜಾರ್ಯನ 62 11 83 14 ಅಡ್ವೆ ಶ್ರೀನಿವಾಸ ನಿಲಯ ಶಶಾಂಕ ಭಟ್ರನ ಅಡ್ವೆ ಶ್ರೀನಿವಾಸ ನಿಲಯ ಶಶಾಂಕ್ ಭಟ್ರನ 14 19 ಮೂಡೇದ ಕರೆಕ್ಟ್ 19 ಮೂಡೇದ ಕರೆಕ್ಟ್ ಪಡ್ಡಾಯದ ಕರೆಕ್ಟ್ 71 ಪಡ್ಡಾಯದ ಕರೆಕ್ಟ್ ಮಂದಾರ್ತಿ ಶಿರೂರು ಮುದ್ದುಮನೆ ಗೋಪಾಲ್ ನಾಯ್ಕರ್ನ 2ನೇ ನಂಬರ್ದಲ್ಲೂ ಮುಡಾಯ್ದ ಕರೆಕ್ಟ್ ಬಲ್ಲುದ ಎಲ್ಲೆ ವಿಭಾಗದ ಎರ್ಲೆನ ಯಜಮಾನರಂಗಳ ದಯಾದಿದ್ದು ವಿನಂತಿ ಮಲ್ತೊಂದಲ್ಲ ಅಣ್ಣ ನಾವಿರ್ದ ಎಲ್ಲೆ ವಿಭಾಗದ ಎರ್ಲನ ಚಾನ್ಸ್ ಮುಗ್ಗೇನು ಬತ್ತನ್ ನಾವಿರ್ದ ಎಲ್ಲೆ ವಿಭಾಗದ ಎರ್ಲನ ಚಾನ್ಸ್ ಬೇರೆ ಕನಿಗಳು ಕರೆಕೆ ಜಪ್ಪರ
ಕಂಬಳಕೂಟದ ಸಂಪ್ರದಾಯದ ಪ್ರಕಾರ ಬರೋಡೊಂದು ವಿನಂತಿ ಮಲ್ತಿತ್ತ ನಂಬರ್ 19 ದಯದೀದಿ ನಿಖಲು ನಂಬರ್ 71 ತಯಾರಾದ ಮಂಜೋಟಿ ತಡೆ ಬರೋಡು ಮಂದಾರ್ತಿ ಶಿರೂರು ಮುದ್ದುಮನೆ ಗೋಪಾಲ್ ನಾಯ್ಕರ್ನ ರಡ್ಡೆ ನಂಬರ್ ದೇರ್ಲು ಮುಡಾಯ್ದ ಕರೆಟ್ಟುಲ್ಲ ನಂಬರ್ 1327 ಹಾ ಕಟಪಾಡಿ ಅಂಬಾಡಿ ದಕ್ಕಲು ಏತ್ ನಂಬರ್ ಅನ್ನೈತೆ ಮತ್ನ ಪಡ್ಡಾಯ್ದ 71 ಹಾ ಸಿರ್ತಾಡಿ ಬಂಗಾರ ಬಿಟ್ಟು ಹರೀಶ್ ಶೆಟ್ಟರ್ನ 1432 ನಾವೆರ್ದ ಎಲ್ಲ ವಿಭಾಗಗಳು 16 ಜಾತಿಯರ್ಲು ಚಾನ್ಸ್ ಬಾಕಿ ಬಲ್ಲುದ ಎಲ್ಲ ವಿಭಾಗದ ಎರಡನೇ ಯಜಮಾನರಾಗಲು ದಯದಿದ್ದು ಗಮನಿಸೋಣ ಸುಮಾರು ಪೊರ್ತೂರು ದುಂಬು ನಿಗ್ಲೆಗೆ ಪಂತ ನಾವೆರ್ದ ಎಲ್ಲರನ್ನ ಚಾನ್ಸ್ ಬರೀಕಿ ಅಜಿಪತ್ತೇಲೆ ಮೂಡೆದ ಕರೆಕ್ಟ್ 23 ಪಡೆದ ಕರೆಕ್ಟ್ ಅಜಿಪತ್ತೇಲೆ ಮೂಡೆದ ಕರೆಕ್ಟ್ 23 ಪಡೆದ ಕರೆಕ್ಟ್ ಹಾ ಬರ್ತಾರೆ ನಂಬರ್ 23 67 ಹಿರೇಬೆಟ್ಟು ಶಂಕರ ದೇವಾಡ್ಗೇರ್ನ ನಾವೆರ್ದೆಲ್ಲ ಚಾನ್ಸ್ ಇರಲು ಪಡ್ಡಾಯ್ದ ಕರೆಕ್ಟ್ ಬಂದಿಪ್ಪುನ 1295 1296 ಹೆಜಮಾಡಿ ಕಂಬಳ ಫ್ರೆಂಡ್ಸ್ ಎರಡನೇ ನಂಬರ್ ದಿರ್ಲು ಮುಡಾಯ್ದ ಕರೆಕ್ಟ್ ಬಲ್ಲುದ ಎಲ್ಲಿ ವಿಭಾಗದ ಎರಡನೇ ಯಜಮಾನರಗುಲನ್ನ 16 ಜೊತೆ ಮಾತ್ರ ನಾವಿರ್ದ ಎಲ್ಲಿ ವಿಭಾಗಗಳು ಚಾನ್ಸ್ ಬಾಕಿಂಡು ಆಯ್ತು ಬೆರಿಕ್ ಕರೆಕ್ ಜಪ್ಪರನಿಗಳು ತಯಾರಾದ ಬರೋಡು ಬುಡತ್ನಾಥ್ ಸಮಯಾವಕಾಶ ನಂಬರ್ 23 ನಿಗ್ಲಿಗೆ ನಂಬರ್ 23 ಕರೆಕ್ ಜಪ್ಪರೆ ಕರೆ ಗುರ್ತ ದದಿ ಇದು ತಡಮಲ್ಪಂದೆ ಪುರ್ತುಗು ಸರಿಯಾದ ಕರೆಕ್ ಜಪ್ಪರ ನಿಗಳು ಬರೋಡು 23 ನಂಬರದ ಹೆಜಮಾಡಿ ಕಂಬಳ ಫ್ರೆಂಡ್ಸ್ ಎರಡನೇ ನಂಬರ್ ದಿರ್ಲು 1340 ಅಣ್ಣ ಬಲ್ಲುದ ಎಲ್ಲಿ ಭಾಗದ ಇರಲಿ ಯಜಮಾನರಾಗಲ ಎರಡಲ ಕೊಂಬು ಇಜ್ಜ ಒಂಜಲ ಕೊಂಬು ನಂಬರ್ 71 ನಂಬರ್ 79 ಹಳೆಯೂರು ಐತು ದೇವಾಡಿಗೇರ್ನ ರಡ್ಡೆ ನಂಬರ್ದ ಅಂದಾವು ಸರಿಯಾತಾ ದೇವಾಡಿಗೆ ರಡ್ಡೆ ನಂಬರ್ ದಿರ್ಲು ಒಂದು ನಂಬರ್ ಅಜಿಪ್ಪ 17 ಮಂಗಳಿ ಯಾದಪ್ಪಲ್ ಬಂಗೇರ್ನ ಎರಡನೇ ನಂಬರ್ದ 1719 ನಂಬರ್ 60 ಒಂದು ಅಜ್ಪನ ಹಾ ಜಾರ್ಕಳ ಮುಂಡ್ಲಿ ಯಾದಪ್ಪ ಎಲ್ ಬಂಗೇರನ್ನ ಎರಡನೇ ನಂಬರ್ದ ಒಳ್ಳೆ ರಗುಲು ಬರ್ಪೇರ್ಕೆನ ಕೂಡ ಅಣ್ಣ ನೀವು ಗಿಡಪ್ಪರ್ದ ಕೊಡೋರ ಕೂಡ್ಲೇ ಬೋಡು ತಡಮಲ್ ಬರೈತಿ ಮಾತ್ರ ಅಜಿಪತ್ತೆನ್ಮ ಪಡ್ಡಾಯ್ದ ಕರೆಕ್ಟ್ ಹಾ ಮೂಡು ಬೆಳ್ಳೆ ಶಶಿಕಾಂತ ಪಾಂಡುರಂಗ ನಾಯ್ಕರ್ನ ನಾವಿರ್ದ ಎಲ್ಲೇ ಚಾನ್ಸ್ ಇರ್ಲು ಮುಡಾಯ್ದ ಕರೆಕ್ಟ್ ಅದೇ ಅನ್ನಂದು ಬರ್ತಾರೆ ನಂಬರ್ ಅಜಿಪತ್ತೆನ್ಮ ಮೂಡು ಬೆಳ್ಳೆ ಶಶಿಕಾಂತ ಪಾಂಡುರಂಗ ನಾಯಕ್ ಅಣ್ಣ ನಾಯದೆಲ್ಲ ಚಾನ್ಸ್ ಗಿಡ ಬಾಕಿತ್ತನಾಗಲಿ 5 ನಿಮಿಷದಲ್ಲೇ ಬರಡು ಬಲ್ಲದೆಲ್ಲ ಜತ್ತಿ ಕೂಡ್ಲೆ ನಿಗಲಿ ಚಾನ್ಸ್ ಇಜ್ಜ ಅವಕಾಶ ಜೈ 1472 125 ಮೀಟ್ರಿಗೆ ಸೆನ್ಸಾರ್ ಅಳವಡಿಕೆ ಮಲ್ತದೆ ಇಂಚಪ್ಪದ ಬಹುತೇಕ ಕಂಬಳೊಡಲ್ರಿ 125 ಮೀಟ್ರಿಗೆ ಸೆನ್ಸಾರ್ನ ಅಳವಡಿಕೆ ಮಲ್ತದೆ ಇರ್ಲನ ವೇಗನು ಪರಿಗಣನೆ ಮಲ್ಪನಲ್ಪ ಸ್ಕೈ ವ್ಯೂ ರತ್ನಾಕರ್ನ ಸೆನ್ಸಾರ್ದ ವ್ಯವಸ್ಥೆ ನಂಬರ್ 5 ಪಡ್ಡಾಯ್ದ ಕರೆಕ್ಟ್ 45 ಮೂಡೈದ ಕರೆಕ್ಟ್ ಬರಂದಿಪ್ಪಣ 45 5 ನಂಬರ್ ಆತ್ಜೆ ಆ ಕಡೆ ಎಕಡೆ ಒಂಜ 5 ನಿಜನಾಜಿ ಅವು ನಂಬರ್ ಚೇಂಜ್ ಆತಂಡು ಅಂಜಿ ಟಿಕ್ಕು ಅಂತಲ್ಲ 5 ಆತಿಜೆ ಕಡೆ
ಇತ್ತ ಆಯಿನ ಆ ಜನ ಇಂಕ್ಲೆ ಕನ್ಫರ್ಮ್ ಇತ್ತಾಯಿನ ಹಾ ಬಡ್ಕಲ ಹೆಚ್ಚ ನಿವಾಸ ಪಿನ್ನು ಬಾಲರ್ನ ಅವತ್ತ ಅವತ್ತ 40 ಬಣ್ಣ 45 ಅಂದು ಹಾ ಮಾರ್ನಾಡು ಆಗರಿ ನಾಗೇಶ್ ಪೂಜಾರಿನ 1567 ಮೂಡೇದ ಕರೆಕ್ಟ್ ನಂಬರ್ 10 ಪಡ್ಡೇದ ಕರೆಕ್ಟ್ ನಂಬರ್ 5 ಬರ್ತಾರೆ ನಂಬರ್ 5 ಬಡ್ಕಲ ಹೆಚ್ಚ ನಿವಾಸ ಆತ ಅಂದಂದು ಆಜ ಆಯಿನ ಕರೆಕ್ಟ್ ಬರಲಿ ನಂಬರ್ 5 ಎಕಡೆ ಬಾತನ ಆಜವ್ ಅವ್ರ ಅಡ್ಲ ಬಡ್ಕಲನತೆ 11 1364 ಇಲ್ಲಿ ಬೇತೆತ್ತ 1364 ಬಡ್ಕಲ ಹೆಚ್ಚ ನಿವಾಸ ಪಿನ್ನು ಪಾಲೇರ್ನ ತೀರ್ಥ ಬರೆಯವು ಅವನಿ ಅಲ್ಪ ಆಗ್ಲು ಒಂಜೆ ಟೆಂಪಡ್ಬೋದುನಾ ದಾತನ ಎಕಡೆ ಬಂದಿರ 5 ಹಾ ಹಾ ಆನೆ ಯಾನ ಲೆಕ್ಕ ಪಾಡಿ ಅವ 10 5 ಅಂಡೇರು ಈತ ಮಲ್ಲೆಜ್ಜಿ ಹೊರ ಬಿಡೋಡ್ತಿತ್ತೆ ಅವ ಬುಡಚ್ಚಿ ಒಂಚೂರು ಬಿಡ್ತಿ ಬಿಡೋಲ್ಯಾ ಹಾ ಬಿಡೋಲಿಗೆ ಬಿಡ್ಲೆ ನಂಬರ್ 10 ಮೂಡೇದ ಕರೆಕ್ಟ್ ರವೀಂದ್ರ ಅಣ್ಣ ಹಾ ಹಾ ನಂಬರ್ 18 ಪಡ್ಡೇದ ಕರೆಕ್ಟ್ ಹಾ ಬಾ ಮೂಲ್ಕಿ ಚಿತ್ರಾಪು ಉಮಾನಿವಾಸ ವಿಮಲ ಪದ್ಮನಾಭ ಸ್ವರ್ಣೇರ್ನೆರ್ಲು ಮಂದಾರ್ತಿ ಸಿರೂರು ಮುದ್ದು ಮನೆ ಗೋಪಾಲ್ ನಾಯ್ಕರ್ನ ಒಂಜಿನ ನಂಬರ್ ತೆರ್ಲು ಪಡ್ಡಾಯ್ದ ಕರೆಕ್ಟ್ 12 ಅದೇ ಅಂದ ಬರೋಣ ಬಿಡ್ಲೆ ಸರಿ ಇತ್ತನ ಬರ್ತಾರೆ ನಂಬರ್ 10 ಮೂಲ್ಕಿ ಚಿತ್ರಾಪು ಉಮಾನಿವಾಸ ವಿಮಲ ಪದ್ಮನಾಭ ಸ್ವರ್ಣೇರ್ನ ನಾವೆದ್ದೆಯಲ್ಲೇ ವಿಭಾಗದ ಚಾನ್ಸ್ ಇರ್ಲು ಮುಡಾಯ್ತ ಕರೆಕ್ಟ್ ಬರೋದಿಪ್ಪನ 1374 ಮಂದಾರ್ತಿ ಸಿರೂರು ಮುದ್ದು ಮನೆ ಗೋಪಾ ಹುದಾರ್ 1602 ಅಣ್ಣ 10 ನಂಬರ್ ದಾಖಲೆ ಬರೋಡು ಮುಲ್ಕಿ ಚಿತ್ರ ದಾಖಲೆ ಬರೋಡು ನಂಬರ್ 9 ಮೂಡೇದ ಕರೆಕ್ಟ್ ನಂಬರ್ 78 ಪಡ್ಡೇದ ಕರೆಕ್ಟ್ ಹಲೋ ಓ ನಂಬರ್ 9 ಮೂಡೇದ ಕರೆಕ್ಟ್ ನಂಬರ್ 78 ಪಡ್ಡೇದ ಕರೆಕ್ಟ್ ಆಬಾ ಬರ್ತಾರೆ ನಂಬರ್ 78 ಅಲೆಯೂರು ಐತು ದೇವಾಡಿಗೆರ್ನ ಉಡುಪಿ ಅಲೆಯೂರು ಐತು ದೇವಾಡಿಗೆರ್ನ ನಾವೆರ್ದ ಎಲ್ಯ ಒಂಜಿನ ನಂಬರ್ ತೆರ್ಲು ಬರ್ತಾರೆ ನಂಬರ್ 9 1274 ನಂಬರ್ 9 ಶ್ರೀಸ್ಕಂದ ಉಳ್ಳೂರು ಕಂದಾವರ ದಕ್ಕಲ ಶ್ರೀಕಂದ ಉಳ್ಳೂರು ಕಂದಾವರ 1689 ಪಡ್ಡೇದ ಕರೆಕ್ಟ್ ನಂಬರ್ 77 ಓ ಪಡ್ಡೇದ ಕರೆಕ್ಟ್ ನಂಬರ್ 77 ಹಲೋ ಓ ಬೂಡ್ದೇರ್ಲು ಬರಂದಿಲ್ಲ ಪಡ್ಡಾಯ್ದ ಕರೆಕ್ಟ್ ಚಾನ್ಸ್ ಗಿಡಪ್ಪಲೆ ಹಾ ಮುಡಾಯ್ದ ಕರೆಕ್ಟ್ ಅಂತ ಬುಡ್ಚಿ ಬರಲಿ ಒಂದು ಬರ್ತು ಅಂತ ಜಪ್ಪಡ್ ಮೂಡೇದ ಕರೆಕ್ಟ್ ಜಪ್ಪಡ್ ಶಿರುವ ಕಾನೊಟ್ಟು ಶಿವಾನಂದ ಬಡ್ಡ ಪೂಜಾರನೆರ್ಲು ಅದೇ ಅಂದ ಅಡಿಗೆ ಸಾಧಾರಣ ಒಂಜಿ ಸಾಧಾರಣ ದಾಖಲೆ ಪೋಡು ಅಂದಂದಂದಂದ ಅದೇ ಪೊಡು ಬಲ್ಲು ದಕ್ಕಲು ಮಾತ್ರ ತಯಾರಾದ ಬರೋಡು ಬರೋಡು ತಡಮಲ್ಪರಜ್ಜಿ ಕರೆ ಖಾಲಿ ದೀಪನ ಕ್ರಮ ಕಟ್ಟಬಾಡಿದ ಕಂಬಳೋಡಿಜ್ಜಿ ಅಂದ್ ಕೆಲವು ಬೇತೆ ಬೇತೆ ಕಂಬಳೋಡು ಬೇತೆ ಬೇತೆ ಸಂದರ್ಭಡು ಕರೆ ಖಾಲಿ ದೀತಡು ಅವು ಮೂಲು ಪುನರಪ್ಪಿ ಮೂಲ ಅವರ ಬಲ್ಯವು ಮಾತ ಬಾರಿ ಕ್ರಮೋಟು ನಡಪನ ಕಂಬಳ ಅತೆ ದೇವೇರನ ಕಂಬಳ ಬಾರಿ ಧಾರ್ಮಿಕ ವಿಧಿವಿಧಾನ ಮತ ಉಂಡು ಬೊಲ್ಪುಗು 10 ಗಂಟೆದ ಉಲಾಯಿ ಒವ್ವೇ ಕಾರಣ ಕಂಬಳ ಅಂತಿಮ ಹಂತಕ್ಕೆ ಬರೋದೊಂದು ನಂಬರ್ 77 ವ್ಯವಸ್ಥಾಪಕರು ಪನಂದುಲ್ಲಿರು ನಂಬರ್ 77 ಶಿರುವ ಕಾನೊಟ್ಟು ಶಿವಾನಂದ ಬಡ್ಡ ಪೂಜಾರ್ಯನ ಶಿರುವ ಕಾನೊಟ್ಟು ಶಿವಾನಂದ ಬಡ್ಡ ಪೂಜಾರ್ಯನ ನಾವಿರ್ದಿಲ್ಲ ಚಾನ್ಸ್ ಇರ್ಲು 1459 ಬಲೆ
ನಂಬರ್ ಎತ್ತು ಮೂಜಿ ಜೊತೆ ಮಾತ್ರ ಬಾಕಿ ಪುನಣ್ಣ ಬಲ್ಲುದ ಎಲ್ಲಿಯ ವಿಭಾಗದ ಎರಡನೇ ಯಜಮಾನಗಳು ಪೊರ್ಲುದ ಸಹಕಾರ ಕೊರಡು ಚೊಕ್ಕಾಡಿ ಪಡ್ಡಾಯದ ಕಟ್ಪಾಡಿ ಕರೆಕ್ಟ್ ನಂಬರ್ ಸಂತೋಷ್ ಶೆಟ್ರು ಮುಲ್ಪದ ಮಲ್ಲ ಜವಾಬ್ದಾರಿ ಪುನರ್ ರಡ್ಡು ಜೊತೆ ನಾವಿರ್ದ ಎಲ್ಲಿ ಬಲ್ಲುದ ಎಲ್ಲಿ ವಿಭಾಗದಲ್ಲಿ ಕಟ್ಟದು ಬಹುಮಾನ ಪಡೆದಿಪ್ಪುನ ಈ ಕಂಬಳಕೂಟದ ವ್ಯವಸ್ಥೆ ಬಾರಿ ಮಲ್ಲ ಜವಾಬ್ದಾರಿ ಪುನ ಚೊಕ್ಕಾಡಿ ಕಟ್ಪಾಡಿ ಸಂತೋಷ್ ಶೆಟ್ರು ನೆರಲು ಪೊರ್ತುಗು ಸರಿಯಾದ ತಾಯರಾದ ಬರ್ಪ ಪಂತೇರು ದಯದೀದ ನಿಗುಲು ಸುರೂಕು ಬರೋಡು ತಡ ಮಲ್ಪಂದೆ ಬಾಕಿದಗಳು ನಿಗುಲೊಟ್ಟು ಬರ್ಪೇರು ಹಲೋ ಓ ನಂಬರ್ 74 ಬರೋಡು ಬ್ರಹ್ಮಾವರ ಅಂದ ಅಡಿಶೇಖರ ಪೂಜಾರನ ಚಾನ್ಸ್ ತೆರಲು ಪಡ್ಡಾಯದ ಕರೆಕ್ಟ್ ಪಡ್ಡಾಯದ ಕರೆ ತಗಲಿ ಬಿಟ್ಲೆ ದಾದೆ ಚಾನ್ಸ್ ಇರಲ್ಲ ನಡಕು ಬರ್ತೀರಿ ಬ್ರಹ್ಮ ಅವರ ಹಂದಾಡಿದ ಗುಲ್ದಾನಿ ತಡ ಬಾರಿ ಸರಿಸ್ತಗಳು ಕಟ್ಪಾಡಿದ ಓ ಈ ಬಾಗೋಡು ಒಂದೊಂದು ಜಾತ್ರೆ ಪ್ರಕಾಶ ಮುಲ್ಕಿದ ಕಂಬಳ ಎಂಚ ಜಾತ್ರೆ ಆಪಣ ಅಂಚನೆ ಮುಲೊಂಜಿ ಜಾತ್ರೆ ಒಂದು ಬಯ್ಯನದಾಗ ಈ ಜನತ ಜಾತ್ರೆ ಇರ್ತೂಡು ಹೈವೇದ ಅಪರೂಪದ ಕಂಬಳ ನಂಬರ್ 74 ಬ್ರಹ್ಮವರ ಹಂದಾಡಿ ಶೇಖರ ಪೂಜಾರ್ಯನ ನಾವೇರ್ದಲ್ಲೇ ಚಾನ್ಸ್ ಇರಲು 1390 ಪಡ್ಡಾಯದ ಕರೆಕ್ಟ್ ನಂಬರ್ 50 ಮೂಜಿ ಮೂಡದ ಕರೆಕ್ಟ್ ನಂಬರ್ 10 ಬರ್ತಾರೆ ನಂಬರ್ 10 ಮುಲ್ಕಿ ಚಿತ್ರಾಪ ತಗೊಳ್ಳೆ ಕಡೆ ಬೈದ್ದೀರಾ ಅವು ನಾಯರ್ ಬಿಡ್ನತ್ತೆ ಮುಲ್ಕಿ ಚಿತ್ರಾಪ ಉಮಾನಿವಾಸ ವಿಮಲ ಪದ್ಮನಾಭ ಸುವರ್ಣರ 10-20 ಅವು ದಾದಾಂಡು ಪಡ್ಡಾಯದ ಕರೆಕ್ಟ್ ನಂಬರ್ 50 ಮೂಜಿ ಓ ಕುಡರ ಬೋಡಪ್ಪ ದಯ್ ಸೆನ್ಸಾರ್ ಒಂಚೂರು ದಾದ ನಾವು ಮಿಸ್ಟೇಕ್ ಹಾಕಲು ಅವೇ ಇಪ್ಪಡಿಗೆ ಹಾಕಲಿ ಇಪ್ಪಡ ಹಾ ತಾಂತ್ರಿಕ ಅಡಚಣೆ ಹತ್ತದವಳು ಅಂದು ಇಪ್ಪಡಿಗೆ ಓ ತಾಂತ್ರಿಕ ಅಡಚಣೆ ಏನ ಹತ್ರ ಬರಡಕ್ಲಿ ಒಂಜಿ ಅವಕಾಶ ಉಂಡಾಗ್ಲಿ ದಯದಿದ್ದೆ ಆಗಲು ಸಹಕಾರ ಕೊರಡು ಗಿಡ ಪಡು ಅಂದಂದು ಅಂದಂದು ನಿಖಲ್ದಾನೆ 50 ಮೂಜಿ ನಂಬರ್ ದಕ್ಲಿ ಬರ್ತಾರೆ ನಂಬರ್ 50 ಮೂಜಿ ಪರ್ಕಲ ಬೆಳಗುಬೆಟ್ಟು ಮುಕುಂದ ನಾಯ್ಕರ್ನ 14-13 ಹಲೋ ಓ ಓ ಹೊರ ಗಿಡತ್ತನಗಲು ಹಾ ವಿನಾಕಾರಣ ಕುಡರ ಬತ್ತಿಟ್ಟ ಅವಕಾಶ ಜಿ ನಂಬರ್ 82 ಪಡ್ಡಾಯದ ಕರೆಕ್ಟ್ ನಾವೇರ್ ದಕ್ಕಂಡ ಅಡಚಣೆ ಆತಂಡ ಮಾತ್ರ ಅವಕಾಶ ಬರ್ತಾರೆ ನಂಬರ್ 82 ಕಡ್ಪಾಡಿ ಅನ್ನಗುಡ್ಡೆ ಹೊಸ ಮನೆ
ಮೋಹಿತ್ ಮಹೇಶ್ ಹೆಗ್ಡೆರ್ನ 1386. ನಂಬರ್ 12 ಮೂಡೈದ ಕರೆಕ್ಟ್. ನಿಂಜೂರು ಮುಲಗುಡ್ಡೆ ಸುರೇಶ್ ಆಚಾರ್ಯನ 1675. ನಂಬರ್ 22 ಪಡ್ಡದ ಕರೆಕ್ಟ್. ನಂಬರ್ 22 ಪಡ್ಡದ ಕರೆಕ್ಟ್. ಯಜಮಾಡಿ ಕಂಬಳ ಫ್ರೆಂಡ್ಸ್ ಎ ನಾನೊಂದು 10 ನಂಬರ್ ಒಂಜಿ ಬರೋಣ ಅಡಿಗೆ ಏನೆಲ್ಲ ಕೆಟ್ಟು ಬಿಡೋಡ್ಚಿ ಆ ಒಂದು ನಕ್ಕೆ ನಂಬರ್ 22 ಯಜಮಾಡಿ ಕಂಬಳ ಫ್ರೆಂಡ್ಸ್ ಬಲುದೈಯಲ್ಲಿ ವಿಭಾಗದ ಎರಡನೇ ಯಜಮಾನರಾಗಲ ಬಾರಿ ಪೊರ್ತೂರು ದುಮ್ಲೆತ್ತು ಬಂತನ್ನ ಮಲ್ಲ ಜವಾಬ್ದಾರಿ ಪುನಗುಲ್ನಿಗಳು 83 ಜೊತೆ ನಾವಿರ್ದಯಲ್ಲಿ ವಿಭಾಗದಲ್ಲೂ ಕರೆಕ್ಕೆ ಜತದ ಚಾನ್ಸ್ ಆದ ಮಾತಾತನು ಬಲ್ಲುದಯಲ್ಲಿ ಹಾಕಲು ಪೊರ್ತುಗು ಸರಿಯಾದ ನಿಗುಲು ಕರೆಗೆ ಜಪ್ಪೋಡು ಈ ಪೊರ್ತುಡು ಒಂದು ಪ್ರಾರಂಭಿಕ ಹಂತ ನಂಬರ್ ಉದಾಸೀನ ಮಲ್ತ ಡಾಪುಜಿ ಈ ಪೊರ್ತುಡು ಕರೆ ಕಾಲಿಪುನ ಸಮತ್ ಕಟ್ಟದ ನಗುಲು ತಾರಾದ ಕೂಡಲೇ ಬರೋದು ಹೆಜಮಾಡಿ ಕಂಬಳ ಫ್ರೆಂಡ್ಸ್ ಒಂಜಿನ ನಂಬರ್ದ 1302. ಮೂಲ್ಕಿದಾಗ್ಲು ಬರ್ಬೇರ್ಗೆ ನಾಡೆ ಹಲೋ ಓ ಓ ಓ ಮೂಲ್ಕಿದಾಗ್ಲು ಬರೋಡ್ಚ ನಂಬರ್ ಅಜಿಪ್ಪ ನಂಬರ್ ಅಜಿಪ್ಪವೇ ಜಾರ್ಕಳ ಮುಂಡ್ಲಿ ಯಾದಪ್ಪ ಎಲ್ ಬಂಗೇರನ 2ನೇ ನಂಬರ್ದ 1516. ಹಲೋ ಓ ನಂಬರ್ 10 ನಂಬರ್ ದಕ್ಕೆ ಬರಡು ಬರೋಡು ಬರೋಡು. ಬೊಕೇರ್ಲ ಬರ್ರಜ್ಜಿ ಜಿ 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 ಬರ್ಪೇರ್ಗೆ ಮೂಲ್ ಪತ್ ಪಂಡು ಇರ 10 ನಂಬರ್ ದಕ್ಕೆ ಬರ್ತಾರೆ ನಾಡು ಬ್ಯಾಂಡ್ ದಕ್ಕಲು ಅದ ಮಾತ ಬಿರುದಾಳುವಲ್ಲಿ ಉಂಡ ಒಂದೊಂಜಿ ಸಾಂಪ್ರದಾಯಿಕ ಕೂಟ ಅಂಚ ಇರ್ಲೆನ ಕರೆಕೆ ಜಪ್ಪನಟ್ಲೊಂಜಿ ಪೊರ್ಲುದ ಸಂಪ್ರದಾಯ ಉಂಟು ಬಲ್ಲುದ ಎಲ್ಲಿಯ ವಿಭಾಗದ ಇರ್ಲೆನ ಯಜಮಾನರಗಳು ಕಟ್ಪಾಡಿ ಬುಡುದ ಇತಿಹಾಸ ಪ್ರಸಿದ್ಧವಾಯಿನಂಚಿನ ಮೂಡುಪಾಡು ಕಂಬಳ ಕುಟ್ಟುಗು ಬಲ್ಲುದ ಎಲ್ಲಿ ವಿಭಾಗದಲ್ಲೂ ಕರೆಕೆ ಜಪ್ಪರ ತಯಾರಾದ ಬರೋದಿಲ್ಲ ಜೋಡು ಬೊಂಡದ ಮರ್ಯಾದೆ ಇರ್ಲಿನ ಯಜಮಾನರನಾಗ್ಲಿಕ್ಕೆ ಪೊರ್ತುಗು ಸರಿಯಾದ ಕಟ್ಪಾಡಿ ಚೊಕ್ಕಾಡಿ ದೈವಿಕ್ ಸಂತೋಷ್ ಇಟ್ಟನ ಬಲ್ಲುದ ಎಲ್ಲೇ ವಿಭಾಗದ ಇರಲು ಇಂಚಪ್ಪದ ದಿನಗಳೊಡೆ ಬಾರಿ ಆತು ಬಹುಮಾನ ಪಡೇನ ಇರ್ಲೇನ ಯಜಮಾನ್ರೆ ಕಟ್ಪಾಡಿ ಚೊಕ್ಕಾಡಿ ದೈವಿಕ್ ಸಂತೋಷ್ ಇರ್ಲು ಮಲ್ಲ ಜವಾಬ್ದಾರಿದಾರಿ ಈ ಕಂಬಳ ಕೂಟದ ಮಲ್ಲ ಜವಾಬ್ದಾರಿದಾರಿ ನೀ ಪೊರ್ತುಗು ಸರಿಯಾದ ಇರ್ಲೇನ ಮತ್ತೊಂದು ಮಂಜೊಟ್ಟಿನ ಬತ್ತ ಕರೆಕೆ ಜಪ್ಪುಡ ಅಲ್ಪ ಪೊರ್ಲುದ ಸಾಕಾರ ಕೊಡ್ತೀರಿ ಕಟ್ಪಾಡಿ ಚೊಕ್ಕಾಡಿ ದೈವಿಕ್ ಸಂತೋಷ್ ಶೆಟ್ಟನ 1ನೇ ನಂಬರ್ದ ಕಟ್ಪಾಡಿ ಚೊಕ್ಕಾಡಿ ದೈವಿಕ್ ಸಂತೋಷ್ ಶೆಟ್ಟನ 2ನೇ ನಂಬರ್ದಿರ್ಲು ಅದೇ ಬಲ್ಲುದ ಇಲ್ಲಿ ವಿಭಾಗದಿರ್ಲು ಸ್ಪರ್ಧೆಗೆ ಜತ್ತೊಂದುಲ್ಲೇರಿ ಅಣ್ಣ ಎರ್ಲೆನ ಯಜಮಾನ್ರನಕಲ್ಲ ಒಂದು ಸೂಚನೆ ಎರೆಗಾಂಡಲ ಮೈಕಕ್ಕೇನೊಂದು ಇಜ್ಜಿಂದಾಂಡ ಇತ್ತೇನೆ ವ್ಯವಸ್ಥಾಪಕರನ್ನ ಕಂಡ ನಿಖಿಲ್ ಬತ್ತು ಪನಡು ಅಕ್ಲ ಈಗ ವ್ಯವಸ್ಥೆ ಮನ್ಪ ಬಂಡದು ಪನ್ನೊಂದುಲ್ಲೇರು ಎರು ಕಟ್ಟಲು ಕರೆಕೆ ಜೌದೇರು ಹಾ ಬಲ್ಲುದ ಎಲ್ಲಿ ವಿಭಾಗದ ಇರ್ಲೇನ ಕಟ್ಟುತ್ತಾ ಇರತ್ನಾಗಲು ಕೂಡಲೇ ಮಂಜೊಟ್ಟಿ ಬರೋಡು ಮಾತ ಇರ್ಲೇನಗುಲ ಒಟ್ಟುಕು ಕರೆಕೆ ಜಪ್ಪನ ಅಲ್ಪ ನಿಖಿಲ ಸಾಕಾರ ಬೋಡು ವಿನಂತಿ ಮಲ್ತೊಂದುಲ್ಲ
ಅಣ್ಣ ಬಲ್ಲುದ ಎಲ್ಲ ವಿಭಾಗದ ಯಜಮಾನರಾಗಲು ತಡಮಲ್ ಪಂದ್ಯ ಬರೋಡು ರಡ್ಡು ಜೊತೆಯರ್ಲು ಪೊರ್ತುಗು ಸರಿಯಾದ ಕರೆಕ್ಟ್ ಬತ್ತಾಂಡು ದಯದೀದು ತಡಮಲ್ ಪಂದ್ಯ ಬಲ್ಲುದ ಎಲ್ಲಿ ವಿಭಾಗದ ಇರ್ಲನಕಲು ಬರೋಡು ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ ಬಲ್ಲುದ ಎಲ್ಲಿ ವಿಭಾಗದ ಎರಡನೆಯ ಯಜಮಾನರ ಕೊಡರ ವಿನಂತಿ ಮಲ್ತೊಂದಲ್ಲ ಪೊರ್ತುಗು ಸರಿಯಾದ ಕಂಬಳಕೂಟದ ಸಂಪ್ರದಾಯದ ಪ್ರಕಾರ ರಡ್ಡು ಜತೆಯರ್ಲು ಕರೆಕಿ ಜೌದರಣ್ಣ ಕಟ್ಪಾಡಿ ಚೊಕ್ಕಾಡಿ ದೈವಿಕ್ ಸಂತೋಷ್ ಶೆಟ್ಟನ ಒಂಜಿನ ನಂಬರ್ದ ಕಟ್ಪಾಡಿ ಚೊಕ್ಕಾಡಿ ದೈವಿಕ್ ಸಂತೋಷ್ ಶೆಟ್ಟನ ರಡ್ಡ ನಂಬರ್ದಲ್ಲೂ ಕಟಪಾಡಿ ಬುಡುದ ಇತಿಹಾಸ ಪ್ರಸಿದ್ಧವಾಯಿನ ಮೂಡುಪಡು ಜೋಡುಕರೆ ಕಂಬಳಕೂಟದ ಬಲ್ಲುದ ಎಲ್ಲಿ ವಿಭಾಗಗೂ ಸ್ಪರ್ಧೆಗೆ ಜೈದರು ಕಟದ ತಾರತ್ನಾಗಲು ಮಂಜೋಡಿ ತಡೆ ಬರೋಡು ಕಟ್ಟರೆ ಬಾಕಿತ್ನಾಗಲು ಕೂಡಲೇ ಕಟದ ತಾರಾದ ಬರೋಡು ಎನ್ಪತ್ತ ಮೂಜಿ ಜೊತೆ ನಾವಿದ್ದ ಎಲ್ಲಿ ವಿಭಾಗದಲ್ಲೂ ಬಲ್ಪುಗೂ ಕರೆಕೆ ಜೊತೆದ ಚಾನ್ಸ್ ಮುಗಿದ್ರೆ ಬಲ್ಲುದ ಎಲ್ಲಿ ವಿಭಾಗದಲ್ಲೂ ಕರೆಕೆ ಜಪ್ಪನ ಬರ್ತು ಗೋಪಾಲ್ ಶೆಟ್ರು ತಯಾರುಲಿರ್ ಕಂಬಳಡ್ ಪರುತೂಪುನಲೊಂಜಿ ಮಲ್ಲ ಬೇಲೆ ವಿಭಾಗ ನಿರ್ಣಯ ಮಲ್ಪನ ವಿಭಾಗ ನಿಶ್ಚಯ ಮಲ್ಪನ ತತ್ತು ಮೋಸಡಲ್ಲ ಎರಲು ಬೆಚ್ಚಬೇತ ವಿಭಾಗ ಮಲ್ ಸೀನಿಯರ್ ಜೂನಿಯರ್ ಆತರ ಜೂನಿಯರ್ ದೇರ್ಲು ಸೀನಿಯರ್ ಆತನ ತೂಪಿನ ಅವಲೊಂಜಿ ಕೆಲಸನೇ ಮಲ್ಲ ಅವು ಮಾತೆರೆಗಳ ಗೊತ್ತಾಬುಜಿ ಅನ್ನಂದು ಮಾತಾರೆ ಗೊತ್ತಾಪಜು ಅದಕ್ಕೆ ಅನುಭವ ಬೋಡು ಅನ್ನಂದು ಕಂಡು ಸಾಗಾಲು ಮಂತದ ಗೊತ್ತು ಬೋಡು ಅನ್ನಂದು ಗಂಟೆ ರಡ್ಡಾತನ್ ಒನಸಾಂಡಿ ಒಣಸಾತ ಜಾಂಡ ಬಲ್ಲುದಲ್ಲಿ ಹಾಕಲಿ ಎಂಚ ಗೊತ್ತುಂಡಿ ಪತ್ತೊಂಜಿ ಎರಕ್ಕೆ ಜಪಡವಂತು ಬೆತ್ತ ಬೆತ್ತ ಕೂಟುಡತೆ ಅಂದಂದು ಇನಿ ಪಂಡ ಇನಿ ನಮ್ಮನ ಕಂಬಳ ಪ್ರಾರಂಭನಾಗ ಬೆತ್ತ ಧಾರ್ಮಿಕ ಕಾರಣ ಇತ್ನಕೋಸ್ಕರ ತಡಾತಂಡು ಅಂದು ಅಂಡ 83 ಜೊತೆ ಎರಲು ಜೊತೆದ ಚಾನ್ಸ್ ಆಗಿ ಬೊಕ್ಕಲ ಬಲ್ಲುದ ಎಲ್ಲಿ ಹಾಕಲಿ ಬರ್ಪುಜೇರಿ ಪಂಡ ಒಂಚೂರು ನಮ್ಮ ಆಲೋಚನೆ ಮಲ್ಪಡ ಅವು ಖಂಡಿತ ಆಲೋಚನೆ ಮನ್ಪಡ ಅಂದಂದು ರಡ್ಡು ಜೊತೆ ಎರಲಿಗೆ ಕಟ್ಟ ತಾರಾದ ಬರ್ರೆ ಆಪುಡು ಬಾಕಿ ಆಪುಜಿ ಬಂಡ ಕತೆದಾದ ಅಂದು ಅಪಂಡ ಒಂಜಿ ಚಿಂತನೆ ಮನ್ಪಡ ಪುಣ್ಣ ಅಂದಂದು ಬೊಕ್ಕ ಎಲ್ಲ ಬಂದ್ಪು ನಮಕ್ ಅತೆ ಅವು ಅಲ್ತ ಕಂಬಳ ತಡಾಡು ಮುಲ್ತ ಕಂಬಳ ತಡಾಡು ಅವು ಅಂಚಾಂಡು ಒಂದು ಇಂಚಾಂಡು ನಿಖಿಲಿಗೆ ಬೇಗ ಸುಧಾರ್ಪರಾಯ್ಜಿ ಸುಧಾರ್ಪರಾಜಿ ನಿಖಿಲ್ ಎಂಚಿನ ಮಲ್ಪವನಕಲ ಸಾಕಾರ ಇಜ್ಜಿ ಅಂದು ಇಂಚ ಮಾತ ಬೇತೆ ಮತ್ತೆ ಬರ್ಪುಡು ಅತೆ ಅಂಡ ಮೊಕ್ಕಲ ಸಾಕಾರ ದಾದ ಅಂತ ನಮ್ಮ ಇತ್ತೆ ಪ್ರಶ್ನೆ ಮಲ್ಪುಡಪ್ಪನು ಮಲ್ಲುದಲ್ಲಿ ಹಾಕಲು ದಾದಿ ತಡ ಮಲ್ಪಂದ ಬರಡು ಜಿಲ್ಲಾ ಕಂಬಳ ಸಮಿತಿದ ಉದಯೋನ್ಮುಖ ತೀರ್ಪುಗಾರರು ಇನ್ನೇ ಕಂಬಳೋಡು ಕೆಲವರೆ ಸವ್ಯ ಸಾಚಿ ಬಟ್ಪನಮ್ಮ ಬರವಣಿಗೆಗಳಾಪುಂಡು ತೀರ್ಪುಗಾರಿಕೆಗಳಾಪುಂಡು ಇಂಪುನ ವ್ಯವಸ್ಥೆ ಇಪ್ಪುನಾರು ರೆಂಜಾಳ ವಿದ್ಯಾಧಾರ ಜೈನ್ರು ಈ ಪೊರ್ತು ನಮ್ಮನ ಕಟಪಾಡಿ ಬಿಡುದ ಕಂಬಳಗೂ ನಮ್ಮ ಪತ್ತದು ಈ ಕಂಬಳ ಕೂಟೋಡು ಪಾಲ್ಪಡೋದಿಲ್ಲರೆ ರೆಂಜಾಳ ವಿದ್ಯಾಧಾರ ಜೈನ್ರೇನು ಕಂಬಳ ಕೂಟದ ಪರವಾದ ಆತ್ಮೀಯವಾದ ಈ ಕೂಟೋಗು ಎತ್ಕೊನೊಂದಿಲ್ಲ ಪಡುಸಾಂತೂರು ರಾಮ ದೇಜಿ ಪೂಜಾರ್ಯನ ಬಲ್ಲುದೆಲ್ಲಿ ಭಾಗದಿರ್ಲು ಪಡುಸಾಂತೂರು ರಾಮ ದೇಜಿ ಪೂಜಾರ್ಯನ ಅಣ್ಣ ಬಲ್ಲುದಲ್ಲಿ ಯಜಮಾನ ಗಮನಿಸಲಿ ಮೂಜಿಪಾಲ್ದಾಗಲು ಮಾತ್ರ ಕಟ್ಟಿದಾರದ ಬರ್ತಾರೆ ಬಾಕಿದಾಗಲ ಕತ್ತದಾನೆ ನಿಕ್ಲೆ ಬಂತಜ ನಾಯದೆಲ್ಲ ಚಾಂತ ವೆರಿಕೆ ನಿಕ್ಲೆಗೆ ಜಪ್ಪರ ಅಂತ ಬಂತಂಡು
ದಾದ ಕಥೆ ಎಂದು ಪ್ರತಿ ಕಮಲ ನಿಖಿಲ ಪನೊಂದೇ ಇಪ್ಪಡ ಕೊಂಚ ಅರ್ಥ ಅಂದಿಜ್ಜ ಒಂಚೂರು ಸಹಕಾರ ಕೊರ್ಲತ್ತಿ 16 ಗಂಟೆಗೆ ನಮ್ಮ ಬಂತ ಅತ್ತ ಗಂಟೆ ರಡ್ಡ ಗಂಟೆ ರಡ್ಡಾಣು 2 ಗಂಟೆದಲ್ಲಿ ಮನಸುಂದರ ಪೂಜ ಆಪುಣ ಆಪುಣ ಐಕೈಕೆ ಬರ್ತಾನೆ ಅಕ್ಲಾಕಲೆ ಬರ್ತಾನೆ ಮನಸುಂದರ ಆಗ್ಲಿಚ್ಚಾರಾ ಅಂದಂದು ಒಂಚೂರು ಸಹಕಾರ ಕೊರ್ಲೆ ಕರೆಕ್ಟ್ ಕೆಲಸ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟನ ಬಳಿ ನಂಬರ್ ದೆಲ್ಲು ಕರೆಕ್ಟ್ ಬಂದಿಪ್ಪಣ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟನ ಬಲ್ಲುದೆಲ್ಲ ಚೊಕ್ಕಾಡಿ ಕಟ್ಪಾಡಿ ಏ ಅದೇ ರವೀಂದ್ರಣ್ಣ ಓ ರಗಡ್ ತಿಕ್ತ ಜವಾಬ್ದಾರಿ ಇರ್ತದೆ ಇಲ್ಲಿ ಬರ್ತಾರಿ ಹಾ ಕಾರ್ಕಳ ಉತ್ಸವ ಒಂದುಂಡು ಅಂದಂದು 10ನೇ ತಾರೀಕು ಪ್ರಾರಂಭ ಆತಂದು 20 ತಾರೀಕು ಮುಟ್ಟ ಉಂಡು 20 ತಾರೀಕು ಮುಟ್ಟ ಉಂಡು ಹ್ಮ್ ವಿಶೇಷವಾಯಿನ ಬೇತೆ ಬೇತೆ ಕಾರ್ಯಕ್ರಮಗಳು ಉಲ್ಲ ಅದೇ ಹೆಲಿಕಾಪ್ಟರ್ದ ಶಬ್ದ ಇಡಮುಟ್ಟಕ್ಕೆ ಏನೊಂದುಂಡು ಹಾ ಹೆಲಿಕಾಪ್ಟರ್ ಬಾನೋಡು ತಿರುಗುವಂದೇ ಉಂಡು ಅದೇ ಆನಂದ್ ವೈವಿಧ್ಯಮಯವಾಯಿನ ವೈಭವಿತವಾಯಿನ ಕಾರ್ಯಕ್ರಮಗಳು ಕಾರ್ಕಳ ನಡೆದುಂಡು ಹಾ ಬಯ್ಯದ ಹೊರತು ಮಸ್ತ್ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ಉಂಡು ಅದೇ ಅಂಚ ಕಂಬಳಲ ಕಾರ್ಲಗಳ ಬಾರಿ ದೂರ ಇಜ್ಜಿ ಅವಂದು ಪುರ್ಸೊತ್ತಿನ ಅಂಚಿಬೋದು ಇಂಚಿ ಬರಲು ಇಂಚಿ ಬತ್ತ ಅಂಚಲ ಪೋಲಿ ರಡ್ಡು ಮೇಕಲ ಬೋಲಿ ಅನ್ನಂದು ಮುಲ್ಪ ಕಮ್ಮಲದ ಪೊರ್ಲದು ಒಲಿ ಅಲ್ಪದ ಕಾರ್ಕಳ ಉತ್ಸವದ ಪೊರ್ಲದು ಒಲಿ ಅನ್ನಂದು ನಾವಿರ್ದ ಮಲ್ಲ ವಿಭಾಗದ ಎರ್ಲಿನ ಯಜಮಾನರನಗ್ಲಿನ ಕಟಪಾಡಿ ಬೋಡುದ ಇತಿಹಾಸ ಪ್ರಸಿದ್ಧವಾಯಿನ ಮೂಡುಪಡು ಜೋಡುಕರೆ ಕಂಬಳಕೋಟುಗ ಆತ್ಮೀಯವಾದ ಎತ್ಕೊನೊಂದಿಲ್ಲ ನಾವಿರ್ದ ಮಲ್ಲ ವಿಭಾಗದ ಎರ್ಲಿನ ಯಜಮಾನರುಗಳು ದಯದಿದ್ದು ಗಮನಿಸೋಡನ್ನ 3 ಗಂಟೆಗೆ ಸರಿಯಾದ ಬೇತೆ ಕುಟ್ಟೊಡ್ದು ಅಂತ ತಡ ಆತಂಡು ಬೇತೆ ಬೇತೆ ಕಾರಣಕ್ಕೋಸ್ಕರ ಅಂಡ 3 ಗಂಟೆಗೆ ಸರಿಯಾದ ನಾವಿರ್ದ ಮಲ್ಲ ವಿಭಾಗದ ಎರ್ಲಿನ ಯಜಮಾನರುಗಳು ಕಂಬಳಕೂಟದ ಸಂಪ್ರದಾಯದ ಪ್ರಕಾರ ಕಂಬಳಕೂಟಗೂ ಸ್ಪರ್ಧೆಗೆ ಜಪ್ಪರ್ನಿಗಳು ತಯಾರಾದ ಬರೋಡು ನಾವಿರ್ದ ಮಲ್ಲ ವಿಭಾಗದ ಎರ್ಲಿನ ಯಜಮಾನರುಗಳು ದಯದಿದ್ದು ಗಮನಿಸೋಡು 3 ಗಂಟೆಗೆ ಕಂಬಳವಾ ಹಂತೊಡಿತಿಲ್ಲ ನಿಗಲೆ ಕರೆಕೆ ಜಪ್ಪಳವನಂಚಿನ ವ್ಯವಸ್ಥೆಯನ್ನು ಮಲ್ಪ ನಿಗಲು ತಯಾರಾದ ಬರೋಡಿ ಬಲ್ಲುದೆಲ್ಲಿ ಹಾಕಲು ಬತ್ತ ಜನನ 3 ಜೊತೆ ಮಾತ್ರ ತಿಪ್ಪು ಹಲೋ ಓ ಇತ್ತಂಜಿ ಬಲ್ಲದೆ ಇಲ್ಲಿ ಜತ್ತಿದೆ ಸತ್ತಗೆ ಹಾ ಬತ್ತಿ ಸತ್ತಗೆ ಹಾ ನಾಯರ್ದೊಂಜಿ ಚಾನ್ಸ್ ಬಾಕಿಂಡತ್ತೆ ಎಲ್ಲಿಯ ಹಾಕಲು ಬರೋಡ ಹಾಕಲ್ ಬಿಡ್ಪೇರು ಬಿಡಾಡು ಬಿಡಾಡು ಅಲ್ಪ ರತ್ನಾಕರ ತಯಾರಿಪ್ಪಡು ಅನ್ನಂದು ಹಾ ಒಂದು ಹತ್ತು ನೆತ್ತ ಬೆರಿಕ್ ಅವ್ರು ಬುಡ್ನಾಕ ಪನ್ಲಿ ಮುಲ್ಕಿ ಚಿತ್ರ ಹಾಪದಕ್ಲಿ ಅಂದು ಅಂದು ಬುಡ್ನಾ ಪನ್ಪೆ ಆವಾ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟನ ಬಲದಲ್ಲಿ 2ನೇ ನಂಬರ್ ದೆಲ್ಲು ಮೂಡದ ಕಡೆ ಬಂದಿಪ್ಪಣ ಚೊಕ್ಕಾಡಿ ಕಟ್ಪಾಡಿ ಬಿ ದೈವಿಕ್ ಸಂತೋಷ್ ಶೆಟ್ಟನ ಬಲ್ಲುದೆಲ್ಲ 2ನೇ ನಂಬರ್ದ ಮುಡಾಯ್ದ ಕಟ್ಟೆ ಬರಂದಿಪ್ಪನ ಚೊಕ್ಕಾಡಿ ಕಟ್ಪಾಡಿ ಬಿ ಇತ್ತೆ ನಾಯರ್ದಲ್ಲಿ 10 ನಂಬರ್ದ ಹಲೋ ಓ ನಂಬರ್ 10 ಅವೇ ಮುಲ್ಕಿ ಚಿತ್ರ ಪೂಮಾ ನಿವಾಸು ಹಿಮಾಲ ಪದ್ಮನಾಭ ಸವಾರನ ನಾಯರ್ದಲ್ಲಿ ಚಾನ್ ತರ್ಲು ರತ್ನಾಕರ್ರೆ ಒಂದು ಚಾನ್ಸ್ ತರುವವರಿಗೆ ಬಿಡ್ಬೋದತೆ ಬಿಡೋಲಿ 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 ಹಾ ಅವು ನಿಕ್ಲಿಂಗಿನ ಜೋಡು ಬೊಂಡದ ಮಾನಾತಿಗೆಯನ್ನು ಕುರಿತು ಎರ್ಲನ ಯಜಮಾನರಗಳನ್ನು
ಕಟ್ಪಾಡಿ ಬಿಡದ ಇತಿಹಾಸ ಪ್ರಸಿದ್ಧವಾಯಿನಂಚಿನ ಕಂಬಳಕೂಟಗೂ ಇರ್ಲೆನ ಯಜಮಾನರಂಗ್ಲ ಎತ್ಕೊಂಡಂಚಿನ ಗೌರವಡು ಎತ್ಕೊಂಡಂಚಿನ ಸಂಪ್ರದಾಯ ದುಂಬುಡು నుంచి ಬತ್ತಿನಂಚಿನ ಕ್ರಮ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರನ ಬಲ್ಲುದಲ್ಲಿ ವಿಭಾಗದಲ್ಲೂ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರನ 1 ನಂಬರ್ದ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರನ 2 ನಂಬರ್ದ ಬಲ್ಲುದಲ್ಲಿ ವಿಭಾಗದಲ್ಲೂ ಮೂಲ್ಕಿ ಉಮಾ ನಿವಾಸದಕ್ಕಳು 1373 ನಾವೇರ್ ಜಿಲ್ಲೆ ಚಾನ್ಸ್ದ 1373 ಅಲ್ಲಿಪಾದ ದೇವಸಕೇದಗೆ ವಿಜಯ ವಿ ಕೋಟ್ಯಾಂಟನ ಬಲ್ಲುದೆಲ್ಯ ಅಲ್ಲಿಪಾದ ದೇವಸಕೇದಗೆ ವಿಜಯ ವಿ ಕೋಟ್ಯಾಂಟನ ಬಲ್ಲುದೆಲ್ಯ 1 ನಂಬರ್ದ ಅಲ್ಲಿಪಾದ ದೇವಸಕೇದಗೆ ವಿಜಯ ವಿ ಕೋಟ್ಯನ್ನ ಬಲ್ಲುದೆಲ್ಲ 2 ನಂಬರ್ದರ್ಲು ಐಕ್ಕಳ ಭಾವದ ಕಾಂತಬರೆ ಬುಧಬರ ಜೋಡುಕರೆ ಕಂಬಳ ಕುಟ್ಟಡೆ ಬಲ್ಲುದ ಎಲ್ಲಿ ವಿಭಾಗದ 1ನೇ ಬಹುಮಾನ ಕೊಳಕ್ಕೆ ರೊತ್ತರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರೆ ಇರಲಿಗೆ 2ನೇ ಬಹುಮಾನ ಪಡೆಯನಕಲು ಕಾಂತವರ ದತಿ ತಸ್ವಿಕ್ SS ಕುಲಾಲ್ಡನೇರ್ಲು ಬಲ್ಲುದ ಎಲ್ಲಿ ವಿಭಾಗದ ಬಹುಮಾನಿತರ್ನಗಳು ಕೊಳಕ್ಕೆ 20 ಕಾಂತವರ ಧೃತಿ ತಸ್ವಿಕ್ SS ಕುಲಾಲ್ರ ಕೋಲ್ನಾಡು ಪೀಲಡ್ಕ ಗೌತಮ್ ಕೃಷ್ಣಗೌಡರ್ನ ಬಲೆ ಬೈಂದೂರು ವಿವೇಕ್ ಪೂಜಾರ್ಲು ಮೂಡುಬಿದಿರೆಲಾಡಿ ಸುರೇಶ್ ಶೆಟ್ರು ಅಲ್ಲಿಪಾದ ದೇವಸ್ಯ ಕೇದಗೆ ವಿಜಯ ವಿ ಕೋಟ್ಯನ್ನ ಇರ್ಲನ್ ಗಿರಪ್ಪನ ಜವಣೇರು ಕೋಲ್ನಾಡು ಪೀಲಡ್ಕ ಗೌತಮ್ ಕೃಷ್ಣಗೌಡರ್ನ ಬಲ್ಲುದಲ್ಲಿ ವಿಭಾಗದರ್ಲು ಕೋಲ್ನಾಡು ಪೀಲಡ್ಕ ಗೌತಮ್ ಕೃಷ್ಣಗೌಡರ್ನ ಕಡಂದಲೆ ಭವನೀಶ್ ಕೋಲ್ನಾಡು ಪಿಲ್ಲಡ್ಕ ಗೌತಮ್ ಕೃಷ್ಣಗೌಡರ್ನ ಹೇರ್ಲಂಗಿಡಪ್ಪನಾರು ಕೊಳಕ್ಕೆ 20 ರೋಷನ್ ಶಂಕರ್ ಪೂಜಾರ್ನ 1 ನಂಬರ್ದ ಕೊಳಕ್ಕೆ 20 ರೋಷನ್ ಶಂಕರ್ ಪೂಜಾರನ 2 ನಂಬರ್ದ ಬಲ್ಲುದಲ್ಲಿ ವಿಭಾಗದರು ಕೊಳಕ್ಕೆ 20 ರೋಷನ್ ಶಂಕರ ಪೂಜಾರನ ಎ ಕೊಳಕ್ಕೆ 20 ರೋಷನ್ ಶಂಕರ್ ಪೂಜಾರನ ಬಿ
ಕಡಂದಲ ಅತಿಥ್ ಶೆಟ್ರು, ಕಾಂತವರ ಭರತ್ ಕುಮಾರ್. ಕೊಳಕ್ಕೆ ವೃತ್ತೂರ್ದ ಬಲುದೆಲ್ಲೆ ವಿಭಾಗದ ಎರ್ಲೆನ್ ಗಿಡಪ್ಪನಗಳು, ಕಡಂದಲ ಅತಿಥ್ ಶೆಟ್ರು, ಕಾಂತವರ ಭರತ್ ಕುಮಾರ್. ಬಲ್ಲುದೆಲ್ಲೆ ವಿಭಾಗದ ಎರ್ಲೆ ಯಜಮಾನರುಗಳು ಕಟ್ರೆ ಬಾಕಿತ್ತಾಗಲು ಕೂಡಲೇ ತಯಾರಾದ ಬರೋಡು. ತಡಮಲ್ತಲ್ ನಾಂಡ ಮಂಜುಡಿ ತಲ್ಪ ಚಪ್ಪರ ಅವಕಾಶ ಇಜ್ಜಿ ದಯದಿಂದ ಗಮನಿಸೋಣ. ನಕ್ರ ಮಹೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರನ ಬಲದಲ್ಲಿ 1 ನಂಬರ್ ದೇರ್ಲು. ನಕ್ರೆ ಮಹೋದರ ನಿವಾಸ ಇಸಾನಿ ತುಕ್ರ ಭಂಡಾರನ ಬಲ್ಲುದಲ್ಲೇ 1 ನಂಬರ್ ದರ್ಲು. ಮಟ್ಟಾರಿಯೋ ಬಾಂಧವ್ಯರ್ನ 1 ನಂಬರ್ದ ಮಟ್ಟಾರಿಯೋ ಬಾಂಧವ್ಯರ್ನ 2 ನಂಬರ್ದ ಬಲ್ಲುದ ಇಲ್ಲಿ ವಿಭಾಗದಲ್ಲಿ ಕರೆಕ್ಟ್ ಆಗ್ತದೆ. ಮಟ್ಟಾರು ಯುವ ಬಾಂಧವರು ಎ, ಮಟ್ಟಾರು ಯುವ ಬಾಂಧವರು ಬಿ. ನಕ್ರ ಮಹೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರನ ಬಲದಲ್ಲಿ 2 ನಂಬರ್ ದೇರ್ಲು. ಪೆರಿಂಜೆ ಪ್ರಮೋದ್ ಕೋಟ್ಯ ಅಂದ್ರೆ ಕ್ರೇ ಬಿ. ಮಟ್ಟಾರಿಯೋ ಬಾಂಧರ್ನ ಎಲ್ಲ ಗಿಡಪ್ಪ ಪೆರಿಂಜೆ ಪ್ರಮೋದ್ ಕೋಟ್ಯ ಅಂಡ್ರಲ್ಲ. ಕಾವೂರು ಸುದರ್ಶನ್ ಮಟ್ಟಾರಿಯೋ ಬಾಂಧವ್ಯರ್ನ ಬಲ್ಲುದೆಲ್ಲಿ ಬಾಗುಡು ಇರ್ಲೇನ ಗಿಡಪ್ಪನಕಲು. ಸಿರ್ತಾಡಿ ಶ್ರೀದುರ್ಗಿ ನಿವಾಸ ಕಾರ್ತಿಕ್ ಪೂಜಾರಿಯನ್ನ ಬಲ್ಲುದ ಎಲ್ಲಿ ವಿಭಾಗದಲ್ಲಿ. ಸಿರ್ತಾಡಿ ಶ್ರೀದುರ್ಗಿ ನಿವಾಸ ಕಾರ್ತಿಕ್ ಪೂಜಾರಿಯನ್ನ ಬಲ್ಲುದಲ್ಲಿ ವಿಭಾಗದಲ್ಲಿ. ಪೊಸ್ರಾಲ್ ಸುಮಂತ್ ಉದಯೋನ್ಮುಖ ಓಟಗಾರರು. ಸಿರ್ತಾಡಿ ಶ್ರೀದುರ್ಗಿ ನಿವಾಸ ಕಾರ್ತಿಕ್ ಪೂಜಾರನ ಎರ್ಲರ್ ಗಿಡಪ್ಪನ ಓಟಗಾರ. ಬಲ್ಲುದ ಎಲ್ಲೆ ವಿಭಾಗದ ಎರ್ಲರ ಯಜಮಾನರುಗಳನ್ನು ಕರೆಕಿ ಜಪ್ಪರ ಬಾಕಿ ತಗಲು ಕೂಡಲೇ ಬರೋಡು. ಅಲ್ಲಿಪಾದಕೇದಿಕ ದೇವಸ್ಯ ವಿಜಯ ವಿ ಕೋಟ್ಯಾನನ ಬಲ್ಲದಲ್ಲಿ 1 ನಂಬರ್ ದೇರ್ಲು. ಅಲ್ಲಿಪಾದಕೇದಿಕ ದೇವಸ್ಯ ಎ. ಅಲ್ಲಿಪ್ಪಾದ ದೇವಸ್ಯ ಕೇದಿಗೆ ವಿಜಯ ವಿ ಕೋಟ್ಯಾಂಡನ ಬಲ್ಲುದಲ್ಲಿರಲು. ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡನ ಬಲ್ಲುದಲ್ಲಿ ಭಾಗದಲ್ಲೂ ಕರಿನಕೂಟದ
ಒಂದನೇ ಬಹುಮಾನದ ತೀರ್ಪಡೆಯಿನ ಕೊಳಕ್ಕೆ ಇವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡನ ಬಲ್ಲುದಲ್ಲಿ ಭಾಗದಲ್ಲಿ ಕೊಳಕ್ಕೆ ಇರುವತ್ತೂರು ಆನಂದರೆ ಕರ್ನಾಟಕ ಕ್ರೀಡಾ ರತ್ನ ಪುರಸ್ಕೃತ ಕೊಳಕ್ಕೆ ಇರುವತ್ತೂರು ಆನಂದರೆ ಕೊಳಕ್ಕೆ ಇರುತ್ತೂರದ ಇರಲೇನೆ ಇಡಪ್ಪನ ಓಟಗಾರ. ಕಾಂತವರ ಧೃತಿ ತಸ್ವಿತ್ ಯಶಸ್ ಕುಲಾಲ್ರೆನ ಕಾಂತವರ ಧೃತಿ ತಸ್ವಿತ್ ಯಶಸ್ ಕುಲಾಲ್ರೆನ ಬಲ್ಲುದ ಎಲ್ಲಿ ವಿಭಾಗದರ್ಲು ಕರಿನ ಐಕಳ ಕೂಟದ ಎರಡನೇ ಬಹುಮಾನ ಪಡೆಯಿನ ಬಲ್ಲುದ ಎಲ್ಲಿ ವಿಭಾಗದ ಇರಲು ಕಾಂತವರ ಧೃತಿ ತಸ್ವಿತ್ ಯಶಸ್ ಕುಲಾಲ್ರು. ಮೂಡುಬಿದಿರಲಾಡಿ ಸುರೇಶ್ ಶೆಟ್ರು ಎಲ್ಲನ ಗಿಡಪ್ಪನಾರು ಮೂಡುಬಿದಿರಲಾಡಿ ಸುರೇಶ್ ಶೆಟ್ರು. ಕಡಾರಿ ದರ್ಕಾಸು ಮನೆ ಅಶೋಕ್ ಆಚಾರ್ಯನ ಕಡಾರಿ ದರ್ಕಾಸು ಮನೆ ಅಶೋಕ್ ಆಚಾರ್ಯನ ಬಲ್ಲುದಲ್ಲಿ ವಿಭಾಗದಿರಲು. ಕೋಲ್ನಾಡು ಪಿಲ್ಲರ್ಕ ಗೌತಮ್ ಕೃಷ್ಣ ಗೌಡರನ ಬಲ್ಲದಲ್ಲಿ ಇರಲು ಕೋಲ್ನಾಡು ಪಿಲ್ಲರ್ಕ ಕೋಲ್ನಾಡು ಪೀಲ್ಯಡ್ಕ ಗೌತಮ್ ಕೃಷ್ಣೇಗೌಡರ್ನ ಮಾಂಗಾಜೆ ಸತ್ಯಶ್ರೀ ನಿಲಯ ಲಿಖಿತ್ ಗಣೇಶ್ ಸಾಲಿಯಾಂಡನ ಮಾಂಗಾಜೆ ಸತ್ಯಶ್ರೀ ನಿಲಯ ಲಿಖಿತ್ ಗಣೇಶ್ ಸಾಲಿಯಾಂಡನ ಬಲ್ಲುದಲ್ಲಿ ವಿಭಾಗದರ್ಲು. ಏರಿಯೋ ಪಡು ಸಾಂತೂರು ದಕ್ಕನ ಬಲದಲ್ಲಿ ಇರಲು ಪಡು ಸಾಂತೂರು ಪಡು ಸಾಂತೂರು ರಾಮ ದೇಜಿ ಪೂಜಾರೇನ ಪಡು ಸಾಂತೂರು ರಾಮ ದೇಜಿ ಪೂಜಾರೇನ ಬಲ್ಲುದ ಎಲ್ಲೆ ವಿಭಾಗದ ಎರಡನೇ ಯಜಮಾನಗಳು ದಯచేసి ಗಮನಿಸೋಡು ಕರೆಕ್ಟ್ ಜಪ್ಪರ ಬಾಕಿ ತನ್ನ ತಡೆ ಮಲ್ಪಂದೆ ಬರಡು. ಅಲ್ಲಿಪ್ಪಾದೆ ದೇವಸ್ಥಾನಕ್ಕೆ ವಿಜಯ್ ವಿ ಕೋಟೆ ಅಣ್ಣ ಬಲದಲ್ಲಿ ಎರಡನೇ ನಂಬರ್ ತೆರಲು ಅಲ್ಲಿಪ್ಪಾದೆ ಅಲ್ಲಿಪ್ಪಾದೆ ದೇವಸ್ಯ ವಿಜಯ ವಿ ಕೋಟ್ಯ ಅಂಡನ ಎರಡನೇ ನಂಬರ್ ತೆರಲು. ನೂಜಿಪಾಡಿ ಪ್ರಣಮ್ ಕುಮಾರನ ನೂಜಿಪಾಡಿ ಪ್ರಣಮ್ ಕುಮಾರನ ಬಲ್ಲುದ ಎಲ್ಲಿ ವಿಭಾಗದ ಇರಲು ಪಣಪೀಲು ಪ್ರವೀಣ್ ಕೋಟ್ಯಾಂಡ್ರೆ ಪಣಪೀಲು ಪ್ರವೀಣ್ ಕೋಟ್ಯಾಂಡ್ರೆ ಇರ್ಲೇನ್ ಗಿಡಪ್ಪನ ಓಟಗಾರ.
ಮಟ್ಟಾರು ಯುವ ಬಾಂಧವ್ಯರನ್ನ ಬಲ್ಲದಲ್ಲಿ 2ನೇ ನಂಬರ್ ತೆರಲು ಮಟ್ಟಾರು ಬಿ. ಚಿಟ್ಪಾಡಿ ಕಂಬಳದಡ್ಡ ಮುದ್ದು ಪೂಜಾರ್ಯನ ಚಿಟ್ಪಾಡಿ ಕಂಬಳದಡ್ಡ ಮುದ್ದು ಪೂಜಾರ್ಯನ ಬಲ್ಲುದ ಇಲ್ಲಿಯ ಭಾಗದಿರಲು. ಪಿತ್ರೋಡಿ ಕಲಾಯಿಬೈಲು ಚೈತ್ರ ಚೇತನ್ ಕುಮಾರನ ಚೇತನ್ ಚೈತ್ರ ಪಿತ್ರೋಡಿ ಕಲಾಯಿಬೈಲು ಚೇತನ್ ಚೈತ್ರ ಸುವರ್ಣರ್ನ ಬಲ್ಲುದ ಇಲ್ಲಿ ಭಾಗದಲ್ಲೂ ಪಿತ್ರೋಡಿ ಕಲಾಯಿಬೈಲು. ಕೊಳಕೆರತ್ತೂರು ರೋಷನ್ ಶಂಕರ್ ಪೂಜಾರನ ಬಲ್ಲದಲ್ಲಿ 1ನೇ ನಂಬರ್ ತೆರಲು. ಕೊಳಕೆರುವತ್ತೂರು ಎ. ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರಿ ಶಿವಪಾಣರ್ಯನ ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರಿ ಶಿವಪಾಣರ್ಯನ ಉಡುಪಿ ಹಿರೇಬೆಟ್ಟು ಮಟ್ಟಾರು ಯುವ ನಿತೀಶ್ ಕುಮಾರ್ ಬಾಂಧವ್ಯರನ್ನ ಶಿವಪಾಣರ್ಯನ ಬಲ್ಲದಲ್ಲಿ 1ನೇ ನಂಬರ್ ತೆರಲು. ಹಿರೇಬೆಟ್ಟು ಮಟ್ಟಾರು ಆಕಾಶ್ ಕಡಂದಲೆ ವಿಶ್ವನಾಥ್ ಎರ್ಲೆನೆ ಮಿಡಪ್ಪನ ಉದಯೋನ್ಮುಖ ಓಟಗಾರನಗಳು ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರಿ ಶಿವಪಾಣರ್ನಲ್ಲಿ. ಇರುವತ್ತ ಒಂಜಿ ಜತೆ ಬಲ್ಲುದ ಎಲ್ಲಿ ವಿಭಾಗದಲ್ಲಿ ಇತ್ನೆಟ ಕಟಪಾಡಿ ಬಿಡುದ ಇತಿಹಾಸ ಪ್ರಸಿದ್ಧವಾಯಿನ ಮೂಡುಪಾಡು ಜೋಡುಕರೆ ಕಮಲಕೂಟಗೂ ಬಲ್ಲುದ ಎಲ್ಲಿ ವಿಭಾಗಗಳು ಸ್ಪರ್ಧೆಗೆ ಜೈದೇರಿ. ಇರುವತ್ತ ಒಂಜಿ ಜತೆ ಬಲ್ಲುದ ಎಲ್ಯ ವಿಭಾಗಗಳು ಬಲ್ಲುದ ಎಲ್ಯ ವಿಭಾಗದ ಯಜಮಾನರೆಗಳು ಆ, ಕರೆಕ್ಕೆ ಜಪ್ಪರೆಲ್ಲ ಬಾಕಿ ತಿನ್ನಂಡ ತಡಮಲ್ಪಂದೆ 5 ನಿಮಿಷದ ಕಾಲ ಅವಕಾಶ ಉಂಡು. 5 ಬೊಕ್ಕ ಕರೆಕ್ಕೆ ಜಪ್ಪರ ಅವಕಾಶ ಇಜ್ಜಿ ರಡ್ಡರ ಗಂಟೆ ಹಿಡಿದು ಬೊಕ್ಕ ಮಂಜೋಡಿ ತಲ್ಪ ಜಪ್ಪರ ಅವಕಾಶ ಇಜ್ಜಿ ದಯದಿದ್ದು ಗಮನಿಸೋಡ್ನಿಗಳು ಬಲ್ಲುದ ಎಲ್ಲಿ ವಿಭಾಗದಿರಲು ಇರಲ್ಲ ಕರೆಕ್ಕೆ ಜಪ್ಪರ ಬಾಕಿ ತಿನ್ನ ಕೂಡಲೇ ಬರಡು. ಇರುವತ್ತ ಒಂಜಿ ಜತೆಯಲ್ಲಿ ಇತ್ತಿನಟ ಕರೆಕ್ಕೆ ಜೈದಿರು. ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ನ ಒಂಜಿನ ಬೊಕ್ಕ 2ನೇ ನಂಬರ್ ಕೊಳಕೆರುವತ್ತೂರು ರೋಷನ್ ಶಂಕರ್ ಪೂಜಾರನ ಬಲ್ಲದಲ್ಲಿ 2ನೇ ನಂಬರ್ ತೆರಲು. ಕೊಳಕ್ಕೆ 20 ರೋಷನ್ ಶಂಕರ್ ಪೂಜಾರ್ಯನ ಬಿ. 2ನೇ ನಂಬರ್ದ ಪಡುಸಾಂತೂರು ರಾಮುದೇಜ್ ಪೂಜಾರ್ಯನ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ಕರ ಭಂಡಾರನ 1ನೇ ಬೊಕ್ಕ 2ನೇ ನಂಬರ್ ದಿರ್ಲು. ಅಲ್ಲಿಪಾದ ದೇವಸ ಕೇದಗೆ ವಿಜಯವಿ ಕೋಟಿ ಅಂಡನ 1ನೇ ಬೊಕ್ಕ 2ನೇ ನಂಬರ್ ದಿರ್ಲು. ಕೋಲ್ನಾಡು ಪಿಲ್ಲಡ್ಕ ಗೌತಮ್ ಕೃಷ್ಣಗೌಡರ್ನ ಕೊಳಕ್ಕೆ 20 ರೋಷನ್ ಶಂಕರ್ ಪೂಜಾರನ 1ನೇ ಬೊಕ್ಕ 2ನೇ ನಂಬರ್ದ. ಮಟ್ಟಾರು ಯುವ ಬಾಂಧವ್ಯರನ 1ನೇ ಬೊಕ್ಕ 2ನೇ ನಂಬರ್ದ. ಸಿರ್ತಾಡಿ ಶ್ರೀದುರ್ಗಿ ನಿವಾಸ ಕಾರ್ತಿಕ್ ಪೂಜಾರ್ಯನ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಡನ ಕಾಂತವರ ದ್ರತಿ ತಸ್ವಿತ್ ಯಶಸ್ ಕುಲಾಲ್ರನ ಕಡಾರಿ ದರ್ಕಾಸು ಮನೆ ಅಶೋಕ್ ಆಚಾರ್ಯನ ಮಾಂಗಾಜ ಸತ್ಯಶ್ರೀ ನಿಲಯ ಲಿಖಿತ್ ಗಣೇಶ್ ಶಾಲ್ಯಾಂಡ್ರನ ನೂಜಿಪಾಡಿ ಪ್ರಣಮ್ ಕುಮಾರ್ಯನ ಚಿಟ್ಪಾಡಿ ಕಂಬಳಕಟ್ಟೆ ಮುದ್ದು ಪೂಜಾರ್ಯನ ಪಿತ್ರೋಡಿ ಕಲಾಯಿಬೈಲು ಚೇತನ್ ಚೈತ್ರ ಸುವರ್ಣರ್ನ ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ ಕುಮಾರಿ ಶಿವಪಾಣರ್ಯನ ಇರುವತ್ತ ಒಂಜಿ ಜತೆ ಬಲ್ಲುದ ಎಲ್ಲಿ ವಿಭಾಗದಿರಲು ಈತನಟ ಈ ವರ್ಷದ ಕಟ್ಪಾಡಿ ಬಿಡುದ ಮೂಡುಪಾಡು ಜೋಡುಕರೆ ಕಮಲಕೂಟಗೂ ಸ್ಪರ್ಧೆಗೆ ಜೈದರು. 83 ಜತೆ ನಾವಿರ್ದ ಎಲ್ಲಿ ವಿಭಾಗಡು 21 ಜತೆ ಬಲ್ಲುದ ಎಲ್ಲಿ ವಿಭಾಗಡು 104 ಜತೆ ಇರಲಿ ಕಿರಿಯ ವಿಭಾಗಡು ಸ್ಪರ್ಧೆಗೆ ಜೈದರು. ಸಿರ್ತಾಡಿ
ಶ್ರೀದುರ್ಗಿ ನಿವಾಸ ಕಾರ್ತಿಕ್ ಪೂಜಾರನ ಬಲದಲ್ಲಿ ಇರಲು. ಸಿರ್ತಾಡಿ ಶ್ರೀದುರ್ಗಿ ನಿವಾಸ ಕಾರ್ತಿಕ್ ಪೂಜಾರ್ಯನ ಹಲೋ ಓ ಲೀಸ್ಟ್ ಒಂಜಿ ಕರೆಕ್ ಬರ್ಬಿಡು ಅವು ಎಲ್ಲ ಕರೆಕಿ ಜಪ್ಪರೆ ಉಲ್ಲೇರ ಅಂತ ಕಾತೊಂದುಲ್ಲ ಹಾ 2 ನಿಮಿಷ ಆ ತರ ಕಡೋಡ್ಪ ಸರಿ ಸರಿ. ಮೂಜಿ ಗಂಟೆಗೆ ನಾವೇರ್ದ ಮಲ್ಲ ವಿಭಾಗದ ಎರಲಿನ ಯಜಮಾನರಾಗ್ಲೇನು ಬಂತ ನಾವೇರ್ದ ಮಲ್ಲ ವಿಭಾಗದ ಎರಲ ನಾವು ಕರೆಗೆ ಜಪ್ಪರ್ತಾ ಇರೋದು ಬರ್ಬಂತ ನಾವೇರ್ದ ಮಲ್ಲ ವಿಭಾಗದ ಎರಲಿನ ಯಜಮಾನರಾಗಲು ದಾಜಿದ್ ಗಮನಿಸೋಡನ್ನ ಮೂಜಿ ಗಂಟೆಗೆ ಸರಿಯಾದ ಕರೆಗೆ ಜಪ್ಪರತಾ ಇರೋದು ನಿಗಳು ಬರೋಡು ವಿಶೇಷವಾದ ಕಂಬಳ ನಿರ್ವಹಣೆ ಮಲ್ಪನ ಅಧ್ಯಕ್ಷರು ಬೊಕ್ಕ ಅವ್ರನ್ನ ಸುಪುತ್ರರು ಈ ಕಂಬಳದ ಮಲ್ಲ ಜವಾಬ್ದಾರಿ ಇಪ್ಪನಗಳು ಬಲ್ಲುದ ಎಲ್ಲಿಯ ವಿಭಾಗದ ಕಟ್ಪಾಡಿ ಚೊಕ್ಕಾಡಿದಾಗಲು ಪೊರ್ತುಗು ಸರಿಯಾದ ಕರೆಗೆ ಕಟ್ಟುತ್ತಾ ಇರೋದು ಬತ್ತ ಜೌದೇರು ಬಲ್ಲುದ ಎಲ್ಲಿಯಾಕಲ್ ಜಾಯ್ದೇರು ನಾವೇರ್ದ ಮಲ್ಲಾಗುಲ್ಲ ಜವಾಬ್ದಾರಿ ಇತ್ತನಾಗಲು ಈ ಕಂಬಳ ನಡಪಡು ಗೊರ್ಪನಾಗಲು ನಿಕಲ್ಲ ಪೊರ್ತುಗು ಸರಿಯಾದ ಎರ್ಲಿನ ಕಟ್ಟುತ್ತಾ ಇರೋದು ಮಂಜೊಡಿದರೆ ಬರೋಡು ನಿಕಲ್ ಬತ್ತಾರ ನನ್ನ ಬಾಕಿದಾಗಲು ಒಟ್ಟು ಬರ್ಪೇರು. ಬರ್ಪುನ ಶನಿವಾರದಾನಿ 14ನೇ ತಾರೀಕು ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಕೂಟ ಆ ಕಂಬಳಕೂಟದ ಮಲ್ಲ ಜವಾಬ್ದಾರಿ ವಹಿಸಿನಂಚಿನ ಉಮೇಶ್ ಕರ್ಕೇರು ಈ ಪುರ್ತುಡು ಬತ್ತ ನಮ್ಮಡಪ್ಪ ಈ ಕಂಬಳಕೂಟೋಡು ಪಾಲ್ಪಡೊಂದಿಲ್ಲರು ಇವರು ತೀರ್ಪುಗಾರಲಾದಿತ್ತೊಂದು ಬಾರಿಯಾತ್ ವರ್ಷ ಜಿಲ್ಲಾ ಕಂಬಳ ಸಮಿತಿ ತೀರ್ಪುಗಾರರಾದ ಜಿಲ್ಲೆದ ಮಾತ ಕಂಬಳಡ ಬಹುತೇಕ ಕಂಬಳಡು ಪಾಲ್ಪಡೆದು ಆತರಟ್ಟು ಪ್ರಕಟಣೆಗಾರರಾದ ತೀರ್ಪುಗಾರರಾದ ಇಪ್ಪನ ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರನ ಬಲದಲ್ಯ ಕೊಳಕೆರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರನ ಬಲ್ಲುದ ಎಲ್ಲಿ ವಿಭಾಗದಲ್ಲೂ ಉಮೇಶ್ ಕರ್ಕೆರ್ರೇನೆ ಕಡಪಾಡಿ ಬಿಡುದ ಸಮಸ್ತ ಕಂಬಳಾಭಿಮಾನಿ ಬಂಧುಲ ಪರವಾದ ಈ ಕೂಟಗ ಆತ್ಮೀಯವಾದ ಎತ್ಕೊಂದುಲ್ಲ ಅಂಚನೆ ಪುತ್ತೂರು ಕಂಬಳಕೂಟದ ಆಮಂತ್ರಣ ಪತ್ರಿಕೆನು ಏರೇರೆಗೆ ಬೇತೆ ಬೇತೆ ಕುಟ್ಟೋಡು ತಿಕ್ಕಿದುಜ ಆಗ್ಲೇ ಕೊಂಚ ಸಮರ್ಪಕವಾದ ಆಗ್ಲೇ ಮುಟ್ಟಾನೊಂಪಿನ ಮಲ್ಲ ಜವಾಬ್ದಾರನಿಗೆ ತೊಂದಾರಿನಿ ತೀರ್ಪುಗಾರನಾಗ್ಲಿಗೆ ಪ್ರಮುಖ ಅತಿಥಿನಾಗ್ಲಿಗೆ ಈ ಕಂಬಳದ ಆಮಂತ್ರಣ ಪತ್ರಿಕೆಯನ್ನು ಕೊರೊಂದುಲ್ಲೇರೆ ಮಾಂಗಾಜೆ ಸತ್ಯಶ್ರೀ ನಿಲಯ ಗಣೇಶ್ ಸಾಲಿ ಆಂಡ್ರನ ಬರ್ಪುನ ಶನಿವಾರ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಕೂಟ. ಯರ್ಮಾಳ್ ರಾಜೇಶ್ ಹೆಗ್ಡೆರ್ಲ ಬಹುಶಃ ಈ ಕಂಬಳಕೂಟದ ಅಧ್ಯಕ್ಷರನ್ನ ಸಹೋದರಿ ಹಿರಿಯ ಸಹೋದರಿ ಅಂಚನೆ ಕಂಬಳಕೂಟಗೂ ಪೂರ್ಣ ಸಹಕಾರ ಇತ್ತೊಂದು ಪೂರ್ಣ ಜವಾಬ್ದಾರಿ ಇಪ್ಪನಾರು ಯರ್ಮಾಳ್ ರಾಜೇಶ್ ಹೆಗ್ಡೆರ್ಲ ಈ ಪೊರ್ತುಡು ಈ ಕಂಬಳಕೂಟಕ್ಕೆ ಬತ್ತ ನಮ್ಮಡಪ್ಪ ಪಾಲ್ಪಡೆಂದಿರಲ್ಲ ಅರೆಲ್ಲ ಆತ್ಮೀಯವಾದಿ ಕಂಬಳಗೂ ಎತ್ಕೊಂದಿಲ್ಲ. ಅಕ್ಷಯ ಶೆಟ್ರು ಮುಂಬೈದ ಉದ್ಯಮಿ ಅಕ್ಷಯ ಶೆಟ್ರು ಈ ಕಂಬಳಕೂಟಕ್ಕೂ ಮಲ್ಲ ಮಟ್ಟಡು ಸಹಕಾರ ಕೊರೊಂದು ಈ ಕಂಬಳಕೂಟ ಏಪ ಆಯೋಜನೆ ಆಪನ ಆನಿ ಉದ್ಯಮ ಬಿಡ್ದು ಊರಿಗೆ ಬತ್ತ ನಮ್ಮಡಪ್ಪ ಸೇರೊಂದು ಕಂಬಳಕೂಟ ಇಪ್ಪನ ಅಕ್ಷಯ ಶೆಟ್ಲ ಈ ಪೊರ್ತುಡು ನಮ್ಮಡಪ್ಪ ಪಾಲ್ಪಡೆಂದಿಲ್ಲ ಅರೆಲ್ಲ ಆತ್ಮೀಯವಾದಿ ಕಂಬಳಕೂಟಕ್ಕೆ ಎತ್ಕೊಂದಿಲ್ಲ. ಕಡಾರಿ ದರ್ಕಾಸು ಅಣ್ಣ ಬಲ್ಲದಲ್ಲಿ ಚಾನ್ಸ್ ಗಿಡವನಾಗಲ್ಲ ಕೂಡಲೇ ಈ ಕರೆಗೆ ಬರಡು. ಹಲೋ ರವೀಂದ್ರಣ್ಣ ಓ ಲೀಸ್ಟ್ ಒಂಜಿ ಕರೆಗೆ ಬರಡು ಮತ್ತಂದು ಕಡಬಡಿಯ ಅವು ಕಟಪಾಡಿ ಅಣ್ಣಗುಡ್ಡೆ ದೊಡ್ಡ ಮನೆ ಸ್ವರ್ಗೀಯ ಚಿತ್ತಾನಂದ ದಾಸ್ ಹೆಗ್ಡೆ ಕುಟುಂಬಸ್ಥರು ನೆತ್ತ ಮುಖ್ಯಸ್ಥರಲ್ಲಂದು ರಾಜೇಶ್ ಹೆಗ್ಡೆ ನಿತಿನ್ ಶೇರ್ಗಾರ್ ಈ ಕರೆಗೆ ಬರೋಣ. ಅವ್ರನ್ನ ಸ್ವರ್ಗೀಯ ಚಿತ್ತರಂಜನ್ ದಾಸ್ ಹೆಗ್ಡೇರ್ನ ಸುಪುತ್ರರಾದ ಈ ಕಂಬಳದ ಮಲ್ಲ ಜವಾಬ್ದಾರಿ ತಂದು
ಯರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ ಹಿರಿಯ ಸಹೋದರಿಯಾದ ಬಹುಶಃ ಬರಿಯಾತ ವರ್ಷದಿಂಚಿ ಈ ಭಾಗದ ಈ ಬೂಡುದ ಧಾರ್ಮಿಕ ಕಾರ್ಯಗಳು ಭಾಗವಹಿಸೊಂದು ಕಂಬಳದ ಕೆಲಸ ಕಾರ್ಯಗಳು ಚಟುವಟಿಕೆಗಳು ಭಾಗವಹಿಸೊಂದು ಜೊತೆಯಾದಿತ್ತದ ಕಂಬಳಕ್ಕೆ ಪೂರ್ಣ ಸಹಕಾರ ಕೊಡ್ತಿದ್ದಾರೆ ರಾಜೇಶ್ ಹೆಗ್ಡೆರ್. ಹಲೋ ರವೀಂದ್ರಣ್ಣ, ಓ ಪಟ್ಟದ ಕೆಟ್ಟ ಚಾನ್ಸ್ ಇರ್ಲಿಲ್ಲ ಹೊರಡು ರತ್ನಕರ್ರೆ. ಥೈರಾಯ್ಡ್ ಪನ್ಪ ಯಶವಂತರೆ ಓ ಓ ಓ ಆವಾ ಆವಾ ಮೇಡೋನಿಕೇನು ಬ್ಯಾಂಕಲು ನಾ ತರಟ್ಟು ಯಶವಂತ ಕಟ್ಪಾಡಿ ಅರೆಗಿ ನೀ ಊರ್ದ ಕಂಬಳ ವಿಶೇಷವಾಯಿನ ಜವಾಬ್ದಾರಿ ಮುಲ್ಪನೆ ಕೈತಲಾರ್ನ ಇಲ್ಲಿ ಪೂರ್ಣ ಪ್ರಮಾಣದ ಈ ಕಂಬಳೋಡು ತೊಡಗಿಸೋ ಒಂದು ಜವಾಬ್ದಾರಿಗೆ ತಂದು ಕೆಲಸ ಮಲ್ಪನಲ್ಪ ಯಶವಂತ ಕಟ್ಪಾಡಿ ಆ ತರಟ್ಟುಲ್ಲಿ. ಪಡ್ಡಾದಿಗ್ಗೆರೆಟ್ಟು ನಕ್ರೆ ಮಹೋದಯ ನಿವಾಸ ಈಶಾನಿ ತುಕ್ರ ಭಂಡಾರ ಉಜಯ ನಂಬರ್ದ ಬಲದಲ್ಲೇ ಚಾನ್ಸ್ ಇರಲಿಲ್ಲ. ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರನ ಒಂಜಿನ ನಂಬರ್ದ ಬಲ್ಲುದ ಎಲ್ಲೇ ವಿಭಾಗದ ಚಾನ್ಸ್ ಇರಲು ಪಡ್ಡಾಯ್ದ ಕರೆಕ್ಟುಲ್ಲಿರ್ ಪುಟ್ಟಿರಿ ಕಾಂತವರ ಧೃತಿ ತಸ್ವಿತ SS ಕುಲಾಡನ ಬಲದಲ್ಯ ಕಾಂತವರ ಧೃತಿ ತಸ್ವಿತ SS ಕುಲಾಲ್ರೇನ ಬಲ್ಲುದೆಲ್ಲಿರ್ಲು. ಹಲೋ ರವೀಂದ್ರಣ್ಣ ಬಿಡ್ಬೋಲೇದೆ ಚಾನ್ಸ್ ಇರ್ಲೇನೆ. ಹಲೋ ಬಿಡೋಲಿ ಬಿಡೋಲಿ ಬಿಡೋಲಿ. ಹಾ ಹಾ ಚಿತ್ಪಾಡಿ ಕಂಬಳ ಕಟ್ಟ ಮುದ್ದು ಪೂಜಾನ ಬಲದಲ್ಲಿ ಜತ್ತಿರ್ಲು. ಸಿರ್ತಾಡಿ ಚಿತ್ಪಾಡಿ ಹಾ ಬಿಡ್ತೀರಿ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರ ಉಜ್ಜ ನಂಬರ್ದ ಬಲದಲ್ಲಿ ಚಾನ್ಸ್ ಇರ್ಲು. ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರನ ಒಂಜನೇ ನಂಬರ್ದ ಚಾನ್ಸ್ ಇರ್ಲು 13-0-0. ಚೊಕ್ಕಾಡಿ ಕಡ್ಪಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ನ ಉಜ್ಜ ನಂಬರ್ದ ಬಲದಲ್ಲಿ ಚಾನ್ಸ್ ಇರ್ಲು ಪಡ್ಡಾದಿ ಕೆರೆಟುಳ್ಳಿರು. ಒಂದು ನಿಮಿಷ ಪನ್ಪೇರಿಗೆ ಹಾವು ಏರ್ಲ ಅನ್ನ 21 ಜೊತೆ ಬಲ್ಲುದ ಎಲ್ಲಿ ವಿಭಾಗಡು 83 ಜೊತೆ ನಾವೇರ್ದ ಎಲ್ಲಿಯ ವಿಭಾಗಡು ಬುಡೋಲಿಗೆ ಹಾವು 104 ಜೊತೆ ಕಿರಿಯ ವಿಭಾಗದ ಇರಲು ಇನಿ ಕಟ್ಪಾಡಿ ಬಿಡುದ
ಮೂಡುಪಡು ಜೋಡುಕರೆ ಕಂಬಳಕುಟ್ಟದ ಈ ಸ್ಪರ್ಧೆಡುಲ್ಲ ನಾವೆರ್ದ ಮಲ್ಲ ಈ ಭಾಗದ ಇರ್ಲೇನ ಯಜಮಾನರಾಗಲೇ ಪಂತಣ್ಣ 3 ಗಂಟೆಗೆ ಸರಿಯಾದ ಕಂಬಳ ವಾಹನ ತೊಡಿತಂಡಲ ನಿಕ್ಲೇನು ಕಂಬಳಕೂಟದ ಸಂಪ್ರದಾಯದ ಪ್ರಕಾರ ಕರೆಗೆ ಜಪ್ಪುಂಡ ವ್ಯವಸ್ಥೆ ಮಲ್ಪೊಂದು ಪಂತ ಮಲ್ಲ ಜವಾಬ್ದಾರಿ ಪುರಂಚಿನ ಇಯರ್ಮಲ್ ರೋಹಿತ್ ಹೆಗ್ಡೇರು ಚಿಂತನ್ ರೋಹಿತ್ ಹೆಗ್ಡೇರು ಪೊರ್ತುಗು ಸರಿಯಾದ ಇರ್ಲೇನು ಪತ್ತಾರು ಪಂತೀರು ಆಯ್ತಾ ಒಟ್ಟುಕು ಮಾತ ಬಿಡ್ತಾರೆ ನೂಜಿಪ್ಪಾಡಿ ಪ್ರಣಮ್ ಕುಮಾರನ ಬಲದೆಲೆ ಜತ್ತಿಯರ್ಲು ಒಟ್ಟುಕು ಬರು ನೂಜಿಪ್ಪಾಡಿ ಪ್ರಣಮ್ ಕುಮಾರನ ನೂಜಿಪಾಡಿ ಪ್ರಣಮ್ ಕುಮಾರನ ಬಲದಲ್ಲಿರ್ಲು ಅವು ಚಾನ್ಸ್ ಹತ್ತದ ಜತ್ತಿ ಇರ್ಲತ್ತವು ಚಾನ್ಸ್ ಆನ ಪನ್ಲೇವಿ ಓ ಓ ಚಾನ್ಸ್ ಇರ್ಲು ಬರ್ನ ಪನೋಡು ಆವು ಇತ್ತ ಚಾನ್ಸ್ ಹತ್ತತ ಆತತ್ ಪಡ್ಡದ ಕೆರೆಟ್ ಚಾನ್ಸ್ ಇರ್ಲಿಲ್ಲ ಇತ್ತ ಚಾನ್ಸ್ ಬರ್ತನ ಒಂಜಿ ನಕ್ರೆ ಮಾತ್ರ ನನ್ ಬಿಡ್ತೀರಿ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ ವಿಜಯ ನಂಬರ್ದ ಬಲ್ಲದೆಲೆ ಚಾನ್ಸ್ ಇರ್ಲು ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟನ ಒಂಜಿ ನಂಬರ್ದ ಬಲ್ಲುದಲ್ಲೇ ಚಾನ್ಸ್ ಇರ್ಲು ಪಟಾಯ್ದ ಕರೆಕ್ಟ್ ಬರ್ನಿಪ್ರ 12:25 ಅಣ್ಣ ಅಲ್ಲಿಪದ ಏತ ಅಣ್ಣ ಅಲ್ಲಿಪದ ಏತ ಅಲ್ಲಿಪದ ದೇವಸ್ಯ ಕೇದಗೆ ವಿಜಯ್ ವಿ ಕೋಟಿ ಅಂಡ್ರ ವಿಜಯ ನಂಬರ್ದ ಬಲ್ಲದೆಲೆ ಚಾನ್ಸ್ ಬಿಡ್ತೀರಿ ಪಿತ್ರೋಡಿ ಕಲೈ ಬೈಲು ಚೇತನ್ ಚೈತ್ರ ಸುವರ್ಣನ ಬಲ್ಲದೆಲೆ ಜತ್ತಿಯರ್ಲು ಪಿತ್ರೋಡಿ ಕಲೈ ಬೈಲು ಚೇತನ್ ಚೈತ್ರ ಸುವರ್ಣರ್ನ ಪಡ್ಡಾದ ಕ್ರಿಟ್ ಅಲ್ಲಿಪ್ಪದ ದೇವಸ್ಯ ಕೇದಗೆ ವಿಜಯ್ ವಿ ಕೋಟಿ ಅಂಡ್ರ ವಿಜಯ ನಂಬರ್ದ ಬಲ್ಲದೆಲೆ ಚಾನ್ಸ್ ಇರ್ಲಿಲ್ಲ ಅಲ್ಲಿ ಬಿಡ್ತಾರೆ ಅಲ್ಲಿಪ್ಪದ ದೇವಸ್ಯ ಕೇದಗೆ ವಿಜಯ ವಿ ಕೋಟಿ ಅಂಡ್ರ ವಿಜಯ ನಂಬರ್ದ ಚಾನ್ಸ್ ಇರ್ಲು ಅಲ್ಲಿಪಾದ ದೇವಸ್ಯ ಕೇದಗೆ ವಿಜಯ ವಿ ಕೋಟ್ಯಾಂಡನ 12:67 2 ವರ್ಷ ಈ ಬಾಗೋಡು ಕಂಬಳ ಉಂತಿತ್ತು ಒಂದು ವರ್ಷ ಕೊರೋನಾ ಕಾರಣಕ್ಕೂ ಕಂಬಳ ಆತಜಿ ಬೊಕ್ಕೊಂದು ವರ್ಷ ಬೂಡುದ ದುರಸ್ತಿ ಜೀರ್ಣೋದ್ಧಾರದ ಕೆಲಸ ಇತ್ತಿನ ಕಾರಣಕ್ಕೋಸ್ಕರ 2 ವರ್ಷ ಈ ಭಾಗದ ಜನಕುಲಿಗೆ ಈ ಭಾಗದ ಮುಟ್ಟದ ಕಂಬಳ ಓಪನ ಇರಲಿ ಯಜಮಾನರಾಗಲಿ ಒಂದು ಅವಕಾಶ ಐತಿಜಿ ವಿಶೇಷವಾದ ಈ ವರ್ಷ ಸರ್ವಸಜ್ಜಿತವಾದ ಬೂಡುದ ಕೆಲಸ ಆದ ಕರೆತ ಪುರ್ಲದ ನಿರ್ಮಾಣ ಆದ ಮಾತ ರೀತಿ ಇಲ್ಲ ಎಡ್ಡ ವ್ಯವಸ್ಥೆ ಕಟ್ಪಾಡಿ ಬಿಡುದ ಮೂಡುಪಡು ಕಂಬಳ ಕೂಟ ಇನಿ ಆಯೋಜನೆ ಆತಂಡೆ ಪೊರ್ತುಗು ಸರಿಯಾದ ಇರ್ಲು ಕರೆಕೆ ಜೊತೆ 83 ಜೊತೆ ನಾವೆರ್ದ ಎಲ್ಲಿ ಬಾಗೋಡು ಇನ್ನಿತ ಕೂಟೋಡು ಸ್ಪರ್ಧೆ ಬಿಡ್ತಾರೆ ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರಿ ಶಿವಪಾನಾರನ ಬಲ್ಲದೆಲೆ ಜತ್ತಿಯರ್ಲು ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರಿ ಶಿವಪಾಣಾರ್ಯನ ಉಡುಪಿ ಬಿಡ್ತಾರೆ ನಕ್ರ ಮಹೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರ 2 ನಂಬರ್ದ ಬಲ್ಲದೆಲೆ ಚಾನ್ಸ್ ಇರ್ಲು ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರ್ಯನ 2 ನಂಬರ್ದ ಬಲ್ಲುದಲ್ಲೇ ಚಾನ್ಸ್ ಇರ್ಲು ಪಡ್ಡಾಯ್ದ ಕರೆಕ್ಟ್ ಬರೋದಿಪ್ಪನ 13:34
ಕೊಳಕೇರುತ್ತೂರು ರೋಷನ್ ಶಂಕರ್ ಪೂಜಾರ್ನ 2ನೇ ನಂಬರ್ದ ಬಲದೆಲೆ ಚಾನ್ಸ್ ಇರು ಮುಡಾದೆ ಕೆರೆಟು ಕೊಳಕ್ಕೆ ಬಿಯ ಕೊಳಕ್ಕೆ 20 ರೋಷನ್ ಶಂಕರ್ ಪೂಜಾರಿನ 2ನೇ ನಂಬರ್ದಿರಲು ಗೌಜಿದ ಕಾರ್ಕಳ ಉತ್ಸವ ಕಾರ್ಕಳದ ಪ್ರಾರಂಭ ಆತನು ಹೆಲಿಕಾಪ್ಟರ್ಡ್ ಬಾರಿಯಾತ ಜನ ಹೊರ ತಿರುಗಿನಾಗ ಆಜಿ ಜನ ತಿರುಗು ಇರುವ ನಿಮಿಷದ ಏರಿಯಾ ಸರ್ತಿ ಕುಡಿಯ ಅಂದ ಓ ಎರಡು ಬೊಕ್ಕ ಕುಲ್ಲು ಕಪ್ಗನ ಆಕಲ್ನ ದರ 4 ಅಂದ 2,000 ಕಮ್ಮಿ ಮಲ್ತೀರಿ ಉತ್ಸವ ಸಮಿತಿ 2,000 ಕೊಡ್ದು 2,000 ನಮ್ಮ ಕೊರಂಡ ಅದೇ ಪಾಪದ ಎಲ್ಲ ಅವರ ಹೆಲಿಕಾಪ್ಟರ್ ಕುಲ್ಲೋಡು ಅದೇ ಆಸೆ ಎತ್ತಿನಾಗಲಿ ವ್ಯಕ್ತಿಗವು ಸೀಮಿತವಾದ ನಿಂಚಿ ಬರ್ಪುಜವು ಅದೇ ಕಟಪಾಡಿ ಬರ್ಪುಣಿ ಎನ್ನೊಂದು ಬಿಡ್ಚಿ ಅದೇ ಬತ್ತಿನವರ ಕುಲ್ಲುಗಾನು ಮರ ಕಾರ್ಲದ ಮತ ದಾದ ಮಾತ ಎಡ್ಡೆ ಜಾಗೆಲು ಮತ ಉಲ್ಲ ಅವು ಪೂರ ತೋಜಿನ ಮಿತ್ತು ಪೋಪನ ಅನುಭವ ಬಂಡ ಹೆಲಿಕಾಪ್ಟರ್ ಮುಖಾಂತರ ಅಂತರಿಕ್ಷ ಮಟ್ಟೋಡು ತೂಪುನಂಚಿನ ವ್ಯವಸ್ಥೆ ಕೆಲವು ಸಾರಿ ಮಿತ್ತು ಪೋಪನ್ ನಾವು ಬೇತೆ ಬೇತೆ ಅರ್ಥೋಲ್ ಬರ್ಪ ವಿಮಾನೋಡ ಇಂಚ ಮಿತ್ತು ಪೋಪ ಹೆಲಿಕಾಪ್ಟರ್ ಮತ ಮಿತ್ತು ಪೋಂಡ ನಮ್ಮಕ್ಕ ಮಾತ ತಿರ್ತಿರ್ ಮಾತ ದೃಶ್ಯವಾಳಿಲು ಐತಿಹಾಸಿಕ ಜಾಗೋಲು ಮತ ಪೊರ್ಲು ತೋಜುವ ನದಿ ಗುಡ್ಡ ಪರ್ವತ ಪುರ ಎಂಚ ತೋಜುವ ಅನುಭವ ಅಂಚಿನ ಅನುಭವವನ್ನು ಕಾರ್ಕಳದ ಜನತೆಗೆ ಅದೇ ಬತ್ತನಗಳಿಗೆ ಮಂತ್ರಿಗೊಂಡಿದ್ದ ವಿಶೇಷವಾದ ಪ್ರಯತ್ನ ಕಾರ್ಕಳದ ಶಾಸಕರೇ ಅಂಚಿನ ಸಚಿವರಾಯಿನ ಮಾನ್ಯ ಸುನೀಲ್ ಕುಮಾರ್ನ ನೇತೃತ್ವ ನಡುಪುನ 10 ದಿನದ ಕಾರ್ಕಳ ಉತ್ಸವ ಒಂದು ಐತಿಹಾಸಿಕ ಉತ್ಸವ ಇರುವ ತಾರೀಕು ಮುಟ್ಟ ಸಮಯಾವಕಾಶ ಉಂಡು ಕಂಬಳ ಮುಗಿಬೇಕಲ್ಲ ನಮ್ಮ ಪೋಲಿ ಇನ್ನು ಬೈಯಾಗ ದೀಪಾಲಂಕಾರದ ಉದ್ಘಾಟನೆ ಉಂಡು ಇಡೀ ಕಾರ್ನಾಡು ಪುರ್ಲುದ ದೀಪಾಲಂಕಾರ ಮಲ್ತದ 5 ಗಂಟೆಗೆ ರೋಷನ್ ಶಂಕರ್ ಪೂಜಾರಿ 2ನೇ ನಂಬರ್ದ ಬಲದೆಲೆ ಚಾನ್ಸ್ ಇರ್ಲು ಕೊಳಕೆರುವತ್ತೂರು ರೋಷನ್ ಶಂಕರ್ ಪೂಜಾರನ ಬಿಡ್ತಾರೆ ಅಲ್ಲಿಪಾದ ದೇವಸ್ಥಾನಕ್ಕೆ ಜೆವಿ ಕೋಟೆ 2ನೇ ನಂಬರ್ದ ಬಲದೆಲೆ ಚಾನ್ಸ್ ಇರ್ಲು ಅಲ್ಲಿಪಾದ ದೇವಸ್ಥಾನಕ್ಕೆ ವಿಜಯ ವಿ ಕೋಟ್ಯಾಂಡನ 2ನೇ ನಂಬರ್ದ ಬಲ್ಲುದೆಲ್ಲ ಚಾನ್ಸ್ ಇರ್ಲು ಪಡ್ಡಾಯ್ದ ಕರೆಕ್ಟ್ ಬರೋದಿಪ್ಪನ 1480 1277 ಮುಡಾಯ್ದ ಕರೆತ್ತ ಅವು ಚಾನ್ಸ್ ಅತ್ತ ಅನ್ನೊಂದು ಬರೀತಾರ 1277 ಕೊಲ್ಲೂರು ಪಿಳಿಯರ್ಕ ಗೌತಮ್ ಕೃಷ್ಣಗೌಡ ನೀರ್ಲು ಪಡ್ಡಾದೆ ಕೆರೆಟ್ ಮುಡಾದೆ ಕೆರೆಟ್ ಕರಿನ ಸರ್ತಿ ಯಶವಂತರೆ ಮಿಯಾರ್ದ ಕಮಲ ಮತ್ತವರ ಯುವ ಬಾಂಧವರನ್ನ 1ನೇ ನಂಬರ್ದ ಚಾನ್ಸ್ ಇರ್ಲು ಮುಡಾದೆ ಕೆರೆಟ್ ಕಂಬಳಲ ಕಾರ್ಲ ಉತ್ಸವಲ ಒಟ್ಟುಗಾಡು ಬಣ್ಣದ ಮಿಯಾರ್ದ ಕಂಬಳ ಬೇಗ ಪ್ರಾರಂಭ ಮಾಡ್ತಾನೆ ಅದೇ ಕಂಬಳ ಆಂಡ್ ಉತ್ಸವ ಕಾರಣಾಂತರ ಆಜಿ ದುಮ್ಮುಗು ಪೋಯಿನ ಅಂಚಿನ ಕಾರ್ಕಳ ಉತ್ಸವ ಪ್ರಾರಂಭ ಆತಂಡ್ರಿ ಅಣ್ಣ ನಾವಿರ್ದ ಮಲ್ಲ ವಿಭಾಗದ ಎಲ್ಲನ ಯಜಮಾನರಾಗಲು ಬಲ್ಲುದ ಎಲ್ಲಿರಲಿನ ಚಾನ್ಸ್ ದ ಬೆರಿಕ್ 3 ಗಂಟೆಗಿಂತ ಪಂತ ಬಿಡ್ತಾರೆ 3 ಗಂಟೆಗೆ ಚಾನ್ಸ್ ಮುಗಿತು ಕೊರ್ಪ ನಿಗುಲ್ ತಯಾರಾದ ಬರೋಡು ಮಟ್ಟಾರು ಯುವ ಬಾಂಧವರನ್ನ ಮಟ್ಟಾರು ಯುವ ಬಾಂಧವರನ್ನ 1ನೇ ನಂಬರ್ದರ್ಲು ಚಾನ್ಸ್ ಆತಾ 1442 1442
ಕೊಲ್ಲೋಡು ಪಿಲಿಯಡ್ಕ ಗೌತಮ್ ಕೃಷ್ಣ ಗೌಡ್ರ ಬಲ್ಲದಲ್ಲಿ ಚಾನ್ಸ್ ಇರ್ಲು. ಕೋಲ್ನಾಡು ಪಿಲಡ್ಕ ಗೌತಮ್ ಕೃಷ್ಣ ಗೌಡರ್ನ ಬಲ್ಲುದಲ್ಲೇ ಚಾನ್ಸ್ ಇರ್ಲು. ಪಟಾಜ ಕಟ್ಟು ಬರೆದಿಪ್ಪನ ಕೋಲ್ನಾಡು ಪೀಲ್ಯಡ್ಕ 1391. ಮುರಾದಿ ಗಡ್ಡೆ ಚೊಕ್ಕಾಡಿ ಕರ್ಪಡಿ ದೈವಿಕ್ ಸಂತೋಷ್ ಶೆಟ್ರನ್ನ 2ನೇ ನಂಬರ್ದ ಬಲದಲ್ಲಿ ಚಾನ್ಸ್ ಇರಲಿಲ್ಲ. ಪಡ್ಡಾದಿ ಕರೆಕ್ಟ್ ಏರ್ಲೇರೆ ಮಟ್ಟಾರು ಯುವ ಬಾಂಧವರನ್ನ 2ನೇ ನಂಬರ್ದ ಬಲದಲ್ಲಿ ಚಾನ್ಸ್ ಇರಲಿಲ್ಲ. ಮೂಲ್ಕಿ ಪೈಯೊಟ್ಟುದ ನಾಗರಾಜಗ ಕಟಪಾಡಿದ ಕಂಬ್ಳೋಡು ಪ್ರಥಮವಾದ ಸನ್ಮಾನ ಆದಿತ್ತು. ಮಲ್ಲ ಮಟ್ಟಿಡೊಂಜಿ ಎರುಕು ಸನ್ಮಾನ ಆಯ್ತನ ದಾಖಲೆ ಅವು ಕಟಪಾಡಿದ ಕಂಬ್ಳೋಡು ಮೂಲ್ಕಿ ಪೈಯೊಟ್ಟುದ ನಾಗರಾಜಾಗ. ಇನ್ನಿತ್ತ ದಿನ ಕೊಳಚೂರು ಕೊಂಡೊಡುದ ಚೆನ್ನಾಗ ವಿಶೇಷವಾದ ಒಂದು ಎರುಕು ಈ ಕೂಟೋಡು ಒಂದು ಸಾಂಪ್ರದಾಯಿಕ ಕೂಟ. ಈ ಕರಾವಳಿ ಭಾಗದ ಒಂದು ಪ್ರಸಿದ್ಧವಾಯಿನ ಇತಿಹಾಸ ಪ್ರಸಿದ್ಧವಾಯಿನ ಕೂಟೋಡಿನಿ ಕೊಳಚೂರು ಕೊಂಡೊಡುದ ಚೆನ್ನೆ ಪನ್ಪುನ ಎರುಕು ವಿಶೇಷವಾಯಿನ ಸನ್ಮಾನನು ಈ ಕೂಟೋಡು ಕಂಬಳ ಆಯೋಜಕ್ಕೆ ಚಾನ್ಸ್ ಇರಲ್ಲ. ಚಾನ್ಸ್ ಗಿಡೋರು ಕುಡ್ಲಿ ಈ ಕಡೆಗೆ ಬೋಡಲ್ಲ. ಮಟ್ಟಾರು ಯುವ ಬಾಂಧವರು 2ನೇ ನಂಬರ್ದ ಬಲದಲ್ಲಿ ಚಾನ್ಸ್ ಇರ್ಲು. ಮಟ್ಟಾರು ಯುವ ಬಾಂಧವರನ್ನ 2ನೇ ನಂಬರ್ದ ಮಟ್ಟಾರು ಯುವ ಬಾಂಧವರು ಬೊಮ್ಮರಬೆಟ್ಟು ಯುವ ಬಾಂಧವರು ಪ್ರಾರಂಭ ಆಲ್ತಿನ ಸಂಪ್ರದಾಯ 1463 ಸುರುಕು ಒಂದು ಇಲ್ಲದ ಪುದಾರು ಒಂದು ವ್ಯಕ್ತಿನ ಪುದಾರು ಕೊಡುಸಾಂತೂರು ರಾಮ ದೇಜು ಪೂಜಾರಿ ಬಲದಲ್ಲಿ ಚಾನ್ಸ್ ಇರ್ಲು. ಬಿಟ್ಟರೆ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ರ 2ನೇ ನಂಬರ್ದ ಬಲದಲ್ಲಿ ಚಾನ್ಸ್ ಇರ್ಲು. ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟನ 2ನೇ ನಂಬರ್ದ ಚೊಕ್ಕಾಡಿ ಕಟ್ಪಾಡಿ ಬಿ ಚಾನ್ಸ್ ಇರ್ಲು 1328. ಯುವ ಬಾಂಧವ್ಯರ ಪನ್ಪುನ ಪುದಾರ ಫಸ್ಟ್ಗೆ ಪ್ರಥಮವಾದ ಬೊಮ್ಮರಬೆಟ್ಟು ಯುವ ಬಾಂಧವ್ಯರನಗಳು ಪ್ರಾರಂಭ ಮಾಡ್ತೀನಿ. ಅದು ಎರಲನ ಪುದಾರ ಪೂರ ಯಜಮಾನರ ಪುದಾರ ಇಲ್ಲದ ಪುದಾರಕ್ಕೆ ಸೀಮಿತವಾದಿತ್ತು. ಒಂಜಾತು ಜನ ಜವಣರು ಸೇರಿದು ಸ್ನೇಹಿತರನಗಳು ಸೇರಿದು ಎರಲನ ಕಟ್ಟದ ಕಂಬಳ ಕೂಟೋಡು ಸ್ಪರ್ಧೆ ಮಲ್ಪರ ಪ್ರಾರಂಭ ಮಲ್ತಿನ ಪ್ರಥಮವಾದ ನಮಕ್ ತೋಜಿ ಬರ್ಪನ ಯುವ ಬಾಂಧವ್ಯರು ಬೊಮ್ಮರಬೆಟ್ಟದಾಗಲು ಒಂಜಿ ವರ್ಷದ ಕೂಟೋಡು ಅತಿ ಹೆಚ್ಚು ಬಹುಮಾನ ಪಡೆಯನಗ್ಲಿಗೆ ಒಂಜಿ ಅಭಿನಂದನೆ ಮಲ್ಪುನ ವಿಶೇಷವಾಯಿನ ಸಂಪ್ರದಾಯನ ಮಲ್ತನಗಳು ಬೊಮ್ಮರಬೆಟ್ಟು ಯುವ ಬಾಂಧವ್ಯರ್ನಕಲು ಆ ವರ್ಷೋಡು ವಾ ವಿಭಾಗೋಡು ಅತಿ ಹೆಚ್ಚು ಬಹುಮಾನ ಪಡೆಯನ ಇರ್ಲೇನಗ್ಲೇನ ಒಂಜಿ ಗೌರವಿಸನಂಚಿನ ಪರಿಪಾಠ ಬೊಮ್ಮರಬೆಟ್ಟು ಯುವ ಬಾಂಧವ್ಯರ್ನಗಳು ಪ್ರಾರಂಭ ಮಲ್ತಿತ್ತೀರು. ಐದು ಬೊಕ್ಕ ಬೇತೆ ಬೇತೆ ಕಂಬಳ ಕೂಟೋಲಿಡಿ ಬೇತೆ ಬೇತೆ ಜವಣರ್ನಗಳು ಫ್ರೆಂಡ್ಸ್ ಕ್ಲಬ್ಬು ಯುವ ಬಾಂಧವ್ಯರ್ನಗಳು ಮಿತ್ರ ಮಂಡಲದಗಳು ಇಂಚ ಮಾತ ಜವಣರು ಇಂಚ ಮಾತ ಪುದಾರಡಿ ಇರ್ಲು ಗಿಡ ಪ್ರಾರಂಭ ಮಾಡಿ ನಮ್ಮ ಇರ್ಲು ವಾಟ್ಸಪ್ ಗ್ರೂಪು ಪೊಲೀಸ್ ತಗುಲು ಪರಂಗಿಪೇಟೆ ಜಂಕ್ಷನ್ ಇಂಚ ಮಾತ ಮುಡುಬಿದರೆ ಬಸ್ ಸ್ಟ್ಯಾಂಡ್ ಇಂಚ ಮಾತ ಇರ್ಲೇನ ಪುದಾರ ಗೆಂದದ ಬಲೆ ರಿಕ್ಷಾ ದಾಖಲು ಎಂಕುಲು ಇಂಚ ಮಾತ ಒಂಜಿ ಉಮೇದು ಕಂಬಳಾಡು ನಾನ ನಮ್ಮಂದ ಉಮೇದು ಪ್ರಾರಂಭ ಆತನು. ಅವೇ ನಮ್ಮ ಇರ್ಲು ಕಂಡ ಹೊಸ ಹೊಸ ಜವಣಿರು ಕಂಬಳಿಗೆ ಆಕರ್ಷಣೆ ಆಗ್ತೀರಿ. ಹೊಸ ಹೊಸ ಪುದಾರ್ಡು ಇರ್ಲು ಗಿಡ ಪರಚುರು ಆತಂಡು ಹೊಸ ಉಮೇದು ಹೊಸ ಪುದಾರ್ ಪಡುಸಾಂತೂರು ರಾಮ ದೇಜಿ ಪೂಜಾರಿನ ಬಲದಲ್ಲಿ ಚಾನ್ಸ್ ಇರ್ಲು. ಪಡುಸಾಂತೂರು ರಾಮ ದೇಜಿ ಪೂಜಾರ್ಲೆನ ಪಡುಸಾಂತೂರು ರಾಮ ದೇಜಿ ಪೂಜಾರ್ಲೆನ 1470. ಕೋಟೆರತ್ತೂರು
ರೋಷನ್ ಶಂಕರ್ ಪೂಜಾರನ ವಿಜಯ ನಂಬರ್ದ ಬಲದಲ್ಲೇ ಚಾನ್ಸ್ ಇರ್ಲು ಕೊಳಕ್ಕೆ ಇರುವತ್ತೂರು ರೋಷನ್ ಶಂಕರ ಪೂಜಾರನ ಕೊಳಕ್ಕೆ ಇರುವತ್ತೂರು 15-17 ಏತೇವು ಬಲ್ಲುದ ಎಲ್ಲಿ ವಿಭಾಗಡು ಒಂಜಿ ವರ್ಷ ಒಂಜಿ ಕೂಟ ತತ್ತದ ಮಾತ ಕೂಟಗಳ ಬಹುಮಾನ ಪಡೆತನಗಲು ಬೆಳವಾಯಿ ಸದಾನಂದ ಸೆಟ್ಟನ ಬಲ್ಲುದ ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರನ ಇರ್ಲು ಪಡ್ಡಾಧಿಕಾರಿ ಟುಲ್ಲೇರ್ ಕೊಳಕ್ಕೆ ಇರುತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರ ಬಲ್ಲದಲ್ಲಿ ಚಾನ್ಸ್ ಇರ್ಲು ಪಡ್ಡಾಧಿಕಾರಿ ಟುಲ್ಲೇರ್ ಅದೇ ಅಣ್ಣ ಮುಡಾಧಿಕಾರಿ ಪೂರ ಪಡ್ಡಾಧಿಕಾರಿ ಇಟ್ಟೇನಾ ಚಾನ್ಸ್ ಗಿಡ ಬಾಕಿ ತಿನ್ನಗಳು ಕೂಡಲೇ ಈ ಕಡೆಗೆ ಬರೋಣ ಬಲ್ಲುದ ಎಲ್ಲಿ ವಿಭಾಗದ ಚಾನ್ಸ್ ಬಾಕಿದ್ದಕ್ಕಲು ಕೂಡಲೇ ತಾರೀಕು ಪೋಡು ನಾವಿರ್ದ ಮಲ್ಲ ವಿಭಾಗದಕ್ಕಲು ಕರೆಕ್ಕೆ ಜಪ್ಪರ ತಯಾರಾದ ಬರೋಡಣ್ಣ ನಾವಿರ್ದ ಮಲ್ಲ ವಿಭಾಗಗಳು ಸುಮಾರು 30 ಜೊತೆ ಮಿತ್ತಿ ಇರ್ಲೇನಕ್ಕಲಿನಿ ಭಾಗವಹಿಸನ ನಿರೀಕ್ಷೆ ಉಂಟು ಏರ್ಮಾಳ ರೋಹಿತ್ ಹೆಗ್ಡರ್ ರಡ್ಡು ಜೊತೆ ಇರಲಿಲ್ಲ ಪೊರ್ತುಗು ಸರಿಯಾದ ಮಂಜೊಟ್ಟಿಗೆ ಬರ್ಪೆ ಅಂತ ಬಂದು ಬೋತಿರು ಪೊರ್ತುಗು ಸರಿಯಾದ ಎರ್ಮಾಳ್ ದಾಖಲು ಬರ್ನಾಗ ಆಗಲ್ಲ ಒಟ್ಟಿಗೂ ಬಾಕಿದ ಮಾತ ನಾವಿದ್ದ ಮಲ್ಲ ವಿಭಾಗದ ಇರ್ಲೇನಕ್ಕಲ್ಲ ತಯಾರಾದ ಬರೋಡು ತಡಮಲ್ಪರ ಇಚ್ಚು ವೇಣೂರು ಗೋಪಾಲ ಇರ್ಬೇಕಲ್ಲ ಲತೀಫಿರ್ ನಾವಿರ್ದ ಮಲ್ಲೇರಿಂದ ಕಟ್ಟು ನಡನಿಗಳು ಪೋಡು ತಡಮಲ್ಪರ ಇಜ್ಜಿ ಗೋಪಾಲ್ ಆ್ಯಂಡ್ ಲತೀಫ್ ಒಂದು ಪೂರ ಪಂಡ್ರೈಪರ ಬಲ್ಲಿ ಇರು ಕಟ್ಟರೆ ಪನ್ನಿಬೇಕು ಅಡೆ ಪೋತು ಕಟ್ಟೊಂದು ಬರೋಡು ಒಲ್ಲ ಒಣಸಿಗೆ ಆಕಾರ ಪೋತಾರೆ ನಂದು ಬನ್ನಿ ಹಾಂ ಬಾಳೆಪುನಿ ಗೊತ್ತು ಕಿಟ್ಟನ್ ಸೆಟ್ಟನಂದು ಭಾರಿ ಆಕಾರಡು ಆತ್ಮಲ್ಲ ಇರಲು ಜೂನಿಯರ್ದ ವಿಭಾಗಡು ಇತ್ತು ಕಿಟ್ಟನ್ನ ರೈ ಬಾಳೆಪುನಿ ಗೊತ್ತು ಕಿಟ್ಟನ್ನ ರೈಂದು ಎರ್ಲು ಅಂದು ಭಾರಿ ಮಲ್ಲ ಆಕಾರದ ಎರ್ಲು ತೂನಾಗ ಮಲ್ಲ ಸಟ್ಟು ಕರೆಕ್ಕೆ ಜಪ್ಪನಾಗ ಎಲ್ಲಿ ಸಟ್ಟು ನನ್ನ ಅಂಚನೆ ಬೊಮ್ಮರು ಬಿಟ್ಟು ತಗೊಂಡು ಇರಲಿಲ್ಲ ಇತ್ತ ಮಾಲಾಡಿ ಕೊಲ್ಪದ ಬೈಲು ಬೇಬಿ ಮಧುರರ್ನ ಬಾರಿ ಪುದಾರ್ ಪಡೆಯನಕಲು ಹತ್ತೂರು ಮನ್ಮತ ಜೆಸೆಟ್ಟನ ಇರಲಿಲ್ಲ ಬಲ್ಲುದ ಇಲ್ಲಿ ಬಾಗಡು ಬಹುಮಾನ ಪಡೆಯನಕಲು ಬರೀ 10 ವರ್ಷ ಸಾಧನೆ ಮಲ್ತನಕಲು ಕಾಂತವರ ಧೃತಿ ತಸ್ವಿಕ SS ಕುಲಾಡ್ರನ ಬಲ್ಲದಿಲೆ ಚಾನ್ಸ್ ಇರಲು ಮುಡಾಧಿಕಾರಿ ಟೊಲ್ಲೇರು ಬಿಡ್ತಾರೆ ಕೊಳಕ್ಕೆ ಇರುತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂದ್ರೆ ಬಲ್ಲದಿಲೆ ಚಾನ್ಸ್ ಇರಲು ಕೊಳಕ್ಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡನ ಬಲುದಲ್ಲಿಯ ಚಾನ್ಸ್ ಇರಲು ಪಡ್ಡಾಯ್ತ ಕರೆಂಟ್ ಬರ್ದಿಪ್ಪನ 12:45 80 ಜೊತೆ ನಾವಿರ್ದ ಎಲ್ಲೆ ವಿಭಾಗಡು 21 ಜೊತೆ ಬಲ್ಲುದ ಎಲ್ಲೆ ವಿಭಾಗಡು 104 ಜೊತೆ ಕಿರಿಯ ವಿಭಾಗದಲ್ಲಿ ಇತ್ತಿನಟ್ಟ ಕರೆಕ್ ಜೊತೆದು ಸ್ಪರ್ಧೆಡುಲ್ಲೇರೆ ನಾವಿರ್ದ ಮಲ್ಲ ವಿಭಾಗದ ತಸ್ವಿತ SS ಕುಲಾಡ್ರ ಬಲ್ಲದಿಲೆ ಚಾನ್ಸ್ ಇರಲು ಕಾಂತವರ ಧೃತಿ ತಸ್ವಿತ SS ಕುಲಾಲ್ರನ ಬಲ್ಲುದಲ್ಲೇ ಚಾನ್ಸ್ ಇರಲು 13:85 ಅಂಗಜ ಸಪ್ತಶ್ಚರ್ಯ ಲಿಖಿತ್ ಗಣೇಶ್ ಸಾಲ್ಯಾಂಡ್ರನ ಬಲ್ಲದಿಲೆ ಚಾನ್ಸ್ ಇರಲು ಪಡ್ಡಾಧಿಕಾರಿ ಟೊಲ್ಲೇರು ಹಲೋ ಇತಿಹಾಸ ಪ್ರಸಿದ್ಧವನ್ಯ ಕಟ್ಪಾಡಿದ ಮೂಡೈ ಪಡ್ಡೈ ಜೋಡುಕರೆ ಕಂಬಳಗುಟ್ಟದ ನಾವೆರ್ದ ಎಲ್ಲಿ ವಿಭಾಗಡು 83 ಜೊತೆ ಇರಲು ಪಾಲ್ಪಡೆ ಒಂದುಲ್ಲಾರನ್ನ ನಾವೆರ್ದ ಎಲ್ಲಿ ವಿಭಾಗದ ಎರಡನೇ ಸುರೂತ ಸರ್ತಿದ ಸಾಲೆ ಎಂಚ ಮಾಂಗಾಜ ಸಪ್ತಶ್ರೀ ಲಿಖಿತ್ ಗಣೇಶ್ ಸಾಲ್ಯಾಂಡ್ರನ ಬಲ್ಲದಿಲೆ ಚಾನ್ಸ್ ಇರಲು ಮಾಂಗಾಜ ಸತ್ಯಶ್ರೀ ನಿಲಯ ಲಿಖಿತ್ ಗಣೇಶ್ ಸಾಲ್ಯಾಂಡ್ರ ಬಲ್ಲದಿಲ್ಲ ಚಾನ್ಸ್ ಇರಲು
ಪಡ್ಡಾಯ್ದ ಕಟ್ಟ ಬರೋದಿಪ್ಪ ಮಾಂಗಾಜೆ ಸತ್ಯಶ್ರೀ ನಿಲಯ 1480. ಯಶವಂತ್ರೆ ಒಂಜಿ ಜೊತೆ ಇರ್ಲಿ ಗೊತ್ತೆ 82 ಜೊತೆ ಇರ್ಲಿಕ್ಕೆ 41 ಸಾವಿರ ಗೊತ್ತೆ. ಬೈಂದೂರು ತೆರ್ಕಸೆ ನೀಲಕಂಠ ಉದಾಹರಣೆ ಒಂಜಿ ನಂಬರ್ದಲ್ಲಿ ಸಾಲು ಕಟ್ಪಾಡಿ ಅಂಬಾಡಿ ಬಡಗಮನೆ ಕಮಲ ಕೃಷ್ಣ ಪೂಜಾರ 2ನೇ ನಂಬರ್ದಲ್ಲಿ ಉಡುಪಿ ಆಲೂರು 5 ದೇವಾಡಿಗೆ 2ನೇ ನಂಬರ್ದಲ್ಲಿ ಪರ್ಕಳ ಬಡಗಬಿಟ್ಟು ಕಲ್ಲಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ಟರ್ 1ನೇ ನಂಬರ್ದಲ್ಲಿ ಶ್ರೀ ಸ್ಕಂದರೂರು ಕಂದವಾರದಲ್ಲಿ ನಿಂಜೂರು ಕೆರೆಗಳ ಮನಕುಮಾರ್ ಶೆಟ್ಟರ್ ಎಲ್ಲೂರು ಜೋಗದ ಶೇಖರ ಪೂಜಾರಿ ಕಟ್ಪಾಡಿ ಕಮಲ ಕಡಾಯಿ ಅಕ್ಷಯ ನಿಲಯ ಯಶವಂತ ಈಶವಂತ ಕೋಟೆ 1ನೇ ನಂಬರ್ದಲ್ಲಿ ನಿಂಜೂರು ಒಳಗಡೆ ಸುರೇಶ್ ಆಚಾರ್ಯ ಬಿಡ್ತಾರೆ ಶಿಟ್ಟಾಡಿ ಶ್ರೀ ದಿನೋತ್ಸವ ಎದುರು ಬಲೆ ಉಡುಪಿ ಆಲೂರು 5 ದೇವಾಡಿಗೆ 1ನೇ ನಂಬರ್ದಲ್ಲಿ ನೇರ್ಲಗಟ್ಟೆ ಕೊಟ್ಲಾಡ್ರಿ ರವಿರಾವ್ ಶೆಟ್ಟರ್ಗಳ ಕಟ್ಪಾಡಿ ಶಿವಪ್ರಸಾದ್ ವಸಂತ್ ಶೆಟ್ಟರ್ 2ನೇ ನಂಬರ್ದಲ್ಲಿ ಕೌಡೂರು ಜಯ ಭಂಡಾರೆಗಳ ಉಡುಪಿ ಕೊರಂಗರಪಾಡಿ ಬಡಗಮನೆ ಕರ್ಣ ಪ್ರಭಾಕರ್ ಹೆಗ್ಡೆರೆಗಳ ಪೇತ್ರಿಕಣ್ಣಾರು ಮಾಬಲ್ ನಾಯಕರೆಗಳ ನಿಂಜೂರು ಪುಷ್ಪಾನಿವಾಸ ಗುರುರಾಜ್ ವಿಜೇಶ್ ಕುಮಾರ್ ರೆಗಳ ಬೈಂದೂರು ತಿರ್ಗಾಸೆ ನೀಲಕಂಠ ಹುದಾರೆ 2ನೇ ನಂಬರ್ದಲ್ಲಿ ಹಿರೇಬೇಟೆ ಶಂಕರ್ ದೇವಡಿಗೆರೆಗಳು ಉಳ್ಳೂರು ಕಂದವರ ಪ್ರಜ್ವಲ್ ಪ್ರಣಾಮೇರೆಗಳ ಪಳ್ಳಿ ದೊಡ್ಡಪ್ಪನ ಶೇಖರ್ ಶೆಟ್ಟರ್ 2ನೇ ನಂಬರ್ದಲ್ಲಿ ಮೂಜೂರು ಬೇಂಗಾಲ್ ಮನೆ ಸಂತೋಷ್ ಕುಲಾಲ್ರೆಗಳ ಬೆಳವಾಯಿ ಪೆರಡು ಪುತ್ತಿಗೂತು ತಾನಾಜಿ ಬಿ ಶೆಟ್ಟರ್ 2ನೇ ನಂಬರ್ದಲ್ಲಿ ಪೇತ್ರಿಕಣ್ಣಾರು ಸುಕುಡು ನಾಯಕರೆಗಳ ಯಜಮಾನಿ ಕಮಲ ಫ್ರೆಂಡ್ಸ್ 1ನೇ ನಂಬರ್ದಲ್ಲಿ ಅಂಬಾಡಿ ಕಿದಿಯೂರು ಡೆಲ್ಲಿ ಸೆರೆಗಳ ಮಂದಾರ ಸಿಗಳು ಮುದ್ದು ಮನೆ ಗೋಪಾಲ ನಾಯಕರ 1ನೇ ನಂಬರ್ದಲ್ಲಿ ಕಾರ್ಕಳ ಗಾಂಧಿ ಪೇಟೆಮನೆ ಪ್ರವೀಣ್ ದೇವಾಡಿಗೆರೆಗಳ ದೊಂಡರಂಗಡಿ ಸೇನರ್ ಬಿಟ್ಟು ರವಿ ಸುವರ್ಣರೆಗಳ ಜಾರ್ಕಳ ಮುಂಡ್ಲಿ ಯಾದಪ್ಪಯ್ಯಲ್ ಬಂಗೇರನ 1ನೇ ನಂಬರ್ದಲ್ಲಿ ನಿಂಜೂರು ಆಡಪುರ ಬಿಟ್ಟು ಆಶು ಚಂದ್ರ ಶೆಟ್ಟರೆಗಳ ಮಾರ್ನಾಡು ಅಗರಿ ರಾಜೇಶ್ ಪೂಜಾರೆಗಳ ಮಂದಾರ್ತಿ ಶಿರೂರು ಮುದ್ದು ಮನೆ ಗೋಪಾಲ ನಾಯಕರ 2ನೇ ನಂಬರ್ದಲ್ಲಿ ಉಡುಪಿ ಕೊರಂಗಪಾಡಿ ಗುರು ಮೇಸ್ತ್ರೆಗಳ ಉಳಿಪಾಡಿ ಬಡಕಮನೆ ದ್ವಿಷಾ ದಿವಾಕರ್ ಚೌಟರ 1ನೇ ನಂಬರ್ದಲ್ಲಿ ಪಾಂಗಾಳ ಯುವ ಬಾಂಧವರೆಗಳ ಕುಕ್ಕುಂದೂರು ಬಸ್ರಿ ದುರ್ಗಾನುಗ್ರಹ ಲಾಸೆ ಪ್ರಕಾಶ್ ಕುಟ್ಟಿಶೆಟ್ಟನ 2ನೇ ನಂಬರ್ದಲ್ಲಿ ಬಡ್ಕಳ ಸಂಕು ಮಹಾಸತಿ ಗೊರಟ್ಟಿದಾಗಲೆಗಳ ಉಳಿಪಾಡಿ ಬಡಗಮನೆ ದ್ವಿಷಾ ದಿವಾಕರ್ ಚೌಟರ 2ನೇ ನಂಬರ್ದಲ್ಲಿ ಜಾರ್ಕಳ ಮುಂಡ್ಲಿ ಯಾದಪ್ಪಯ್ಯಲ್ ಬಂಗೇರ 2ನೇ ನಂಬರ್ದಲ್ಲಿ ಕಾರ್ಕಳ ಗಾಬೇಟಿ ಕೃಷ್ಣ ಆಚಾರ್ಯನ 1ನೇ ನಂಬರ್ದಲ್ಲಿ ಕುರ್ನಾಡು ಗುತ್ತು ಭಂಡಾರಮನೆ ಸೋಮನಾಥ್ ನಾಯಕರೆಗಳ ಸುರತ್ಕಲ್ ಕಂಡಿಗೆ ದೇವಕಿ ಈಶ್ವರ ಪೂಜಾರಿಗಳ ತಲ್ಲೂರು ಫಿಲಿಪ್ ಮೆಂಡೋನ್ಸರೆಗಳ ಯರ್ಮಳ ಪಂಚಮಿ ನಿವಾಸ ಚಂದ್ರಹಾಸರಿಗಳ ರೆಂಜಾಳ ಕಾಪನೆ ಅಹಮ್ಮದ್ ಸಾಹೇಬರೆಗಳ ಯಜಮಾಳಿ ಕಮ್ರ ಫ್ರೆಂಡ್ಸ್ 2ನೇ ನಂಬರ್ದಲ್ಲಿ ನಾವುಂದ ನಾಗರಾಜ್ ಪೂಜಾರಿಗಳ ಸೂರಾಲ್ ಗುಂಡಿಬೈಲ್ ಈಸ್ಟರ್ನ್ ಉದಯ್ ನಾಯ್ಕರೆಗಳ ಕಡಪಾಡಿ ಕಮಲಘಟ್ಟ ಅಕ್ಷಯ ನಿವಾಸ ಯಶವಂತ ಈಶವಂತ ಕೋಟೆ ಆಂಡ್ರೆ 2ನೇ ನಂಬರ್ದಲ್ಲಿ ಕೋಟಪಡ್ಕರ ರಿಜ್ವಾನ್ ಪ್ಯಾರೆಗಳ ಕಾಂತಾರ ಬಾರಾಡಿಬಿಟ್ಟು ನಿಹಾಲ್ ಜಯೇಶ್ ಬಳ್ಳಾಳ್ರೆಗಳ ಕುಕ್ಕುಂದೂರು ಬಸ್ಸಿ ದುರ್ಗಾನುಗ್ರಹ ಲಾಸೆ ಪ್ರಕಾಶ್ ಕುಟ್ಟಿಶೆಟ್ಟರ್ 1ನೇ ನಂಬರ್ದಲ್ಲಿ ಉಳ್ಳೂರು ಕಂದವರ ಜಿತೇಶ್ ಹೆಗ್ಡೆರೆಗಳ ಬಡ್ಕಳ ಎಚ್ಚ ನಿವಾಸ ಪಿನ್ನುಪಾಲೆರೆಗಳ ಕುಕ್ಕುಂದೂರು ನಕರೆ ವಾಣಿ ಮನೋಜರೆಗಳ ಕುರಿಯಾಳ ಲವಿನ ಅರುಣ್ ಡಿಸೋಜರೆಗಳ ಸಿದ್ದಕಟ್ಟೆ ಹೊಂಗಾರ ಇತ್ತು ಮೋಕ್ಷಿತ್ ಕಾಂತಣ್ಣ ಶೆಟ್ಟರೆಗಳ ಮೂಕ್ಲಿ ಚಿತ್ರಪ್ಪ ಉಮಾನಿವಾಸ ವಿಮಾಲ ಪದ್ಮನಾಭ ಸುವರ್ಣರೆಗಳ ಮೂಡಬೆಳ್ಳಿ ಶಶಿಕಾಂತ್ ಪಾಂಡರಂಗ ನಾಯಕರೆಗಳ ಬೆಳ್ಮಕಣ್ಣಕೂರು ಇಬ್ರಾಹಿಂ ಸಾಹೇಬರೆಗಳ ಶಿವಕಾನೂರು ಶಿವಾನಂದ ಭಟ್ ಪೂಜಾರೆಗಳ ಬ್ರಹ್ಮಾರ ಹೊಂದಾಡಿ ಶೇಖರ್ ಪೂಜಾರೆಗಳ ಪಳ್ಳಿ ತೋಟಮನೆ ಶೇಖರ್ ಶೆಟ್ಟರ್ 1ನೇ ನಂಬರ್ದಲ್ಲಿ ಮುಡಾರು ಬಜೆಗಳು ರಮ್ಯ ರತ್ನಕಲ್ ಮಡಿವಾಳ್ರೆಗಳ ಕಾರ್ಕಳ ಕಾಬಿಟ್ಟು ಕೃಷ್ಣ ಆಚಾರ್ಯ 2ನೇ ನಂಬರ್ದಲ್ಲಿ ಕಡಪಾಡಿ ಏಣಗುಡ ಹೊಸಮನೆ ಮೋಹಿತ್ ಮಹೇಶ್ ಹೆಗ್ಡೆರೆಗಳ ಶಿರ್ತಾಡಿ ಬಂಗೇರಿಬಿಟ್ಟು ಹರೀಶ್ನ ಪೂಜಾರೆಗಳ ಪರಿಂಗ್ಪೇಟೆ ಗೆದ್ದುಬಿಟ್ಟು ಧನುಷ ಧರ್ಮನ ಮಡಿವಾಳ್ರೆಗಳ ಕಡಪಾಡಿ ಅಂಬಾಡಿ ಬಡಗಮನೆ ಕೃಷ್ಣ ಪಕ್ಷ ಕಮಲ ಪೂಜಾರನ್ 1ನೇ ನಂಬರ್ದಲ್ಲಿ ಸುರತ್ಕಲ್ ಪಾಂಚಜನ ಯೋಗೀಶ್ ಕರಿಯ ಪೂಜಾರನ್ 2ನೇ ನಂಬರ್ದಲ್ಲಿ ಅಡ್ಡು ಶ್ರೀನಿವಾಸ ಶಶಾಂಕ್ ಪಟ್ರೆಗಳ ರೆಂಜಾಳ ಸಾನದ ಬಾಕಿರ ಮಹೇಶ್ ಪೂಜಾರೆಗಳ ಕೆಂಜಾರು ಖಾನ ಜೋಗಟ್ಟೆ ಚರಣ್ ರಾಜ್ ಪೂಜಾರೆಗಳ ಮೂಡುಬಿದ್ರೆ ಹೊಸಬಿಟ್ಟು ಅಡ್ಯಾರ ಪದ ಸೃಜನ್ ಸತೀಶ್ ಮಡಿವಾಳ್ರೆಗಳ ಬೆಳವಾಯಿ ಪೆರಡು ಪುತ್ತಿಗೂತು ತಾನಾಜಿ ಬಿ ಶೆಟ್ಟರ್ 1ನೇ ನಂಬರ್ದಲ್ಲಿ ಪುತ್ತಿಗೆ ಜಳಕೋಳಿ ಭಾಸ್ಕರ್ ಸುಂದರ ಕೋಟಿ ಆಂಡ್ರೆಗಳ ಉದ್ಯಾವರಪನ್ನೆ ತರುಣ್ ಶರತ್ ಕುಮಾರ್ರೆಗಳ ಸುರತ್ಕಲ್ ಪಾಂಚಜನ ಯೋಗೇಶ್ ಕರಿ ಪೂಜಾರನ್ 1ನೇ ನಂಬರ್ದಲ್ಲಿ ಕಡಪಾಡಿ ಮೂಡಬಿಟ್ಟು ಮೋಕ್ಷ ಸಮೀಕ್ಷ ರಮೇಶ್ ಪಾಣಾರೆಗಳೇ ಬೋಳ ಹೊಸಮನೆ ಕೌಶಿಕ್ ಅರುಣ್ ಕೋಟಿ ಆಂಡ್ರೆಗಳ ಪರ್ಕಳ ಬಡಬಿಟ್ಟು ಮುಕುಂದ ನಾಯಕರೆಗಳೇ ಕಡಪಾಡಿ ಆಚಾರ್ಯ ಶಿವಪ್ರಸಾದ್ ವಸಂತ್ ಶೆಟ್ಟರ್ 1ನೇ ನಂಬರ್ದಾಗ ಪರ್ಕಳ ಬಡಗಬಿಟ್ಟು ಕಲ್ಲಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿ 41,82 ಜೊತೆ ಅರೇಂಜ್ ಮಾಡ್ರಾಗಲೇ ದಯದಿ ಇದೆ ಕಾರಣ ಮಲ್ಪರ ಈ ತಾರೀಕು ಬರ್ಪರ. ಹಲೋ ಒಂಚೂರು ಮೂಡಾಯ್ದ ಕರೆಕ್ಟ್ ಐನತ್ತು ಚಾನ್ಸ್ ಇಲ್ಲ ಗಿಟ್ಪಾರ ಅವಕಾಶ ತುಲೆ ಪಡ್ಡಾಯ್ದ ಕರೆಕ್ಟ್ ಚೂರು ಲೇಸರ್ ಚೂರು ಈ ದೊಮ್ಮದ ನಡೆದಾತ ಚೂರು ಸಮಸ್ಯೆ ಒಂದೊಂದು ಐನತ್ತು ಬಲ್ಲದಲ್ಲಿ ಅರೇಂಜ್ ಮಾಡ್ರೆ ಚಾನ್ಸ್ ಗೆಟ್ಕೊಂಡಾಗ ಮೂಡಾಯ್ದ ಕರೆಕ್ಟ್ ಗೆಟ್ಪಾಡ ಮೂಡೈತೆ ಕಟ್ಟಿ ತೀರ್ಲತ್ತೆ ಬುಡ್ಚಿ ಗ್ಯಾಪೇದೆ ಈಟೆ ಬಿಡು ನಮ್ಮನ್ನ ಸೆನ್ಸರ್ದ ಟೀಮ್
ಮುಡೈದ ಕರೆಕ್ಟೇ ಬುಡ್ಪಾಡು ಮನದಲ್ಲೇರನ ಒಂಜಿ ಸಾಕಾರ ಕೊರ್ಲಿ ಬಲ್ಲದು ಎಲ್ಲಿ ಆಗಲಿ ಚೂರು ಸಮಸ್ಯೆ ನಿಗಲಿಗೆ ಎಕ್ಯುರೇಟ್ ಟೈಮಿಂಗ್ ಲೇಸರ್ ಟೈಮಿಂಗ್ ಬೋರ್ಡ್ ಅಂದ ನಮಕ್ ಬೋರ್ಡ್ ಐತೆ 21 ಜೊತೆಯರ್ಲು ಪಾಳ್ಪಾಡೆ ಒಂದಿಲ್ಲೇರಿ ಜದಾತ್ರ ಟೈಮಿಂಗ್ ಭಾರಿ ಅಗತ್ಯ. ಕಡಾರಿ ದರ್ಕಾಸು ಮನೆ ಅಶೋಕ್ ಆಚಾರ್ಯ ಬಲದಲ್ಲಿ ಚಾನ್ಸರ್ಲು ಮುಡಾದೆ ಕ್ರಿಕೆಟ್ ಬರ್ಬೋದೆ ಮುಡೈದ ಕರೆಕ್ಟ್ ಬುಡ್ಪಲ್ಲ ಹೌದು ಏನ್ ಬರ್ತೀರಿ ಕಡಾರಿ ದರ್ಕಾಸು ಮನೆ ಅಶೋಕ್ ಆಚಾರ್ಯ ಬಲದಲ್ಲಿ ಚಾನ್ಸರ್ಲು ಮುಡಾದೆ ಕ್ರಿಕೆಟ್ ಕಡಾರಿ ದರ್ಕಾಸ್ಮನೆ ಅಶೋಕ ಆಚಾರ್ಯನ ಬಲದಲ್ಲಿ ಚಾನ್ಸ್ ಎಲ್ಲೋ ಕಡಾರಿ ದರ್ಕಾಸ್ಮನೆ ಅಶೋಕ ಆಚಾರ್ಯನ ಬಲದಲ್ಲಿ ಚಾನ್ಸ್ ಎಲ್ಲೋ ಅಣ್ಣ ಪೊಲೆ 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 ಕೂಡ್ಲೆ ಅಣ್ಣ ಪೊಲೆ ಈಗ ಪೋಯ್ನಾಗಲ್ಲ ಅಲ್ಪ ದಾಲ ಪ್ರಾಬ್ಲಮ್ ಉಂಡ ತೋಡಿ ಎಕರ್ದ ಏರುಲ್ಲ ಅಲ್ಪನೇ ಅಂಚಾಂಡ ಅದೇ ಗುಂಡಿ ನಿಮಗೆ ತುಲೆ ಅಣ್ಣ ವಿಡಿಯೋ ಅಲ್ಪ ಒಂಜಿ ವಿಡಿಯೋ ಶೂಟ್ ಮಾಡ್ಬಿಡ್ತೀರಲ್ಲ ಇತ್ತೆ ವಿಡಿಯೋಗ್ರಾಫರ್ಸ್ ಪ್ಲೀಸ್ ಈ ಒಂದು ಲೈವ್ ಟೆಲಿಕಾಸ್ಟ್ ಚೂರು ಕ್ಯಾಮ್ರಾ ಇಂಚಿ ತಿರ್ಗಲ್ಲ ಹಲೋ ಸೆನ್ಸರ್ ಪಡ್ಡದೆ ಕರೆದು ಸರಿ ಉಂಡೆ ಅಂದ ಒಂಚೂರು ಸರಿ ಮಲ್ಪುವರಿಗೆ ಬುಡೆ ಅಣ್ಣ ನಾವೇರ್ದ ಮಲ್ಲ ನಿಂಜ ಮಾಡನಾಗಲೇ ದಯದೀದಿ ಗಮನಿಸಲೇ ಬಲ್ಲದೆಲ್ಲಿ ಚಾನ್ಸ್ ಬೇರಿಕೆ ನಾವೇರ್ದ ಮಲ್ಲೆರ್ಲು ಕರೆಕ್ಟ್ ತಯಾರಾದ ಬರಡು ಒವೇ ಕಾರಣಕ್ಕೆ ದಯದೀದಿ ನಾವೇರ್ದ ಎಲ್ಲಿಗಲೇ ಸಾಗಲೇ ಪರ ಅವಕಾಶ ಕೊರಡ್ಚಿ ಅಣ್ಣೊಂಜಿ 4 ಜನ ಅಲ್ಪ ಅಂಚಿಂಚಿ ತೂಲೆ ಚೂರು ಗುರಿ ಮಿನಿ ಉಂಡ ದಾನೆ ಕತೆ ಅಂದೆ ಸಂತೋಷ್ ಶೆಟ್ರೆ ಅದು ಕರೆಕ್ಟ್ ಉಳ್ಳೇರೆ ಅಂದೆ ಕರೆಕ್ಟ್ ಸಮಸ್ಯೆ ಇತ್ತು ನಮ್ಮ ದಯವಿಟ್ಟು ಕರೆಯಾಗಿ ಸರಿ ಮಾಡ್ತದೆ ಎಲ್ಲೆಗೆ ಎರುಕು ತೊಂದರೆ ತೊಂದರೆ ವ್ಯವಸ್ಥೆ ಐಕ್ ಬಡ ಅಲ್ಪ ಒಂಜಿ 2 ಜನ ತೂವಡು ಅಣ್ಣ ನಾವೇರ್ದ ಎಲ್ಲಿ ಯಜಮಾನರು ಕರೆ ನಿರ್ಣಯ ಮಲ್ಪರ ಈ ತರಕ್ಕೆ ಬರೋಡು ಅಂಚನೆ ನಾವೇರ್ದ ಮಲ್ಲೆಲ್ಲ ಯಜಮಾನರಿಗೆ ತಾಗಿಲ್ದಿದ್ದು ನಿನಗೆ ತಯಾರಾವಡೆ 2 ಪಾಲ್ದಾಗಲ ಕೊಂಕೆ ಏನೊಂದುಂಡು ಬಲ್ಲದು ಎಲ್ಲಿಯಾಗ ತಯಾರಾವಂದಿ ಪಡು ನಿಮ್ಮ ಮೆಸ್ ಕಟ್ಟೊಂದಿಲ್ಲ ಮೆತ್ತೆ
ಮದುವೆ ಸೀರೆಗಳ ಹೆಸರಾಂತ ಮಳಿಗೆ ಜಯಲಕ್ಷ್ಮಿ ಸಿಲ್ಕ್ಸ್. ನಮ್ಮ ಮಳಿಗೆ ಉದ್ಯಾವರದಲ್ಲಿ ಮಾತ್ರ. ಜಿಲ್ಲಾ ಕಂಬಳ ಸಮಿತಿದ ನಿಕಟಪೂರ್ವ ಅಧ್ಯಕ್ಷರು ಬಲ ಮಲ್ಲು ವಿಭಾಗದಲ್ಲಿ ಯಜಮಾನರಲ್ಲ ಅದಿಪ್ಪನ ಕೋಳೂರು LPR ಶೆಟ್ರು ಈ ಪೊರ್ತುಗು ಕಟ್ಪಾಡಿ ಬುಡದ ಮೂಡಾಯಿ ಪಡ್ಡೆ ಜೋಡ್ ಕರೆ ಕಂಬಳ ಕೂಟೋಡು ಬತ್ತು ಪಾಲ್ಪಡುವುದರಲ್ಲಿ ಪತ್ತನ ಚಿತ್ನ ಕೋಳೂರು PR ಶೆಟ್ರನ ಆತ್ಮೀಯಾವಧಿಯ ಕಂಬಳ ಕೂಟಕ್ಕೂ ಸ್ವಾಗತವನ್ನು ಬಯಸೋದಲ್ಲ ಅಂಚನೆ ಜಿಲ್ಲಾ ಕಂಬಳ ಸಮಿತಿದ ಉಪಾಧ್ಯಕ್ಷರು ಇರಲಿನ ಯಜಮಾನರಲ್ಲ ಅದಿಪ್ಪನ ಮಾಳ ಆನಂದ ನಿಲಯ ದಿನೇಶ್ ಶೆಟ್ರುಲ್ಲ ಈ ಪುರ್ತುಕು ಬತ್ತು ನಮ್ಮ ನಟುಕು ಸೇರೊಂದರೆ ಮೆರೆಗಲ ಆತ್ಮೀಯ ಸ್ವಾಗತವನ್ನು ಬಯಸೋದಲ್ಲ.
ಹಲೋ ಪಲ್ಲೆ ಅಂಡೆ ಅಂದ ಎಂಕ ರೆಡಿ ಇಲ್ಲ ನೀಗಲ್ ಪನ್ ಮುಟ್ಟ ಕಾಪು ಅಲ್ಪ ಅಲ್ಪ ಚುಚೂರು ಬರ್ಸ ಪಣ್ತಿದ್ದುಂಡು ಜೋರು ಸೆಕೆ ದೊಂಬದ ಪೆಟ್ಟು ಅದೇ ಯಶವಂತ್ರೆ ಅದೇ ಅವಂದು ಸಮಸ್ಯೆ ಆಗ್ಬಿಡು ಅವಂದು ಬರ್ಪನ್ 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 ಅವಂದು ಅವಂದು ಎಂಕ್ಲ ತಯಾರು ಏರ್ ಬತ್ತೀರಿ ಯಶವಂತ್ರೆ ಪಿತ್ರೋಡಿ ಕಲಾಯಿ ಬೈಲು ಚೇತನ್ ಚೈತ್ರ ಸುವರ್ಣ ಬಲ್ಲದಿಲ್ಲ ಚಾನ್ಸರ್ಲು ಪಡ್ಡಾದೆ ಕೇಟುಳ್ಳರು ಪಿತ್ರೋಡಿ ಕಲಾಯಿಬೈಲ್ ಚೈತ್ರ ಚೇತನ್ ಸುವರ್ಣರ್ನ ಬಲ್ಲದಲ್ಲಿ ಚಾನ್ಸರ್ಲು ಪಡ್ಡ ಇದೆ ಕರೆಕ್ಟ್ ತಯಾರೊಂದಲ್ಲ ಅಣ್ಣ ಬಲ್ಲದಿಲ್ಲ ವಿಭಾಗದಲ್ಲಿ ನಿಜ ಮಾಡ್ರಾಗ್ಲಿ ಅಣ್ಣ ನಾವೇರದ ಮಲ್ಲ ನಿಜ ಮಾಡ್ರಾಗ್ಲಿಕ್ಕಿಲ್ಲ ಕತ್ತದಾನೆ 3 ಗಂಟೆಗೆ ಸರಿಯಾದ ಕಟ್ಟ ತಯಾರಾಡೊಂದು ಬಂತ 3 ಗಂಟೆ 15 ನಿಮಿಷ ಒಂದು ಬತ್ತಂడి ಅಧ್ಯಕ್ಷರುಳ್ಳಿರಲ್ಪ ಓ ಅಧ್ಯಕ್ಷರುಳ್ಳಿರಲ್ಪ ಅಣ್ಣ ಈ ಬಟ್ಟೆ ಅಲ್ಪ ನೀರ್ದ ಟ್ಯಾಂಕ್ ಇದೆ ಅಲ್ಪ ಅಣ್ಣ ಅಲ್ಪ ನಿಕುಲ ಮಜ್ಜಿಗೆ ಪರ್ತನದಲ್ಲ ತೊಟ್ಟೆ ಪೂರ ಹಂಚಿಡ್ದು ಪಾಡೊಡ್ಚಿ ನೀರ್ ದೊಟ್ಟಿಗೆ ಇಂಚಿ ಬತ್ತ ಕರೆಕ್ ಬರೋದು ಪಿತ್ರೋಡಿ ಕಲಾಯಿ ಬೈಲು ಚೈತ್ರ ಸುವರ್ಣ ಪಿತ್ರೋಡಿ ಕಲಾಯಿಬೈಲ್ ಚೇತನ್ ಚೈತ್ರ ಸುವರ್ಣ ಬಲ್ಲದಲ್ಲಿ ಚಾನ್ಸ್ ಇರಲು ಪಿತ್ರೋಡಿ ಕಲಾಯಿಬೈಲ್ ಪಿತ್ರೋಡಿ 1498 ಕಮಲಕಟ್ಟ ಮುದ್ದು ಪೂಜಾರ ಬಲದಲ್ಲಿ ಚಾನ್ಸ್ ಇರಲು ಪಡ್ಡಾದ ಕೇಳ್ಕೊಳ್ಳರು ಚಿತ್ಪಾಡಿ ಕಂಬಳಕಟ್ಟ ಮುದ್ದು ಪೂಜಾರಣ ಬಲ್ಲದಲ್ಲಿ ಅದೇ ಅಣ್ಣ ನಾವೇರ್ದ ಮಲ್ಲ ನಿಜ ಮಾಡಿದ್ರೆ ತಯಾರಿದ್ದಿ ಇದೆ ಕಟ್ಟು ತಯಾರತ್ನಾಗಲ್ ನಾನೊಂಜಿ ರಡ್ಡು ಪಾಲ್ದಾಗಲ್ನ ಬಲ್ಲದಲ್ಲಿಯ ಚಾನ್ಸ್ ಬಾಕಿಪ್ಪನು ರಡ್ಡು ಪಾಲ್ದಾಗಲ್ ಕೂಡ ತಿರ್ಗಾ ಮರ ಚಿತ್ಪಾಡಿ ಕಮಲಕಟ್ಟ ಮುದ್ದು ಪೂಜಾರನ ಚಿತ್ಪಾಡಿ ಕಂಬಳಕಟ್ಟ ಮುದ್ದು ಪೂಜಾರಣ ಬಲ್ಲದಲ್ಲಿ ಚಿತ್ಪಾಡಿ ಕಂಬಳಕಟ್ಟ 1393 ಅಂಡ್ ಪ್ಲಾಸ್ಟಿಕ್ ಒಂಜನ್ ಪೂರ ಒಂಜೇ ಕೊಟ್ಟಿಟ್ಟು ಬಾಡ್ಲೆ ಗಾಳಿ ಅಂದ್ ಬಾರಿ ಶೋಕದ ಪ್ಲಾಸ್ಟಿಕ್ ಕಸದ ತೊಟ್ಟಿ ಮಲ್ದೇರಿ ಒಂಜಿ ಗೋಣಿ ಪೂರ ದೀತಿರ್ ಮುಲು ಮಾತೆ ಲೈಟೇ ಬಡ ಸಾಕಾರ ಕೊರ್ಲೆ ಇದನ್ನ ನೀರು ದೊಟ್ಟಿಗೆ ಬರ್ತದ್ದು ಕರೆಕ್ ಬರ್ಬಿಡವು ಮೂಜಿಪಾಡಿ ಪ್ರಣಮ್ ಕುಮಾರನ ಬಲದಲ್ಲಿ ಚಾನ್ಸ್ ಇರಲು ಪಡ್ಡಾದ ಕೇಳ್ಕೊಳ್ಳರು ನಮ್ಮ ಅತ್ತೆ ಅಲ್ಪ ಬತ್ತದ ಕರೆ ವೀಕ್ಷಣೆ ಮಲ್ತನಾಗಲು ಕೆಲವು ಪುರ ತುಯ್ಯರತ್ತೆ ಯಶವಂತ್ರೆ ತುಯರ್ ಸಮಸ್ಯೆ ದಾಲಜ್ ನೂಜಿಪ್ಪಡೆ ಪ್ರಣಮ್ ಕುಮಾರಣ ಬಲ್ಲದಲ್ಲಿ ಚಾನ್ಸ್ ಇರಲು ಪಡ್ಡಾಯ್ದಾಗ ಇಡ್ತಾ ಇರೋದಿಲ್ಲ ಅಣ್ಣ ನಾವೇರ್ದ ಮಲ್ಲ ನಿಜ ಮಾಡ್ರಾಗ್ಲಿ
ಹಲೋ, ಓ ಬಲ್ಲ ಚಾನ್ಸ್ ಇರಲು ರೆಡ್ಡಿ ಜೊತೆ ಇಲ್ಲ, ನಾವು ಮಲ್ಲಕ್ಕೆ ಬರ್ತೀರಾ? ಅಣ್ಣ ನಾವೇರ್ದ ಮಲ್ಲ ಯಜಮಾನನಾಗಲೇ ದಾದ ಕಥೆಯನ್ನ 3 ಗಂಟೆಗಿಂದ ಬಂತ ಒಂಚೂರು ಸಹಕಾರ ಕೊರಡ್ನಮ್ಮ. ಒಂದು ಈ ವರ್ಷದ ಏತ್ನೆ ಕಂಬಳ ಒಂಜಿ ಇನ್ನಿಂಗ್ಸ್ ಆದ ಸೆಕೆಂಡ್ ಇನ್ನಿಂಗ್ಸ್ ಇಲ್ಲ ಕೆಲವು ಕಂಬಳ ಆಯ ಒಂಚೂರು ಸಮಯಕ್ಕೆ ಸರಿಯಾದ ಬತ್ತದ ಸಹಕಾರ ಕೊರ್ಜಾರಂದಂಡ ಒಂಜಿ ಪೊರ್ತು ಕಂಬಳ ಮುಗಿಪುನ ಮಂಡ ಎಂಚ ಭಾರೀ ಜವಾಬ್ದಾರಿದ ಇರ್ಲಿನ ಯಜಮಾನರನಗಲು ಪ್ರತಿ ವಿಭಾಗಡುಲ್ಲೇರು ಬಲದ ಮಲ್ಲ ಇಟ್ಟುಲ್ಲೇರು, ನಾವೇರದ ಮಲ್ಲ ವಿಭಾಗಡುಲ್ಲೇರು, ಕೆಲವು ಕಂಬಳದ ವ್ಯವಸ್ಥಾಪಕರನಗಲುಲ್ಲೇರು ನಿಗಲು ಸಹಕಾರ ಕೊರಚಿಂದಾಂಡ ಎಂಚ ಕಂಬಳ ಮುಗ್ಗಿನು ಏಪಲ ನಾವೇರದ ಮಲ್ಲಗಲೆಗೆ 2 ಗಂಟೆದ ಪೊರ್ತೊಂದು ಇಪ್ಪೇದನು. ಇನ್ನು ದೈವದ ಕಂಬಳ ಕೆಲವು ಧಾರ್ಮಿಕ ಆಚರಣೆ ನೂಜಿಪ್ಪಾಡಿ ಪ್ರಮುಖವಾದ ಬಲದಲ್ಲಿ ಚಾನ್ಸ್ ಇರಲು. ನೂಜಿಪ್ಪಾಡಿ ಪ್ರಣಮ್ ಕುಮಾರನ ಬಲ್ಲದೆಲ್ಲ ನೂಜಿಪ್ಪಾಡಿ ಪ್ರಣಾಮ್ ಕುಮಾರನ 1388 1388 ರಡ್ಡು ಬಾಲ್ದಾಗಲು ಬಲದೆಲ್ಲಿಯ ಚಾನ್ಸ್ ಗೆಟ್ ಬಂದಾಗ ತಡಾವು ಅದೇ ಮಲ್ಲಾಗಲೇ ತಡ ಮಲ್ಪರವಲ್ಲಿ ನಿಗಲ್ ಬರೋಡೆ ಅಂಚನೆ ಕಡಪಾಡಿ ಕಂಬಳದ ವ್ಯವಸ್ಥಾಪಕನಾಗಲಿ ನಾವೇರ್ದ ಮಲ್ಲಲ್ಲೇನು ಆತ್ಮೀಯವಾದಿ ಕಂಬಳ ಕೂಟೋಗು ಮೂತು ಕೆಡಿ ಎದ್ಕೊನಾರ ನಿಗಲು ತಯಾರಿ ಪಡು ಎಸ್ ಅಣ್ಣ ನಾವೇರ್ದ ಮಲ್ಲಾಗಲಿ ಕಡು ತಯಾರನಾಗಲಿ ಬಲಣ್ಣ ಕರೆಯಕ್ಕೆ ಬರ್ಕೊಂಡು ನೀರು ಉತ್ತಲ್ಲಣ್ಣ ನೀರ್ದ ಜವಾಬ್ದಾರಿದಾಗಲಿ ಕರೆಯಕ್ಕೆ ನೀರು ಸದ್ಯಕ್ಕೆ ಯಾವ ಅಣ್ಣ ನಾವೇರ್ದ ಮಲ್ಲಾಗಲೇ ಬಲೆ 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 ಒಂಚೂರು ಸಹಕಾರ ಕೊರ್ಲೆ ಏರ್ ತಯಾರ ಒಂದು ಯಶವಂತ್ರೆ ಉಡುಪಿ ಇರಬಿಟ್ಟು ದೀಕ್ಷಿತ್ ಕುಮಾರ್ ಶಿವಪ್ಪನವರ ಬಲದಲ್ಲಿ ಚಾನ್ಸ್ ಇರಲು ಪಡ್ಡಾದ ಕ್ರಿಕೆಟ್ ಉಳ್ಳೇರು ಈ ಎರಡು ಬತ್ತಿ ಕೊಡಲಿ ನಾವೇರ್ದ ಮಲ್ಲಾಗಲೇ ಜಪಡೋಣೆ ಬರ್ತೀರಾ? ಬರ್ತೀರಿ ಬರ್ತೀರಿ. ಉಡುಪಿ ಹಿರೇಬಿಟ್ಟು ದೀಕ್ಷಿತ್ ಕುಮಾರಿ ಶಿವಪಾಣರನ್ನು ಬಲ್ಲದೆಲ್ಲೆಲ್ಲೂ ಚಾನ್ಸ್ ಇರಲು ಪಡ್ಡ ಇದ ಕರೆಕ್ಟ್ ತಯಾರ ಒಂದಲ್ಲ ಉಡುಪಿ ಹಿರೇಬಿಟ್ಟು ದೀಕ್ಷಿತ್ ಕುಮಾರಿ ಶಿವಪಾಣರ ಬಿಡ್ತಾರೆ. ಉಡುಪಿ ಹಿರೇಬಿಟ್ಟು ದೀಕ್ಷಿತ್ ಕುಮಾರ್ ಶಿವಪಾಣರ ಬಲದಲ್ಲಿ ಚಾನ್ಸ್ ಇರಲು ಉಡುಪಿ ಹಿರೇಬಿಟ್ಟು ದೀಕ್ಷಿತ್ ಕುಮಾರಿ ಶಿವಪಾಣರನ್ನ ಬಲ್ಲದೆಲ್ಲ ಉಡುಪಿ ಹಿರೇಬೆಟ್ಟು 1388 13.88 ಎಲ್ಲ ಬರ್ತೀರಾ ಇಜಾತ ಅಂದ
ಅಣ್ಣ ಬ್ಯಾಂಡ್ ಅದು ಚೆಂಡಿ ತಗಲು ಅಲ್ಲ ನನಗೆ ನಾವೇರ್ದ ಮಲ್ಲಿರ್ಲು ಜಪ್ಪರಾಂಡ್ ಅಣ್ಣ ಬರ ಶಬ್ದಾಲ್ ಪಂಡಿಗೆ ಬ್ಯಾಂಡ್ ತಗಲೆ ಚೆಂಡೆ ತಗಲೆ ಉಳ್ಳಾರಣ್ಣ ಕೊಂಬು ಅಲ್ಪ ಇರ್ಲಕ್ಕ ಅಣ್ಣ ನಾವೇರ್ದ ಮಲ್ಲಗಲೆ ಬಲೆಣ್ಣ ದಾದನಿಗಲೆ ಮೂಜರ ಗಂಟೆ ಅಂಡಲ್ಲ ಬರ್ಪುಜಾರಂದ ಮನ್ನಗ ಏತು ಪೊರ್ತುದ್ದು ಮುಲ್ಲ ಎತ್ತು ಬಂತ ಬ್ಯಾಂಡ್ ತಗಲ ಚೆಂಡೆ ವಿದ್ಯಾಧರ್ರೆ ಬರ್ತೀರಾ ಮತ್ತೆ ಮತ್ತೆ ಬಲೆಣ್ಣ ಭಾರಿ ಸಹಕಾರ ಕೊಡ್ಪಾಕ್ಲಾಗ್ಲದು. ಹಲೋ ಓ ಇತಿಹಾಸ ಪ್ರಸಿದ್ಧ ಬೈನ ಕಟ್ಪಾಡಿ ಬಿಡುದ ಮೂಡಾಯಿ ಪಡ್ಡಾಯಿ ಜೋಡುಕರೆ ಕಮಲ ಕೂಟಾಗಿ ನಾಗರದ ಮಲ್ಲ ವಿಭಾಗದಲ್ಲಿ ಕರೆಗೆ ಗೊತ್ತೊಂದಲ್ಲ ಜಪ್ಪಾಡು ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರ್ನ ನಾಗರದ ಮಲ್ಲ ಒಂಜಿ ನಂಬರ್ದ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರ್ನ ರಡ್ಡನೇ ನಂಬರ್ದ ನಾಗರದ ಮಲ್ಲೆಲ್ಲೂ ಕರೆಕ್ಟ್ ಜೊತ್ತೊಂದಲ್ಲ ಬಲದ ಮಲ್ಲ ಎಲ್ಲೇನು ಕಟ್ಟದೆ ಅವಮಾನ ಪಡೆಯದೆ ಈ ಕಟ್ಪಾಡಿ ಬಿಡದ ಕಮಲದ ಸಾರಥ್ಯನ ವಹಿಸದ್ ಬಾರಿ ಪೊರ್ಲುಡಿ ಕಡಪಡ ಕಮಲನ ನಡಪಡ ಒಂದು ಬತ್ತಿಪ್ಪನಂತಿನ ಎರ್ಮಾಳ್ ರೋಹಿತ್ ಹೆಗ್ಡೇರ್ನ ಸುಪುತ್ರೆ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೇರ್ನ ನಾವೆರ್ದ ಮಲ್ಲ ಒಂಜಿನ ನಂಬರ್ದಿರ್ಲು ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೇರ್ನ ನಾವೆರ್ದ ಮಲ್ಲ ರಡನ ನಂಬರ್ದಿರ್ಲು ಕರೆಕ್ಟ್ ಜೊತ್ತೊಂದಲ್ಲ ಐತೊಟ್ಟಿಗೂ ಮುಪ್ಪತ್ತ 5 ವರ್ಷ ಹಿಡಿದಿಂಚಿ ಈ ಕಮಲದ ಸಾರಥ್ಯ ವಹಿಸದ್ ಒಂಜಿ ಬಹುಶಃ ರಡ್ಡು ದಿನ ಆತನ ಕಂಬಳಲ ಉಂಡು 25ನೇ ವರ್ಷದ ಆ ಕೂಟ ಬರೀ ಪೊರ್ಲುದು ಸಾರ್ವಜನಿಕ ಅನ್ನ ಸಂತರ್ಪಣೆ ಕೊಟ್ಟು ಈ ವರ್ಷ ಹೊಸ ವಿಜೃಂಭಣೆ ನಡತುಂಡು ಕಟ್ಪಾಡಿದ ಕಮಲ ಕಟ್ಪಾಡಿ ಬಿಡುದ ಯಜಮಾನರಾಯನ್ಯ ಕೀರ್ತಿಶೇಷ ಮಹಾಬರ ಬಳ್ಳಾಳ್ರೆನ ಒಟ್ಟಿಗೂ 34 ವರ್ಷ ಅರೆಗೆ ಬೆರಿ ಕೊರ್ದು ಪುಗೆಲ್ ಕೊರ್ದು ಈ ಕಮಲನ ನಡಪಾದ ಈ ವರ್ಷ ಹೊಸ ಯಜಮಾನರಾದ ಕಟ್ಪಾಡಿ ಬಿಡು ಗೋವಿಂದಾಸ್ ಶೆಟ್ರು ಈ ಕಮಲಕೂಟದ ವ್ಯವಸ್ಥಾಪಕರಾದ ಪ್ರಥಮ ವರ್ಷದ ಸಾರಥ್ಯನ ವಹಿಸೋದಿರಿ ಎರ್ಮಾಳ್ ಚಿಂತನ್ ರೋಹಿತ್ ಹೆಗ್ಡರ್ ನಾವೆರ್ದ ಮಲ್ಲ ಒಂಜಿ ನಂಬರ್ದೆ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರ್ ನಾವೆರ್ದ ಮಲ್ಲ 2ನೇ ನಂಬರ್ದಲ್ಲೂ ಕರೆಕ್ಟ್ ಜೊತ್ತೊಂದಲ್ಲ ಐತೊಟ್ಟಿಗೂ ಓಟಗಾರರಾದ ಬಾರಿ ಮಲ್ಲ ಪಡೆ ಕರ್ನಾಟಕ ಕ್ರೀಡಾ ರತ್ನ ಪ್ರಶಸ್ತಿ ವಿಜೇತ ಒಕ್ಕಾಡಿಗೋಳಿ ಹಕ್ಕಿರ ಸುರೇಶ್ ಎಂ ಶೆಟ್ರು ಪಣಪೀಲು ಪ್ರವೀಣ್ ಕೋಟ್ಯಾಂಡ್ರು ಪಟ್ಟೆ ಗುರುಚಂಡ್ರು ರೋಹಿತ್ ಕುಮಾರ್ ಹಿರೇಬೆಟ್ಟ ಆಕಾಶರೇ ಎರ್ಲಿನ ಗಿಡ್ಪುನ ಓಟಗಾರರದ್ದು ಗುರುತಿಸವನ್ನಲ್ಲರಿ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೇರ್ ನಾವೆರ್ದ ಮಲ್ಲಿರ್ಲೇನ ಓಟು ಅಣ್ಣ ಬಲ್ಲೆಣ್ಣ
ಹಲೋ ಹಲೋ ಅಲ್ಲೇ ಜಿಲ್ಲೆದ ಮಾತಾ ಕಮಲ ತೀರ್ಪುಗಾರಾದ ಸಾಕಾರ ಮಲ್ಪಣ ಹಾ. ಸುದೀಪ್ ಹೆಗಡೆ ಶಿರ್ಲಾಲ್ ಹಾ. ನೀ ಕರಪಾಡಿ ಬುಡದ ಮುಡೈಪಡ್ಡ ಜೋಡುಕರ ಕಂಬಳಿಗೆ ಆಗಮಿಸಿದ್ದಾರೆ ಹಾ. ಶ್ರೀಯುತ ಸುದೀಪ್ ಹೆಗಡೆರನ್ನೇ ಸಮಸ್ತ ಕಂಬಳಾಭಿಮಾನಿ ಪ್ರೇಕ್ಷಕರ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಿಲ್ಲ ಅಂಚನೆ ವೇಣೂರು ಕಜ ಮಹಾವೀರ ಜಯಂತಿ ಅರೆಲ್ಲ ಆತ್ಮೀಯ ಆದಿ ಉಡುಪು ಕೊಡಂಕೂರು ಗಣೇಶ್ ಸುವರ್ಣರನ್ನ ನಾವೆರ್ದ ಮಲ್ಲೆಲ್ಲು ಕರೆಕ್ಟ್ ಜತ್ತೊಂದಲ್ಲ ಆದಿ ಉಡುಪು ಕೊಡಂಕೂರು ಗಣೇಶ್ ಸುವರ್ಣರನ್ನ ನಾವೆರ್ದ ಮಲ್ಲೆಲ್ಲು ಐ ತೊಟ್ಟುಗು ಹತ್ತೂರು ಕೋಡಂಗೆ ಸುಧೀರ್ ಸಾಲ್ಯಾಂಡ್ರ ಬಕ್ಕ ಹೊಸ ಜವಣೆ ಅಂಚನೆ ಕೋರಿಂಜೆ ಅರುಣ್ ಕುಮಾರ್ ಓಟಗಾರ ಅದು ಗುರುತಿಸೊಂದಲ್ಲ ರೀ ವೇಣೂರು ಕಜೆ ಮಾವೀರ್ ಜೈನ್ರು ಬೊಕ್ಕ ಸುದೀಪ್ ಶಿರ್ಲಾಲ್ ಸುದೀಪ್ ರೆಡ್ಡಿ ಏನ್ ತೂಯೆ ಯಶವಂತ್ರೆ ಏನ್ ಏನೇನಾರು ಕಾಂಡ ಬೈದಿರೋದು ಬೈಂದೂರು ದಿಶಾ ಶ್ರೇಯಸ್ ನಾರಾಯಣ್ ದೇವಾಡಿಗರ್ನ ನಾವೆರ್ದ ಮಲ್ಲೆರ್ಲು ಕರೆಕ್ಟ್ ಜೊತ್ತೊಂದಲ್ಲ ಬೈಂದೂರು ದಿಶಾ ಶ್ರೇಯಸ್ ನಾರಾಯಣ್ ದೇವಾಡಿಗರ್ನ ಬೈಂದೂರು ರವಿ ಅವರು ಮೊನ್ನೆ ಒಂದು ಸ್ನೇಹಕೂಟಕ್ಕೆ ಆಗಮಿಸಿದ್ರು ಬಹಳ ಸಮಯದ ನಂತರ ಕಂಬಳದಲ್ಲಿ ಬರ್ತಾ ಇದ್ದಾರೆ ಕಮಲ ಕ್ಷೇತ್ರದ ಅತ್ಯಂತ ವೇಗದ ಎರಲು ಪಾಲು ಪಡೆಯುವನ ವಿಭಾಗ ಅಂದಿತ್ತಂಡ ಬಹುಶಃ ಇಂಚಪ್ಪದ ವರ್ಷಲೆಡೆ ಅವು ನಾವೆರದ ಮಲ್ಲ ವಿಭಾಗ ಅತ್ಯಂತ ಸ್ಪರ್ಧಾತ್ಮಕವಾಯಿನ ತೀವ್ರ ಸ್ಪರ್ಧೆ ಇಪ್ಪನ ವಿಭಾಗ ಸಾಣೂರು ಸುಂದರ ಕೆ ಆಚಾರ್ಯನ ನಾವೆರದ ಮಲ್ಲೆರ್ಲು ಕರೆಗೆ ಜತ್ತೊಂದಲ್ಲ ಬಹುಶಃ ಕಮಲದ ಕ್ಷೇತ್ರದ 5 ದಶಕದ ಒಂಜಿ ಸಾಧನೆ ಎರಲಿನ ಯಜಮಾನರ ಅದು ಗುರುತಿ ಸಾಯಿನಾರು ಸಾಣೂರು ಸುಂದರ ಕೆ ಆಚಾರ್ ಇನ್ನಿತ ಬಯ್ಯದ ಲೇಸಿಡ್ ಸನ್ಮಾನ ಪಡೆಯವರಪ್ಪನ ಸಾಣೂರು ಸುಂದರ ಕೆ ಆಚಾರ್ಯನ ನಾವೆರ್ದ ಮಲ್ಲೆರ್ಲು ಕರೆಗೆ ಜತ್ತೊಂದಲ್ಲ ಐ ತೊಟ್ಟುಕು ಓಟಗಾರರಾದ ಅನಂತಾಡಿ ರಾಜೇಶ್ ಆಚಾರ್ಯರು ವಂದಿತ್ ಶೆಟ್ರು ಬ್ರಹ್ಮಾಂಡ ವೈಲು ಸುದರ್ಶನ್ ನಾವೂರು ನಾವೂರು ಸುದರ್ಶನ್ ಕಾವೂರು ಸುದರ್ಶನ್ ಪಾಂಗಾಳ ಸದಾಡಿ ಪ್ರೇಮನಿಲಯ ನಿತೀಶ್ ಸಂಜೀವ್ ಶೆಟ್ರನ್ನ ನಾವೆರ್ದ ಮಲ್ಲರು ಕರೆಕ್ಟ್ ಜೊತ್ತೊಂದಲ್ಲ ಪಾಂಗಾಳ ಪ್ರೇಮನಿಲಯ ನಿತೀಶ್ ಸಂಜೀವ ಶೆಟ್ರನ್ನ ಪುದರ್ಲು ಕೆಲವು ಬದಲಾವಣೆಲಿಪ್ಪ ಎರ್ಲು ಲವ್ವೇ ಜನ ಲವ್ವೇ ಗಿಡ್ಪುನಾಗಲ್ಲವೇ ಇನಿತ್ತ ಕೂಟಗು ಇಂಚ ಐ ತೊಟ್ಟು ಓಟಗಾರರ ಅದು ಕಡಂದಲೆ ಅತೀಶ್ ಶೆಟ್ರು ಕರಿಣ ಕಂಬಳದ ನಾವೆರ್ದ ಮಲ್ಲು ವಿಭಾಗದ ಬಹುಮಾನ ವಿಜೇತರು ಪಳ್ಳಿ ಕಂಬಳ ಕೋಡಿ ವಿಶಾಲ ರತ್ನಾಕರ್ ಶೆಟ್ರನ್ನ ನಾವೆರ್ದ ಮಲ್ಲೆರ್ಲು ಕರೆಕ್ಟ್ ಜೊತ್ತೊಂದಲ್ಲ ಪಳ್ಳಿ ಕಂಬಳ ಕೋಡಿ ವಿಶಾಲ ರತ್ನಾಕರ್ ಶೆಟ್ರನ್ನ ನಾವೆರ್ದ ಮಲ್ಲೆರ್ಲು ಪಳ್ಳಿ ಕಂಬಳ ಕೋಡಿ ವಿಶಾಲ ರತ್ನಾಕರ್ ಶೆಟ್ರನ್ನ ನಕ್ರೆ ಗಿರೀಶೇರು ಅದೇ ಓಟಗಾರರಾದ ನಕ್ರೆ ಗಿರೀಶೇರು ಈ ಎರ್ಲೆನೊಟ್ಟುಗಳು ಕರೆಕ್ಟ್ ಜತ್ತೊಂದಲ್ಲ ಬೊಳ್ಳೂರು ಮಠ ಸ್ವಸ್ತಿ ಪ್ರಸಾದ್ ಶೆಟ್ರನ ಬೊಳ್ಳೂರು ಮಠ ಸ್ವಸ್ತಿ ಪ್ರಸಾದ್ ಶೆಟ್ರನ ನಾವೆರ್ದ ಮಲ್ಲೆಲ್ಲು ಕರೆಚತ್ತೊಂದಲ್ಲ ಗಿಳಿಯಾರ್ ಪುಟ್ಟ ಗಿಳಿಯಾರ್ ಓಟಗಾರ ಈ ರೆನ್ಗಿಟ್ಪುನ ಓಟಗಾರೆ ಬೊಳ್ಳೂರು ಮಠ ಸ್ವಸ್ತಿ ಪ್ರಸಾದ್ ಶೆಟ್ರನ ನಾವೆರ್ದ ಮಲ್ಲೆಲ್ಲು
ಕೋಟ ಪಡ್ಕೊರೆ ಶೀನ ಪೂಜಾರನ ನಾವೆರ್ದ ಮಲ್ಲೆರ್ಲು ಕರೆಕ್ಕೆ ಚಂದಲ್ಲ. ಎರ್ಮಾಳು ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆ ನಾಯರ್ದ ಮಲ್ಲ ಒಂಜನ್ ನಂಬರ್ ದೇರ್ಲು. ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆ ನಾವೆರ್ದ ಮಲ್ಲ ಒಂಜನ್ ನಂಬರ್ ಎರ್ಲು ಎರ್ಮಾಳ್ ಎರ್ಮಾಳ್ ಏ ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕಾಯ ಶೆಟ್ರನ ನಾವೆರ್ದ ಮಲ್ಲ ಒಂಜಿ ನಂಬರ್ದ. ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕಾಯ ಶೆಟ್ರನ ನಾವೆರ್ದ ಮಲ್ಲ 2ನೇ ನಂಬರ್ದಲ್ಲೂ ಕರೆಕ್ಕೆ ಜತ್ತೊಂದಿಲ್ಲ. ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಎ, ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಿ. ಐತೊಟ್ಟಿಗೂ ಓಟಗಾರರಾದ ಹಿರಿಯ ಓಟಗಾರೆ ಲಾಡಿ ಸುರೇಶರ್, ಕಮಲ ಕ್ಷೇತ್ರದ ಆಜಿ ವಿಭಾಗಡ್ಲ ಎರ್ಲಿನಗಿಡ್ತ ಬಹುಮಾನ ಪಡೆಯ ಬಡ್ಕಳ ಶಂಕರ್, ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರು, ಅಂಚನೆ ಶಿವಾನಂದ ರೆಂಜಾಳ. ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕಾಯ್ ಶೆಟ್ರು ನಾವೆರ್ದ ಮಲ್ಲ ಒಂಜಿನ ಪಕ್ಕ 2ನೇ ನಂಬರ್ದಲ್ಲೂ ಕರೆಕ್ಕೆ ಜೊತ್ತೊಂದಿಲ್ಲ. ಮೂಳೂರು ಕೋಯಲ್ ಮನೆ ಇಸ್ಮಾಯಿಲರ್ನ ನಾವೆರ್ದ ಮಲ್ಲ ಕರೆಕ್ಕೆ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆ ನಾಯರ್ದ ಮಲ್ಲ 2ನೇ ನಂಬರ್ ದೇರ್ಲು. ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆ ನಾವೆರ್ದ ಮಲ್ಲ 2ನೇ ನಂಬರ್ದ. ಎರ್ಮಾಳ್ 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 ಪಿ. ಮೂಳೂರು ಕೋಯಲ್ ಮನೆ ಇಸ್ಮಾಯಿಲರ್ನ ನಾವೆರ್ದ ಮಲ್ಲ ಇಯರ್ಲು ಕರೆಕ್ಕೆ ಜೊತ್ತೊಂದಲ್ಲ. ಮೂಳೂರು ಕೋಯಲಿ ಮನೆ. ನಮ್ಮನ ಹಿರಿಯ ತೀರ್ಪುಗಾರರು ಅಣ್ಣ ನೀರ್ದ ಜವಾಬ್ದಾರಿದಾಗಲು ಅಂತ ಕರೆಕೊಂತ ನೀರು ಪಾಡ್ಲೆ, ನೀರ್ದ ಜವಾಬ್ದಾರಿದಾಗಲೇ ಕರೆಕೊಂತ ನೀರು ಬೋರ್ಡು ಸಿದ್ದಕಟ್ಟ ಕರ್ಪೆ ಜನಾರ್ದನ್ ನಾಯ್ಕರ್ ಈ ಪೊರ್ತುಗೆ ಬರ್ತದ ನಮ್ಮನೊಟ್ಟಿಗೆ ಕಮಲಗುಟ್ಟೋಡು ಪಾಲ್ ಪಡೆ ಒಂದಿಲ್ಲರಿ. ಸಿದ್ದಕಟ್ಟ ಕರ್ಪೆ ಜನಾರ್ದನ್ ನಾಯ್ಕರಿನ ಆತ್ಮೀಯವಾದ ಸ್ವಾಗತ ಮಲ್ತೊನ್ನೊಟ್ಟಿಗೂ ಕಮಲ ಕ್ಷೇತ್ರದ ಹಿರಿಯ ಓಟಗಾರರು ವೀರಕಂಬ ಜಯಂತ ಶೆಟ್ರು ಕಟ್ಪಾಡಿ ಬಿಡದ ಕಮಲಾಡ್ ಬರ್ತದೆ ಈ ಪೊರ್ತುಗೆ ಬರ್ತದೆ ಕಮಲಾಡ್ ಪಾಲ್ ಪಡೆ ಒಂದಿಲ್ಲರಿ. ಶ್ರೀಯುತ ವೀರಕಂಬ ಜಯಂತ್ ಶೆಟ್ರಿಗೆ ಆತ್ಮೀಯವಾದ ಸ್ವಾಗತ ಬಯಸೊಂದು ಈ ಕೂಟಗಾರಿನ ಮೋಕೆಡೆ ಎತ್ಕೊಂದಿಲ್ಲ. ಅಣ್ಣ ನಾವೆರ್ದ ಮಲ್ಲಾಗಲೇ ಬಲೆಣ್ಣ ಬಲೆ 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 ಬೋಳದು ಗೊತ್ತು ಜಗದೀಶ್ ಶೆಟ್ನ ನಾವೆರ್ದ ಮಲ್ಲ 1ನೇ ನಂಬರ್ದ. ಬೋಳದು ಗೊತ್ತು ಜಗದೀಶ್ ಶೆಟ್ನ ನಾವೆರ್ದ ಮಲ್ಲ 2ನೇ ನಂಬರ್ದಲ್ಲಿ ಕರೆಕ್ಕೆ ಚತ್ತೊಂದಿಲ್ಲ. ಬೋಳದು ಗೊತ್ತು ಎ, ಬೋಳದು ಗೊತ್ತು ಬಿ. ನಾವೆರ್ದ ಮಲ್ಲ ವಿಭಾಗಡೆ ಸತತವಾದ ನಿರಂತರ ಆಜಿ ವರ್ಷ ಚಾಂಪಿಯನ್ ಆಫ್ ದಿ ಇಯರ್ ಪಡೆಯ ನಾವೆರ್ದ ಮಲ್ಲ ವಿಭಾಗ ಅದ್ವಿತೀಯವಾದ ಸಾಧನೆ ಮಲ್ದರ ಬೋಳದು ಗೊತ್ತು ಜಗದೀಶ್ ಶೆಟ್ನ ನಾವೆರ್ದ ಮಲ್ಲ ಕರೆಕ್ಕೆ ಜೊತ್ತೊಂದಲ್ಲ. ಬೋಳದು ಗೊತ್ತು ಜಗದೀಶ್ ಶೆಟ್ನ ಒಂಜಿನ ಪಕ್ಕ 2ನೇ ನಂಬರ್ದಲ್ಲಿ ಐತೊಟ್ಟಿಗೂ ಓಟಗಾರರಾದ
ಮರುಡಿ ಶ್ರೀಧರ್, ಬೈಂದೂರು ವಿಶ್ವನಾಥರ್. ಹಲೋ, ಒಪ್ಪಲ್ನೆ ಕಟ್ಪಾಡಿ ಬುಡದ ಮುಡಾಯಿ ಪಡ್ಡಾಯಿ ಜೋಡುಕರೆ ಬಯಲು ಕಬ್ಬಳಗೆ ಜಪ್ಪಿನ ಮಗುರು ಕಮ್ಮದ ವ್ಯವಸ್ಥಾಪಕರು ಇವತ್ತು ಯಜಮಾನರಾದಿದ್ದನ ಜಪ್ಪು ಮಂಕುತೋಟ ಗೊತ್ತು ಅನಿಲ್ ಶೆಟ್ಟಿ ಪುರ್ತಕ ನವಡಪ್ಪ ಉಪಸ್ಥಿತರಿಲ್ಲರು. ಜಪ್ಪು ಮಂಕುತೋಟ ಗೊತ್ತು ಅನಿಲ್ ಶೆಟ್ಟಿಗೆ ಸಮಸ್ತ ಕಂಬಳ ಬಂಧುಲ ಬರವಾದ ಆತ್ಮೀಯವಾದ ಸ್ವಾಗತ ಮಾಡ್ತಾರೆ. ಸುಸ್ವಾಗತ. ಆದಿ ಉಡುಪಿ ಕೊಡಂಕೂರು ಗಣೇಶ ವರ್ಣನ ಅವರದ ಮಲ್ಲರು. ಆದಿ ಉಡುಪಿ ಕೊಡಂಕೂರು ಗಣೇಶ ಸುವರ್ಣನ ಅವರದ ಮಲ್ಲ. ಆದಿ ಉಡುಪಿ ಕೊಡಂಕೂರು ಅಣ್ಣ ಪತ್ತಿ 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 ಪತ್ತಿ. ಅಣ್ಣ ಕರೆಕೊಂತ ನೀರ್ದ ಜವಾಬ್ದಾರಿದಾಗಲೇ ಒಂಚೂರು ನೀರು ಪಡೋಡಣ್ಣ ಅಂಚೆನೆ ಮಂಜಟ್ಟಿಡು ಚೂರು ಇತ್ತೆ ನಾವೇರ್ದ ಮಲ್ಲೆಲ್ಲೂ ಜಪ್ಪನ ಬರ್ತು ಒಂಚೂರು ನಿಗಲ್ ಸಹಕಾರ ಕೊಡು ಒಂಚೂರು ಬಿರುತ್ತೆ ಅಣ್ಣ ಈ ಸೈಡ್. ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟರ್ ನಾವೇರ್ದ ಮಲ್ಲೆಲ್ಲೂ ಕರೆಕ್ಟ್ ಜತ್ತೊಂದಲ್ಲ. ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟರ್ ನಾವೇರ್ದ ಮಲ್ಲೇರು. ಬಾರಾಡಿ ಪ್ರಶಾಂತಿರ್ ಈ ಎರ್ಲಿನ ಗಿಟ್ಪಿನ ಓಟಗಾರರು. ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟರ್ನ ನಾವೇರ್ದ ಮಲ್ಲ. 83 ಜೊತೆ ನಾವೇರ್ದ ಎಲ್ಲಿ ವಿಭಾಗಡಿ ನಿಂತ ಕೂಟೋಡು ಪಾಲ್ಪಡೆಯವರ ಎಲ್ಲೂ ಕರೆಕ್ಟ್ ಜತ 21 ಜೊತೆ ಬಲ್ಲದ ಇಲ್ಲಿ ವಿಭಾಗ. ಪಳ್ಳಿ ಕಂಬಳ ಕೂಡಿ ವಿಶಾಲ ರತ್ನಾಕರ್ ಶೆಟ್ಟರ್ನ ಅವರದ ಮಲ್ಲರು. ಪಳ್ಳಿ ದೊಡ್ಡ ಮನೆತ್ತ ಮೂಡಾಯ್ದ ಕರೆಕ್ಟ್ ಬರ್ತಾನೆ. ಪಳ್ಳಿ ಕಂಬಳ ಕೂಡಿ ಪಳ್ಳಿ ಕಂಬಳ ಕೊಡಿ ವಿಶಾಲ ರತ್ನಾಕರ್ ಶೆಟ್ಟರ್. ಬೆಳ್ಳೂರು ಮಠ ಸ್ವಸ್ತಿ ಸದಾಶಿವ ಶೆಟ್ಟರ್ನ ಅವರದ ಮಲ್ಲರು. ಬಳ್ಳೂರು ಮಠ ಸ್ವಸ್ತಿ ಸದಾಶಿವ ಶೆಟ್ಟರ್ ನಾವೇರ್ದ ಮಲ್ಲ. ಬಳ್ಳೂರು ಮಠ ಸ್ವಸ್ತಿ ಸದಾಶಿವ ಶೆಟ್ಟರ್ನ ಚೂರು ಜಾತಿಯಲ್ಲಿ ಜಂಬಲ್ ಕೊಡು ತಡಮಲ್ ಬರ್ಜಿ ಸಾನೂರು. ಸಂಸ್ಥಾನ ಪಾಂಡೇಶ್ವರ ಗಣೇಶ್ ಪೂಜಾರಿನ ನಾವೇರ್ದ ಮಲ್ಲೆಲ್ಲೂ ಕರೆಕ್ಟ್ ಜತ್ತೊಂದಲ್ಲ. ಸಾನೂರು ಸುಂದರಕ್ಕೆ ಆಚಾರ್ಯನ ಸಾಣೂರು ಸಾಣೂರು ಸುಂದರ ಆಚಾರ್ಯನ ಗಣಪತಿ. ಸಂಸ್ಥಾನ ಪಾಂಡೇಶ್ವರ ಗಣೇಶ್ ಪೂಜಾರ್ಯನ ನಾವೇರ್ದ ಮಲ್ಲೆಲ್ಲೂ. ಕೊಕ್ಕರನ ಒಡ್ಡಪ್ಪಿ ಸುರೇಶ್ ನಾಯ್ಕರ್ ಈ ಎರ್ಲೇನು ಗೀಡ್ಪಿನ ಓಟಗಾರೆ. ಅಣ್ಣ ನಾವೇರ್ದ ಮಲ್ಲಗಲ್ ನನ್ನೆಲ್ಲ ಕೆಲ ಪಾಲ್ದಾಗಲ್ ಬರ್ರ ಉಂಡು ದಾದ ಕತೆ ನಿಗಲ್ನ 14 ಜೊತೆ ಇರಲು ಇದ ಮುಟ್ಟ ನಾವೇರ್ದ ಮಲ್ಲ ವಿಭಾಗ ಈ ಕೂಟೋಡು ಪಾಲ್ ಪಡೆಯವರ ಕರೆಕ್ಟ್ ಸೇರಿದ್ದೇರಿ. ಸರಿ ಸುಮಾರು 32 ಜೊತೆ ಆತನಲ್ಲ ಉಂಡು ನಾವೇರ್ದ ಮಲ್ಲೋಡು ನನ್ನೆಲ್ಲ ಕೆಲ ಪಾಲ್ದಾಗಲ್ ಬರ್ರ ಉಂಡು ಮಂಜೊಟ್ಟೆ ಅಲ್ಪ ತೋಜಂದಿದ್ದಾರಿಗಲ್ ದಾದ ಕತೆ ಅಣ್ಣ 3 ಗಂಟೆಗಿಂತ ಬಂತ ಗಂಟೆಯೇ ತಾಂಡು. ಪಾಂಗಳದ ನಾಲ್ಕು ಮಲ್ಲರು ಕರೆಕ್ಟ್ ಬರೋದಿಲ್ಲ. ಪಾಂಗಳ
ನಾವೆರ್ದ ಮಲ್ಲಗಳನ್ನ ಕಟ್ಟದ ಕರಗಿ ಜಪರ ಬಾಕಿತ್ ನಗಲು ಕೂಡಲೇ ಬರೋಡು ತರಮಲ್ ಪರಬಲ್ಲಿ ನಾವೆರ್ದ ಮಲ್ಲಗಲಿ ಬರೋಡು ಬೈಂದೂರು ದಿಶಾ ಶ್ರೇಯಸ್ ನಾರಾಯಣ ದೇವಾಡಿಗೆ ನಾವೆರ್ದ ಮಲ್ಲರು ಬೈಂದೂರದ ನಾವೆರ್ದ ಮಲ್ಲರ್ಲು ಕರೆಕ್ಟ್ ಬರೋದಿಪ್ಪಣ 3 ಕರೆಕ್ಟ್ ಬೈಂದೂರು ಕರೆಗೆ ಜಪ್ಪರ ಬಾಕಿತ್ ನಗಲು ನಾವೆರ್ದ ಮಲ್ಲಗಲಿ ತೊಡಮಲ್ಪಂದ ಬರೋಡು ದಯದಿ ಗಮನಿಸಲೆ ನಾವೆರ್ದ ಮಲ್ಲ ವಿಭಾಗದ ಚಾನ್ಸ್ ಸೂರ ಅವರು ತುಂಬ ಕರೆಗೆ ಜಪ್ಪ ನಗಲ್ನ ಕರೆಗೆ ಜತ್ತೋಡು ನೆನಪಿರಲಿ ఇరువైలు పానీల బాడ పుజారిన ఉజన నంబర్ದ ನಾವರ್ದ ಮಲ್ಲ ಇರುವೈಲು ಪಾನೀಲ ಬಾಡ ಪುಜಾರಿನ ರಡನ నంబರ್ದ ನಾವರ್ದ ಮಲ್ಲ ಕರೆಗೆ ಜತ್ತೊಂದುಲ್ಲ ಇರುವೈಲು ಪಾನೀಲ ಎ ಇರುವೈಲು ಪಾನೀಲ ಬಿ ಗಿಡವನಂಚಿನ ಓಟಗಾರನಾಗಲಾದೆ ಬೈಂದೂರು ವಿವೇಕ್ ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರಿ ಬಾರಾಡಿ ನತೇಶ್ ಅಂಚನೆ ಸ್ವರೂಪ್ ಕುಂದ ಬಾರಂದಡಿ ಸ್ವರೂಪ್ ಕುಮಾರ್ 4 ಜನ ಓಟಗಾರನಾಗಲಿ ಇರ್ಲೇನಿ ಗಿಡವರ ಕರೆಗೆ ಜತ್ತೊಂದುಲೇರಿ ಕರಿಣ ಐಕಲ ಭಾವದ ಕಮಲಡಿ ನಾವರ್ದ ಮಲ್ಲ ವಿಭಾಗದ ಒಂಜನೆ ಬಹುಮಾನ ತಿರುಪಡಿನ ಇರುವೈಲ್ ಪಾನೀಲದ ಎರಲು ಕರೆಗೆ ಜತ್ತೊಂದುಲ್ಲ హలో ಜೊತೆ ಇರ್ಲಾಂಡೆ ಬ್ರೋ ಪಳ್ಳಿ ದೊಡ್ಡ ಮನೆ ಶೇಖರ್ ಶೆಟ್ಟನ ನಾವರ್ದ ಮಲ್ಲ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದಿಲ್ಲ ಎರ್ಮಾವ ಪುಚ್ಚೊಟ್ಟಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ನಾವರ್ದ ಮಲ್ಲರು ಪುಚ್ಚೊಟ್ಟಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ಉಜನೆ ನಂಬರ್ ನಾವರ್ದ ಮಲ್ಲರು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ಉಜನೆ ನಂಬರ್ದ ನಾವರ್ದ ಮಲ್ಲರು ಪತ್ತಲು ಪಳ್ಳಿ ದೊಡ್ಡ ಮನೆ ತೆರಲೇನು ಗಿಡವನಾರು ಕಡಂದಲೆ ಭವನೀಶ್ ಕುಮಾರ್ ನಿಗಲಿಗೆ ಆ ನಮ್ಮನ ಎದುರು ಉತ್ಯಾರ ನನ್ನ ಬೊಕ್ಕ ಎರಲು ಓಡೇ ಬಾರ್ನಿ ಮಂಜೊಟ್ಟಿ ನಿಗ್ಲ ಆ ನಮ್ಮನ ಎದುರು ಬರ್ತಾರತ ಎರಲು ಬೊಕ್ಕೋಡೆಗೆ ಬಾರೋಡು ಈಗ ದಾಯ ಅರ್ಥ ಆಬುಜಿಂದ ಗೊತ್ತಾಬುಜಿ ಮಾರ್ರೆ
ಪಿರವಲೆ ಓಯ್ ಓ ಜಾವನ ಪಿರವಲೆ ಎರ್ಮಾಳ ಪುಚ್ಚಟ್ಟದವರು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಎರಡನೇ ನಂಬರ್ದಲ್ಲ ಎರ್ಮಾಳ ಪುಚ್ಚಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಎರಡನೇ ನಂಬರ್ದ ಮಲ್ಲರ್ಲು ಶಿರ್ದಾಡಿ ಶ್ರೀ ದುರ್ಗಿನಿವಾಸ ಶ್ರೀಕಾಂತ್ ಪೂಜಾರಣ ಕಾರ್ತಿಕ್ ಪೂಜಾರಣ ನಾವರ್ದ ಮಲ್ಲರ್ಲು ಕರೆಕ್ಟ್ ಜತ್ತೊಂದುಲ್ಲ ವಾಲ್ಪಾಡಿ ಶಂಕರ್ ಅಳಿಯೂರು ರಾಜೇಶ್ವರಿ ಎರ್ಲಿನ ಗಿಡವನಂಚಿನ ಓಟಗಾರರು ಎರ್ಲಿನ ಜೊತೆ ಕರೆಕ್ಟ್ ಜತ್ತೊಂದುಲೆ ನಾವರ್ದ ಮಲ್ಲಗ್ಲನ ಕರೆಕ್ ಜಾಪುರ ಬಾಕಿತ್ ನಗ್ಲ ಐನತ್ ಬೇಗ ಬರೋಡು ತಡಮಲ್ಪರ ಬಲ್ಲಿ ಎರ್ಲಿನ ಜೊತೆ ತಿಂಗ್ಳು ಕರೆಕ್ ಜಪ್ಪೋಡು ಬಂದ್ಬಿಡಂಚಿನ ವಿನಂತಿನ ಮಲ್ತೊಂದಲ್ಲ ದೇದಿದ್ ಗಮನಿಸಲೆ ಕರೆಕ್ ಜತ್ತ ನೆರ್ಲೆ ನಗಲಿ ಚಾನ್ಸ್ಗೆ ಅವರ ಗೆಡ್ದಡೆ ಪೋಡು ಒಬ್ಬೇ ಕಾರಣಕ್ಕೂ ತಡಮಲ್ಪರ ಬಲ್ಲಿ ಅದು ಚೂರು ಜೊತೆಯಲ್ಲಿ ನಗಲಿ ಮಾತಲ್ಲಿ ಒಂಚೂರು ಸಾಕಾರ ಕೊರಡು ಒಂಚೂರು ಜಲ್ದಿ ಬಿಡೋಡು ಗೋಳಗೊತ್ತು ಜಗದೀಶ್ ಶೆಟ್ಟರ್ನ ಒಂದನೇ ನಂಬರ್ದ ಅವರದಲ್ಲ ಗೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ನ ಒಂದನೇ ನಂಬರ್ದ ಮಲ್ಲರ್ಲು ಮೂಡು ಕರೆಕ್ಟ್ ಬರೋದು ಪಡ ಗೋಳದ ಗುತ್ತು ಎ ಕೋಟ ಪಡಕೆರೆ ಶೇನಪುಜಾರನ್ನ ಅವರದ ಮಲ್ಲರ್ಲು ಕೋಟ ಪಡುಕೆರೆದರ್ಲು ಕರೆಕ್ಟ್ ಬರೋದಿಪ್ಪಣ ಬೆಳ್ಳಿಪಾಡಿ ಕೈಪ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಒಂದನೇ ನಂಬರ್ದ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ರಡ ನಂಬರ್ದಿರ್ಲು ಕರೆಕ್ಟ್ ಜತ್ತೊಂದಿಲ್ಲ ಎರ್ಲೆನ ಗಿಡ ನಂಚಿನ ಓಟಗಾರರು ಅದು ಕಂಬಳ ಕ್ಷೇತ್ರದ ಅತ್ಯಂತ ಹಿರಿಯ ಓಟಗಾರರು ಕೊಳಕಿರುವತ್ತರು ಆನಂದೇರು ಬೈಂದೂರು ಮಂಜುನಾಥರ್ ಓಟಗಾರರಾದ ಕರೆಕ್ಟ್ ಜತ್ತೊಂದಿಲ್ಲ ಒಂದು ನಿಮಿಷ ಬೇಡದಾಗ್ಲಿ ಅಣ್ಣ ಚೆಂಡೆ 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 ಹಲೋ ಇತಿಹಾಸ ಪ್ರಸಿದ್ಧವಾದ ಕಡಬಾಡಿ ಬೇಡದ ಮೂಡುಪಾಡು ಜೋಡುಕೊರೆ ಕಮ್ಮಳಕೂಟದ ಭಾಗವಹಿಸಾರ ವೈದ್ಯನ ಬಲದಮಲ್ಲ ವಿಭಾಗದ ಇರ್ಲಿನ ಯಜಮಾನರಾಗ್ಲೇನೆ ಈ ಕಮ್ಮಳಕೂಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲನ್ನ
4 ಗಂಟೆದ ಪೊರ್ತುಗ ಸರಿಯಾದ ಬಳುದ ಮಲ್ಲ ವಿಭಾಗದ ಇರ್ಲೆನ್ ಕಟ್ಟದನಿಗೆ ಕರೆಗೆ ಜಪ್ಪರ ತಯಾರಾದ ಬರಡು ದಯತೀತಿ ಗಮನಿಸಲೆನ್ನ ನಾವೆರ್ದ ಮಲ್ಲ ವಿಭಾಗದ ಚಾನ್ಸ್ ಬೆರಿಕೆ ಬಳುದ ಮಲ್ಲ ವಿಭಾಗದಗಲೆ ಕರೆಗೆ ಜಪ್ಪರ ನಿಗಲೆ ತಯಾರಾದ ಪಡು ಜಗದೀಶ್ ಶೆಟ್ಟರ್ನ ನಾವರ್ದಮಲ್ಲ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ನ ರಡನ ಮರ್ದ ನಾವೆರ್ದ ಮಲ್ಲರ್ಲು 3 ಕರೆಕ್ಟ್ ಬರುಂದಿ ಪಡ ಬೋಳದ ಗುತ್ತು ಬಿ ವಿಶ್ವನಾಥ್ ಕರ್ನೀರ ಬೈಲು ಮನೆ ಸಾಕ್ಷಾತ್ ಶೆಟ್ರನ ನಾವರ್ದ ಮಲ್ಲರ್ಲು ಕರೆಗೆ ಜತ್ತೊಂದುಲ ಕರ್ನೀರ ಬೈಲು ಮನೆ ಸಾಕ್ಷಾತ್ ಶೆಟ್ರನ ಎ ಬೊಕ್ಕ ಬಿ ಇರ್ಲು ಕರೆಗೆ ಜತ್ತೊಂದುಲ ಹಳದಂಗಡಿ ಗಿರೀಶ್ ಕುಮಾರ್ ಗಿಡವು ನಂಚಿನ ಓಟ್ ಬೀರೆ ಮನೆ ಇಸ್ಮಾಯಿಲ್ ಮೂಳೂರು ಕೊಯ್ಲು ಮನೆ ಇಸ್ಮಾಯಿಲ್ ರಣ ನಾವೆರ್ದ ಮಲ್ಲ ವಿಭಾಗದವರು ಸಾಸ್ತಾನ ಪಾಂಡೇಶ್ವರ ಗಣೇಶ್ ಪೂಜಾರಿನ ನಾವರ್ದ ಮಲ್ಲರ್ಲು ಸಾಸ್ತಾನ ಪಾಂಡೇಶ್ವರ ಪೆರಾಡಿ ಯುವ ಬಾಂಧವರನ್ನ ನಾವರ್ದ ಮಲ್ಲ ವಿಭಾಗದರ್ಲು ಕರೆಗೆ ಜತ್ತೊಂದುಲ್ಲ ಪೆರಾಡಿ ಯುವ ಬಾಂಧವರನ್ನ ಉಡುಪಿ ಬಣ್ಣಂಜೆ ಉತ್ಕರ್ಷ್ ಪೂಜಾರಣ ಎ ಉಡುಪಿ ಬಣ್ಣಂಜೆ ಉತ್ಕರ್ಷ್ ಪೂಜಾರಣ ಬಿ ಇರ್ಲು ಕರೆಗೆ ಜತ್ತೊಂದುಲ್ಲ ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟರ್ನ ನಾವರ್ದ ಮಲ್ಲರ್ಲು ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟರ್ ನಾವರ್ದ ಮಲ್ಲರ್ಲು
ಶಿರ್ತಾಡಿ ಶ್ರೀ ದುರ್ಗ ನಿವಾಸ ಕಾರ್ತಿಕ್ ಪೂಜಾರನ್ನ ನಾವರದ ಮಲ್ಲರು ಕುತ್ಯಾರು ಕೇಂಜ ಅಬ್ಬೆಟ್ಟು ಗುತ್ತು ಸಾಯಿನಾಥ್ ಶೆಟ್ಟಣ ನಾವರದ ಮಲ್ಲ ಒಂಜನೇ ನಂಬರ್ದ 2ನೇ ನಂಬರ್ದಿರಲು ಕರೆಗೆ ಜತ್ತೊಂದುಲ್ಲ ಸರಪಾಡಿ ಎರ್ಮಾಳ ಧನಂಜಯ್ ಕುಮಾರ್ ಓಟಗಾರರದು ಕರೆಗೆ ಜತ್ತೊಂದುಲೇರು ಏನು ಪಾಂಡೆಲ ಬಾಳ ಪೂಜಾರರು ಉದಯನ ನಂಬರ್ದ ನಾವರದ ಮಲ್ಲ 25 ಪಾಂಡೆಲ ಬಾಳ ಪೂಜಾರನ ಉದಯನ ನಂಬರ್ದ ನಾವರದ ಮಲ್ಲರು ಮೂಡದ ಕರೆಕ್ಟ್ ಬರೋದು ಪಡ 25 ಪಾನಿಲ ಎ ನಾವರ್ದ ಮಲ್ಲ ವಿಭಾಗದಲ್ಲಿ ಗಮನಿಸೋಡು ಕರೆಗೆ ಜಪ್ಪರ ಬಾಗಿತ್ತನಗಳು ಕಡೆಯತ 5 ನಿಮಿಷದಲ್ಲೇ ನಿಗಲಿ ಕರೆಗೆ ಜತ್ತವಡು ಕಡಪಾಡಿ ಬೋರ್ಡ್ ಕಂಬಳದ ಅಧ್ಯಕ್ಷರು ಸೂಚನೆ ಕೊರೊಂದುಲ್ಲೇರು ಎರ್ಮಾಲ್ ರೋಹಿತ್ ಹೆಗ್ಡೆ ಒಂದು ವಿಚಾರ ತೀರ್ಪು ಒಂದುಲ್ಲೇರು ದಯವಿಟ್ಟು ಗಮನಿಸಲೇ ಕಡೆಯತ 5 ನಿಮಿಷದಲ್ಲೇ ನಾವರ್ದ ಮಲ್ಲಗಲಿ ಕರೆಗೆ ಜತ್ತವಡು ಒಕ್ಕಲಿಗೆ ಮಂಜೂರು ದಲ್ಪ ಕರೆಗೆ ಜಪ್ಪರ ಒಂದು ಅವಕಾಶ ತಿಕ್ಕಂದು ನಿಗಲಿ ಗೇಡ್ದಡೆ ಬೋದು ಗಿಡ ಒಂದು ಬರೋಡಾಮಡು ಪಳ್ಳಿ ದೊಡ್ಡ ಮನೆ ನಾವರದ ಮಲ್ಲರು ಪಳ್ಳಿ ದೊಡ್ಡ ಮನೆ ಶೇಖರ್ ಶೆಟ್ಟನ ನಾವರ್ದ ಮಲ್ಲ ವಿಭಾಗದಲ್ಲಿ ಬಲ್ಲುದಮಲ್ಲ ವಿಭಾಗದಲ್ಲಿ ನಿಜಮಾನರಲ್ಲಿ ಗಮನಿಸೋಡನ್ನ ನಾವರ್ದ ಮಲ್ಲ ಚಾನ್ಸ ಬೇರಿಕೆ ಬಲ್ಲುದಮಲ್ಲ ವಿಭಾಗದಲ್ಲಿ ಕರೆಗೆ ಜಪ್ಪರ ನಿಗಲಿ ತಯಾರಾದಿಪ್ಪಡು ಕಣ್ಣೀರ ಬಯಲು ಮನೆ ಸಾಕ್ಷಾತ್ ಹಣ್ಣು ಕೊಟ್ಟು ಶೆಟ್ಟರನ್ನ ನಾವರದ ಮಲ್ಲರು ಕಣ್ಣೀರ ಬಯಲು ಮನೆ ಸಾಕ್ಷಾತ್ ಶೆಟ್ಟರನ ನಾವರದ ಮಲ್ಲ ಒಂಜನೇ ನಂಬರ್ದ ಕರ್ನೀರ ಬಯಲು ಮನೆ ಸಾಕ್ಷಾತ್ ಶೆಟ್ಟರನ ಇರಲು
ಇರವಲು ಪಾಣಿಯ ಬಾಡ ಪೂಜಾರನ ರಡ ನಂಬರ್ ನಾವರ್ದಮಲ್ಲ ಇರುವೈಲು ಪಾಣಿಲ ಬಾಡ ಪೂಜಾರ್ನ ರಡ ನಂಬರ್ದ ನಾವರ್ದಮಲ್ಲ ಇರ್ಲು ಹಲೋ ಅನ್ಪಾಗ್ಲಾಬಿ ಹಲೋ ನಾವರ್ದಮಲ್ಲ ವಿಭಾಗ ಇಣಿತ ಕೊಟ್ಟೋಡು 21 ಮಧ್ಯ ತೇರಲು ಈತ್ನೆಟ ಕರೆಗೆ ಜತ್ತ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರ್ನ ಎ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರ್ನ ಬಿ ಆದಿ ಉಡುಪಿ ಕೊಡಂಕೂರು ಗಣೇಶ್ ಸುವರ್ಣರ್ನ ಬೈಂದೂರು ದಿಶಾ ಶ್ರೇಯಸ್ ನಾರಾಯಣ ದೇವಾಡಿಗರ್ನ ಸಾನೂರು ಸುಂದರಕ್ಕೆ ಆಚಾರ್ಯನ ಪಾಂಗಳ ಸದಡಿ ಪ್ರೇಮ ನಿಲಯ ನಿತೇಶ್ ಸಂಜೀವ ಕುಮಾರಣ್ಣ ಪಳ್ಳಿ ಕಂಬಳಕೋಡಿ ವಿಶಾಲ ರತ್ನಾಕರ ಶೆಟ್ಟಣ ಬೊಲ್ಲೂರು ಮಠ ಸ್ವಸ್ತಿ ಪ್ರಸಾದ್ ಶೆಟ್ಟಣ ಕೋಟ ಪಡುಕರೆ ದಿವಂಗತ ಶೀನಾ ಪೂಜಾರಿ ನಿಲ್ಲದಿರಲು ಎರ್ಮಾಲ್ ಪುಚ್ಚಪಟ್ಟು ಬೇಡು ಬಾಳಚಂದ್ರ ಲೋಕ ಶೆಟ್ಟಣ ಎ ಬೊಕ್ಕ ಬಿ ಮೂಲೂರು ಕೊಯ್ಯುಲ್ಮಲೆ ಇಸ್ಮಾಯಿಲ್ ರಣ ಬೋಳದಗುತ್ತು ಜಗದೀಶ್ ಶೆಟ್ಟಣ ಎ ಬೊಕ್ಕ ಬಿ ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟಣ ಸಾಸ್ತಾನ ಪಾಂಡೇಶ್ವರ ಗಣೇಶ್ ಪೂಜಾರಣ ಇರುವೈಲು ಪನಿಲ ಬಾಡ ಪೂಜಾರಣ ಎ ಬೊಕ್ಕ ಬಿ ಪಳ್ಳಿ ದೊಡ್ಡಮನ ಶೇಖರ್ ಶೆಟ್ಟಣ ಶಿರ್ತಾಡಿ ಶ್ರೀ ದುರ್ಗನಿವಾಸ ಕಾರ್ತಿಕ ಪೂಜಾರಣ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರಣ ಎ ಬೊಕ್ಕ ಬಿ ಕರ್ನೀರ ಬೈಲುಮನೆ ಸಾಕ್ಷಾತ್ ಶೆಟ್ಟಣ ಎ ಬೊಕ್ಕ ಬಿ ಪೆರಾಡಿ ಯುವ ಬಾಂಧವರಣ ಉಡುಪಿ ಬಣ್ಣಂಜೆ ಉತ್ಕರ್ಷ ಪೂಜಾರಣೆ ಎ ಬೊಕ್ಕ ಬಿ ಕುತ್ಯಾರು ಕೆಂಜ ಅಬ್ಬೆಟ್ಟು ಕುತ್ತು ಸಾಯಿನಾಥ್ ಶೆಟ್ಟಣ ಎ ಬೊಕ್ಕ ಬಿ 20 ಮಧ್ಯ ತೇರಲು ಈತ್ನೆಟ ಕರೆಗೆ ಜತ್ತದ ಹಲೋ ಮಾಣಿಸಾಗುವ ಸಮನೆ ಉಮೇಶ್ ಮಾಬಲ್ ಶೆಟ್ಟರ್ನ ನಾವರ್ದಮಲ್ಲ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದಿಲ್ಲ ಹೊಕ್ಕಾಡಿಗೋಳಿ ಹಕ್ಕೇರಿ ಸಚಿನ್ ಶೆಟ್ರಿ ಬೆಲ್ಲಾರೆ ನಾಸೀರ್ ಗಿಡವನಂಚನ ಓಟಗಾರರದ ಕರೆಗೆ ಜತ್ತೊಂದಿಲ್ಲ ಹಲೋ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಂಕು ಭಂಡಾರನ ಉಜಯ ನಂಬರ್ದ ನಾವರ್ದಮಲ್ಲ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಉಜಯ ನಂಬರ್ದ ನಾವರ್ದಮಲ್ಲ ಇರಲು ಮೂಡು ಕರೆಕ್ಟ್ ಬರೋದು ದಿಪ್ಪುನ ಬೆಳ್ಳಿಪಾಡಿ ಕೈಪ ಎ
ಚಾನ್ಸ್ಗಳೆಲ್ಲ ತೊಲ್ಲವೆ. ಹಲೋ ಹಲೋ ಬೆಳ್ಳುಪ್ಪಾಡಿ ಕೈಪ ಕೇಶವ ಮಂಕು ಭಂಡಾರನ ರಡನೆ ನಂಬರ್ದ ನಾವರ್ದಮಲ್ಲ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಂಕು ಭಂಡಾರನ ರಡ ನಂಬರ್ದ ನಾವರ್ದಮಲ್ಲ ಇರ್ಲು ಮೂಡದ ಕರೆಕ್ಟ್ ಬರೋದಿಪ್ಪಡ ಬೆಳ್ಳಿಪ್ಪಾಡಿ ಕೈಪ ಬಿ. ಅಡಿಗೆ ಸರಿ ಮಾಡ್ಕೊಡು ಅಡಿಗೆ ಅಡಿಗೆ ಸರಿ ಮಾಡ್ತಪ್ಪ ನೋಡು ಚಟ ಮಲ್ಪಡಬಲ್ಲಿ ಅಣ್ಣ ತಡ ಮಲ್ಪರಬಲ್ಲಿ ಒಂಚೂರು ಸಾಕಾರ ಕೊರಳು ಎತ್ತೆಲ್ಲ ನೀ ತಡ ಮಲ್ಪ ಸರಿ ಎತ್ತಾವು ಸರಿ ಪನೋಡಿರಿ ಹಲೋ ಹಲೋ ಬಿಡ್ತಾರೆ ಅವ್ರು ಎಲ್ಲಿ ಒಂಚೂರು ಬಿಡ್ಪಾವ ಅಡಿಗೆ ಸರಿ ಮಾಡಿ ಪೆರಾಡಿ ಯುವ ಬಾಂಧವರನ್ನ ನಾವರ್ದಮಲ್ಲ ಇರ್ಲು ಬಾಂಧವರನ್ನ ನಾವರ್ದಮಲ್ಲ ಜೊತೆ ಇರ್ಲು ಬೆಲೆ
ಕರ್ನಿರ ಬೈಲು ಮನೆ ಸೆಕೆತ್ ಸೆಡ್ರನ ಬಿ ಬಿ ಕರ್ನಿರ ಬೈಲು ಮನೆ ಸಾಕ್ಷಾತ್ ಶೆಟ್ರನ ಬಿ ಇರ್ಲು ಎರಡನೇ ನಂಬರ್ದ ಕರ್ನಿರೆ ಬೆಲೆ ಬೆಲೆ ಬೈಲು ಮನೆ ಬಿ. ಅಡಿಗೆ ಅಡಿಗೆ ಸಾನೂರು ಸುಂದರಕ್ಕೆ ಆಚಾರ್ಯನ ನಾಯಕಮಲ್ಲ ಸಾನೂರು ಸುಂದರ ಕೆ ಆಚಾರ್ಯನ ನಾವರದ ಮಲ್ಲರ್ಲು ಸಾನೂರು ಸುಂದರ ಕೆ ಆಚಾರ್ಯನು ಹಲೋ ಪಡ್ಡದ ಕ್ರೆಡಿಟ್ ಚಾನ್ಸ್ ಬಿಡೋಲ್ಯಾ ಬಿಡೋಲ್ಲತ್ತ ಅಣ್ಣ ನಿಗಳಂತೆ ಪಿರಬೋಲೆಗೆ ಮಂಜೊಟ್ಟಿ ರೀತಿನಾಗ್ಲಿ ಎದುರು ರೀತಿನಾಗ್ಲಿ. ಹಲೋ ಪಡ್ಡದ ಕ್ರೆಡಿಟ್ ನಂಬರ್ ಆಜಿ ಪಾಂಗಾಳ ಹಲೋ ಹಲೋ ಆ ಪಾಂಗಾಳದ ಬೇಕಾದ ಶಬ್ದ ಪಾಂಗಾಳ ಸದಾಡಿ ಪ್ರೇಮ ನಿಲಯ ನಿತೇಶ್ ಸಂಜೀವ ಶೆಟ್ಟಿ. ಹಾ ಸರಿ ಚಾನ್ಸ್ ಇರಲ್ಲ ಪಡ್ಡದ ಕರೆಕ್ಟ್. ಜತ್ತೆ ತಡ ಮಾಡಿ ಬಲ್ಲೆನ ಮತ್ತೆ ಸಾಕಾರ ಕೊರೋನಿಗ್ಲ ಹೆಚ್ಚ ಪುಟ್ಟ ಮಾಡಿ ಬರಬಲ್ಲಿ ವಿಭಾಗಗಳನ್ನ ನಾವರ್ಧಮಲ್ಲ ಚಾನ್ಸ್ ಬೆರಿಕಿನಿಗಳು ಕರಗಿಜ ಪಡ ತಯಾರಾದ ಬರೋಡು ತಡಮಲ್ ಪರಬಲ್ಲಿ ಉಡುತ್ತಾರೆ ಉಡುಪು ಬಣ್ಣಂಗೆ ಜತ್ತೆರ್ಲು ಉತ್ಕರ್ಷ ಪೂಜಾರನಾಗಿ ಉಡುಪಿ ಬಣ್ಣಂಜೆ ಉತ್ಕರ್ಷ್ ಪೂಜಾರನ ಎ ನಂಬರ್ ಆಜಿ ಪಡ್ಡದ ಕರೆಕ್ಟ್ ಚಾನ್ಸ್ ಆಗಲಿ. ಏರವ್ ಏರವ್ ಹಲೋ ಓ ಮಾವಿರ್ರೆ ಓ ಪನ್ನೆ ಬಿಡಲಿ ಚಾನ್ಸ್ ಬಿಡಲಿ ಓ ಓ ವ್ಯವಸ್ಥೆ ಹಾ ಮಜ್ಜಿಗೆ ವ್ಯವಸ್ಥೆ ಹಾ ಒಂದು ಪ್ಲಾಸ್ಟಿಕ್ ಕವರ್ಡ್ ಮಜ್ಜಿಗೆ ಉಂಡು ಇದೆ ಒಂದು 10-15 ಮಜ್ಜಿಗೆ ಪರ್ಪೇರಿ ಅಲ್ಲೇ ಪರ್ಪೇರಿ ತೊಟ್ಟೆ ತಿಕ್ಕಿನ ಮಾತ್ರ ದಕ್ಕೊಂದಿಲ್ಲ ಅಂಚವರ ಬಲ್ಲಿ ಬಲ್ಲಿ ಅತ್ತವು ಸ್ವಚ್ಛತೆ ನಮ್ಮ ಕೊಡು ಅದೇ ಒಂದು 10-15 ಕಡ ಪುಡ್ಲ ಅವ ಬಿಡ್ತಾರೆ ಚಾನ್ಸ್ ಇರ್ಲು ಪಾಂಗಾಳ ಪದಾಡಿ ಪ್ರೇಮ ನಿಲಯ ಹಾ ಪಾಂಗಾಳ ಸದಾಡಿ ಪ್ರೇಮ ನಿಲಯ ನಿತೇಶ್ ಸಂಜೀವ ಶೆಟ್ಟಣ ನಾವರ್ಧಮಲ ವಿಭಾಗದ ಚಾನ್ಸ್ ಇರಲು ಪಡ್ಡದ ಕರೆಕ್ಟ್ ಬರೋದಿಪ್ಪಡ ಪಾಂಗಾಳ 12.46 ಅತಿಥ್ ಮಿತ್ತಿರ ಹಾಕರಜ್ಜಿ ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಅಗ್ಡನ್ನ ನಾಯರ್ದಮಲ್ಲ ಒಂದನೇ ನಂಬರ್ದ ಚಾನ್ಸ್ ಅವರು ಪಡ್ಡದ ಕರೆಕ್ಟ್ ಉಳ್ಳೇರು ಕುಚ್ಚಾರು ಕೇಂಜ್ ಅಬ್ಬೆಟ್ಟು ಗೊತ್ತು ಸಾಯಿನಾಥ್ ಸೆಟ್ ನಾಯರ್ದಮಲ್ಲ ಒಂದನೇ ನಂಬರ್ ದೇರ್ಲು ಜತ್ತಿಯರ್ಲು ಹಾ ಕುತ್ಯಾರು ಕೇಂಜನ ಆನಂದ್ ಅಪ್ಪೆಟ್ಟು ಕುತ್ತು ಸೈನಸ್ ಶೆಟ್ಟರನಿಗೆ ಪ್ಲಾಸ್ಟಿಕ್ ಕವರ್ನ ಅಲ್ಪನೆ ಆಲೋಚನೆ ಮಲ್ಪಲಿ ಪ್ಲಾಸ್ಟಿಕ್ ದಕ್ಕರ ಬಲ್ಲಿ ಇದು ವ್ಯವಸ್ಥೆ ಮಲ್ಪೊಂಡ ದಾದನ ಪಡ ಪ್ಲಾಸ್ಟಿಕ್ ಒಂದೇ ಕಡೆ ನಾಶಿ ಬರ್ತಿಲಿ. ಹಲೋ ಆ ಮಂಜಟ್ಟು ಮಾತಂದು ಪೂರಬೋಡು ಎದುರು ನೋಡ್ತಿ ಮಂಜಟ್ಟು ಪೂರಬೋಡು ಉಡುಪಿ ಬಣ್ಣಂಗೆ ಉತ್ಕರ್ಷ ಪೂಜೆ ನಾಯರ್ದಮಲ್ಲ ರೆಡ್ಡಿ ನಂಬರ್ದ ಜತ್ತಿಯರ್ಲು ಉಡುಪಿ ಬಣ್ಣಂಜೆ ಉತ್ಕರ್ಷ್ ಪೂಜಾರನ ಎರಡನೇ ನಂಬರ್ದ ನಾವರ್ಧಮಲ ವಿಭಾಗದ ಜತ್ತಿಯರು ಎರ್ಮಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಅಗ್ಡನ್ನ ನಾಯರ್ದಮಲ್ಲ
ಒಂದನೇ ನಂಬರ್ದ ಚಾನ್ಸರ್ಲು ಪಡ್ಡದ ಕರೆಕ್ಟ್ ಒಳ್ಳೆರು ಹಾ ಹಲೋ ಮಂಜಾಡ ಪೇರ ಕಡಪೋಡು ಮುಳಿ ಇತರ ಇರ್ತಕ್ಕ మన పెరియారు బుడిపిజేరే మంజాడ పేరంత మండ ఉంత ಗೊತ್ತು ಇವರು ಬಾರ್ಮನ್ ಹಾಕಿ ಇದು ಇರಬೇಕು ಕುತ್ಯಾರು ಕೆಂಜ ಅಬ್ಬೆಟ್ಟ ಗೊತ್ತು ಬಿ ಕುತ್ಯಾರು ಬಿ ಕೇಂಜ ಅಬ್ಬೆಟ್ಟು ಗುತ್ತು ಸಾಯಿನಾಥ್ ಶೆಟ್ಟರ್ನ 2ನೇ ನಂಬರ್ದ ಜತ್ತಿಯರ್ಲು ದಯದೀದ ಮಂಜೊಟ್ಟಿ ಇತ್ತನಾಗಲ ಒಂಜಿ ಸೂಚನೆ ಕೊರುಂದಲ್ಲ ನನಗೆ ದಯದೀದ ಪಿರೋತೋಡು ಅವು ವಿಷಯ ಸಸ್ಯರೇ ಗೊತ್ತಣ್ಣ ಎರ್ಲು ಬಣ್ಣ ಹಾಕಿ ಎದುರು ಎದುರು ಬರ್ಪಣ ಏನೋ ಕೋಡು ಅಂದ್ ಎರ್ಲು ಬರ್ಪತ್ತ ಮಂಜೊಟ್ಟಿ ಸೀದಾ ಬರಡೆ ಮತ್ತೆ ಅಲೆ ಖಾಲಿ ಅಂಡು ಎರ್ಲ ನಾನು ತಲೆ ಕೀಡೆ ಬರ್ಬಿಡು ಮೂಲಿ ಕೇಳೊಂದು ರೆಗ್ಯುಲರ್ 10-15 ಕಡಪಡ್ಲೆ ಬಂದದು ಅಂದಪ್ಪ ಮಸ್ತ್ ಜನ ಕೇರ್ನಾಗ ತಾಡ ಇನ್ನು ಆತಾ ಹಲೋ ಅಣ್ಣ ಗೇಟ್ ಇದೆ ಹಲೋ ಗೇಟ್ ಹಾಕ್ಲಿ ಕರೆ ದೆತ್ತಿದೆ ಆ ಇರ್ತಕ್ಕಲ್ಲ ಚೀಟಿ ಬರೋದು ಕಡಪಡಿ ಅರ್ನಲ್ಲ ಅವನಿಗೆ ಹಾಕಲಿ ಹೂ ಕರೆ ನಿಮಗೆ ನಿಂಪಿಲ್ಲ ಇರಲಿ ಈ ಮೇಗೆ ಕಡಪಡ್ಲಿ ಪಡ್ಡದ ಕರೆ ಅಥವಾ ಪಡ್ಡದ ಕರೆ ಕೇಳಲು ಮುಡೇದ ಕರೆಕ್ಕೆ ಬರೋಡು ಆ ವ್ಯವಸ್ಥೆ ಮಾಡ್ಬೇಡ ನಿಮಗೆ ಅಲ್ಪ ಅಂತೇಳಿ ಸಾಕಾರಗಳು ಮಾನಿಸಾಗ ಹೊಸ ಮನೆ ಉಮೇಶ್ ಮಹಾಬಲ್ ಶೆಟ್ಟರ್ನ ನಾಯರ್ದ ಮಲ್ಲ ಜತ್ತಿಯರ್ಲು ಮಾಣಿಸಾಗು ಹೊಸ ಮನೆ ಉಮೇಶ್ ಮಾಬಲ್ ಶೆಟ್ಟರ್ನ ನಾವರ್ದ ಮಲ್ಲ ವಿಭಾಗದ ಜತ್ತಿಯರ್ಲು 3ನೇ ಕರೆಕ್ಟ್ ಬರುಂದಿಪ್ಪಣ ಮಾಣಿಸಾಗು ಹೊಸ ಮನೆ ಏನ್ಮಾಡು ಡಾಕ್ಟರ್ ಚಿಂತನ್ ರೋಹಿತ್ ನಾಯರ್ದ ಮಲ್ಲ ಒಂಜೊಂದು ಚಾನ್ಸರ್ಲು ಪಡ್ಡದ ಕರೆಕ್ಟ್ ಮುಡೇದ ಕರೆಕ್ಟ್ ಆದಿ ಉಡುಪಿ ಕೊಡಂಕೂರು ಗಣೇಶ್ ಸುವರ್ಣ ನಾಯರ್ದ ಮಲ್ಲ ಚಾನ್ಸರ್ಲು ಮುಡೇದ ಕರೆಕ್ಟ್ ಮೂಡದ ಕರೆಕ್ಟ್ ತಯಾರಾವುದಿಲ್ಲ ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಅಗ್ರನ್ನ ನಾಯರ್ದ ಮಲ್ಲ ಒಂಜ ನಂಬರ್ದ ಚಾನ್ಸರ್ಲು ಪಡ್ಡಾಯ್ದ ಕರೆಕ್ಟ್ ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಅಗ್ರನ್ನ ಒಂಜನ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸರ್ಲು ಎರ್ಮಾಲ್ ಎ ಆದಿ ಉಡುಪಿ ಕೊಡಂಕೂರು ಸರಿ ಆದಿ ಉಡುಪಿ ಕೊಡಂಕೂರು ಗಣೇಶ್ ಸುವರ್ಣ ನಾಯರ್ದ ಮಲ್ಲ ಚಾನ್ಸರ್ಲು ಮುಡೇದ ಕರೆಕ್ಟ್ ಪಡ್ಡದ ಕರೆಕ್ಟ್ ಇರ್ ಬರ್ತಾರಣ್ಣ ಪಳ್ಳಿಕಂಬಳ ಕೋಡಿ ವಿಶಾಲ ರತ್ನಾಕರ ಸೆಟಲ್ ನಾಯರ್ದ ಮಲ್ಲ ಚಾನ್ಸರ್ಲು ಪಡ್ಡದ ಕರೆಕ್ಟ್ ಸಚ್ಯರ ನಾವರ್ದ ಮಲ್ಲ ಚಾನ್ಸ್ ಬೇರೆಕ್ ಬಳುದ ಮಲ್ಲ ವಿಭಾಗದಾಗಲಿ ಕರೆಗೆ ಜಪ್ಪಾರ ಎರ್ಲೇನ್ ತಯಾರು ಮಲ್ತಂದು ನಿಂಗೆ ಮಂಜೊಟ್ಟಿ ಡಿಪೋಡರ್ನ ಪಡ್ಡದಾಗ ರೇಟ್ ಏರುಲ್ಲೇರಿ ಚಾನ್ಸ್ ಗಿಡಿ ಅವರ ಪಡ್ಡಾಯ್ದ ಕರೆಕ್ಟ್ ಪಳ್ಳಿಕಂಬಳ ಕೋಡಿ ವಿಶಾಲ ರತ್ನಾಕರ ಶೆಟ್ಟರ್ನ ನಾವರ್ದ ಮಲ್ಲ ಚಾನ್ಸರ್ಲು ಪಡ್ಡಾಯ್ದ ಕರೆಕ್ಟ್ ಬರ್ತಾರೆ ಪಳ್ಳಿಕಂಬಳ ಕೋಡಿ ವಿಶಾಲ ರತ್ನಾಕರ ಶೆಟ್ಟರ್ನ ನಾವರ್ದ ಮಲ್ಲ ವಿಭಾಗದ ಚಾನ್ಸರ್ಲು ಪಳ್ಳಿಕಂಬಳ ಕೋಡಿ ವಿಶಾಲ ರತ್ನಾಕರ ಶೆಟ್ಟರ್ನ ನಾವರ್ದ ಮಲ್ಲ ಚಾನ್ಸ್ ತೆರಲು
ಪಡ್ಡದ ಕರೆಕ್ಟ್ ಬರೋದಿಪ್ಪಡ ಪಳ್ಳಿ ಕಂಬಳಕೋಡಿ 14.12. ಇರೋನು ಬಾಣಿಲ್ಲ ಬಾಡ ಪೂಜಾರನ ಉಜಿನ ನಂಬರ್ ನಾವರ್ದ ಚಾನ್ಸ್ ಹೇಳಿ ಪಡ್ಡಾಯದ ಕರೆಕ್ಟ್. ಆದಿ ಉಡುಪಿ ಕೊಡಂಕೂರು ಗಣೇಶ್ ಸುವರ್ಣ ನಾವರ್ದ ಮಲ್ಲ ಚಾನ್ಸ್ ಹೇಳು. ಆದಿ ಉಡುಪಿ ಕೊಡಂಕೂರು ಗಣೇಶ್ ಮೂಡದ ಕರೆಕ್ಟ್ ಬರೋದಿಪ್ಪಡ ಆದಿ ಉಡುಪಿ ಕೊಡಂಕೂರು ಗಣೇಶ್ ಸುವರ್ಣರ್ನ 13.43. ದಾಯಿ ಮಿತ್ತು ಬತ್ತೆ ನಡೆದ್ಬೇಕು ಹಾಕೊಡು ಅವು ಎರ್ಲು ಪಿರ ತಿರ್ಗೊಂಡು ಬರೋದಿಲ್ಲ. ಹಲೋ ಹೆಸರೇ ಮಂಜು ಹಿಡಿತ ಒಂಚೂರು ಹೇಳ್ತಾಳು ಅಂದ್ರೆ ಮೂರು ಏನೇ ಗೊತ್ತೇ ಎಲ್ಲೇನು ಬಿಡ್ಬಿದ್ದೀರಿ ಎರ್ಲಿನ ಯಜಮಾನ ಆಕ್ಷೇಪ ಉಂಟು ಎರ್ಲು ಪಾರ್ನ ಬತ್ತ ಪೂರ ಕರೆಗೆ ಬರಬ ಅಲ್ಲ ಬಲೆ ಮೊಡನ ಕರೆಗೆ ಬಲೆ ಎರ್ಮತ್ತೋಣಿ ಅಲ್ಲ ಬಲೆ ಮೂಡನ ಕರೆಗೆ ಎರ್ಮತ್ತೋಣಿ ಇರೋನು ಪಾಣಿಯ ಬಾಳ ಮುಗಿಯೋಣ ಒಂದನೇ ನಂಬರ್ ನಾಮರ್ದ ಚಾನ್ಸ್ ಹೇಳು. ಬಾಡ ಪೂಜಾರನ ಉಜನ ನಾಮರ್ದ ನಾವರ್ದ ಮಲ್ಲ ಚಾನ್ಸ್ ಸೇರ್ಲು. ಪಡ್ಡದ ಕರೆಕ್ಟ್ ಬರೋದಿಪ್ಪಡ ಇರುವೈಲ್ ಪಾನಿಲ ಎ 12.48. ಬೈಂದೂರು ದಿವಸ ಶ್ರೇಯಸ್ ನಾರಾಯಣ ದೇವಾಡಿಗೆ ನಾನು ಅವರ ಮಲ್ಲ ಚಾನ್ಸ್ ಹೇಳಿ ಪಡ್ಡಾದ ಕರೆಕ್ಟ್. ಹಲೋ ಹೊಸರೆ ಇದು ಬಾರಿ ಮಲ್ಲ ಸಂಗತಿ ಅನ್ನತಿ ಇದು ಮಟ್ಟ ನಾ ಬಲ್ಲದೆಲ್ಲಿರ್ನಾಗಲಿ ನಾವರ್ದೆಲ್ಲಿರ್ನಾಗಲಿ ರಡ್ಡ ಕರೆಕ್ಟ್ ಚಾನ್ಸ್ ಬರ್ತಾರೆ. ಒಂದು ಮಾತ ನಾವರ್ದ ಮಲ್ಲ ಒಂದೇ ಕರೆ ಅವ್ರ ಬಂದು ನಾಪಂಡು ದಾದೆ ಮಾತ ಕನ್ನಡ ಇಲ್ಲಿ ಬರಲಾಗ್ತದೆ ಮಾತು. ಬೈಂದೂರು ದಿಶಾ ಶ್ರೇಯಸ್ ನಾರಾಯಣ ದೇವಾಡಿಗೆ ನಾನು ಅವರ ಮಲ್ಲ ಚಾನ್ಸ್ ಹೇಳು. ಬೈಂದೂರು ದಿಶಾ ಶ್ರೇಯಸ್ ನಾರಾಯಣ ದೇವಾಡಿಗರ ನಾವರ್ದ ಮಲ್ಲ ಚಾನ್ಸ್ ಸೇರ್ಲು. ಬೈಂದೂರು 12.34. ಹಲೋ ಒಂದು ಮಲ್ಲ ಕಥೆನೇ ಅಂದತಿ ಒಂದು ದಾದ ಮಾತೆಲ್ಲ ಒಂದೇ ಕರೆಕ್ಟ್ ಚಾನ್ಸ್ ಗಿಡ ಬಂದು ಕೊಂಚ ಅರ್ಥ ಒಂದು ದಾದ ಒಂದು ಒಂದೇ ಕಂಪ್ಲೇಂಟ್ ರೆಡ್ ಮಾತ ಕಂಪ್ಲೇಂಟ್ ಒಂದೇ ಕ್ರಮ ಕೊಂಚ ಅರ್ಥ ಉಂಟು ಕಂಬಳದ ವ್ಯವಸ್ಥೆ ಆಗಲಿ ಉಲ್ಲೇರ್ ಮಲ್ಪ ಎರ್ಲಿ ನಗಲು ಬರೋದಿಲ್ಲ ಏ ಬಿತ್ತನಾಗಲಿ ಒಂದು ಕರೆಕ್ಟ್ ಆ ಕರೆಕ್ಟ್ ಒಂದು ಈ ಕರೆಕ್ಟ್ ಗಿಡ ಹೊಡತ್ತೆ ಬೊಕ್ಕದಾಗಲಿ ಚೀಟಿ ಉಲೇ ಬಿಡತ್ತೆ. ಆ ಚೀಟಿದ ಪ್ರಕಾರ ಬಾದ ಆ ಕರೆ ತಿಕ್ಕನ ಆ ಕರೆ ಟೇರ್ಲೇನ್ ಗಿಡ ಅವರು ಹಲೋ
ಇನ್ನಿತ ಈ ಕಂಬಳದ ಕೂಟೋಗು ಈ ಪೊರ್ತುಡು ವೇದಿಕೆಡೆ ನಮ್ಮಡಪ್ಪ ಜೊತೆಯ ಒಂದು ಪಂಚನೆ ಬಿನ್ನೆರೆ ದಕ್ಷಿಣ ಕನ್ನಡ ಸಹಕಾರಿ ಹಾಲು ಉತ್ಪಾದಕರ ಒಕ್ಕೂಟ ನಿಯಮಿತ ಮಂಗಳೂರದ ನಿರ್ದೇಶಕರಾದ ಪಂಚನ ಗೌರವಾನ್ವಿತ ಬೋಳ ಸದಾಶಿವ ಶೆಟ್ಟರ್ ವೇದಿಕೆಡೆ ಉಪಸ್ಥಿತರಾದುಲ್ಲರು ಅರಣ್ಯ ಸೇರಿದ ಸಮಸ್ತ ಬಂಧುಲ ಪರವಾದ ಇನ್ನಿತ ಕಾರ್ಯಕ್ರಮಕ್ಕೆ ಮೋಕೆಡೆ ಎದುಕೊಂದುಲ್ಲ ಶ್ರೀಯುತರಿಗೆ ಕಡಪಾಡಿ ಬೀಡು ಶ್ರೀ ಗೋವಿಂದದಾಸ್ ಶೆಟ್ರಿ ಗೌರವದ ಶಾಲನ್ನು ಪಾಡ್ದು ಲೇಸಿಗೆ ಎದುಕೊಂಡು ಪಂಡದೆ ಭಿನ್ನಾಯ ಮತ್ತೊಂದಲ್ಲ 20 ಪಾಣಿಗಳ ಬಾಡ ಪೂಜಾರ್ನ 2 ನಂಬರ್ ಅವರದ ಮೇಲೆ ಚಾನ್ಸ್ ಪಟ್ಟಾಯ್ದ ಕರೆಕ್ಟ್ ಅಂಚನೆ ಈ ಪುರ್ತೂರು ನಮ್ಮಡಪ್ಪ 20 ಪಾಣಿಗಳ ಬಾಡ ಪೂಜಾರನ್ನ 2 ನಂಬರ್ ಅವರದ ಮೇಲೆ ಚಾನ್ಸ್ ಸೇರ್ಲು 20 ಪಾಣಿಲ ಬಾಡ ಪೂಜಾರನ್ನ 2 ನಂಬರ್ ಅವರದ ಮೇಲೆ ಚಾನ್ಸ್ ಸೇರ್ಲು ಪಡ್ಡಾಯ್ದ ಕರೆಕ್ಟ್ ಬರೆದು ಪಡ 20 ಪಾಣಿಲ ಬಿ 12.19 ಅಂಚನೆ ಈ ಪೊರ್ತೂರು ನಮ್ಮಡಪ್ಪ ಜೊತೆ ಒಂದಿಪ್ಪು ಅಂಚನ ಎಲ್ಲರೂ ಗೊತ್ತು ಪ್ರಫುಲ್ಲ ಶೆಟ್ಟರಿಗಳ ಸೇರಿದ ಸಮಸ್ತ ಬಂಧುಲ ಪರವಾದ ಕಾರ್ಯಕ್ರಮಕ್ಕೆ ಮೋಕೆಡಿ ಎದುಕೊಂದಿಲ್ಲ ಪಳ್ಳಿ ದೊಡ್ಡ ಮನೆ ಶೇಖರ್ ಶೆಟ್ಟರ್ನ ಅವರದ ಮೇಲೆ ಚಾನ್ಸ್ ಪಟ್ಟಾಯ್ದ ಕರೆಕ್ಟ್ ಶಾಸ್ತಾನ ಪಾಂಡೇಶ್ವರ ಗಣೇಶ್ ಪೂಜಾರಿನ ಅವರದ ಮೇಲೆ ಚಾನ್ಸ್ ಮೂಡಾದ ಕರೆಕ್ಟ್ ಶಾಸ್ತಾನ ಪಾಂಡೇಶ್ವರ ಗಣೇಶ್ ಪೂಜಾರಿನ ನವರದ ಮಲ ವಿಭಾಗದ ಚಾನ್ಸ್ ಇರಲು ಶಾಸ್ತಾನ ಪಾಂಡೇಶ್ವರ ಗಣೇಶ್ ಪೂಜಾರಿನ ನಾವರದ ಮಲ್ಲ ವಿಭಾಗದ ಚಾನ್ಸ್ ಸೇರಲು ಪಡ್ಡೇದ ಕರೆಕ್ಟ್ ಬರೋದು ಪಡ ಶಾಸ್ತಾನ ಪಾಂಡೇಶ್ವರ ಗಣೇಶ್ ಪೂಜಾರ್ಯನ 13.81 13.87 ಪಳ್ಳಿ ದೊಡ್ಡ ಮನೆ ಶೇಖರ್ ಶೆಟ್ಟರ್ನ ನವರದ ಮಲ ಚಾನ್ಸ್ ಇರಲು ಪಳ್ಳಿ ದೊಡ್ಡ ಮನೆ ಶೇಖರ್ ಶೆಟ್ಟರ್ನ ನಾವರದ ಮಲ್ಲ ವಿಭಾಗದ ಚಾನ್ಸ್ ಸೇರಲು ಪಡ್ಡೇದ ಕರೆಕ್ಟ್ ಬರೋದು ಪಡ ಪಳ್ಳಿ ದೊಡ್ಡ ಮನೆ 13.11 ಕೋಟಪಡುಕೆರೆ ದಿವಂಗತ ಶೀನ ಪೂಜಾರಿನ ನವರದ ಮನೆ ಚಾನ್ಸ್ ಮೂಡಾದ ಕರೆಕ್ಟ್ ಮೂಳೂರು ಕೋಯಿಲು ಮನೆ ಇಸ್ಮಾಯಿಲ್ರನ್ನ ನವರದ ಮನೆ ಚಾನ್ಸ್ ಪಡೆದ ಕರೆಕ್ಟ್ ಬಿತ್ತರಿ ಕೋಟಪಡುಕೆರೆ ದಿವಂಗತ ಶೀನ ಪೂಜಾರಿನ ನವರದ ಮನೆ ಚಾನ್ಸ್ ಇರಲು ಕೋಟೆ ಪಡುಕರೆ ದಿವಂಗತ ಶೀನ ಪೂಜಾರಿ ಇಲ್ಲದ ನವರದ ಮಲ್ಲ ಚಾನ್ಸ್ ಇರಲು ಮೂಡದ ಕರೆಕ್ಟ್ ಬರೋದು ಪಡ ಕೋಟ ಪಡುಕೆರೆ 13.80 ಬಲೆ ಮೂಡದ ಕರೆಗೆ ಎಲ್ಲತ್ತೇನೆ ಬಲ್ಲೆ ಏರ್ ಮೂಳೂರು ಕೋಯಿಲು ಮನೆ ಇಸ್ಮಾಯಿಲ್ರನ್ನ ನವರದ ಮನೆ ಚಾನ್ಸ್ ಇರಲು ಮೂಳೂರು ಕೊಯ್ಲು ಮನೆ ಇಸ್ಮಾಯಿಲ್ರನ್ನ ನಾವರದ ಮಲ್ಲ ಚಾನ್ಸ್ ಸೇರ್ಲು ಪಡು ಕರೆಕ್ಟ್ ಬರೋದು ಪಡ ಮೂಳೂರು ಕೊಯ್ಲು ಮನೆ 13.03 ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟರ್ನ ನವರದ ಮನೆ ಚಾನ್ಸ್ ಪಡ್ಡಾಯ್ದ ಕರೆಕ್ಟ್ ಬಲೆ ಹಲೋ ಓ ಸರ್ ಓ ಒಂಜಿ 10 ಮಿನಿಟ್ ಚಾನ್ಸ್ ಮುಗಿಯುಂಡು ಹಾ అయితే ಬೆರಕೆ ಬಲ್ಲದ ಮಲ್ಲ ತಯಾರಾದ ಬರೋಡು ಎಕಡದ ಪಕ್ಕ ಪಡೊಂದುಂಡು ಓ ಎಕಡದ ಪಕ್ಕ ನಮ್ಮ ಪನ್ನೊಂದುಲ್ಲ ಅಂದು ನಾವೆಡ್ದ ಮಲ್ಲ ಚಾನ್ಸ್ ಬೇರಿಕ್ ಬಲದ ಮಲ್ಲ ವಿಭಾಗದಾಗಲಿ ಕಟ್ಟಿದ ತಯಾರಾದ ಬರೋಡನ್ನ ಉಭಯ ಕಾರಣಕ್ಕೂ ತಡಮಲ್ಪರ ಬಲ್ಲಿ ಕರೆ ಕಾಳಿದೀಪ ನಂಚಿನ ಪ್ರಮೇಯ ಅವರ ಬಲ್ಲಿ ನಿಖಿಲ ಸಹಕಾರ ಬೋರ್ಡು ನಾವೆಡ್ದ ಮಲ್ಲ ಚಾನ್ಸ್ ಬೇರಿಕ್ ನಿಖಿಲ ತಯಾರಾದ ಮಂಜೊಟ್ಟಿ ಡಿಪ್ಪೋಡು ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟರ್ನ ನಾವರದ ಮಲ್ಲ ವಿಭಾಗದ ಚಾನ್ಸ್ ಇರಲು ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟರ್ನ ನಾವರದ ಮಲ್ಲ ಚಾನ್ಸ್ ಇರಲು
ಉಡುಪಿ ಬೈಲೂರು ಸದಾನಂದ ಶೆಟ್ರನ್ 13:39. ಪೆರಾಡಿ ಯುವ ಬಾಂಧವರ ನಾವರದ ಮಲ್ಲ ಚಾನ್ಸ್ ಇರಲು ಪೆರಾಡಿ ಯುವ ಬಾಂಧವರನ್ನ ನಾವರದ ಮಲ್ಲ ಚಾನ್ಸ್ ಇರಲು ಮೂಡದ ಕರೆಕ್ಟ್ ಬರಂದು ಬಿಡ ಪೆರಾಡಿ ಯುವ ಬಾಂಧವರನ್ನ 13.34. ಮಲ್ತಾರ್ಥ దాని ఎరువు ముందు బతుంది ఎర్మాల్ డాక్టర్ చింతన్ రోహిత్ ಹೆಗಡೆ ರಡ ನಂಬರ್ದ ಮಲ್ಲ ಚಾನ್ಸಲ್ ಮೂಡಾಯ್ದ ಕರೆಕ್ಟ್. ಎರ್ಮಾಳ ಪುಚ್ಚೊಟ್ಟಬೇಡು ಬಾಲಚಂದ್ರ ಲೋಕೈಶಟರ ವಜನೆ ನಂಬರ್ದ ಮಲ್ಲ ಚಾನ್ಸಲ್ ಪಡ್ಡಾಯ್ದ ಕರೆಕ್ಟ್. ಎರ್ಮಾಳ್ ಡಾಕ್ಟರ್ చింతన్ రోహిత్ ಹೆಗಡೆ ರಡ ನಂಬರ್ದ ಮಲ್ಲ ಚಾನ್ಸಲ್ ಮೂಡಾಯ್ದ ಕರೆಕ್ಟ್. ನೇರ ಬಗರ್ಲಿ ಎರ್ಮಾಳ ಪುಚ್ಚೊಟ್ಟಬೇಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ಟರ ವಜನೆ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ಇರಲು ಎರ್ಮಾಳ್ ಪುಚ್ಚಟ್ಟು ಬೀಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ಟನ ವಜನೆ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ಇರಲು ಎರ್ಮಾಳ್ ಪುಚ್ಚಟ್ಟು ಬೀಡು 12.65. ಹಲೋ ಓ ಚಾನ್ಸ್ ಎಲ್ಲ ಬಿಡಲತ್ತಿ ಬಿಡ್ಕೊಳ್ಳಿ ಹಾಂ ಅತ್ತತ್ತು ಮುಲ್ ಎರು ಒಂಜಿ ಪಿರ ಬರ್ತದೆ ಮುಲ್ ಕೇಂದ್ರ ಉಂಡಿರಿ ಬಿಡ್ಕೊಳ್ಳಿ ಎರ್ಮಾಳ್ ಡಾಕ್ಟರ್ చింతన్ రోహిత్ ಹೆಗಡೆ ರಡನೆ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ಇರಲು ಎರ್ಮಾಳ್ ಡಾಕ್ಟರ್ చింతన్ రోహిత్ ಹೆಗಡೆ ರಡ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ಇರಲು 3 ಕರೆಕ್ಟ್ ಬರೋದು ಪಡ ಎರ್ಮಾಳ್ ಬಿ 12.75. ಎರ್ಮಾಳ ಪುಚ್ಚೊಟ್ಟಬೇಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ಟನ ರಡ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ಪಡ್ಡಾಯ್ದ ಕರೆಕ್ಟ್. ಎರ್ಮಾಳ ಪುಚ್ಚೊಟ್ಟಬೇಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ಟನ ರಡನೆ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ಇರಲು ಎರ್ಮಾಳ್ ಪಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ಟರ್ನ ರಡ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ಇರಲು ಪಡ್ಡದ ಕರೆಕ್ಟ್ ಬರೋದು ಪಣ ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಿ 12.95.
ಹಲೋ ಓ ಇತಿಹಾಸ ಪ್ರಸಿದ್ಧ ಬೈನ ಕಟಪಾಡಿ ಬೀಡುದ ಮೂಡುಪಡು ಜೋಡುಕರೆ ಕಂಬಳಕೂಟದ ಹಿರಿಯ ತೀರ್ಪುಗಾರರು ಹಾಂ ಶಾರದಾ ವಿದ್ಯಾಲಯದ ದೈಹಿಕ ಶಿಕ್ಷಣ ಶಿಕ್ಷಕರು ಶಿಕ್ಷಣ ನಿರ್ದೇಶಕರಲಾದಿಪ್ಪುನಂಚಿನ ಗೌರವಾನ್ವಿತ ಮುಗೇರೋಡಿ ಸುಧಾಕರ್ ಶೆಟ್ಟಿ ಈ ಪುರ್ತೂರು ಬತ್ತದ ನಮಡಪ್ಪ ಜೊತೆ ಆತರು ಕಂಬಳ ಸುಧಾರಿಕೆಗೆ ಬತ್ತನಂಚಿನ ಸುಧಾಕರ್ ಶೆಟ್ಟಿನ ಸೇರಿದ ಸಮಸ್ತ ಬಂಧುಲ ಪರವಾದ ಕಾರ್ಯಕ್ರಮಕ್ಕೆ ಮೋಕೆಡೆದುಕೊಂದುಲ್ಲ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರ ನಡ ನವರದ ಮಲ್ಲ ಚಾನ್ಸ್ ಪಡ್ಡಾಯ್ದ ಕರೆಕ್ಟ್ ಬಿ ಆತೆ ಅನ್ನ ಉಡುಪಿ ಬನ್ನಂಜೆ ಉತ್ಕರ್ಷ್ ಪೂಜಾರನ ರಡ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ಮೂಡಾಯ್ದ ಕರೆಕ್ಟ್ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರನ ರಡನೇ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ಪಡ್ಡಾಯ್ದ ಕರೆಕ್ಟ್ ಹಲೋ ಓ ಈ ಕಂಬಳದ ಸಭಾ ವೇದಿಕೆ ಹಾ. ಈ ಪುರ್ತೂರು ನಮಡಪ್ಪ ಜೊತೆ ಒಂದು ಉಡುಪಿ ಲಯನ್ಸ್ ಕ್ಲಬ್ದ ಅಧ್ಯಕ್ಷರು ಗೌರವಾನ್ವಿತ ಲಯನ್ಸ್ ವಿಠಲ್ ಪೈಕಳು ವೇದಿಕೆಗೆ ಉಪಸ್ಥಿತರಾದುಲೇರು ಅರಣ್ಯ ಸೇರಿದ ಸಮಸ್ತ ಬಂಧುಲ ಪರ್ವದ ಕಾರ್ಯಕ್ರಮಕ್ಕೆ ಮೋಕೆಡೆದುಕೊಂದುಲೆ ಶಿವತರಿಗೆ ಕಡಪಾಡಿ ಬೀಡು ಶ್ರೀ ಗೋವಿಂದ ದಾಸ್ ಶೆಟ್ರಿ ಗೌರವದ ಶಾಲನ್ನು ಪಾಡದಲ್ಲಿ ಎಸೆ ಗೆದ್ದುಕೊಂಡು ಪಂಪಂಚಿನ ವಿನಂತಿ ಮಲ್ತೊಂದುಲೆ ಉಡುಪಿ ಬನ್ನಂಜೆ ಉತ್ಕರ್ಷ ಪೂಜಾರನ ರಡನೇ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ತರಲು ಉಡುಪಿ ಬನ್ನಂಜನೆ ಅನ್ನ ಉಡುಪಿ ಬನ್ನಂಜದ ನಾವರ್ದ ಮಲ್ಲ ಚಾನ್ಸ್ ಬಿ 14.26 ಬೆಳ್ಳೂರು ಮಠ ಸ್ವಸ್ತಿ ಪ್ರಸಾದ್ ಶೆಟ್ಟರ್ನ ನಾವರ್ದ ಮಲ್ಲ ಚಾನ್ಸ್ ಮೂಡಾಯ್ದ ಕರೆಕ್ಟ್ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಂಕು ಬಂಡಾರನ ರಡನೇ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ತರಲು ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ರಡನ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ಸೇರ್ಲು ಪಡ್ಯದ ಕರೆಕ್ಟ್ ಬರೆದು ಪಡ ಬೆಳ್ಳಿಪ್ಪಾಡಿ ಕೈಪ ಬಿ 13:33 ಹಲೋ ಓ ಬಲ್ಲದ ಇಲ್ಲಿ ಒಂದು ಚಾನ್ಸ್ ಉರಿದನತೆ ಕಡೆ ರಡ್ಡ ಜಾತ್ರೆ ಚಾನ್ಸ್ ಬಾಕಿ ಆಗೈತೆ ಅಂದಾಗ್ಲೇ ಬುಡ್ಪಲ್ಲಿ ನಾನು ಇದು ಬಿಡ್ತಾರೆ ಹಾ ಶಿರ್ತಾಡಿ ಕಡಾರಿ ದರ್ಖಾಸು ಬಿಡ್ತಾರೆ ಏರು ಕಡಾರಿ ದರ್ಖಾಸು ಮನೆ ಅಶೋಕ್ ಆಚಾರ್ಯನ ಬಲದಲ್ಲಿ ಚಾನ್ಸ್ ತರಲು ಕಡಾರಿ ದರ್ಖಾಸು ಮನೆ ಅಶೋಕ್ ಆಚಾರ್ಯರನ್ನ ಬಲದಲ್ಲಿ ಎಲ್ಲಿ ವಿಭಾಗದ ಚಾನ್ಸರ್ ಕಡಾರಿ ದರ್ಖಾಸು ಮನೆ ಅಶೋಕ್ ಆಚಾರ್ಯನ ಬಲದಲ್ಲಿ ಚಾನ್ಸರ್ 15.36 ಬೆಳ್ಳೂರು ಮಠ ಸ್ವಸ್ತಿ ಪ್ರಸಾದ್ ಶೆಟ್ಟರ್ನ ನಾವರ್ದ ಮಲ್ಲ ಚಾನ್ಸ್ ತರಲು ಬೊಲ್ಲೂರು ಮಠ ಸ್ವಸ್ತಿ ಬೊಲ್ಲೂರು ಮಠ ಬೋಳದ ಗೊತ್ತು ಜಗದೀಶ್ ಶೆಟ್ಟರ್ನ ಒಂಜನೇ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ಪಡ್ಡಾಯ್ದ ಕರೆಕ್ಟ್ ಹಾ ನಿಖಿಲ್ ಪೋಲೆ ಚಾನ್ಸ್ ಗಿಡಿ ಅವರು K20 AA 3468 ನಂಬರ್ದೊಂದು ರಿಕ್ಷಾ ಐತೆ ಜೊತೆ ಕೊಡೊಂಜಿ ರಿಕ್ಷಾ K20 AA 5468 ನಂಬರ್ದ ರಡ್ಡು ರಿಕ್ಷಾ ನಲ್ಪಡ್ದೆ ಪೊಣ್ಣಿಗ್ಲಿ ಬಾರಡಿ ಪ್ರಶಾಂತರಿ ತರಕ ಬರೋಡು ರಿಕ್ಷಾ ತೆಪ್ಪರೋಣ ಅತ್ತ ಬಾರಡಿ ಪ್ರಶಾಂತರು ಎರಗಿಡವರ ಹಾ
ಕುತ್ತಾರು ಕೆಂಜ ಅಬ್ಬೆಟ್ಟು ಗೊತ್ತು ಸಾಯಿನಾಥ್ ಶೆಟ್ಟರ್ನ ರಡನ್ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ಮುಡಾಯ್ದ ಕರೆಕ್ಟ್. ಕುತ್ಯಾರು ಕೇಂಜ ಅಬ್ಬೆಟ್ಟು ಗುತ್ತು ಸಾಯಿನಾಥ ಶೆಟ್ಟನೆ ಒಂಜಿನ ನಂಬರ್ದಿರ್ಲು. ಮುಪ್ಪ ಜೊತೆ ನಾವಿರ್ದ ಮಲ್ಲ ವಿಭಾಗಡು, 83 ಜೊತೆ ನಾವಿರ್ದ ಎಲ್ಲಿ ವಿಭಾಗಡು, 21 ಜೊತೆ ಬಲ್ಲುದ ಎಲ್ಲಿ ವಿಭಾಗಡು, 134 ಜೊತೆ ಇತನೆಟ ಈ ವರ್ಷದ ಮೂಡು ಪಡು ಜೋಡುಕರೆ ಕಂಬಳ ಗುಟ್ಟ ಕಟ್ಪಾಡಿ ಬಿಡುದ ಕೂಟೋಡು ಭಾಗವಹಿಸನ ಇರ್ಲಿನ ಸಂಖ್ಯೆ. ಬಲ್ಲುದ ಮಲ್ಲ ವಿಭಾಗದ ಇರ್ಲಿನ ಯಜಮಾನರಾಗಲು ದಯತಿದ್ದು ಗಮನಿಸೋಣ. ಬಲ್ಲುದ ಮಲ್ಲ ವಿಭಾಗದ ಏರ್ಲಿನ ಯಜಮಾನರಾಗಲು ನಾವಿರ್ದ ಮಲ್ಲ ಚಾನ್ಸ್ ಬೇರಿಕೆ ಬಲ್ಲುದ ಮಲ್ಲ ವಿಭಾಗದ ಇರ್ಲಿನಗಳು ಕರೆಕ್ಕೆ ಜಪ್ಪರ ತಯಾರಾದ ಬರೋದು ಪಂತ ಏರ್ನಲ್ಲ ಕುತ್ತಾರು ಕೆಂಜ ಅಬ್ಬೆಟ್ಟು ಗೊತ್ತು ಸಾಯಿನಾಥ್ ಶೆಟ್ಟರ್ನ ರಡನೇ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ಇರ್ಲು. ಕುತ್ಯಾರು ಕೇಂಜ ಅಬ್ಬೆಟ್ಟು ಗುತ್ತು ಸಾಯಿನಾಥ ಶೆಟ್ಟನ ರಡ್ಡೆ ನಂಬರ್ದಿರ್ಲು 13-15 4:45 ಗಂಟೆ 5 ಗಂಟೆಗೆ 1 ನಿಮಿಷಲ ಹೆಚ್ಚು ಕಡಿಮೆ ಮಾವದ ಲೆಕ್ಕ. ಬಲ್ಲುದ ಮಲ್ಲ ವಿಭಾಗದ ಇರ್ಲಿನಗಳು ಕಟ್ಟುತ್ತಾರದ ಮಂಜುಟ್ಟು ತಡೆ ಬರೋಡಿ ನಾವಿರ್ದ ಮಲ್ಲ ಇರ್ಲಿನ ಚಾನ್ಸ್ ಮುಖ್ಯ ಬತ್ತನನ್ನ ಬಲ್ಲುದ ಮಲ್ಲ ವಿಭಾಗದ ತಡ ಮಲ್ಪಂದ ಬರೋಡು. ಬೋಳದ ಗೊತ್ತು ಜಗದೀಶ್ವರನ ಒಂದನೇ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ಇರ್ಲು. ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ನ ನಾವಿರ್ದ ಮಲ್ಲ 1 ನಂಬರ್ದ ಚಾನ್ಸ್ ಇರ್ಲು. 12:47 ನಾವಿರ್ದ ಮಲ್ಲ ವಿಭಾಗಡು 40 ಜೊತೆ ಚಾನ್ಸ್ ಬಾಕಿ ಉಂಡನ್ನ ಬಲ್ಲುದ ಮಲ್ಲ ವಿಭಾಗದ ಇರ್ಲೆನಗಲು ತಡಮಲ್ಪಂದೆ ಮಂಜುಟ್ಟಿದ್ದರೆ ತಯಾರಾದ ಬರುಡು ಬುಲ್ಪುಡ್ದ ಬೊಕ್ಕ ಬೇತೆ ಬೇತೆ ವಿಭಾಗದಾಗಲು ಕರೆಕೆ ಜಪ್ಪನ ಪೊರ್ತುಗು ಸರಿಯಾದ ತಯಾರಾದ ಬತ್ತೇರು. ನಾವಿರ್ದ ಎಲ್ಲಿ ಹಾಕಲು ಪೊರ್ತುಗು ಸರಿಯಾದ ಬತ್ತೇರಿ, ಬಲ್ಲುದ ಎಲ್ಲಿ ಹಾಕಲು ಪೊರ್ತುಗು ಸರಿಯಾದ ಬತ್ತೇರಿ, ನಾವಿರ್ದ ಮಲ್ಲಕುಲ್ಲ ಪೊರ್ತುಗು ಸರಿಯಾದ ಕರೆಕೆ ಜಪ್ಪರ ಬೈದಿರು. ಉಡುಪಿ ಬನ್ನಂಗೆ ಉತ್ಕರ್ಷ ಪೂಜಾರನ ಒಂದನೇ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ಇರ್ಲು. ಉಡುಪಿ ಬನ್ನಂಜೆ ಉತ್ಕರ್ಷ್ ಪೂಜಾರ್ಯನ ಏತೆ 12:78 12:78 ಕುತ್ತಾರು ಕೆಂಜ ಅಬ್ಬೆಟ್ಟು ಗೊತ್ತು ಸಾಯಿನಾಥ್ ಶೆಟ್ಟರ್ನ ಒಂದನೇ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ಇರ್ಲು ಪಟ್ಟಾಯ್ದ ಕರೆಕ್ಟ್. ಕರ್ನೀರ ಬಯಲು ಮನೆ ಸಾಕ್ಷಾತ್ ಶೆಟ್ಟರ್ನ ರಡ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ಇರ್ಲು ಮೂಡಾಯ್ದ ಕರೆಕ್ಟ್. ಹಲೋ ಓ ಬಲ್ಲುದ ಮಲ್ಲಕ್ಲಿಗೆ ಬಾರಿ ಪೊರ್ತುಂಜಿಲೆ ತೊಂದಿಲ್ಲ ಚಾನ್ಸ್ ಇಪ್ಪುನು 4 ಜೊತೆ ಇರ್ಲಿನ ಮಾತ್ರ ಬೇತೆ ಬೇತೆ ಕಂಬ್ಲೋಡು ಬಲ್ಲುದಿರ್ಲು ಜಪ್ಪುನ ಹೊರ್ತಾತನು ಗಂಟೆ ಐನ ಒಂದು ಬತ್ತನು ಕನಪಲಾಯ್ದ ಅಡ್ಡಪಲಾಯ್ದ ಇರ್ಲು ಕರೆಗೆ ಜಪ್ಪರನ್ನು ಕತ್ತಾಲೆ ಹೊಡೆದು ದುಂಬು ಜಪ್ಪಡೊಂದು ಕಂಬಳ ವ್ಯವಸ್ಥೆ ಪಕ್ಕೀರ್ ಪಂತೀರು 5 ಗಂಟೆ ದುಂಬು ಬಲ್ಲುದ ಮಲ್ಲಿರ್ಲು ಜಪ್ಪಡು ఒక పొర్తాపుడు ಕರೆಕಾಲಿ ಅವರ ಅವಕಾಶ ಇಜ್ಜಣ್ಣ ಬಲ್ಲುದ ಮಲ್ಲಕಲು ಏರಾಂಡಲ ಕಟ್ಟುತ್ತಾ ಇರತ್ನಾಗಲು ಮಲ್ಲ ಮನಸ್ಸು ಮಲ್ತದ ಮಂಜುಟ್ಟಿದ್ರೆ 19 ಕಣ್ಣೀರ ಬಯಲು ಮನೆ ಸಾಕ್ಷಾತ್ ಶೆಟ್ಟರ್ನ ಎರಡನೇ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ಇರ್ಲು. ಕರ್ನಿರೆ ಬಯಲು ಮನೆ ಸಾಕ್ಷಾತ್ ಶೆಟ್ಟನ 2ನೇ ನಂಬರ್ದ ನಾವಿರ್ದ ಮಲ್ಲ ಚಾನ್ಸ್ ಇರ್ಲು ಮುಡಾಯ್ದ ಕರೆಕ್ಟ್ ಬರಂದಿಪ್ಪ 12:53 ಕುತ್ತಾರು ಕೇಂಜ ಅಬ್ಬೆಟ್ಟು ಗುತ್ತು ಸಾಯಿನಾಥ್ ಶೆಟ್ಟರ್ನ ಒಂದನೇ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ಇರ್ಲು. ಕುತ್ಯಾರು ಕೇಂಜ ಅಬ್ಬೆಟ್ಟು ಗುತ್ತು ಸಾಯಿನಾಥ ಶೆಟ್ಟನ 1ನೇ ನಂಬರ್ದ ನಾವಿರ್ದ ಮಲ್ಲ ಚಾನ್ಸ್ ಇರ್ಲು 12:16
ಮಾಣಿ ಸಾಗು ನವರದ ಮಲ್ಲ ಚಾನ್ಸ್ ಪಡ್ಡಾದ ಕರೆಕ್ಟ್. ಹಲೋ ಓ ರೈತಣ್ಣ ಓ ಓ ಚಾನ್ಸ್ ಮುಗಿದ್ ಮತ್ತಂడి ಅಂದೆ ಬಲ್ಲದ ಮಲ್ಲ ನಗ್ಲು ಬರ್ತಾರ ಬರೋಡೆ ಬದಲಿ ವ್ಯವಸ್ಥೆ ಇಜ್ಜಿನ ಮಡ ಬದಲಿ ವ್ಯವಸ್ಥೆ ಜಗಲ್ ಬರೋಡೆ ಬದಲಿ ವ್ಯವಸ್ಥೆ ಮಲ್ಪಾರ ಪಂಡ ಕುಡಾತ ತಡಾಪುಂಡು ಅಂದ್ ವಾ ಪೊರ್ತುಗು ವಾ ವಿಭಾಗದ ಇರ್ಲು ಕರೆಕೆ ಜಪ್ಪಡವು ಜಪ್ಪಡು ಅದಗ ಕಂಬಳಗ ಪೊರ್ಲುಂಡು ಕತ್ತಲಾಯಿ ಬೊಕ್ಕ ಕರೆಕೆ ಜಪ್ಪ ನಾವು ಪೊರ್ಲತ್ತು ಕನಪಲಾಯ್ದ ಅಡ್ಡಪಲಾಯ್ದ ಇರ್ಲೆಲ್ಲ ಕರೆಕೆ ಜಪ್ಪರ ಅವಕಾಶ ಉಂಟು ಅಂಚಾದೆ ಬಲ್ಲದ ಮಲ್ಲಕಲು ಪೊರ್ತುಗು ಸರಿಯಾದ ಕರೆಕೆ ಜೊತೆ ಚಾನ್ಸ್ ಮುಗಿತು ಕೊರಡು ನಿಗಲ್ಡ ವಿನಂತಿನ ಮಲ್ತೊಂದುಲನ್ನ ಬಲ್ಲದ ಮಲ್ಲ ವಿಭಾಗದಾಗಲು ಕಟ್ಟದ ತಾರಾತ್ನಾಗಲು ತಡ ಮಲ್ಪಂದ ಮಂಜೊಟ್ಟಿದಡೆ ಬರೋಡು ಕಟ್ಟರೆ ಬಾಕಿತ್ನಾಗಲು ಕೂಡ್ಲೆ ಕಟ್ಟೋಡು ಓ ಕೈತಾಳ್ಡೆ ಕೊಂಬು ಕೇನೋಡು ಭಾರಿ ದೂರಡಿದ್ದೇರೆ ನಾಲ್ ಜೊತೆ ಚಾನ್ಸ್ ಆನಾಗ ಬರುವೇರಿ ಪುನಃ ಮಾಣಿಸಾಗೋ ಸಮನೆ ಉಮೇಶ್ ಮಹಾಬಲ ಶೆಟ್ಟರ್ನ ನವರದ ಮಲ್ಲ ಚಾನ್ಸ್ ಇರಲು ಮಾಣಿಸಾಗು ಹೊಸಮನೆ ಮಾಣಿಸಾಗು ಹೊಸಮನೆ ಉಮೇಶ್ ಮಹಾಬಲ್ ಶೆಟ್ರನ 13:55. ಸಾಣೂರು ಸುಂದರ ಕೆ ಆಚಾರ್ಯನ ನವರದ ಮಲ್ಲ ಚಾನ್ಸ್ ಎಲ್ಲೂ ಮುಳಾಯ್ದ ಕರೆಕ್ಟ್. ಬೋಳದ ಗೊತ್ತು ಜಗದೀಶ್ ಶೆಟ್ಟರ್ನ ಬಿಡ್ತಾರೆ. ಬೋಳದ ಗೊತ್ತು ಜಗದೀಶ್ ಶೆಟ್ಟರ್ನ 2ನೇ ನಂಬರ್ನ ನವರದ ಮಲ್ಲ ಚಾನ್ಸ್ ಇರಲು ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ನ 2ನೇ ನಂಬರ್ದ ಚಾನ್ಸ್ ಇರಲು 12:34. ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರರ 1ನೇ ನಂಬರ್ದ ನವರದ ಮಲ್ಲ ಚಾನ್ಸ್ ಎಲ್ಲೂ ಪಡ್ಡಾಯ್ದ ಕರೆಕ್ಟ್. ಸಾಣೂರು ಸುಂದರ ಕೆ ಆಚಾರ್ಯನ ನವರದ ಮಲ್ಲ ಚಾನ್ಸ್ ಎಲ್ಲೂ ಮುಳಾಯ್ದ ಕರೆಕ್ಟ್. ಬೆಳ್ಳಿಪಾಡಿ ಕೈಪ ಮುಡಾಯ್ದ ಪಡ್ಡಾಯ್ದ ಕರೆಕ್ಟ್. ಸಾಣೂರ್ದಾಗಲೂ ಮುಡಾಯ್ದ ಕರೆಕ್ಟ್. ಕರಿನ ಐಕ್ಕಳ ಭಾವದ ಕಂಬಳದ ನಾವಿರ್ದ ಮಲ್ಲ ವಿಭಾಗದ 1ನೇ ಬಹುಮಾನ ಇರುವೈಲ್ ಪಾಣಿಲ ಬಾಡ ಪೂಜಾರಿನ 2ನೇ ನಂಬರ್ದಲ್ಲಿ. 2ನೇ ಬಹುಮಾನ ಸೂರ್ಯಕಾಂತ ಮಂಗಿಲ ಅನುದೀಪ್ ಕುಮಾರನ ನಾವಿರ್ದ ಮಲ್ಲ ವಿಭಾಗದ ಇರಲಿ 32 ಜೊತೆ ಇರಲು ಕರಿನ ಕೂಟೋಡು ಭಾಗವಹಿಸುತ್ತೀರಿ. 2 ಜೊತೆ ಕಮ್ಮಿ ನಿಮ್ಮ 30 ಜೊತೆ ನಾವಿರ್ದ ಮಲ್ಲ ವಿಭಾಗದಲ್ಲೆಡೆ ನಿತ್ತ ಮುಡಾಯಿ ಪಡ್ಡಾಯಿ ಕಟ್ಪಾಡಿ ಬುಡದ ಜೋಡುಕರೆ ಕಂಬಳ ಕೊಟ್ಟೋಡು ಭಾಗವಹಿಸನ ನಾವಿರ್ದ ಸಾಣೂರು ಸುಂದರಕ್ಕೆ ಆಚಾರ್ಯನ ನವರದ ಮಲ್ಲ ಚಾನ್ಸ್ ಇರಲು ಸಾಣೂರು ಸುಂದರಕ್ಕೆ ಆಚಾರ್ಯನ ನಾವಿರ್ದ ಮಲ್ಲ ಚಾನ್ಸ್ ಇರಲು ಮುಡಾಯ್ದ ಕಟ್ಟಿ ಬರಂದಿಪ್ಪನ 13:47. ಬಲ್ಲುದ ಮಲ್ಲ ವಿಭಾಗದ ಎರಲನ ಯಜಮಾನರಗಳು ಚಾನ್ಸ್ ಮುಗಿಯನ್ ಬತ್ತ ನನ್ನ ಈಗಲ ಪೊರ್ಲುದ ಸಹಕಾರ ಬೋರ್ಡು
ಉವೇ ಸಂದರ್ಭಡು ನಾವೆರ್ದೆಯಲ್ಲಿ ಸಾಲು ಮಲ್ಪನ ಅವಕಾಶ ಇಜ್ಜಿ ಅಂಕ್ಲಿಕ್ದೆ ಬಂಡ ಸಮಯ ಮೀರಿದನು ರಂಗಣ್ಣ ಓ ಚಾನ್ಸ್ ಮುಖ್ಯ ರಡೆ ಜೊತೆ ಚಾನ್ಸ್ ಇಪ್ಪು ಅಂದ್ ಬಲ್ಲದ ಮಲ್ಲಕಲ್ ಬರೋಡೆ ತಡ ಮಲ್ಪರ ಇದ್ದಾಗಲಿ ತಡ ಮಲ್ಪರ್ ನೆಜ್ಜಿ ಕರೆ ಕಾಲಿದೇವರಜ್ಜಿ ಕರೆ ಕಾಲಿದಿಂದ ಆಯ್ತು ಅಪವಾದ ನಗಲು ಕರೆಕ್ಟ್ ತುಂಬ ನೋಡಾಪು ಅಗಲಿಗೆ ಅಂದಂದು ಬತ್ತೇರಿಗೆ ಎರವರಿ ಒಂಜಿ ಜೊತೆ ಬತ್ತೇರಿಗೆ ಒಂಜಿ ಪದಗಳು ಬರ್ತಿರ ನಾಲ್ಕು ಪದಗಳನ್ನ ಬರೋಡಿದೆ ಜಪಡವರ ರಡ್ಡು ಜೊತೆ ಬತ್ತಿರ್ಲ ಜಪುಟ್ನಿ ಹಾ ನನ್ನ ಕಾಪರಜ್ಜಿ ಅಲ್ಲ ಬೆಲೆ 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 ಚಾನ್ಸ್ ಆಗಿ ತನಗಳು ಬರ್ಜಿ ಬೆಲೆ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಂಕು ಬಂಡಾರ ಒಂಜನೇ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ಇಲ್ಲ ಪಡ್ಡಾಯದ ಕರೆಕ್ಟ್ ತಾರ ಅನ್ನೋಲ್ಲರು ಅಡ್ಡಪಲಾಯ್ದ ಅಂಚನೆ ಕಣಪಲಾಯ್ದ ಇರ್ಲೇನ ಯಜಮಾನರುಗಳು ದಯದಿದ್ದು ಗಮನಿಸೋಣ ಇತಿಹಾಸ ಪ್ರಸಿದ್ಧವಾಯಿನ ಕಟಪಾಡಿ ಬುಡದ ಮೂಡುಪಡು ಜೋಡುಕರೆ ಕಂಬಳ ಕುಟ್ಟುಗು ಅಡ್ಡಪಲಾಯ್ದ ಅಂಚನೆ ಕಣಪಲಾಯ್ದ ವಿಭಾಗದ ಇರ್ಲೇನ ಯಜಮಾನರುಗಳಿಗೆ ಆತ್ಮೀಯವಾದ ಗೌರವಪೂರ್ವಕವಾದ ಎತ್ಕೊಂಡಿಲ್ಲ ಬಲ್ಲುದ ಮಲ್ಲ ವಿಭಾಗದಲ್ಲೂ ಕರೆಕೆ ಜತೆ ಮಿತ್ತು ಬತ್ತಿ ಕೂಡ್ಲೆಗೆ ಅಡ್ಡಪಲಾಯ್ದ ಅಂಚನೆ ಕಲಪಲಾಯ್ದ ಇರ್ಲೇನ ಯಜಮಾನರುಗಳು ಕಂಬಳ ಕೂಟದ ಸಂಪ್ರದಾಯದ ಪ್ರಕಾರ ಕರೆಕೆ ಜಪ್ಪರನಿಗಳು ತಯಾರಾದ ಬರೋಡು ಫೋಟೋಗ್ರಾಫರ್ನಗಳು ಪಣ್ತೇರು ಕತ್ತಲೆಡ್ದುಂಬರ ಕನಪಲ ಅಡ್ಡಪಲ ಕರೆಗೆ ಜಪ್ಪುಂಡು ಅವು ಪುರ್ಲುಂಡು ಈಗ ಫೋಟೋಗ್ರಫಿಲಿ ಅಡ್ಡೆ ಬರ್ಪುಂಡು ಛಾಯಾಚಿತ್ರಗ್ರಾಹಕರನಗಳು ಮಲ್ಲ ಬೇಡಿಕೆ ಉಂಡು ಇನ್ನು ಬರ್ಯಾತ ಜನ ದೇಶ ವಿದೇಶದ ಬೈದಿನ ಜನ ಚಿತ್ರಗ್ರಾಹಕರನಗಳು ನಮ್ಮ ಪೊಲ್ಲಿರು ಹೌದು ಬೆಂಗಳೂರಿನವ್ರು ಬಂದಿದ್ದಾರೆ ಮಂಗಳೂರಿನವ್ರು ಬಂದಿದ್ದಾರೆ ಬೇರೆ ಬೇರೆ ಕಡೆಯಿಂದ ಬಂದಂಥ ಹವ್ಯಾಸಿ ಛಾಯಾಚಿತ್ರ ಕಲಾತ್ಮಕವಾಗಿ ಕಲೆಯನ್ನು ಬೆಳೆಸುವಲ್ಲಿ ಉಳಿಸುವಲ್ಲಿ ಶ್ರಮವಹಿಸುವಂಥ ಛಾಯಾಗ್ರಾಹಕರು ನಮ್ಮೊಂದಿಗೆ ಕಂಬಳ ಕೂಟದಲ್ಲಿ ಕಂಬಳ ಕ್ಷೇತ್ರದಲ್ಲಿ ಕೆಲಸ ಮಾಡ್ತಾ ಇದ್ದಾರೆ ಸುಮಾರು ವರ್ಷಗಳಿಂದ ಬರ್ತಾ ಇದ್ದಾರೆ ಅವರೆಲ್ಲರಿಗೆ ನಾವು ಖುಷಿ ಕೊಡಬೇಕು ನಮ್ಮ ದೃಶ್ಯಾವಳಿಗಳನ್ನು ಅವರ ಕ್ಯಾಮರಾದಲ್ಲಿ ಸೆರೆ ಹಿಡಿಯುವಂಥ ವಿಶೇಷ ಅವಕಾಶವನ್ನು ಕೊಡಬೇಕು ಆ ಕಾರಣಕ್ಕಾಗಿ ಕತ್ತಲೆಯ ಒಳಗೆ ಕನೆಹಲಗೆಯ ಒಂದು ದೃಶ್ಯಾವಳಿ ಏನಿದೆ ಅದನ್ನು ಸೆರೆ ಹಿಡಲಿಕ್ಕೆ ಅವರಿಗೆ ಅವಕಾಶ ಬೇಕಂತ ಅವರ ವಿನಂತಿ ಇದೆ ಅಂಚ ಅದೇ ಈ ಕನ್ನಡಪುರ ಬೊಳ್ಳಮಳ್ಳಿದಗೆಲ್ಲ ಆಯ್ಕೆ ಅರ್ಥ ಅವನು ಅಗಲಪುರ ಕನ್ನಡದ ಊರು ಅಂಚ ಅಡ್ಡಪಲಾಯ್ದ ಅಂಜನೆ ಕನಪಲಾಯ್ದ ಇರಲಿನ ಯಜಮಾನರಾಗೆಲ್ಲ ಹೆಚ್ಚು ಕಮ್ಮಿ 5:30 ಗಂಟೆ ಬಲ್ಲದ ಮಲ್ಲ ಇರಲು ಕರೆಕೆ ಜತ್ ಮಿತ್ಪಾತಿ ಕೂಡ್ಲೆಗೆ ನಿಗಲು ಕರೆಕೆ ಜಪ್ಪರ ತಯಾರಾದ ಬರೋಡು ಅನಾ ಬಲ್ಲದ ಮಲ್ಲ ವಿಭಾಗದಾಗಲು ಏರ್ ಬತ್ತೆರಾಗ್ಲಿಂದ ಜಪಡುವ ದಯದಿ ನಿಗಲ ವಿನಂತಿ ಮಲ್ತೋದಿಲ್ಲ ಬಲ್ಲದ ಮಲ್ಲ ವಿಭಾಗದ ಇರಲೇನಕಲು ಕೇಶವ ಮಂಕು ಬಂಡಾರನ ಉದಯನ ಬರದ ಅವರದ ಮಲ್ಲ ಚಾನ್ಸ್ ತರಲು ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರೇನ ನಾವಿರ್ದ ಮಲ್ಲಲ್ಲೂ 1291 ಕಣ್ಣೀರ ಬಯಲು ಮನೆ ಸಾಕ್ಷಾತ್ ಶೆಟ್ಟರ್ನ ಉಜನೆ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ಪಡ್ಡಾಯದ ಕರೆಕ್ಟ್ ಬೆಳ್ಳೂರು ಮಠ ಸ್ವಸ್ತಿ ಪ್ರಸಾದ್ ಶೆಟ್ಟರ್ನ ನಾವರ್ದ ಮಲ್ಲ ಚಾನ್ಸ್ ಮೂಡಾಯ್ದ ಕರೆಕ್ಟ್ ಸಿರ್ತಾಡಿದಾಕಲು ಬತ್ತೆ ಬೆಳ್ಳೂರು ಮಠ ಸ್ವಸ್ತಿ ಪ್ರಸಾದ್ ಶೆಟ್ಟರ್ನ ನಾವರ್ದ ಮಲ್ಲ ಚಾನ್ಸ್ ತೇರ್ಲು ಬೆಳ್ಳೂರು ಮಠ ಸ್ವಸ್ತಿ ಪ್ರಸಾದ್ ಶೆಟ್ಟರ್ನ ನಾವಿರ್ದ ಮಲ್ಲ ಚಾನ್ಸ್ ತೇರ್ಲು 13-14 ಕಣ್ಣೀರ ಬಯಲು ಮನೆ ಸಾಕ್ಷಾತ್ ಶೆಟ್ಟರ್ನ ಉಜನೆ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ತೇರ್ಲು ಕರ್ನಿರೆ ಬೈಲು ಮನೆ ಸಾಕ್ಷಾತ್ ಶೆಟ್ಟರ್ನ ಒಂಜಿನ ನಂಬರ್ದ ನಾವಿರ್ದ ಮಲ್ಲ ಚಾನ್ಸ್ ಇರಲು ಪಟ್ಟಾಯ್ದ ಕರೆಕ್ಟ್ ಬಂದಿಪ್ಪ 12:56 ನಾವಿರ್ದ ಮರಲಿಲ್ಲ ಚಾನ್ಸ್ ಮುಗಿಡನ್ನ ಬಲ್ಲುದ ಮಲ್ಲೇರ್ಲು ಕರೆ ಕಾಲಿ ದೀಪನ ಪುರ್ಲತ್ತು ಹಲೋ ಓ ಸಿರ್ತಾಡಿ ಶ್ರೀದುರ್ಗಿ ನಿವಾಸಗಳು ಬರ್ತಾರ ಬೌದರ ಕರೆಕ್ಟ್ ಉಳ್ಳೇರು ಉಳ್ಳಾರ ಅಂದಂದು ಶಿರ್ತಾಡಿ ಶ್ರೀದುರ್ಗಿ ನಿವಾಸ ಕಾರ್ತಿಕ್ ಪೂಜಾರಿನ ನಾವರ್ದ ಮಲ್ಲ ಚಾನ್ಸ್ ಪಡ್ಡಾಯದ ಕರೆಕ್ಟ್ ತಾರ ಒಂದುಳ್ಳೇರು ಮುಂದೇರು ಒಂದು ಬತ್ತನಗಳೇರಿ ಚಾನ್ಸ್ ಆತನ ಗೊತ್ತಾ
ಮುಪ್ಪ ಜೊತೆ ನಾವಿರ್ದ ಮಲ್ಲ ವಿಭಾಗದ ಇರ್ಲಿನ ಅಕೇರಿದ ಚಾನ್ಸ್ ನಮ್ಮಲ್ಲ ಬಲ್ಲುದ ಮಲ್ಲ ವಿಭಾಗದ ಇರ್ಲಿನ ನಿಖಲ್ ಬತ್ತಿಜಾರಣ್ಣ ವಿಶೇಷವಾಯಿನ ಗೌರವಡು ನಿಕ್ಲೇನ ಜೋಡು ಬೊಂಡ ಕೊರ್ದು ಸಾಂಪ್ರದಾಯಿಕ ಕಂಬಳ ಕುಟ್ಟುಗರಿಗಳು ಎತ್ಕೊಂಡ ವಿಶೇಷమైన ವ್ಯವಸ್ಥೆ ಉಂಡು ಇದು ಗೌರವಪೂರ್ವಕವಾದ ನಿಖಲೆಲ್ಲ ಎತ್ತೊಂದಿಲ್ಲ ಗೌರವಪೂರ್ವಕವಾದ ಕರಕ್ಕೆ ಜಪ್ಪಡೊಂದಿಲ್ಲ ದಯದೀದಿ ನಿಖಲು ತಡಮಲ್ಪಂದೆ ಮಂಜೊಡ್ತಡೆ ಬರೋಡು ರಂಗಣ್ಣ ಓ ಒಂದೊಂದು ಜೊತೆ ಚಾನ್ಸ್ ಮುಗಿನ ತಡೆಗೆ ಚಾನ್ಸ್ ಮುಗ್ಗಿಂಡು ಹಾಂ ಅಣ್ಣ ಬಲ್ಲದ ಮಲ್ಲಾಕ್ಲೇನು ಬರೋಡೊಂದು ಎಕಾಡಿಂಚಿ ಲೆತ್ತು ಬಂತ ಬತ್ತಿಯಾರ ಬತ್ತಜೇರು ಬರುವೇರಿಂದ ನಿರೀಕ್ಷೆ ನಮ್ಮಲ್ಲ ಬರುವಿರದತ್ತು ಬರೋಡಾಗ್ಲಿತ್ತೆ ಬರೋಡೆ ದಾಯಬಂಡ ಬೊಲ್ಪುಡ್ದಿಂಚಿ ಲೆತ್ತಿನ ಪೊರ್ತುಗು ಮೂಜಿ ವಿಭಾಗದಾಗೆಲ್ಲ ಪೊರ್ತುಗು ಸರಿಯಾದ ಬತ್ತು ಕರೆಕ್ಕೆ ಜೈದೇರು ಅಂದ್ ಈತ ಬರ್ತುಗಲ ಬತ್ತಿಯಾರ ನಾನೇ ಬರ್ಕೊಂಡಾಗ್ಲಿ ಏತ್ ಪೊರ್ತುಗು ನಿಗ್ಲೆ ಕರೆಕ್ಕೆ ಜಪ್ಪರೆಂದು ಬಂತ ಐದು ಸುಮಾರು ಸತಿ ನೆನಪು ಮಲ್ದ ಒಂಜಿ ರಡ್ಡು ಮುಜ್ಜತೆ ಬತ್ತನ್ನಲ್ಲ ಒಂಜಿ ಪೊರ್ತುಗು ಸರಿಯಾದ ಎಂಗಲ್ಲ ವಿನಂತಿಗೆ ನಿಗಲು ಮಣ್ಣನೆ ಕೊರ್ಲೆಕ್ಕ ಹಾಕೊಂಡು ದಯದಿದು ಬಲ್ಲುದ ಮಲ್ಲ ವಿಭಾಗದಕ್ಕೂ ಬರೋಡು ಮುಂದಿಯರ್ಗೆ ಹಲೋ ಓ ಆತನ ಚಾನ್ಸ್ ಆತನ ಓ ಚಾನ್ಸ್ ಮುಗಿದ ನಾವು ಒಂದು ಬಗದಾದ ಕತೆ ಅಂಚೊಂಜಿ ಕ್ರಮ ಉಂಡ ಕ್ರಮ ಇಜ್ಜಿ ಒಂದೊಂದು ದಾದ ಕ್ರಮ ಅಂದು ಗೊತ್ತಾಪಜ್ಜಿ ಇಂಚ ಮಲ್ತಡ್ಡ ಮಾತ ಜೊತೆಲ್ಲ ಬತ್ತೆಡ್ಡ ಮಲ್ಲೆರ್ಲ ಜಪುಣ್ ಪಡ್ಚ ಬತ್ತೆಡ್ಡ ಇದು ಸಮಸ್ಯೆ ಅವೈತಿ ಒಂದೊಂಜಿತ್ತ ಪೊಸತ್ತು ಮುರಂದ ಕಂಬಳುದು ಸುರಾಣ ಅಂದ ನಾನು ಹ್ಞೂ ಒಂಜಿ ಬಂದಗಲಿ ಗಿಡವನು ಚಾನ್ಸ್ ಆಯ್ ಬಕ್ಕೊಂಜಿ ಇಂಚೆನೆ ಚಾನ್ಸ ಅಂಚನೆ ಗಿಡವನ ಕ್ರಮ ಉಂಡೇವು ಇಂಚ ಬಲ್ಲೆ ತಾವು ಅವು ಆಗಲಿ ಯೋಚನೆ ಪಡುತ್ತೆ ಅಂಚದಲ್ಲ ಇತ್ತಂದಲ್ಲ ಒಂಜಿ ಆ ತೆರಟ್ಟು ಈರುಳ್ಳರು ಈ ತೆರಟ್ಟು ಯಾನುಲ್ಲ ಒಂಜಿ ಆಚನ ವ್ಯವಸ್ಥೆ ಮಲ್ಪನ ಗುಲ್ಲಿರು ಅಗಲಡ ಒಂಜಿ ಪಾತ್ರೆ ಎಂಗುಲ್ ಪನೋಡು ದಾದ ಕತೆ ದಾದ ಅಂದು ಒಂದು ಎಂಚ ಗೊತ್ತುಂಡ ನನ್ನ ಒಂದು ನಾವಿರದ ಎಲ್ಲಿರ ನಗಲು ಬಲ್ಲದ ಎಲ್ಲಿರ ನಗಲು ರಡ್ಡ ಕರೆಟ್ಲ ಚಾನ್ಸ್ ಗಿಡದ ರೆಕಾರ್ಡ್ ಅಂದು ಅಂದ್ರೆ ಆತ ಪೊರ್ದ ಸಾಕಾರ ಇತ್ತಂಡು ಅಗಲ ಸಾಕಾರ ಇತ್ತಂಡು ಮೊಗಲಿಗೆ ಚಾನ್ಸ್ ಗಿಡ ಅವರ ಒಂಜೇ ಕರೆ ಅವಡು ಒಂಜೆ ಕರೆ ಆವಡು ಶಿರ್ತಾಡಿ ಶ್ರೀದುರ್ಗ ನಿವಾಸ ಕಾರ್ತಿಕ್ ಪೂಜಾರನ್ನ ನಾವರ್ದ ಮಲ್ಲ ಚಾನ್ಸ್ ದೇರ್ಲು ಶಿರ್ತಾಡಿ ಶ್ರೀದುರ್ಗಿ ನಿವಾಸ ಕಾರ್ತಿಕ್ ಪೂಜಾರನ ಕಾರ್ತಿಕ್ ಪೂಜಾರನ 13-11 ಆ ಬಲ್ಲುದೈಟ್ ನನ್ನ ಚಾನ್ಸ್ ಬಾಕಿ ಉಂಡವ ಒಂಜಿ ಬಿನಿ ಅದೇ ಒಂಜಿ ಚಾನ್ಸ್ ಉಂಡವು ಚಾನ್ಸ್ ಗಿಡವು ಜರಿಗೆ ನವೇ ದಾನೆ ಶಿರ್ತಾಡಿದದೆ ಅತ್ತ ಬಲ್ಲುದೈಟ್ ಅಂದು ಅನ್ನಂದು ಬಲ್ಲದೇಟ್ ಶಿರ್ತಾಡಿದತ್ತೆ ಚಾನ್ಸ್ ಬಾಕಿ ಅಂದಂದು ಆಗ ಚಾನ್ಸ್ ಗಿಡವು ಜೇರು ಹಾ ದಾದ ಸಮಸ್ಯೆ ಉಂಡು ಹ್ಞೂ ಚಾನ್ಸ್ ಗಿಡವು ಜರಿಗೆ ಅತ್ತೆ ಚಾನ್ಸ್ಗೆ ಬತ್ತುವರೆ ಜಾಗಲು ಇಜಿ ಜಿಜಿ ಅಚ್ಚ ಅಂದ ಪಂಡೆ ಅಣ್ಣ ಶಿರ್ತಾಡಿದಾಗಲೂ ಒರಿ ಆ ತರಕ್ಕೆ ಪೋಡು ರಂಗಣ್ಣ ಓ ಶಿರ್ತಾಡಿದಾಗಲೂ ನೂರ ಲೆತ್ತು ನಡಿಗೆ ಅಣ್ಣ ಸಿರ್ತಾರ್ದಾಗಲು ನಿಗಲ ಸಮಸ್ಯೆ ದಾದ ಅಂತ ನೋಡು ಮೂಲ ಬತ್ತ ಪಂಡಿರು ಬಲ್ಲುದ ಎಲ್ಲಿ ವಿಭಾಗದ ಸಿರ್ತಾಡಿ ಶ್ರೀದುರ್ಗಿ ನಿವಾಸ ಕಾರ್ತಿಕ್ ಪೂಜಾರ್ ಹೊರೈಟ್ ಬರೋಡು ಈರ ತವ ಈರನ ಪರವಾದ ಏರ್ಲರು ಬರೋಡು ದಯಪಟ್ಟ ಚಾನ್ಸ್ ಗಿಡ ಗಿಡ ಸುದೀಪರೆ ಅಣ್ಣ ಕೊಂಚ ವ್ಯವಸ್ಥೆಗೊಂತ ಬಂಗಾಪು ಅದೇ ಅಂದ್ ಮಾತಾ ಲೆತ್ತೋನಿ ಅಗ್ಲ ಚಾನ್ಸ್ ಗಿಡವು ಜೇರು ಪಂಡಿರು ಚಾನ್ಸ್ ಗಿಡವು ಜೇರ ಚಾನ್ಸ್ ಬತ್ತು ಜೇರ ದಾದಾನ ಒಂಜಿ ವ್ಯವಸ್ಥೆ ಆವಡುತ್ತ ಇದು ಬರೋಡಗಲು ಬಲ್ಲುದ ಎಲ್ಲಿ ವಿಭಾಗದ ಸಿರ್ತಾಡಿದಕ್ಕೂ ದಯದಿದ್ದಿಟ್ಟು ಬರೋಡು ರಂಗಣ್ಣ ಬಲ್ಲದ ಮಲ್ಲಗ್ಲಿ ಬರ್ತಿರೋದನ್ನ ಜಪಡ ಹುಡುಗೆ ಮೂಲ ವ್ಯವಸ್ಥಾಪಕರು ಪಣೊಂದಿಲ್ಲೇರು ಅಂದು ಬರೋಡೆ ಅಣ್ಣ ಬಲ್ಲುದ ಮಲ್ಲ ವಿಭಾಗದ ಎಲ್ಲ ಯಜಮಾನರಾಗಲು ಒಂದು ಸಮತ್ ಈಗಲಿಗೆ ಅತ್ಯಂತ ಗೌರವಡು ಸುಮಾರು 1.5 ಗಂಟೆ 2 ಗಂಟೆ ದುಂಬು ಏತ್ ಪೊರ್ತುಗು ಎರು ಕರೆಗೆ ಜಪ್ಪರಂಡು ದಾದ ಕತೆ ಪೂರ ಬಂತ ನಾವೇರ್ದ ಮಲ್ಲೆರ ಚಾನ್ಸ್ ತ ಬೇರೆ ನಿಗ್ಲಿಗೆ ಅವಕಾಶ ಅಂದ್ಲ ಬಂತ ನಾವೇರ್ದ ಎಲ್ಲಿಯ ಚಾನ್ಸ್ ಮಲ್ಪೊಡ್ಡ ಸುಮಾರಾತ್ ಸಾಲು ಮಲ್ಪರ ಆವಂದವು ಸಾಲು ಪ್ರಾರಂಭ ಅಂಡ ನಿಗ್ಲಿಗೆ ಕರೆಕ್ಕೆ ಜಪ್ಪರ ತಡ ಅನ್ಪಿನ ಕಾರಣಗೂ ನಿಗ್ಲಿಗೆ ಕರೆಕ್ಕೆ ಜಪ್ಪುಡ್ನ ವ್ಯವಸ್ಥೆ ಮಲ್ದಣ್ಣ ದದಿ ತಡ ಮಲ್ಪಂದ ಬರೋಡು ಒಂದು ಪೊರಲತ್ತು
ಹಲೋ ಓ ರೋಹಿತ್ ತಗಡಕ್ಕೆ ಏನೊಂದಿಲ್ಲ ಹಾ ಬಲ್ಲದ ಮಲ್ಲಗಳು ದಾನೆ ಬತ್ತ ಜರಂದು ನಮ್ಮಲ್ಲ ಅವಿನಕೇನೊಂದಿಪ್ಪು ಆರ್ಕೇನ ಪ್ರಶ್ನೆ ನಮ್ಮನಕೇನು ಆರು ನಮ್ಮಡಗೇನು ಬೇರೆ ಅಂದೆ ಪದ್ನಾಜಿ ಜೊತೆ ಇರ್ಲು ಇಪ್ಪ ಅಂಡ ಒಂಜಿ ನಲೈನ್ ಜೊತೆ ಎಲ್ಲ ಕಟ್ಟ ತಯಾರಾದಿಪ್ಪೇರು ಬಹುಶಃ ಇಡೇ ಇರ್ಲೇನು ಪತ್ತಾರ ಆಗಲ್ಲೊಂದು ಅದನ್ನ ಒಗ್ಗಟ್ಟು ಒಂದು ಒಟ್ಟು ಪೋಯಿಂದ ಅಂಚದಲ್ಲ ಇಪ್ಪ ಬಲ್ಲುದ ಮೆಲ್ಲ ವಿಭಾಗದ ಎರಡನೇ ಯಜಮಾನರಾಗಲು ಇನ್ನು ಮೋನಿ ಮಾತ ಮಲ್ಪರ ಇಜ್ಜಿ ಕಂಬಳಗೊಂಜಿ ಶಿಸ್ತುಂದುಂಡು ಆ ಶಿಸ್ತನ್ನು ಪ್ರಮುಖವಾದ ಪಾಲನೆ ಮಲ್ಪನ ವಿಭಾಗ ಬಂಡವು ಬಲ್ಲುದ ಮಲ್ಲ ವಿಭಾಗನೇ ದೇ ಪಂಡ ವಿಶೇಷವಾಯಿನ ಗೌರವ ಇಪ್ಪುನ ಒಂಜಿ ವಿಭಾಗವು ಅದೇ ಅನ್ನಂದು ವಿಶೇಷವಾಯಿನ ಒಂಜಿ ಜನಾಕರ್ಷಣೆ ವಿಶೇಷವಾಯಿನ ವೇಗ ಅಭಿಮಾನಿ ಬಳಗ ಇಪ್ಪುನಂಚಿನ ವಿಭಾಗ ಕಂಬಳಗೊಂಜಿ ಶಿಸ್ತು ಸಮಿತಿಯಿಂದ ಮಲ್ಪುವ ಆ ಶಿಸ್ತು ಸಮಿತಿ ಹೆಚ್ಚಿನ ಸಂಖ್ಯೆಯಲ್ಲಿ ಇಪ್ಪುನಗಳು ಬಲ್ಲುನ ಮಲ್ಲಾಗಲಿ ಅದೇ ಮೊಕ್ಕಲು ಶಿಸ್ತು ಉಲ್ಲಂಘನೆ ಮಲ್ಪರ ಬಲ್ಲಿ ನಿ ಪಿ ಆರ್ ಸೆಟ್ರ್ ಮೂಲು ಉಳ್ಳೇರು ನಿಕಟ ಪೂರ್ವ ಅಧ್ಯಕ್ಷರಿರ್ಲಿರು ಹಾಲಿಯ ಅಧ್ಯಕ್ಷರು ದಂಡದ ಬರಿಟ್ಟು ಬರೋದಿಲ್ಲರು ಒಂಜಿ 14 ಹತ್ರ 15 ಜೊತೆ ಇರ್ಲು ಇಪ್ಪ ನಲ್ಲ ಕಟ್ರೆ ಆತ ಬಂಗಜ್ಜಿ ಬತ್ತ ಲೆಕ್ಕ ತೋಜುಂಡು ಸ್ವಚ್ಛತೆ ಮಲ್ಪನಗುಲು ಏರ್ಲ ಇತ್ತಂಡ ಒಂಜಿ ರಡ್ಡು ಜನ ಬರೋಡನ್ನ ಬಾರಿ ಆತು ಅಲೆತ್ತ ಪಕೆಟ್ ನಮ್ಮ ವಿತರಣೆ ಆತನ ಮೂಲ ಅಲೆ ಬರ್ದು ಮಾತೆಲ್ಲ ಮಂಜೊಟ್ಟು ಕಲ್ಪನೆ ತಕ್ಕದು ಗೊತ್ತಿರು ಓ ಮೂಲ ಸಂಘಟಕರಿಗೆ ಏನೊಂದಿಲ್ಲ ಹಾ ಬಲ್ಲದ ನಾಗರದಲ್ಲಿ ಒಂದು 10 ಸಾಲ ಮಲ್ಪಗನ್ ಬಲ್ಲದಾಗ ಬತ್ತೇರತ ಬತ್ತೇರಿ ಒಂಜಿ ರಡ್ಡು ಜಾತಿ ಇರಲಿ ಬತ್ತ ದಾಲ ಜಪುಟ್ನಿ ನಾನು ಹಲೋ ಓ ಕಟ್ಪಾಡಿ ಬಿಡಿದ ಮೂಡಾಯಿಪಟ್ಟ ಜೋಡುಕರ ಬಯಲುಕಂಬಳಗೆ ಜಿಲ್ಲಾ ಕಮಲ ಸಮಿತಿ ಅವರು ತೀರ್ಪುಗಾರರು ಸಿದ್ಧಕಟ್ಟ ಕರ್ಪೆ ಜನಾರ್ದನ್ ನಾಯ್ಕರಿ ಇಪ್ಪತ್ತು ನಮ್ಮಡಪ್ಪ ಉಪಸ್ಥಿತರುಳ್ಳೇರು ಎಕಾಡು ಬೈದಿರ ಬೈದಾರ ಹಾ ನಾನು ಮೂಲೇರ ಬಂಡೆ ನಿತ್ಯ ಬರ್ತೇನೆ ಅಡಗಿತ್ತೆ ಬರ್ತೇನೆ ಹಾ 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 ಬಾರಿ ಬರ್ತಾನೆ ಸಂತೋಷ್ ಕುಮಾರ್ ಶೆಟ್ರು ಸುರತ್ಕಲ್ ಮಾತಾ ಡೆವಲಪರ್ಸ್ದ ಸಂತೋಷ್ ಕುಮಾರ್ ಶೆಟ್ರು ಬತ್ತ ನಮ್ಮಡಪ್ಪ ಈ ವರ್ಷದ ಮೂಡುಪಡು ಕಂಬಳ ಕೂಟೋಡು ಪಾಲ್ಪಡೊಂದುಲ್ಲೇರು ಗೌರವಾನ್ವಿತ ಸಂತೋಷ್ ಕುಮಾರ್ ಶೆಟ್ಟನು ಆತ್ಮೀಯವಾದಿ ಕಂಬಳ ಕೂಟಗೂ ಎತ್ಕೊಂಡು ಆರು ಒಂಜಿಗಲ್ಗೆ ವೇದಿಕೆ ದಡೆ ಪೋಡೊಂದು ವಿನಂತಿ ಮಲ್ತೊಂದುಲ್ಲ ಕಟಪಾಡಿ ಬೀಡು ಗೋವಿಂದ ಶೆಟ್ರು ಕಂಬಳದ ವ್ಯವಸ್ಥಾಪಕರನ್ನು
ಅಭಿನಂದನಾ ಪೂರ್ವಕವಾದ ವೇದಿಕೆಗೆ ತಂದುಲ್ಲಿರಿ. ಕಂಬಳ ಪಂಡ ಮಾತ ವರ್ಗದ ಜನಕ್ಲಿಗಳ ಅತ್ಯಂತ ಆಕರ್ಷಣವಾದ ಒಂದು ಕ್ರೀಡೆ. ಇನ್ನು ಉದ್ಯಮಿಲಿಪ್ಪು, ಕಲಾವಿದರಿಪ್ಪು, ಕೃಷಿಕರಿಪ್ಪು, ಮುಂಬಾಡಿಪ್ಪುನಗಳಿಪ್ಪು, ದುಬಾಡಿತ್ನಗಳಿಪ್ಪು ಅತ್ಯಂತ ಆಕರ್ಷಣವಾದ ಒಂದು ಜಾನಪದ ಕ್ರೀಡೆ ಇದೀನಿ ಕಂಬಳ ಬುಲೆಯೊಂದುಂಡು. ಅಂಚಿನ ಕಂಬಳಗೂ ತನಕಲ್ಲ ಒವೇ ರೀತಿಯ ಒತ್ತಡದ ಕಾರ್ಯಕ್ರಮ ಇತ್ತಂಡಲ್ಲ ವಾರದ ಕಡೆತ ದಿನ ನಡಪುನಂಚಿನ ಕಂಬಳಲಿಗೆ ಅವೇತೋ ಜನ ಪರ ಊರದು ಪರ ದೇಶದ ಬತ್ತದ ಕಂಬಳ ಕುಟ್ಟೋಡು ಪಾಲ್ಪಡೋ ಅಂಚಿನ ಸಂಪ್ರದಾಯ ನಮ್ಮ ತುಪ್ಪ ಓ ಮಂಜು ಹಿಡಿತೀನಿ ಎಲ್ಲಿ ಜಬಡ ಹುಡುಗಿ ಮುಲ್ ಸಂಘಟಕರ ಪಣಂದುಲ್ಲಿರು ರಡ್ಡು ಜೊತೆ ಇರಲಿಲ್ಲ, ರಡ್ಡು ಜೊತೆ ರಡ್ಡು ಜೊತೆ ಜಬಡ ಹುಡುಗಿ ರಡ್ಡು ಜೊತೆ ಇರಲು ಬರೋದಿಲ್ಲಗೆ ಅಕುಲ್ ಬತ್ತೆ ಇರ್ದ 4 ಜೊತೆ ಇರಲಿ ಒಟ್ಟು ಜಬಡುವ ಅಣ್ಣ ಬಲ್ಲುದ ಮಲ್ಲ ವಿಭಾಗದ ಎಲ್ಲ ಯಜಮಾನರಾಗಲು ದಾಯಿ ನಮ್ಮನ ಮಲ್ಪೋರ ಎಂಕ್ಲಿಗೆ ಗೊತ್ತಿಜ್ಜಿ ಕೆಲವರು ನೆಟ್ಟು ಕಂಬಳ ಮಲ್ಪೋನಗಲ ಉಲ್ಲಾರ ಕಂಬಳದ ವ್ಯವಸ್ಥೆ ಇಡ್ತನಕಲ ಉಲ್ಲಾರ ಕಟ್ಪಾಡಿದ ಕಂಬಳ ನಿಖಲ ಕಂಬಳ ಇತ್ಲಕನೆ ಎರು ಕಟ್ರೆ ಎರುನ್ ತಯಾರು ಮಲ್ಪರ ನಮ್ಮಡ ಒವೇ ರೀತಿಯ ಸಮಸ್ಯೆ ಇಜ್ಜಿ ಅಂಚಾದ ಶಿಸ್ತುದ ಬಗ್ಗೆ ನಮ್ಮ ಕಂಬಳದ ಸಭೆಕ್ಲೆಡ್ ಪಾತ್ರ ಒಂದು ಕಂಬಳದ ಮಲ್ತೋಜಪ್ಪೋಡು 83 ಜೊತೆ ನಾವೇರ್ದ ಎಲ್ಲಿ ಹಾಕಲು ಬಲ್ಪುಗು ಪನ್ಲೆಕ್ಕೆ ಕರೆಕ್ಟ್ ಕಟ್ಟು ತಾರಾದು ಕರೆಕ್ಕೆ ಜೈದಿರು ಚೂರ್ಲ ಸಮಸ್ಯೆ ಮಲ್ದಿಜಿರಾಕಲು ಅನ್ನಂದು 21 ಜೊತೆ ಬಲ್ಲುದ ಎಲ್ಲಿ ಹಾಕಲ್ಲ ಪೊರ್ತುಗು ಸರಿಯಾದ ಕರೆಕ್ಕೆ ಜೊತೆದು ಸಹಕಾರ ಕೊಡ್ತಿರು 22 ಜೊತೆ 30 ಜೊತೆ ನಾವೇರ್ದ ಮಲ್ಲಾಕಲು ಪೊರ್ತುಗು ಸರಿಯಾದ ಕರೆಕ್ಕೆ ಜೊತೆದು ಚಾನ್ಸ್ ಮುಗಿತು ಕೊಡ್ತಿರು ಬಲ್ಲುದ ಮಲ್ಲಾಕಲು ಕೂಟೋಡು ಮಲ್ಲ ಗೌರವ ಇಪ್ಪುನ ಹಿರಿಯ ಇರ್ಲನ ಯಜಮಾನರಾಗಲು ನಿಗಲುಲ್ಲಾರ ಕರೆ ಕಾಲಿದಿದ್ದು ಈ ಪೊರ್ತುಡು ಮಾತ ಪ್ರೇಕ್ಷಕ ವರ್ಗ ಕಾಪೋಡು ಇನ್ನು ಪ್ರೇಕ್ಷಕ ವರ್ಗ ಮಾತ್ರ ಮೂಲಿಪ್ಪುನತ್ತು ದೇಶ ವಿದೇಶೋಡಿ ಕಂಬಳನ್ನು ತೂವೊಂದುಲ್ಲೇರು ಕಂಬಳವಂತೆ ಬರ್ತು ಉಂತುದು ದಾಯಗಿಂದ ಪ್ರಶ್ನೆ ಆಗಲ್ಲ ಮನಸ್ಸು ಉದ್ಭವ ಪುಣ್ ಅಂದು ಬೆಂಗಳೂರದವರು ಛಾಯಾಗ್ರಾಹಕರು ಪಂಡೇರು ನೀವೆಲ್ಲ ನೇರ ಪ್ರಸಾರ ಕೊಟ್ಟಿದ್ದರಿಂದ ನಮ್ಮ ಫ್ಯಾಮಿಲಿಯವರೆಲ್ಲ ಬೆಂಗಳೂರಲ್ಲಿ ಕಂಬಳ ನೋಡ್ತಾ ಇದ್ದಾರೆ ಅಂದ ಮೂಲ ಭಾರಿ ಕುಚಿತ್ತ ಪಾತ್ರ ಪಂಡು ಓದ್ತಿದ್ದಾರೆ ಖುಷಿಯಿಂದ ಹೇಳ್ಕೊಂಡಿದ್ದಾರೆ ಅಂದಂದು ಅವರ ಹತ್ರ ನಾವೀಗ ಸುಳ್ಳು ಹೇಳಲಿಕ್ಕೆ ಆಗೋದಿಲ್ಲ ಈ ಥರ ನಾವು ನಿಲ್ಲಿಸಿದ್ದೇವೆ ಅಂತ ಹೇಳ್ಬಿಟ್ಟು ಅಂಚ ಅದೇ ರಡ್ಡು ಜೊತೆ ಇರಲು ಬಹುದಾ ಓ ಬತ್ತನ ರಡ್ಡು ಜೊತೆ ಜಬಡ ಹುಡುಗಿ ಮೂಲ ಬಲೆ ಪಣಂದುಲೇರು ಅಣ್ಣ ಬ್ಯಾಂಡ್ದಾಗಲು ಸುರ್ವಾಲ್ಪಿ ನಮ್ಮ ಕೊರ್ಪನ ಗೌರವ ಮಾತಿರ್ಲಿ ಕೊರ್ಪ ನಮ್ಮ ಪನ್ಪುಣ ಪೂರ ಪನ್ಪ ಅಂಡ ವ್ಯವಸ್ಥೆ ನೀ ನಮ್ಮನಿ ದಾಯ ಮಲ್ಪರು ನಮಗೆ ಗೊತ್ತಿಜ್ಜಿ ಅಣ್ಣ ಸುರ್ವಾಲ್ಪಿ ಬ್ಯಾಂಡ್ದಾಗಲು ಇದ್ದಾರ ನಿಖಲು ಚಾಬಾರ್ರಿ ಬರ್ತಾರ ಇಲ್ಲಿರದು ಹಾಂ ಅಣ್ಣ ಯರ್ಮಾಲ್ ರೋಹಿತ್ ಹೆಗ್ಡೆ ರೆಡ್ಡಿ ಬರಡು ಕಂಬಳದ ಅಧ್ಯಕ್ಷರೇ ದಯದಿದ್ದು ಬರಡು ಇತಿಹಾಸ ಪ್ರಸಿದ್ಧವಾಯಿನ ಕಟ್ಪಾಡಿ ಬುಡುದ ಮೂಡುಪಡು ಜೋಡುಕರೆ ಕಂಬಳ ಕುಟ್ಟೋಕು ಬಲ್ಲುದ ಮಲ್ಲ ವಿಭಾಗದ ಎರಲು ಕರೆಕೆ ಜತ್ತೊಂದುಲ್ಲೇರು ಬಲ್ಲುದ ಮಲ್ಲ ವಿಭಾಗದ ಎರಲು ಗೌರವಯುತವಾದ ಜೋಡು ಬೊಂಡದ ಅಭಿನಂದನೆ ಎರಲದ ಎರಲ ಜಮಾನರಲ್ಲೇ ಕೋರ್ದು ಕಟ್ಪಾಡಿ ಬುಡುದ ಗೌರವನು ಒರ್ತೊಂದು ಜೋಡು ಬೊಂಡದ ಮಾನಾದಿಗೆನೆ ಎರಲಿನ ಯಜಮಾನರೇ ಕೊರ್ದು ಬಲ್ಲುದ ಮಲ್ಲ ವಿಭಾಗದ ಎರಲಿನ ಯಜಮಾನರಲ್ಲಿ ಎತ್ಕೊಂಡೊಂದುಲ್ಲೇರು ನಂದಳಿಕೆ ನವ್ಯತ ನಮ್ರತ ಶ್ರೀಕಾಂತ್ ಭಟ್ನ 1 ನಂಬರ್ದರ್ಲು ನಂದಳಿಕೆ
ಶ್ರೀಕಾಂತ್ ಭಟ್ರನ ರಡ್ಡೆ ನಂಬರ್ ದೇರ್ಲು ಬಲ್ಲುದ ಮಲ್ಲ ವಿಭಾಗೋಡು ಬರ್ಯಾತು ಬಹುಮಾನ ಪಡೆದು ಕರಿಣೆ ಕಂಬಳೋಡು ಪುದರ್ ಬೇತಂಡಲ ರಡ್ಡನೆ ಬಹುಮಾನ ಪಡೆಯಿನ ಬಲ್ಲುದ ಮಲ್ಲ ವಿಭಾಗದ ಇರಲಿ ಯಜಮಾನ್ರು ಒರಿ ಉದ್ಯಮಿಯಾದ ಕಂಬಳ ಕ್ಷೇತ್ರಡು ನಿರಂತರ ಏರ್ಲೇನು ಕಡೆದು ಬಲ್ಲುದ ಮಲ್ಲ ವಿಭಾಗ ಬಲ್ಲುದ ಎಲ್ಲಿಯ ವಿಭಾಗಡು ನಿರಂತರ ಬಹುಮಾನ ಪಡೆಯಿನ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಒಂಜಿನ ನಂಬರ್ ದೇರ್ಲು ನಂದಳಿಕೆ ಶ್ರೀಕಾಂತ್ ಭಟ್ನ ರಡ್ಡೆ ನಂಬರ್ ದೇರ್ಲು ಕಂಬಳದ ಅಕಾಡೆಮಿ ಸ್ಥಾಪನೆ ಅನಗ ಬಾರ್ಯಾತ ಸಹಕಾರ ಕೊರ್ದು ಪ್ರೋತ್ಸಾಹ ಕೊರ್ದು ಗಿಡಪ್ಪನ ಜವಣರನ್ನು ತಯಾರು ಮಲ್ಪ ಸಹಕಾರ ಕೊರಿನಂಚಿನ ಉದ್ಯಮಿ ಶ್ರೀಕಾಂತ್ ಭಟ್ನ ಬಲ್ಲುದ ಮಲ್ಲ ವಿಭಾಗದ ಒಂಜನೇ ಪಕ್ಕ ರಡ್ಡೆ ನಂಬರ್ ದೇರ್ಲು ಕರೆಗೆ ಜತ್ತಿರು ಪಟ್ಟೆ ಗುರುಚರಣ್ ಕಾವೂರು ತೋಟ ಸುದರ್ಶನ್ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಬಲ್ಲುದ ಮಲ್ಲ ವಿಭಾಗದ ಇರಲೇನು ಗಿಡಪ್ಪನಗಳು ಒಕ್ಕಾಡಿಗೊಳ್ದ ಕಂಬಳಡೆ ಎ ಬೊಕ್ಕ ಬಿ ಇರ್ಲೇನು ಒಂಜನೆ ಬೊಕ್ಕ ರಡ್ಡನೇ ಬಹುಮಾನದ ತೀರ್ಪು ಪಡೆಯಿನ ಪಟ್ಟೆ ಗುರುಚರಣ್ ಇರ್ಲೇನು ಗಿಡಪ್ಪನಾರ್ ಅಣ್ಣ ಕರೆಕ್ ಬರ್ಪುನ ನೀರು ಒಂಚೂರು ಬಂದ್ ಮಲ್ಪೋಡು ನೀರಾವರಿ ಇಲಾಖೆದಾಗಲು ಪಂಪು ದಲ್ಪ ಇರಲ್ಲ ಇತ್ತಡ್ಡ ಕರೆಕ್ ಬರ್ಪುನ ನೀರು ಒಂಚೂರು ದಯದಿದ್ದು ಬಂದ್ ಮಲ್ಪೋಡು ಅಂತೀರಿ ಮಲ್ತೊಂದಲ್ಲ ಅಣ್ಣ ಬಲ್ಲುದ ಮಲ್ಲ ವಿಭಾಗದ ಇರಲಿನ ಯಜಮಾನರುಗಳು ಶಿಸ್ತು ಬಂಡ ಕಾನೂನು ಬಂಡ ಮಾತಾಡಲ್ಲ ಒಂಜಿ ಸುಮಾರು ಜನ ಕಿರಿಯ ವಿಭಾಗದ ಇರಲಿನಗಳಿಗೆ ಸಮಯ ಅವಕಾಶ ಕೊರ್ದು ನಿಗ್ಲೆ ಬೊಕ್ಕ ಮಂಜೋಡಿ ಜಪ್ಪರ ಅವಕಾಶ ಜಿನ್ ಬಂತ ಬೇತೆ ಬೇತೆ ವಿಭಾಗಕ್ಕೂ ವಾಹನ ಮುಂದ ಕಾನೂನುಂಡ ಅವು ನಮಕ್ ಮಾತಿರಲ್ಲ ಅನ್ವಯಿಸುಂಡು ರಡ್ಡು ಜೊತೆ ಇರಲಿನಗಳಿಗೆ ಪೊರ್ತುಗೂ ಸರಿಯಾದ ಕರೆಕ್ಕೆ ಜಪ್ಪರ ಅವಕಾಶ ಆತಂಡು ಅಗಲೆ ಕಟ್ರೆ ಸಮಯ ತಿಕ್ಕಿಂದ ನಮಕ್ ದಾಯಿ ತಿಕ್ಕಿ ಜಿನ್ಪುನ ಪ್ರಶ್ನೆ ಉದ್ಭವ ಸ್ಪರ್ಧೆ ಡಿಪ್ಪುನಗ ಕರೆಕ್ಟ್ ಒಂಚೂರು ತಡ ಆಪುಂಡು ಎರು ಉಂತರಗೇನುಜಿ ಅದ ಮಾತ್ರ ಸಮಸ್ಯೆ ಲಾಪ ಅಂಡ ಕರೆಕ್ಕೆ ಜಪ್ಪರೆ ಈ ನಮನಿದ ತಡ ಮಲ್ಪು ಅಂದ ಇಟ್ಟು ನಮನದಾದನ ಇಚ್ಛಾಶಕ್ತಿದ ಕೊರತೆ ಉಂಡು ನಮ್ಮ ಎನ್ನೋಡಾಪುಡು ಅತೆ ಅನ್ನಂದು ಅಂಚವರ ಬಲ್ಲಿ ಅತ್ತ ಬಲ್ಲಿ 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 ಸಹಕಾರ ಕೊಡು ನಮ್ಮನೆ ಪನ್ಪಣ ಕಂಬಳ ಬೇಗ ಮುಗಿಯೋಡು ನಮ್ಮ ಬೇಗ ವ್ಯವಸ್ಥೆ ಮಲ್ಪೋಡು ಪನ್ಪಣ ನಮ್ಮನಿ ತಡ ಮಲ್ಪಣ ನಮ್ಮನಿ ಬೊಕ್ಕ ಏರೆಗೊಂದು ಎಲ್ಲ ಫೈನಲ್ ತಡ ನಾಗ ದಾದ ಬನ್ಪೇರು ಗೊತ್ತುಂಡಿ ಪಲ್ಲೆ ಭಾರಿ ತಡ ಮಲ್ತೇರಿಯ ಕಂಬಳ ಅಂದು ಏರು ಏರಂದು ಏರೇ ಗೊತ್ತು ಅವು ಪನ್ಪಣ ವ್ಯವಸ್ಥೆ ಮಲ್ಪಡತೆ ಅಂತ ಇತ್ತ ತಡ ಮಲ್ತನಾಗಲೇ ಬನ್ಪುರ ಉಂಡು ಆತಾ ಕರೆಕ್ಕೆ ಜಪ್ಪನ ತಡ ಮಲ್ತನಾಗಲು ಎಲ್ಲ ಮುಗ್ಗಿನಾಗ ಬನ್ಪುರ ಉಂಡು ಕಟ್ಪಾಡಿದ ಕಂಬಳ ಭಾರಿ ತಡ ಮಲ್ತೇರಿ ಅಂದು ಅಂದ ಕನಪಲಾಯ್ದ ಅಂಚನೆ ಅಡ್ಡಪಲಾಯ್ದ ವಿಭಾಗದ ಎರಲಿನ ಯಜಮಾನರಾಗುಲ್ ದೈದಿ ತಡಮಲ್ಪಂದೆ ಕಡಲ್ತಾರೆ ಇಪ್ಪುಡಣ್ಣ ಬಲ್ಲುದ ಮಲ್ಲ ವಿಭಾಗದ ಎರಲು ಕರೆಕ್ಕೆ ಜತ್ ಮಿತ್ ಪೋಯಿ ಕೂಡ್ಲೆ
ವೇಣೂರು ಗುಂಡೂರಿ ಕೊಡಂಗೆ ಪ್ರಿಯರಂಜನ್ ಜೈನರ್ನ ನಾವಿರ್ದ ಮಲ್ಲ ವಿಭಾಗದಲ್ಲೂ ವೇಣೂರು ಗುಂಡೂರಿ ಕೊಡಂಗೆ ಪ್ರಿಯರಂಜನ್ ಜೈನರ್ನ ಕೋರಿಂಜೆ ಅರುಣ್ ಕುಮಾರ್ ವೇಣೂರು ಗುಂಡೂರಿ ಕೊಡಂಗೆ ಪ್ರಿಯರಂಜನ್ ಜೈನರ್ನ ಇರ್ಲೇನ್ ಗಿಡಪುರಂಜಿನ ಉದಯೋನ್ಮುಖ ಓಟಗಾರರು. ಅಂತಾರಾಷ್ಟ್ರೀಯ ಮಟ್ಟದ ಕಂಬಳದ ಫೋಟೋಗ್ರಫಿಯ ತಂದೆ ಬೇತೆ ಬೇತೆ ಫೋಟೋಗ್ರಫಿಡ್ ಪ್ರಶಸ್ತಿ ಪಡೆಯಿನಂಚಿನ ಅಸ್ಟ್ರೋ ಮೋಹನ್, ವಿಶೇಷವಾದ ಅಸ್ಟ್ರೋ ಮೋಹನ್ ನಮ್ಮನ್ನ ಕಟ್ಪಾಡಿ ಬಿಡುದ ಈ ಪೊರ್ಲುದ ಕೂಟಗೂ ಸಾಂಪ್ರದಾಯಿಕ ಕೂಟಗೂ ನಮ್ಮ ಬತ್ತ ಈ ಕೂಟಡು ಪಾಲ್ಪಡೋದಿಲ್ಲರು ಗೌರವಾನ್ವಿತ ಛಾಯಾಗ್ರಾಹಕರನ್ನ ಅಸ್ಟ್ರೋ ಮೋಹನ್ ಮೇರೆನ ಈ ಕೂಟಗೂ ಆತ್ಮೀಯವಾದ ಎತ್ಕೊಂಡುಲ್ಲ ಅಂಚನೆ ಜಯಂತ ಪಡುಬಿದ್ರಿ ಬೇತೆ ಬೇತೆ ಕಂಬಳ ಕೂಟೋಡು ಹವ್ಯಾಸಿ ಛಾಯಾಗ್ರಾಹಕರನಗಳು ವೃತ್ತಿನಿರತ ಫೋಟೋಗ್ರಾಫರ್ನಗಳು ಕಂಬಳದ ಮಿತ್ತದ ಅಭಿಮಾನ ಕಂಬಳದ ಛಾಯಾಚಿತ್ರಗೂ ಅಂತಾರಾಷ್ಟ್ರೀಯ ಮಟ್ಟೋಡು ಮನ್ನಣೆ ಪಡೆಯಲು ಮಲ್ಪರಂಜನ ಅನೇಕ ಜನ ಛಾಯಾಗ್ರಾಹಕರಿ ಕಂಬಳ ಕೂಟೋಡು ನಮ್ಮಡಪ್ಪ ಪಾಲ್ಪಡೋದಿಲ್ಲ ಮುಗ್ಲಿನ ಮಾತೆಲ್ಲ ದಿಂಜಿ ದಿನ ಈ ಮಾತ ಕಂಬಳ ಮನೆ ಬಂಧುಲ ಪರವಾದಿ ಕಂಬಳ ಸಮಿತರವಾದ ಆತ್ಮೀಯವಾದಿ ಕೂಟಕ್ಕೆ ತಮ್ಮೆಲ್ಲರನ್ನ ಆತ್ಮೀಯವಾಗಿ ಗೌರವದಿಂದ ಬರಮಾಡಿಕೊಳ್ತಾ ಇದ್ದೀವಿ. ಛಾಯಾಗ್ರಾಹಕ ಬಂಧುಗಳು, ಫೋಟೋಗ್ರಾಫರ್ಸ್, ಹಾಗೆ ನಮ್ಮ ಟಿವಿ ಮತ್ತು ನಮ್ಮ ಕುಡ್ಲ ಚಾನೆಲ್ನ ನೇರ ಪ್ರಚಾರವನ್ನು ಮಾಡುವ ಮುಖಾಂತರ ಪ್ರಪಂಚದಾದ್ಯಂತ ಎಲ್ಲ ಕಂಬಳ ಬಂಧುಗಳಿಗೆ ಈ ಕಂಬಳದ ಸವಿಯನ್ನು ಉಣಬಡಿಸುವಂಥ ನಮ್ಮ ಪ್ರಮುಖ ಚಾನೆಲ್ಗಳು C4U ಮತ್ತು ನಮ್ಮ ಕುಡ್ಲ ಚಾನೆಲ್ನ ಎಲ್ಲ ಗೌರವಾನ್ವಿತ ಪ್ರಮುಖರಿಗೆ ಆತ್ಮೀಯವಾದ ಅಭಿನಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೇವೆ. ಅಡಿಗೆ ಅಂತ ಸನ್ಮಲ್ಪ ಅಡಿಗೆ ಅಣ್ಣ ಮಂಜೊಟ್ಟಿಡಂತ ಪಿರಬಲಿ ನಿಗುಲು ಇರ್ಲೇನು ಬಿಡ್ಪಿರಲು ಪಿರಬಲಿ ಅಂತ ಪಿರ ಪೋಡಾಕ್ಲು ಅಂದ್ ಇತ್ತೆ ಪನ್ಯ ಎಲ್ಲ ಕಂಬಳ ಮುಗ್ಗಿ ಮುಟ್ಟಲಿ ಪೋಡ್ ನಿಗಲ್ಡ ಪನ್ಯಕ್ಲೆಗೆ ಪಣ್ಣೊಂದಿಪ್ಪ ನತ್ತಾವು ಪನ್ನೊಂದಿಪ್ಪ ಬಲ್ಲಿ ಕುಡ ಕುಡ ಪಣ್ಣಂದ ಅವು ನಮ್ಮ ಕೊಂತ ಬುದ್ಧಿ ಕಮ್ಮಿಯಿಂದ ಆಪದು ಅತೆ ನಮ್ಮ ಪೂರ ಬುದ್ಧಿವಂತೇರು ಬುದ್ಧಿವಂತೇರು ಬಂಡ ಒಂತೆ ಬುದ್ಧಿದಂಗ್ಲತ್ತು ಬುದ್ಧಿ ದಿಂಜೈತ್ನಾಗ್ಲು ಬುದ್ಧಿವಂತರ ಬಣ್ಣದು ಅದು ಹೊರ ಪನ್ಯಕ್ಕೆ ನೋಡು ఒక అంచెని నడత ನೋಡು ಐಕೊಂದು ಶಿಸ್ತುಂದು ಬನ್ಪೇರು ಇರುತ್ತೆ ದಾರೆ ಮನ್ಪನವಳು ಸರಿ ಮುಲಿದು ಬಿಡ್ಪ ಬಿಡ್ಬಿಯಾರ ಬಿಡ್ರಗೆ ಸರಿ ಮಲ್ತೊಂದುಂಡು ಬರ್ಪುನಾಗಲ್ ಮಸ್ತ್ ಬಾಕಿ ಇಲ್ಲೇರಿ ಆಕಲ್ ಬರ ಜತ್ತಿನಾಗಲ್ ಬಿಡೋಡು ಸಾಕಾರ ಕೊರೋಡು ಅಂತೆ ಪಿತ್ರೋಡಿ ಕಲಾಯಿ ಬೈಲು ಚೇತನ್ ಚೈತ್ರ ಸುವರ್ಣರ್ನ ಪಿತ್ರೋಡಿ ಕಲಾಯಿ ಬೈಲು ಚೇತನ್ ಚೈತ್ರ ಸುವರ್ಣರ್ನ ಬಲ್ಲುದ ಮಲ್ಲ ವಿಭಾಗದಿರ್ಲು ಬಲ್ಲುದ ಎಲ್ಲೇ ವಿಭಾಗ ಏರ್ಲೇನ್ ಕಟ್ಟದೆ ಕಂಬಳ ಕುಟ್ಟೋಡು ಪಾಲ್ಪಡೆಂದು ಬಹುಮಾನ ಪಡೆದಿಪ್ಪನಗಲು ಪಿತ್ರೋಡಿ ಕಲಾಯಿ ಬೈಲು ಚೇತನ್ ಚೈತ್ರ ಸುವರ್ಣರ್ನ ಬಲ್ಲುದ ಮಲ್ಲ ವಿಭಾಗದಿರ್ಲು ಗೌತಮ್ ಕಕ್ಕೆ ಬದಾವ್ ಇರ್ಲೇನ್ ಗಿಡಪ್ಪನಾರೆ ಗೌತಮ್ ಕಕ್ಕೆ ಬದಾವ್
ಶ್ರೀಕಾಂತ ಭಟ್ರನ ಬಲ್ಲದ ಮಲ್ಲ ಒಂಜನ್ ನಂಬರ್ ತೆರಲು ಓ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಲ್ಲದ ಮಲ್ಲ ಒಂಜನ್ ನಂಬರ್ ತೆರಲು ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಬಲ್ಲದ ಮಲ್ಲ ಒಂಜಿನ ನಂಬರ್ ತೆರಲು ನಂದಳಿಕೆ ಏ ಅಣ್ಣ ಬಲ್ಲದ ಮಲ್ಲ ಕರಕಿ ಜಪ್ಪರ ಬಾಕಿ ತಗೊಳ್ತಾ ಇದ್ದೀವಿ ತರಮಲ್ ಪಂದೆ ಬರಡು ಹಲೋ ಓ ಜಪ್ಪಡಲ್ಲಿ ಓ ಜಪ್ಪಡಲ್ಲಿ ಜಪ್ಪಡ ಎರ್ಲು ಬರೋಡತ್ತ ಬತ್ತೀಜಾರಾ ಛೇ ಒಂಜೊಂಜೆ ಜೊತೆ ರಡ್ಡಡ್ಡೆ ಜೊತೆ ಅಂಚ ಬಲ್ಯತ್ ಅವು ದುಮ್ಮದ ಕಾಲೋಡೆಂಚ ಗೊತ್ತುಂಟೆ ಮಾవర్ರೆ ಹಾ ಬಲ್ಲೆ ಬಲ್ಲದ ಮಲ್ಲಗ್ಲಿ ಜಪ್ಪಲೆ ಬನ್ನಾಗ ಒಂಜಿ ಎಲಡ್ಮ 10 ಜೊತೆ ಎಲ್ಲ ಒಟ್ಟು ಬರ್ಪೇದಿರಿ ಒಟ್ಟು ಬರ್ಪ ನೂಕೊಂದು ಬರ್ಪಿದೆ ನೀ ಬೊಳಂತೂರು ಗುತ್ತಾಗುಲಿಪ್ಪು ಮುಲ್ಕಿ ಪೈಯೊಡ್ದಾಗುಲಿಪ್ಪು ಪಲಿಮಾರ್ದಾಗುಲು ಮಕ್ಕ ಮಾತ ಇರ್ಲು ಕಟ್ಟೋದು ಇಪ್ಪನಾಗ ಹಾ ಹಾ ಮಾತ ಒಂಜಿ ಪೊರ್ಲುಗು ಒಗ್ಗಟ್ಟು ಬರ್ಪನ ಎತ್ತನ ಅಂದಪ್ಪ ಮಾಳ ಆನಂದ್ ಕೂಳೂರು ಪೊಯ್ಯಲು ಹಾ. ವಿದ್ಯಾ ಪಿ ಆರ್ ಸೆಟ್ನ ಒಂಜಿ ನಂಬರ್ದ ಕೂಳೂರು ಪೊಯ್ಯಲು ವಿದ್ಯಾ ಪಿ ಆರ್ ಸೆಟ್ನ 2 ನಂಬರ್ ತೆರಲು ಕಂಬಳದ ನಿಕಟ ಬರುವ ಜಿಲ್ಲಾಧ್ಯಕ್ಷರು ಕೂಳೂರು ಪೊಯ್ಯಲು ವಿದ್ಯಾ ಪಿ ಆರ್ ಸೆಟ್ನ ಒಂಜಿ ನಂಬರ್ದ ಕೂಳೂರು ಪೊಯ್ಯಲು ವಿದ್ಯಾ ಪಿ ಆರ್ ಸೆಟ್ನ 2ನೇ ನಂಬರ್ದ ಇರಲು ಕಂಬಳ ಕ್ಷೇತ್ರಡು ಜಿಲ್ಲಾ ಕಂಬಳ ಸಮಿತಿ ಅಧ್ಯಕ್ಷರಾದ ಕಂಬಳಗೂ ನಾನಾ ರೀತಿಯ ಅಡಚಣೆ ಬರ್ನಾಗ ಹೋರಾಟದ ಮುಖಾಂತರ ಕಂಬಳ ಪುನರಪಿ ಪ್ರಾರಂಭ ಅಲ್ಪ ಪ್ರಮುಖ ಪಾತ್ರ ವಹಿಸೇನ ಕೂಳೂರು ಪೊಯ್ಯಲು ಪಿ ಆರ್ ಶೆಟ್ರು ಇನ್ನು ಬಲ್ಲುದ ಮಲ್ಲ ವಿಭಾಗ ಬಲ್ಲುದ ಎಲ್ಲಿಯ ವಿಭಾಗಡು ಇರಲೇನು ಕಟ್ಟದ ಬಾರಿಯಾತ್ ವರ್ಷ ಬಹುಮಾನ ಪಡೆದು ಬತ್ತನ ನಿರಂತರ ಕಂಬಳ ಕುಟ್ಟೋಡು ಪಾಲ್ಪಡೆದು ಇಪ್ಪನ ಎರಲೇನ ಯಜಮಾನರು ಕೂಳೂರು ಪೊಯ್ಯಲು ಪಿ ಆರ್ ಶೆಟ್ರು ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಲ್ಲದ ಮಲ್ಲ 2 ನಂಬರ್ ತೆರಲು ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ ಪಣಪೀಲು ಪ್ರವೀಣ್ ಕೋಟ್ಯಾನ್ರೆ ಬೈಂದೂರು ಮಂಜುನಾಥ ಗೌಡ್ರು ಜಮಾತ ಉದಯೋನ್ಮುಖ ಓಟಗಾರನಗಳು ಕೂಳೂರು ಪೊಯ್ಯಲು ವಿದ್ಯಾ ಪಿ ಆರ್ ಶೆಟ್ಟನ ಏರ್ಲೆನ ಗಿಡ ಪುನರಂಚನೆ ಹಿರೇಬೆಟ್ಟು ಆಕಾಶ್ ಪಣಪೇಲು ಪ್ರವೀಣ್ ಕೋಟ್ಯಾನ್ ಕ್ರೀಡಾ ರತ್ನ ಪುರಸ್ಕೃತ ಅನುಭವಿ ಓಟಗಾರ ಅಲದಂಗಡಿ ಸತೀಶ್ ದೇವಾಡಿಗರ್ ಈ ಎರಲೆನ ಒಟ್ಟುಗೋರಿ ಅನುಭವಿ ಓಟಗಾರಲ ಈ ಎರಲೆನೊಟ್ಟು ಸ್ಪರ್ಧೆಗೆ ಕರೆಕೆ ಜೈದರು ಏಪ್ರಿಲ್ 2 ತಾರೀಕು ದಾನಿ ಉಪ್ಪಿನ ಅಂಗಡಿದ ವೀರ ವಿಕ್ರಮ ಜೋಡು ವಿಜಯ ವಿಕ್ರಮ ಜೋಡು ಕರೆ ಕಂಬಳಗುಟ್ಟ ಏಪ್ರಿಲ್ 2 ತಾರೀಕು ಈ ಸಾರಿ ಅಂತ ಆಕೇರಿ ಆತಂತೋ ಜೋಡು ಬಾರಿ ಆತು ವರ್ಷ ಸುದೆಟ್ಟು ಕರೆ ಕಾಡ್ತದೆ ಆ ಪೊಯ್ಯಡು ಕರೆ ನಿರ್ಮಾಣ ಮಾಡ್ತದೆ
ಬಜಿ ಕಾರಡು ನಡತ್ತದು ಆ ಕಂಬಳಕೂಟನು ನಿರಂತರ ನಡಬದುಕೊರೆಂಚಿನ ಉಪ್ಪಿನಂಗಡಿ ಉಮೇಶ್ ಶೆಣೇರ್ ಇನ್ನು ಗೌರವಾಧ್ಯಕ್ಷರಾದ ಆ ಕೂಟನು ಇನಿಕಲ ಮುಂದುವರ್ತೊಂದುಲ್ಲೆರೆ ಉಪ್ಪಿನಂಗಡಿ ಉಮೇಶ್ ಶೆಣೇರ್ ಇಂಥ ಕೂಟೋಡುಗು ನಮ್ಮಡಪ್ಪ ಕಟ್ಪಾಡಿದ ಕೂಟು ಬತ್ತು ನಮ್ಮಡಪ್ಪ ಪಾಲ್ಪಡೋದುಲ್ಲೆರು ಹಿರಿಯರಾಯನ ಉಪ್ಪಿನಂಗಡಿ ಉಮೇಶ್ ಶೆಣೇರನೇ ಕಟಪಾಡಿ ಕಂಬಳ ಸಮಿತ ಪರವಾದ ಸೇರಿದಿರಂಚಿನ ಮಾತ ಕಂಬಳ ಪ್ರೇಕ್ಷಕರ ಪರದ ಆತ್ಮೀಯವಾದಿ ಕಂಬಳ ಕೂಟು ಎತ್ಕೊಂಡೊಂದಿಲ್ಲ ಮಾಳ ಆನಂದ ನಿಲಯ ಶೇಖರ್ಯ ಶೆಟ್ಟನ ಬಲುದ ಮಲ್ಲ ವಿಭಾಗದರ್ಲು ಕಂಬಳ ಕ್ಷೇತ್ರೋಡು ಇಂಚಪ್ಪದ ಒಂಜರೆ ದಶಕೊಡಲು ಹೆಚ್ಚು ಕಾಲ ಬೇತ ಬೇತ ವಿಭಾಗೋಡು ಇರ್ಲೇನು ಕಟ್ಟದ ಬಹುಮಾನವನ್ನು ನಿರಂತರ ಪಡೆದು ಬತ್ತನ ಉದ್ಯಮಿ ಸಹೋದರರೇ ಮಾಳ ಆನಂದ ನಿಲಯ ಶೇಖರ್ಯ ಶೆಟ್ಟನ ಬಲ್ಲುದ ಮಲ್ಲ ವಿಭಾಗದಲ್ಲೂ ಕರೆಗೆ ಜತ್ತಿರು ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರು ಮಾಳ ಆನಂದ ನಿಲಯದ ಏರ್ಲೇನೆ ಗಿಡಪ್ಪನಾರೆ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರು ಅಕಾಡೆಮಿದ ಮುಖಾಂತರ ತರಬೇತಿ ಪಡೆದು ಕೋರಿ ಶ್ರೇಷ್ಠ ಓಟಗಾರರಾದೀನಿ ಬಲ್ಲುದ ಮಲ್ಲ ವಿಭಾಗದ ಏರ್ಲೇನೆ ಗಿಡಪ್ಪನ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರು ಓಟಗಾರ ಬಡ್ಕಲ ಪನ್ನಗ ಪ್ರತೀಶ್ ಹೆಬ್ಬರ್ ಬಡ್ಕಲ ಪನ್ನಗ ಪ್ರತೀಶ್ ಹೆಬ್ಬರ್ ಹಗ್ಗ ಕಿರಿಯ ವಿಭಾಗದ ಕೋಣಗಳು ಹರೀಶ್ ಬಡ್ಕಳ ಈ ಜೋಡಿಯನ್ನು ಓಡಿಸುವಂತ ಯುವ ಓಟಗಾರ ಹರೀಶ್ ಬಡ್ಕಳ್ ಜತ್ತಿಯರ್ಲೇನು ತಡ ಮಲ್ಪ ರಜವಂತ ಸಹಕಾರ ಕೋಡನ್ನ ಮಾತಾರಲ್ಲ ಅನ್ನ ಅಂದ ಬಾರಿ ಪೊರ್ತ ಎರ್ಲು ಉಂಟು ನಂಗೆ ಒಂಚೂರು ನಮ್ಮ ಸರಿ ಮಾಡ್ತು ಬಿಡೋಣ ಪಿತ್ರೋಡಿ ಕಲಾಯಿ ಬೈಲು ಚೇತನ್ ಚೈತ್ರ ಸುವರ್ಣರ್ನ ಬಲ್ಲದ ಮಲ್ಲ ಪಿತ್ರೋಡಿ ಕಲಾಯಿ ಬೈಲ್ ಚೇತನ್ ಚೈತ್ರ ಸುವರ್ಣರ್ನ ಬಲ್ಲದ ಮಲ್ಲ ವಿಭಾಗದಲ್ಲೂ ಬಾಲಯ ತಿಂಗಳಾಡಿ ರೋಹಿತ್ ಬಂಗೇರನ ಬಾಲಯ ತಿಂಗಳಾಡಿ ರೋಹಿತ್ ಬಂಗೇರನ ನಿಂಜೂರು ಪಾದಬೆಟ್ಟು ಪ್ರಣಮ್ ಅಸಿಕ್ ಸುವರ್ಣರ್ನ ಬಲೆ ನಿಂಜೂರು ಪಾದಬೆಟ್ಟು ಪ್ರಣಮ್ ಆಸಿಕ್ ಸುವರ್ಣರ್ ಕಡಂದಲೆ ಭವನೀಶ್ ಬಾಲಯ್ಯ ತಿಂಗಳಾಡಿ ರೋಹಿತ್ ಬಂಗೇರನ ಏರ್ಲೆನೆ ಗಿಡಪ್ಪನಾರು ಕಡಂದಲೆ ಭವನೀಶ್ ನಿಂಜೂರು ಪಾದಬೆಟ್ಟು ಪ್ರಣಾಮ್ ಆಸಿಕ್ ಸುವರ್ಣರ್ನ ನಿಂಜೂರು ಪಾದಬೆಟ್ಟು ಪ್ರಣಾಮ್ ಆಸಿಕ್ ಸುವರ್ಣರ್ನ ಬಲ್ಲುದ ಮಲ್ಲ ವಿಭಾಗದರ್ಲು ಬಾರಾಡಿ
ಪ್ರಶಾಂತರ್ ನಿಂಜೂರು ಪಾದಬೆಟ್ಟದ ಬಲುದಮಲ್ಲ ವಿಭಾಗದ ಇರ್ಲೇನ್ ಗಿಡಪ್ಪನವ್ರು. ಹಲೋ ಓ ಒಂದು 2 ನಿಮಿಷ ಉಂಟಲೆ ಹಾ ರತ್ನಾಕರನ ಒಂಜಿ ಎಲ್ಲಿಯ ಬೇಲಂಡು ಗೊತ್ತಾಂಡು ತೋಜುಂಡು 2 ನಿಮಿಷ ಮುಗಿತು ಕೊರ್ಪೇರು ಅಂದ ಪಾಡ್ನತ್ತು ದೆಪ್ಪುನು ಹಾ ಹಾ ನಾನು ನನ್ನ ಬಿಡೋಲಿ ಅವೇ ಹಾ ಹಾ ಬಿಡೋಲಿ ಬಿಡೋಲಿ. ಪತ್ತು ಜೊತೆ ಇರಲು ಇತ್ತನಟ ಕರಕ್ಕೆ ಜೌದೇರು ಜಪ್ಪರ ಜನಗಳು ಜಲ್ದಿ ಮತ್ತೆ ಜಪ್ಪ ಅವಡು 15-14 ಜೊತೆ ಇರಲು ಅಲ್ಲ ಕರಕ್ಕೆ ಜಪ್ಪರ ಉಲ್ಲ ಇಕ್ಲೆ ಗೊತ್ತುಂಡು. ಹಲೋ ಓ ಬಲ್ಲುದ ಎಲ್ಲಿ ಬಾಗಡು ಇರುವ ಜೊತೆ ಇರಲು ನೀ ಕೂಟೋಡು ಪಾಲ್ಪಡೆಯುತ್ತ ಹಾ ಸುರುತ ಸುತ್ತದ ಸಾಲು ಎಂಚ ಪದ್ರಾಳ ಜೊತೆ ಇರ್ಲಿಕ್ಕೆ ಒತ್ತೆ ಏರೆಗೆ ಎಡಮ ಜೊತೆ ಇರ್ಲಿಕ್ಕೆ 4 ಸಾಲು ಹಾ ಒತ್ತೆ ಹಾ ಕೊಳಕೆ ಇರುತ್ತರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನ್ರಿಗೆ ಹಾ ಕಾಂತಾವರದ್ರತಿ ತತ್ವಿಕಾ SS ಕುಲಾಲ್ರಿಗೆ ಹಾ 1 ನಿಮಿಷ ಪನ್ಪೆ ಕಾಪು ಕಲ್ಯ ಸತೀಶ್ ಸನಿಲರ್ನ ಕಾಪು ಕಲ್ಯ ಸತೀಶ್ ಸನಿಲರ್ನ ಬಲ್ಲುದ ಮಲ್ಲ ವಿಭಾಗದ ಇರಲು ಕಾಪು ಕಲ್ಯ ಸೋಮಯ್ಯ ಸನಿಲ್ ಪಂಡದ ಬರಿಯಾತ್ ವರ್ಷ ಸುಮಾರು 4 ದಶಕಗಳ ಕಾಲ ಬೇತೆ ಬೇತೆ ವಿಭಾಗದ ಎರ್ಲೆನ್ ಕಟ್ಟದು ಕಾಪು ಕಲ್ಯದ ಈ ಭಾಗಡು ஒரு ಹಿರಿಯ ಎರ್ಲೆನ ಯಜಮಾನರಾದ ಕಾಪು ಕಲ್ಯ ಸೋಮಯ್ಯ ಸನಿಲ್ರು ಒಂಜಿ ಮನೆತನ ಕಂಬಳ ಎರ್ಲೆನ ಮನೆತನ ಸೋಮಯ್ಯ ಸಲ್ಲೆರ್ನ ಮನೆತನ ಅಂಚಿನ ಮನೆತನದ ಸತೀಶ್ ಸನ್ಲ್ರು ಇನ್ನೇ ಹೈದರಾಬಾದ್ ಉದ್ಯಮಿ ಆದ ಇನ್ನಿತ ಕೂಟೋಡೊಂಜಿ 2-3 ಜೊತೆ ಎರ್ಲೆನ ಬೇತೆ ಬೇತೆ ವಿಭಾಗಡು ಸ್ಪರ್ಧೆಗೆ ಜಪುಣ್ಣ ಮುಖಾಂತರ ಅತೆ ಬಲ್ಲುದ ಮಲ್ಲ ವಿಭಾಗದ ಎರ್ಲೆನ್ಲ ಇನಿ ಕರೆಗೆ ಜಪಡೊಂದುಲ್ಲೇರು ഒരു ಉದ್ಯಮಿಯಾದ ಕೃಷಿಕರಾದ ಈ ಭಾಗಡು ಬರಿಯಾತ್ ವರ್ಷ ಕಂಬಳ ಕ್ಷೇತ್ರದ ಸಾಧನೆ ಮಲ್ತನಗಳು ಕಾಪು ಕಲ್ಯ ಸತೀಶ್ ಸನಿಲ್ ಬಲ್ಲುದ ಮಲ್ಲ ವಿಭಾಗದರ್ಲು ಪೆರಿಂಜೆ ಪ್ರಮೋದ್ ಕೋಟ್ಯಾನ್ರು ಇರ್ಲೇನ್ ಗಿಡಪ್ಪನ ಓಟಗಾರರು ಕೂಳೂರ್ಪಯ್ಯಲು ವಿದ್ಯಾ PR ಸೆಟ್ನ ಬಲ್ಲದ ಮಲ್ಲ ಒಂಜನ್ ನಂಬರ್ ತೇರ್ಲು ಕೂಳೂರು ಪೊಯ್ಯಲು ವಿದ್ಯಾ PR ಸೆಟ್ರನ ಬಲ್ಲದ ಮಲ್ಲರ್ಲು ಕೂಳೂರು ಪೊಯ್ಯಲು ವಿದ್ಯಾ PR ಸೆಟ್ರನ ಅಣ್ಣ ಸಣ್ಣ ಮಕ್ಕಳು
ನಿಖಲ್ ಪೂರ ಶಾಲೆಗೆ ಪೋದು ಬರ್ತಾರ ಈ ಜಗತ್ತುಜ್ಜಿ ಶನಿವಾರ ಬೇಗ ಬಿಡ್ತೀರಿ ಅಂಡ್ ಅಲ್ಪ ಕೊಲ್ಲುಂಡ ಅವಂದು ಎರ್ಲು ಮೇಲ್ಗೆ ಬರ್ಪ ಪಕ್ಕ ಬತ್ತನ್ನ ನನ್ನ ಆತ ಪಕ್ಕ ನಿಖಲಿ ಬೈಪರ ಆಪುಜಿ ನಿಖಲ್ ಹೊಸ ಸರ್ವೀಸ್ ಮಸ್ತ್ ಸರ್ವೀಸ್ ಅವರುಂಡು ದಯದೀತು ಅಂತ ಪಿರಬೋಲೆ ಇದೆಲ್ಲ ಮೂಲ ಬತ್ತ ಕುಲ್ಲುಲೆ ಜಾಗ ಉಂಡು ಮಂಜುಟ್ಟಿಡಿದ ಉಂತುಂಡರ ಕಷ್ಟ ಆಪುಂಡು ನಿಖಲು ಎರ್ಲು ಅಂತ ವೇಗಡು ಬರ್ನಾಗ ನಮಗೆ ತಪ್ಪ ಅವರ ಕಷ್ಟ ಆಪುಂಡು ಅಂಚನೆ ಕ್ಯಾಮರಾದವರು ಕೂಡ ತುಂಬ ಕಾಸ್ಟ್ಲಿ ಆದ ಕ್ಯಾಮರಾಗಳು ನಮ್ಮಲ್ಲಿವೆ. ಕೊಬ್ಬಿದ ಕೋಣಗಳು ಬರುವಾಗ ಸ್ವಲ್ಪ ನಿಮ್ಮ ವಸ್ತುಗಳನ್ನು ಜಾಗ್ರತೆ ಮಾಡಿಕೊಳ್ಳಿ. ಹಿರೇಬೆಟ್ಟು ಶಂಕರ ದೇವಾಡಿಗೇರ್ನ ಬಲ್ಲುದ ಮಲ್ಲ ವಿಭಾಗದರ್ಲು ಹಿರೇಬೆಟ್ಟು ಶಂಕರ ದೇವಾಡಿಗೇರಿ ನಾವೆರ್ದ ಎಲ್ಲಿಯ ವಿಭಾಗಡು ಬಲ್ಲುದ ಎಲ್ಲಿಯ ವಿಭಾಗಡು ಎರ್ಲೇನು ಕಟ್ಟದ ಬಹುಮಾನಾలు ಪಡೆದು ಬತ್ನವರು ಹಿರಿಯ ಯಜಮಾನರು ಇನ್ನು ಬಲ್ಲುದ ಮಲ್ಲ ವಿಭಾಗದ ಎರ್ಲೇನು ಕಟ್ಪಾಟಿದ ತನ್ನ ಕೈತಲ್ದ ಊರುದ ಕಂಬಳೋಡು ಬಲ್ಲುದ ಮಲ್ಲ ವಿಭಾಗಡು ಎರ್ಲೇನು ಕಟ್ಟದ ಸ್ಪರ್ಧೆಗೆ ಜಪಡವನ್ನುಳ್ಳೇರು ಹಿರೇಬೆಟ್ಟು ಶಂಕರ ದೇವಾಡಿಗೇರ್ ನೇರ್ಲು. ಅಣ್ಣ ಮಂಜೋಡಿ ಸ್ವಲ್ಪ ಪಿರಬೋಡು ಇರು ಬಡುವ ತೊಂದರೆ ಮಾತ್ರ ಪಿರಗಡ ಬಿಡ್ಲೆ ಎರ್ಲು ಬರ್ನಾಗ ನಿಕ್ಲೆಗಳ ಸಮಸ್ಯೆ ಎರ್ಲೆಗಳ ಸಮಸ್ಯೆ ಎರ್ಲು ಬಣ್ಣ ಸಮಸ್ಯೆ ಎರ್ಲೆಗೆ ಮಾತ್ರ ಆಯ್ತು ನಿಕ್ಲೆಗಳ ಸಮಸ್ಯೆನೇ ಜಾತಿ ಪಿರಬೋಡು. ಅಣ್ಣ ಕ್ಯಾಮರಾದವರು ಸ್ವಲ್ಪ ಹಿಂದೆ ಹೋಗ್ಬೇಕು, ಸ್ವಲ್ಪ ನೀವು ಕೂಡ ಹಿಂದೆ ಹೋಗ್ಬೇಕು. ಭದ್ರಾಡ ಜೊತೆ ಇತ್ತು ನಟ ಬಲ್ಲುದ ಮಲ್ಲ ವಿಭಾಗದರ್ಲು ಕರೆಗೆ ಜೈದಿರು. ಕೂಳೂರು ಪಯ್ಯಲು ವಿದ್ಯಾ PR ಸೆಟ್ನ ಬಲ್ಲುದ ಮಲ್ಲ ರಡ್ಡನೇ ನಂಬರ್ ತೇರ್ಲು ಕೂಳೂರು ಪಯ್ಯಲು ವಿದ್ಯಾ PR ಸೆಟ್ನ ರಡ್ಡೆ ನಂಬರ್ದ ಕೂಳೂರು ಪಯ್ಯಲು ವಿದ್ಯಾ PR ಸೆಟ್ನ ನಿಖಿಲ್ ಪಿರಬೋಲೆ ಎರ್ಲು ದುಂಬಲೆ ಓ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಸೆಟ್ನ ಒಂಜನೇ ನಂಬರ್ದ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಸೆಟ್ನ ಬಲ್ಲುದ ಮಲ್ಲ ರಡ್ನೆ ನಂಬರ್ ದೇರ್ಲು ಕಂಬಳ ಕ್ಷೇತ್ರಡು ಇಂಚಪ್ಪದ ದಿನಕ್ಲೆಡು ಬಲ್ಲುದ ಎಲ್ಲಿ ವಿಭಾಗಡು ದಾಖಲೆದ ಮಿತ್ತ ದಾಖಲೆದ ಬಹುಮಾನ ಪಡೆಯುವ ಮುಖಾಂತರ ಮಲ್ಲ ಸಾಧನೆ ಮಲ್ತನ ಇಲ್ಲದ ಯಜಮಾನರು ಬಲ್ಲುದ ಮಲ್ಲ ವಿಭಾಗಡ್ಲ ನಿರಂತರ ಕಂಬಳ ಕುಟ್ಟೋಡು ಪಾಲ್ಪಡೆಯೊಂದು ಬಹುಮಾನ ಪಡೆಯೊಂದು ಬತ್ತನ ಏರ್ಲೆನ ಯಜಮಾನರು ಯುವ ಉದ್ಯಮಿ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಸೆಟ್ನ ಒಂಜನೇ ಬೊಕ್ಕ ರಡ್ಡೆ ನಂಬರ್ದ ಬಲ್ಲುದ ಮಲ್ಲ ವಿಭಾಗದಲ್ಲೂ ಕರೆಗೆ ಜತ್ತೇನು ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ್ ಗೌಡ್ರು ವಿಶ್ವ ಮಾನ್ಯತೆ ಪಡೆಯಿನ ಕಂಬಳ ಕ್ಷೇತ್ರಗೂ ವಿಶೇಷವಾಯಿನ ಗೌರವನ ಕನತ್ಕೊರ್ನೆಂಚಿನ ಒರಿ ಓಟಗಾರೆ ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ್ ಗೌಡ್ರು ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಸೆಟ್ನ ಏರ್ಲೇನ್ ಗಿಡಪ್ಪನ ಓಟಗಾರರು ಆಯ್ತಾ ಒಟ್ಟಿಗೂ ஒரு ಅನುಭವಿ ಓಟಗಾರೆ ಮಾರ್ನಾಡು ರಾಜೇಶ್ ಈ ಏರ್ಲೇನ್ ಒಟ್ಟಿಗೂ ಕರೆಕ್ಕೆ ಜತದ ಓಟಗಾರರಾದ ಸ್ಪರ್ಧೆಗೆ ಜೈದರು. ತಿಂಗಳಾಡಿ ಬಾಲ ರೋಹಿತ್ ಬಂಜೇರನ ಬಲ್ಲದ ಮಲ್ಲ ಇರ್ಲು ನೀರೇ ಬದ್ರಗುತ್ತು ಸುಂದರ್ ಸೆಟ್ರನ ಬಲ್ಲುದ ಮಲ್ಲ ವಿಭಾಗದ ಇರಲು ನೀರೇ ಭದ್ರಗುತ್ತು ಸುಂದರ್ ಸೆಟ್ರನ ನಾವಿರ್ದ ಮಲ್ಲ ವಿಭಾಗಡು ನಿರಂತರವಾದ ಕಂಬಳ ಕುಟ್ಟೋಡು ಪಾಲ್ಪಡೆ ಒಂದು ಬಹುಮಾನ ಪಡೆಯೊಂದು ಬತ್ತನ ಇಂಚಪದ ರಡ್ಡು ದಶಕೊಡು ಇಂಚಿ
ಕಂಬಳ ಕ್ಷೇತ್ರಡು ನಿರಂತರವಾದ ಪಾಲ್ಪಡೆದು ಬಹುಮಾನ ಪಡೆದು ಬತ್ತಿನ ನೀರಗ ಭದ್ರಗುತ್ತು ಸುಂದರ್ ಶೆಟ್ಟನ ಬಲ್ಲುದ ಮಲ್ಲ ವಿಭಾಗದ ಇರಲು ಕರೆಗೆ ಜತ್ತಿರು ಸಚಿನ್ ಶೆಟ್ರು ಹೊಕ್ಕಾಡಿಗೋಳಿ ಸಚಿನ್ ಶೆಟ್ರು ನೀರಭದ್ರಗುತ್ತು ಸುಂದರ್ ಶೆಟ್ರನ ಏರ್ಲೆನ ಗಿಡಪ್ಪನ ಯುವ ಓಟಗಾರರು. ಮಾಳ ಆನಂದ ನಿಲಯ ಶೇಖರಯ್ಯ ಸೆಟ್ಟನ ಬಲ್ಲದ ಮಲ್ಲ ಮಾಳ ಆನಂದ ನಿಲಯ ಮೂಡುಬಿದ್ರೆ ಕರಿಂಜೆ ವಿನು ವಿಶ್ವನಾಥ ಸೆಟ್ಟನ ಮೂಡುಬಿದ್ರೆ ಕರಿಂಜೆ ವಿನು ವಿಶ್ವನಾಥ ಸೆಟ್ಟನ ಒಂಜಿನ ನಂಬರ್ದ ಮೂಡುಬಿದ್ರೆ ಕರಿಂಜೆ ವಿನು ವಿಶ್ವನಾಥ ಸೆಟ್ಟಿನ ರಡ್ಡೆ ನಂಬರ್ದಿರಲು ಕಂಬಳ ಕ್ಷೇತ್ರಡು ಮಹತ್ತರವಾಯಿನ ಒಂಜಿ ಸಾಧನೆ ಮಲ್ತನಂಚಿನ ಕಂಬಳ ಕ್ಷೇತ್ರಡು ಎರ್ಲೆಗೆ ವಿಶೇಷವಾಯಿನ ಸವಲತ್ತನ್ನು ಕೊರತು ವಿಶೇಷವಾಯಿನ ಈಜುಕೊಳ ಹವಾನಿಯಂತ್ರಿತ ಕಿದೆ ಆಯ್ತ ಒಟ್ಟಿಗೂ ಕಂಬಳ ಕ್ಷೇತ್ರಡು ಪರಿಚಾರಕರ ಬತ್ತನ ಸರ್ಮಾತ ವರ್ಗದಾಗಲಿಗೆ ಅನುಕೂಲಕರವಾದ ವಾತಾವರಣ ವ್ಯವಸ್ಥೆ ಮಲ್ತುಕೊರ್ನ್ಯ ಸ್ವರ್ಗೀಯ ವಿಶ್ವನಾಥ್ ಶೆಟ್ಟನ ಸುಪುತ್ರಿ ವಿನು ವಿಶ್ವನಾಥ್ ಶೆಟ್ಟನ ಒಂಜನೇ ಬೊಕ್ಕ ರಡ್ಡೆ ನಂಬರ್ದ ಬಲ್ಲುದ ಮಲ್ಲ ವಿಭಾಗದಲ್ಲೂ ಕರೆಕ್ಟ್ ಜಾತೊಂದುಲ್ಲರಿ ಇನ್ನು ಅತ್ಯಂತ ಭಾವನಾತ್ಮಕವಾದಿ ನೆನಪು ಜೋಡಾಯಿನ ಒಂಜಿ ಪುದರೆ ವಿಶ್ವನಾಥ ಶೆಟ್ರು ಕಂಬಳದ ಮಲ್ಲ ವಿಭಾಗಡು ಒಂದು ಶಿಸ್ತನ್ನು ಕಾಪಾಡೋದು ಬರ್ತದೆ ಪೊರ್ತುಗು ಸರಿಯಾದ ಕರೆಕ್ಕೆ ಎರ್ಲೆನ ಕಾಂಪನಲ್ಪ ಪೊರ್ತುಗು ಸರಿಯಾದ ಕರೆಕ್ಕೆ ಎರ್ಲೆನ ಜಪ್ಪುಡ್ನಲ್ಪ ಮಾತ ವರ್ಗಲ್ನ ಸಮಾನವಾದ ತೂಪುನಲ್ಪ ಒಂದು ವಿಶೇಷವಾಯಿನ ಕಾಳಜಿನ ವಯಸ್ಸಿನ ಎರ್ಲೆನ ಯಜಮಾನರು ಸ್ವರ್ಗೀಯ ವಿಶ್ವನಾಥ ಶೆಟ್ರು ಮಾತೆರೆಲ್ಲ ಪ್ರೀತಿಸದು ಮಾತ ವರ್ಗಡ್ಲ ಪ್ರೀತಿನ ಪಡೆದಿತ್ತನ ವಿಶ್ವನಾಥ ಶೆಟ್ಟನ ಸುಪುತ್ರಿ ವಿನು ವಿಶ್ವನಾಥ ಶೆಟ್ಟನ ಬಲ್ಲುದ ಮಲ್ಲ ವಿಭಾಗದ ಇರಲಿನಿ ಕರೆಕ್ಕೆ ಜತೊಂದುಲ್ಲಿರು ಭಟ್ಕಳ ನತೇಶ್ ಬಾರಾಡಿ ನತೇಶ್ ರಂಚನೆ ಬಜಗೋಳಿ ಜೋಗಿಬೆಟ್ಟು ನಿಶಾಂತ್ ಶೆಟ್ರು ಕೋರಿ ವೇಗದ ಓಟಗಾರ ಬಜಗೋಳಿ ಜೋಗಿಬೆಟ್ಟು ನಿಶಾಂತ್ ಶೆಟ್ರು ಅಂಚನೆ ಬಾರಾಡಿ ನತೇಶರ್ ಮೂಡುಬಿದ್ರೆ ಕರಿಂಜೆ ವಿನು ವಿಶ್ವನಾಥ ಶೆಟ್ಟನ ಒಂಜನೇ ಬೊಕ್ಕ ರಡ್ನೇ ನಂಬರ್ದ ಎರ್ಲೆನ ಬಲ್ಲುಡು ಗಿಡಪ್ಪನ ಜವಣೇರ್ ಯರ್ಮಾಳ್ ರಾಜೇಶ್ ಶೆಟ್ಟನ ಬಲ್ಲದ ಮಲ್ಲ ವಿಭಾಗದವರು ಯರ್ಮಾಳ್ ರಾಜೇಶ್ ಹೆಗ್ಡೇರ್ನ ಬಲ್ಲದ ಮಲ್ಲ ವಿಭಾಗದವರು ಕಟ್ಪಾಡಿ ಬೂಡದ ಈ ಕಂಬಳದ ವ್ಯವಸ್ಥೆ ಪ್ರಮುಖ ಪಾತ್ರನ ವಹಿಸಾದೆ ಇನ್ನೇ ಸ್ವರ್ಗೀಯ ಚಿತ್ತರಂಜನ್ ದಾಸ್ ಹೆಗ್ಡೇರ್ನ ಆ ಪರಂಪರೆನ ಹೊರಪುನಲ್ಪ ಆರ ಸುಪುತ್ರರಾಯನ ಯರ್ಮಾಳ್ ರೋಹಿತ್ ಹೆಗ್ಡೇರ್ ಅಂಚನೆ ಯರ್ಮಾಳ್ ರಾಜೇಶ್ ಹೆಗ್ಡೇರ್ ಬಲ್ಲದ ಮಲ್ಲ ವಿಭಾಗದ ಇರಲಿ ಈ ವರ್ಷದ ಕಂಬಳ ಕೂಟಕ್ಕೆ ಜಪಡದು ಆ ಪರಂಪರೆನ ಹೊರತಂದು ಬತ್ತನಗಳು ಯರ್ಮಾಳ್ ರಾಜೇಶ್ ಹೆಗ್ಡೇರ್ ಅಂಚನೆ ಯರ್ಮಾಳ್ ರೋಹಿತ್ ಹೆಗ್ಡೇರ್ ಇನ್ನೇ ಬಲ್ಲದ ಮಲ್ಲ ವಿಭಾಗದ ಇರಲೇನೆ ಗೌರವಿತವಾದ ತನಕಲ್ಲ ಬೂಡುದ ತನಕಲ್ಲ ವ್ಯವಸ್ಥೆ ಅಡಿಪುರಂಜನ ಈ ಕಂಬಳ ಕೂಟಗೂ ಇರಲೇನೆ ಸ್ಪರ್ಧೆಗೆ ಜಪಡ್ದು ಬಲ್ಲದ ಮಲ್ಲ ವಿಭಾಗದ ಇರಲೇನ ಸ್ಪರ್ಧೆಗೆ ಜಪಡ್ತೀರಿ ಕೊಳಕ್ಕೆ 20 ಆನಂದರ್ ಕರ್ನಾಟಕ ಕ್ರೀಡಾ ರತ್ನ ಪುರಸ್ಕೃತ ಹಿರಿಯ ಅನುಭವಿ ಓಟಗಾರರು ಕೊಳಕ್ಕೆ 20 ಆನಂದರ್ ಅಂಚನೆ ಕೋರಿಂಜೆ ಹೊಸಮನೆ ರೋಹಿತ್ ಕುಮಾರ್ ಕೋರಿಂಜೆ ಹೊಸಮನೆ ರೋಹಿತ್ ಕುಮಾರ್ಲ ಈ ಇರ್ಲನಟ್ಟು ಕರೆಗೆ ಜತ್ತದ ಸಾಕಾರ ವರ್ಗಡುಲ್ಲಿರು ಹೊಕ್ಕಾಡಿಗೋಳಿ ಹಕ್ಕೇರಿ ಸುರೇಶ್ ಎಂ ಶೆಟ್ರು ಎಡ್ತೂರು ಆನಂದರ್ ಕುಡೋರಿ ಕರ್ನಾಟಕ ಕ್ರೀಡಾರತ್ನ ಪುರಸ್ಕೃತ ಹೊಕ್ಕಾಡಿಗೋಳಿ ಹಕ್ಕೇರಿ ಸುರೇಶ್ ಎಂ ಶೆಟ್ರು ಕೋರಿಂಜೆ ರೋಹಿತ್ ಕುಮಾರ್ ನಿಂಜೂರು
ಪಾಲೆಬೆಟ್ಟು ಪ್ರಣಮ್ ಆಸಿಕ್ ಸುವರ್ಣರ್ನ ಬಲ್ಲದ ಮಲ್ಲ ಯಾರನ್ನ ನಿಂಜೂರು ಪಾಲೆಬೆಟ್ಟು ಪ್ರಣಮ್ ಆಸಿಕ್ ಸುವರ್ಣರ್ನ ಹಾ ಅಣ್ಣ ಮಂಜೋಟಿ ಅಂತ ಪಿರಬೋಲೆ ಸಾಣೂರು ಸುಂದರಕ್ಕೆ ಆಚಾರ್ರು ದಯದಿದವರ ಇರಬಾರ್ದು ಸಾಣೂರು ಸುಂದರಕ್ಕೆ ಆಚಾರ್ರು ದಯದಿದವರ ತೀರ್ಪುಗಾರರ ಕೊಠಡಿದ ಬರೋಡನ್ನ ಅಗತ್ಯವಾದಿರೋರ ಇಡೆ ಬತ್ತಬೋಡು ಪದ್ದೆಣಮ ಜೊತೆ ಬಲ್ಲುದ ಮಲ್ಲ ವಿಭಾಗದ ಇರಲು ಈ ವರ್ಷದ ಇತಿಹಾಸ ಪ್ರಸಿದ್ಧವಾಯಿನ ಕಟ್ಪಾಡಿ ಬುಡದ ಮೂಡುಪಡು ಜೋಡುಕರೆ ಕಂಬಳ ಕುಟ್ಟುಡು ಬಲ್ಲುದ ಮಲ್ಲ ವಿಭಾಗದ ಇರಲು ಪಾಲ್ಪಡಿದಿರಿ 83 ಜೊತೆ ನಾವಿರ್ದ ಎಲ್ಲೆ ವಿಭಾಗಡು 21 ಜೊತೆ ಬಲ್ಲುದ ಎಲ್ಲೆ ವಿಭಾಗಡು 30 ಜೊತೆ ನಾವಿರ್ದ ಮಲ್ಲ ವಿಭಾಗಡು ಅಂಚನೆ 12 ಜೊತೆ ಬಲ್ಲುದ ಮಲ್ಲ ವಿಭಾಗಡು ಕನಪಲಾಯ್ದ ಅಂಚನೆ ಅಡ್ಡಪಲಾಯ್ದ ವಿಭಾಗದ ಎರಲಿನ ಯಜಮಾನರಾಗಲು ದಯದಿ ಗಮನಿಸೋಡನ್ನ ಬಲ್ಲುದ ಮಲ್ಲ ವಿಭಾಗದಲ್ಲೂ ಕರೆಗೆ ಜೊತೆ ಮಿತ್ತು ಬತ್ತಿ ಕೊಡ್ಲಿಗೆ ಅಡ್ಡಪಲಾಯ ಅಂಚನೆ ಕನಪಲಾಯ್ದ ಎರಲಿನ ಯಜಮಾನರಾಗಲು ತಡಮಲ್ಪಂದ ಕಟ್ಟುತ್ತಾರೆ ಅದು ಬರೋಡು ಹಲೋ ಓ ಬಲ್ಲುದ ಎಲ್ಲಿಯ ವಿಭಾಗಡು ಇಂಥ ಕುಟ್ಟುಡು ಇರುವ ಜೊತೆಯಲ್ಲೂ ಕುಟ್ಟುಡು ಪಾಲ್ಪಡೆದ ಸುತ್ತದ ಸಾಲು 16 ಜೊತೆ ಇರ್ಲಿಗೆ ಒತ್ತೆ ಎಡಮ ಜೊತೆ ಇರ್ಲಿಗೆ 4 ಸಾಲು ಒತ್ತೆ ಕೊಳಕೆ ಇರುವತ್ತರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನ್ರಿಗೆ ಕಾಂತಾವರದ್ರತಿ ತಸ್ವಿಕಾ ಯಶಸ್ ಕುಲಾಲ್ರಿಗೆ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟನ ಒಂಜಿನ ನಂಬರ್ದರ್ಲಿಗೆ ಅಲ್ಲಿಪಾದ ದೇವಸ ಕೇದಗೆ ಸತೀಶ್ ಸನಿಲರ್ನ ಬಲ್ಲದ ಮಲ್ಲ ಕೊಳಕೆ ಇರುತ್ತರು ರೋಷನ್ ಶಂಕರ್ ಪೂಜಾರಿನ 2ನೇ ನಂಬರ್ದರ್ಲಿಗೆ ನಕ್ರೆ ಮಹೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರಿನ 1ನೇ ನಂಬರ್ದರ್ಲಿಗೆ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟನ 2ನೇ ನಂಬರ್ದರ್ಲಿಗೆ ನಕ್ರೆ ಮಹೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರಿನ 2ನೇ ನಂಬರ್ದರ್ಲಿಗೆ ನೂಜಿಪಾಡಿ ಪ್ರಣಮ್ ಕುಮಾರ್ರಿಗೆ ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರಿ ಶಿವಬಾಣರಿಗೆ ಕೋಲ್ನಾಡು ಪೀಲಡ್ಕ ಗೌತಮ್ ಕೃಷ್ಣಗೌಡರಿಗೆ ಚಿಟ್ಪಾಡಿ ಕಮಲಕಟ್ಟ ಮುದ್ದು ಪೂಜಾರಿಗೆ ಸಾಲು ಮಟ್ಟಾರಿ ಯುವ ಬಾಂಧವರನ್ನ 1 ನಂಬರ್ದರ್ಲೆಗಳ ಕಡಾರಿ ದರ್ಕಾಸು ಮನೆ ಅಶೋಕ್ ಸಾಚಾರ್ಯಗಳ ಮಟ್ಟಾರಿ ಯುವ ಬಾಂಧವರನ್ನ 2ನೇ ನಂಬರ್ದರ್ಲೆಗಳ ಕೊಳಕೆ ಇರುವತ್ತರು ರೋಷನ್ ಶಂಕರ್ ಪೂಜಾರನ 1 ನಂಬರ್ದರ್ಲೆಗಳ ಪಡುಸಾಂತೂರು ರಾಮದೇಜಿ ಪೂಜಾರ್ಯಗಳ ಪಿತ್ತೋಡಿ ಕಲಾಯಿಬೈಲು ಚೇತನ್ ಚೈತ್ರ ಸುವರ್ಣರೆಗಳ ಅಲ್ಲಿಪಾದ ದೇವಸಕೇದಗೆ ವಿಜಯ ಐಕೋಟಿ ಅಂಡನ 2ನೇ ನಂಬರ್ದರ್ಲೆಗಳ ಮಾಂಗಾಜೆ ಸತ್ಯಶ್ರೀ ನಿಲಯ ಲಿಖಿತ್ ಗಣೇಶ್ ಶಾಲೆ ಅಂಡ್ರೆಗಳ ಸಾಲದ ಎಡಮ ಜತೆ ಎರಲಿನ ಯಜಮಾನರುಗಳು ಬಲ್ಲುದ ಎಲ್ಲಿ ವಿಭಾಗದ ಕರ ನಿರ್ಣಯ ಮಲ್ಪರ ಕೂಡಲೇ ಈ ತಾರೀಕು ಬರೋಣ ಮಟ್ಟಾರು ಕಡಾರಿ ದರ್ಕಾಸು ಮನೆ ಮಟ್ಟಾರು ಬಿ ಕೊಳಕೆ ಇರುವತ್ತೂರು ಎ ಪಡುಸಾಂತೂರು ಪಿತ್ರೋಡಿ ಕಲಾಯಿಬೈಲು ಅಲ್ಲಿಪಾದ ದೇವಸ ಮಾಂಗಾಜೆ ಸತ್ಯಶ್ರೀ ನಿಲಯ ಬರ್ಬರಾ ಹಲೋ ರವೀಂದ್ರರೇ ಓ ಇತಿಹಾಸ ಪ್ರಸಿದ್ಧವೆನಂಚಿನ ಕಡ್ಪಾಡಿದ ಮೂಡೈಪಡ್ಡೆ ಜೋಡ್ಕರ ಕಂಬಳ ಕೊಟ್ಟದು ಜಪ್ಪು ಕಂಬಳದ ಜಯ ವಿಜಯ ಜೋಡ್ಕರ ಕಂಬಳ ಮನ್ಪಾಯಿನಂಚಿನ ವ್ಯವಸ್ಥಾಪಕರು ಅಂಚನೆ ಬಲದಲ್ಲಿ ವಿಭಾಗಡು ಬಹುಮಾನ ಪಡೆದು ಇಲ್ಲಿನ ಯಜಮಾನರು ಆದಿತ್ಯನಾರು ಜಪ್ಪು ಅನಿಲ್ ಶೆಟ್ರು ಜಪ್ಪು ಮಂಕು ತೋಟಕ್ಕೆ ಅನಿಲ್ ಶೆಟ್ರು ಈ ಪುರ್ತಡು ನವಡಪ್ಪ ಪಾಲು ಬರ್ತಾರೆ ಇರ್ಲಿನ ಕಂಬಳ ಅಭಿಮಾನಕ್ಕಿನ ಪರವಾದ ಇರ್ಲಿನ ಯಜಮಾನಕ್ಕಿನ ಪರವಾದ ಸಮಸ್ತ ಕಂಬಳಾಭಿಮಾನಕ್ಕಿನ ಪರವಾದ ಅಂಚನೆ ಮೂಡಪಡೆ ಜೋಡ್ಕರ ಕಂಬಳ ಸಮಿತಿ ಪರದ ಆತ್ಮೀಯವಾದ ಸ್ವಾಗತ ಮಂತಂದುಲ್ಲ ಇರಬಿಟ್ಟು ಬಲ್ಲಮಲ್ಲ ಮಂಗಳೂರದ ಹೃದಯ ಬಾಗುಡು ದಶಮಾನೋತ್ಸವ ಕಂಬಳ ಕುಟುಂಬ ನೆರಪಾದ ಪುರ್ಲುಡು ಕುಡ್ನೆಂಚಿನ ಜಪ್ಪು ಮನ್ಕು ತೋಟಗುತ್ತು ಸಾಚಿ ಅನಿಲ್ ಶೆಟ್ರು ಕಂಬಳದ ವ್ಯವಸ್ಥಾಪಕರು ಅಂಚನೆ ಇರ್ಲಿನ ಯಜಮಾನರು ಕಟ್ಪಾಡಿ ಬಿಡುದ ಇತಿಹಾಸ ಪ್ರಸಿದ್ಧವಾಯಿನ ಕಂಬಳ ಕುಟುಂಬದ ನವಡಪ್ಪ ಪಾಲ್ಪಡಲಿರಿ ಅರಿನ ಕುಡರ ಸಮಸ್ತ ಕಂಬಳ ಅಭಿಮಾನಿ ಪ್ರೇಕ್ಷಕರ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ ಬಲೆ ಹಲೋ ಓ 20 ತಾರೀಕು ದಾನಿ ಐತಾರ ಕುರ್ಕಾಲದ ಶ್ರೀ ಶಾರಾಳ ಧೂಮಾವತಿ ದೇವಸ್ಥಾನ ಪಟ್ಟಚಾವಡಿ ಮುಲ್ಪ ಸುಭಾಷ್ ನಗರೋಡು ವರ್ಷಾವಧಿ ನಡಪರಂಜನ ಕಂಬಳೋತ್ಸವ 20 ತಾರೀಕು ದಾನಿ ನಡಪರುಂಡು ಮಧ್ಯಾಹ್ನ 1 ಗಂಟೆ ಹಿಡಿದು ಪ್ರಾರಂಭ ಆಪನ
ಈ ದೈವದ ಕಂಬಳ ಅಂತ ಪಂದ್ಪೇರು ವರ್ಷಲ್ ನಮ್ಮ ಕೆಲವಾರು ಜನ ಇಟ್ಟು ಭಾಗವಹಿಸುವ ಈ ಭಾಗದ ಮಾತ ಕಂಬಳ ಬಂದುಲು ಅಂಜನೇರ್ಲ ಯಜಮಾನರುಗಳು ಕುರ್ಕಾಲು ಶ್ರೀ ಸಾರಾಲು ದುಮಾವತಿ ದೇವಸ್ಥಾನದ ಒಟಾರು ನಡಪರಂಜನ ಈ ಕಂಬಳ ಕುಟ್ಟುಡ್ಲ ಭಾಗವಹಿಸದು ದೇವರನ ಕೃಪಾ ಕಟಾಕ್ಷಗೂ ಪಾತ್ರರವಡಂದು ಸಮಸ್ತ ಕಂಬಳಾಭಿಮಾನಿ ಪ್ರೇಕ್ಷಕರ್ನಗಳ್ಡ ಅಂಚನೆ ಇರ್ಲಿನ ಯಜಮಾನರುಗಳ್ಡ ವಿನಂತಿನ ಮೇಲೆ ತೊಂದರ್ಲೇರು. ಹಲೋ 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 ಓ ಓ ಅಡ್ಡಪಲೆ ಕನಪಲೆ ಪಂತರತ ಪಂತನ ಪಂತನ ಬರೋಡ ಜಪ್ಪಡು ತಡಮಲ್ ಪರವಲ್ಲಿ ತಡಮಲ್ ಪರಜ್ಜಿ ಬೈಜೆ ಬಾಗ ಬನ್ನ ತಡ ಅಂದ ಮುಗುಲ್ ಚಾನ್ಸ್ ಶುರು ಮಲ್ಪೇರು ಎಗ್ಳು ಚಾನ್ಸ್ ಪಡ್ಡದ ಕರೆಕ್ಟ್ ಸ್ಕೂಲ್ ಮಲ್ಪ ಬೊಕ್ಕ ಆಗಲ್ಲ ಫೋಟೋ ಬರಲು ಬರ್ಪುಜಿ ಕತ್ತಲಾಯ್ ಬೊಕ್ಕ ಈ ಫೋಟೋಗ್ರಾಫರ್ನಗಳು ಛಾಯಾಗ್ರಾಹಕರ್ನಗಳು ಬಾರಿ ಮಲ್ಲ ವಿನಂತಿ ಮಾಡ್ತಾ ಇದ್ದಾರೆ ಅವರು ಅಲ್ವಾ ಬೆಂಗಳೂರಿನವರೇ ನೀರು ಚಿಮುಕಿಸುವಂತ ಸ್ಪರ್ಧೆ ನೀವು ನೋಡ್ಬೇಕು ಅಲ್ವಾ ಅದನ್ನ ಛಾಯಾಗ್ರಾಹಕನ ಹಿಡಿಬೇಕು. ಅದಕ್ಕಾಗಿ ಅವ್ರದ್ದು ದೊಡ್ಡ ವಿನಂತಿ ಇದೆ, ತುಂಬಾ ಆಕರ್ಷಣೀಯವಾದ ಒಂದು ದೃಶ್ಯವಾಳಿಗಳನ್ನ ನಾವು ಸೆರೆ ಹಿಡಿಬೇಕು. ಅದಕ್ಕಾಗಿ ಕತ್ತಲೆ ಆಗುವ ಮೊದಲು ಕನಲಗೆ ವಿಭಾಗದ ಕೋಣಗಳನ್ನ ಗದ್ದೆಗೆ ಇಳಿಸ್ಬೇಕಂತ ಅವ್ರ ವಿನಂತಿ ಇದೆ. ಅವು ಅಗಲ್ನ ವಿನಂತಿಂಡು ನಿಗುಲಾಕಿ ಸ್ಪಂದನೆ ಕೊರಡು ಬಾರಾಡಿದ ಹೆಂಕಲ್ಲ ಫೋಟೋಗ್ರಾಫರ್ ರತನ್ ಬಾರಾಡಿಲ ಉಳ್ಳೇರು ದಯದಿದು ಕನಪಲಾಯ್ದ ಅಂಚನೆ ಅಡ್ಡಪಲಾಯ್ದ ಇರಲಿನ ಯಜಮಾನಗಳು ಇತ್ತೆ ಬತ್ತಾರ ನಾಡ ಸಮಾಪುಂಡು ಬಲ್ಲುದ ಮಲ್ಲಕ್ಕಲು ಮಿತ್ಪಾತಿ ಗುಡ್ಲೆ ನಿಗ್ಲೆ ಜಪುಂಡ ವ್ಯವಸ್ಥೆ ಮಲ್ಪ ಕಟ್ರೆ ಕಡೆ ಬಂತ ಕಟ್ಟ ದಿಪ್ಪರ್ ಬಂದು ಎನ್ನುವ ಅಣ್ಣ ಪಿರಬಲ್ಲ ನಿಗ್ಲು ಮಂಜೊಟ್ಟಿಡು ಅವು ಎಕಾಡರ ಬಂತ ಎಂಗುಲು ಬುದ್ಧಿವಂತರೊಪ್ಪುಡು ಒಂತೆ ಬುದ್ಧಿ ತಗಲಿ ಪರಬಲ್ಲಿ ಬುದ್ಧಿವಂತರು ಅಡ್ಡ ಪಿರಬೋಡು ಒಂತೆ ಬುದ್ಧಿ ತಗೊಂಡು ಅವಲೇ ಉಂಟೋಡು. ಈ ಒಂಜಿ ವೇದಿಕೆದ ಕೊಡುಗೆನ ಕೊಡ್ತಿನ ಕೀರ್ತಿಶೇಷ ಕಟಪಾಡಿ ಬಿಡು ಮಹಾಬಾಲ್ ಬಳ್ಳಾಲು ವೇದಿಕೆ ಅವು ಹೊಸತಾದ ಈ ವರ್ಷ ನಿರ್ಮಾಣ ಆತನು. ಆ ನಿರ್ಮಾಣ ಮಲ್ಪನಂಚಿನ ವಿಶೇಷವಾದ ಕೊಡುಗೆಯನ್ನು ಕೊಡ್ತಿನಾರು ಶ್ರೀ ಅತುಲ್ ಬಳ್ಳಾಲ್ ಕಟಪಾಡಿ ಬೀಡು ವರ್ಷಗೊರ ಕಂಬಳಲ್ ನಡಪ ಕರಿನ 2 ವರ್ಷ ಬೇತೆ ಬೇತೆ ಕಾರಣಕ್ಕೋಸ್ಕರ ಕಟಪಾಡಿ ಬೀಡು ಅಂಡ ಈ ವರ್ಷ ಕಂಬಳ ನಡಪನಾಗ ಪರ ಉಡಿತಗಳಿಗೆ ಭಾರಿ ಖುಷಿ ಆತಂಡು ಭಾರಿ ಉತ್ಸುಕತೆ. ಈ ವರ್ಷ ಕಂಬಳ ಕುಟ್ಟೋಡು ಮಾತ ಈ ಬೂಡುಗೂ ಸಂಬಂಧಪಟ್ಟನ ಏರೇರು ಮತ್ತು ಪರ ಉರುಡು ಬೇತೆ ಬೇತೆ ಉದ್ಯಮ ಮಲ್ತೊಂದುಲ್ಲೆರ ಏರೇರು ಮತ್ತು ಬೇತೆ ಬೇತೆ ಕ್ಷೇತ್ರೋಡು ಕೆಲಸ ಮಲ್ತೊಂದು ಅಕಲ್ ಮಾತೆಲ್ಲ ಒಗ್ಗಟ್ಟಾದ ಈ ಕಟಪಾಡಿ ಬಿಡುದ ಈ ಮಲ್ಲ ಧಾರ್ಮಿಕ ಕೆಲಸವನ್ನು ಒಟ್ಟಾದ ಮಲ್ದೇರಿ ಒಟ್ಟಿಗೂ ಈ ಕಂಬಳ ಕುಟ್ಟೋಡ್ಲ ಪಾಲ್ಪಡೆದು ಖುಷಿನ ಪಡೆಯವರ ಇನ್ನು ಶ್ರೀ ಅತುಲ್ ಬಳ್ಳಾಲ್ ಕಟಪಾಡಿ ಬೀಡು ಮೇರಿ ಬತ್ತದು ಈ ಪುರ್ತೂರು ನಮ್ಮಡಪ್ಪ ಈ ಒಂಜಿ ಕಂಬಳ ಕೂಟೋಡು ಪಾಲ್ಪಡೆಂದುಲ್ಲೇರು ಗೌರವನೇತರನ ಶ್ರೀ ಅತುಲ್ ಬಳ್ಳಾಲ್ ಮೇರಿನ ಈ ಕಂಬಳ ಕೂಟಗೂ ವಿಶೇಷವಾದ ಕೀರ್ತಿಶೇಷ ಕಟಪಾಡಿ ಬಿಡು ಮಹಾಬಳ್ಳಾಲ್ ವೇದಿಕೆಯನ್ನು ಒದಗಿಸಿಕೊಡ್ನ ಈ ಕರೆಗೆ ಅಭಿನಂದನೆ ಸಲ್ಲಿಕೆ ಮಲ್ತೊಂದು ಅವರೇನು ಆತ್ಮೀಯವಾದಿ ಕೂಟಕ್ಕೆ ಎತ್ಕೊಂಡೊಂದಿಲ್ಲ ಒಂದು ಗಟ್ಟೆ ಪಡೆಗೆ ಸಹಕಾರ ಕೊಡ್ಲೆ. ಹಲೋ ಓ ಓ ಅಡ್ಡಪಲೆ ಕನಪಲೆ ಜಪ್ಪರ ತಡ ಇತ್ತು ನಂಡ ಮೂಲು ಚಾನ್ಸ್ ಇರಲಿಲ್ಲ ಎಂಗ್ಳು ಪಡ್ಡದ ಕರೆಗಲೇ ಪ್ರಾಬ ಇರ್ಲೇನ್ ಲೆಪ್ಪುಲೆ ಕರೆ ಕಡೆ ಖಾಲಿ ಆಲಿಕ್ಕೆ ಖಾಲಿ ಆಪನ್ ಬಿಡ್ಚಿ ಅಗ್ಲೆಗೆ ಬರೋಡೊಂದು ಬಂತ ಬರೋಡು ಬರ್ಪುನ ಜವಾಬ್ದಾರಿ ಆಗ್ಲೆಲ್ಲ ಉಂಡು ಬರೋಡು ಅಂದ ನಮ್ಮ ಪೋದಲೆ ತಾ ರಾಬಜಿ ಮಿಜಾರು ಪ್ರಸಾದ್ ನಿಲ್ಲ ಶಕ್ತಿ ಪ್ರಸಾದ್ ಸೆಟ್ನ ಬಲ್ಲದಮಲ್ಲ ಒಂದೇ ನಂಬರ್ ತೆರಲು ಮಿಜಾರ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಸೆಟನ ಬಲ್ಲದಮಲ್ಲ ಒಂದೇ ನಂಬರ್ ತೆರಲು ಬೆಲೆ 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 ಅನ್ನ ಕನಪಲಾಯ್ದ ಅಂಜನ ಅಡ್ಡಪಲಾಯ್ದ ಇರಲಿನ ಯಜಮಾನರುಗಳು ಅನ್ನಾಚಾರಿ ಚಾನ್ಸ್ ಇಡ್ಪಾರ ಅನ್ನ ಇವರು ಪಡ್ಡದ ಕರೆಕ್ಟ್ ಈ ಕರೆ ತೆಗ್ಲಿಂಚ ಬಲೆ ಅನ್ನ ಬಲ ಗಿಡ್ತದ ಫೈನ್ ಹಾಕಿ ಚಾನ್ಸ್ ಇಡ್ಪಾರ ಪಡ್ಡದ ಕರೆಗೆ ಬಲೆ ಅನ್ನ ಪಡ್ಡದ ಕರೆಗೆ ಬಲೆ ಚಾನ್ಸ್ ಇಡ್ಪಾರ ಬಲೆ ಮಟ್ಟಾರು ಯುವ ಬಾಂಧವರು ಬಾರಿ ಪೊರ್ಲುದ ಪುದಾರ್ ನಿಖಲ್ ಬರೋಡು ಬಲ್ಲುದ ಇಲ್ಲಿ ವಿಭಾಗದ ಕರಣೀರ್ರೆ ಮಲ್ಪರ ಮಟ್ಟಾರು ಯುವ ಬಾಂಧವ್ಯರ್ನಕಲು ಬಲೆ ಯುವ ಬಾಂಧವ್ಯರ್ನಕಲನ್ನ ಒರಿ ಇಪ್ಪನತ್ತು ಸುಮಾರು ಜನ ಇಪ್ಪುವರ್ ನಿಗಳು ಅತೆ ಒರಿ ಬತ್ತನ್ನ ಯಾವ ನಿಖಲ್ ಆ ಕರೆ ಇಟ್ಟಿತ್ತು ಹಾಕ್ಲೆ ಹಲೋ ಹಲೋ ನಿಖಲ್ ಆ ಕರೆ ಇಟ್ಟಂಗೆ ಪುರಿ ಮೇಕ್ ಬಲೆ ಆಮೇಲೆ ಚಾನ್ಸ್ ಇರಲ್ ಬತ್ತ ಎಲ್ಲೂರು ಬಂಡಾರಮನೆ ಮಾಧವ್ ಸಿಟ್ರು ದುಂಬು ಪರವರುಡಿಪ್ಪುನಗಲ ಕಂಬಳ ಪ್ರಾರಂಭನ ಕಂಬಳು ಬರೋದಿತ್ತಾರೆ ಇತ್ತೆ ಬಹುಶಃ ಒಂದೇ ದಿನ ಊರುಡೆ ಉಲ್ಲೇ ಇರ್ತದೆ ಜೋಣ ಅಂಚ ಈ ಪರಿಸರ ನಡಪನ ಮಾತ ಕಂಬಳೊಡ್ಲ
ಆರ್ಡ ಎರ್ಲು ಲೆತ್ತ ಎರ್ಲನ ಯಜಮಾನ್ರಲ್ಲ ಆದಿತ್ತೀರಿ ಕೊಟ್ಟೋಡಿ ಎರ್ಲು ಈ ಕೂಟೋಡಿ ನಮ್ಮಪ್ಪ ಪಾಲ್ಪಡೆ ಹೊಂದಿಲ್ಲಿರಿ ಅವರಿಗೆ ಆತ್ಮೀಯವಾದ ಸ್ವಾಗತವನ್ನು ಬಯಸುವ ಯಾರ ನೀರಭದ್ರ ಗೊತ್ತು ಸುಂದರ್ ಶೆಟ್ಟನ ನೀರಭದ್ರ ಗೊತ್ತು ಸುಂದರ್ ಶೆಟ್ಟನ ಬಲದ ಮಲ್ಲೇರ್ಲು ನಂದಲಿಕೆ ಶ್ರೀಕಾಂತ ಪಟ್ಟಣ ಬಲದ ಮಲ್ಲ ಒಂದೇ ನಂಬರ್ ಚಾಂತರ್ಲು ಪಡ್ಡಾಯ್ತ ಕರೆಕ್ಟ್ ಹಲೋ ಓ ಕಟ್ಪಾಡಿದ ಇತಿಹಾಸ ಪ್ರಸಿದ್ಧ ಮೋಟಾಯ್ಪೇಟೆ ಜೋಡುಕರೆ ಕಂಬಳ ಕೊಟ್ಟಾಗಿ ಹಾ ಅಡುವ ನಂದಿಕೋರದು ಕೋಟಿ ಚೆನ್ನೈ ಜೋಡುಕರೆ ಕಂಬಳದ ಗೌರವಿತ ವ್ಯವಸ್ಥಾಪಕರು ಬಲದ ಮಲ್ಲ ವಿಭಾಗದ ಇವತ್ತು ಬಹುಮಾನ ಪಡೆಯ ನಂಚಿನ ಅಂಚನೆ ಇನಿ ಬಯ್ಯದ ಬರ್ತಗ ಚೆನ್ನೈ ಪಂಪನ ಇರಕ್ಕೂ ಒಂದು ಸನ್ಮಾನ ಉಂಡು ಆ ಇವತ್ತು ಯಜಮಾನರಾದಿತ್ತನಾರು ಕೊಳಚೂರು ಕೊಂಡೋಟು ಸುಕುಮಾರ್ ಶೆಟ್ರು ಈ ಪೊರ್ತಡು ಪಾಲ್ಪಡ್ತಾರೆ ಎರ್ಲಿನ ಯಜಮಾನರ ಪರವಾದ ಗಿಡಮಕ್ಕಳ ಪರವಾದ ಈ ಕಮಲ ಕೂಟದ ಪರವಾದ ಸೇರ್ತನ ಕಮಲ ಸಮಸ್ತ ಅಭಿಮಾನಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತಂದಿಲ್ಲ ಈ ಮಟ್ಟಾರು ಯುವ ಬಾಂಧವರು ನಂಗೆ ಬತ್ತಜಾರಣ್ಣ ನಿಗುಲು ಬತ್ತಜಾರನಂಡ ಮೂಲ ಏರಾಣರು ಯುವ ಬಾಂಧವರು ಇತ್ತೇರ್ನಂಡ ಕರೆದೆಪ್ಪು ಎಂಗಳು ಮೂಲ ಕೆಲವು ಜನ ಉಳ್ಳೇರು ಯುವ ಬಾಂಧವರು ನಗಲು ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ರು ಕಂಬಳ ಕ್ಷೇತ್ರೋಡು ಹೊಸ ಸಾಧನೆಯಲ್ಲಿ ಮಲ್ತಿನಾರು ಕಂಬಳ ಕ್ಷೇತ್ರೋಡು ಬೆಳಕುದ ಹೊನಲು ಬೆಳಕುದ ವ್ಯವಸ್ಥೆನು ಟಿವಿದ ವ್ಯವಸ್ಥೆನು ಇಂಚ ಹೊಸ ಆವಿಷ್ಕಾರ ಮಲ್ಪನ ಮುಖಾಂತರ ಇತ್ತ ನಮಕ್ ಸೆನ್ಸಾರ್ ಬೈದಲು ಅದಗದ ಕಾಲೋಡು ಒಂಜಿ ತೀರ್ಪುಗಾರಿಕೆ ಕೊರ್ಪುನ ಬಾರಿ ಕಷ್ಟ ಆಯ್ತಾನೆ ಅಂಚಿನ ಕಷ್ಟದ ಕಾಲೋಡು ಹೊಸ ಆವಿಷ್ಕಾರ ಮಲ್ತದ್ದು ವಿಡಿಯೋ ಫಿನಿಶಿಂಗ್ ಬೊಕ್ಕ ಹೊನಲು ಬೆಳಕುದ ವ್ಯವಸ್ಥೆನು ಪ್ರಾರಂಭ ಮಲ್ತನ ಕೆಲ ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟರ್ ನೇತೃತ್ವದ ಅಡ್ಡನಂದಿಕ್ಕೂರದ ಕಂಬಳೋಡು ಅಂಚಿತ್ನಲ್ಪ ಕರಿನ ವಾರ ದುಂಬುದ ವಾರ ಅಲ್ಪ ಅಡ್ಡನಂದಿಕ್ಕೂರದ ಕಂಬಳನ್ನು ಅತ್ಯಂತ ಯಶಸ್ವಿಯಾದ ಮಲ್ತದೆ ಕಂಬಳ ಕ್ಷೇತ್ರೋಡು ಸಾಧನೆ ಮಲ್ತಿನಾರೆ ಕರ್ನಾಟಕ ಕ್ರೀಡಾ ರತ್ನ ಪುರಸ್ಕೃತಿಡು ಒಂದು ಜೀವಮಾನ ಪ್ರಶಸ್ತಿ ಬಂದುಂಡು ಆ ಪ್ರಶಸ್ತಿ ಕರ್ನಾಟಕ ಕ್ರೀಡಾ ರತ್ನ ಜೀವಮಾನ ಪ್ರಶಸ್ತಿ ಸಾಧನೆಗೆ ಪಡೆಯಿನಾರೆ ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ರು ನೀ ಚೆನ್ನೈ ಪನ್ಪುನ ಎರು ಒಂಜಿ ಕಡೆಟ್ಟು ಒಂಜಿ ಎರುಕು ವಿಶೇಷವಾದ ಅಭಿಮಾನಿ ಬಳಗ ಇಪ್ಪುಡು ಅಂಚಿತ್ನಲ್ಪ ಕಟಪಾಡಿದ ಕೂಟೋಡು ಮೂಲ್ಕಿ ಪೈಯೊಟ್ಟದ ನಾಗರಾಜಗೆ ಪ್ರಥಮ ಬಾರಿಗೆ ಸನ್ಮಾನ ಆತನ ಮಲ್ಲ ದಾಖಲೆ ಇತಿಹಾಸ ಅಂಚಿತ್ತಿನ ಕೂಟೋಡಿನಿ ಚೆನ್ನೈ ಪನ್ಪುನ ಎರುಕುಲ ಸಾರ್ವಜನಿಕವಾಯಿನ ಒಂಜಿ ಕಂಬಳ ಕ್ಷೇತ್ರೋಡು ಈ ಕಂಬಳ ಸಮಿತಿ ವತಿಯಿಂದ ವಿಶೇಷವಾಯಿನ ಸನ್ಮಾನ ನಡಪರುಂಡು ಆ ಎರುತ್ತ ಯಜಮಾನ್ರು ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ರು ಹಲೋ ಓ ಪಡ್ಡಾದ ಕರೆಕ್ಟ್ ಚಾಂತರ್ಲ ಬಿಡ್ಬಾಳೈತೆ ಚಾಂತಾಕ್ಲಿ ಬತ್ತಾತಂಡು ಆರ್ನ ಒಟ್ಟುಗ ಆರ್ನ ಸುಪುತ್ರೆಲ ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟನ ಸುಪುತ್ರೆಲ ಬತ್ತನ ಮಡಪ್ಪ ಈ ಕಂಬಳ ಕುಟ್ಟುಡು ಮೋಕೆಡು ಪಾಲ್ಪಡಂದಿಲ್ಲಿರು ಅರೆಗ್ಲ ಆತ್ಮೀಯವಿನ ಸ್ವಾಗತವನ್ನು ಬಯಸುವ ಅಣ್ಣ ಮಂಜೊಟ್ಟಿನಂತ ಫಿರ ಪೋಡ್ತೇನೆಗಳು ಬಿಡ್ಪಾಳೈತೆ ಬಿಡ್ಪಾವಲಿ ಪದಕ್ಕೆ ಮುಂದೆ ಪನೊಂದುಲ್ಲಿರು ವ್ಯವಸ್ಥಾಪಕರಿಗೆ ಲೈಕ್ ದಾಗಿಂದು ಬಿಡ್ಪಾವಲಿ ಅಂದು ದಾನ ತೊಂದರೆ ದಾತಂದು ಅತ್ತ ತಲ್ತ ಪಂತ ಜರತ್ತೆ ತಾರಲ್ಲ ಅವನಿಗೆ ಚಾನ್ಸ್ ಆತ ಒಂದು ಜತ್ತಿಯರ್ಲು ಮಾಲಾ ಆನಂದ ಶೇಖರ ಶೆಟ್ಟನ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟನ ಬಲದ ಮಲ್ಲಿರ್ಲು ನಂದಲಿಕೆ ಶ್ರೀಕಾಂತ ಪಟ್ಟಣ ಬಲದ ಮಲ್ಲ ಒಂದೇ ನಂಬರ್ ಪಡ್ಡಾಯ್ದ ಕರೆಕ್ಟ್ ಮೂಡಾಯ್ದ ಕರೆಕ್ಟ್ ಇಂಚಿನ ಮಾತ ಸಂಗತಿಲು ಆಪ ಅಂದ ನಿಗ್ಲಿ ಪಿರಬರವನ್ಪು ಪಿರಬರವನ್ಪುನ ಉದ್ದೇಶನೇ ಉಂದೆ ಶ್ರೀಕಾಂತ ಪಟ್ಟಣ ಬಲದ ಮಲ್ಲ ಒಂದೇ ನಂಬರ್ ಚಾಂತರ್ಲು ನಂದಳಿಕೆ ಮುಲ್ ಮಾತ ಇಂಚ ಗೊತ್ತುಂಡಿ ಓ ಪಿರಪೋಲೆ ಬಂಡಕ್ಕೇನು ಜೇರು ಅದೇ ಎರ್ಲು ಮೈತ ಬಿತ್ತು ಬರ್ನಾಗ ಅನುಭವ ಪಣು ಎರ್ಲು ಬಂದಾಗ ಓಡೆ ಪೋಪ ಅಂದ ಗೊತ್ತಾಗ ಜಗ್ಲಿ ಒಂತೆ ಬುದ್ಧಿಂದ ಓಡ್ತಿ ಬುದ್ಧಿವಂತರ ಅಲ್ಲಿಂದ ಯಾಕಡೆ ಬಂತೆ ಅದೇ ಅಂದಂದು ಬೊಕ್ಕ ನಮ್ಮ ಒಂತೆ ಬುದ್ಧಿಗಳ ಮಲ್ತಾನೆ ಎರ್ಲು ಮೈತ ಮಿತ್ತು ಬರ್ಪ ದಿಕ್ಕಾಪಾಲ ಬೋಡಾಪು ಅಂದು ಎರ್ಲೆಗ್ ವೇಗಕ್ಕೆ ತೊಂದರೆ ಆಪುಂಡು ಅಂದು ನಮಕ್ ಬಲ್ಪರ ತೊಂದರೆ ಆಪುಂಡು ಮಾತ ಆಪುಂಡು ನಮ್ಮ ವಾಮಕ್ಕೆ ಬಲಿಪುನ ಅಂದೇ ಗೊತ್ತುಜ್ಜಿ ನಮ್ಮನ ಬುದ್ಧಿ ಗೊತ್ತಾದಿಂದ ನಮ್ಮ ಏರ ಪನೊಂದುಲ್ಲಿ ರವಿನಳ್ಳಕ್ಕೆ ನೋಡು ಅತ್ತ ಅವ್ರು ಅಡ್ಲಾಜಿಂದ ಕತೆ ಇಂಚಿನ ಆಪುಂಡು ಓಡೋಡೆ ಬಲಿಪಡವು ಅಂದಂದು ಅತ್ತ ಬಲಿಪರ್ಲ ಗೊತ್ತು ಬಿಡು ಹನ್ನೊಂದು ದಾನಕ್ಕೆ ದಾನೆ ಅಂಡ ಬೊಕ್ಕ ನಂದಲಿಕೆ ಶ್ರೀಕಾಂತ ಪಟ್ಟಣ ಬಲದ ಮಲ್ಲ ರೆಡ್ಡೆ ನಂಬರ್ ಚಾಂತರ್ಲು ಪಡ್ಡಾಯ್ದ ಕರೆಕ್ಟ್
ಬಲ್ದ ಮಲ್ಲ ವಿಭಾಗದ ಗಿಡ ಒಂದು ಪೋಯಿನ ಹಾಕಲು ಚಾನ್ಸ್ ಗಿಡ ಇರಲಿನ ಪತ್ತೊಂದು ಬಲೆ ಅಣ್ಣ ಕನಪಲ ಇದ್ದಂಜನ ಅಡ್ಡಪಲ ಇದ್ದ ಎಲ್ಲ ಯಜಮಾನರಾಗಲು ಮೂಡಬಿದ್ರೆ ಕರಿಂಗೆ ವಿನು ವಿಶ್ವನಾಥ ಶೆಟ್ಟನ ಬಲ್ದ ಮಲ್ಲ ಒಂದೇ ನಂಬರ್ ತರಲು ಮೂಡದ ಕಡೆ ಬರಲು ಪುನಃ ಮೂಡುಬಿದ್ರೆ ಕರಿಂಜೆ ವಿನೋ ವಿಶ್ವನಾಥ ಶೆಟ್ಟನ ಹಲೋ ಓ ಕಂಬಳ ಬೇಗ ಅವಡು ಖಂಡಿತ ಅವಡು ಅವು ಮಾತಿರ್ನೆಲ್ಲ ನಿರೀಕ್ಷೆ ಅಂಡ್ ಐಕೊಂಜಿ ಪ್ರಮುಖ ಕಾರಣದ ವ್ಯಕ್ತಿಲ ಇಪ್ಪುವೇರು ನಮ್ಮಡಪ್ಪ ಆತ ಅಲ್ಲಿಪಾದೆ ಅಪ್ಪು ಯಾನೆ ಒಲೆರನ್ ಡೇಸೇರು ಕಟಪಾಡಿ ಬಿಡುದ ಈ ವರ್ಷದ ಈ ಕಂಬಳ ಕುಟ್ಟುಗು ನಮ್ಮಡಪ್ಪ ಬರ್ತದೆ ಈ ಪೊರ್ತುಡು ಕಂಬಳ ಕುಟ್ಟುಡು ಒರಿ ತೀರ್ಪುಗಾರರಾದ ಇರ್ಲೇನು ಬಿಡ್ಪ ಅಲ್ಪ ವಿಶೇಷವಾಯಿನ ಕಾಳಜಿದಿ ಒಂದು ನಮ್ಮಡಪ್ಪ ಇಪ್ಪುನಂಚಿನ ಅಲ್ಲಿಪಾದೆ ಅಪ್ಪು ಯಾನೆ ಒಲೆರನ್ ಡೇಸೇರು ಈ ಕೂಟೋಡು ಪಾಲ್ಪಡೋದಿಲ್ಲರು ಅವರಿಗೆ ಮಲ್ಲ ಜವಾಬ್ದಾರಿ ಉಂಡು ಈ ಕೂಟೋಡು ಅರೆ ನೀವು ಆತ್ಮೀಯವಾದಿ ಕಂಬಳ ಕುಟ್ಟಗು ಎತ್ಕೊಂಡೊಂದಿಲ್ಲ ಕಾಂಡವಲ್ಲ ಮ್ಯಾಚ್ ಇತ್ರ ಅಂದು ಕಬಡ್ಡಿದ ಗೊತ್ತಿಜ್ಜಿ ಬೆತ್ತ ನಮ್ಮೊಂದು ಮಾತ ಗೊಬ್ಬುಲು ಇಲ್ಲ ಅವ್ರನ್ನ ವಾಲಿಬಾಲ್ ಕಬಡ್ಡಿ ಇಂಚಿನ ಮಾತ ಕ್ರೀಡೆಲೆಡ್ಲ ಭಾಗವಹಿಸೊಂದು ಓಟಗಾರರಾದ ಸಾಧನೆ ಮಲ್ತನಾರು ಅಲ್ಲಿಪಾದೆ ಅಪ್ಪು ಯಾನೆ ಒಲೆರನ್ ಡೇಸಿರು ಹಲೋ ಓ ನಂದಲಿಕೆ ಶ್ರೀಕಾಂತ ಭಟ್ನ ಬಲದ ಮಲ್ಲ ರೆಡ್ಡೆ ನಂಬರ್ ಚಾಂತರ್ಲು ಪಡ್ಡಾಯ್ದ ಕರೆಕ್ಟ್ ಹಾಂ ಮೂಡೈದ ಕರೆಕ್ಟ್ ಜತ್ತಿ ಇರ್ಲು ಜತ್ತಿ ಇರ್ಲು ತಡ ಮನ್ಪರಜ್ಜಿ ತಡ ಮನ್ಪುಲಿ ಒಂಜೇಲೆ ಅಂಬಿ ಬಾಡ್ನ ಬಾಕಿದ ಬರ ಎತ್ತಿಂದ ತಡ ಹಾಕೊಂಡು ಅಪುರ ವ್ಯತ್ಯಾಸಲು ಇಪ್ಪ ತಡ ಮನ್ಪರಜ್ಜಿ ಬಲ್ಲು ಕೊರಪಣ ಗಿಡ ಒಂದು ಹೋಪಣ್ಣಿ ಹಲೋ ಓ ಅಲ್ಲಿ ಫೋಟೋಗ್ರಾಫರ್ ಯಾರು ನೀವು ಕಾಲು ಹಾಗೆ ಹಿಡಿದು ಸ್ವಲ್ಪ ಹಿಂದೆ ಹೋಗಿ ದಯವಿಟ್ಟು ಅಂದು ಈರನ್ ಚೂರ್ತಿ ಚಪ್ಪಡು ಕೆಂಪಂಗಿಯವರು ಮತ್ತೆ ಬ್ಯಾಗಿನವರು ಸ್ವಲ್ಪ ಹಿಂದೆ ಹೋಗ್ಬೇಕು ನೀವು ಬುಡ್ನಾಗ ಇಲ್ಲಿ ಸ್ಪರ್ಧೆಗೆ ಕೆಲವು ನಿಯಮಗಳೇ ಉಂಟು ಮಗುಲು ಬತ್ತಿದ್ದಾರೆ ಅವೇ ಅಡ್ಡಪಲ ಕನಪಲ ತಗುಲು ಓ ಓ ಅಡ್ಡಪಲ ಕನಪಲ ತಗ ಬತ್ತಿದ್ದಾರತ್ತ ಬತ್ತೀಜಿ ಅಲ್ಪ ಗೊತ್ತಾಬುಜಿ ತಾನೇ ಪುರ್ತುಗುಸ ಯಾವುದು ಬತ್ತದು ಜಪದಿರತ್ತೆ ಅಣ್ಣ ಕನಪಲ ಇದಾಗಲು ಬರ್ಬಿದ್ದಾರಾ ಇನ್ನು ಮಲಮಲ್ಲ ಛಾಯಾಗ್ರಾಹಕರ್ನಗಲು ಅಷ್ಟ್ರೋ ಮೋಹನ್ ಅಂಚಿನಗಲು ಪೂರ ಅಂತಾರಾಷ್ಟ್ರೀಯ ಮಟ್ಟಡು ಪ್ರಖ್ಯಾತಿ ಪಡೆಯನಗಲು ಅಕಲ್ ಪೂರ ಇಪ್ಪುನ ಕನಿಗಲೇನು ಕಾತೊಂದು ಇಪ್ಪುನ ಕನಿಗಲು ಬತ್ತ ಡೆಂಚ ದಾನೆ ಗೋಪಾಲ್ ಸಿಟ್ರೆ ದಲಜ್ಜ ಮುಕ್ಕಲ್ನ ಪರದುವರೆಜ್ಜಿ ಮುಕ್ಕಲ ಪೂರ ಪರ ಸರ್ಕ್ಯಾತ್ ನಗಲು ಇಪ್ಪು ಮೂಡಬಿದ್ರೆ ಕರಿಂಜೆ ವಿನು ವಿಶ್ವನಾಥ ಶೆಟ್ಟನ ಬಲದ ಮಲ್ಲ ನಂಬರ್ ಮೂಡತ ಕಟ್ಟ ಬಂದಿಪ್ಪುನ ಮೂಡಬಿದ್ರೆ ಬಿ ಮೂಡುಬಿದ್ರೆ ಕರಿಂಜೆ ವಿನು ವಿಶ್ವನಾಥ ಸೆಟ್ಟನ ರಡ್ಡೆ ನಂಬರ್ ತರಲು ಮೂಡುಬಿದ್ರೆ ಕರಿಂಜೆ ಬಿ ಪೆಟ್ಟಿಲ್ಲ ಜತ್ತಿರ್ಲು ಜತ್ತಿರ್ಲು ಅಂದ ಪಡ್ಡಾದ ಕರೆಕ್ಟ್ ಚಾಂತರ್ಲು ನಂದಳಿಕೆ ಏ ಆತಾವ್ ನಂದಲಿಕೆ ಬಿ ಬಿಯಾ ಏ ಬತ್ತನತೆ ಯಾರು ಗಿಡನಾರು ಅರ್ಕಾಗ್ಲಿ ಬರೋಡು ಅದು ಕುಡೋರ ಬರೋಡ್ತಾಗಲು ಅಂದಾಗ್ಲಿ ಬರೋಡು ಬರ್ತಾರೆ ನಂದಲಿಕೆ ಶ್ರೀಕಾಂತ ಭಟ್ನ ಬಲದ ಮಲ್ಲ ರೆಡ್ಡೆ ನಂಬರ್ ದ ಚಾಂತರ್ಲು ನಂದಳಿಕೆ ಶ್ರೀಕಾಂತ ಭಟ್ನ ಬಲ್ಲದ ಮಲ್ಲ ರೆಡ್ಡೆ ನಂಬರ್ದ ಚಾನ್ಸರ್ಲು ಪಟಾಯ್ತ ಕರೆಕ್ಟ್ ಬರೋದು ಪುನಃ 12 12
ಕನಪಲಾಯ್ದ ಅಂಚನೆ ಅಡ್ಡಪಲಾಯ್ದ ಇರ್ಲಿನ ಯಜಮಾನರುಗಳನ್ನ ಮಾತ ಜತನಿಗಳು ಒಟ್ಟು ಬರ್ತಾರೆ ನನ್ನ ಒಂಜಿ ಕರೆಕ್ಟ್ ಜಪುಣ್ಣ ವ್ಯವಸ್ಥೆ ಮಲ್ಪುವ ಕೂಳೂರು ಪಯ್ಯಲು ವಿದ್ಯಾ ಪಿ ಆರ್ ಸೆಟ್ನ ಬಲದ ಮಲ್ಲ 1ನೇ ನಂಬರ್ದ ಚಾಂಗ್ತರ್ಲು ಪಡ್ಡಾಯ್ದ ಕರೆಕ್ಟ್ ಮೂಡಾದ ಕರೆಕ್ಟ್ ಎರ್ಮಾಳ್ ರಾಜೇಶ್ ಹೆಗ್ಡೆನ ಜತ್ತಿಯರ್ಲು ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ C4U ಚಾನಲ್ ಮೂಲಿತ್ನಾಗಲೇ ಮಾತ್ರ ಅತ್ತು ಪೂರ ಒಲೋಲಿತ್ನಾಗಲೇ ಕಂಬಳ ತೋಜಪ್ಪವನು ಅಂಚನೆ ನಮ್ಮ ಕುಡ್ಲ ಟಿ ವಿ ದಾಖಲು ತುಳುನಾಡದ ಕಡೀರ ತುಳುವಾಹಿನಿ ನವನೀತ್ ಶೆಟ್ಟಿ ಬಕ್ಕಲ್ ಇಲಾಕ್ಷಕ ನೇತೃತ್ವ ರಾಜೇಶ್ ಹೆಗ್ಡೆನ ಬಲದ ಮಲ್ಲ ಜತ್ತಿಯರ್ಲು ನಮ್ಮ ಕುಡ್ಲ ಟಿ ವಿ ದಾಖಲ ನೇರ ಪ್ರಸಾರ ಉಂಟು ಎರ್ಮಾಳ್ ರಾಜೇಶ್ ಹೆಗ್ಡೆರ್ನ ಎರ್ಮಾಳ್ ರಾಜೇಶ್ ಹೆಗ್ಡೆರ್ನ ಪ್ರತಿ ಕಂಬಳ ಪ್ರಾರಂಭ ಹೊಡೆದುಂಬು ವಾರದ ಮಧ್ಯೋಡು ನಮ್ಮ ಕುಡ್ಲ ಚಾನಲ್ದಾಗಲೂ ಆಯಾ ಕಂಬಳದ 2-3 ಜನ ಪ್ರಮುಖರನ್ನಾಗಲೆತ್ತಿದೆ ಈ ಕಂಬಳದ ಅಟ್ಟನೆ ಪನ್ಪನ ಬಗ್ಗೆ ಒಂದು ವಿಶೇಷವಾದ ಸಂದರ್ಶನ ಮಲ್ತೊಂದಿಪ್ಪಿರು ಮೂಡದ ಕರೆಕ್ಟ್ ಇರಬೆಟ್ಟು ಶಂಕರ ದೇವಾಡಿಗೆರ್ನ ಜತ್ತಿಯರ್ಲು ಹಲೋ ಓ ಕನಪಲಾಯ್ದಾಗ್ಲು ಬತ್ತೇರು ಒಂದೊಂಜಿ ಜೊತೆ ಇನ್ನೊಂದು ಜೊತೆ ಬಿಡ್ಪಾಪ ಬುಡ್ಪಲೆ 5 ಬೊಕ್ಕ ಪೂರ ಮೂಡದ ಕರೆಕ್ಟ್ ಇಪ್ಪತ್ತ ಕಾರಣ ಒಂಚೂರು ವಿರಾಮ ಕೊರದು ಎಂಕ್ಲೆ ಅವಕಾಶ ಮಲ್ತು ಕೊರ್ಲಿ ಹಾ ಛಾಯಾಗ್ರಾಹಕರ್ನಗಳು ಕಾಪುವೇರು ಸರಿ ಫೋಟೋಗ್ರಾಫರ್ಸ್ನಗಳು ಕಾಪುವೇರು ಬಾರಿ ದೂರದ ಹೊಡೆದು ಬೈದೇರು ವ್ಯವಸ್ಥಾಪಕರ ನಕಲ್ ಮುಲ್ಪ ಒಳ್ಳೆರು ಉಲ್ಲೇರು ಅಕುಲ್ಲ ಪಣ ಸಹಕಾರ ಅಕಲ್ದ ಪನ್ನೋಡು ಅಂದು ಅಂಚನೆ ನೀರು ತುಪ್ಪನಾಗಲು ತಯಾರಿ ಪೋಡು ಕನಪಲದ ನೀರು ತುಪ್ಪನ ವ್ಯವಸ್ಥಾಪಕರ್ನಗಳನ್ನ ಒಂದು 2-3 ಜನ ನಿಶಾನಿ ದಡೆ ಪೋಡು ರಡ್ಡು ವರ್ಷ ಕಟ್ಪಾಡಿದ ಕಂಬಳ ಬೇತೆ ಬೇತೆ ಕಾರಣಗಾತು ಒಂಜಿ ಕೊರೋನಾ ಕಾರಣ ಐಡ್ಬೇಕ ಕಟ್ಪಾಡಿ ಬುಡುದ ಆ ಬೂಡುದ ಒಂಜಿ ದುರಸ್ತಿ ಜೀರ್ಣೋದ್ಧಾರ ಇಪ್ಪನ ಕಾರಣಗೂ 2 ವರ್ಷ ಈ ಬಾಗುಡು ಕಂಬಳ ನಡತಿಜಿ ಅಂಡ ಈ ವರ್ಷ ಅತ್ಯಂತ ಸಂಭ್ರಮಡು ಎಡ್ಡ ರೀತಿದ ಒಂಜಿ ಕರ ನಿರ್ಮಾಣ ಆದ ಬೂಡು ಜೀರ್ಣೋದ್ಧಾರ ಆದ ಮಾತ ಧಾರ್ಮಿಕ ಕೆಲಸಲುದಾದ ಮತ್ತೊಂಡ ಅವಿನ ಪುರ ಪೊರ್ಲುಡು ದೈವ ದೇವರನಗಳೇ ಅರ್ಪಣೆ ಮಾಡ್ತದೆ ಈ ವರ್ಷದ ಕಂಬಳಕೂಟ ಅತ್ಯಂತ ಸಂಭ್ರಮಡು ಶಿಸ್ತುಬದ್ಧವಾದ ಈ ನಿಬಲ್ಪುಗು ಪ್ರಾರಂಭ ಆಗ್ತದೆ ಕೂಳೂರು ಪಯ್ಯಲು ವಿದ್ಯಾ ಪಿ ಆರ್ ಸೆಟ್ನ ಬಲದ ಮಲ್ಲ 1ನೇ ನಂಬರ್ದ ಚಾಂಗ್ತರ್ಲು ಕೂಳೂರು ಪಯ್ಯಲು ವಿದ್ಯಾ ಪಿ ಆರ್ ಸೆಟನ ಕೂಳೂರು ಪಯ್ಯಲು 1270 ಎ ಕೂಳೂರು ಪಯ್ಯಲು ವಿದ್ಯಾ ಪಿ ಆರ್ ಸೆಟ್ನ ನನ್ನೊಂದು ಪಾಲ್ದಾಗಲು ನಂಬರ್ದ ಹಾ ಐತೆ ಬಿಡ್ಪಾರ ನನ್ನ ಅತ್ತ ನನ್ನೊಂದು ಪಾಲ್ದಾಗಲು ಪಡ್ಡದ ಕರೆಕ್ಟ್ ಒಳ್ಳೆರು ಅತ್ತ ಅಕಲು ಮೊಗ್ಲೆ ಮಕ್ಕ ಜಪನ್ ಬಿಡ್ಚ ಒಂಜಿ ಪಾಲ್ದಾಗಲು ಮಾತ್ರ ಒಂಜಿ ಪಾಲಂದ ಆಗ್ಲೇನು ಬುಡಿ ಬಕ್ಕ ಉಂತಲೆ ಅವನು ಅಲ್ಲಿ ಉಂಟಾವ ಅಕಲ್ ಪನೋಡತ್ತೆ ಮೊಗ್ಲೇನು ಬುಡಿ ಬಕ್ಕ ಸರಿ ಸರಿ ಕುಡೊಂಜಿ ಪಾಲಂದ ಪನೋಡ್ಚಿ ಜಿ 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 ದೇಬಂಡ ಕತ್ತಲೆ ಒಂದುಂಡು ಮುಕ್ಲೇನ ಬುಡಿ ಬೊಕ್ಕ ಅಪ್ಪ ಜಪಡ್ಲೆ ಅಂದು ನಿನ್ನೂರು ಪಾದ ಬಿಟ್ಟು ಪ್ರಣಮ್ ಆಶಿಕ್ಷುವಾರ್ನರಲ್ಲೂ ಪಡ್ಡಾಯ್ದ ಕರೆಕ್ಟ್ ಅಣ್ಣ ಕನಪಲದೇರ್ಲೆ ನಜಮಂಡಾಕಲ್ ತಯಾರಲ್ಲ ರತ ಚಾಂಗ್ತರ್ಲು ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟಿ ಮುಲ್ ತೋಜುವೇರು ಓಮಂಜೂರು ದಾಕಲ್ ತೋಜುವೇರು ನಾನು ಇರ್ಲಿರು
ಹಿರೇಬೆಟ್ಟು ಶಂಕರ ದೇವಾಡಿಗೆರ್ನ ಬಲದ ಮಲ್ಲ ಜತ್ತೆರ್ಲು ಹಿರೇಬೆಟ್ಟು ಶಂಕರ ದೇವಾಡಿಗೆರ್ನ ಬಲದ ಮಲ್ಲೆರ್ಲು ಕಾರ್ಕಳಡ್ ಬಾರಿ ಪೊರ್ಲುದ ಕಾರ್ಲೋತ್ಸವ ಪ್ರಾರಂಭ ಆತನು 10 ತಾರೀಕಿಂದ 20 ತಾರೀಕು ಮುಟ್ಟ ವೈಭವದ ಕಾರ್ಕಳ ಉತ್ಸವ ಇನ್ನು ಬಯ್ಯಾಗ ದೀಪಾಲಂಕಾರದ ಉದ್ಘಾಟನೆ ಇಡೀ ಕಾರ್ಲಕ ಮೈಸೂರು ಅಮರ್ನಾಥರೆ ದಸರಾದ ಲೆಕ್ಕ ದೀಪಾಲಂಕಾರ ಮಲ್ತದ ಐತ ಚಾಲನೆ ಇನ್ನು ಬಯ್ಯಾಗ ಅವರುಂಡು ಹೆಲಿಕಾಪ್ಟರ್ ಕಟಪಾಡಿದ ಕೈತಾಲ್ ಮುಟ್ಟ ಬರುವಂತು ಇಡೇ ಬೈಜಿ ಅತೆ ಪುರಾಣಿಂಚಿ ಹೆಲಿಕಾಪ್ಟರ್ ತಿರ್ಗೊಂದುಂಡು ನಿಂಜೂರು ಪಾದವೆಟ್ಟು ಪ್ರಣಾಮ್ ಆಶಿಕ್ ಸುವರ್ಣನ ಬಲದ ಮಲ ಚಾಂತರ್ಲು ಪಡ್ಡದ ಕರೆಕ್ಟ್ ಕಾಪುಕಲ್ಲು ಸತೀಶ್ ಸನ್ನಿಲು ಮೂಡದ ಕರೆಕ್ಟ್ ಅಣ್ಣ ಪಡ್ಡಾದ ಕರೆಕ್ಟಾಗಲಿ ಜಲ್ದಿ ಬಂತಲ್ಲಿ ಬರ್ತಾರೆ ನಿಂಜೂರು ಪಾದವೆಟ್ಟು ಪ್ರಣಾಮ್ ಆಶಿಕ್ ಸುವರ್ಣನ ಬಲದ ಮೇಲೆ ಚಾಂತರ್ಲು ನಿಂಜೂರು ಪಾದಬೆಟ್ಟು ಪ್ರಣಾಮ್ ಆಶಿಕ್ ಸುವರ್ಣರ್ನ ಬಲದ ಮಲ್ಲೆರ್ಲು ಹಲೋ ಜಬರಲಿ ಅಡ್ಡಪಲಾಯಿ ಕನಪಲ ಸಮಯ 1493 ಜಪಡವಳಿ ನಾನು ಬರ್ಪೇರು ಸುಧಾಕರ್ ಶೆಟ್ರು ಕಂಬಳದ ಅಭಿಮಾನಿ ಆ ಬಾಗೋಡು ಕಂಬಳದ ಎರ್ಲೆಲ್ಲ ಕಟ್ಟದೆ ಒಂದು ಹಿರಿಯ ಮನೆತನದ ಕಾಪುಕಲ್ಲೆ ಸತೀಶ್ ಕಂಬಳ ಕ್ಷೇತ್ರದ ಸಾಧನೆ ಮಲ್ತನಾರ್ ಐಕಳಬಾವಡ ಕಂಬಳಡ್ಲ ವಿಶೇಷ ಪಾತ್ರ ವಹಿಸುವಂಚಿನ ಸುಧಾಕರ್ ಶೆಟ್ಟು ಪಾತ್ರ ನಮ್ಮಡಪ್ಪ ಈ ಕಂಬಳಕೂಟೋಡು ಪಾಲ್ಪಡೊಂದುಲ್ಲೆರು ಅರಣೆ ಈ ಕಂಬಳಕೂಟಗೂ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ ಜಪಡಲೆ ಇತಿಹಾಸ ಪ್ರಸಿದ್ಧವಾದ ಅಂಚಿನ ಕಟ್ಪಾಡಿ ಬುಡುದ ಮುಡುಪಡು ಜೋಡುಕರೆ ಕಂಬಳಕೂಟಗೂ ಕನಪಲಾಯ್ದ ಇರ್ಲಿನ ಯಜಮಾನರಾಗಲು ಕರೆಗೆ ಜತ್ತೊಂದುಲ್ಲೆರು ಸಮಯ ಕನಪಲಾಯ್ದ ಇರ್ಲಿನ ಯಜಮಾನರಾಗಲು ಕರೆಗೆ ಜತ್ತೊಂದುಲ್ಲೆರು ಸಮಯ 1475 ಓಮಂಜೂರು ತಿರುವೈಲ್ಗುತ್ತು ನವೀನ್ ಚಂದ್ರಾಳುವರ್ನ ಕನಪಲಾಯ್ದ ಇರ್ಲು ಓರಿ ಕಂಬಳದ ವ್ಯವಸ್ಥಾಪಕರಾದ ಎರ್ಲಿನ ಯಜಮಾನರಾದ ಬೇತ ವಿಭಾಗದ ಎರ್ಲಿನ ಕಟ್ಟದ ಕಂಬಳೋಡು ಸಾಧನೆ ಮಲ್ತನಂಚಿನ ಒಂಜಿ ಕಂಬಳ ಕುಟ್ಟೋಡು ನಿರಂತರವಾದ ರಡ್ಡ ನಿಶಾನಿಗಳ ನೀರ್ಬಾರ್ದು ವಿಶೇಷವಾಯಿನಂಚಿನ ಸಾಧನೆ ಮಲ್ತನ ಓಮಂಜೂರು ತಿರುವೈಲ್ಗುತ್ತು ನವೀನ್ ಚಂದ್ರಾಳುವರ್ನ ಕನಪಲಾಯ್ದ ಇರ್ಲು ಕಟಪಾಡಿ ಬುಡದ ಈ ವರ್ಷದ ಕಂಬಳ ಕುಟ್ಟೋಗು ಕರೆಗೆ ಜತ್ತೊಂದುಲ್ಲೆರು ಓಮಂಜೂರು ತಿರುವೈಲ್ಗುತ್ತು ನವೀನ್ ಚಂದ್ರಾಳುವರ್ನ ಕನಪಲಾಯ್ದ ಇರ್ಲು ಬೈಂದೂರು ಭಾಸ್ಕರ ದೇವಾಡಿಗೇರು ಕನಪಲಾಡುವುದು ಇರ್ಲೇನು ಮುಟ್ಟುನ ಯುವ ಓಟಗಾರರು ಓಮಂಜೂರು ತಿರುವೈಲ್ಗುತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಕನಪಲಾಯ್ದ ಇರ್ಲು ಆಚಾರ್ಯ ಕೋಲು ನಿಶಾನಿಗೆ ಬರ್ಯಾತ ಕಂಬಳೋಡು ಬಹುಮಾನ ನೀರ್ಬಾರ್ದು ಬಹುಮಾನ ಪಡೆನಗಲು ಕುಂಜೆ ಕಂಬಳ ಕುಟ್ಟೋಡು ಆಚಾರ್ಯ ಕೋಲು ಪಕ್ಕ ಎಲ್ಲರ ಕೋಲುಗಳ ನೀರ್ಬಾರ್ನ ದಾಖಲೆ ಮಾಡ್ತಾರೆ ಓ ಬಟ್ಕಳ ಪನ್ನಗ ಬಡ್ಕಳ ಪನ್ನಗ ತಡಾಂಡು ಮುಗುದ್ರೆ ಬರೋಡು ಮಕ್ಕಳು ತಾತಂದು ಹಲೋ ಓ ಕಣಪಲಯದ ಇರ್ಲಿನ ನಿಶಾಂತಲ್ಪ ನೀರು ದೂಪನಕಲು ಅಂದೆ ಸಂತೋಷ್ ಶೆಟ್ಟಿ ಚೊಕ್ಕಾಡಿ ಸಂತೋಷ್ ಶೆಟ್ಟಿ ಚೊಕ್ಕಾಡಿ ಉಳ್ಳರು ಅಮರ್ನಾಥ್ ಶೆಟ್ರು ಉಳ್ಳರು ಶಿವಪ್ರಸಾದ್ ಶೆಟ್ರು ಅದು ಬರ್ಪೇರು ಅದೇ ಬರೋಡಕಲು ನಾನು ಬರ್ಪೇರು ಅಲ್ಪ ಇರ್ಲಿನ ಯಜಮಾನ್ರನಕಲು ಇರ್ಲಿನ ಕಟ್ಟದಾರ ಪೂರ ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟನ ಕನಪಲಾಯ್ದ ಇರ್ಲು ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟನ ಕನಪಲಾಯ್ದ ಇರ್ಲು
ಜಿಲ್ಲಾ ಕನ್ನಡ ಸಮಿತಿಯ ಅಧ್ಯಕ್ಷರಾದ ಪ್ರಥಮ ಬಾರಿಗೆ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿನ ಕಂಬಳ ಕ್ಷೇತ್ರಕ್ಕೆ ಪಡೆಯಿನಾರೆ ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟನ ಕನಪಲಾಜರ್ಲು ಕರೆಗೆ ಜಾತಂದುಲ್ಲ ಇನಿ ಸನ್ಮಾನ ಪಡೆಯನಂಚಿನ ಚೆನ್ನೆ ಬಲ್ಲುದ ಎಲ್ಲಿ ವಿಭಾಗಡು ಬರ್ಯಾತು ಬಹುಮಾನ ಪಡೆಯಿನ ಎರು ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟನ ಯಜಮಾನಿಕೆಡೆ ಚೆನ್ನೆ ಒಕ್ಕ ಬೊಲ್ಲಗೆ ಬಲ್ಲುದ ಎಲ್ಲಿ ವಿಭಾಗಡು ಬರ್ಯಾತು ಬಹುಮಾನ ಪಡೆಯನಂಚಿನ ಎರ್ಲನ ಯಜಮಾನರು ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟನ ಕನಪಲಾಜರ್ಲು ಕರೆಗೆ ಜಾತಂದುಲ್ಲೇರು ಕೂಳೂರು ಪಯ್ಯರ್ ವಿದ್ಯಾ ಪಿ ಆರ್ ಶೆಟ್ಟನ ಬಲದ ಮಲ್ಲ 2 ನಂಬರ್ದ ಚಾಂತೇರ್ಲು ಪಟ್ ಮೂಡಾಯ್ತ ಕರೆಕ್ಟ್ ಹಾ ಮಂದಾರ್ತಿ ಸುರೇಶ್ ಕನಪಲಾಡಿಂತದ್ದು ಗಿಡಪ್ಪನಾರೆ ಮಂದಾರ್ತಿ ಸುರೇಶ್ ಕಾಂತಾವರ ಬೇಲಾಡಿ ಬಾಬಾ ಅಶೋಕ್ ಶೆಟ್ಟನ ಕನಪಲಾಜರ್ಲು ಕಾಂತಾವರ ಬೇಲಾಡಿ ಬಾಬಾ ಅಶೋಕ್ ಶೆಟ್ಟನ ಕನಪಲಾಜರ್ಲು ಬಾರಿ 10 ವರ್ಷ ಬೇತೆ ಬೇತೆ ವಿಭಾಗಗಳು ಇರ್ಲೇನು ಗಿಡತದೆ ಬಹುಮಾನ ಪಡೆಯನಗಳು ಅಡ್ಡಪಲಾಯುಧ ವಿಭಾಗಗಳು ನಿರಂತರವಾದ ಮಾತ ಕಂಬಳೊಡ್ಲ ಭಾಗವಹಿಸದೆ ನಿಶಾನಿಗೆ ನೀರ್ಬಾರ್ದು ಬಹುಮಾನ ಪಡೆದು ಬತ್ತಿನಂಚಿನ ಇರ್ಲನ ಯಜಮಾನರು ಕಾಂತವರ ಬೇಲಾಡಿ ಬಾಬಾ ಅಶೋಕ್ ಶೆಟ್ಟನ ಕನಪಲಾಜರ್ಲು ಕರೆಗೆ ಜಾತ್ತಾರೆ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರೆ ಬೇಲಾಡಿ ಬಾಬಾದ ಎರ್ಲೇನ ಕನಪಲಾಡಿ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗ ಚಾಂತೇರ್ಲೇನ್ ಜಲ್ದಿ ಬಂತಲ್ಲ ಒಂಚೂರು ಬರ್ತಾನೆ ಬರ್ತಾರೆ ಕೂಳೂರು ಪಯ್ಯಲು ವಿದ್ಯಾ ಪಿ ಆರ್ ಶೆಟ್ಟನ ಬಲದ ಮಲ್ಲ 2 ನಂಬರ್ದ ಚಾಂತೇರ್ಲು ಕೂಳೂರು ಪಯ್ಯಲ್ ವಿದ್ಯಾ ಪಿ ಆರ್ ಶೆಟ್ಟನ ಬಲದ ಮಲ್ಲ 13-18 ಅಮರ್ನಾಥರ್ ಒಂಚೂರು ಪಿರ ಬರೋಡು ಮಕ್ಕಳು ಇರ್ತಾಗಲಿ ಬಂದು ಕನಪ ಬುಡ್ನಾಗ ಎದುರು ಬರ್ತಾರ ಮಿಜಾರ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ ಬಲದ ಮಲ್ಲ 1 ನಂಬರ್ದ ಸಾಂಗ್ತೇರ್ಲು ಮೂಡಾಯ್ದ ಕರೆಕ್ಟ್
ಹಲೋ ಓ ಚಾನ್ಸ್ ಇರ್ಲತ್ತ ಈತ ತಡ ಇರುಂಡ ಇಜ್ಜಿ ಪಗದಾನೆ ತಡ ಜತ್ತನ ಕನಪಲ ಇದೆ ಸುರುಕೊಂಜ ಅವಕಾಶ ಮಲ್ತು ಕೋರ್ಲಿ ಅಲ್ಪ ಚಾನ್ಸ್ ತಗೊಳ್ಳ ಬನ್ಲೆ ಅಂದಂದು ಅನ್ನ ಕನಪಲ ದಾಖಲೆ ಬಲೆ ನೆತ್ತ ಬೇರೆ ಬಲೆ ಕನಪಲ ದಾಖಲೆ ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಪರಪನ ಮಾತ ಫೋಟೋಗ್ರಾಫರ್ಸ್ ನೀವು ಒಂಜಿ ಕಂಪ್ಲದುಲ್ಲೆ ಅತೆ ಹಾಂ ಅಗಲ ಪಡಪು ಎಂಡು ಮೂಲು ಆತ ಹಾಂ ಅಣ್ಣ ಅಡ್ಡಪಲ್ಲ ಇದ್ದಕ್ಕಲ್ಲ ದಾದ ಕತೆ ಅಡ್ಡಪಲ ದಾಖಲೆ ಇಜ್ಜರ ನಂಡ ಕನಪಲ ದಾಖಲೆ ಬಿಡಬೇಕಾಯ್ತು ಓ ಅಡ್ಡಪಲ ದಾಖಲೆ ಬಲೆ ಪರಡು ಹಾಂ ಅನ್ನ ನಿಕ್ಲ ಮಾತಾಡ ಒಂಚೂರು ಜಲ್ದಿ ಬಂತು ಸುಧರ್ಣ ಓಹೋ ಅಡ್ಡಬಲ ದಾಖಲೆ ಬತ್ತಿದ್ದೀರಾ ಬರ್ತೇರು ಮೂಲು ಉಳ್ಳೇರು ಜಪ್ಪಳ ಐತಿ ಕನಪಲ ದಾಖಲೆ ಗಿಡ ಒಂದು ಬೇಡ ಒಂದು ಬರಾಗ್ಲಿ ಅಣ್ಣ ಅಡ್ಡಪಲ ಐತಕ್ಕಳು ಜಪ್ಪು ಜಾರನ ಕನಪಲ ಐತಕ್ಕಲೇನು ಗಿಡಬ ಇಪ್ಪಿದ ಕರೆಕ್ಟ್ ಉಂತ ಬರಲ್ಪ ಮುಗುಳು ಬತ್ತ ನೋಡ ಒಂಚೂರು ಉಂತಲ್ಲ ಅಡ್ಡಪಲ ಐತಕ್ಕಲು ಕನಪಲ ಐತಕ್ಕಲೇನು ಬಿಡಪ ಬನ್ನೆಟ್ಟು ಬೊಕ್ಕ ಜಪ್ಪಲೆ ಅವಂದಾ ಹಾಂ ಮಣಿಪು ಜೀರಕ್ಕಲು ಅನ್ಪುಜೇರಾ ಅಂದ ಅಡ್ಡಪಲ ಐದಕ್ಕಲು ಒಂಚೂರು ಉಂತುಲೇನ ಕನಪಲ ಐದಕ್ಕಲೇನು ಬಿಡ್ಪೇರು ಬೊಕ್ಕ ಜಪ್ಪಲೆ ಬಲೆ ಕನಪಲ ಐದಕ್ಕಲೇನು ಬಿಡ್ಪಲೆ ಅವರ ಹಾಂ ಕನಪಲ ದಾಖಲೆ ಬಿಡಾಡಿಯೇ ಇಜ್ಜಿ ಕನಪಲ ದಾಖಲೆ ಬಿಡ ಪಾಲು ಉಂಟದಿರಕ್ಲೇನು ಕನಪಲ ದಾಖಲೆ ಮುಚ್ಚಿ ಪಾಲು ಮಾತ್ರ ಚಾನ್ಸ್ ತಾನವೇ ಫೋಟೋಕ್ಕೋಸ್ಕರ ಅಲ್ಲೇ ಕನಪಲ ದಾಖಲೆ ನೀರ್ದ ಬಯ್ಯನಕ ಮೂಜಿ ಐದಕ್ಕೆ ಬಿಡ್ಪ ಉಣ್ಣೆ ಹಲೋ ಓ ಪಡ್ಡದ ಕರೆಕ್ಟ್ ಬಲ್ಲದ ಮಲ್ಲಾಕಲ್ಲ ಅಲ್ಲೇರು ಬಾರ್ಕೂರ್ದಾಕಲ್ಲ ಬತ್ತೇರು ಕನಪಲ್ಲ ದಾಖಲೆ ಬರಡು ಅಣ್ಣ ಕನಪಲ್ಲ ದಾಖಲೆ ಬಲ್ಲೆ ಮೂಜಿ ಬಾಲ್ದಾಖಲೆ ಐಕ್ ಬಲ್ಲೆ ಬಾರ್ಕೋರ ಶಾಂತರಾಮ್ ಶೆಟ್ಟಿ ಕನಪಲ್ಲ ದೇರ್ಲಿ ಪಡ್ಡ ಇದ್ದ ಕರೆಕ್ಟ್ ಮುಡದ ಕರೆಕ್ಟ್ ದಾತ ಕತ್ತೆ ಅಲ್ಲಿ ಬರ್ತಾರೆ ಬಾರ್ಕೋರ ಶಾಂತರಾಮ್ ಶೆಟ್ಟಿ ಕನಪಲ್ಲ ದೇರ್ಲು ಬಾರ್ಕೂರು ಶಾಂತಾರಾಮ್ ಶೆಟ್ನ ಕನಪಲ ಇದೆರ್ಲು ಅಣ್ಣ ಬಲೆ ಬಾರ್ಕೂರು ನನಗೇರಿ ಬಿಡ್ಪಾರ ಕನಪಲ್ಲ ದಾಖಲೆ ಬಲೆ ಐಕ ಬಲೆ ಒಂದು ಮಿನಿಟ್ ಬಿಡ್ಪಾರ ತೈಪಿದ ಕರೆಕ್ಟ್ ಹಾಂ ಬಿಡ್ಬೋದು ಒಂದು ಮಿನಿಟ್ ಬೇಗ ನೇ ಬೇಲಾಡ್ ದಾಖಲೆ ಚಾನ್ಸ್ ಆವಡು ಮುಗುಲ್ನ ಬುಡ್ಪುಂಡ ಐಟ್ ಮಾತ್ರ ಹಾಂ ಹಲೋ ಓ ಬೇಲಾಡ್ ದಾಖಲೆ ನೆಟ್ಟು ಬಿಡ್ಬಾರತ್ತ ಇತ್ತ ಒಂಜಿ ಪಾಲ್ ಚಾನ್ಸ್ ತಗೊಳ್ಳಿರು ಸುಧಾನ ಪಡ್ಡ ಕರೆಕ್ಟ್ ಹಾಂ ಅಕಲೆ ಬಿಡುವ ಅವು ನಂದಳಿಕೆ ಶ್ರೀಕಾಂತ ಭಟ್ನ ಬಲದ ಒಂದೇ ನಂಬರ್ದ ಚಾನ್ಸ್ ತರಲು ಪಡ್ಡ ಕರೆಕ್ಟ್ ಮೂಡದ ಕರೆಕ್ಟ್ ಮಿಚಾರ ದಾಖಲೆ ಬಾರಿ ಪುರ್ತ ಎಂಚು ಎಂಚಿನೊಂದು ಚಾನ್ಸ್ ತರಲಿ ನೀತು ಬರ್ತು ಅಂಚಮಂತಂದ ಆಪುಂಡ ಹಲೋ ಓ ಮೂಡೈದ ಕರೆ ತಕಲ್ ಪಡ್ಡೈದ ಕರೆ ತಕಲ್ 15 ನಿಮಿಷ ಆಗಿ ಅಂದ ಮೂಡದ ಕರೆಕ್ಟ್ ಅಂದ ಈತು ಬರ್ತು ಬೋಡ ಚಾನ್ಸ್ಗೆ ಒಂಜಿ ಜೊತೆ ಇರ್ಲಿಕ್ಕೆ ಚಾನ್ಸ್ಗೆ 15 ನಿಮಿಷ ತೊಂಡರ್ನ 15 ಜೊತೆಗೆ ತಳ್ಳೆಕ ಬಡ್ಲಿಕ್ಕೆ ಒರಿಯಗೆ ಒಂಜಿ ನಮನೆ ಅಪ್ಪಜ ಮಾತಿರಗಳು ಒಜೇ ನಮನೆ ಎರಡು ಇಂತ ಕೊಡ್ಲತ್ತ ಚಾನ್ಸ್ ಇಡು ಉಂತಂದನ ಎರ್ಲು ಓವುಲ ಇಜ್ಜೈತೆ ಒಂಜಿ 2 ವರ್ಷಕ್ಕೂ ತುಂಬು ಕುದ್ರ ಅಡಿಯ ಚೆನ್ನೆನ ನನಂಜಿ ಕೂಡ ಒಂಜಿ 4 ಜೊತೆ 4 ಎರ್ಲು ಇತ್ತ
ಅವನ್ನ ಉಂತರಗೇನೆ ಜೈತ ಓ ಉಂತಾನೆ ಇರ್ಲು ಅಣ್ಣ ವ್ಯವಸ್ಥಾಪಕರ ಕೇಳಲ್ಲ ಬಲಿ ಇದೆ ಬಲೆ ಮಿಜಾರು ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ನ ಬಲದ ಒಂದೇ ನಂಬರ್ ಚಾಂಗ್ತಾರ್ಲು ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ನ ಬಲದ ಮಲ್ಲ ಒಂಜಿನ ನಂಬರ್ದ ಚಾನ್ಸ್ ದೇರ್ಲು ಮಿಜಾರು ಎ ಸಮಯ 12:81 ಮೂಡೇದ ಕರೆಕ್ಟೆ ಕನಪಾಳೆದಕಲೆ ವಾಮಂಜೂರ್ ತಿರುವಲ್ಲಿ ಗೊತ್ತು ನವೀನ್ ಚಂದ್ರ ಆಳ್ವರ್ನ ಕನಪಾಳೆದರ್ಲು ಮೂಡೇದ ಕರೆಕ್ಟ್ ಹಲೋ ಈ ಪೇದ ಪಡ್ಡೈದ ಕರೆ ತಕ್ಲೇನು ಒಂಚೂರು ಜಲ್ದಿ ಮಲ್ಪೋಡು ಮೂಲ ಕನಪಲ ಇದಿರ್ಲೋ ಕರೆ ಒಂಚೂರು ಚಂದರ್ ಬಿಡಲು ಆಗಲಿ ಆತಿ ಗುರುಪಣ್ಣಿ ಮೂಲ ಎರ್ಲು ಬೆತ್ತ ಕನಪಲ ಇದಕ್ಲು ಲೇರು ಅಡ್ಡಪಲ ಇದಕ್ಲು ಲೇರು ಪಡ್ಡಾದ ಕರೆಕ್ಟ್ ನನಗೆ ಎಲ್ಲ ಬಿಡೋರ್ಚೆ ಅಡ್ಡಪಲ ಬಿಡ್ರೆ ಮಾತ್ರ ಅಣ್ಣ ಪಡ್ಡದ ಕರೆಕ್ಟ್ ಎಲ್ಲ ಚಾನ್ಸ್ ಬಿಡೋರ್ಚೆ ನಿಖಿಲ್ ಮಾತ್ರ ಬಿಡ್ಲಿ ನಿಖಿಲ್ ಮಾತ್ರ ಬೊಕ್ಕ ಅಡ್ಡಪಲ ಬಿಡ್ರ ಹಲೋ ಓ ಬರ್ತಾರೆ ನಂದಳಿಕೆ ಶ್ರೀಕಾಂತ ಭಟ್ರ ಬಲದ ಮಲ್ಲವಂಜನ ನಂಬರ್ದ ಚಾನ್ಸ್ ತೇರ್ಲು ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಲದ ಮಲ್ಲವಂಜನ ನಂಬರ್ದ ಚಾನ್ಸ್ ತೇರ್ಲು ನಂದಳಿಕೆ ಎ ನಿರ್ಮಲ್ ರಾಜೇಶ್ ಹೆಗ್ಡೆನ ಬಲದ ಮಲ್ಲ ಚಾನ್ಸ್ ತೇರ್ಲು ಪಡ್ಡಾದ ಕರೆಕ್ಟ್ 12:54 ನಿರ್ಮಲ್ ರಾಜೇಶ್ ಹೆಗ್ಡೆರ್ನ ಬಲದ ಮಲ್ಲ ಚಾನ್ಸ್ ತೇರ್ಲು ಪಡ್ಡಾದ ಕರೆಕ್ಟ್ ಒಂದೇ ಜೊತೆ ಒಂದೇ ನಿಮಿಷ ಬಿಡ್ಬೋದು ಬೇರೆ ಐದು ಬುಕ್ಕ ಅಡ್ಡ ಬಲ ಜಾಪಡ್ರಾಣಿ ಕೂಡ್ಲೆ ಬಿಡ್ಪೋಡು ಮೂಲ ಕನಪಲ ಇದೆ ಅಡ್ಡಪಲ ಇದೆ ಇರ್ಲಿಲ್ಲ ಹಲೋ ಓ ಈತ ಕೂಟುಗು ಸನ್ಮಾನ ಪಡೆಯರಿಪ್ಪನಂತಿನ ಈ ಕಟ್ಪಾಡಿ ಬೋರ್ಡ್ದ ಸಮಗ್ರ ಜೀರ್ಣೋದ್ಧಾರಗೂ ಕೊಡುಗೆ ಕೊಡ್ತನ ಶ್ರೀ ಶ್ರೀನಿವಾಸ್ ಬಲ್ಲಾಳ್ ಕಟ್ಪಾಡಿ ಬೀಡು ಬೇರೆ ಇನ್ನಿತ ಮುಡಾಯಿ ಪಡ್ಡಾಯಿ ಜೋಡು ಕರೆ ಕಂಬಳದ ವೇದಿಕೆ ಆಸೀನ್ ರಾತ್ಯರು ಶ್ರೀಯುತ ಶ್ರೀನಿವಾಸ್ ಬಲ್ಲಾಳ್ರನ್ನು ಕಂಬಳದ ಎರಡನೇ ಯಜಮಾನಕಲ ಪರವಾದ ಸಮಸ್ತ ಕಂಬಳಾಭಿಮಾನಿ ಪ್ರೇಕ್ಷಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಿಲ್ಲ ವಾಮಂಜೂರ್ ತಿರುವಲ್ಲಿ ಗೊತ್ತು ನವೀನ್ ಚಂದ್ರ ಆಳ್ವನ ಕನಪಳೆದಿರಲು ಮೂಡೇದ ಕರೆಕ್ಟ್ ಆಯ್ತು ಬೇರೆಕ್ಕೆ ಬೇಲಾಡಿ ಬಾವ ಅಶೋಕ್ ಶೆಟ್ನ ಕನಪಳೆದಿರಲು ಮೂಡೇದ ಕರೆಕ್ಟ್ ಪಡ್ಡಾದ ಕರೆಕ್ಟ್ ಎರ್ಮಾಲ್ ರಾಜೇಶ್ ಹೆಗ್ಡೆನ ಬಲದ ಚಾನ್ಸ್ ತೇರ್ಲು
ಕಣಪಲೆ ತಕ್ಕಲೆ ಎರ್ಮಾಳ್ ರಾಜೇಶ್ ಹೆಗ್ಡೆರ್ನ ಬಲದ ಮಲ್ಲ ಎರ್ಮಾಳ್ ರಾಜೇಶ್ ಹೆಗ್ಡೆರ್ನ ಬಲ್ಲದ ಮಲ್ಲ ಚಾನ್ಸ್ ದೇರ್ಲು ಎರ್ಮಾಳ್ ರಾಜೇಶ್ ಹೆಗ್ಡೆರ್ನ ಮೂಡಬದ ಕರಂಜ ವಿಶ್ವಾಸ ಅಡ್ಡ ಬಲ್ಲದ ಮಲ್ಲ ಚಾನ್ಸ್ ತೇರ್ಲು ಪಟ್ಟಾಯ ಕರೆಕ್ಟ್ ಅಡ್ಡಪಲಾಯಿ ಕನಪಲಾಯಿ ಬಲ್ಲ ಮಾತ ಒಟ್ಟಣ್ಣ ಇಂಚ ತತ್ರ ಬಿತ್ರಿ ಅಪನದ ಪಟ್ಟ ಇಂದವ ಹೊಡಿತು ನಾವು ಅಡ್ಡ 1283 ಹಲೋ ಓ ಇತ್ತೆ ಗಿಡ ಉಜಾರ ತೆಂಗುಲ್ ಜಬ್ಡ ಬಾ ಒಂಜಿ ಪಾಲ್ ಎಂಚಿನ ಪ್ರಕಾಶ ಎಂಚ ಮಲ್ತ ನಾಪುಂಡ ಏರ್ಲೆನ್ ಜಬ್ಡವನಕ್ಲೆ ನೇಪ ಜಬ್ಡವ್ ನಮ್ಮ ಇತ್ತ ಅಲ್ಪ ವ್ಯವಸ್ಥಾಪಕ ನಗರ ಬಂದ ನಮದಲ್ಲ ಬಂದ್ರ ಜೊತೆ ಸಂತೋಷ ಉಳ್ಳಿರು ಅತ್ತ ಅರ್ಧ ಫನುಡಿ ಜಪ್ಪೆರ ಬಾಕಿ ಉಂಡು ನಮ್ಮ ನಾಲೆನ್ ಜೊತೆ ಜಪ್ಪೆರ ಬಾಕಿ ಫನೊಂದೇ ಇಲ್ಲ ಅತ್ತ ಜಪ್ಪರ ಬಾಕಿ ಉಂಡು ಅಟಿ ಗಿಡ ರಜ್ಜಿಂದು ಅಂದ ಬೊಕ್ಕ ಇತ್ತಂಜನ ಜನ ಮಕ್ಳೇನ್ ಜಬ್ಡನ್ ಹಾಕ್ಲು ಅಂತ ಬೇರವಳು ಅಕ್ಲು ಬಲ್ಲ ಕೊಡ್ದಾತನು ನನ್ನ ಎಲ್ಲ ಬರಚನ ಬರಚಾಡಿ ಅಡೆ ಬರ್ಚಿ ಅಣ್ಣ ಈ ಒಂಜಿ ಜೊತೆ ಇರಲು ಬತ್ತಿ ಬೆಟ್ಟು ಅಡ್ಡಪಲಾಯಿ ಕನಪಲಾಯಿ ದಕ್ಲು ಸೀದಾ ಬರ್ಪುನ್ನೆ ನಿಕ್ಲು ಜಪ್ಪಡವನ್ನಿ ದಾಲೆಜೆ ಏರ್ಲ ಬರಡು ಕುಳ್ಳಾಡು ವಾಮಂಜೂರು ತಿರುಗತ್ತು ನವೀನ್ ಚಂದ ಆಳ್ವರ್ಣ ಕಣಪಾಲೆ ಇದರ್ಲು ವಾಮಂಜೂರು ವಾಮಂಜೂರು ತಿರುವೆಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಕನಪಲಾಯಿ ದೇರ್ಲು ವಾಮಂಜೂರು ಬಿಡ್ಪಲೆ ಬಲೆ ಬೇಲಾಡಿ ಬಾವ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ನ ಕಣಪಲ್ಲ ಇದಿರ್ಲು ಮೂಡದ ಕರೆಕ್ಟ್ ಪಡ್ಡಾಯ್ತ ಕರೆತಕ್ಲು ಬಿಡ್ಪಲೆ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ನ ಕಣಪಲ್ಲ ಇದಿರ್ಲು ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ನ ಕನಪಲ ಇದೇರ್ಲು ಮೂಡುಬಿದ್ರೆ ಕರಿಂಜೆ ವಿನು ವಿಶ್ವನಾಥ ಶೆಟ್ನ ಬಲ್ಲದ ಮಲ್ಲ ಒಂಜನ ನಂಬರ್ದ ಚಾನ್ಸ್ ಇರ್ಲು ಮೂಡುಬಿದ್ರೆ ಕರಿಂಜೆ ಎ ಅಣ್ಣ ಅಡ್ಡಪಲಾಯಿ ಕನಪಲಾಯಿ ದಕ್ಲು ಬಲೆ ಸಮಯವಾ ಸಮಯನು ಪನ್ಪುನಿಯನ 3000 ಉಂಟು ದಾದಾ ಬೋಳಂಬಳ್ಳಿ ಶ್ರೀರಾಮ ಚೈತ್ರ ಪರಮೇಶ್ವರ ಭಟ್ರನ ಕನಪಲಾಯದ ಒಂಜನೇ ನಂಬರ್ದ ಬೋಳಂಬಳ್ಳಿ ಶ್ರೀರಾಮ ಚೈತ್ರ ಪರಮೇಶ್ವರ ಭಟ್ರನ ಕನಪಲಾಯದ 2ನೇ ನಂಬರ್ದ ಇರ್ಲು ಮೂಲೊಂಜಿ ಬಾಲೆ ಆಜಿ ಹಿಡಿದು 8 ವರ್ಷ ಒಂದು ಚೈತ್ರ ಪರಮೇಶ್ವರ ಭಟ್ರನ ಮಗೇನೆ ಕೊಂಬೂರಿ ಪುನೊಂಜಿ ಪೊರ್ಲು ಈತ ಜವನ್ ಇರುಲ್ಲಾರು ತಗೋರ ಬತ್ತ ಕೊಂಬುರಿ ಪುಲೆಗೆ
ಭಟ್ಕಳ ಪನ್ನಗ ಪ್ರತೀಕ್ಷೆ ಬಾರಣ ಬೋರ್ತರು ಭಟ್ಕಳ ಪನ್ನಗ ಪ್ರತೀಕ್ಷೆ ಬಾರಣ ಬಲದಮಲ್ಲ ಭಟ್ಕಳ ಪನ್ನಗ ಪ್ರತ್ವೀಶ್ ಹೆಬ್ಬಾರನ ಬಲ್ಲದ ಮಲ್ಲ ಭಟ್ಕಳ ಪನ್ನಗ ಅಣ್ಣ ಬಲ್ಲದ ಮಲೆ ಬಗಳು 1486 ಬಾಲಾಯ ತಿಂಗಳಾಡಿ ರೋಹಿತ್ ಬಂಗೇರಿನ ಬಲದ ಮಲ್ಲ ಚಾಂತಿಯರ್ಲು ಮೂಡದ ಕರೆಕ್ಟ್ పెరియావు గుత్తు సతీష్ గట్యాలరన అడ్డపల ఐదేర్లో కరెక్ట్ జతొందు లేరు పెరియావు గుత్తు సతీష్ గట్యాలరన ಕರಿನ ಅನೇಕ ವರ್ಷದಿಂಚಿ ಅಡ್ಡಪಲ ಐದ ವಿಭಾಗೋಡು ಏರು ಕಟ್ಟದು ನಾವೇರು ಎಲ್ಲಿಯ ಬಲ್ಲಿ ಎಲ್ಲಿಯ ವಿಭಾಗೋಡ್ಲ ಅಡ್ಡಪಲ ಇದ ವಿಭಾಗೋಡ್ಲ ಏರು ಕಟ್ಟದು ಭಾರಿ ಪುದರ ಪಡೆಯಿನ ಪೆರಿಯಾವು ಸತೀಶ್ ಗಟ್ಯಾಲರನ ಅಡ್ಡಪಲ ಐದೇರ್ಲು ಮುಳಿಕಾರಕ್ಕೆ ಉಡೆಯಲು ಅಣ್ಣಿದೆ ವಾಡಿಗೆರೆ ಏರುಮೊಟ್ಟುನ ಸತೀಶ್ ಗಟ್ಯಾಲ್ನ ಏರುಮೊಟ್ಟುನಾರು ಮುಳಿಕಾರಕ್ಕೆ ಉಡೆಯಲು ಅಣ್ಣಿದೆ ವಾಡಿಗೆರೆ ಭಾರಿ ಪಿರಾಕದಾರು ಮತ್ತೆ ಭಾರಿ ಬಂಡ ಭಾರಿ ಎತ್ತು ಒಂದು ಮಧ್ಯಮ ಭಾರಿ ಪಿರಾಕದಾಕ ಉಳ್ಳೇರು ಇತ್ತ ಅಡ್ಡಫಲ ಐದು ವಿಭಾಗಡು ಹಿರಿಯರ ಆರೆ ಅದೇ ಭಾರಿ ಪ್ರಾಯಮಟ್ಟ ಮುಟ್ಟಿನಾರು ಮರ್ದಾಲ ಗರ್ತಿಲ ದೇವ ಪೂಜಾರು ಅತೆ ಅಂದ್ ಬಲೆ ನನ್ನೆಲ್ಲ ಜಪ್ಪರ ಬಾಕಿ ತಿನ್ನ ಡಬಲ್ ಐದ ಕನಪಲ ಐದಕ್ಲು ಬರಡು ಬೊಕ್ಕ ಕೂಡ ಚಾನ್ಸ್ ಸುರುಮಲ್ತಾರ ಬಂಗಾ ಪುಂಡಂಗ ಬಲೆ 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 ಬಾಲಯ ತಿಂಗಳಾಡಿ ರೋಹಿತ್ ಬಂಗೇರನ ಬಲದ ಚಾಂತೇರ್ಲು ಬಾಲಯ ತಿಂಗಳಾಡಿ ರೋಹಿತ್ ಬಂಗೇರನ ಬಲ್ಲದ ಮಲ್ಲ ಬಾಲಯ ತಿಂಗಳಾಡಿ ರೋಹಿತ್ ಬಂಗೇರನ ಬಲ್ಲದ ಮಲ್ಲೇರ್ಲು 1658 ವೇಣೂರು ಗುಂಡೂರು ದಾಖಲೆ ಪಿತ್ರೋಳಿ ಕಲಾಯಿಬೇಲ್ ದಾಖಲೆ ನೀರಬದ್ಲ ಗುತ್ತು ದಾಖಲೆ ಮಿಜಾರ್ ಪಜಾರಿನ ಬಿ ಮೂಡಬದ ಕರಿಂಜ ಬಿ ಚಾಂತ್ ಈರಬೆಟ್ಟು ಗೋಳಾರ ಬರಡು ತ್ರಿಶಾಲ್ ಕೆ ಪೂಜಾರಿನ ಅಡ್ಡಪಲ ಐದ ಇರ್ಲು ಕರೆಕ್ ಜಾತೊಂದುಲ್ಲೇರಿ ಸುರೂ ಏರು ಕಟ್ಟನಾಗ ಹಲೋ ಸುರೂ ಏರು ಕಟ್ಟನಾಗ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ ಫಸ್ಟ್ ಬಿಕಾಮ್ ದ ಸ್ಟೂಡೆಂಟ್ ಅಂದಾಜಿ ಫಸ್ಟ್ ಬಿಬಿಎಂ ಫಸ್ಟ್ ಬಿಬಿಎಂ ಬತ್ತನಾರೆ ಅಡ್ಡಫಲ ಐದು ವಿಭಾಗಡು ಪ್ರಥಮ ದ್ವಿತೀಯ ಬಹುಮಾನ ಪತ್ತದ ಭಾರಿ ಬಹುಮಾನ ಪತ್ತದ ಪುದರ್ ಪಡೆಯಿನಾರು ಬಾರ್ಕೋರು ಶಾಂತರಾಮ್ ಶೆಟ್ಟಿ ಕಣಪಳ ಇದಿರ್ಲು ಮೂಡೇದ ಕೇಟ್ ನಿಶಾನಿದ ಅಲ್ಪ ಅಲ್ಪ ಬೋರ್ಡು ಸಂತೋಷ್ ಶೆಟ್ರ್ ಅಮರ್ನಾಥ್ ಶೆಟ್ರ್ ಸರಿ ಸರಿ ಅಣ್ಣ ಬಲ್ಲದ ಮಲ್ಲಾಕ ಚಾನ್ಸ್ ಗಿಡ ಬಾಕಿ ನಾಗ್ಲಿ ಬರೋಡುತ್ತೆ ಬಲೆ ಬಲೆ ಬರ್ತಾರೆ ಬಾರ್ಕೋರು ಶಾಂತರಾಮ್ ಶೆಟ್ನ ಕಣಪಳ ಇದಿರ್ಲು ಬಾರ್ಕೋರು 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 ಶಾಂತಾರಾಮ್ ಶೆಟ್ನ ಕನಪಲ ಇದಿರ್ಲು ಬಾರ್ಕೋರು ಶಾಂತಾರಾಮ್ ಶೆಟ್ನ ಕನಪಲ ಇದಿರ್ಲು ಇರಬೆಟ್ಟು ಶಂಕರ್ ದೇವಾಡಿಗೆನ ಬೆಳೆದ ಮೇಲೆ ಚಾಂತೇರ್ಲು ಮೂಡೇದ ಕರೆಕ್ಟ್ ಇರಬೆಟ್ಟು ಶಂಕರ್ ದೇವಾಡಿಗೆನ ಬೆಳೆದ ಮೇಲೆ ಚಾಂತೇರ್ಲು ಆತ್ರಾಡಿ ಪರೀಕ ದೂಜಿ ಶೆಟ್ರನ್ನ ಅಡ್ಡಫಲ ಇದಿರ್ಲು ಆತ್ರಾಡಿ ಪರೀಕ ದೂಜ ಶೆಟ್ರನ್ನ ನಾನು ಎಲ್ಲ ಬಾಕಿ ಇಲ್ಲರನ್ನ ಕಟ್ರ ಬಾಕ್ ಕರೆಕ್ಕೆ ಜಪ್ಪರೆ ಬಲೆ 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 ಹಲೋ ಓ ಬಲ್ಲದ ಮೇಲೆ ಇವಾಗ ನಾಳೆ ಜೊತೆ ಇರ್ಲಿಕ್ಕೆ ಚಾನ್ಸ್ ಬಾಕಿ ಉಂಟು ಅಂದು ನಾವೆಲ್ಲಿ ಇರ್ಲನ ಸಾಲು ಅಡ್ಡ ಬೆಳೆದ ಚಾನ್ಸ್ ಬರಕ್ಕೆ ನಾಯರ್ದ ಇರ್ಲಿಕ್ಕೆ ಸಾಲು ಹಾ ಒಳ್ಳೆ ಪನೋಡ್ಚ ಪನೋಡು ಅನ್ಲೆಗೆ ಅಣ್ಣ ಅಡ್ಡ ಬೆಳೆದ ಚಾನ್ಸ್ ಬರಕ್ಕೆ ನಾಯರ್ದ ಇರ್ಲಿಕ್ಕೆ ಸಾಲು ಕಡ್ಪಾಡಿ ಅಂಬಾಡಿ ಬೆಳಗು ಮನೆ ಕಮಲ ಕೃಷ್ಣಪ್ಪಜ ರೆಡ್ಡ ನಂಬರ್ ದರ್ಲೆಗಳ ಉಡುಪಿ ಅಲೆವರು ಐದು ದೇವಾಲಯಗಳ ರೆಡ್ಡನೇ ನಂಬರ್ ದರ್ಲೆಗಳ ಪರ್ಕಲ ಬೆಳಗ್ಗೆ ಬಿಟ್ರೆ ಕಾಂತಿಲ ಹೊಸ ಮನೆ ರವಿರಾಜ ಶೆಟ್ರನ ಅಡ್ಡಬಲ ಇದೆ ಇರ್ಲು ಈ ವರ್ಷದ ಅನೇಕ ಕಂಬಲಲ್ಲಿಡೆ ಪ್ರಥಮ ದ್ವಿತೀಯ ಬಹುಮಾನ ಪತ್ತಿನ
ಪಾತಿಲೋಸ ಮನೆ ರವಿದಾಸ್ ಶೆಟ್ಟರ್ನ ಅಡ್ಡಬಲ ಇದೇರ್ಲು ತತೆ ಅಣ್ಣ ಅಡ್ಡಪಲ ಇದ ಚಾಂತ ಬೇರೆಕ್ಕೆ ನಾ ಎಲ್ಲಿ ಎಲ್ಲ ಸಾಲು ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರು ಕುಡಿ ಮೀಸೆ ಬರುಂದಿ ಪುನಃ ಎಲ್ಲಿಯ ಜವನಿ ಅಡ್ಡಪಲ ಇಡು ಅಂತುನಾರು ఈమెట్ ఆమె తక్కలు రెడ్డి జనం ఈమెట్ పూర ఈమె తక్కలి ఆమె కల అదే ಪರ್ಕಲ ಬಡಗಬೆಟ್ಟು ಕಲ್ಲಪ್ಪ ಶ್ರೀಶಾ ಸಂದೀಪ್ ಶೆಟ್ಟ ವಿಜಯನಗರದಲ್ಲಿಗಳ ಶ್ರೀಕಂದ ಎಲ್ಲೂರು ಕಂದಾವರ ದಕ್ಕಲಿಗಳ ನಿಂಜೋಳಿ ಕೆರೆಮಜಲ್ ನವೀನ್ ಕುಮಾರ್ ಶೆಟ್ಟರಿಗಳ ಎಲ್ಲೂರು ಜೋಗಿತೋಟ ಶೇಖರ ಪೂಜಾರಿಗಳ ಕಡಪಾಡಿ ಕಮಲಘಟ್ಟ ಅಕ್ಷಯ ನಿಲಯ ಯಶವಂತ ಕೋಟೆನ ವಿಜಯನಗರದಲ್ಲಿಗಳ ನಿಂಜೂರು ಯಲಗುಡ್ಡೆ ಸುಶಿತಾಚಾರ್ಯಗಳ ಉಡುಪಿ ಹಲವರು ಐತು ದೇವಾಡಿಗರ ವಿಜಯನಗರದಲ್ಲಿಗಳ ನೇಲಕಟ್ಟೆ ಕೊಡ್ಲಾಡಿ ರವಿರಾಜ್ ಶೆಟ್ಟಿಗಳ ಕಡಪಾಡಿ ಹಚ್ಚಡ ಪ್ರಸಾದ್ ವಸಂತ್ ಶೆಟ್ಟ ರೆಡ್ಡನಂಬರದಲ್ಲಿಗಳ ಕೌಡೂರು ಜಯ ಭಂಡಾರಿಗಳ ಉಡುಪಿ ಕೊರಂಗಪಾಡಿ ಬೆಳಗುಮನೆ ಕರ್ಣ ಪ್ರಭಾಕರ್ ಹೆಗ್ಡೆಗಳ ಪೇತ್ರಿಕಣ್ಣವರು ಮಹಾಬಲಿ ನಾಯಕರಿಗಳ ನಿಂಜೂರು ಪುಷ್ಪನಿವಾಸ ಗುರುರಾಜ್ ವಿಜಯ್ ಕುಮಾರಗಳ ಬೈಂದೂರು ತಗ್ಗರ್ಸ ನೀಲಕಂಠ ಉದಾಹರಣೆ ರೆಡ್ಡನಂಬರದಲ್ಲಿಗಳ ಹಿರೇಬೆಟ್ಟು ಶಂಕರ್ ದೇವಾಡಿಗಳ ಉಳ್ಳೂರು ಕಂದವರ ಪುಂಜಿತ್ ಪ್ರಣಾಮರಿಗಳ ಪಲ್ಲಿ ದೊಡ್ಡ ಮನೆ ಶೇಖರ್ ಶೆಟ್ಟ ತೋರ್ತಾರೆ ಹಿರೇಬೆಟ್ಟು ಶಂಕರ್ ದೇವಾಡಿಗರನ್ನ ಬೆಳೆದ ಮಲ್ಲ ಚಾಂತರ್ಲು ಕಾಪು ಕಲ್ಯ ಜವನಿಯರ್ನ ಹಿರೇಬೆಟ್ಟು ಶಂಕರ್ ದೇವಾಡಿಗರ್ ಹಿರೇಬೆಟ್ಟು ಶಂಕರ್ ದೇವಾಡಿಗರ್ನ ಬಲದ ಮಲ್ಲೇರ್ಲು 13-16 ರಂಜಾಲ ಕೋಟರ್ಕ ಪ್ರಕಾಶ್ ಲಾರೆನ್ಸ್ ಡಿಸೋಜರ್ನ ಅಡ್ಡಬಲ ಅದೇರ್ಲು ಕರೆಕ್ಟ್ ಜಾತೊಂದುಲ್ಲೇರೆ ಹಲೋ ಓ ಮೂಲು ಶಬ್ದ ಮಲ್ಪಣಕ್ಲಿರ್ದಾದ್ರೆ ನಂಗೆ ಅಂಚಿದಕ್ಕೇನು ಇಜ್ಜಿದಾದ ದಾದಾ ಮೂಲು ಶಬ್ದ ಮಲ್ ತಗೊಂಡಿರತ್ತೆ ದಡಪಡ ಇಪ್ಪಡಿ ಪಡಿ ಪಡಿ ಬೊಟ್ಟಾಡು ಅಂಚ ವಾ ನಮ್ಮನೆ ಅಂದಪ್ಪ ಬೊಟ್ಟಾಡು ಜವನೀರು ಅತೆ ಹಾ ಬಲೆ ನಿಖುಲ್ ಬಲೆ ಅಡ್ಡ ಬಲ ಇದಕ್ಕೆ ಬಲೆ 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 ಪುತ್ರೋಡಿ ಕಡೆ ಬೇಲು ಚೇತನ್ ಚೈತ್ರ ಸುವರ್ಣ ಬಲದ ಮಲ್ಲ ಚಾಂತರ್ಲು ಮೂಡದ ಕರೆಕ್ಟ್ ಕಾಪು ಕಲ್ಯ ಜವನಿಯರ್ನ ಅಡ್ಡಪಲಾಯ್ದ ವಿಭಾಗದ 1ನೇ ನಂಬರ್ದರ್ಲು ಕಾಪು ಕಲ್ಯ ಜವನಿಯರ್ನ ಅಡ್ಡಪಲಾಯ್ದ 2ನೇ ನಂಬರ್ದ ಏರ್ಲು ಪಿತ್ರೋಡಿ ಕಡೆ ಬೇಲು ಚೇತನ್ ಚೈತ್ರ ಸುವರ್ಣ ಬಲದ ಮಲ್ಲ ಚಾಂತರ್ಲು ಪಿತ್ರೋಡಿ ಕಲಾಯಿ ಬಾಲು ಚೇತನ್ ಚೈತ್ರ ಸುವರ್ಣನ ಅಡ್ಡಪಲಾಯ್ದ ಹಲೋ ಹಲೋ ಪ್ರಕಾಶರೇ ಓ ಈ ತೋರ್ತು ಕೆಲವು ಯುವ ಬಾಂಧವರು ಜವನಿಯರು ಇಂಚಿನ ಮತ ಪಾಡೋಂತೇರು ಇನಿತ ಕೂಟೋಡು ಕಾಪು ಕಲ್ಯ ಜವನಿಯರನ್ನು ಪುದರ್ ಪಾಡ್ದಿರತ್ತೆ ಅತೆ ಪುದರ್ ಪಾಡ್ದನಕ್ಕೆ ತಕ್ಕ ಜವನಿಯರು ಒಂದು 5 ಉಲ್ಲ ಮೂರ ಬನ್ನಿ ಅತೆ ಇತ್ತೊಂದು ಸಮಯ ನೆತ್ತನ 14-01 ಅತೆ ಒಂಜಿ ಮಿತ್ತುಂಡು ಸುಧಣ್ಣ ಓ ಐಟು ಒಂಜಿ 51 ಮೂಲೆ ಉಂಡು ಇಂದು ಯಾನೊಂಜಿ ಲೆಕ್ಕಾಚಾರ ರಡ್ಡು ಉನ್ಪಾನ್ ಬಂಡ ರಡ್ಡು ಲೆಕ್ಕ ಮಲ್ತು ಉನ್ಪಾನಮ್ಮ ಅಂಚತ್ತ ಅಂದಾಜಿ ಬನ್ನವು ಅವೇ ಜಾಸ್ತಿ ಪರ್ಲ ಯಾರು ಬೋಳಂಪಳ್ಳಿ ಶ್ರೀರಾಮ್ ಚೈತ್ರ ಪರಮೇಶ್ವರ ಭಟ್ಟ ಗಣಪಾಲಯದಲ್ಲೂ ಮೂಡಿದ ಕರೆಕ್ಟ್ ಹಲೋ ಹಲೋ ಓ ಈ ನಮ್ಮ ಜವನಿಯರು ಯುವ ಬಾಂಧವ್ಯರು ಇಂದು ಪೂರ ಎತ್ತನತೆ ಈರ್ ಪಾತೆರ್ ನೋವು ಇದೆ ಒಂದಕ್ಕೆ ತೂಕ ಪನ್ಪೇನೆ ನನ್ನ ಒಂಜತೆರ್ಲು ಜಪ್ಪೆರಲ್ಲ ಐದು ಬೊಕ್ಕ ತೂಕ ಹಾಕ್ಲೇನು ಅಂತಾಗ ಸರಿ ಉಡುಪಿ ಬಂಟರ ಸಂಘದ ಸಂಚಾಲಕರು ಇನ್ನಿತ ನಮ್ಮ ಮಲ್ಲ ಬಿನ್ನೆರಡೂರಿ ಶ್ರೀಯುತ ಜಯರಾಜ್ ಹೆಗಡೇರು ಇನ್ನಿತ ಕಟ್ಪಾಡಿ ಬೂಡದ ಮೂಡಾಯಿ ಪಡ್ಡಾಯಿ ಜೋಡುಕರ ಕಂಬಳ ಬೈದ್ಯರು ಶ್ರೀಯುತ
ಜಯರಾಜ್ ಹೆಗ್ಡೆರೇನು ಕಂಬಳ ಸಮಿತ ಪರವಾದ ಕಂಬಳದ ಎರಲೆ ಯಜಮಾನ್ರ ಪರವಾದ ಸಮಸ್ತ ಕಂಬಳಾಭಿಮಾನಿ ಪ್ರೇಕ್ಷಕರ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಮೋರ್ಲ ಕೋಡಿ ಮಜಲು ಸುಂದರ ಪೂಜಾರನ ಅಡ್ಡಪಲಾಯ್ದೇರ್ಲು. ಬರ್ತಾರೆ ಬೋಳಂಬಳ್ಳಿ ಶ್ರೀರಾಮ್ ಚೈತ್ರ ಪರಮೇಶ್ವರ ಭಟ್ರಣ. ಬೋಳಂಬಳ್ಳಿ ಶ್ರೀರಾಮ ಚೈತ್ರ ಪರಮೇಶ್ವರ ಭಟ್ರನ ಕನಪಲ ಇದೆರ್ಲು ಒಂಜನೇ ನಂಬರ್ದೆರ್ಲು ಬೋಳಂಬಳ್ಳಿ ಎ. ಬಲೆ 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 ಕಣಪಡದಕ್ಕೆ ಬಲೆ. ಬಲೆ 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 ಹಲೋ ಓ ಮೋರ್ಲ ಗಿರೀಶ್ ಆಳು ದಾತೆ ದಾಲಜಿ ಮಲ್ಲಿಗೆ ಅಡಿಗೆ ಬುರಿಯದಲ್ಲಿ ಓಲಾತು ಒಂದು ಮಲ್ಲಿಗೆ ಎತ್ತಿ ಒಂದು ಬರ್ಪುನು ಮತ್ತೆ ಮೋರ್ಲ ಗಿರೀಶ್ ಆಳ್ವೇರ್ನ ಅಡ್ಡಪಲ ಇದೆರ್ಲು ಏರುಮೊಟ್ಟುನಾರು ಮುಳಿಕಾರಕ್ಕೆ ಉಡೆಯಲು ಅಣ್ಣಿದೆ ವಾಡಿಗೇರು. ಪೆರಿಯಾವ್ ಗುತ್ತು ಸತೀಶ್ ಗಟ್ಟಿ ಆಲ್ರ ಅಡ್ಡಬಲ ಇದೆರ್ಲು. ಪೆರಿಯಾವ್ ಗುತ್ತು ಸತೀಶ್ ಗಟ್ಟಿ ಆಲ್ರನ ಅಡ್ಡಪಲ ಇದ ಜೊತೆ ಇರ್ಲು ಪೆರಿಯಾವ್ ಗುತ್ತು ಸತೀಶ್ ಗಟ್ಟಿ ಆಲ್ರನ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟನ ಕಣಪಾಳ ಇದೆರ್ಲು ಮೂಡೇದ ಕರೆಕ್ಟ್ ಅನ್ನ ಬಲೆ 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 ಬಲ್ಲದಾಗ್ಲತ್ರ ಬಲ್ಲ ಚಾನ್ಸ್ ಗಿಡ ಬಲೆ ನಿಗಿಲ್ಲ. ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟನ ಕಣಪಾಳ ಇದೆರ್ಲು ಮೂಡೇದ ಕರೆಕ್ಟ್. ನೀರು ತಪ್ಪನಗಳು ಉಳ್ಳಾರತ್ತ ಅಣ್ಣ ನೀರು ತೂಪನಕ್ಲು ಸಂತೋಷ ಶೆಟ್ರೆ ಉಲ್ಲಾರತ್ತಲ್ಪ ಮುಂಜಿ ಕೈ ಬಂದಲ್ಲಿ ಹಾ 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 ಉಲ್ಲೇರು ಕಡಂದಲ ದಾಮಣ್ಣಿ. ಹಲೋ ಪಜೀರ್ ಕಂಬಳದ ವ್ಯವಸ್ಥಾಪಕರು ಶ್ರೀಯುತ ಪ್ರಶಾಂತ್ ಗಾಜವೇರು ಕಟಪಾಡಿ ಬೋರ್ಡದ ಮೂಡಾಯಿ ಪಡ್ಡಾಯಿ ಜೋಡು ಕರೆ ಕಂಬಳಗೆ ಆಗಮಿಸಿದ್ರು. ಶ್ರೀಯುತ ಪ್ರಶಾಂತ್ ಕಾಜವೇರನ್ನು ಕಂಬಳ ಸಮಿತ ಪರವಾದ ಕಂಬಳದ ಎರಲಿನ ಜಮಾಟನಗಳ ಪರವಾದ ಸಮಸ್ತರನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಇನ್ನಿತ ಕಟ್ಪಾಡಿ ಬೋರ್ಡದ ಮೂಡಾಯಿ ಪಡ್ಡಾಯಿ ಜೋಡು ಕರೆ ಕಂಬಳಗೆ ಕನಪಲಾಯ್ದ ವಿಭಾಗಗಳು 5 ಜೊತೆ, ಬಲ್ಲದ ಮಲ್ಲ ವಿಭಾಗಗಳು 11 ಜೊತೆ, ಬಲ್ಲದ ಎಲ್ಲಿಯ ವಿಭಾಗಗಳು 20 ಜೊತೆ, ಅಡ್ಡಪಲಾಯ್ದ ವಿಭಾಗಗಳು 1 ಜೊತೆ, ನಾವೆರದ ಮಲ್ಲ ವಿಭಾಗಗಳು 30 ಜೊತೆ, ನಾವೆರದ ಎಲ್ಲಿಯ ವಿಭಾಗಗಳು 83 ಜೊತೆ, ಒಟ್ಟು 125 ಜೊತೆಯಲ್ಲೂ ಕೂಟೋಡು ಭಾಗವಹಿಸೋದಿಲ್ಲ. ಮಾತಲ್ಲೊಂದು ಚಪ್ಪಳೆ ಪೊಟ್ಟೋಡನ ಏತ ಸಂಖ್ಯೆದ ಎರಲು ಮೂಲು ಭಾಗವಹಿಸದ ನಮಕ್ ಮಾತ ಖುಷಿ ಕೊರಿಯರ ಬೋಡ ಅದು ಒಲ್ತೊಲ್ತ ಎರಲೇ ನಕಲು ಪೂರ 15 ಬೈದಾರೆ. ಕಣಪಳೆ ತಗಲಿ ಜಲ್ದಿ ಬಂದು ಜಲ್ದಿ ಬಂದಳು
ಅಣ್ಣ ಇಲೆಕ್ಟ್ರಿಷಿಯನ್ ಮುಲ್ಪನೆ ಕಂಬು ಬರ್ತಾ ಇಂತಾರು ಹೊರ ಇಡೇ ಬರೋಡು ಅರ್ಜೆಂಟ್ ಮೈಕ್ ಸೆಂಟರ್ ದಡಿ ಅಣ್ಣ ದಾದಂತು ಇನ್ನಿತ ಬಿನ್ನೆರಡು V4 ಡೆವಲಪರ್ಸ್ ಶ್ರೀಯುತ ಕಾರ್ತಿಕ್ ಬೊಕ್ಕ ಸಕಾರಾಮ್ ಶೆಟ್ರು ಮೊಕ್ಕಲು ಇನ್ನಿತ ಚಾವಡಿಡ ಆಸಿನ್ರ ತೆರೆದಿಯುತ ಕಾರ್ತಿಕ್ ಬೊಕ್ಕ ಸಕಾರಾಮ್ ಶೆಟ್ರಿನ ಸರ್ವೇರ್ನ ಪ್ರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ ಕಾಂತಾವರ ಬೇಲಾಡಿ ಅಶೋಕ್ ಶೆಟ್ಟನ ಕಣಪಳೆದಿರ್ಲು ಕಾಂತಾವರ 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 ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟನ ಕನಪಲ ಇದಿರ್ಲು ಹಲೋ ಓ ಓ ನೂತ್ತ 25 ಜತೆರ್ಲು ಇರಿತ ಕೂಟುಡು ಭಾಗವಹಿಸದ ಈ ಕಮ್ಮಳ ಸಮಿತಿಯ ವ್ಯವಸ್ಥಾಪಕರು ಶ್ರೀಯುತ ಎರ್ಮಾಳ್ ರೋಹಿತ್ ಹೆಗ್ಡೆ ದಾನೆ ಬನಂದುಲ್ಲ ಪಂಡ ಎಲ್ಲೆ ಇಂದು ಬೂಡುದ ಕಂಬಳ ಅಂದು ಬೂಡುದ ಭಾವದ ಅರಸು ದೇವರನ ಕಂಬಳ ಇಂಚ ಮಾತ ನೆಕ್ ಮುಹೂರ್ತ ಅಂದುಂಡು ಅಂದು ಎಲ್ಲೆ 10 ಗಂಟೆಗೆ ಬಹುಮಾನ ಕೊರ್ಪನೆಕೆಲ್ಲ ಮುಹೂರ್ತ ತೂತೆರಿಗೆ ಅತೆ ನೂತ್ತ 25 ಜೊತೆ ಕೂಡಿದನ ಎರ್ಲು ಕೂಡಿದನ ಒಂಜಿ ಕಂಬಳ 10 ಗಂಟೆಗೆ ಮುಗಿನಿಗೆ ಅಂದ ಬಂಡ ಸರ್ವೇರೆಗೆಲ್ಲ ಕೀರ್ತಿ ಬರ್ಪುಣು ಅದೇ ಅವಂದು ಆ ನಿಟ್ಟುಡು ಎರ್ಲನ ಜಮಾಂಡ್ರನಕ್ಲು ಇರು ಗಿಡವನಕ್ಲು ಇರು 10 ನಕ್ಲು ಮಾತನ್ನ ಸಹಕಾರ ಈ ಮೂಲಕ ಕೇನೊಂದುಲ್ಲ ಮಾತೆಲ್ಲ ಸಹಕಾರ ಕೊರೋಡಿ ಕೊರ್ಪೇರು ಖಂಡಿತ ಕೊರ್ಪೇರು ಅಣ್ಣ ಅಡ್ಡಪಲ ಇದ್ದ ಎರ್ಲನ ಚಾನ್ಸ್ ಬೆರೀಕ್ ನಾವೆರ್ದ ಎಲ್ಲಿ ಎರ್ಲನಕ್ಲು ಸಾಲಗ್ ತಯಾರಾದ ಆ ತರಕ್ಕೆ ಬೋಡು ಹಲೋ ಓ ಓ ಕಂಬಳ ಪಂಜಾತ್ ಜೊತೆ ಇರ್ಲು ಭಾಗವಹಿಸ ಸುಧಾಕರ್ ಶೆಟ್ಟಿ ಪಂಡಿತ್ ಬಲ್ಪುಗೂ ಕಂಬಳ ಎತ್ತು ಬರ್ತು ಮುಗ್ಗಿಡಾಯ್ತು ಒಂಜೆಡ್ಡೆ ಮೂರ್ತ ಇಪ್ಪನೆಲ್ಲ ಬಂದೆ ಆಯ್ತಾ ಒಟ್ಟಿಗೂ ಬೇತೆ ಬೇತೆ ಮಹಾನೀಯರ್ನಗಳು ಈ ಕಂಬಳ ಕುಟ್ಟುಡು ಬತ್ತೆ ಸೇರೊಂದುಲ್ಲ ಬೋಲಾರ ತ್ರಿಶಲ್ಕೆ ಪೂಜಾರನ ಅಡ್ಡಬಲದ ನಂಬರ್ದಲ್ಲು ಬೋಲಾರ ತ್ರಿಶಲ್ಕೆ ಪೂಜಾರನ ಬೋಲಾರ ತ್ರಿಶಲ್ಕೆ ಪೂಜಾರನ ಅಡ್ಡಬಲ ಇದ್ದಿರ್ಲು ಮಾಲ ಅನಯ ಶೇಖರ ಶೆಟ್ನ ಬಲದ ಮೂಲ ಚಾಂತರ್ಲು ಮೂಡದ ಕರೆಕ್ಟ್ ಅಣ್ಣ ಪಟ್ಟದ ಕರೆಕ್ಟ್ ಕನಪದಲ್ಲಿ ಎತ್ತರ ಬಿಡ್ಬಾಲೆ ಬಿಡ್ಬಾಲೆ ಪಟ್ಟದ ಕರೆಕ್ಟ್ ಪಟ್ಟದ ಕರೆಕ್ಟ್ ವಾಮಂಜು ತಿರುವಳಿ ಗೊತ್ತು ನವೀನ್ ಚಂದ ಆಳ್ವರ ಕಣಪ ಇದ್ದಿರ್ಲು ಹಲೋ ಓ ಜಿಲ್ಲಾಧಿಕಾರಿ ನೇತೃತ್ವದ ಡಿಸ್ಟ್ರಿಕ್ಟ್ ಸ್ಯಾಂಡ್ 7 ಮೆಂಬರ್ ಕಮಿಟಿ ನೆತ್ತ ಸದಸ್ಯರು ಕಟಪಾಡಿ ಆಯ್ನಂಚಿನ ಕಟಪಾಡಿ ಬಾಲೆಬೈಲು ಗುರುಪ್ರಸಾದ್ ಶೆಟ್ರು ವಿಶೇಷವಾದ ಉಡುಪಿ ಜಿಲ್ಲಾ ಬಿಜೆಪಿದ ವಕ್ತಾರರು ಈ ಭಾಗದಾರ ಕಟಪಾಡಿ ಬಾಳೆಬೈಲು ಗುರುಪ್ರಸಾದ್ ಶೆಟ್ರು ಈ ಸಂದರ್ಭ ನಮ್ಮಡಪ್ಪ ಕಟಪಾಡಿ ಬುಡದ ಕಂಬಳ ಕೂಟೋಡು ಪಾಲ್ಪಡೋದಿಲ್ಲರು ಗೌರವಾನ್ವಿತ ಗುರುಪ್ರಸಾದ್ ಶೆಟ್ಟನೆ ಸಮಸ್ತ ಕಂಬಳಾಭಿಮಾನಿ ಪ್ರೇಕ್ಷಕರ ಪರವಾದಿ ಕಂಬಳ ಸಮಿತ ಪರವಾದ ಆತ್ಮೀಯವಾದ ಈ ಕೂಟಗೂ ಎತ್ಕೊನೊಂದಿಲ್ಲ ಅವರಿಗೆ ಸ್ವಾಗತವನ್ನು ಬಯಸೊಂದಿಲ್ಲ ಅಂಚನೆ ಕಂಬಳ ಪಂಡ ಎರ್ಲೆ ಯಜಮಾನರಾಗಲು ಗಿಡಪ್ಪನಗಲು ಮಾದಾ ಬುಡುಪನಗಲು ಪ್ರೇಕ್ಷಕ ವರ್ಗಲ ಭಾರಿ ಪ್ರಮುಖವಾದುಂಡು ಅಂಚಿನಲ್ಪ ಮಾತ ಕಂಬಳ ಕುಟ್ಟೊಡ್ಲ ಪಾಲ್ಪಡೆ ಒಂದು ಹಿರಿಯ ಒಂದು ಪ್ರೇಕ್ಷಕ ವರ್ಗ ಅಭಿಮಾನಿ ಬಳಗಾದ ಇನಿ ಬಿಕರ್ನಕಟ್ಟೆ ಬಿಜ್ಜೋಡಿ ಸಿಪ್ರಿಯನ್ ಮೊರಾಸಿರು
ರಘುರಾಮ್ ಶೆಟ್ರು ಮಾಲ. ಅಂಚನೆ ಯಜಮಾನ್ ಸಾಧು ಶೆಟ್ರು ಈ ಮೂಜಿ ಜನ ಎಲ್ಲ ಯಜಮಾನರ ಕೊಲು ಮಾಲ. ನಮ್ಮನ ಕಟಪಾಡಿದ ಕೂಟೋಟ್ಲ ಪಾಲ್ ಪಡೆದು ನಿರಂತರವಾದ ಭಾಗವಹಿಸುವಂದಿಲ್ಲ ಮಾಳ ಮಾಳ ಬಲದ ಮಲ್ಲ ಇರಲು 13:36 13:36 ವಾಮಂಜೂರು ತಿರುವಗುತ್ತು ನವೀನ್ ಚಂದ್ರ ಆಳ್ವೇರೆ ಗಣಪಾಯದಲ್ಲಿ ಪಡ್ಡಾಯ್ತ ಕರೆಕ್ಟ್ ಬರ್ತಾರೆ ವಾಮಂಜೂರು ತಿರುವಗುತ್ತು ನವೀನ್ ಚಂದ್ರ ಆಳ್ವೇರೆ ಗಣಪಾಯದಲ್ಲಿ ವಾಮಂಜೂರು ತಿರುವೈಲುಗುತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಕನಪಲ ಇದೆ ಅರ್ಲು ಬೋಳಂಬಳ್ಳಿ ಶ್ರೀರಾಮ್ ಚೈತ್ರ ಪರಮೇಶ್ವರ ಭಟ್ನ ಕಣಪಾಳದ 2ನೇ ನಂಬರ್ದಲ್ಲೂ ಕರಾವಳಿ ಅಭಿವೃದ್ಧಿ ಪ್ರಾಧಿಕಾರದ ಅಧ್ಯಕ್ಷರು ಮಟ್ಟಾರು ರತ್ನಾಕರ್ ಹೆಗ್ಡೆರ್ ಉಡುಪಿ ಜಿಲ್ಲಾ ಬಿಜೆಪಿ ನಿಕಟಪುರ ಅಧ್ಯಕ್ಷರ್ಲಂದು ವಿಶೇಷವಾದ ಕರಾವಳಿ ಭಾಗದ ಅಭಿವೃದ್ಧಿ ಕೈ ಜೋಡಿಸಿನಾರೆ ಐಕಳ ಭಾವದ ಕಮಲಡ್ಲ ಬಾರ್ಯಾತ ಅನುದಾನ ಕೊರದು ವಿಶೇಷವಾಯಿನ ಅಭಿವೃದ್ಧಿಗೆ ಚಟುವಟಿಕೆಗೆ ಅನುಕೂಲ ಮಲ್ಸ್ಕೊಂಡು ನೆಚ್ಚಿನ ಮಟ್ಟಾರು ರತ್ನಾಕರ ಹೆಗ್ಡೆರ್ ಈ ಪೊರ್ತೂರು ಬತ್ತನ ಮಡಪ ಕಟಪಾಡಿ ಬುಡದ ಕಂಬಳ ಕೂಟೋಡು ಪಾಲ್ಪಡೊಂದುಲ್ಲೇರು ಅರಣ ಆತ್ಮೀಯವಾದ ಈ ಕೂಟೋಗೆ ಎತ್ಕೊಂಡೊಂದುಲ್ಲೇರು ಅದೇ ಗೌರವದ ಸಾಲನ್ನು ಪಾಡ್ದು ವೇದಿಕೆಗೆ ಅಭಿನಂದನೆ ಸಲ್ಲಿಸಿಕೆ ಮಲ್ತೊಂದುಲ್ಲೇರು ಅಡ್ಡಪಲ್ಯದಾಗಲಿ ಗಿಡಾಂದು ಬಂದಾಗ ಚಾಂಚ್ ಗಿಡಗ ಬರಡು ಅಡ್ಡಪಲ್ಯದ ಚಾಂತ ಬೆರಕ್ಕೆ ನಾಯರ್ದಲ್ಲಿ ಭಾಗದ ಸಾಲು ನಾಯರ್ದಲ್ಲಿ ಭಾಗದ ಗಮನಿಸಲಿ ಅಡ್ಡಪಲ್ಯದ ಚಾಂತ ಬೆರಕ್ಕೆ ನಾಯರ್ದಲ್ಲಿ ಭಾಗದ ಸಾಲು ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಸೆಟ್ನ ಬಲದ ಮೇಲೆ 2ನೇ ನಂಬರ್ ಚಾಂಚ್ ತೋರಲು ಪಡ್ಡಾಯ್ದ ಕರೆಕ್ಟ್ 3ನೇ ಕರೆಕ್ಟ್ ಬೋಳಂಬಳ್ಳಿ ಶ್ರೀರಾಮ್ ಚೈತ್ರ ಪರಮೇಶ್ವರ ಭಟ್ನ ಕಣಪಾಳ್ಯದಿರ್ಲು ಹಲೋ ಬರ್ತಾರೆ ಬೋಳಂಬಳ್ಳಿ ಶ್ರೀರಾಮ್ ಚೈತ್ರ ಪರಮೇಶ್ವರ ಭಟ್ನ ಕಣಪಾಳ್ಯದಿರ್ಲು ಬೋಳಂಬಳ್ಳಿ ಶ್ರೀರಾಮ ಚೈತ್ರ ಪರಮೇಶ್ವರ ಭಟ್ರನ ಕನಪಲ ಇದೆರ್ಲು ಇನ್ನಿತ ಈ ಕಾರ್ಯಕ್ರಮಗೂ ನಮ್ಮೊಟ್ಟುಗುಲ್ಲೇರು ಗ್ರಾಮೀಣ ಬಂಟರ ಸಂಘದ ಅಧ್ಯಕ್ಷರಾಯನ ಕುಂತಲ ನಗರ V4 ಡೆವಲಪರ್ಸ್ ದ ಸಕಾರಾಮ್ ಶೆಟ್ಟಿ ಮೇರಿನ ಈ ಕೋಟಗ ಅರ್ಥಡಿ ಎದುಕೋನೊಂದುಲ್ಲ ಕಟ್ಪಾಡಿ ಬುಡದ ಕುಟುಂಬಸ್ಥರು ಶಾಲೆದ ಬೆಪ್ಪುದೊಟ್ಟುಗು ಇಲ್ಲಿ ಎಸಿಗೆ ಮೋಕೆಡು ಎದುಕೊನೊಂದುಲ್ಲೇರೆ ಇರಗ ಉಡುದ ಸ್ವಾಗತವನ್ನು ಬಯಸೊಂದಿಲ್ಲ ಹಲೋ ಬಲ್ಲದ ಮಲ್ಲ ಚಾನ್ಸ್ ಇರ್ಲು ಪಡ್ಡಾಯ್ದ ಕರೆಕ್ಟ್ ಮಿಜಾರ್ ಬಿ ಮೂಡಾದ ಕರೆಕ್ಟ್ ಅಡ್ಡಪಲ್ಯ ಜತ್ತನಕಲ್ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ ಬಲದ ಮಲ್ಲ 2ನೇ ನಂಬರ್ದ ಚಾಂಚ್ ತೋರ್ಲು ಪಡ್ಡಾಯ್ದ ಕರೆಕ್ಟ್ ಮೂಡಾಯ್ದ ಕರೆಕ್ಟ್ ಅತ್ರಾಡಿ ಪರಿಕ ದೂಜ ಶೆಟ್ಟನ ಅಡ್ಡಬಲದ ಜತ್ತಿ ಇರ್ಲು ಪರೀಕ ದೂಜ ಶೆಟ್ನ ಅಡ್ಡಬಲ ಇದೆರ್ಲು ಅತ್ರಾಡಿ ಪರೀಕ ದೂಜ ಶೆಟ್ನ ಅಡ್ಡಬಲ ಇದೆರ್ಲು ಮೂಡಾಯ್ದ ಕರೆಕ್ಟ್ ಪಟ್ಟಾಯ್ದ ಕರೆಕ್ಟ್ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ನ ಬಲದ ಮಲ್ಲ 2ನೇ ನಂಬರ್ದ ಚಾನ್ಸ್ ಇದೆರ್ಲು ಹಲೋ ಓ ಪಿರ ಬರೋಚ್ಚ
ಈ ಸಮಯ ಪನ್ನದ ಸರಿ ಅಪ್ಪುಜಿ. V4 ಡೆವಲಪರ್ಸ್ ದ ಶ್ರೀ ಕಾರ್ತಿಕ್ ಶೆಟ್ಟಿ ಇರ್ಲ ಮೇತೆ ಚಾವಡಿಗೆ ಬರೋಡು ಪೊಂದಿರಡ ಬಿನಯ ಮಲ್ತೊಂದುಲ್ಲ. ಅಣ್ಣ ಮಿಜಾರು ಬಿ ದಾಖಲು ಮಿಜಾರು ಪ್ರಸಾದ್ ನಿಲಯ ಬಿ ಈಗಲೂ ಕರಿ ಬಿಚ್ಚಾರ ಬಲ್ಲಿ ಕೂಡ ಆ ತರ ಕೊರ ಗಿಡ ಬರ್ನ ಕೂಡ ಪೋಡು ದಯಬಣ್ಣ ಸಮಯ ಬೂರ್ದು ಜೈಕ್ ಕೊಡೋದು. ಮೂಡಬಿದ್ರೆ ಕರಿಂಗೆ ವಿನು ವಿಶ್ವನಾಥ್ ಶೆಟ್ಟನ ಬಲದ ಮಲ್ಲ ಗಡ್ಡೆ ನಂಬರ್ ತೆರಲು ಮೂಡದ ಕರೆಕ್ಟ್ ಪಟ್ಟದ ಕಟ್ಟೇರು ಏನ್ ಬರ್ತಾರೆ ಓನೂರು ಗುಂಡೂರು ದಾಖಲೆ ಬಲ್ಲದ ಮಲ್ಲ ಓನೂರು ಗುಂಡೂರಿ ವೇಣೂರು ಗುಂಡೂರಿ ಕೊಡಂಗೆ ಪ್ರಿಯರಂಜನ್ ಜೈನ್ರನ್ನ ಬಲ್ಲದ ಮಲ್ಲೆರ್ಲು 13-15. ಬಾರ್ಕೋರು ಶಾಂತರಾಮ್ ಶೆಟ್ಟಿ ಕಣಪಳ್ಳ ದೇರ್ಲು ಪಡ್ಡಾಯ್ದ ಕರೆಕ್ಟ್ ನಿಶಂದಲ್ ಪುಲ್ಲಾರತ ಉಲ್ಲೇರು ಲಕ್ಕದ ಜೇರ ಅಲ್ತ ಲಕ್ಕರಜ್ಜಿ ಮೂಡಬಿದ್ರೆ ಕರಿಂಗೆ ವಿನು ವಿಶ್ವನಾಥ ಶೆಟ್ಟಿ ಬಲ್ಲ ನಂಬರ್ ತಂದ್ರು ಮೂಡಬಿದ್ರೆ ಕರಿಂಗೆ ವಿನು ವಿಶ್ವನಾಥ್ ಶೆಟ್ನ ಬಲ್ಲದ ಮಲ್ಲ 2ನೇ ನಂಬರ್ದ ಚಾನ್ಸ್ ತೆರಲು ಮೂಡಬಿದ್ರೆ ಕರಿಂಗೆ ಬಿ 12-73. ಬರ್ತಾರೆ ಬಾರ್ಕೋರು ಬಾರ್ಕೋರು ಶಾಂತಾರಾಮ್ ಶೆಟ್ನ ಕನಪಲ ಇದೇರ್ಲು ಬಾರ್ಕೋರು ಪ್ರಾತಿಲವ ಸಮನೆ ರವಿರಾಜ್ ಶೆಟ್ ನಟ ಬಲದ ಜತ್ತಿಯರ್ಲು ಮೂಡೈದ ಕರೆಕ್ಟ್ ಅನ್ನ ಪಡ್ಡೈದ ಕರೆ ಕೇರು ಮೊಡೈದ ಕರೆ ತೇರುಳ್ಳಿ ಓ ಮೊಡೈದ ಕರೆ ಕೇರ್ ಬರ್ತಾರೆ ಮೂಡದ ಕರೆ ಕಟ್ಟ ಬಲ್ಲ ತಕಲು ಪಡ್ಡೈದ ಕರೆಕ್ಟ್ ಪಡ್ಡೈದ ಕರೆಕ್ಟ್ ಬಲೆ ಅದ ಕೈ ನಿಂತಣ್ಣ ಅಪ್ಪಣ್ಣ ಬಲೆ ನಾವಿರೋದು ಎಲ್ಲಕ್ಕೂ ಬರ್ತಾರೆ ಕೇಳ್ತಾರೆ ಬಲೆ ಬಲೆ ಬಲ್ಲದ ಮಲ್ಲ ಹಾಕಲಿತ್ತರ ಬಲೆ ಅಣ್ಣ ನೀರ ಬದಲ ಗೊತ್ತು ತಕ್ಕಲ ಗಿಡ ಬಾಕಿಂಡು ನೀರ ಬದಲ ಗೊತ್ತು ತಕ್ಕಲ ಮಿಜಾರ್ ಬಿ ಮೂಡಬಿದ್ರೆ ಬಿ ಮೂಡಬಿದ್ರೆ ಕರಿಂಜೆ ಹಲೋ
ಇಜ್ಜಿ ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ಟರ್ ಅಡ್ಡಬಲಾಯದ ಜತ್ತಿಯರ್ಲು ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ಟರ್ನ ಅಡ್ಡಪಲಾಯದ ಜತಿಯಲ್ಲೂ ಪಾತಿಲ ಹೊಸಮನೆ ಕಟ್ಪಾಡಿ ಬೀಡು ಮೂಡುಪಡು ಜೋಡುಕರೆ ಕಂಬುಲಿಗೆ ಚಾವಡಿದ ಲಿಸಿದ ಭಿನ್ನಾದಿಗಿದ ಮನೆಟ ಓಲಗಾರ ನಮ್ಮಟ್ಟು ಗೊಲ್ಲೇರು ಶ್ರೀ ಮನೋಹರ್ ಎಸ್ ಶೆಟ್ಟಿ ಸಾಯಿರಾದ ಗ್ರೂಪ್ ಆಫ್ ಕನ್ಸ್ಟ್ರಕ್ಷನ್ಸ್ ಉಡುಪಿ ಮೇರೆಗೆ ಕಂಬಳ ಸಮಿತಿದ ಪರವಾದ ಕಟ್ಪಾಡಿ ಬುಡದ ಯಜಮಾನ್ರ ಅಂಚನೆ ಕುಟುಂಬಿಕರನ ಪರವಾದ ಅರ್ತಿಡಿ ಲೇಸಿಗೆ ಎತ್ಕೊನೊಂದಲ್ಲ ಬೆಪ್ಪದ ಶಾಲದೊಟ್ಟುಗು ಅರೆನೆ ಮಿತ್ತ ಚಾವಡಿಗೆ ಮೋಕೆಡ್ ಎದ್ಕೊನೊಂದಲ್ಲ ಮೋರ್ಲ ಕೋಡಿ ಮಜಾಲು ಸುಂದರ ಪೂಜಾರನ ಜತ್ತ ಕರೆಕ್ಟ್ ಪ್ರಕಾಶ್ ರೇ ಇಲ್ಲೊಂದು ಕೀ ಉಂಡು ಗೊತ್ತಾ ಕೊಡ್ತುಂಡ ಅಲ್ಲ ಕೊರ್ರ ಬಂತಾರೆ ಬಾರ ಉಳ್ಳಿರುತ್ತೆ ಚಾವಡ್ದಾರ ಹಾ ಬೇರೆ ದಾರ ಏರ ಉಳ್ಳಿರು ಚಾವಡಿದಾರ ಏರన్నారు ಚಾವಡಿದಾರ ಬಲ್ಲಲ್ರಿ ಅಣ್ಣ ಅತ್ತ ಬುಕ್ಕರ್ ಅಲ್ಪದಾರಿ ಚಾವಡ್ದ ನಿನ್ನ ತಗೊಂಡಿಪ್ಪುನಾರ ಅಲ್ಪರಿ ಇತ್ತೀರಿ ಆರು ಮೂಲ ಬತ್ತದ ಕೇಂದ್ರ ಕೀ ಅಂಕಲ ಕೋರೋಡು ಒಂದು ಬಣ್ಣದು ಮತ್ತೊಂದು ಓದ್ತೀರಿ ಮೂಲ ಬಣ್ಣದ ಆರು ಲಜ್ಜಾಂಡು ಮೋರ್ಲ ಕೋಡಿ ಮಜಲು ಸುಂದರ ಪೂಜಾರನ ಅಡ್ಡಬಲದ ಜತ್ತಿಯರ್ಲು ಮೋರ್ಲ ಕೋಡಿ ಮಜಲು ಸುಂದರ ಪೂಜಾರನ ಅಡ್ಡಬಲಾಯದ ಜತೆಯಲ್ಲೂ ಮೋರ್ಲ ಕೋಡಿ ಮಜಲ್ ನನ್ನ ಮಂಜೊಟ್ಟೆಡ ನರಂತ ಒಂಚೂರು ಪಿರಬೋಲೆ ಆ ಎರ್ಲು ತಿರುಗದೆ ಕಡೆ ಇಡೀ ಭತ್ತನ ಅಂಚಾದು ಈ ನಮ್ಮನೆ ಜನ ನಿಗೂ ನಿಲ್ಕೆ ಒಂಚಾರನ ಎರ್ಲು ಒಂಚಿಬೋಡು ಒಂತ ಪಿರವಂತುಲೆ ವೇದಿಕೆಡ್ಲ ಸುಮಾರು ಜನ ತೂವೊಂದುಲ್ಲೇರು ಅಕ್ಳು ಎಂಚಿನೇನು ತೂಪುನು ಬಲ್ಲೆ ಆ ಜೋಕ್ಲೇನ್ ಮತ್ತ ಅಂಚ ಉಂಟದ ದಯದೈತ್ ಗಮನಿಸಲಿ ಅಡ್ಡಬಲ ದೇವರು ಬನ್ನ ಮಾತ ಬಾರಿ ಉಪದ್ರವ ಚೈತ್ರ ಪರಮೇಶ್ವರ ಭಟ್ನ ಕಣಪಲ ದೇರ್ಲು ಪಡ್ಡ ಕರೆಕ್ಟ್ ಓ ಮೋರ್ಲ ಗಿರೀಶ್ ಆಳ್ವರ್ನ ಅಡ್ಡಬಲದ ಜತ್ತಿಯರ್ಲು ಮೂಡದ ಕರೆಕ್ಟ್ ಪಿಂಕಿ ಅರೇಂಜರ್ಸ್ ದ ಲೈಟಿಂಗ್ಸ್ ದ ಊರಿ ಇವರಂಡಲಿ ತಾರೀಕು ಬರು ಬೋಳಂಬಳ್ಳಿ ಶ್ರೀರಾಮ್ ಚೈತ್ರ ಪರಮೇಶ್ವರ ಭಟ್ನ ಬೋಳಂಬಳ್ಳಿ ಶ್ರೀರಾಮ ಚೈತ್ರ ಪರಮೇಶ್ವರ ಭಟ್ರನ ಕನಪಲ ಇದರ್ಲು ದಾಯ ಬಲಿಪೋರಿಯ ಸಯ್ಯರೆ ನಮ್ಮನೆ ದಾಯ ಹುಂತೋರ್ತೀನಿ ಈ ನಮ್ಮನೆ ಮೈಕೊಡು ಬಲೊಂದುಂಡು ಆ ಜೋಕಿಯಲ್ಲಿ ಮತ್ತೊಂದು ಮತ್ತೆ ಅಲ್ಪ ಹುಂತು ಬಾರು ಒಂಚೂರು ಪಿರವಂತುಂಡ ದಾದಳ್ಳ ತಾಗುಂಡ ದಾದ ಮಲ್ಪುಡು ಬಲ್ಲೆ ಒಂದು ಪಿರವಂತುಲೆ ಏಪಲ ಕಂಬಳ ಬರ್ಪಣಕ್ಲೆ ದುಂಬು ಹೊಂದಿತ್ತು ಬೊಕ ಆ ಪೊಸತ್ ಬರ್ಪಣಕ್ಲೆ ಗೊತ್ತಾಪುಂಡ ಏರ್ಮಾಳ್ ಹರೀಶ್ ಶೆಟ್ಟಿ ಮುಂಬೈದ ಬಿಜೆಪಿದ ಒತ್ತು ಗುರ್ಕಾರ್ಲು ಕಟ್ಪಾಡಿ ಬೀಡು ಜೋಡುಕರೆ ಕಂಬಳಗ್ ಬಿನೆರಾದ ಬೈದರು ಇರೇನು ಮಿತ್ತ ಚಾವಡಿಗೆ ಬರೀ ಮೋಕೆಡ್ ಎದ್ಕೊನೊಂದುಲ್ಲ ದೈದಿದ ಇರ ಮಿತ್ತ ಚಾವಡಿಗೆ ಬರುಡು ಪಂಡದ ಇರಡ ಭಿನ್ನಯ ಮಲ್ತೊಂದುಲ್ಲ
ಅಣ್ಣ ಬಲೆ ಪಟ್ಟದ ಕರೆಕ್ ಬಲೆ ಚಾನ್ಸ್ ಗಿಡಪ್ಪ ನಕಲ್ ಬಲೆ ಪಟ್ಟದ ಕರೆಕ್ ಹಲೋ ಓ ಎಲೆಕ್ಟ್ರಿಷಿಯನ್ ಅವ್ರು ಈ ತಾರೀಕು ಬರೋಡು ಒರಿಯಲ್ಲ ಕಂಬೋಡು ರಿಪೇರಿ ಮಂತೊಂದುಲ್ಲೇರು ಹಾ ಪಿರೋರು ಇಡೆ ಬರೋಡು ಗೇಟದ ಪಿರೋದ ಮೀಟರ್ ಲೈಟ್ ಇಜ್ಜಿ ಅಣ್ಣ ವಸಂತ ಒಂಚೂರು ಗಮನ ಕೊರೋಡು ಒಂಜಿ ಎಲೆಕ್ಟ್ರಿಷಿಯನ್ ಆ ತರ ಎಕ್ಕಡ ಬರೋಡು ಮೋರ್ಲ ಗಿರೀಶ್ ಆಳೂರ್ನ ಅಡ್ಡ ಬಲಯದ ಜತ್ತೇರ್ಲು ಮೊರ್ಲ ಗಿರೀಶ್ ಆಳ್ವೇರ್ನ ಅಡ್ಡಬಲಾಯದ ಜತಿಯರ್ಲು ಮೋರ್ಲ ಗಿರೀಶ್ ಆಳ್ವೇರ್ನ ಕಾಪು ಕಲ್ಲೆ ಜವಣ್ಣರನ ಒಂಜನೇ ನಂಬರ್ ಅಡ್ಡ ಬಲಯದ ಜತ್ತೇರ್ಲು ಮೂಡಾಯ್ದ ಕರೆಕ್ಟ್ ಪಡ್ಡಾಯ್ದ ಕರೆಕ್ಟ್ ಬೋಳಂಬಳ್ಳಿ ಶ್ರೀರಾಮ್ ಚೈತ್ರ ಪರಮೇಶ್ವರ ಭಟ್ರ ಕಣಪಳೆದಿರ್ಲು ನೀರಭದ್ರ ಗೊತ್ತು ಸುಂದರ್ ಶೆಟ್ನ ಬಲ್ದಮಲ್ಲ ಚಾಂತೇರ್ಲು ಪಡ್ಡಾಯ್ದ ಕರೆಕ್ಟ್ ಮೂಡಾಯ್ದ ಕರೆಕ್ಟ್ ಕಾಪು ಕಲ್ಯ ಜವನೇರಿನ ಅಡ್ಡಬಲದ ಜತ್ತೇರ್ಲು ಹಲೋ ಓ ಇನ್ನಿತ ಕಡಪಾಡಿದ ಮೂಡಾಯಿ ಪಡ್ಡಾಯಿ ಜೋಡಕರ ಕಂಬಳಗ ಉಡುಪಿಡ್ದ ಅಂಚಿ ಕುಂದಾಪುರ ಮೀಕು ಜಾಸ್ತಿ ಆದ ಸಾಂಪ್ರದಾಯಿಕ ಕಂಬಳಲು ಐಕಲ್ನ ಅಲ್ಪದ ಒಕ್ಕೂಟದ ಒಂಜಿ ಅಧ್ಯಕ್ಷರಾಯಿನ ಶ್ರೀಯುತ ಬೈಲೂರು ಸಸೇತ್ಲು ವೆಂಕಟ ಪೂಜಾರ್ ಆಸೀನರಾದುಲ್ಲೆರು ಶ್ರೀಯುತ ಬೈಲೂರು ಸಸೇತ್ಲು ವೆಂಕಟ ಪೂಜಾರಿನ ಕಂಬಳ ಸಮಿತ ಪ್ರವಾದ ಸಮಸ್ತ ಕಂಬಳಾಭಿಮಾನಿಗಳ ಪ್ರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ ಕಾಪು ಕಲ್ಯ ಜಮನಿಯರ್ನ ಒಂಜಿ ನಂಬರ್ ಬರ್ದರ್ಲು ಅದೇ ಅಂದಂದು ಜತ್ತೇರ್ಲ ತಾವು ಜತ್ತೇರು ಅಡ್ಡಬಲದ ಚಾನ್ಸ್ ಪ್ರಾರಂಭ ಮಾತಜಿ ಹಾ ತಂದು ಹಲೋ ವಿಶೇಷವಾದ ಈ ಮೀತ ಕಟ್ಪಾಡಿ ಬೂಡಿಪ್ಪು ಐಕಳ ಬಾವಿಪ್ಪು ಮುಲ್ಕಿ ಅರಸು ಕಂಬಳ ಇಪ್ಪು ಮುಡುಬಿದ್ರೆ ಮಿಯಾರು ಇಂಚಿನ ಅನೇಕ ಕಂಬಳಲನ್ನ ಮಹಾಪೋಷಕರಾದಿತ್ತನಾರು
ಶ್ರೀಯುತ ಸುಂದರ ಶೆಟ್ರು, ರಾಧಾ ಮೆಡಿಕಲ್ಸ್ ಸುಂದರ ಶೆಟ್ರು. ಆರ್ನ ಅಕಲು ಪ್ರತಿ ಕಂಬಳಗಲ ಒಂಜಿ ಪವನ್ 2 ಪವನ್ದ ದೇಣಿಗೆಯನ್ನು ಕೊರದು ಕಂಬಳಗ ಮಲ್ಲ ಪೋಷಕರ ಆರ್ನ ಮಗೆ ಶ್ರೀಯುತ ಮನೋಹರ್ ಶೆಟ್ರು, ಸಾಯಿ ರಾಧಾ ಗ್ರೂಪ್ ಆಫ್ ಕನ್ಸರ್ನ್ ನೇತ ಮಾಲಕರಾಯಿನ ಶ್ರೀಯುತ ಮನೋಹರ್ ಶೆಟ್ರು ಬತ್ತದ ನಮ್ಮಡಪ್ಪ ಸೀನ್ರಾದುಳ್ಳರು. ಶ್ರೀಯುತ ಮನೋಹರ್ ಶೆಟ್ರಿನ ಕಂಬಳ ಸಮಿತ ಪರವಾದ ಕಂಬಳದ ಎರಲನ ಯಜಮಾನರ ಪರವಾದ ಸಮಸ್ತ ಕಟಪಾಡಿ ಬೋಡು ಮೂಡಾಯಿ ಪಡ್ಡಾಯಿ ಜೋಡುಕರ ಕಂಬಳ ಬಾಲಪಡ ಸಮಸ್ತ ಅಭಿಮಾನಿಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಅಣ್ಣ ನಂಗೆ ಪುರುಷೋತ್ತುಂಡು ರಡ್ಡ ಕೈ ಉಂಡು ಪವನ್ ಇಂಚಲ ಕೊರ್ಪುಜ ತಾಟಿ ಬೊಟ್ಲಿಕ್ಕೆ ತಾಪತ್ರ ದಾನೆ ಬಲ್ಲಿಗೆ ಅದೇ ನಿಖಿಲ್ನ ಊರ್ದಾರು ಒಂಜಿ ಕಂಬಳಗೆ ಈತ ಮಲ್ಲ ಧಾನಿ ಕೊಡುಗೆ ಕೊರ್ಪುನಾರು ಬನ್ನಗ ನಂಗೆ ರಡ್ಡ ಕೈ ಇತ್ತನಕಲು ಕೊಟ್ಟೋಡು ಒಂಜಿ ಕೈ ಇತ್ತನಕಲು ಮನಿಪನೆ ಕೊಲ್ಲಿ ಅಂದು ಪಡ್ಡಾಯದ ಕರೆಕ್ಟ್ ನೀಲಭದ್ರ ಸುಂದರ ಶೆಟ್ನ ಬಲದ ಬಲ ಚಾಂತರ್ಲು ಮೂಡಾದ ಕರೆಕ್ಟ್ ಕಾಪು ಕಲ್ಲೆ ಜವನೇರ್ನ ಅಡ್ಡ ಬಲದ 2 ನಂಬರ್ ಜತ್ತಿಯರ್ಲು ಆಯ್ತಾ ಬೇರೆ ಕಣಪಾಳ್ಯದ ಕಲ್ಲೆ ನೀರು ತೂಪಿನ ಬಿಟ್ಪಡು ಆಯ್ತಾ ಬೇರೆ ನೀರೇ ಭದ್ರ ಗೊತ್ತು ಸುಂದರ ಶೆಟ್ರನ ಬಲ್ಲದ ಮಲ್ಲ ಚಾನ್ಸ್ ಇರಲು ನೀರೇ ಭದ್ರೆ ಗೊತ್ತು 13-22 ಅವು ಅಂಚಿ ಎಂಚ ಪೋಪುನ ಗೇಟ್ ಬಾಡ್ಲಿಕ್ಕೆ ಆತನ ಬೊಗ ಎರಲು ಅಂಚಿ ಆಮೇಲೆ ಎಂಚ ಪೋಪು ಗೋಳಂಪಲ್ಲಿ ಶ್ರೀರಾಮ್ ಚೈತ್ರ ಪರಮೇಶ್ವರ ಭಟ್ಟ ಗಣಪಳದ 2 ನಂಬರ್ದ ಇರಲು ಪಡ್ಡಾದ ಕರೆಕ್ಟ್ ಮೂಡಾದ ಕರೆಕ್ಟ್ ಕಾಪು ಕಲ್ಯ ಬಿ ನಿಖಿಲ್ ಪಲ್ಲೆ ಸರಿ ಇತ್ತನ
ಬೋಳಂಬಳ್ಳಿ ಬಿ. ಬೋಳಂಬಳ್ಳಿ ಶ್ರೀರಾಮ ಚೈತ್ರ ಪರಮೇಶ್ವರ ಭಟ್ರನ ಕನಪಲ 2ನೇ ನಂಬರ್ದರ್ಲು. ಅತ್ತೆ ಜತ್ತೆಲ್ಲ ಬರ್ತಮನ್ ಬರೋಂಡ ಐತು ಬರ್ತಗು ದಾದಂದು ಚಾನ್ಸ್ ಗಂಡ ಒಂಜಿ ಸರಿ ಮಂತ ನೊಂಡು ಜತ್ತೆಲ್ಲ ಒಂಚೂರು ಸರಿ ಮಂತ ಬಿಡ್ಲಿ ಅಡೇಗೆ ಬಿಡು ತಡವನ್ ಪಾವಲ್ಲಿ ಅಡೇಗೆ ಬಿಡ್ಲಿ. ಕಾಪು ಕಲ್ಯ ಜವನೀರ್ನ ಅಡ್ಡಪಳದ 2ನೇ ನಂಬರ್ ಜತ್ತೆಯರ್ಲು. ಮಿಜಾರು ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಬಲದ ಮಲ್ಲ 2ನೇ ನಂಬರ್ದ ಚಾಂತೋರ್ಲು ಪಡ್ಡಾಯ್ದ ಕರೆಕ್ಟ್. ಹಲೋ ಓ ಏರ್ತಾರ ಒಂದು ಪಡ್ಡಾಯ್ದ ಕರೆಕ್ಟ್. ಮಿಜಾರ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಬಲದ ಮಲ್ಲ 2ನೇ ನಂಬರ್ದ ಚಾಂತೋರ್ಲು. ಮೂಡಾಯ್ದ ಕರೆಕ್ಟ್. ಕಾಪು ಕಲ್ಯ ಚೌಂಡರ್ನ ಅಡ್ಡಬಲದ 2ನೇ ನಂಬರ್ದ ಜತ್ತಿಯರ್ಲು. ಮತ್ತೆ ಬೇರೆ ಅಡ್ಡಬಲದ ಚಾನ್ಸ್ ತಕ್ಕ ಬರೋದು ಅಡ್ಡಬಲದ ಚಾನ್ಸ್ ಬೇರೆ 45 ಸಾಲು ನಾವಿರ್ದು ಎಲ್ಲಿ ಇರ್ಲಿನ ಒಂದು ಆತ ಜೊತೆಲ್ಲ 40 ಒಂಜಿ ಸಾಲು ಅದೇ 41 ಆತ ಜೊತೆಲ್ಲ ಆ ತರಕ್ಕೆ ಬೋದು ತಯಾರಿಪೋಡು 82 ಜೊತೆ ಇರ್ಲು. అయిన ಬೆರೀಕ್ ನಾವಿರ್ದ ಮಲ್ಲ ಸಾಲು ನಾವಿರ್ದ ಮಲ್ಲ ವಿಭಾಗಗಳು 30 ಜೊತೆಯಲ್ಲಿ ಕೂಟೂರು ಭಾಗವಹಿಸದ ಸುರೂತ ಸರ್ತಿದ ಸಾಲು ಎಂಚ 2 ಜೊತೆ ಇರ್ಲಿಕ್ಕೆ ಒತ್ತೆ 28 ಜೊತೆ ಇರ್ಲಿಕ್ಕೆ 14 ಸಾಲು ಬರ್ತಾರೆ. ಕಾಪು ಕಲ್ಯ ಜವನೀರ್ನ ನಂಬರ್ ಜತ್ತಿಯರ್ಲು. ಕಾಪು ಕಲ್ಯ ಜವನಿಯರ್ನ ಅಡ್ಡಪಲಾಯದ 2ನೇ ನಂಬರ್ದ ಜತಿಯರ್ಲು. ಕಾಪು ಕಲ್ಯ ಬಿ ಒತ್ತೆ 25 ಪಾಣಿಲ ಬಾಡ ಪೂಜಾರಿನ 2ನೇ ನಂಬರ್ದಲ್ಲಿ ಪಾಂಗಾಳ ಸದಾಡಿ ಪ್ರೇಮ ನಿಲಯ ನಿತೇಶ್ ಸಂಜೀವ ಶೆಟ್ರಿಗೆ ಸಾಲು ಎಂಚ ಕುತ್ಯಾಲ್ ಕೆಂಜ ಬೆಟ್ಟು ಕೂತು ಸಾಯಿನಾಥ್ ಶೆಟ್ನ 1ನೇ ನಂಬರ್ದಲ್ಲಿ ಉಡುಪಿ ಬನ್ನಂಜ ಉತ್ಕರ್ಷ್ ಪೂಜಾರಿನ 2ನೇ ನಂಬರ್ದಲ್ಲಿ 20 ಪಾಣಿಲ ಬಾಡನ ಪೂಜಾರಿನ 2ನೇ ನಂಬರ್ದಲ್ಲಿ ಪಳ್ಳಿ ಕಂಬಳ ಕೋಡಿ ವಿಶಾಲ ರತ್ನಾಕರ್ ಶೆಟ್ರಿಗಳ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆನ 1ನೇ ನಂಬರ್ದಲ್ಲಿ ಶಾಸ್ತಾನ ಪಾಂಡೇಶ್ವರ ಗಣೇಶ್ ಪೂಜಾರಿಗಳ ಬೈಂದೂರು ದಿಶಾ ಶ್ರೇಯಸ್ ನಾರಾಯಣ ದೇವಾಡಿಗೆರೆಗಳ ಕೋಟಪಡುಗೆರೆ ದಿವಂಗತ ಶಿನ ಪೂಜಾರಿ ನೆಲೆದರ್ಲಿಗಳ ಬೋಳದ ಗುತ್ತು ಜಗದೀಶ್ ಶೆಟ್ನ 2ನೇ ನಂಬರ್ದಲ್ಲಿಗಳ ಮಾಣಿಸಾಗೋಸ ಮನೆ ಉಮೇಶ್ ಮಹಾಬಲ ಶೆಟ್ರಿಗಳ ಬೋಳದ ಗುತ್ತು ಜಗದೀಶ್ ಶೆಟ್ನ 1ನೇ ನಂಬರ್ದಲ್ಲಿಗಳ ಸಾಣೂರು ಸುಂದರಕ್ಕೆ ಆಚಾರ್ಯಗಳ ಕರ್ನಿರ ಬೈಲ್ ಮನೆ ಸಾಕ್ಷಾತ್ ಶೆಟ್ನ 2ನೇ ನಂಬರ್ದಲ್ಲಿಗಳ ಆದಿ ಉಡುಪಿ ಕೊಲಂಕೂರು ಗಣೇಶ್ ಸುವರ್ಣರೇಗಳ ಕರ್ನಿರ ಬೈಲ್ ಮನೆ ಸಾಕ್ಷಾತ್ ಶೆಟ್ನ 1ನೇ ನಂಬರ್ದಲ್ಲಿಗಳ ಉಡುಪಿ ಬೈಲೂರು ಸದಾನಂದ ಶೆಟ್ರಿಗಳ ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ನ 1ನೇ ನಂಬರ್ದಲ್ಲಿಗಳ ಪೆರಾಡಿ ಯುವ ಬಾಂಧವರೇಗಳ ಎರ್ಮಾಳು ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆನ 2ನೇ ನಂಬರ್ದಲ್ಲಿಗಳ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರಿನ 2ನೇ ನಂಬರ್ದಲ್ಲಿಗಳ ಉಡುಪಿ ಬಂದಂಜೆ ಉತ್ಕರ್ಷ್ ಪೂಜಾರಿನ 1ನೇ ನಂಬರ್ದಲ್ಲಿಗಳ ಕುತ್ಯಾರ ಕೆಂಜ ಬೆಟ್ಟು ಕೂತು ಸಾಯಿನಾಥ್ ಶೆಟ್ನ 2ನೇ ನಂಬರ್ದಲ್ಲಿಗಳ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರಿನ 1ನೇ ನಂಬರ್ದಲ್ಲಿಗಳ ಬೊಳ್ಳೂರು ಮಠ ಸ್ವಸ್ತಿ ಪ್ರಕಾಶದ ಶೆಟ್ರಿಗಳ ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ನ 2ನೇ ನಂಬರ್ದಲ್ಲಿಗಳ ಶಿರ್ತಾಡಿ ಶ್ರೀ ದುರ್ಗಿ ನಿವಾಸ ಕಾರ್ತಿಕ್ ಪೂಜಾರಿಗಳ ಮುಳ್ಳೂರು ಕೋಯಲ್ ಮನೆ ಇಸ್ಮಾಯಿಲ್ ಸಾಹೇಬರಿಗಳ ಪಳ್ಳಿ ದೊಡ್ಡ ಮನೆ ಶೇಖರ ಶೆಟ್ರಿಗಳ 28 ಜೊತೆಯಲ್ಲಿ ಯಜಮಾನರುಗಳ ದೇದಿ ಇದು ಕರೆ ನಿನ್ನೆ ಮಲ್ಪರೆ ಬರೋಡು ಅಲ್ಲ ನಾ ಹೇಳ್ದ ಎಲ್ಲಿ ಗಿಡಾರ ಬರ್ಪರ ಪಾಗಬಳ್ಳಿ ಹೋದೇನತೆ ಚಾನ್ ತಗಲಿ ಬಳಿ ಚಾನ್ ತಗಲಿ ಬಳಿ ಅಡ್ಡಬಲ ತಗಲಿ ಒಂದು ಒರಿಯ ಫಲ ಮಟ್ಟು ನನ್ನ ಮಗಳ ಕಾಪನೇರು
ಬಿಡೋರು ಪಡ್ಡಾಯ್ದ ಕರೆಕ್ಟ್ ಅನ್ನ ನಾಯರ್ದಲ್ಲಿ ವಿಭಾಗದ ಸಾಲ ದಾಖಲೆ ಬರಡು ಕಡ್ಪಾಡಿ ಅಂಬಾಡಿ ಬಡಗು ಮನೆ ಬಿ ಉಡುಪಿ ಅಳವೂರು ಬಿ ಪರ್ಕಲ ಬಡಗೆ ಬೆಟ್ಟು ಎ ಶ್ರೀಸ್ಕಂದ ಹುಲ್ಲೂರು ಕಂದಾವರ ದಾಖಲೆ ನಿಂಜೂರು ಕೆರಮಜಲು ಎಲ್ಲೂರು ಜೋಗಿತೋಟ ಕಡ್ಪಾಡಿ ಕಂಬಳಕಟ್ಟೆ ಎ ನಿಂಜೂರು ಉಳಗೊಡ್ಡೆ ಉಡುಪಿ ಅಳವೂರು ಎ ನೇರ್ಲಕಟ್ಟೆ ಕಡ್ಪಾಡಿ ಅಚ್ಚಳ ಬಿ ಕೌಡೂರು ಉಡುಪಿ ಕೊರಂಗ್ರಪಾಡಿ ಪೇತ್ರಿ ಕಣ್ಣಾರು ನಿಂಜೂರು ಕೃಷ್ಣ ನಿವಾಸ ಪುಷ್ಪ ನಿವಾಸ ಬೈಂದೂರು దగ్గర ಸಬಿ ಹಿರೇಬೆಟ್ಟು ಹುಲ್ಲೂರು ಕಂದಾವರ ಪಲ್ಲಿ ದೊಡ್ಡ ಮನೆ ಬಿ ಮೂಜೂರು ಬೇಂಗಾಳು ಮನೆ ಬೆಲುವಾಯಿಪಾಡಿ ಪುತ್ತಿಗೆ ಹೊತ್ತು ಬಿ ಪೇತ್ರಿ ಕಣ್ಣೂರು ಯಜಮಾಡಿ ಕಮ್ಮಲ ಎ ಅಮ್ರಪಾಡಿ ಬಳಿ ಅಣ್ಣ ಪಡ್ಡಾದ ಕರ್ತ ಚಲ್ತೆ ಮಂಟಲ್ನತೆ ಏನನ್ನ ಲಾರೆನ್ಸ್ ಮೆಂಡೋನ್ ಸರ್ನ ರೆಂಜಾಳ ಕೊಂಟಡ್ಕ ಲಾರೆನ್ಸ್ ಮೆಂಡೋನ್ ಸರ್ನ ಅಡ್ಡಬಲ ಇದೆ ಇರ್ಲು ಬಲ್ಲದ ಮಲ್ಲಕ್ ಮಲ್ಲಕ್ ಬತ್ತಾರ ಹಾ ದಾನೆ ಬಾರಿ ತಡ ಆಯ್ತಾ ಒಂತೆನಾ ಎಕಡ್ಲಾ ತಡ ಆತನ ಅಂದಾತ ಶಕ್ತಿ ಪ್ರಸಾದ್ ಶೆಟ್ನ ಬಿ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ನ ಬಲದ ಮಲ್ಲ 2ನೇ ನಂಬರ್ದ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ನ ಬಿ 13-0-0 ಇನಿತ ಕಂಬುಲ ಕೂಟಡು ಮುಂಬೈದ ಹೋಟೆಲ್ ಉದ್ಯಮಿ ಆಯ್ನ ಚಿತ್ತಿನ ಬಾಳೆಬೈಲು ಶಶಿಕಾಂತ್ ಶೆಟ್ಟಿ ಮೇರುಲ್ಲರು ದೈದಿದ ಗೊತ್ತು ನವೀನ್ ಚಂದಾಲವರ ಕಣಪಳದರ್ಲು ಪಡ್ಡಾದ ಕರೆಕ್ಟ್ ಮಿತ್ತ ಚಾವಡಿಗೆ ಬರುಡು ಬಂದಿರಡ ಪೆನೆ ಮಲ್ತೊಂದುಲ್ಲ ಬಾಳೆಬೈಲು ಶಶಿಕಾಂತ್ ಶೆಟ್ಟಿ ದೈದಿದ ಇರು ಮಿತ್ತ ಚಾವಡಿಗೆ ಬರುಡು ಬಾಳೆಬೈಲು ದಿವಂಗತ ಜಯಕರ್ ಶೆಟ್ರನ 60 ಬಾಳೆಬೈಲು ಶಶಿಕಾಂತ್ ಶೆಟ್ಟಿ ಹೋಟೆಲ್ ಉದ್ಯಮಿ ಮುಂಬೈ ದೈದಿದ ಇರು ಮಿತ್ತ ಚಾವಡಿಗೆ ಬರುಡು ಪಂಡದು ಇರಡ ಬೆನಾಯ ಮಲ್ತೊಂದುಲ್ಲ ವಾಮಂಜೂರು ತಿರುವಳ ಗೊತ್ತು ವಾಮಂಜೂರು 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 ತಿರುವಳು ಗೊತ್ತು ನವೀನ್ ಚಂದ್ರ ಆಳ್ವರ್ನ ಕನಪಲ ಇದೆಲ್ಲು ಬೇಲಾಡಿ ಬಾವ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟನ ಕಣಪಳ ಇದಿರ್ಲು ಪಡ್ಡಾಯ್ದ ಕರೆಕ್ಟ್ ಹಲೋ
ಓ ಭಾರಿ ಕುಸಿತ ಸಂಗತಿ. ಪನ್ಲೆಗೆ ವಾಮಂಜೂರು ತಿರುವಲ್ಲಿ ಗೊತ್ತು ನವೀನ್ ಚಂದ್ರ ಆಳ್ವರ್ನೆರ್ಲು ಹಾ ಕನಪ್ಪಲಾಯ್ಡು ಆಜರಕೋಲ್ ನಿಶಾನಿಗೆ ನೀರು ಪಾಡ್ದಿರು ಹಾ ಇನಿಕೋಡಿ ನೀರು ಪಾಡಿನ ಬಂಡ ಭಾರಿ ವಿಶೇಷ ಸಂಗತಿ. ತಾಟಿ ಯಾರಜಿ ಅದೇ ಅತೆ ಏತು ಮಲ್ಲ ನೀರು ಏತು ಕೊಡದ ನೀರು ಬಿಡೋದು ತಾಟಿ ಒಂತೆ ಜಾಸ್ತಿ ಕೊರೋಡು ನಮ್ಮದಲ್ಲ ಎರೆಗಾಂಡ್ಲ 10 ಪೈಸೆ ಒಂಜಿ ಭಿಕ್ಷೆ ಬೇಡ್ನಕ್ಲಿ 5 ಪೈಸೆ ಕೊರ್ಕೊಂಡ ಕೊರುವನ ನಮ್ಮ ದಾಕ್ಷಿ ತಾಟಿ ಕೊಟ್ಟಿಲ್ಲ ಅಂತ ಇನಿ ಇತ್ತರ್ದು ಎಲ್ಲ ಮುಟ್ಟ ತಾಟಿ ಬಿಟ್ಟು ನಿಕ್ಲ ಆರೋಗ್ಯ ಭಾರಿ ಪೊರ್ಲವು 15 ದಿನ ಜಾಸ್ತಿ ಆಪುಂಡ ಆತ ಅಂದಂತೆ ಅಣ್ಣ ನಾಯರ್ದಲ್ಲಿ ಭಾಗದ ಸಾಲ್ ದಾಖಲೆ ಬರೋಡು ಕಡ್ಪಾಡಿ ಅಂಬಾಡಿ ಬಡಗು ಮನೆ ಉಡುಪಿ ಅಲೆ ಉರುಪಿ ಪರಕಲ ಪಡಗಬೆಟ್ಟುಯೇ ಸ್ಕಂದ ಎಲ್ಲೂರು ಕಂದಾವರ ನಿಂಜೂರು ಕೆರೆಮಜಲು ಎಲ್ಲೂರು ಜೋಗಿತೋಟ ಕಡ್ಪಾಡಿ ಕಮ್ಮಲ್ಕಟ್ಟೆಯೇ ನಿಂಜೂರು ಒಳಗುಡ್ಡೆ ಉಡುಪಿ ಎಲೆಯೂರುಯೇ ನೇರ್ಲಕಟ್ಟೆ ಕೊಡ್ಲೆಟ್ಟು ಕಡಪಾಡಿ ಅಚ್ಚಡಬಿ ಕೌಡೂರು ಉಡುಪಿ ಕೊರಂಗರಪಾಡಿ ಪೇತ್ರಿ ಕಣ್ಣಾರು ನಿಂಜೂರು ಪುಷ್ಪ ನಿವಾಸ ಬೈಂದೂರು దగ్గర ಸಬಿ ಇರಬೆಟ್ಟು ಹುಲ್ಲೂರು ಕಂದಾವರ ಪ್ರಕಾಶರೇ ಇತ್ತೆ ಯಾರು ಲೆತ್ ಬಂದ ಅಂಡ ಲೆತ್ ಬಂದ ಕ್ಲೌಡ್ ಬೊಕ್ಕೋದಿ ಅವಡು ಬರ್ರೆ ಬಾಕಿ ಪ್ರತಿ ಸಾರಿ ಹಾಕಲು ನಾವೆರ್ದ ಎಲ್ಲಿ ಎಪ್ಪು ನಾವೆರ್ದ ಮಲ್ಲ ಬಲ್ಲದ ಎಲ್ಲಿ ಎಪ್ಪು ಬಲ್ಲದ ಮಲ್ಲ ನಕ್ಳು ದಯದೀದ ಗಮನಿಸವಡನ್ನ ಇನಿತ ಕೂಟೋಡು ಮೂಲ ಹೆಂಚಿನ ಬಂದ ಬಂದ ವ್ಯವಸ್ಥಾಪಕರು ಪ್ರತಿ ಇಲ್ಲ ಅವಳೊಂಜಿ ಗಡಿಯಾರ ದೀಪರಿಗೆ ಈತ ನಿಮಿಷದೊಳೈ ಕರೆಕ್ಕೆ ಬತ್ತು ಇನ್ನ ಬತ್ತಿನ ಬಿಡಪಾಪ ದಯದೀದ ಒಂದು ಕಟಪಾಡಿ ಮೂಲ ಅವಡೊಂದು ಬನ್ನೊಂದುಲ್ಲೇರಾರು ಮೂಲು ಸ್ಟಾರ್ಟ್ಗೆ ಈ ವರ್ಷದ ಖಂಡಿತ ಮೂಲ ಬೇಲಾಡಿ ಬಾವ ಬೇಲಾಡಿ ಬಾವ ಬೇಲಾಡಿ ಬಾವ ಬೇಲಾಡಿ ಬಾವ ಅಶೋಕ್ ಶೆಟ್ನ ಗಣಪಲ ಇದರ್ಲು ದಯದಿ ಇದು ಮಾತಾ ಇರ್ಲಿ ನಕ್ಳು ಗಮನಿಸವಡನ್ನ ಕರೆಕ್ ಬಂದಾಗ ತಡ ಮಲ್ಪಂದೆ ಸರಿಯಾಯಿನ ಸಮಯಡು ಬತ್ತದು ಸಾಲಿಗೆ ಆಕಲು ಪಂದ್ಯಕ್ಕೆ ಸ್ಪಂದನೆ ಕೊರಡು ದಯದೈದು ಗಮನಿಸಲೆ ಪೆರಿಯಾವ್ ಗೊತ್ತು ಛತ್ತೀಸ್ಗಢ ನಡ್ಡ ಬಲದ ಚಾನ್ಸ್ ತೋರ್ಲು ಪಡ್ಡ ಕರೆಕ್ಟ್ ಅಣ್ಣ ನಾಯರ್ದಲ್ಲಿ ವಿಭಾಗದ ಸಾಲ್ ದಾಖಲೆ ನಿಗಲ ದಾದ ಕತೆ ಈಪಿಲ್ ಎತ್ತು ಕೊಟ್ಟಲ್ಲ ನಿಗಲು ಬರ್ರ ಹಚ್ಚತ ನಿಗ್ಲಿಗೆ ಬತ್ತನಕಲೇನು ಬಿಡ್ಬಾಬ ಇನ್ನು ವ್ಯವಸ್ಥಾಪಕರ ಅಂತಿಮ ತೀರ್ಮಾನ ನಾಯರ್ದಲ್ಲಿ ವಿಭಾಗದ ಪ್ರತಿ ಸಾಲ್ ದಾಖಲ ಪ್ರತಿ ಎಲ್ಲ ನಿಜಮನೆ ಗಮನಿಸಲಿ ಪ್ರತಿ ಸಾಲುಗಳ ಬತ್ತು ಜಾರ್ನಾಂಡ ಎದುರಿತ್ರ ಇರ್ಲಿ ಕಾಪು ಬಾ 1 ನಿಮಿಷ ಕಾಪು ಬಾ ಬೊಕ್ಕ ಇರ್ಲಿ ಬಿಡ್ಬಾಬಾ ಪ್ರತಿ ವಿಭಾಗಗಳ ಅಂಚನೆ ಏರೆಗಳ ದಾಕ್ಷಿಣ್ಯ ಅನ್ನ ಬಂದ್ಬರ ಇಜ್ಜಿ ಮುಂಚೆ ತೀರ್ಮಾನ ಸುಧಣ್ಣ ಓಹೋ ಪಡ್ಡದ ಕರೆಕ್ಟ್ ಅಡ್ಡ ಬರದ ಚಾನ್ಸ್ ಇರಲ್ಲ ನಂದು ಬರ ಏರುಳ್ಳೇರೆ ಪೆರಿಯಾವ್ ಗೊತ್ತು ಛತ್ತೀಸ್ಗಢ ಅದನ್ನ ಅಡ್ಡ ಬರದ ಚಾನ್ಸ್ ತೇರ್ಲು ಬರ ಅಣ್ಣ ಬೋಳದ ಗುತ್ತದಕ್ಕಳು ಬರೋಡಿಗೆ ಬೋಳದ ಗುತ್ತದಕ್ಕಳು ಕರ್ನೀರ ಬಯಲು ಮನೆ ದಕ್ಕಳು ಬೋಳದ ಗುತ್ತದಕ್ಕಳು ಅಣ್ಣ ಕರೆಗೆ ಪರಿಚಯಕ್ಕೆ ಬರೋಡು ಪೆರಿಯಾವ್ ಗುತ್ತು ಛತ್ತೀಸ್ಗಢ ಅಡ್ಡ ಬಲದ ಚಾನ್ಸ್ ತೇರ್ಲು ಪೆರಿಯಾವ್ ಗುತ್ತು ಸತೀಶ್ ಗಟ್ಟಿಯಾಲ್ರನ್ನ ಅಡ್ಡಬಲ ಇದ ಚಾನ್ಸ್ ದೇರ್ಲು ಪಡ್ಡ ಇದ ಕರೆಕ್ಟ್ ಪೆರಿಯಾವ್ ಗುತ್ತು ಸತೀಶ್ ಗಟ್ಟಿಯಾಲ್ರನ್ನ 13:65 ಬಲೆ ಬಲೆ ಅಡ್ಡ ಬಲದಾಗ ಚಾನ್ಸ್ ತಕ್ಕೆ ಬಲೆ ಚಾನ್ಸ್ ತಕ್ಕೆ ಬಲೆ
ಕಟ್ಪಾಡಿ ಅಂಬಾಡು ಬಡಗುಮನೆ ತಕಲು ಉಡುಪಿ ಹಲವೂರು ತಕಲು ಗೇರ್ ತಲ್ಪ ಒಳ್ಳೆರಿ ನಿಖಲ ಗಿಡ ಎತ್ತು ನನ್ನ ಬರೋಡು ಇಜ್ಜಿ ನನ್ನ ತಾತ ಒಂದು ಫಲ ನಿಖಲು ಬರ್ತದೆ ಇತ್ತೆ ಅಡ್ಡಬಲ ಇದೈತೆ ಇತ್ತ ಅಡ್ಡಬಲ ಇಡೆ ಮೋರ್ಲ ಕೋಡಿ ಮಜಲು ಸುಂದರ ಪುಚಾರ ಅಡ್ಡಬಲ ಚಾಂತರ್ಲು ಪಡ್ಡಾಯ್ತ ಕರೆಕ್ಟ್ ಬಲೆ ಮುಡದ ಕೆರೆಗೆ ಬಲೆ ಹಲೋ ಬರ್ಪನ ಶನಿವಾರ 14ನೇ ತಾರೀಕು ಪುತ್ತೂರು ಶ್ರೀ ಮಹಾಲಿಂಗೇಶ್ವರ ದೇವರ ಮಾರ್ಕಂಡೋಡು 21ನೇ ವರ್ಷದ ಕೋಟಿ ಚೆನ್ನೈ ಜೋಡುಕರ ಕಂಬಳ ಆಯ್ತಾ ಮಿತ್ತ ಶನಿವಾರ 26ನೇ ತಾರೀಕಿಗೆ ಕುಡ್ಲದ ಗೋಲ್ಡ್ ಫಿನ್ ಸಿಟಿದ್ದ ರಾಮ ಲಕ್ಷ್ಮಣ ಜೋಡುಕರ ಕಂಬಳ ಯಾರು ಆತ ರೆಡ್ ಕಂಬಳ ಮುಲ್ಪದಕ್ಲಿಗೆ ರೆಡ್ ಕಂಬಳ ಯಾರಂದ ಯಾವ ಬೊಕ್ಕದ ಕಂಬಳ ಬೊಕ್ಕವನ್ಕ ಮೋರ್ಲ ಕೋಡಿ ಮಜಾರದ ಅಡ್ಡಬಲ ಚಾಂತರ್ಲು ಪಡ್ಡಾಯ್ತ ಕರೆಕ್ಟ್ ಶ್ರೀ ಜೈಕರ್ ಶೆಟ್ಟಿ ಇಂದ್ರಳಿ ಗುರ್ಕರ್ಲ್ ಉಡುಪಿ ಜಿಲ್ಲಾ ಸಹಕಾರಿ ಯೂನಿಯನ್ ಮೇರೆ ಕಟ್ಪಾಡಿ ಬೀಡು ಮೂಡುಪಡು ಜೋಡುಕರೆ ಕಂಬಳಗ್ ಬೆನ್ನೆರ ಉರುವಾದ ಮಿತ್ತ ಚಾವಡಿಗೆ ಬೈದರೆ ಇರೇನು ಕಟ್ಪಾಡಿ ಬುಡುದ ಯಜಮಾನ್ರು ಕುಟುಂಬಸ್ಥರು ಅಂಚನೆ ಮಾತುರ್ನಲ ಪರವಾದ ಉಡಲ್ಡು ಇರೇನು ಈ ಲೇಸಿಗೆ ಮೋಕೆಡು ಎದ್ಕೊನೊಂದಿಲ್ಲ ತುಳುವಪ್ಪನ ಕೊಂಡಾಟದ ಮಗೆ ಪನ್ಪುನ ಪೆರ್ಮೆ ಉಂಡು ಶ್ರೀ ಇಂದ್ರ ಅಳಿ ಜೈಕರ್ ಶೆಟ್ರೆಗ್ ಶಾಲೆದ ಬೆಪ್ಪುದೊಟ್ಟುಗು ಈ ಲೇಸಿಗೆ ಅರ್ತಿ ಬಿಡ್ತಿಡು ಮೋಕೆಡು ಎದ್ಕೊನೊಂದಿಲ್ಲ ರೆಡ್ ಕೈ ಜೋಡಿಸದು ಮಾತೆರ್ಲ ಜೋರಾಯಿನ ಕೈ ತಾಟಿದ ಒರುಟು ಅರೆನ ಅರ್ನ ತುಳುವಪ್ಪನ ಸೇವೆ ಮಂದಿರಕ್ಕೆ ಗೌರವ ಸಂದಾಯಿತ ಮಲ್ಪಡು ಕೇಳೋಣ ಬಾ ಎಲ್ಲೇರ್ಲೇನ ಸಾಲದ ಬರಿಕ ನಾವೇರ್ದ ಮಲ್ಲೇರ್ಲೇನ ಸಾಲ ದಯచేసి ಗಮನಿಸೋಣ ಬಾರಿ ಪೊರ್ತಾಪನೊಂದು ತೆರಿ ನೋಡ್ಚಿ 41 ಸಾಲು ಬರ್ತಾರೆ ಮೋರ್ಲ ಕೋಡಿ ಮಜಲು ಸುಂದರ ಪೂಜಾರ ನಟಬಲ ಚಾಂತರು ಮೋರ್ಲ ಕೋಡಿ ಮಜಲು ಸುಂದರ ಪೂಜಾರನ ಅಡ್ಡಬಲ ಇದ ಚಾನ್ಸರ್ಲು ಮೋರ್ಲ ಕೋಡಿ ಮಜಲು 13:58 ನಾವೇರ್ದ ಎಲ್ಲೇರ 41 ಸಾಲಿಗೆ ಹೆಚ್ಚು ಬಂದ 1 ಗಂಟೆದ ಸಮಯ ದಯದಿ ಗಮನಿಸಲೇ ನಾವೇರ್ದ ಮಲ್ಲೆರ್ನಕಲು ನಿಖಲು ಪೂರ ನನ್ನ 1 ಗಂಟೆ ನಿಖಲ ಎರ್ಲೇನು ತಯಾರು ಮಲ್ತದ ಕಟ್ಟದ ಆ ತಾರೀಕು ಬತ್ತನ್ ಬರೋಡು ವಾಯರ್ಲೆಗಲ 2 ನಿಮಿಷ ಹೊಡೆದ ಕರೆಕ್ಟ್ ಕಾಪುಜ ಬತ್ತನ ಎರ್ಲೇನು ಖಂಡಿತ ಬಿಡ್ಪ ಬಂದು ವ್ಯವಸ್ಥಾಪಕರನ್ನ ಆದೇಶ ಮಾತ ಈ ಭಾಗದ ಯಜಮಾನ ಗಮನಿಸಲನ್ನ ನಿಯಮ ಪಂಡದಾತನು ಪಾಲನೆ ಮನ್ಪನ ಕರ್ತವ್ಯ ನಿಖಲಿಗೆ ಅಂಕಲ್ ಒಟ್ಟಿಗೂ ಪಾಲನೆ ಮಲ್ಪವನ ಕರ್ತವ್ಯ ಅಂಕಲ್ ಉಂಡು ಉಂಡು ನಮ್ಮಲ್ಲ ಬಲಿಪನೆಗಳುಂಡ ಪಾತಿಲ ಹೊಸ ಮನೆ ರವಿರಾಜ್ ಶೆಟ್ ನಡ್ಡ ಬಲದ ಚಾಂತರ್ಲು ಪಡ್ಡಾದ ಕರೆಕ್ಟ್ ಬರ್ತಾರೆ ಪಾತಿಲ ಹೊಸ ಮನೆ ರವಿರಾಜ್ ಶೆಟ್ ನಡ್ಡ ಬಲದ ಚಾಂತರ್ಲು ಪಾತಿಲ ಹೊಸ ಮನೆ ರವಿರಾಜ ಶೆಟ್ ಪಾತಿಲ ಹೊಸ ಮನೆ ರವಿರಾಜ್ ಶೆಟ್ನ ಡಬಲ್ ಆಯ್ದ 12:84 ಸುಧಾನ ಸಾಲ್ದಿರ್ಲು ಸಾಲ್ದಿರ್ಲ ನಂದು ಒಂಚೂರು ಕರೆ ರಿಪೇರಿ ಮಾಡ್ಬೋಡು ರಾಮಣ್ಣ ಒಂಚು ಬಾಯ್ರ ಕರೆ ರಿಪೇರಿದ ಹಲೋ ಒಂಜಿ ಅಡ್ಡಪಲ್ಲದ ಚಾನ್ಸ್ ಅಂತ ಬಾಕಿ ಉಂಡು ಒಂಜಿ 4-5 ಸಾಲ ಬಿಡೋಣ ಬೊಕ್ಕ ಕರೆ ರಿಪೇರಿ ಮಾಡ್ಬೇಕು ಅಂದೆ ಅತ್ ಕರೆ ಅವರ ರಿಪೇರಿ ಅವಡು ಇನ್ನು ಕರೆನೇ ರಿಪೇರಿ ಆತಜಿ ಆವು ಕರೆ ರಿಪೇರಿ ಮಾಡ್ಬೇಕು ಒಂಜಿ 2 ಸಾಲ ಬಿಡೋಣ ಬಾ ಅಂದ ಬಾರಿ ಅರ್ಜೆಂಟ್ ಹುಡುಗ್ಲಿರಿ ಅಂದ ಆವು ಕಡ್ಪಾಡಿ ಅಂಬಾಡಿ ಬಡಗು ಮನೆ ಕಮಲ ಕೃಷ್ಣಪ್ಪ ಪೂಜಾರನ 2 ನಂಬರ್ದಲ್ಲಿ ಮೂಡಾಯ್ದ ಕರೆಕ್ಟ್ ಉಡುಪಿ ಅಲೆಯವರು 5 ದೇವಾಡಿಗೆ 2 ನಂಬರ್ದಲ್ಲಿ ಪಡ್ಡಾಯ್ದ ಕರೆಕ್ಟ್ ಅಣ್ಣ ಅಲ್ಪ ಬೋರ್ಡ್ ಬುಡ್ಗಲ್ ಹಾಕೊಡ್ ನಿಂಕಲು ಅಣ್ಣ ಪರ್ಕಳ ಬಡಗ ಬೆಟ್ಟದಾಗೆಲ್ಲ ಉಳ್ಳೂರು ಕಂದಾವರದಾಗಲ್ಲ ಇಲ್ಲರ ಉಳ್ಳೂರು ಕಂದಾವರದಾಗೆಲ್ಲ ಪರ್ಕಳ ಬಡಗ ಬೆಟ್ಟು
ಇನ್ನಿತ ಈ ಕಂಬಳದ ಕೂಟಗೂ ನಮ್ಮೊಟ್ಟುಗುಲ್ಲಿರು ಹೋಟೆಲ್ ಉದ್ಯಮಿ ಮುಂಬೈ ಬಾಳೆಬೈಲು ಶಶಿಕಾಂತ್ ಶೆಟ್ಟಿ ಮೆರೆನ ಈ ಲೇಸಿಗೆ ಮೋಕೆಡು ಎದುಕೊನೊಂದುಲ್ಲ ಮೆರೆಗೆ ಕಟ್ಪಾಡಿ ಬುಡುದ ಯಜಮಾನ್ರು ಶಲದ ಬೆಪ್ಪುದೊಟ್ಟಿಗೆ ಈ ಲೇಸಿಗೆ ಎದ್ಕೊಂಡು ಬಂದು ಭಿನ್ನಯ ಮಲ್ತೊಂದುಲ್ಲ ಉತ್ತಲೆ ಉತ್ತಲೆ ಸೂರು ಸಾಲ್ ತಡ ಮಲ್ಪಡ್ಚೇರು ಉತ್ತಾರ ನಲ್ಬ ಉತ್ತಲೆ ಸಾಲ್ದರ್ಲು ಬರಡು ಕಟ್ಪಾಡಿ ಅಂಬಾಡಿ ಬಡಗುಮನೆ ಕೃಷ್ಣಪ್ಪ ಕಮಲಾ ಪೂಜಾರಿನ 2 ನಂಬರ್ದಲ್ಲೂ ಮುಡಾಯ್ದ ಕರೆಕ್ಟ್ ಉಡುಪಿ ಅಲವೂರು 5 ದೇವಾಡಿಗರನ 2 ನಂಬರ್ದಲ್ಲೂ ಪಡ್ಡಾಯ್ದ ಕರೆಕ್ಟ್ ಬರಡು ಕಟ್ಪಾಡಿ ಅಂಬಾಡಿದ ಕುಲು ಮೂಡಾಯ್ದು ಉಡುಪಿ ಅಲವೂರುದ ಕುಲು ಪಡ್ಡಾಯ್ದು ಮೂಡಾಯ್ದ ಕರೆತ ಕಟ್ಪಾಡಿ ಅಂಬಾಡಿ ಬಡಗುಮನೆ ಕೃಷ್ಣಪ್ಪ ಕಮಲಾ ಪೂಜಾರಿನ 2 ನಂಬರ್ದರ್ಲು 13-19 ಅಡ್ಡಬಲದ ಚಾನ್ಸ್ ಆಗಲಿ ಆತ್ರಾಡಿ ಪರಕ್ಕ ದೂಜಿ ಶೆಟ್ರನ ಅಡ್ಡಬಲದ ಚಾನ್ಸ್ ಎಲ್ಲೂ ಪಡ್ಡಾಯ್ದ ಕರೆಕ್ಟ್ ತಾರಾಂಗುಲಿ ಅತ್ರಾಡಿ ಪರೀಕ ಅಣ್ಣ ಪರ್ಕಳ ಬಡಗ ಬೆಟ್ಟದಾಗ್ಲಿ ಪರ್ಕಳದಾಗ್ಲಿಲ್ಲಾರ ಪರ್ಕಳ ಬಡಗ ಬೆಟ್ಟದಾಗ್ಲಿ ಹಲೋ ಸುಧನ್ ಅದೇ ಇತ್ತೇನೆ ಸಾಲದಲ್ಲೂ ಕರೆಕ್ಕೆ ಬರೋ ನಿಜ್ಜರು ವ್ಯವಸ್ಥಾಪಕರು ಫೋನ್ ಸಾಲದಲ್ಲೂ ಒಂಜಿ ಬಾಲಾಗಲಿ ಬರ್ತಿರೋ ನನ್ನ ಬುಡ್ಪಣೆ ಅಣ್ಣ ಪರ್ಕಳ ಬಡಗ ಬೆಟ್ಟದಾಗ ನೀವು ಸಾಲ ಬತ್ತ ಬರ ನಾನು ಒಂಜಿ ಮಿನಿಟ್ ಬುಡ್ಸೋತುಳ್ಳು ಇದನ್ನ ಕರೆಕ್ಟ್ ಇತ್ತು ನೇರಲ್ಲಿ ಬುಡ್ಪಣೆ ಅಣ್ಣ ನಿಂಜೂರ್ದಾಗಲ್ಲ ಎಲ್ಲೂರು ಜೋಗಿದೋಟದಾಗಲ್ಲ ಬಲೆ ಕರೆತಲ್ಲ ಬಲೆ ಉಡುಪಿ ಅಲೆಊರ್ದಾಗಲ್ಲ ನೇರಳಕಟ್ಟೆ ಕೊಡ್ಲಾಡಿದಾಗಲ್ಲ ಅತ್ರಾಡಿ ಪರೇಕ ದೂಜಿ ಶೆಟ್ರನ ಅಡ್ಡಬಲದ ಚಾನ್ಸ್ ಇರಲು ಅತ್ರಾಡಿ ಪರೀಕ ದೂಜ ಶೆಟ್ರನ ಅಡ್ಡಬಲದ ವಿಭಾಗದ ಚಾನ್ಸ್ ಇರಲು 13-19 ಬೋಮಳ್ಳಿ ಶ್ರೀರಾಮ್ ಚೈತ್ರ ಪರಮೇಶ್ವರ ಭಟ್ರನ 1ನೇ ನಂಬರ್ದ ಕನಪ್ಪಳ ಇದ್ರಲು ಪಡ್ಡಾಯ್ದ ಕರೆಕ್ಟ್ ತಾರಾವನಲ್ಲಿರು ಅಣ್ಣ ಪರ್ಕಳ ಬಡಗ ಬೆಟ್ಟದಾಗ ಬರ್ತಾರ ಪರ್ಕಳದಾಗ್ಲಿ ಅಣ್ಣ ಪರ್ಕಳ ಬಡಗ ಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ರನ 1ನೇ ನಂಬರ್ದಲ್ಲೂ ಅಣ್ಣ ಈಗ ಸಾಲು ಬತ್ತ ಬರ ನನ್ನವರ ಕರೆತೊಲೆ ಬಲೆ ಇತ ಚಾನ್ಸ್ ಆಗಲ್ಲ ಸಾಲ ಆಗಲ್ಲ ಪೂಜೆ ವಿಷಯ ಬುಡ್ಪ ಹೊಡ್ಚಿ ಓ ಕನಪಲ ಇದ್ರಲ್ಲ ಕಡಪಲ ಅದಕ್ಕೆ ಆಗ್ಲಿ ಬುಡ್ಪಲೆ ಬೋರಂಬಳ್ಳಿ ಶ್ರೀರಾಮ್ ಚೈತ್ರ ಪರಮೇಶ್ವರ ಭಟ್ರನ 1ನೇ ನಂಬರ್ ಬೋಳಂಬಳ್ಳಿ ಶ್ರೀರಾಮ್ ಚೈತ್ರ ಪರಮೇಶ್ವರ ಭಟ್ರನ ಕನಪಲ ಇದೆ ರಂಜಾಳಗೊಂಡಡ್ಕ ಪ್ರಕಾಶ್ ಲಾರೆನ್ಸ್ ಮೆಂಡೋನ್ಸರ್ನ ಅಡ್ಡಬಲದ ಚಾನ್ಸ್ ಎಲ್ಲೂ ಮೂಡಾದ ಕರೆಕ್ಟ್ ಬೋಳರ ತ್ರಿಶಾಲ್ ಕೆ ಬುಜಾರ್ನ ಅಡ್ಡಬಲದ ಚಾನ್ಸ್ ಎಲ್ಲೂ ಪಡ್ಡಾದ ಕರೆಕ್ಟ್ ಇದು ಅಡ್ಡಬಲದ ಚಾನ್ಸ್ ಆತ ಜತೆ ಇಜ್ಜಿ ಆಯ್ತು ರೇಟ್ ಒಂಜಿ ಸಾಲ ಅಂದು
ಹಲೋ ಓ ಚಾನ್ಸ್ ಆಗ್ಲತ್ತೆ ಚಾನ್ಸ್ ಇರಲ್ಲ ಅಡ್ಡಬಲ ಚಾನ್ಸ್ ಇರಲ್ಲ ಅಂದಾಗ್ಲಿ ಒಂಚೂರು ಜಲ್ದಿ ಮಲ್ಪಡು. ಹಾಂ ಅಣ್ಣ ಕಡಪಾಡಿ ಕಂಬಳ ಕಟ್ಟದಾಗಲ ನಿಂಜೂರು ಹುಳ್ಳಿಗೊಟ್ಟದಾಗ್ಲಿ ಉಡುಪಿ ಅಲೆ ಊರದಾಗಲು ನೇರಳ ಕಟ್ಟೆ ಕೊಡ್ಲಾರ್ದಾಗ್ಲಿ ರೆಂಜಾಳ ಕೋಂಟರ್ಕ ಪ್ರಕಾಶ್ ಲಾರೆನ್ಸ್ ಮೆಂಡೋ ಸರ್ ಅಡ್ಡಬಲಾದ ಚಾನ್ಸ್ ಇರಲು ರೆಂಜಾಳ ಕೋಟರ್ಕ ಪ್ರಕಾಶ್ ಲಾರೆನ್ಸ್ ಮೆಂಡೋನ್ ಸರ್ನ ಅಡ್ಡಬಲದ ಚಾನ್ಸ್ ಇರಲು 3 ಕರೆಕ್ಟ್ ಬರೋದು ಪಡ ರೆಂಜಾಳ ಕೋಂಟರ್ಕ 14.09. ಕಟ್ಪಾಡಿ ಬೀಡು ಮೂಡುಪಡು ಜೋಡುಕರೆ ಕಂಬಳಗ್ ಸುರತ್ಕಲ್ ಭಟ್ರ ಸಂಘದ ಮಾಜಿ ಗುರ್ಕರ್ ಲೈನ ಚಿತ್ತಿನ ಉಲ್ಲಾಸ್ ಹೆಗ್ಡೆ ಮೇರು ಬೈದರು ಮೇರನ ಬಾರಿ ಮೋಕೆಡು ಈ ಲೇಸಿಗೆ ಎತ್ಕೊನೋದಿಲ್ಲ. ಬುಡದ ಯಜಮಾನ್ರು ಶಾಲೆದ ಬೆಪ್ಪು ದೊಟ್ಟುಗು ಉಲ್ಲಾಸ್ ಹೆಗ್ಡೆರೇನ ಎತ್ಕೊನೊಂದಿಲ್ಲರು ಇರೇನ ಮೋಕೆಡು ಈ ಕಚ್ಚುಗು ಎತ್ಕೊನೊಂದಿಲ್ಲ. ಅಣ್ಣ ಪಟಾಯ್ತ ಕರ್ತಾಗಲ್ಲ ಒಂಚೂರು ಜಲ್ದಿ ಮಾಡ್ಬಿಡುತ್ತೆ ಬಾರಿ ಕೊಡ್ತಾನೆ ಚಾನ್ಸ್ ಇರಲು. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಬಲದ ಚಾನ್ಸ್ ಇರಲು. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಬಲದ ಚಾನ್ಸ್ ಇರಲು. ಪಡು ಕರೆಕ್ಟ್ ಬರೋದು ಪಡ ಬೋಳಾರ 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 12.60. ಪೆರ್ನಾಲ್ ಕೃತಿಕ್ ಗೌಡ್ರು ಈ ತರಕ್ಕೆ ಬರೋಡು. ಹಲೋ ಸತ್ ಸರ್ ಓ ಓ ಓ ಓ ಓ ಸಾಲ್ದಿರ್ಲು ಹೌದು ಪರ್ಕಳ ಬಡಗ ಬಿಟ್ಟು ಕಲ್ಲಾಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ ಉಜಿನಿ ನಂಬರ್ದಲ್ಲಿ ಪಡ್ಡಾಯದ ಕರೆಕ್ಟ್. ಉಳ್ಳೂರು ಕಂದ ಅವರ ಶ್ರೀ ಸ್ಕಂದ ಮೂಡಾಯದ ಕರೆಕ್ಟ್. ಎರಡನೇ ಸಾಲತೆ ಅನ್ನ ಪರ್ಕಲ ಬಡಗ ಬಿಟ್ಟು ಕಲ್ಲಪಾಪು ಶ್ರೀಶ ಸಂದೀಪ್ ಶೆಟ್ಟರ್ನ ಒಂದೇ ನಂಬರ್ದಲ್ಲೂ ಪಡ್ಡಾಯದ ಕರೆಕ್ಟ್. ಶ್ರೀಸ್ಕಂದ ಉಳ್ಳೂರು ಕಂದ ಅವರ ತಗಲಿ 3 ಕರೆಕ್ಟ್. ಅಣ್ಣ ಸಂಪತ್ ಗಟ್ಟಿ ಈ ರೀತಿಯಕ್ಕೆ ಬರೋಡು ಒಂದು ಪೂರ ಲೆಪ್ಪನಗಳನ್ನು ಬೇರೆ ಅನ್ನತಿ. ಅಣ್ಣ ಪಿಂಕಿ ದೇವರ ಎಲೆಕ್ಟ್ರಿಷಿಯನ್ ಈ ತಾರೀಕು ಬರೋಡು ಮಂಜಡಿ ದಾಡಿ. ಹಲೋ ಓ ஒரு பிங்க் எலக்ட்ரிஷியன் ஒரு ಈ ತರಕ್ಕೆ ಬರೋಡು ಅಂದ ಅರಿಟ್ ಬರೋಡು ಅವರು ಸುರುಕು 5 ಪಕ್ಕ ಕಡಪಡು ಗಾಡಿ. ಅವು ಪರ್ಕಲ ಮಡಗೆ ಬಿಟ್ಟದಾಗಲೇ ಪಡ್ಡದ ಕರೆಕ್ಟ್. ಉಳ್ಳೂರು ಕಂದ ಅವರ ತಗಲಿ 3 ಕರೆಕ್ಟ್. ಪಡ್ಡದ ಕರೆತ ಪಡ್ಡದ ಕರೆತ ಪಡ್ಡದ ಕರೆತ ಪರ್ಕಲ ಬಡಗ ಬಿಟ್ಟು ಕಲ್ಲಪಾಪು ಶ್ರೀಶ ಸಂದೀಪ್ ಶೆಟ್ಟರ್ನ ಒಂದನೇ ನಂಬರ್ದಿರಲು. ಪರ್ಕಳ ಬಡಗ ಬಿಟ್ಟು ಕಲ್ಲಪಾಪು ಶ್ರೀಶ ಸಂದೀಪ್ ಶೆಟ್ಟರ್ನ ಒಂದನೇ ನಂಬರ್ದ 1404 1608 3 ಕರೆತ. ಮೋರ್ಲ ಗಿರೀಶ್ ಅಲ್ವೇರ್ನ ಅಡ್ಡಬಲದ ಚಾನ್ಸ್ ಇಲ್ಲ ಪಡ್ಡಾದ ಕ್ರೀಡ್ತಾರ ಅವನಲ್ಲಿ.
ಕಕ್ಕೆಪದ ಪೆರಂಗಾಲು ಕೃತಿಕ್ ಗೌಡ್ರು ಅಣ್ಣವರು ಈ ತಾರೀಕು ಬರೋಡಿರು. ಸಾಲ್ದಾಗ್ಲ ಚಾನ್ಸ್ ಆಗ್ಲ ಅಡ್ಡಬಲ್ಲದ ಚಾನ್ಸ್ ಆಗಲಿ. ಮೋರ್ಲ ಗಿರೀಶ್ ಆಳ್ವರ್ನ ಅಡ್ಡಬಲ್ಲದ ಚಾನ್ಸ್ ಅಲ್ಲೂ ಪಡ್ಡಾಯದ ಕಿರೀಟ ರಾಮಲೇರು. ಉಡುಪಿದ ಅಡ್ವೊಕೇಟ್ ಅಸದುಲ್ಲಾ ಕಟ್ಪಾಡಿ ಮೇರು ಈ ಕಂಬಳ ಕೂಟಗು ಬೈದರು ಅರೇನ ಮೋಕೆಡೆ ಇಲೇಸಿಗೆ ಎದುಕೊನೊಂದುಲ್ಲ ನಮ್ಮ ಬೋರ್ಡದ ಯಜಮಾನ್ರು ಶಾಲೆದ ಬೆಪ್ಪುದೊಟ್ಟುಗು ಅರೇನ ಇಲೇಸಿಗೆ ಎದುಕೊನೊಡು ಪಂದು ಭಿನ್ನಯ ಮಲ್ಲ ಗಿರೀಶ್ ಆಳ್ವರ್ನ ಅಡ್ಡಬಲ್ಲದ ಚಾನ್ಸ್ ತೇರ್ಲು. ಮೋರ್ಲ ಗಿರೀಶ್ ಆಳ್ವರ್ನ ಅಡ್ಡಬಲ್ಲದ ಚಾನ್ಸ್ ತೇರ್ಲು. ಪಡು ಕರೆಕ್ಟ್ ಬರೋದು ಪಡಾಕ್ ಮೋರ್ಲ ಗಿರೀಶ್ ಆಳ್ವರ್ನ 13:42. ನಿಂಜೂರು ಕೆರೆ ಮಜಲು ನವೀನ್ ಕುಮಾರ್ ಶೆಟ್ಟರ್ನೆಲ್ಲೂ ಮೂಡಾಯ್ದ ಕರೆಕ್ಟ್. ಎಲ್ಲೂರು ಜೋಗಿತೋಟ ಶೇಖರ ಬುಜಾರ್ನೆಲ್ಲೂ ಪಡ್ಡಾಯ್ದ ಕರೆಕ್ಟ್. ನಿಂಜೂರು ಕೆರೆ ಮಜಲು ನವೀನ್ ಕುಮಾರ್ ಶೆಟ್ಟರ್ನೆರ್ಲು 3 ಕರೆಕ್ಟ್. ಪಡು ಕರೆಕ್ಟ್ ಎಲ್ಲೂರು ಜೋಕಿ ತೋಟ ಶೇಖರ ಪೂಜಾರನೆರ್ಲು. ಬಿಡ್ರನಿ ಹಲೋ ಅಡ್ಡಬಲ್ಲದ ಚಾನ್ಸ್ ಆಗ್ಬಿಟ್ಟಿಗೆ ಅವರಪ್ಪ ನೋಡು ಅವರ ಕರೆ ಪೇರು ಮಲ್ತನು ಬಾಬೆ ಎರಡು ಜೊತೆ ಚಾನ್ಸ್ ಉಂಟು. ನಿಂಜೂರು ಕೆರೆ ಜಲ್ಲಾಗ್ಲಿ 3 ಕರೆಕ್ಟ್. ಎಲ್ಲೂರು ಜೋಗಿ ತಟ್ಟದಾಗ್ಲಿ ಪಡು ಕರೆಕ್ಟ್. ಕರೆತ ಯಾವ ಮೂಡೈದ ಕರೆತ ನಿಂಜೂರು ಕೆರೆ ಮಜಲು ನವೀನ್ ಕುಮಾರ್ ಶೆಟ್ಟರ್ನೆರ್ಲು. ನಿಂಜೂರು ಕೆರೆ ಮಜಲು ನವೀನ್ ಕುಮಾರ್ ಶೆಟ್ಟರ್ನ 13.76. ಅಲ್ಲ ಉಡುಪಿ ಅಲೆಯೂರು ಆಯ್ತು ದೇವಾಡಿಗೆ ಒಂದನೇ ನಂಬರ್ದಲ್ಲೂ ಅಣ್ಣ ಬಲ್ಲಿ ಹೆರತಲೆ ಬಲ್ಲಿ ಬೋರಂಬಳ್ಳಿ ಶ್ರೀರಾಮ್ ಚೈತ್ರ ಪರಮೇಶ್ವರ ಭಟ್ರನ 2ನೇ ನಂಬರ್ದ ಕನಪಲಾಯ್ದಿರಲು ಪಡ್ಡಾಯ್ದ ಕರೆಕ್ಟ್. ಕಾಂತಾವರ ಬೇಲಾಡಿ ಬಾಬಾ ಅಶೋಕ್ ಶೆಟ್ಟರ್ನ ಕನಪಲಾಯ್ದಿರಲು ಮೂಡಾಯ್ದ ಕರೆಕ್ಟ್. ಹಲೋ ಓ ರತ್ತಾಗರ ನಾವಿರದಲ್ಲಿ ಸಾಲದ ಬೇರೆಕ್ಕೆ ನಾವಿರದ ಮಲ್ಲ ಸಾಲದಾಗ್ಲಿ ತಯಾರವಡು ದಯವಿಟ್ಟು ಗಮನಿಸಲ್ಲ. ನಾವಿರದಲ್ಲಿ ಸಾಲದ ಬೇರೆಕ್ಕೆ ನಾವಿರದ ಮಲ್ಲ ವಿಭಾಗದಿರ್ಲಿನ ಸಾಲು ನಿಗಲಿ ಸಾಲದಿರ್ಲಿನ ಆ ಪುರ್ತಕ್ಕೆ ತಯಾರು ಮಲ್ತದ ಗೆಡ್ದಾಡಿ 11 ಬರೋಡು. ಬೋರಂಬಳ್ಳಿ ಶ್ರೀರಾಮ್ ಚೈತ್ರ ಪರಮೇಶ್ವರ ಭಟ್ರನ 2ನೇ ನಂಬರ್ದ ಕನಪಲಾಯ್ದಿರಲು ಬೋಳಂಬಳ್ಳಿ ಶ್ರೀರಾಮ್ ಚೈತ್ರ ಪರಮೇಶ್ವರ ಭಟ್ರನ ಕನಪಲಾಯ್ದ 2ನೇ ನಂಬರ್ದರ್ಲು. ಕಟ್ಪಾಡಿ ಬೀಡು ಮೂಡುಪಡು ಜೋಡುಕರೆ ಕಂಬಳಗ್ ವಿನಯ್ ಕುಮಾರ್ ಸುರಕೆ ಮೇರು ಇಲೇಸಿಗೆ ಬೈದರು. ಮೇರನ ಇಲೇಸಿಗೆ ಮೋಕೆಡೆ ಎದುಕೊನೊಂದುಲ್ಲ ಕಟ್ಪಾಡಿ ಬುಡುದ ಯಜಮಾನ್ರ ಶಾಲೆದ ಬೆಪ್ಪುದೊಟ್ಟುಗು
ವಿನಯ್ ಕುಮಾರ್ ಸೊರಕೆ ಮೆರನ ಎದ್ಕೊರಡು ಪಂದಕೇನೊಂದುಲ್ಲ ದಾದಾಂಡ್ ಓ ಸ್ವಲ್ಪ ದಾದಾನ ಒಂಜಿ ಬರೆ ಮಕ್ಕಿರ್ಲಿಕ್ಕೆ ಮಲ್ತೊಂದುಲ್ಲೇರು ಓಲು ಈ ಮೇಟ್ ಹಾಂ ಹಾಂ ಶ್ರೀಯುತ ವಿನಯ್ ಕುಮಾರ್ ಸೊರಕೆ ಮಾಜಿ ಸಚಿವರು ಕರ್ನಾಟಕ ಸರ್ಕಾರ ಮೇರು ಮೇತ ಚಾವಡಿ ಉಳ್ಳರು ಮೇರಿನ ಕಟ್ಪಾಡಿ ಬೂಡುದ ಯಜಮಾನ್ರು ಕುಟುಂಬಿಕರು ಸರ್ವೇರ್ನ ಪರವಾದ ಮೋಕೆಡಿ ಲೇಸಿಗೆ ಎದುಕೊನೊಂದುಲ್ಲ ಕಾಪು ಕಲ್ಲಿ ಜವನೇರನ ಒಂಜನೇ ನಂಬರ್ ಅಡ್ಡಬಲದ ಚಾನ್ಸರ್ಲು ಪಡ್ಡಾಯ್ದ ಕರೆಕ್ಟ್ ಕಾಂತಾವರ ಬೇಲಾಡಿ ಬಾಬ ಅಶೋಕ್ ಶೆಟ್ನ ಕರಪಲಾಯ್ದಿರಲು ಮೂಡಾಯ್ದ ಕರೆಕ್ಟ್ ಅಣ್ಣ ಚೂ ಜಲ್ದಿ ಮಾಡ್ಬಿಡು ಕಣಪಲಾಯ್ದಾಗಿಲ್ಲ ಅಡ್ಡಬಲಾಯ್ದಾಗಿಲ್ಲ ತಡ ಮಾಡ್ಬಿಡ್ಜಿ ಅಂದಂದ ತಡಮಲ್ ಬರಜ್ಜಿ ಸುದೀಪರ ಓ ಓ ಏತಕಾಡು ಪಂತ ನಾವು ಗೊತ್ತುಂಡತ್ತೆ ಅನ್ನ ಎಲ್ಲೇ 10 ಗಂಟೆ ದುಲೈ ಪುಲ್ಯಾನ 10 ಗಂಟೆ ದುಲೈ ಮುಗ್ಗಡಿ ಕಮ್ಮಲ ಮುಗಿಪೋಡು ಮುಗಿಪಡಿ ವಾ ರೀತಿ ಅಂಡಲ್ಲ ಕಮ್ಮಲ ಮುಗಿಪಾರ ನಮ್ಮ ಪ್ರಯತ್ನ ಬರೋಡು ಆತ ಮಲ್ತಂಡ ನಮಗೆ ಸಾರ್ಥಕತೆ ಅನ್ನುಂಡು ಅದೇ ಆ ಎರ್ಲಿ ನನಗೆ ಪೊರ್ತುಗು ಕರೆಕೆ ಪಟ್ಟವತ್ತೇರ ನಂದ ಬತ್ತಿನೆರ್ಲಿನ ತಡಮಲ್ ಪಂದೆ ಬುಡಿಯರ್ನಾಂಡ ಹಾ ಆತ ಪೊರ್ತುಗು ಮುಗಿಪಾರ ಸಾಧ್ಯತೆ ಉಂಟು ಖಂಡಿತ ಮುಗಿಪಲಿ ಕಾಂತಾವರ ಬೇಲಾಡಿ ಬಾಬ ಅಶೋಕ್ ಶೆಟ್ನ ಕಣಪಲಾಯ್ದಿರಲು ಕಾಂತಾವರ ಬೇಲಾಡಿ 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 ಬಾವ ಅಶೋಕ್ ಶೆಟ್ಟನ ಕನಪ್ಪಲ ಇದಿರ್ಲು ಕಟ್ಪಾಡಿ ಬೀಡು ಮೂಡುಪಡು ಜೋಡುಕರೆ ಕಂಬಳಗ ಕಾಪು ಕಲ್ಯ ಜವನರ್ನ ಒಂದನೇ ನಂಬರ್ನ ಅಡ್ಡಬಲಾಯ್ದ ಚಾನ್ಸ್ ಇರಲು ಶ್ರೀ ಲಾಲಾಜಿ ಆರ್ ಮೆಂಡನ್ ಮಾನ್ಯ ಅಡ್ಡಬಲ ವಿಭಾಗದ ಚಾನ್ಸ್ ಇರಲು ಶಾಸಕರು ಕಾಪು ಕಲ್ಯ ಜವನೇರ್ ಏ ಕಾಪು ವಿಧಾನಸಭಾ ಕ್ಷೇತ್ರದ ಶಾಸಕರಾಯಿನ ಶ್ರೀ ಲಾಲಾಜಿ ಆರ್ ಮೆಂಡನ್ ಈ ಕಾರ್ಯಕ್ರಮಕ್ಕೂ ಬೈದರು ಮೆರನೆ ಲೇಸಿಗೆ ಮುಖ್ಯಡು ಎದುಕೊನೋದಿಲ್ಲ ಸಾಲದರ್ಲು ಅವು ಯಜಮಾನ್ರಾಯನ ಚಿಕ್ಕನ ಗೋವಿಂದ ಶೆಟ್ಟಿ ಶಾಲೆದ ಬೆಪ್ಪುದುಂಟು ಲೇಸಿಗೆ ಎದುಕೊನೋದಿಲ್ಲರು ನೆಲ್ಲು ಪಡ್ಡಾಯ್ದ ಕರೆಕ್ಟ್ ನಿಂಜೂರು ಉಳ್ಳಿಗುಡ್ಡೆ ಸುರೇಶ್ ಆಚಾರ್ಯ ನೆಲ್ಲು ಮೂಡಾಯ್ದ ಕರೆಕ್ಟ್ ಹಲೋ ಯಶ್ಪಾಲ್ ಎ ಸುವರ್ಣ ಅಧ್ಯಕ್ಷರು ದಕ್ಷಿಣ ಕನ್ನಡ ಉಡುಪಿ ಮೀನು ಮಾರಾಟ ಫೆಡರೇಷನ್ ನಿಯಮಿತ ಮಂಗಳೂರು ಮೇರು ನಮ್ಮೊಟ್ಟುಗೊಲ್ಲಿರು ಮೇರೆಲ್ಲ ಈ ಕಾರ್ಯಕ್ರಮಗೂ ಮೋಕೆಡಿ ಎದುಕೊನೋದಿಲ್ಲ ಯಜಮಾನ್ರು ಶಾಲೆದ ಬೆಪ್ಪುದೊಟ್ಟು ಇಲೇಸಿಗೆ ಬತ್ತಿ ಬಿನ್ನಿರನು ಅರ್ತಿಡಿ ಎದುಕೊನೋಡು ಬಂದು ಭಿನ್ನಯ ಮಲ್ತೊಂದಿಲ್ಲ ಕಟಪಾಡಿ ಕಂಬಳಕಟ್ಟೆ ಅಕ್ಷಯ ನಿಲಯ ಯಶವಂತ ಈಶವಂತ ಕೋಟ್ಯಾಂಡ್ರ ಒಂದನೇ ನಂಬರ್ದಲ್ಲಿ ಪಡ್ಡಾಯ್ದ ಕರೆಕ್ಟ್ ಹಲೋ ಓ ಒಂಜಿ ಸೀಪೆ ಬಟ್ಟು ನಂಚಿನ ಕಾರ್ಯಕ್ರಮ ನಡಪರುಂಡು ಹಾ ಇಂಜಿಲಂತೆ ಬರಡವೆ ಓ ಇಂಜಿಲಂತೆ ಬರಡನ್ನು ಅಂದೈತೆ ಬರ್ಬಿಡೋ ಅಂತ ತಡ ಪಂಡ್ರಜ್ಜತ್ತೆ ಏನಂದು ಹಾ ಹಾ ಪಣಂದಿ ಲೆಕ್ಕ ಮಲ್ತು ಬಾಡಿಯಾರು ಒರಿಯನ ಪುಟ್ಟು ಪರ್ಬದ ಬಾರಿ ಗರ್ದದ ಆಚರಣೆ ಹಾ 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 ಏರ್ನಂದ ಅಂದಾಜಂಡತ್ತೆ ಅಂದಾಜಾನ್ ಅಂದ ಈರೊಂದು ಪಲ್ಲೆಗೆ ಏರಿಂದು ಒಂದ್ ಸಾಲದಲ್ಲಿಲ್ಲ ಮುಗಿರೋಡಿ ಸುಧಾಕರ್ ಶೆಟ್ರನೇ ನೀ ಪುಟ್ಟಪರ್ಬ ಹಾ ಅದೇ ಅಂದ ಏನ ಆಜಬಾರ್ದು ಕಟ್ಟುಬಾಡಿಯರು ಐ ಕಿರೀಟ ಪನ್ಪಾಯಿನ್ ಹಾ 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 ಡಾಕ್ಟರ್ ಯು ಕೆ ಶೆಟ್ಟಿ ಪವಿತ್ರ ಕ್ಲಿನಿಕ್ ಮೇರೆ ಈ ಕಂಬಲೋಗು ಬೈದರು ಮೇರೆಲ್ಲ ಇಲೇಸಿಗೆ ಮೋಕೆಡು ಎದುಕೊನೋದಿಲ್ಲ ಇತ್ತೆ ಸಭಾ ಕಾರ್ಯಕ್ರಮ ಪ್ರಾರಂಭ ಆಗುಡು ಸಭಾ ಕಾರ್ಯಕ್ರಮದ ವಿಶೇಷತೆ ದಾದನ್ ಪಂಡ
ಕಮಲಕ್ಷೇತ್ರದ ಮಾನಮಾಲ ಸಾಧನ ಮಲ್ತ ನಂಚಿನ ಅವೇತೋ ಕಡೆಟ್ರಿ 4 ಕಡೆಟ್ರಿ ಬೊಮ್ಮ ಪ್ರಶಸ್ತಿಯನ್ನು ಪಡೆಯ ನಂಚ 4 ಕಡೆಟ್ರಿ ಸನ್ಮಾನ ಪಡೆಯ ನಂಚಿನ ಚೆನ್ನಗಲ ಸನ್ಮಾನ ಕಾರ್ಯಕ್ರಮ ನಡಪರಮುಂಡು ಅಂಚ ಸಭಾ ಕಾರ್ಯಕ್ರಮದ ಪೊರ್ತುಡು ಒಂತೆ ಮೆಲ್ಲ ಪಾತಿರು ಕಂಬಳ ನಡತೊಂದಿಪ್ಪುಂಡು ಅಂಡ ಬೋಡಿತ್ತಿನ ಇನ್ನು ಪಾತಿರೊಂದಿತ್ತಿನ ಮೆಲ್ಲುಡು ಸರಿ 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 ಪಂಡರ ನನಗೆ ಹರಿಪ್ರಸಾದ್ ಶೆಟ್ಟಿ ಪದ್ಮಶ್ರೀ ಕನ್ಸ್ಟ್ರಕ್ಷನ್ ಆರ್ ನಮ್ಮೊಟ್ಟು ಗೊಲ್ಲೇರು ಅರೆಲ್ಲ ಇಲ್ಲಿ ಸಿಗು ಮೋಕಿಡಿ ಎದ್ಕೊನೊಂದಿಲ್ಲ ಯಜಮಾನ್ರ ಶಾಲೆದ ಬೆಪ್ಪುದೊಟ್ಟುಗು ಈ ಕಜ್ಜುಗರೇನು ಮೋಕಿಡಿ ಎದ್ಕೊನೊಡು ಬಂದಕ್ಕೇನೊಂದಿಲ್ಲ. ಕಡಪಾಡಿ ಕಂಬಳಕಟ್ಟೆ ಅಕ್ಷಯ ನಿಲಯ ಯಶವಂತ ಕೋಟೆ ಅಂಡ ಒಂಜನೇ ನಂಬರ್ದಲ್ಲೂ ಪಡ್ಡಾಯದ ಕರೆಕ್ಟ್ ನಿಂಜೂರು ಉಳ್ಳಿಗುಡ್ಡೆ ಸುರೇಶ್ ಆಚಾರ್ಯನಲ್ಲೂ ಮೂಡೈದ ಕರೆಕ್ಟ್ ಪಡು ಕರೆತ್ತ ಶ್ರೀ ರವಿ ಕಟ್ಪಾಡಿ ಸಮಾಜ ಸೇವಕರು ಇನ್ನಿತ ತಮ್ಮನನ್ನು ಸ್ವೀಕಾರ ಮಲ್ಪನಾರು. ಶ್ರೀ ರವಿ ಕಟ್ಪಾಡಿ ದೈದಿದೇರು ಮಿತ ಚವಡಿಗೆ ಬರುಡು ಪಂದ ಇಂಕುಲು ಬಿನಯ ಮಲ್ತೊಂದುಲ್ಲ ಎರಡ ರವಿ ಕಟ್ಪಾಡಿ ದೈದಿತೇರು ಮಿತ ಚಾವಡಿಗಿರು ಬರುಡು ಪಂದ ಕೇನೊಂದುಲ್ಲ. ಉಡುಪಿ ಅಲೆಯೂರು 5 ದೇವಾಡಿಗೆ ಉಂಜನೆ ನಂಬರ್ದಲ್ಲೂ ಪಡ್ಡಾಯದ ಕರೆಕ್ಟ್ ನೇಳಕಟ್ಟೆ ಕೊಡ್ಲಾಡಿ ರವಿರಾಜ್ ಶೆಟ್ಟರ್ನಲ್ಲೂ ಮೂಡಾಯದ ಕರೆಕ್ಟ್ ಕೊಳಚೂರು ಕೊಂಡೊಟ್ಟು ಚೆನ್ನಗ ಮುಲ್ಪ ತಮ್ಮನ ನಡಪರೆ ಉಂಡು ಆಯ್ನ ಹತ್ರ ಚೆನ್ನಲ್ಲ ಮಿತ್ತ ಚಾವಡಿದ ದುಂಬ ದೀಕಡು ನಿಗುಲು ಲೆತೊಂದು ಬರುಡು ಪಂದ್ ಚೆನ್ನನ ಯಜಮಾನ್ರಡ ಬೆನಯ ಮಲ್ತೊಂದುಲ್ಲ. ನನ್ನ ಒಂಜಿ 2 ನಿಮಿಷದ ಉಲೈ ಚಾವಡಿದಲ್ಲಿ ಇಸಿನ ನಮ್ಮ ಸುರು ಮಲ್ಪರವುಲ್ಲ. ಸಮಾಜ ಸೇವಕರಾಯನ ಚಿತ್ತಿನ ಶ್ರೀ ರವಿ ಕಟ್ಪಾಡಿ ಮೆರಗು ಬೂಡುದ ಯಜಮಾನ್ರ ಶಾಲೆದ ಬೆಪ್ಪುದೊಟ್ಟುಗು ಅರಣಿ ಲೇಸಗು ಎದ್ಕೊರಡು ಪಂದು ಬೆನೆ ಮಲ್ತೊಂದಿಲ್ಲ. ತರಡ ಪನ ಉಜ್ಜಿಂದಾಂಡನ ಸಂಗ್ರಹ ಮಲ್ತದ ಸಮಾಜ ಸೇವೆ ಮಲ್ಪನಂಚಿತ್ತಿನ ರವಿ ಕಟ್ಪಾಡಿ ಇರಗು ಈ ಲೇಸಗು ಮೋಕೆಡು ಎದ್ಕೊನೊಂದಿಲ್ಲ. ಈ ಚಿತ್ರೀಕರಣ ಮಲ್ಪನಂಚಿನ ಡ್ರೋನ್ ಕ್ಯಾಮರಾ ಉಂಡತ್ತ ಕರೆಕ್ಟ್ ಬೋರ್ದು ಚಂಡೆ ಆತನಿ ಲಗಾಡಿ ಬೋಂಡು ಡ್ರೋನ್ ಕ್ಯಾಮರಾ ತಿರ್ತು ಬರೋಲ್ಲೈತಿ ತಿರ್ತು ಬುರ್ನಿ ಬಂಡವಲ್ ಮಿತ್ತ ಇನ್ನ ನಡ ಚೆನ್ನ ರೇಕ್ ಏನನ್ನ ತಾಗಂಡು ಅವು ಅದೇಗೆ ತಿರ್ತು ಚಂಡಿ ಬುಂಡಿ ನಾನು ಇತ್ತ ನುಂಗ ಬಿಡ್ಬಲ್ಲದೆ ಒಂದು ನಿಮಿಷ ಡ್ರೋನ್ ತೆಪ್ಪಡಿ ನನ್ನ ದಿಕ್ಕಲ್ಲಿಗೆ ಬಾಡೋಡವು ನುಂಗರ ಮಿತ್ವಲೆ ಬೇಗ ಈ ಮೀಟ್ ಬರ್ರ ಅಂದ ಇರಾಗ ಕೂಡ ಆಮೇಕೆ ಬೋಡು ಅದು ಬೋದು ನಾನು ಹಿಡಿದೈತಿ ಬಿಡದೈತೆ ಬಲೆ ಉಡುಪಿ ಅಲೆಯೂರು 5 ದೇವಾಡಿಗೆ ಉದಯ ನಂಬರ್ದಲ್ಲಿ ಪಡ್ಡಾಯದ ಕರೆಕ್ಟ್ ನೇಳಕಟ್ಟೆ ಕೊಡ್ಲಾಡಿ ರವಿರಾಜ್ ಶೆಟ್ಟರ್ನಲ್ಲೂ ಮೂಡಾಯದ ಕರೆಕ್ಟ್ ಚೆಂಡೆದಕುಲು ದೋಲುದಕಲು ಚೆನ್ನನ ಬಾರಿ ಬಿರ್ಧಾವಲಿಡು ಮಿತ್ತ ಚಾವಡಿದಂಚಿಲೆ ತೊಂದು ಬರುಡು ఆయన ಎಡ್ದಾವಲ ಚೆನ್ನನಂಚಿ ಪೋಡು ಪಂಡದು ನಿಕಳ್ಳ ಎಂಕುಲು ಭಿನ್ನಯ ಮಲ್ತೊಂದುಲ್ಲ. ಯಾರ್ದದು ಡ್ರೋನ್ ಕ್ಯಾಮರಾ ಉಡುಪಿ ಅಲೆಯೂರು 5 ದೇವಾಡಿಗಿರ್ನ ಒಂಜನ ನಂಬರ್ದಲ್ಲೂ ಪಡ್ಡಾಯದ ಕರೆಕ್ಟ್ ನೇರಲಕಟ್ಟೆ ಕೊಟ್ಲಾಡಿ ರವಿರಾಜ್ ಶೆಟ್ಟರ್ನಲ್ಲೂ ಮೂಡಾದ ಕರೆಕ್ಟ್ ಪಡ್ಡಾಯದ ಕರೆತ್ತ ಉಡುಪಿ ಅಲೆಯೂರು 5 ದೇವಾಡಿಗರನ 1ನೇ ನಂಬರ್ದಲ್ಲೂ ಉಡುಪಿ ಅಲೆಯೂರು ಎ 12.92 ಕಡಪಾಡಿ ಅಚ್ಚರ ಶಿವಪ್ರಸಾದ್ ವಸಂತ ಶೆಟ್ಟರ್ನ 2 ನಂಬರ್ದಲ್ಲಿ ಮೂಡಾದ ಕರೆಕ್ಟ್
ಕೌಡೂರು ಜಯಭಂಡಾರ ನೆಲ್ಲು ಪಟ್ಟಾಯದ ಕರೆಕ್ಟ್. ಬಿಡ್ರನಿ ಎಡೆಗೆ ಬಿಡ್ರನಿ. ಹೋದರೆ ಆಜಿನ ಸಲತೆ ಕಡಬಾಡಿ ಅಚ್ಚಡ ಶಿವಪ್ರಸಾದ್ ವಸಂತ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ಮೂಡಾದ ಕರೆಕ್ಟ್. ಕೌಡೂರು ಜಯ ಭಂಡಾರನೆರಲು ಪಟ್ಟಾಯದ ಕರೆಕ್ಟ್. ಮೂಡಾದ ಕರೆತ್ತ ಕಡಪಾಡಿ ಅಚ್ಚಡ ಶಿವಪ್ರಸಾದ್ ವಸಂತ ಶೆಟ್ಟರ್ನ ರಡನೇ ನಂಬರ್ದಿರಲು 14.15. ಹಲೋ, ಬಲ್ಲುದ ಮಲ್ಲ ವಿಭಾಗಗಳು 17 ಜೊತೆಯಲ್ಲಿ ಕೂಟೋಡು ಪಾಲ್ಪಡೆದ ಸುರೂತ ಸತ್ಯದ ಸಾಲು 14 ಜೊತೆಯರ್ಲೆಗೆ ಒತ್ತೆ 4 ಜೊತೆಯರ್ಲೆಗೆ 2 ಸಾಲು ಒತ್ತೆ ಮುಡುಬಿದ್ರೆ ಕರಿಂಜ ವಿನು ವಿಶ್ವನಾಥ ಸೆಟ್ಟನ ಒಂಜಿ ನಂಬರ್ದರ್ಲೆಗೆ ನಂದಳಿಕೆ ಶ್ರೀಕಾಂತ್ ಭಟ್ಟನ ಒಂಜಿ ನಂಬರ್ದರ್ಲೆಗೆ ನಂದಳಿಕೆ ಶ್ರೀಕಾಂತ್ ಭಟ್ಟನ 2 ನಂಬರ್ದರ್ಲೆಗೆ ಕುಳೂರು ಪಯ್ಯಲು ವಿದ್ಯಾ PR ಸೆಟ್ಟನ ಒಂಜಿ ನಂಬರ್ದರ್ಲೆಗೆ ಮುಡುಬಿದ್ರೆ ಕರಿಂಜ ವಿನು ವಿಶ್ವನಾಥ ಸೆಟ್ಟನ 2 ನಂಬರ್ದರ್ಲೆಗೆ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಸೆಟ್ಟನ ಒಂಜಿ ನಂಬರ್ದರ್ಲೆಗೆ ಎರ್ಮಾಳು ರಾಜೇಶ್ ಹೆಗ್ಡೆರೆಗೆ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಸೆಟ್ಟಿನ 2 ನಂಬರ್ದರ್ಲೆಗೆ ವೇಣೂರು ಗುಂಡೂರಿ ಕೊಡಂಗೆ ಪ್ರಿಯರಂಜನ್ ಜೈನ್ರಿಗೆ ಹಿರಬೆಟ್ಟು ಶಂಕರ್ ದೇವಾಡಿಗೆರೆಗೆ ಕುಳೂರು ಪಯ್ಯಲು ವಿದ್ಯಾ PR ಸೆಟ್ಟಿನ 2 ನಂಬರ್ದರ್ಲೆಗೆ ನೀರೆಬದ್ರಗುತ್ತು ಸುಂದರ್ ಶೆಟ್ರಿಗೆ ಮಾಳ ಆನಂದ ನಿಲಯ ಶೇಖರಿಯ ಶೆಟ್ರಿಗೆ ಪಿತ್ರೋಡಿ ಕಲಾಯಿ ಬೈಲು ಚೇತನ ಚೈತ್ರ ಸುವರ್ಣರೆಗೆ ಶಾಲೆ ಕಾಪು ಕಲ್ಯ ಸತೀಶ್ ಸೆನ್ಲೆರೆಗಳ ಬಾಲಯ ತಿಂಗಳಾಡಿ ರೋಹಿತ್ ಮಂಗೇರ್ರೆಗಳ ಬಡ್ಕಲ ಪನ್ನಗ ಪ್ರತೀಶ್ ಹೆಬ್ಬಾರ್ರೆಗಳ ನಿಂಜೂರು ಪಾದ ಬಿಟ್ಟು ಪ್ರಣಮ್ ಆಶಿಕ್ ಸುವರ್ಣರೆಗಳ ಬಲ್ಲದ ಮಲ್ಲ ವಿಭಾಗದ 2 ಸಾಲದ 4 ಜೊತೆ ಎರಲನ ಯಜಮಾನರುಗಳು ಕಾಪು ಕಲ್ಯ ಬಾಳಯ ತಿಂಗಳಾಡಿ ಬಡ್ಕಲ ಪನ್ನಗ ನಿಂಜೂರು ಪಾದ ಬಿಟ್ಟು ದೈರಿದ ಕರ ನಿರ್ಣಯ ಮಲ್ಪರ ಬರೋದು ವಿನಂತಿ ಮಲ್ತೊಂದಿಲ್ಲ 4 ಜೊತೆ ಎರಲನ ಯಜಮಾನರುಗಳು ಬರೋಡು. ಕರ್ಣ ಪ್ರಭಾಕರ್ ಹೆಗಡೆ ನೆಲ್ಲು ಪಟ್ಟಾಯದ ಕರೆಕ್ಟ್. ಪೇತ್ರಿ ಕಣ್ಣಾರು ಮಹಾಮಲ್ ನಾಯ್ಕರ್ ನೆಲ್ಲು ಮೂಡಾದ ಕರೆಕ್ಟ್. ಹಲೋ, ನಾವೇರ್ದ ಎಲ್ಲೇನ ಸಾಲದ ಬರೀಕ್ ನಾವೇರ್ದ ಮಲ್ಲೇರ್ಲೇನ ಸಾಲು ಅಂದು ಅಕಲು ತಾರಿಪ್ಪಡು ಏಳನೇ ಸಾಲ ಉಡುಪಿ ಕೊರಂಗರಪಾಡಿ ಬೆಡಗುಮನೆ ಪ್ರಭಾಕರ್ ಹೆಗ್ಡೆನಲ್ಲಿ ಪಡ್ಡಾಯ್ದ ಕರೆಕ್ಟ್. ಪೇತ್ರಿ ಕಣ್ಣಾರು ಮಹಾಬಲ್ ನಾಯ್ಕರ್ನಲ್ಲಿ ಬುಡಾಯ್ದ ಕರೆಕ್ಟ್. ಪಡ್ಡಾಯ್ದ ಕರೆತ್ತ ಉಡುಪಿ ಕೊರಂಗರಪಾಡಿ ಬೆಡಗುಮನೆ ಕರ್ಣ ಪ್ರಭಾಕರ್ ಹೆಗ್ಡೆರ್ನ 1292. ಹಲೋ, ಓ ಅಡ್ಡಬಲ್ಲದ ಚಾನ್ಸ್ ಇರಲಿಲ್ಲ ರಂಜು ಬಲ್ಲಾಗಲಿ. ಬರಡು ಅಡೆಗೆ ಅಡ್ಡಬಲ್ಲದ ಚಾನ್ಸ್ ಮುಗಿಂದ ಅಡೆಗೆ ಮುಗಿನು. ಕಾಪು ಕಲ್ಯ ಜವಣೇರ್ನ 2ನೇ ನಂಬರ್ದ ಅಡ್ಡಬಲ್ಲದ ಚಾನ್ಸ್ 2ನೇ ನಂಬರ್ದ ಚಾನ್ಸ್ ಇಲ್ಲ ಪಡ್ಡಾದಕ್ಕೆ 2 ತಾರ ಅವನು
ಹಲೋ ಓ ಅಡ್ಡಬಲದ ಚಾನ್ಸ್ ಐತೆ ಆಕೇರಿದ ಮಾತ್ರ ಇಪ್ಪಣತೆ ಅನ್ನ ಆಗ ಐತೆ ಬರೀಕ್ ನಾವಿರ್ದಲ್ಲಿ ಸಾಲದಾಗಲು ಉಳ್ಳೇರತೆ ಪೂರ ತಯಾರುಳ್ಳೇರು ನಾವಿರ್ದಲ್ಲಿ ಸಾಲ ಬರೀಕ್ ನಾವಿರ್ದ ಮಲ್ಲ ಸಾಲದಾಗಲಿ ತಯಾರಾವಡು ಅಗಲ್ ಬರೋಡು ಅಂದ್ ದಾದಂತ ಗೊತ್ತುಂಡೆ ಹಾ ಇತ್ತೆ ಬಾರಿ ಪೊರ್ಲುದ ಸಹಕಾರ ಕೊರಿಯರ್ನಂಡ ಹಾ ನಮಕೊಂದು 7 ಕಂಬಳ ಮುಗಿ ಪರ ಸಾಧ್ಯತೆ ಆಪುಂಡು ಅಂದು ಅಂಚಾದ ಇಪ್ಪನಕ ಮಾತು ಇರ್ಲೆ ನಗಲ ಒಂಜಿ ವಿನಂತಿ ದಾದ ಅನ್ಪಂಡ ಒಂಜಿ ಪೊರ್ಲುಡು ಕಂಬಳ ಸುಧಾರಿಕೆ ಆಪುನ ಅಲ್ಪ ನಿಗಲ ಸಹಕಾರ ಬೋಡು ಸರಿ ಕಣಪಲೈತೆ ಪೂರ ಪಾಸ್ ಅಂಡೆ ಕನಪ್ಪಲದ ಪಾಸ್ ಮುಗಿಡ ಮುಗಿಜ್ಜೆ ಉಂಡು ಹಾ ಉಂಡಾ ಒಂಜಿ ಅಡಬಲದ ಒಂದು ಚಾನ್ಸ್ ಬಾಕಿ ಉಂಡವೆ ಓ ಕಾಪಕಲ್ಲೆ ಜವಣರ್ನ ಏ ಅಂದ್ ಒಂಜತೆ ಅನ್ನ ಅಂದ್ ಅಗ್ಲಿ ಬರಡು ಹಾ ಬೀಲ್ ಉಂಡ ಬಿ ಕರೆಕ್ಟ್ ಉಳ್ಳೇರು ಏನು ಗಿಡ ಅವರು ಯಾಕಂದ್ರೆ ಟೈಮಿಂಗ್ಸ್ ಬಂತು ಜರ ಆಯ್ತು ಟೈಮಿಂಗ್ಸ್ ಬರ್ತುಜಿ ಇಂದ ಅನ್ನ ಚಾನ್ಸ್ ಎಲ್ಲ ಒಂಚೂರು ಜಲ್ದಿ ಮಲ್ಪಡಿ ನೀವು ಅನ್ನೊಂದು ಚಾನ್ಸ್ ಇರಲಿ ತರ್ಮಲ್ ಪರಿಧಿ ದಯದ್ ಗೊತ್ತುಂಡೆ ಹಾ. ಅಡ್ಡಬಲದ ಚಾನ್ಸ್ ಆಯ್ಬಿರಿಕೆ ಕರೆ ರಿಪೇರಿ ಮಲ್ ಪರೊಂಡು ಹಾ ಅಂಚ ಬೇಗ ಆಗಲ ಚಾನ್ಸ್ ಮುಗಿತಾರೆ ನೆಟ್ಟೆಂಡು ಅಣ್ಣ ಚಾನ್ಸ್ ಆಗಲ್ಲ ಒಂಚೂರು ಜಲ್ದಿ ಮಲ್ಪಡು ಐತಾರೆ ಒಂಚೂರು ಜಲ್ದಿ ಅವರು ಬಲ್ಲದ ಮಲ್ಲ ವಿಭಾಗದ ಕರೆದೆಪ್ಪರ ಬಡ್ಕಲ ಪನ್ನಗ ಪ್ರತ್ವೀಶ್ ಹೈಬರ್ಲ ನಿಂಜೂರು ಪಾದೆ ಬಿಟ್ಟು ಪ್ರಣಮ್ ಆಶಿಕ್ಸುವರ್ ನೆರ್ಲ ಬರಡು ಕಾಪು ಕಲ್ಯ ಜವಣರ್ನ ರಡನಿನ ಬರ್ದ ಅಡ್ಡಪಲದ ಚಾನ್ಸ್ ಇರಲಿ ಕಾಪು ಕಲ್ಯ ಜವನೇರ್ನ ರಡ ನಂಬರ್ದ ಅಡ್ಡಬಲೈದ ಚಾನ್ಸ್ ಇರ್ಲು ಕಾಪು ಕಲ್ಯ ಜವನೇರ್ನ ಬಿ 13:39 ಕಾಂತವರ ಬೇಲಾಡಿ ಬಾಬು ಅಶೋಕ್ ಶೆಟ್ಟರ ಕನಪಲ ಇದೆಲ್ಲ ಪಟ್ಟಾದ ಕೆಡ್ತಾರ ಅವನು ಹಲೋ ಈ ಪೊರ್ತುದ ಸಭಾ ಕಾರ್ಯಕ್ರಮದ ಏಲ್ಯಡೆ ಕಂಬಳ ಕ್ಷೇತ್ರದ ಸಾಮ್ರಾಟ್ ಪಾರುಣ ಮುಖಾಂತರ ಮಮಲ್ಲ ಸಾಧನೆ ಮಲ್ತನಂಚಿನ ಎರು 4 ಅಡೆಟ್ರಿ ಪ್ರಶಸ್ತಿನ ಸನ್ಮಾನ ಪಡೆನಂಚಿನ ಚೆನ್ನನ್ ಕೊಳಚೂರು ಕೊಂಡೊಟ್ಟದ ಚೆನ್ನನ್ ಬಾರಿ ಪೊರ್ಲುಡು ಗರ್ತಿಡೆ ಲೆತ್ತೊಂದು ಬರ್ಪುನಂಚಿನ ವ್ಯವಸ್ಥೆ ಕಡಪಾಡಿ ಕಂಬಳನ್ನು ನಡತೊಂದು ಈ ಪೊರ್ತುಗು ಚೆಂಡೆ ಬ್ಯಾಂಡ್ದ ಸ್ವರ ಅಬ್ಬರಡೆ ವಾದ್ಯದ ನಾದ ನಿನಾದದ ಮುಖಾಂತರವಾದ ಚೆನ್ನನ ಸನ್ಮಾನದ ಗದ್ದಿಗೆ ಲೆತ್ತೊಂದು ಬರ್ಪುನಂಚಿನ ಬಾರಿ ಪೊರ್ಲುದ ಅದ್ಧೂರಿದ ಕಾರ್ಯಕ್ರಮ ಕಡಪಾಡಿ ಬೀಡದೆ ಈ ಪುರ್ತುಡು ಕಮಲೋತ್ಸವದ ಈ ಗೌಜಿ ನಡುತ್ತೊಂದುಂಡು ಸಭಾವೇದಿಕೆದ ಎದುರು ಮರ್ಗಿಲ್ಡೆ ಚೆನ್ನಗ ಸನ್ಮಾನ ಕಾರ್ಯಕ್ರಮ ನನ್ನ ಕೆಲವೇ ಪೊರ್ತು ನಡಪರ ಉಂಡು ಆ ಪೊರ್ತುಗು ಹಲೋ ಆ ಪೊರ್ತುಗು ಸಾಲ್ಪುರ ಇಜ್ಜಿತ್ತು ಪನ್ಪನ 5 ನಿಮಿಷ ವಿಶ್ರಾಂತಿ ಕೊರಡವೆ ಬಡ್ಕಲ ಪನ್ನಗ ಹೆಬ್ಬಾರ್ ಕರೆದ ಪರಬರಡು ಬಲ್ಲದ ಮಲ ವಿಭಾಗದ ಬಡ್ಕಲ ಪನ್ನಗದವರು ಬರಬೇಕು ಸಾಲಾಗ್ಲೈತೆ ಕನಪಲದಾಗಲಿ ಅಂದ ಏರು ಬೇಲಾಡಿ ಬಾವ ಹಾಂ ಅಣ್ಣ ಬೇಲಾಡಿ ಬಾವದಾಗಲು ಚೂರು ಜಲ್ದಿ ಮಲ್ಬಿಡು ಬರ್ತಾನೆ ಚೂರು ಜಲ್ದಿ ಮಲ್ಬಿಡಿ
ಬಾವ ಅಶೋಕ್ ಶೆಟ್ಟರ ಕಡಪಲಾದಿರಲು ಕಾಂತಾವರ ಬೇಲಾಡಿ ಬಾಬಾ ಅಶೋಕ್ ಶೆಟ್ಟನ ಗಣಪಲದ ಕಾಂತಾವರ ಬೇಲಾಡಿ ಬಾಬಾ ಅಶೋಕ್ ಶೆಟ್ಟನ ಕಣಪ್ಪಲಾಯ್ದರು. ಅಣ್ಣ ನಿಂಜೂರ್ದಾಗಲ್ಲ ಬೈಂದೂರ್ದಾಗಲ್ಲ ಬೈಂದೂರತ್ತೇವು ನಿಮಿಷದ ಮಟ್ಟಿಗೆ ಉಂತೋಡು ಪಂದ ಸಂಘಟಕರು ವ್ಯವಸ್ಥಾಪಕರು ಅಂಚನೆ ಕಂಬಳ ಸಮಿತಿದ ಅಧ್ಯಕ್ಷರು ವಿನಂತಿ ಮಲ್ತೊಂದಿಲ್ಲರು ಒಂಜೆ 2 ನಿಮಿಷ ಮಹಾಬಲ ಬಳ್ಳಾಳ್ರಿಗೆ ಒಂಜೆ ಶ್ರದ್ಧಾಂಜಲಿ ನಡಪರ ಉಂಡು ಮುಲ್ಪ ಮಿದ್ದ ಚಾವಡಿಡು 2 ನಿಮಿಷದ ಕಾಲಾವಕಾಶನ ನಿಕಂಡ ಕೇನೊಂದುಲ್ಲ ಅಲ್ಪ ಉದ್ಘೋಷಕೆರಡ. ಹಲೋ ಸುದೀಪರೇ, ಒಂದು ಶ್ರದ್ಧಾಂಜಲಿ ಕಾರ್ಯಕ್ರಮ ಇತ್ತ ನಡಪರ ಉಂಡು ಅಂಚಾದಿಪ್ಪನಗ ಅವರ 2 ನಿಮಿಷ ಒಡೆಗೆ ಅವರ ಉಂತ ಹೊಡಿತೆ ಅವಿತ್ತೆ ಇರ್ಲಿನ ಬುಡ್ಪ ಹೊಡ್ಚಿ. ಹಾಂ ಉಂಡು ಮಲ್ತಿನ ಉಳ್ಳಾಯ ಉಳ್ಳಾಲ್ತಿನ ಸುಗಿತೊಂದು ಬೊಲ್ಲೆಗುಡ್ಡೆದ ಅರಸುಗು ತರೆತಗ್ಗ ಒಂದು ಕೊರಿಪಿಂಗಾರಡು ದೇವರಪ್ಪನೆ ಬ್ರಹ್ಮಲಿಪಿ ಕಾಲಮುಟ್ಟ ಔಸಗುಪಟ್ಟ ಆಳದ ಅವಧಾನ ಸೋಲದ ಸೊಲ್ಮೆ ಇಕ್ಕಟ್ಟಿ ಇತ್ತಿನ ಒಕ್ಕಟ್ಟು ಮಲ್ಪ ಒಂದು ಊರುಗು ದಾತೆಯ ಒಂದು ಕಾಪುದೀದು ಕಾತೊಂದು ಬತ್ತಿನ ಕಟ್ಪಾಡಿ ಬೂಡುದ ಚಾವಡಿದ ಮೆನ್ಕು ನಂಚಿತ್ತಿನ ಕಟ್ಪಾಡಿ ಬೂಡುದ ಚಾವಡಿದ ಸತ್ಯಗು ತರೆತಗ್ಗ ಒಂದು ಈ ಮಣ್ಣನ ಕಣ್ಣ ಸೀಮೆಡು ಕಾತೊಂದು ಬತ್ತಿನ ಸ್ಥಳ ಸಾನ್ನಿಧ್ಯದ ಶಕ್ತಿ ದೇವರಿಗೂ ವಂದನ ಮಲ್ತೊಂದು ಕಟ್ಪಾಡಿ ಮೂಡುಪಡು ಜೋಡುಕರೆ ಕಂಬಳದ ಸುಧರ್ಮದ ಚಾವಡಿ ನಮ್ಮ ಮೂಲು ಉಂತೊಂದ ಬಂದುಲೆ ನಮಕ್ ಮಾತ ತೆರೆದಿನಂಚಿತ್ತಿನ ವಿಚಾರ ಕೀರ್ತಿಶೇಷ ಕಟ್ಪಾಡಿ ಬೀಡು ಮಹಾಬಲ ಬಲ್ಲಾಲ ಪುದರುಲಂಚನೆ ಮಹಾಬಲವಂತೆ ಒಂಜಿ ಗುರುವಾದ ಸಾವಿರ ಜೋಕುಲೆಗ್ ಅಕ್ಷರನ್ನ ಕೊರ್ನಂಚಿತ್ತಿನ ಪುಣ್ಯಾತ್ಮೆ ಎಲ್ಯ ಪ್ರಾಯಡ್ ಬೂಡುದ ಆ ಜವಾಬ್ದಾರಿ ಪುಗೆಲಗ್ ಬೂರ್ನಂಚಿತ್ತಿನ ಸಂದರ್ಭಡು ಅಂಚಿ ಇಂಚಿ ಅಲಂಕಂದೆ ತನ್ನ ಪುಗೆಲಗ ಬೈದಿನಂಚಿತ್ತಿನ ಜವಾಬ್ದಾರಿದಾದ ಉಂಡ ಅವನು ಬಾರಿ ಪೊರ್ಲುಡು ಮಲ್ತೊಂದಿರು ಸ್ವಲ್ಪ ವರ್ಷದ ತುಂಬು ಬದುಕು ಆರ್ನ ಕಟ್ಪಾಡಿ ಬೂಡುದ ಚಾವಡಿದ ಕಂಬಲು ಗದ್ದೊಂದು ಬನ್ನಗ ಸ್ವಲ್ಪ ವರ್ಷ ಪ್ರಾಯದ ಆರ್ನ ಕೈಕಾರ್ಲ ಗದ್ದೊಂದು ಬನ್ನಗ ಎನ್ನ ಕಾಲುಡು ಈ ಬೂಡು ನೆಲಸಮ ಆವಾಪಂಡುದಾರು ಕಡೆಕನ್ನಡು ಕೊಡಿದುಕ್ಕ ಬುಡಿಯರು ಅರ ಮೆಗ್ಗೆನ ಮಗೆ ಈ ಬೂಡುನು ಲಕ್ಕಾದು ಅಂತೇರು ಬೂಡುನು ಒಕ್ಕೆಲು ಮಲ್ಪಡು ಬೂಡುದ ಜೀರ್ಣೋದ್ಧಾರದ ಕಾರ್ಯಡು ಯಾನು ಪಾಲು ಪಡೆಯುವುಡುಂದಾರೆ ಎನ್ನೇರು ಅಂಡ ಮುಲಿತ ಗುಡ್ಡೆದ ಅರಸು ರುದ್ರದೇವರೆಗ್ ಆರು ಮೂಲು ಒಕ್ಕಿಲಾಪಿನ ಅರೆಗ ಮನಸಾಯಿಜಿ ಆರ್ನ ಕ್ಷೇತ್ರಗೆ ಅರೆ ಪುಡಾಯರು ಎಂಕಲ್ ಲಜ್ಜರು ಕಾಯ ಬುಡ್ದು ಕೈಲಾಸನು ಸೇರಿಯರು ಅಂಡ ಆರು ನಡತಿನಂಚಿತ್ತಿನ ಕಾರದ ಅಜ್ಜದಾದ ಉಂಡ ಪಜ್ಜದಾದ ಉಂಡ ಅವು ಎಂಕಲೆಗ ಮಾತೆರೆಗಳ ಮಾರ್ಗದರ್ಶನ ಅದುಂಡು ಕರಿಪೋಯಿನಂಚಿತ್ತಿನ ಆತ್ಮಗು ನನ್ನ ಎಂಕುಲು ಕೊರ್ರೆ ಸಾಧ್ಯದಾದಕ್ಕೆ ನನ್ನಗ ದೇವರ ಈರ್ನ ಆತ್ಮನು ಪತ್ತಿದೇರು ಮನುಷ್ಯದ ಈ ಭೂಮಿಗೆ ಬತ್ತದು ಬೂಡುಡು ಆಪುನಂಚಿತ್ತಿನ ಸತ್ಕಾರ್ಯ ನೀರು ಮಂದರು ಆರ್ನ ಅರಂತೆಡು ಈರು ಮೂಲಿ ಎಂಚ ಮೆರವೊಂದಿತ್ತರ ಅವಳ ಈರು ಅಂಚನೆ ಮೆರವಡು ಮಹಲಿಂಗೇಶ್ವರ ದೇವಸ್ಥಾನದ ಆಡಳಿತ ಮೋಕ್ತೇಸರರಾದು ಬೂಡುದ ಯಜಮಾನರಾದು ಕಟ್ಪಾಡಿ ಈ ಕಂಬಳದ ವ್ಯವಸ್ಥಾಪಕರಾದು ಬಾರಿ ಎರೆಗ್ಲ ಒಂಜಿ ಚೂರು ಬೇನೆ ಮನ್ಪಂದೆ ಬಾರಿ ಅರ್ತಿಡು ತನ್ನ ಕಜ್ಜನು ಮಲ್ದಿನ ಪುಣ್ಯಾತ್ಮಗ್ ಮುಲ್ಪ ಸೇರ್ದಿನಂಚಿದೆ ನಿಕುಲು ಮಾತೆರ್ಲ 1 ನಿಮಿಷದ ಮೌನ ಪ್ರಾರ್ಥನೆ ಮಲ್ತದು ಆರ್ನ ಆತ್ಮಗು ನಿಕುಲು ಸದ್ಗತಿನ ಕೋರುಡು ಪಂಡದು ಕಟ್ಪಾಡಿ ಬೂಡದ ಯಜಮಾನರು ಕುಟುಂಬಕ್ಕೆರು ಅಂಚನೆ ಕಂಬಳ ಸಮಿತಿದ ಅಧ್ಯಕ್ಷರು ಸರ್ವ ಸದಸ್ಯರನ್ನ ಪರವಾದ ನಿಕಳ್ಳ ಎಂಗುಲು ಭಿನ್ನಯಿತೊಂದುಲ್ಲ. ಅರ್ನ ಆತ್ಮಗು ಸದ್ಗತಿ ಕೋರ್ನಂಚಿತೆ ನನಗೆ ಮಾತೆರೆಗಲ
ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದುಲ್ಲ ಅರ್ನ ನೆಂಪುಗಾತ್ರ ಇನೇ ಮಿಥ್ಯ ಚಾವಡಿದಾದವಂಡು ಅವನ ನಿರ್ಮಾಣ ಮಲ್ತದಾರನ ಸುಪುತ್ರರು ಕೊಡ್ತೇರು ಅವರಿಗೆ ಈ ಸಂದರ್ಭದ ವಿಶೇಷವಾದ ಕೃತಜ್ಞತೆಯನ್ನು ಅರ್ಪಣೆ ಮಲ್ತೊಂದು ನನ್ನ ಚಾವಡಿದ ಲೇಸಿನ ಮುಂದುವರಿತೊಂದುಲ್ಲ. ನಿರೂಪಕರ ಒಂದು ನಿಮಿಷ. ಹಲೋ, ಇತಿಹಾಸ ಪ್ರಸಿದ್ಧವಾಯಿನ ಕಡಬಾಡಿ ಬೀಡುದ ಮೂಡುಪಾಡು ಜೋಡುಕೊರೆ ಕಮಲಕೋಟಾಗಿಲು ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟನ ಕನಪಳಾದಿರಲು ಆಜರಕೊಳ್ಳದ ನಿಶಾನೆಗೆ ನೀರು ಪಾರ್ದಿರಿ. ನನ್ನ ಸಾಲದಿರಲಿ ಬಿಡ್ಪಲ್ಲಿ ಅವು ಮುಂದುವರಿಸಲಿ. ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟನ ಕನಪಲದಿರ್ಲು ಮಾತ್ರ ತುಳುನಾಡಿದ ಮಣ್ಣ ಕಟ್ಟಿದ ಲೆಕ್ಕ ಬತ್ತಿನಾಯಗ ಪೇರನುಪ್ಪು ಕೋರ್ನಂಚಿತ್ತಿನ ಮಣ್ಣು ಊರು ಬುಡ್ದು ಪರ ಊರಿಗೂ ದೇಶಾಂತರ ಪೋತಿನದ ಸರಸ್ವತ ಕುಟುಂಬಗ ಕುಲ್ಲರೆ ಇಲ್ಲು ಬೊಕ್ಕ ನುಪ್ಪು ಕೊರ್ನಂಚಿತ್ತಿನ ಬೂಡು ಹೋಗ್ಯಂಡು ದಂಡ ಅವು ಕಟ್ಪಾಡಿ ಬೂಡು ಪನ್ಪು ನಂಚಿತ್ತಿನ ಪೆರ್ಮೆ ನಮ್ಮವು ಆಯ್ನಡ್ದವರ ಚಾವಡದ ಲೇಸಿಗೆ ಬೈದಿತ್ತಿನ ಕಲೆಗೆ ಮಾತೆರೆಗ್ಲ ಶಾಲದ ಬೆಪ್ಪು ದೊಟ್ಟುಗು ನಮ್ಮ ಅರಕಲೇನು ಮಾತೆರೆಲ್ಲ ಎದುಕೊನೊಂದ ಅಂಚನೆ ಇನಿ ನಮ್ಮೊಟ್ಟಿಗೆ ಓಲಗೊಲ್ಲೆರು ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ರು ಚೆನ್ನನ ಯಜಮಾನ್ರು ಚೆನ್ನರ್ದ ಹತ್ರ ಸುಕುಮಾರ್ ಶೆಟ್ರದ ಹತ್ರ ಚೆನ್ನೆ ಇನ್ನು ತಮ್ಮನನ್ನು ಸ್ವೀಕಾರ ಮಲ್ಪರ ಉಲ್ಲೇರು ನಮ್ಮ ಬೂಡುದ ಯಜಮಾನ್ರು ಶಾಲೆದ ಬೆಪ್ಪು ದೊಟ್ಟುಗು ಅರೆನ ಈ ಲೇಸಿಗೆ ಎದ್ಕೊಂಡು ಪಂದಕ್ಕೇನೊಂದುಲ್ಲ. ಇನ್ನಿತ ಈ ಲೇಸಿಗೆ ಮಿತ ಚಾವಡಿಡುಲೇರು ಶ್ರೀ ಲಾಲಾಜಿ ಆರ್ ಮಂಡನ್ ಮಾನ್ಯ ಶಾಸಕರು ಕಾಪು ವಿಧಾನಸಭಾ ಕ್ಷೇತ್ರ ಮೇರನೆ ಈ ಲೇಸಿಗೆ ಮೋಕೆಡು ಎದ್ಕೊನೊಂದುಲ್ಲ. ಕೊಳಕೆ ಭಾಸ್ಕರ್ ಕೋಟ್ಯಾನ್ ಮೇರು ನಮ್ಮೊಟ್ಟುಗುಲ್ಲೇರು ಇರೆಲ್ಲ ಈ ಲೇಸಿಗೆ ಮೋಕೆಡು ಎದ್ಕೊನೊಂದುಲ್ಲ. ಬುಡದ ಯಜಮಾನ್ರು ಶಾಲೆದ ಬೆಪ್ಪು ದೊಟ್ಟುಗು ಅರೆನ ಈ ಲೇಸಿಗೆ ಎದ್ಕೊನೊಡು ಪಂಡದು ಭಿನ್ನಯ ಮಲ್ತೊಂದುಲ್ಲ. ಪ್ರವೀಣ್ ಸುವರ್ಣ ಮೇರು ನಮ್ಮೊಟ್ಟುಗುಲ್ಲೇರು ರಿಟೈರ್ಡ್ ಕಸ್ಟಮ್ಸ್ ಡೆಪ್ಯೂಟಿ ಕಮಿಷನರ್ ಎರ್ಮಾಳ್ ರೋಹಿತ್ ಅಮ್ಮನ ಬಾಸ್ಗೆ ఆయన ಹಿಡ್ದವರ ನಮಕಲ್ಲ ಮಾತ ಬಾಸ್ ಅರೆ ನರ್ತಿಡು ಈ ಲೇಸಿಗೆ ಮೋಕೆಡು ಎದ್ಕೊನೊಂದುಲ್ಲ. ಅಂಚನೆ ಮಿತ್ತ ಚಾವಡಿಗೂ ಇತ್ತಿನ ಬೆನ್ನೇರನ್ನು ಹೊರ ಲೆಪ್ಪು ಕೊರ್ದು ಈ ಲೇಸಿಗೆ ಎದುಕೊನೊಂದುಲ್ಲ. ಶ್ರೀ ಯಶ್ಪಾಲ್ ಎ ಸುವರ್ಣ ಅಧ್ಯಕ್ಷರು ದಕ್ಷಿಣ ಕನ್ನಡ ಉಡುಪಿ ಮೀನು ಮಾರಾಟ ಫೆಡರೇಷನ್ ನಿಯಮಿತ ಮಂಗಳೂರು. ಅಂಚನೆ ಶ್ರೀ ಜೈಕರ್ ಶೆಟ್ಟಿ ಇಂದ್ರಾಳಿ ಅಧ್ಯಕ್ಷರು ಉಡುಪಿ ಜಿಲ್ಲಾ ಸಹಕಾರಿ ಯೂನಿಯನ್. ಶ್ರೀ ಮನೋಹರ್ ಎಸ್ ಶೆಟ್ಟಿ ಸಾಯಿರಾದ ಗ್ರೂಪ್ ಆಫ್ ಕನ್ಸ್ಟ್ರಕ್ಷನ್ ಉಡುಪಿ. ಶ್ರೀ ಗೋಳ ಸದಾಶಿವ ಶೆಟ್ಟಿ ನಿರ್ದೇಶಕರು. ಅಂಚನೆ ಶ್ರೀಯುತ ವಿನಯ್ ಕುಮಾರ್ ಸೊರಕೆ ಮಿತ್ತ ಚಾವಡಿತ್ತಿನ ಮಾತೆರೆಲ್ಲ ಒಂಜೇ ಪಾತೆರಡು ಮೋಕೆಡು ಎದುಕೊನೊಂದುಲ್ಲ. ತೀರ್ಥ ಚಾವಡಿಡುಪ್ಪು ನಂಚಿತ್ತಿನ ಕಂಬಳಾಭಿಮಾನಿಲೇನು ಮಾಧ್ಯಮ ಮಿತ್ರರೇನು ಪತ್ರಿಕಾ ಬಂಧುಲೇನು ಛಾಯಾಗ್ರಾಹಕ ಬಂಧುಲೇನು ಒರಿಯನ್ಲ ಬುಡಂದ ರಾಸಿಡು ಪೊಳಿಪಾಡ್ದು ಅರ್ತಿಡು ಈ ಲೇಸಿಗೆ ಮೋಕೆಡು ಎದುಕೊನೊಂದುಲ್ಲ. ಆರಕ್ಷಕ ದಳದಕಲೆಲ್ಲ ಈ ಸಂದರ್ಭಡು ನಿಗಲ ಸೇವೆನು ಗುರ್ತಿಸಾದ ಈ ಲೇಸಿಗೆ ಮೋಕೆಡು ಎದುಕೊನೊಂದುಲ್ಲ. ಬತ್ತಿ ಬಿನ್ನೆರೇನು ಶಾಲೆದ ಬೆಪ್ಪುದೊಟ್ಟು ಗುರ್ತ ಮಲ್ತಿಂದಾಂಡು ನನ್ನ ಮುಖ್ಯ ಕಾರ್ಯಕ್ರಮದಂಚಿ ನಮ್ಮ ಪೋವೊಂದುಲ್ಲ. ಕಂಬಳ ಕೋಣದ ಯಜಮಾನ್ರ ನಕ್ಲೇನು ಮಾತೆರೆಲ್ಲ ಇವು ಒಂಜೇ ಪಾತೆರಡು ಎದುಕೊನೊಂದುಲ್ಲ. ನನ್ನ ದುಂಬಗು ಚಾವಿಡಿದ ಲೇಸಿಡು ಬರಿಮಲ್ಲ ಕಜ್ಜೆ ನಡಪರೆ ಉಂಡು. ಬಂದುಲೆ ಒಂಜಾತು ಎಡ್ಡೆ ಕೆಲಸ ಮಲ್ಪೊಡು ಒಂದಂಡ ಮಲ್ಪೊಡ್ಡ ದುಂಬುಲ ಒಂಜಾತು ಗುರ್ತ ಮಲ್ಪೊಡು ಮಲ್ತಿನೆಡ್ದು ಬೊಕ್ಕ ನನಾತು ಗುರ್ತ ಮಲ್ಪೊಡುಗೆ ಇನಿ ಮಹಾಬಲ ಬಳ್ಳಾಳ್ರು ಯಜಮಾನ ಪೀಟರ್ದು ಆರು ಅಗತ್ತು ಪೋಯಿನೆಡ್ದು ಬೊಕ್ಕ ಈ ಬೂಡು ಪನ್ಪುನೇನು ಐಕೊಂಜಿ ಬೋದಿಗಿದ ಕಮ್ಮಗು ಬಂಗಾರದ ಕುರಲು ಬೋಡು ಪನ್ಪುನೇನು ದೈವ ಜುಮಾದಿ ನಿರ್ಧಾರ ಮಲ್ತೇನ ಅತ್ತ ಯೋಗನ ಭಾಗ್ಯನ ಗೊತ್ತಿಜ್ಜಿ ಆ ಪಟ್ಟಗು ಯಜಮಾನ ಪಟ್ಟಗು ಆಯ್ಕೆ ಆಯಿನಾರು ಯಜಮಾನ ಪಟ್ಟದ ಗದರು ಮುಂಡಾಸನ ಕಟ್ಟಿನಾರು
ಕಟ್ಪಾಡಿ ಬೀಡು ಗೋವಿಂದ ಶೆಟ್ರು ಮೇರು ಡಾಕ್ಟರ್ ಕೆ ಅನಂತರಾಮ್ ಶೆಟ್ಟಿ ಮೇರ್ನ ಮಗೆಯಾದ ಕಮಲ ಶೆಟ್ಟಿನ ಬಂಜಿಡ್ದು ಬತ್ತಿನೆಡ್ದಾತ್ರ ಅರೆನೆಂಕುಲು ಕೊಂಡಾಟಡು ಕಮಲನಾಭಾಂದುಲ ಲೆಪ್ಪುವ ಮೇರ್ನ ಸುಧರ್ಮೆಡು ಪಾಲು ಪಡೆಯಿನಾರು ರೇಣುಕಾ ಶೆಟ್ಟಿ ಜಶನ್ ರಾಮ್ ಶೆಟ್ಟಿನೊಟ್ಟಿಗೂ ಕೊಂಡಾಟದ ಅರ್ತಿದ ಬದುಕು ವೃತ್ತಿ ಜೀವನ LIC ಕುಡ್ಲಡ್ ಮ್ಯಾನೇಜರ್ ಆದ ಕಾರ್ಯ ನಿರ್ವಹಣೆ ಮಲ್ತೊಂತಿದ್ದಾರೆ ದೈದೀದ್ ಯಜಮಾನ್ರಾಯ್ನಂಚಿತ್ತಿನ ಕಟ್ಪಾಡಿ ಶ್ರೀ ಗೋವಿಂದ ಶೆಟ್ರು ಇರು ತಮ್ಮನದ ಪೀಟುಡು ಕುಲ್ಲುಡು ಪಂದಿರಡ ಭಿನ್ನಯ ಮಲ್ತೊಂದುಲ್ಲ ನನ್ನ ದುಂಬಗ್ ಬಾರಿ ಮಲ್ಲ ಕಜ್ಜ ನಡಪರ ಉಂಡು ಆ ಕಜ್ಜಗೆ ಎಂಕುಲು ಮಾತೆರಪ್ಪ ಸೇರ್ದು ಒಂಜಿ ಬೂಳ್ಯ ಕೊರ್ಪಿನಿ ಆರ್ನ ಧರ್ಮಪತ್ನಿ ಶ್ರೀಮತಿ ರೇಣುಕಾ ಶೆಟ್ಟಿ ಈರ್ಲ ಮಿತ್ತ ಚಾವಡಿಡ್ ಬತ್ತದ ಆರ್ನ ಬಲ್ತ ಮರ್ಗಿಲ್ಡಿರ್ ಉಂತೊಡು ಪಂದಿರಡ ಭಿನ್ನಯ ಮಲ್ತೊಂದುಲ್ಲ ಕನ್ನಪಲ್ಲ ತಗಲಿ ಬರ್ತೀರಾ ಮಿತ್ತ ಚಾವಡಿತಿನ ಮಾತ ಬಿನ್ನಿರು ಈ ತಮ್ಮನ ಕಾರ್ಯಕ್ರಮನ ನಡಪಾದು ಕುರುಡು ಪಂದಕ್ಕೇನೊಂದುಲ್ಲ ಲಲಾ JR ಮಂಡನ್ ಅಂಚನೆ ಇಂದ್ರಾಳಿ ಜೈಕರ್ ಶೆಟ್ರು ವಿನಯ್ ಕುಮಾರ್ ಸೊರಕೆ ಡಾಕ್ಟರ್ ಅಂಚನೆ ಯಜಮಾನ್ರ
ತಮ್ಮನನ್ನು ಸ್ವೀಕಾರ ಮಲ್ಪರೆ ಅತುಲ್ ಬಳ್ಳಾಲ್ ಕಟ್ಪಾಡಿ ಬೀಡು ಕೀರ್ತಿಶೇಷ ಕಟ್ಪಾಡಿ ಬೀಡು ಮಹಾಬಲ ಬಳ್ಳಾಳ್ರನ ಪರವಾದ ಈ ವೇದಿಕೆನ ಆರು ನಿರ್ಮಾಣ ಮಲ್ತು ಕೊಡ್ತೇರು ಮೇರು ಮಹಾಬಲ ಬಳ್ಳಾಳ್ ಅಂಚನೆ ಪ್ರಫುಲ್ಲ ಬಲ್ಲಾಲ್ ಮೇರ್ನ ಮಗೆಯಾದ ಕಟ್ಪಾಡಿದ ಮಣ್ಣದ ಮಾಣಿಕ್ಯಾದ ಮೆರೀನಾರು ಮಲಪ್ರಭಾ ಗ್ರಾಮೀಣ ಬ್ಯಾಂಕ್ಡ್ ಅಧಿಕಾರಿಯಾದ ಸ್ವಯಂ ನಿವೃತ್ತಿ ಪಡೆಯೊಂದೇರು ಈ ವೇದಿಕೆಯನ್ನು ಸರಿಸುಮಾರು 3 ಲಕ್ಷ ಖರ್ಚು ಮಲ್ತೇರು ತನ್ನ ತೀರ್ಥರೂಪೇರ್ನ ಸ್ಮರಣಾರ್ಥವಾದ ಅರ್ನ ಸುಧರ್ಮೆಡ್ ಪಾಲು ಪಡೆಯಿನಾರು ಶೋಭಾ ಬಳ್ಳಾಲ್ ಮಗೆ ಸೌರಭನೊಟ್ಟುಗು ಅರ್ಥಿದ ಸಂಸಾರ ಇನಿ ಕಟ್ಪಾಡಿ ಬೀಡು ಮೂಡುಪಡು ಜೋಡುಕರೆ ಕಂಬಳದ ಸಮಿತಿಡು ಅರ್ನ ಈ ಸಾಧನೆಯನ್ನು ಗುರ್ತ ಮಲ್ತದ ಅರೆಗ ತಮ್ಮನ ಬಮ್ಮನ ಮಲ್ತೊಂದುಲ್ಲ ಬುಡುದ ಸತ್ಯಲು ಅಂಚನೆ ಈ ಮಣ್ಣದ ಮಾತು ಸತ್ಯಲ್ಲ ಆಯುಷ್ಯ ಆರೋಗ್ಯ ಸುಂದರ್ ಆಚಾರ್ಯ ಸನ್ಮಾನ ಸ್ವೀಕಾರ ಮಲ್ಪನರ್ ದೈದಿದಿಯರು ಮಿತ್ತ ಚಾವಡಿಗೆ ಬರಡು ಪೊಂದು ಭಿನ್ನಯ ಮಲ್ತೊಂದುಲ್ಲ ಕಟ್ಪಾಡಿ JS ನಗರ ನಿವಾಸಿ ದಿವಂಗತ ಬಿ ಗೋವಿಂದ ಅಂಚನೆ ಶ್ರೀಮತಿ ದೇಯಿ ದಂಪತಿನ ಆಜನೆ ಮಗೆಯಾದ ಸಮಾಜ ಸೇವೆ ಮಲ್ತೊಂದಿತ್ತಿನಾರು ದುಂಬುದ ಸನ್ಮಾನನ ಸ್ವೀಕಾರ ಮಲ್ಪನಂಚಿತ್ತಿನ ಶ್ರೀಯುತ ಸುಂದರ ಕೆ ಆಚಾರ್ಯ ಕಂಬಳ ಕೋಣದ ಯಜಮಾನ್ರು ಅರೆನ ಈ ಸಂದರ್ಭಡ್ ಎಂಗುಲು ಮೋಕೆಡ್ ತಮ್ಮನ ಬಮ್ಮನ ಮಲ್ತೊಂದುಲ್ಲ ಮೇರ್ನ ತಮ್ಮನದ ಓಲೆ ಇಂಚುಕೊಂಡು ಸಾನೂರು ಶ್ರೀ ಗೋಗು ಆಚಾರ್ಯರ ಹಿರಿಯ ಪುತ್ರ ಶ್ರೀ ಸುಂದರ್ ಕೆ ಆಚಾರ್ಯರ ತೀರ್ಥರೂಪರಾದ ಸುಂದರ್ ಕೆ ಆಚಾರ್ಯ ಇವರು ವೇದಿಕೆಗೆ ಆಗಮಿಸಬೇಕು ಅಂತೇಳಿ ಭಿನ್ನವಿಸಿಕೊಳ್ತಾ ಇದ್ದೇವೆ. ಕಟ್ಪಾಡಿ ರವಿ ಮೇರು ಇತ್ತದು ದಾನ ಮಲ್ತಿನಾರತ್ ತನ್ನ ಮೈಕ್ ಬಣ್ಣನು ಪಾಡೊಂದು ಐಟ್ ಸಂಗ್ರಹ ನಂಚಿತ್ತಿನ ಕಾಸದಾದ ಉಂಡ ಅಷ್ಟಮಿದಾನೆ ಇಡೀ ಉಡುಪಿದ ಸಂಚಾರ ಮಲ್ತದು ಸಂಗ್ರಹ ನಂಚಿತ್ತಿನ ಕಾಸನ ಸಮಾಜಡಿತ್ತಿನಂಚಿತ್ತಿನ ಜೋಕುಲಿಗೆ ಕೊರ್ನ್ಯಾರು ಮೇರು ದಾನ ಮಲ್ತಿನಂಚಿತ್ತಿನ ಕಾಸು ಸರಿಸುಮಾರು 16 ಲಕ್ಷದ ಮಿತ್ತು ಪನ್ಪುನ ಒಂಜಿ ಪೆರ್ಮೆದ ವಿಚಾರ ದೇವರು ನನಾತ್ ಅರೆಗ ಆಯುಷ್ಯ ಆರೋಗ್ಯನ ಕೊರ್ದು ಸಮಾಜ ಸೇವೆ ಮಲ್ಪುನಂಚಿತ್ತಿನ ಯೋಗ ಭಾಗ್ಯನ ಒದಗಾದು ಕೊರಡು ಪಂಡದು ಈ ಮಣ್ಣ ಸತ್ಯಲೆನ ನಂಬೊಂದು ತಮ್ಮನ ಬಮ್ಮನ ಮಲ್ತೊಂದುಲ್ಲ. ಎಂಬತ್ತ 6 ಲಕ್ಷ ಜೋರೈನ ಕೈತಾಟಿ ಕೋರ್ಲೆ ಒಂದು ಸುಲಭಡು ಸಂಗ್ರಹ ಆತಿನತ್ ತನ್ಕಂದು 1 ರೂಪಾಯಿನ ಒಂದು ಜೆರು ಪೂರೆಲ್ಲ ಸಮಾಜಗೂ ಸಮರ್ಪಣೆ ಮಲ್ತದು ರವಿ ಪನ್ಪುನಂಚಿತ್ತಿನ ಪುದರದಾದ ಉಂಡ ಅವು ಸಮಾಜ ಜಗತ್ತಿಗೆ ಬೊಳ್ಪು ಕೊರ್ಪುನವ್ಗೆ ಆಯ್ನೆಡ್ದವರ ಅಪ್ಪೆಮ್ಮೆ ದೀನಂಚಿತ್ತಿನ ಪುದರದಾದ ಉಂಡ ರವಿ ಅವು ಸಮಾಜಗೂ ಸೇವೆದ ಬೊಲ್ಪುನಂಚಿತ್ತಿನ ಕೊರ್ನಂಚಿತ್ತಿನ ಪುಣ್ಯಾತ್ಮಗ್ ಕಟ್ಪಾಡಿ ಬೂಡುದ ಈ ಕಂಬಳದ ಸಮಿತಿ ತಮ್ಮನ ಬಮ್ಮನ ಮಲ್ತೊಂದುಂಡು ನನ್ನ ದುಂಬಗ್ ಶ್ರೀ ಸುಂದರ್ ಕೆ ಆಚಾರ್ಯ ಕಂಬಳ ಕೋಣದ ಯಜಮಾನ್ರು ಕೋಗು ಆಚಾರ್ಯರ ಹಿರಿಯ ಪುತ್ರ ಶ್ರೀ ಸುಂದರ್ ಕೆ ಆಚಾರ್ಯ ತೀರ್ಥರೂಪರಾದ್ರ
ಶ್ರೀ ಕೋಗು ಆಚಾರ್ಯರ ಸಂಸಾರದ ನೊಗವನ್ನು ಹೆಗಲೇರಿಸಿಕೊಂಡಾಗಲೇ ಕೋನಗಳ ಹೆಗಲಿಗೆ ನೊಗವನ್ನು ಏರಿಸಿ ಗ್ರಾಮೀಣ ಕ್ರೀಡೆ ಕಂಬಳದಲ್ಲಿ ಸೋಲು ಗೆಲುವಿನ ರುಚಿಯನ್ನು ಕಂಡವರು. 1964ರಲ್ಲಿ ಇವರು ಆರಂಭಿಸಿದ ಈ ಗ್ರಾಮೀಣ ಕ್ರೀಡೆಯಾದ ಕಂಬಳವನ್ನು ಇವರ ತೀರ್ಥರೂಪರಾದ ಶ್ರೀ ಕೋಗು ಆಚಾರ್ಯರವನ್ನು ದೈವಾಧೀನರಾದ ನಂತರವೂ ಮುಂದುವರಿಸಿಕೊಂಡು ಬಂದಿದ್ದಾರೆ. 1967ರಲ್ಲಿ ನಕ್ರೆ ಕಂಬಳದಲ್ಲಿ ಪ್ರಥಮ ಬಹುಮಾನ ಗಳಿಸಿಕೊಂಡವರು. ತದನಂತರ 1970, 71, 74ರಲ್ಲಿ ನಂದಳಿಕೆ, ಎಣ್ಣೆಹೊಳೆ, ನಕ್ರೆ, ಅತ್ತೂರು ಮತ್ತು ಬಜಗೋಳಿ, ಲವಕುಶ ಕಂಬಳದಲ್ಲಿ ಭಾಗವಹಿಸಿ ಕೋಣಗಳೊಂದಿಗೆ ಇವರು ಹಿಂದಿರುಗುವಾಗ ಅಭಿಮಾನದೊಂದಿಗೆ ಬಹುಮಾನವನ್ನು ಗಳಿಸಿಕೊಂಡಿದ್ದಾರೆ. 1975ರಲ್ಲಿ ಬಜಗೋಳಿ ಕಂಬಳದಲ್ಲಿ ನೇಗಿಲು ಹಿರಿಯ ವಿಭಾಗದಲ್ಲಿ ಇವರು ಪ್ರಥಮ ಬಹುಮಾನ ಗಳಿಸಿದಾಗ ಕಲೆಕ್ಟರ್ ಅವರ ಪ್ರಶಸ್ತಿ ಗೌರವಕ್ಕೆ ಪಾತ್ರರಾದವರು. 1977ರಲ್ಲಿ ಒಕ್ಕಲು ವಿವಾದದಲ್ಲಿ ಇವರು ನೆಲೆ ಕಳೆದುಕೊಳ್ಳುವ ಪರಿಸ್ಥಿತಿ ಎದುರಾದಾಗ ಆ ಸಂದರ್ಭದಲ್ಲಿಗೆ ಇವರಿಗೆ ಗೆಲುವನ್ನು ಸಾಧಿಸಿ ಭದ್ರ ನೆಲೆ ಒದಗಿಸಿಕೊಟ್ಟದ್ದು ಕಂಬಳದಲ್ಲಿ ಲಭಿಸಿದ ಪ್ರಶಸ್ತಿ ಪತ್ರ. ನಂತರ ಪ್ರತಿ ವರ್ಷವೂ ಬಿಡದೆ ಕಂಬಳದ ಯಾವುದಾದರೊಂದು ವಿಭಾಗದಲ್ಲಿ ಬಹುಮಾನವನ್ನು ಗಳಿಸುತ್ತಾ ಬಂದಿದ್ದಾರೆ. 1998ರಲ್ಲಿ ಇವರ ತೀರ್ಥರೂಪರಾದ ದೈವಾಧೀನರಾದ ಬಳಿಕವೂ ಅವರ ಇಚ್ಛೆಯಂತೆ ಕಂಬಳ ಕ್ರೀಡೆಯನ್ನು ಪರಂಪರೆಯಾಗಿ ಮುಂದುವರಿಸಿ ಬಂದಿದ್ದಾರೆ. 1999ರಲ್ಲಿ ಬಾರಾಡಿ ಬೀಡು, ಸೂರ್ಯಚಂದ್ರ ಬಳಚಿತ್ರ ಕಂಬಳದಲ್ಲಿ ಪ್ರಥಮ, ಕೊಳತ ಮಜಲು, ಈದು ಕಂಬಳದಲ್ಲಿ ದ್ವಿತೀಯ ಸ್ಥಾನಿಯಾಗಿ ಮೂಡಿಬಂದರು. ನಂತರ ಕಟ್ಪಾಡಿ, ಆಯ್ಕಳಬಾವ, ಬಂಗಾಡಿಕೊಲ್ಲಿ, ಶಿರ್ವಾ, ಮಂಜೇಶ್ವರ, ಅಡ್ವೆ, ನಂದಿಕೂರು, ಕಾವಳಕಟ್ಟೆ ಕಂಬಳಗಳಲ್ಲಿಯೂ ನೇಗಿಲ ವಿಭಾಗದಲ್ಲಿ ಬಹುಮಾನವನ್ನು ಗೆದ್ದುಕೊಂಡವರು. 2002 ಶಿರ್ವದಲ್ಲಿ ಅಡ್ವೆ, ನಂದಿಕೂರು ಮತ್ತು ಕಾವಳಕಟ್ಟೆಯಲ್ಲಿ ಜರುಗಿದ ಕಂಬಳದಲ್ಲಿ ಪ್ರಥಮ ಸ್ಥಾನ. 2009, 10ನೇ ಸಾಲಿನಲ್ಲಿ ಕಟ್ಪಾಡಿಯಲ್ಲಿ ಪ್ರಥಮ, ಬಾರ್ಕೂರು ಉಪ್ಪಿನಂಗಡಿಯಲ್ಲಿ ನೇಗಿಲು ಹಿರಿಯ ವಿಭಾಗದಲ್ಲಿ ದ್ವಿತೀಯ ಬಹುಮಾನ. 2010, 11ನೇ ಸಾಲಿನ ಪಿರಿಕುಲ ಕೆಲ್ಲಪುತ್ತಿಗೆ ಕಂಬಳದಲ್ಲಿ ದ್ವಿತೀಯ ಸ್ಥಾನ. 2011, 12 ಸಾಲಿನ ಕಲ್ಲಪುತ್ತಿಗೆಯಲ್ಲಿ ಪ್ರಥಮ ಸ್ಥಾನ. ಪುತ್ತೂರು, ವೇಣೂರು ಕಂಬಳಗಳಲ್ಲಿ ನೇಗಿಲು ಹಿರಿಯ ವಿಭಾಗದಲ್ಲಿ ದ್ವಿತೀಯ ಬಹುಮಾನವನ್ನು ಪಡೆದಿರುತ್ತಾರೆ. ಇವರಿಗೆ ಕಟ್ಪಾಡಿ ಬೀಡು ಕಂಬಳ ಸಮಿತಿಯ ಪರವಾಗಿ ಬಹಳ ಗೌರವದಿಂದ ನಾವು ಸನ್ಮಾನವನ್ನು ಅರ್ಪಿಸ್ತಾ ಇದ್ದೇವೆ. ನನಾತು ದೇವರ ಕಂಬಳದ ಕಂಡೊಡು ಆರು ಮಿನ್ಕುಲಕ ಮಲ್ಪಡು ಪನ್ಪುನ ಆಶಯದ ಒಟ್ಟುಗೂ ತಮ್ಮನನ್ನು ಅರ್ಪಣೆ ಮಲ್ತೊಂದುಲ್ಲ. ನನ್ನ ದುಂಬುದ ಸನ್ಮಾನ ಮೋಕೆದ ಚೆನ್ನಾಗಿ ಬಂದುಲೆ. ಚೆನ್ನನ ಸನ್ಮಾನದ ಪತ್ರ ಓದಿನ ಮುಟ್ಟ ಚೆಂಡದ ಪೆಟ್ಟು ಒಂತೆ ಉಂತಡು ಪನ್ಪುನ ಭಿನ್ನಯ ದಯಪಂಡ ಯಾತು ಸಾಧನೆ ಮಲ್ದೆ. ಚೆನ್ನೆ 2003 ಬೆಳುವಾಯಿ ಪೈರಿಗೆ ಬಂದಿಳಿದಾಗ 2 ವರ್ಷದ ಮರಿಕೋಣ, ಪುಟ್ಟ ಪುಟ್ಟ ಕೊಂಬುಗಳೆರಡು. ಈ ಕೊಂಬುಗಳು ವಿಶಿಷ್ಟ ರೀತಿಯಲ್ಲಿ ನೆತ್ತಿಯ ಮೇಲ್ಮುಖವಾಗಿದ್ದು ಆಕರ್ಷಣೆ ಇತ್ತು. ಬಹಳ ಚೂಟಿಯಾಗಿದ್ದ ಈ ಮರಿಕೋಣವು ಕಾಂತಾವರ ಬೈದೊಟ್ಟು ಪ್ರಕಾಶ್ ಪೂಜಾರಿ ಅವರ ಮನಸೆಳೆಯಿತಂತೆ. ತಡ ಮಾಡದೆ ವ್ಯವಹಾರ ಮುಗಿಸಿ ತಮ್ಮ ಮನೆಗೊಯ್ದರು ಪ್ರಕಾಶರು. ಬಹಳ ಚೂಟಿಯಾಗಿದ್ದ ಈ ಮರಿಗೆ ಮುದ್ದಿನಿಂದ ಚೆನ್ನ ಎಂದು ನಾಮಕರಣವನ್ನು ಮಾಡಿದರು. ದಿನಾಲು ಚೆನ್ನನನ್ನು ತಮ್ಮ ತೋಟದಲ್ಲಿ ಉದ್ದ ಹಗ್ಗ ಹಾಕಿ ಮೇಯಲು ಬಿಡುತ್ತಿದ್ರು. ಸುಮಾರು 1 ತಿಂಗಳು ಕಳೆದದ್ದಷ್ಟೇ. ಯಾವುದೋ ಕೆಲಸಕ್ಕೆ ಆ ದಾರಿಯಲ್ಲಿ ನಮ್ಮ ಕಂಬಳದ ಕಾಳು ಪಾಣರರು ಸ್ವಚ್ಛಂದವಾಗಿ ಮೇಯುತ್ತಿದ್ದ ಚೆನ್ನನನ್ನು ನೋಡಿಬಿಟ್ಟರು. ಅಲ್ಲಿಂದ ಪ್ರಕಾಶ್ ಪೂಜಾರಿಯವರ ಮನವೊಲಿಸಿ ಒತ್ತಾಯದಿಂದ ಚೆನ್ನನನ್ನ ತಮ್ಮ ಮನೆಗೆ ಕರೆದೊಯ್ಯುವಲ್ಲಿ ಯಶಸ್ವಿಯಾದರು. ಕಂಬಳ ಸೀಸನ್ ಕೊನೆಯ ಕಂಬಳ ಮಾತ್ರ ಉಳಿದಿತ್ತು. ರಾಣಿಪುರ ಕಂಬಳ. ಚೆನ್ನ ಒಂಟಿಯಾಗಿದ್ದ. ಕಾಳುಪಾಣರರು ಕಾಂತಾವರ ಬಾಂದೊಟ್ಟು ಶ್ರೀ ಕೂಕ್ರ ಪೂಜಾರಿ ಅವರ ಬಳಿ ಮಾತನಾಡಿ ಅವರ ಬಳಿ ಇರುವ ಮರಿಕೋಣ ಕುಟ್ಟೆಯನ್ನು ಚೆನ್ನನಿಗೆ ಜತೆ ಮಾಡಿ ರಾಣಿಪುರ ಕಂಬಳಕ್ಕೆ ಬಂದೇ ಬಿಟ್ರು. ಈ ಕಂಬಳವೇ ಚೆನ್ನನ ಪ್ರಥಮ ಕಂಬಳ. ಜಿಂಕೆ ಮರಿತರ ಓಡಿಬಿಟ್ಟ ಚೆನ್ನ 2 ಸಾಲು ಜಯಿಸಿ ಕ್ವಾರ್ಟರ್ ಫೈನಲಿಗೆ ಎಂಟ್ರಿ ಕೊಟ್ಟ. ಚೆನ್ನನಿಗೆ ಪ್ರಥಮ ಕಂಬಳ. ಕುದಿ ಓಡಿಸಿಲ್ಲ, ಲೈಟ್ ನೋಡಿಲ್ಲ ಚೆನ್ನ. ಬ್ಯಾಂಡ್ ಮೈಕದ ಸದ್ದು ಹೊಸತು ಚೆನ್ನನಿಗೆ. ಆದರೂ ಚೆನ್ನನಿಗೆ ಓಡೋದು ಮಾತ್ರ ಅವನ ಕಾರ್ಯ. ಕ್ವಾರ್ಟರ್ ಫೈನಲ್ ಎದುರಾಳಿ ಆ ಸಮಯದ ಜೂನಿಯರ್ ನೇಗಿಲು ವಿಭಾಗದಲ್ಲಿ ಹಲವಾರು ಬಹುಮಾನ ಪಡೆದಿದ್ದ ನೇರಳಕಟ್ಟೆ ಮನರೊಟ್ಟು ಸಿಪ್ರಿಯನ್ರ ಕೋಣಗಳು. ಗಂತಿಗೆ ಬಂದವು 2 ಜೊತೆ. ರೆಫ್ರಿ ಫ್ಲಾಗ್ ಎತ್ತಿ ಬಿಡ್ತಾರು. ಚೆನ್ನ ಬಿಡ್ತಾನ ಬಿದ್ದು ಓಡಲು ಶುರು ಮಾಡಿದ. ಸಮ ಎಂದು ಘೋಷಿಸಿಬಿಟ್ಟರು.
ನಂತರ ಚೆನ್ನ ಜಿಂಕೆಯಂತೆ ಓಡಿದ, ಕೇವಲ 1 ಕೋಲು ಅಂತರದಿಂದ ಹಿಂದೆ ಬಿದ್ದ. ಕಂಬಳದ ಸಭೆ ಚೆನ್ನನ ಹಿಂದೆ. ಇದು ಚೆನ್ನನ ಪ್ರಥಮ ಕಂಬಳ. 2003 ಜೂನಿಯರ್ ಹಗ್ಗದ ವಿಭಾಗದಲ್ಲಿ ದೊಡ್ಡ ಹೆಸರು ಶ್ರೀ ಬಾರ್ಕೂರು ಶಾಂತಾರಾಮ ಶೆಟ್ರು. ಈ ಭಾಗದ ಅತ್ಯುತ್ತಮವಾಗಿ ಓಡೋ ಜೂನಿಯರ್ ಕೋಣಗಳು ಶಾಂತಾರಾಮ ಶೆಟ್ರಿಗೆ ಬೇಕೇ ಬೇಕು. ಮಳೆಗಾಲದಲ್ಲಿ ಕಡಂದಲೆ ಕಾಳು ಪಾಂಡರರ ಮನೆಗೆ ಶೆಟ್ರು ಬಂದರು. ಪಾಂಡರರನ್ನು ಒಪ್ಪಿಸಿ ಚೆನ್ನನನ್ನು ಕರೆದುಕೊಂಡು ಹೋದರು. ಹಗ್ಗ ಕಿರಿಯ ವಿಭಾಗದಲ್ಲಿ 2003-4 ಚಾಂಪಿಯನ್, 2004-5 ಚಾಂಪಿಯನ್. ಬಾರ್ಕೂರು ಶಾಂತಾರಾಮ್ ಶೆಟ್ರಿಗೆ ಕಂಬಳ ಕ್ಷೇತ್ರದಲ್ಲಿ ದೊಡ್ಡ ಹೆಸರು ಮಾಡಿಕೊಟ್ಟ ಕೋಣ ಅದು ಚೆನ್ನ. 2 ವರ್ಷ ಜೂನಿಯರ್ ಹಗ್ಗದ ವಿಭಾಗದಲ್ಲಿ ಚೆನ್ನ ಸೋಲರಿಯದ ಸರದಾರನಾಗಿದ್ದಾನೆ. 2004-5 ಸೀಸನ್ನ 1 ಕಂಬಳ ಮಾತ್ರ. ಚೆನ್ನನ ಪಾರ್ಟ್ನರ್ ಬೊಲ್ಲ ಸೀನಿಯರ್ ಆಗಿಬಿಟ್ಟ. ಚೆನ್ನ ಮಾತ್ರ 4 ಹಲ್ಲಿನಲ್ಲಿದ್ದ. ನಮ್ಮ ಕೊಳಚೂರು ಸುಕುಮಾರ್ ಶೆಟ್ರ ಕೋರಿಕೆಯಂತೆ ಬಾರ್ಕೂರಿನಿಂದ ಚೆನ್ನ ಬೊಲ್ಲ ಸುಕುಮಾರ್ ಶೆಟ್ರ ಮನೆಗೆ ಬಂದರು. ನಂತರ ಚೆನ್ನನಿಗೂ 4 ಹಲ್ಲಿನ ಜೂನಿಯರ್ ಕೋಣ, ಬಚ್ಪೆ ಸೀನಿಯರ್ ವಿಭಾಗ ಬಲಿಷ್ಠ ಕೋಣ 4 ಸಾರಿ ಗಂತಿನಲ್ಲಿ ಓಡಿಸಿದ್ರು. ಗೆಲುವು ಸಾಧಿಸಲಿಕ್ಕೆ ಆಗದಿದ್ದರೂ ಮುಂದಿನ ಕಂಬಳಕ್ಕೆ ತಯಾರಾಗಿದ್ದ. 2006-7 ಡರ್ಬಿ ಗೆದ್ದ ಕುದುರೆ ತರ ಇದ್ದ ಎನ್ನುವಂತಹ ಮಾತಿನಂತೆ ಸುಕುಮಾರ್ ಶೆಟ್ರು ಅವನನ್ನು ಸಾಕಿದ್ರು. ಗಂತಿನಲ್ಲಿ ಚೆನ್ನನ ನಿಯಂತ್ರಣ ಅದ್ಭುತವಾಗಿತ್ತು. ಸುಕುಮಾರ್ ಶೆಟ್ರು ಚೆನ್ನನ ಬಗ್ಗೆ ರೋಸಿ ಹೋದದ್ದಂತೂ ಸತ್ಯ. ಗಂತಿನಲ್ಲಿ ಚೆನ್ನನ ನಡವಳಿಕೆ ಹೇಗೆ ಸರಿ ಮಾಡುವುದು ಎಂದು ಚಿಂತಾಕಾಂತರಾಗಿದ್ದುದು ಸತ್ಯ. ಚೆನ್ನನನ್ನು ನೇಗಿಲಿನಲ್ಲಿ ಸ್ಪರ್ಧೆ ಮಾಡಲಿಕ್ಕೆ ಕೊಡಬೇಕು ಎನ್ನುವಂಥ ಪ್ರಸ್ತಾಪ ಬಂದು ಸುಕುಮಾರಣ್ಣ ಒಪ್ಪಿಕೊಂಡರು. ಕಾವಳಕಟ್ಟೆ ಕರೆಯಲ್ಲಿ ತಂಡ ತಯಾರಾಗಿದ್ದರು. ಅಳದಂಗಡಿ ರವಿ ಓಡಿಸಲಿಕ್ಕೆ ಚೆನ್ನನನ್ನ ಗಂತಿನಲ್ಲಿ ಪಳಗಿಸುವ ಜವಾಬ್ದಾರಿ ಮಧ್ವ ಚಂದ್ರಹಾಸ ಶೆಟ್ರಿಗೆ. ಚಂದ್ರಹಾಸ ಶೆಟ್ರು ಸುದೃಢ ಮೈಕಟ್ಟಿನ ಬಲಶಾಲಿ ವ್ಯಕ್ತಿ. 5 ಸುತ್ತು ಓಡಿಸಿದ್ರು. 5% ಚೆನ್ನ ಸುಧಾರಣೆ ಕಂಡ. 3ನೇ ಕುದಿಯಲ್ಲಿ ಚೆನ್ನ 75% ಸುಧಾರಣೆ ಕಂಡ. ನಂತರ ಮೂಡುಬಿದಿರೆ ಕಂಬಳ ಜನವರಿ 3ನೇ ವಾರ. ಪ್ರಥಮ ಬಹುಮಾನ ಚೆನ್ನನ ಕೊರಳಿಗೆ. ಮೂಡುಬಿದಿರೆ ಕಂಬಳ ಬಳಿಕ ಚೆನ್ನ ಸುಕುಮಾರ್ ಶೆಟ್ರ ಮನೆಗೆ. ಆಗಿನ್ನು ಚೆನ್ನನಿಗೆ 6 ಹಲ್ಲು. ಚೆನ್ನ 2ನೇ ಬಾರಿ ಹಗ್ಗ ಹಿರಿಯ ವಿಭಾಗದಲ್ಲಿ ಸರಣಿ ಶ್ರೇಷ್ಠ. ಅಂತೂ ಚೆನ್ನ ಹಲವು ಬಹುಮಾನವನ್ನು ಪಡೆಯುತ್ತಾ ಇದ್ದಾನೆ. ಚೆನ್ನ ಸೀನಿಯರ್ 2007 ಉಪ್ಪಿನಂಗಡಿಯಲ್ಲಿ ಚೆನ್ನ ಬಹುಮಾನವನ್ನು ಪಡೆದುಕೊಂಡ. ಚೆನ್ನನ ಬಗ್ಗೆ ವಿವರಣೆಯನ್ನು ಕೊಡ್ತಾ ಹೋದರೆ ಬಹುಶಃ ಇನ್ನಷ್ಟು 15 ನಿಮಿಷಗಳು ನಮ್ಮ ಪಾಲಿಗಾಗುತ್ತದೆ. ಚೆನ್ನನ ಬಗ್ಗೆ ಕೊಂಡಾಟಡು ಪನ್ಪೇರು ಆಯನ ಕಿದೆರ್ದು ಬುಣ್ಣಗ ಮಾತಿರೆಡ್ದು ದುಂಬು ಬುಡೊಡುಗೆ ಅಲ್ತಿರ್ದು ಬಕ್ಕ ದೈವ ದೇವರೆಗೆ ಮುಂಡು ಬುರಿದು ತುಳಸಿ ಕಟ್ಟೆಗೆ ಮುಂಡು ಬುರಿದು ಕಂಬಳದಡೆ ಪೋನಗ ಆಯನೆ ಲಾರಿನ ಮಿತರ್ದು ಪೋಪೆಗೆ ಪರುಟಿ ಇತ್ತದು ಬಲ್ಲದು ಮಲ್ಲೆಟ್ ಚಾಂಪಿಯನ್ ಮಂದಿನ ಸುರೂತ ಏರು ಇತ್ತುಂಡ ಅವು ಚೆನ್ನೆ. ಸುಕುಮಾರ್ ಶೆಟ್ರು ಎರೆಗು ಮಾತ ಏರುನು ಕೊಡ್ತೇರ ಆಕಲೆಗು ಮಾತೆರೆಗ್ಲ ಮೆಡಲ್ ಕಂತು ಕೊಡ್ತೀನಾಯೇ ಚೆನ್ನೆ. ಬಂಟ್ವಾಳ ಮಹಾಕಾಳಿ ಬೆಟ್ಟು ಸೀತಾರಾಮ್ ಶೆಟ್ರ ಅದುಪ್ಪು. ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾಂಡ್ರ ಅದುಪ್ಪು. ನಂದಳಿಕೆ ನವ್ಯದ ಶ್ರೀಕಾಂತ್ ಭಟ್ರೆಗ್. ಬೋಳದ ಗುತ್ತು ಸತ್ತಿ ಶೆಟ್ರೆಗ್. 7 ಸಲ ಚಾಂಪಿಯನ್ ಆತೆ ನಮ್ಮ ಚೆನ್ನೆ. ಬಲ್ಲದ ಮಲ್ಲೆಟ್ 4 ಸಲ, ಬಲ್ಲದ ಎಲ್ಲೆಟ್ 2 ಸಲ, ನಾವೆರ್ದೆಟ್ ಮಲ್ಲ 1 ಸಲ. ಈ ಚೆನ್ನನ ಬಾರಿ ಗರ್ದು ಬಿರ್ದಿಡು ಆಗ ತಮ್ಮನ ಬಮ್ಮನ ಮಲ್ಪೊಡು ಪಂದು ವ್ಯವಸ್ಥಾಪಕರಡ ಭಿನ್ನಯ ಮಲ್ತೊಂದುಲ್ಲ.
ತಗ್ಗಿನ ಇರಿನ ಏರಾದು ಸೊಕ್ಕಿನಾಯನ ಸಿರ್ಕಾದು ಸಿರ್ಕಿನಾಯನ ಸೊರ್ಕಾದು ಯಾನು ಪನ್ಪಿನಾಯಿಗೆ ಇಡ ಕೊರಂದೆ ಸ್ವಾಮಿ ಪನ್ಪಿನಾಯನ ತರೆಕಾತೊಂದು ಬತ್ತಿನಂಚಿತ್ತಿನ ಸತ್ಯ ಕಟ್ಪಾಡಿ ಬುಡದ ಚಾವಡಿದ ತುಂಕಂದ ಉಜ್ಜಲುಡುಲ್ಲ ಆ ಈ ಮಣ್ಣ ಸತ್ತೊಲೆನ ಆಶೀರ್ವಾದ ಸದಾ ಚೆನ್ನನ ಮಿತ್ತುಪ್ಪಡು ಪನ್ಪುನವು ಉಡಲಗಂತದ ಮದಿಪು ನನ್ನ ದುಂಬಗ್ ಸೋಲೈತು ಸೊಲ್ಮೆಡ ಅಂದ ಒಂದು ನನ್ನ ದುಮ್ಮದ ಉಂಚಿ ಮಾಮಲ್ಲ ಕಜ್ಜ ಬಾಕಿ ಒಂದಂದು ಪನೊಲಿ ಅವು ದಾದಂದ ಕೇಂಡ ನಮ್ಮ ಮಿತ್ತ ಚಾವಡಿ ಡಿಪ್ಪುನಂಚಿನ ಮಾತ ಬಿನ್ನೆರಡಲ ಒಂಚಿ ಬಿನ್ನಪ್ಪ ಮಾಲ್ತೊಂದುಲ್ಲ ಅಂಚನೆ ಮಾತ ಕಂಬಳ ಅಭಿಮಾನಿದ ಪರವಾದ ಇಪ್ಪುನಂಚಿನ ಈ ಒಂಚಿ ಪೊರ್ಲಗಳಿಗೆಡು ನಮ್ಮ ತಮ್ಮನ ಬಲ್ಮನ ಮಲ್ಪುನಂಚಿನ ಪೊರ್ಲಗಳಿಗೆ ಅವು ನಮ್ಮ ಎರ್ಮಾಲ್ದ ರೋಹಿತ್ ಹೆಗ್ಡೆಗೂ ನಮ್ಮ ತಮ್ಮನ ಮಲ್ಪುನಂಚಿನ ಈ ಒಂಚಿ ಗಳಿಗೆ ನೆಲ ತಪ್ಪೆನ ತೆಲಿಕೆದ ನಂದನದ ಬಿತ್ತಲು ಕಲ ನಿಲಿತ ಕಾಣಿಕದ ಕಂಗಣು ಆರ್ತಿ ಕೀರ್ತಿದ ಕಲೆತ್ತ ಬುಲೆತ್ತ ಕಂಗಣದ ಪೊರ್ಲ ಪೊಲಿಪುದ ನಮ್ಮ ಊರದ ನಮ್ಮ ಪೆರ್ಮೆದ ರೋಹಿತ್ ಹೆಗ್ಡೆ ಆಲ್ ಇಂಡಿಯಾ ಗೋಲ್ಡ್ ಮೆಡಲಿಸ್ಟ್ ಆದು ಓಟಡು ಉತ್ತಮ ಸ್ಥಾನದ ಪಡೆದು ಇಡೀ ಇಂಡಿಯಾಗ ಚಿರಪರಿಚಿತರಾಯಿನವರು ನಮ್ಮ ಊರದ ನಮ್ಮ ತುಳುನಾಡದ ಪೆರ್ಮೆ ಅವು ರೋಹಿತ್ ಹೆಗ್ಡೆ ಎರ್ಮಾಲ್ ಆಲ್ ಇಂಡಿಯಾ ಗೋಲ್ಡ್ ಮೆಡಲಿಸ್ಟ್ ಆದು ಇನಿ ಪುಗರ್ತೆನ ಪಡೆದು ಪದ್ಮನಾಭ ಅಮೀನ್ ಮೆರೆಡ್ದು ತರಬೇತಿನ ಗೆತನೊಂದು ಅಂಚನೆ ಹಲೋ ಗೋವಿಂದಾಸ್ ಕಾಲೇಜ್ ಐಟ್ ವಿದ್ಯಾರ್ಥಿ ಕ್ಷೇತ್ರ ಇಪ್ಪನಗನೆ ಮಾಮಲ್ಲ ಪುಗರ್ತಿನ ಗೆತನೊಂದು ಮ್ಯಾಂಗ್ಳೂರ್ ಯೂನಿವರ್ಸಿಟಿದು ಆಲ್ ಇಂಡಿಯಾ ಗೋಲ್ಡ್ ಮೆಡಲಿಸ್ಟ್ ಪಡೆಯನಂಚಿನ ನಮ್ಮ ಊರದ ನಮ್ಮ ಪೆರ್ಮೆ ರೋಹಿತ್ ಹೆಗ್ಡೆ ಕ್ರೀಡಾ ಕ್ಷೇತ್ರದ ಸಾಧನೆಗಾದೆ ಅರೆಗು ಅಸಿಸ್ಟೆಂಟ್ ಕಮಿಷನರ್ ಆಫ್ ಕಸ್ಟಮ್ಸ್ ಮುಂಬೈದ ಇಂಚಪ್ಪಗ ರಿಟೈರ್ಡ್ ಆಯ್ನಾರು ಅಂಚನೆ ಕಂಬಳ ಕ್ಷೇತ್ರದ ಸಾಧನೆ ತೂವರೆಗೆ ಪೋಣಗ ಕಟಪಾಡಿ ಏಣಗುಡ್ಡೆ ಚಿತ್ತರಂಜನ್ ದಾಸ್ ಹೆಗ್ಡೆ ಮಾಮಲ್ಲ ಪುಗರ್ತಿನ ಪಡೆಯನ ಅನ್ನ ತೀರ್ಥ ಸ್ವರೂಪ ಏರಂದು ಕೇಂಡ ಅವು ರೋಹಿತ್ ಹೆಗ್ಡೆ ಏರ್ಮಾಲ್ ಅಂಚನೆ ಕಂಬಳ ಕ್ಷೇತ್ರದ ಆರಿಪ್ಪುನಂಚಿನ ಪ್ರೇರಣೆ ರೋಹಿತಾಮನ ಪಲಯೆ ರಾಜೇಶ್ ಹೆಗ್ಡೆರ ದೈದೇರಿರ್ ಮಿತ್ತ ಚಾವಡಿಗೆ ಬರುಡು ಪಂದಕ್ಕೆ ಏನೊಂದಿಲ್ಲ ರೋಹಿತಾಮನ ಈತ ಸಾಧನದ ಪಿರೋದ ಶಕ್ತಿ ಆರ್ನ ಸುಧರ್ಮಡ ಪಾಲು ಪಡೆಯಿನಾರು ಆರು ಉಲ್ಲೇರು ಅರೆಲ್ಲ ಈ ಸಂದರ್ಭಡು ಗುರ್ತ ಮಲ್ತೊಂದಿಲ್ಲ ಕರೀನಾ 4 ದಶಕದ್ದು ಹೆಚ್ಚಿನ ಕಾಲಡು ಕಂಬಳ ಕ್ಷೇತ್ರಗೂ ಸೇವೆ ಕೊರ್ನ್ಯಾರ ಏರಂದು ಕೇಂಡ ಅವು ರೋಹಿತ್ ಹೆಗ್ಡೆ ಹಗ್ಗ ಹಿರಿಯ ನೇಗಿಲು ಹಿರಿಯ ಹಗ್ಗ ಕಿರಿಯ ಅಂಚನೆ ದಾಖಲೆ ಮಲ್ತದು ಕಂಬಳ ಕ್ಷೇತ್ರದ ಸಂಘಟನೆಕರಾದ ಕಂಬಳದ ಯಜಮಾನಿಗೆರಾದ ಇಪ್ಪುನಾರು ನಮ್ಮ ರೋಹಿತ್ ಹೆಗ್ಡೆರು ಅಂಚನೆ ಕಟಪಾಡಿ ಬೂಡು ಕಂಬಳದ ನಿರಂತರವಾದ 35 ವರ್ಷದ ಪೂರೈಕೆ ಮಲ್ತಿನಾರು ಏರಂದು ಕೇಂಡ ಅವು ರೋಹಿತ್ ಹೆಗ್ಡೆ ಅಂಚನೆ ಪ್ರಸ್ತುತ ಅದು ಅವಿಭಜಿತ ದಕ್ಷಿಣ ಕನ್ನಡ ಬಕ್ಕ ಕಾಸರಗೋಡು ಜಿಲ್ಲಾ ಸಮಿತಿದ ಅಧ್ಯಕ್ಷರೇ ಆದಿಪ್ಪುನಾರು ರೋಹಿತ್ ಹೆಗ್ಡೆ ಅಂಚನೆ ಕಂಬಳದ ಕೋಣನು ಖರೀದಿ ಮಲ್ಪುನ ಕ್ರಯತ ವಿಚಾರಡು ಮಾಮಲ್ಲ ಕ್ರಯ ಕೊರ್ತು ಗೆತ್ತಮಿನ ಸುರೂತ ವ್ಯಕ್ತಿ ಏರೆಂದು ಕೇಂಡ ಅವು ಎರ್ಮಾಲ್ದ ರೋಹಿತ್ ಹೆಗ್ಡೆರು ಇಂಚನೆ ಮಾಮಲ್ಲ ಸಾಧನೆ ಮಲ್ತಿನ ನಮ್ಮ ತುಳುನಾಡ್ದ ಪೆರ್ಮೆ ಎರ್ಮಾಲ್ ಪ್ರಸಿದ್ಧ ಬೂಡು ಕಂಬಳದ ಈ ಒಂಜಿ ಪೊರ್ಲಗಡಿಗಡು ಸಮಸ್ತ ಕಂಬಳ ಅಭಿಮಾನಿದ ಪರವಾದ ಮಾತಗಳ ಗಟ್ಟಿ ತಾಟಿ ದೊಟ್ಟುಗು ನಮ್ಮ ಎರ್ಮಾಲ್ ರೋಹಿತ್ ಹೆಗ್ಡೆರಿಗೂ ತಮ್ಮನ ಬಲ್ಮನ ಮಲ್ಪುನಂಚಿನ ಪೊರ್ಲಗಳಿಗೆ ಐಕು ಸಾಕ್ಷಿ ಆಪುನಂಚಿನ ಈ ಒಂಜಿ ಪೊರ್ತು ಈ ನೆಲದ ಶಕ್ತಿದ ಆಶೀರ್ವಾದ ದೇವರನ ಆಶೀರ್ವಾದ ಸದಾ ಇಪ್ಪಡು ನನ್ನ ದುಮ್ಮುಗು ಮೆರ್ನ ಜೀವನ ಬಂಗಾರ ಆವಡೆ ಪಂಪಿನ ಆಶೀರ್ವಾದನ ನಮ್ಮ ಮಾತಗಳ ಕೋರ್ಕ ಮಾತಗಳ ಆಶೀರ್ವಾದ ದೊಟ್ಟುಗು ಈ ಒಂಜಿ ಕ್ಷೇತ್ರದ ಸಾಧನೆ ನನ್ನ ದುಮ್ಮುಗ್ಲ ಇಪ್ಪಡೆ ಪಂಪಿನಂಚಿನ ಆಶೆಯನ್ನು ದಿಯೊಂದಿಲ್ಲ
ಇತಿಹಾಸ ಪ್ರಸಿದ್ಧವಾಯಿನಂಚಿನ ಈ ಒಂಜಿ ಪವಿತ್ರ ಕ್ಷೇತ್ರಡು ಇನಿ ಮಲ್ಪುನಂಚಿನ ತಮ್ಮನ ಬಲ್ಮನ ಮೆರೆಗು ನನಾತ ಸಾಧನೆ ಮಲ್ಪನಿಗೂ ಶಕ್ತಿ ಕೊರಡು ಅಂಚನೆ ನನ್ನ ದುಂಬುದ ಜೀವನ ಎಡ್ಡೆಪ್ಪುಡು ನಡಪಡು ಪನ್ಪಿನ ಆಶಯದೇ ಒಂದು ಕಾರ್ಯಕ್ರಮ ದುಂಬುಕೊನಪಿನಂಚಿನ ಪೊರ್ತು ಬೆಚ್ಚನೆತ್ತಿರದ ಪೊರ್ತುಡು ತಂಕುಡು ಚಾತುರ್ಪುನ ಮೆರಿನಾರು ಕಂಬಳದ ಕಡ್ಡುಡು ಎಡೆಯನೆ ಪುನವು ನಂಚಿತ್ತಿನ ಎರ್ಮಾಳ್ ರೋಹಿತ್ ಹೆಗ್ಡೆರಿನ ನನಾತ್ ತಮ್ಮನ ಬಮ್ಮನ ನಾಡೊಂದು ಬರಡು ಅರ ಲೆಕ್ಕನೆ ಅರ್ನ ಮಗೆ ಡಾಕ್ಟರ್ ಚಿಂತನ್ ಹೆಗ್ಡೆಲ ಮೂಡ್ದು ಬರಡು ಪನ್ಪುನ ಆಶಯದ ಒಟ್ಟುಗು ಚಾವಡಿದ ಕಾರ್ಯಕ್ರಮನು ಮುಂದುವರಿತೊಂದುಲ್ಲ. ಇನ್ನಿತ್ತ ಈ ಚಾವಡಿದ ಲೇಸ್ ಬಾರಿ ದೇಕಿಡು ತೋಜೊಂದುಂಡು ಸಭಾಮಂಟಪ ಪೊರ್ಲು ತೋಜೊಂದಂಡ ವಿದ್ವತ್ಪೂರ್ಣ ವ್ಯಕ್ತಿಲ ಉಪಸ್ಥಿತಿ ಉಪ್ಪೊಡುಗೆ ಮೋನಡು ಏಪಲ ಮುಗುರು ತೆಲಿಕೆದಿ ಒಂದು ತನ್ನ ಕ್ಷೇತ್ರದ ಮಾತ ಜನಕುಲ್ಲ ದುಃಖ ಬುಲಿಪುಗು ಕೆಬಿಯಾಪಿನಂಚಿತ್ತಿನಾರು ಕಾಪು ವಿಧಾನಸಭಾ ಕ್ಷೇತ್ರದ ಶಾಸಕರಾಯಿನಂಚಿತ್ತಿನ ಶ್ರೀ ಲಾಲಾಜಿ ಆರ್ ಮೆಂಡನ್ ಭಿನ್ನಾದಿಗಿದ ನೆಲೆಟ್ಟು ರೆಡ್ಡು ಪಾತೆರಡು ಬಂದು ಭಿನ್ನೈ ತೊಂದುಲ್ಲ 14-19 ಆತ್ಮೀಯ ಕಂಬಳ ಪ್ರೇಮಿಲೆ ತುಳುನಾಡದ ಈ ಒಂಜಿ ಬಹಳ ಜಾನಪದ ಅಂಚನೆ ತುಳುನಾಡದ ಮಣ್ಣದ ವಿಶೇಷ ಒಂಜಿ ಕ್ರೀಡಾ ಉತ್ಸವ ಏನಂಚಿನ ಇತಿಹಾಸ ಪ್ರಸಿದ್ಧ ಕಡಪಾಡಿ ಬೀಡು ಮೂಡುಪಡು ಜೋಡಿಕೆರೆ ಕಂಬಳದ ಈ ಒಂಜಿ ಕ್ರೀಡಾಂಗಣ ನಮ್ಮ ಮಾತ ಸೇರ್ದುಲ್ಲ ಈ ಈ ಒಂಜಿ ಕಂಬಳ ಕ್ರೀಡೋತ್ಸವವನ್ನು ವ್ಯವಸ್ಥಾಪನೆ ಮಾಡಿದಂಚಿನ ಕಡಪಾಡಿ ಬೀಡು ಶ್ರೀ ಗೋವಿಂದಾಸ್ ಶೆಟ್ರೆ ಕಂಬಳ ಸಮಿತಿ ಅಧ್ಯಕ್ಷರಾಯಿನ ಎರ್ಮಾಳು ಶ್ರೀ ರೋಹಿತ್ ಹೆಗ್ಡೆರೆ ಮತ್ತು ಪ್ರಧಾನ ಕಾರ್ಯದರ್ಶಿ ಶ್ರೀಯುತ ಸುಭಾಷ್ ಬಲ್ಲಾಡ್ರೆ ವೇದಿಕೆ ಉಪಸ್ಥಿತರಂಚಿನ ಶ್ರೀಯುತ ವಿನಾಯಕ್ ಕುಮಾರ್ ಸೊರಕೆರೆ ಶ್ರೀ ರೋಹಿತ್ ಹೆಗ್ಡೆರೆ ಅಂಚನೆ ವೇದಿಕೆ ಉಪಸ್ಥಿತರಂಚಿನ ಶ್ರೀ ಮನೋಜ್ ಶೆಟ್ರೆ ಈ ಒಂಜಿ ಸಮಿತಿದ ಅಧ್ಯಕ್ಷರಾಯಿನ ಶ್ರೀಯುತ ಡಾಕ್ಟರ್ ರವೀಂದ್ರನಾಥ್ ಶೆಟ್ರೆ ಕೊಂಡೆಟ್ಟು ಸುಕುಮಾರ್ ಶೆಟ್ರೆ 14.04 ಬಡಗುಬೆಟ್ಟು ಕೋಆಪರೇಟಿವ್ ಬ್ಯಾಂಕ್ದ ಮ್ಯಾನೇಜಿಂಗ್ ಡೈರೆಕ್ಟರ್ ಆಯಿನಂಚಿನ ಶ್ರೀಯುತ ಇಂದ್ರಾಳಿ ಜಯಕರ್ ಶೆಟ್ರೆ ವೇದಿಕೆ ಉಪರಂಚಿನ ಮಾತಾ ಕಂಬಳದ ಸಭಾ ವೇದಿಕೆ ಉಪರಂಚಿನ ಮಾತಾ ಅತಿಥಿ ಗಣ್ಯರೇ ಮೂರು ಸೇರಿದಿನ ಮಾತಾ ಕಂಬಳದ ಯಜಮಾನರಗಲೆ ಕಂಬಳದ ಕೋಣನು ಓಡಿಸೋನಂಚಿನ ಮಾತಾ ಕ್ರೀಡಾಪಟುಲೆ ಕ್ರೀಡಾಭಿಮಾನಿಲೆ ಬಕ್ಕ ಊರದ ಸಮಸ್ತ ನಾಗರಿಕ ಬಂಧು ಭಗಿನಿಯರೇ ಮಾಧ್ಯಮ ಸ್ನೇಹಿತರೆ ಸರ್ವೇಲ್ಲ ಪ್ರಥಮವಾದ ವಂದನೆ ಸಲ್ಲಿಸೊಂದಿಲ್ಲ ರಾಷ್ಟ್ರೀಯ ಹೆದ್ದಾರಿ 27 ದಿನಕ್ಕೊಂಜಿ 25,000-30,000 ವಾಹನ ಓಡಾಟ ಮಲ್ಪುಂಡು ಅಂಚಿನ ಒಂಜಿ ರಾಷ್ಟ್ರೀಯ ಹೆದ್ದಾರಿದ ಕೈತಾಳ್ಡಿ ಅಪ್ಪುನಂಚಿನ ಈ ಒಂಜಿ ಕಡಪಾಡಿ ಬೂಡದ ಮೂಡುಪಡು ಜೋಡಿಕೆರೆ ಕಂಬಳದ ಒಂಜಿ ಬಹಳ ಇತಿಹಾಸ ಪ್ರಸಿದ್ಧವಾದ ಮಸ್ತ್ ಜನಕುಲಿಗೆ ಜನಾಕರ್ಷಣೆ ಅಂಚನೆ ಒಂಜಿ ಜಾನಪದ ಕಲೆ ಆದ ಮುಲ್ತ ಮಾತಾ ಕಂಬಳ ಪ್ರೇಮಿನ ಕಡೆಗೆ ಬಾರಿ ಒಂಜಿ ಪೆರ್ಮೆದ ಗೊಬ್ಬುಂದು ನಮ್ಮ ತುಳುನಾಡ ಸಂಸ್ಕೃತಿಲು ಜಾನಪದ ಕ್ರೀಡೆ ಉಂಡು ನಾಗಾರಾಧನೆ ಉಂಡು ಜೊತೆಗೆ ದೈವದೇವರನ್ನ ಕೋಲ ಬಲಿ ಮತಪ್ಪುಂಡು ನಾಗನ ಸಾನ್ನಿಧ್ಯದ ವಿಶೇಷ ಪೂಜಾ ಪುರಸ್ಕಾರ ಮತ್ತು ನಡಪುರಂಚಿನ ಈ ಒಂಜಿ ತುಳುನಾಡದ ಮಣ್ಣುಡು ನಮ್ಮ ಪರಶುರಾಮ ಷಷ್ಠಿ ಉಂದು ಪರಶುರಾಮ ಷಷ್ಠಿಡು ಬೋಳಂಬಲ್ಲಿ ಚೈತ್ರ ಪರಮೇಶ್ವರ ಪಟ್ಟಣ ಗಣಪಲ ಇದ
ತುಳುನಾಡದ ಈ ಒಂಜಿ ಕಂಬಳ ಕ್ರೀಡೋತ್ಸವದ ಈ ಒಂಜಿ ಕಟ್ಪಾಡಿ ಬೋರ್ಡ್ದ ಯಜಮಾನರಾದಿತ್ತಿನ ಕೀರ್ತಿಶೇಷ ದಿವಂಗತ ಮಹಾಬಲ ಬಲ್ಲಾಳ್ರು ಆರು ಯಾಪಲ ಎಂಕಲಿಡೆ ಬಂದಾಗ ಈ ಒಂಜಿ ರಂಗವೇದಿಕೆಡು ಜನಕುಲಿಗೆ ಆಶೀರ್ವಾದ ಮಲ್ತದು ಕ್ರೀಡೆಗಳ ಕಂಬಳದ ಕ್ರೀಡೋತ್ಸವಗಳ ಪ್ರೋತ್ಸಾಹ ಮಲ್ತಂತೇಳಿ ಈ ಒಂಜಿ ಬೂಡದ ಇಲ್ಲನ್ನ ನವೀಕರಣ ಮಲ್ತದು ಹೊಸದು ಕಟ್ಟದು ಏನಕ್ಕೆ ಮಾತ ಕುಟುಂಬಸ್ಥರು ಅಥವಾ ಬೂಡದ ಕಂಬಳದ ಅಭಿಮಾನ್ಯಕಲು ಮಾತ ಬತ್ತು ಒಪ್ಪಿನಂಚಿನ ಜಾಗೆ ಒಂದು ಒಂಜಿ ದೈವ ಸಾನ್ನಿಧ್ಯಪ್ಪನಂಚಿನ ಪವಿತ್ರ ಜಾಗ ಅಂಚಿನ ಜಾಗೆಟ್ ನಮ್ಮ ಈ ಒಂಜಿ ಕಂಬಳ ಕ್ರೀಡಾಂಗಣ ಕ್ರೀಡೋತ್ಸವನ ಪೊರ್ಲುಡು ಮಲ್ತೊಂದುಲ್ಲರು ಈ ಒಂಜಿ ಸಂಘಟಕರಾದು ಇನಿ ನಮ್ಮ ಜಿಲ್ಲೆಡು ಮಸ್ತೋ ಜನ ಕಂಬಳ ಪ್ರೇಮಿನಕಲೊಲ್ಲೇರು ಕಂಬಳದ ಯಜಮಾನಕಲೊಲ್ಲೇರು ಜೊತೆಗೆ ಕಂಬಳದ ಕ್ರೀಡೋತ್ಸವಡು ಭಾಗವಹಿಸಿನ ಮಸ್ತ್ ಜನ ಉಳ್ಳೇರು ಮುಳ್ಪದ ಒಂಜಿ ಕಸ್ಟಮ್ ಅಧಿಕಾರಿ ಅನ್ನಲ್ಲ ಶ್ರೀಯುತ ರೋಹಿತ್ ಹೆಗ್ಡೆರು ಕೊಂಡೆಟ್ಟು ಸುಕುಮಾರ್ ಶೆಟ್ರು ಬಾರ್ಕೂರು ಶಾಂತಾರಾಮ್ ಶೆಟ್ರು ಬೇತೆ ಬೇತೆ ರೆಡ್ಡೆ ಕಂಬಳದ ಕ್ರೀಡಾಂಗಣ ಪುದರ್ ಪಡೆ ನಂಚಿನ ಮಸ್ತೋ ಗಣ್ಯ ವ್ಯಕ್ತಿನಕಲ್ಲೇರು ಆಕಲ ಮಾತ ನೇತೃತ್ವ ಮಾರ್ಗದರ್ಶನ ಒಂದು ಬಾರಿ ಪೊರ್ಲುಡು ಆವೊಂದುಂಡು ಬಹುಶಃ ನಂಗೆ ಕ್ರೀಡೆ ವ್ಯಾಪಾರ ಪಾತೆರುಂಡು ಕ್ರೀಡಾ ಸ್ಫೂರ್ತಿ ಭಾಗವಹಿಸೋಡು ಕ್ರೀಡಾ ಮನೋಭಾವನೆ ಭಾಗವಹಿಸೋಡು ಸೋಲೆ ಗೆಲುವಿನ ಮೆಟ್ಟಲು ಬಂದ್ಪೇರು ಅಂಚ ಈ ಒಂಜಿ ಕ್ರೀಡಾ ಕ್ಷೇತ್ರಗಳ ಕಂಬಳದ ಕ್ರೀಡಾಂಗಣ ಐಕ್ಲೆಗೆ ಕೋಣಗು ನಂಗೆ ಎರುಕ್ಲೆಗೆ ಭಾಷೆ ಭಕ್ತಿ ಜಿಲ್ಲಾ ಅವೇನು ಅರ್ಥ ಮತ್ತಮಿನಾತ್ ಸಾಮರ್ಥ್ಯ ಆಯ್ಕೊಂಡು ಉಂಡು ಇನ್ನು ನಮ್ಮ ಈ ಒಂಜಿ ವೇದಿಕೆಯ ದುಂಬು ಚಿನ್ನ ಪನ್ಪಿನ ಒಂಜಿ ಚೆನ್ನ ಪನ್ಪಿನ ಒಂಜಿ ಎವೃತ್ತ ಜೋಡಿ ನಮ್ಮ ಅಭಿನಂದಿಸಾದು ಗೌರವಿಸ ಯಜಮಾನ ನಗರಿಗೆಲ್ಲ ನಮ್ಮ ಪುರಸ್ಕಾರ ಮಲ್ತ ಬಹುಶಃ ಇಂಚ ಒಂಜಿ ಕ್ರೀಡಾಂಗಣಗಳು ನಮ್ಮ ಈ ಜಿಲ್ಲೆದ ಮಸ್ತ್ ಮಣ್ಣದ ಗುಣದ ಪರಂಪರೆಯನ್ನು ಮಸ್ತ್ ಜನಕ್ಕೂ ಕ್ರೀಡಾ ಮನೋರಂಜನೆ ಕೊರ್ಪಿನಂಚಿನ ಏತೋ ಜಾನುವಾರು ಮುಲ್ಪ ನಮ್ಮ ಉಳ್ಳ ಒಂಜಿ ಅಂಕಿಅಂಶ ಪ್ರಕಾರ ನಮ್ಮ ಊರುಡು ಅಥವಾ ರಾಜ್ಯೋಡು 120 ಜನ ಜಾನುವಾರು ತಾಂಕುವೇರು ಪನ್ಪೇರು ಪನ್ನ ಐತ ಸಂಖ್ಯೆ ಜಾನುವಾರದ ಸಂಖ್ಯೆ ಕಡಿಮೆ ಆಗೊಂದುಂಡು ನಮ್ಮವೇನು ಕಾಮಧೇನು ತೂಪ ಇಲ್ಲಡು ಪೇರಿಗೆ ನಮ್ಗೆ ಬೆತ್ತನು ಅಥವಾ ನಮ್ಮ ಇಲ್ಲದ ಒಂಜಿ ಕುಟುಂಬ ನಿರ್ವಹಣೆಗಳ ಅವೇನು ಜಾನುವಾರು ನಮ್ಮ ತಾಂಕೊಂದುಪ್ಪು ಅನ್ನದ ಕ್ರಮೇಣ ಜಾನುವಾರು ತಾಂಕುನಕಲ ಜಾಗದ ಕೊರತೆ ಪರ್ಯವು ಖರ್ಚಿದ ವೆಚ್ಚದ ಕೊರತೆ ಪರ್ಯವು ಅವೇನು ಮತ್ತು ಕಡಿಮೆ ಮತ್ತು ಪ್ರಂಚಿನ ಸ್ಥಿತಿ ಉಂಟು ಆಂಡ ನಮ್ಮ ಮಣ್ಣದ ಸಾವಯವ ಗೊಬ್ಬರದ ರೀತಿ ನಮ್ಮವೇನು ಬಳಕೆ ಮಾಡ್ತಂಡ ನಮ್ಮ ಖಂಡದ ಉತ್ಪತ್ತಿಗೆ ಅವು ಸಹಾಯ ಆಪುಣ ಆ ದೃಷ್ಟಿಡು ಈ ಒಂಜಿ ಕಂಬಳ ಕ್ರೀಡಾಂಗಣ ಬರೀ ಒಂಜಿ ಮನೋರಂಜನೆಯಿಂದ ಏನಂದೆ ನಮ್ಮ ತುಳುನಾಡದ ಮಣ್ಣದ ವಿಶೇಷ ಪರಂಪರೆದ ಒಂಜಿ ಕ್ರೀಡೆ ಅವು ನಮ್ಮ ಕೇರಳ ತಮಿಳುನಾಡು ಮತ್ತು ಜಲ್ಲಿಕಟ್ಟು ಒಂದು ಉಪ್ಪುಂಡು ವಿದೇಶಗಳು ಮತ್ತು ಗೂಡಿ ಕಾಳಾಗ ಒಪ್ಪುಂಡು ಅಥವಾ ಬೇತೆ ರಾಜ್ಯಗಳು ಮತ್ತು ಒಂಟೆದ ಓಟಲ ಒಪ್ಪುಂಡು ನಮ್ಮ ಈ ಒಂಜಿ ತುಳುನಾಡದಕ್ಕೆಲ್ಲ ಈ ಒಂಜಿ ಕಂಬಳದ ಕ್ರೀಡಾಂಗಣಗಳ ನೆಟ್ಟದ ಒಂಜಿ 5 ವರ್ಷ ತುಂಬು ಭಾರಿ ರೀತಿಯ ಒಂಜಿ ಅಡೆತಡೆ ಪರ ಬತ್ತುತ್ತನು ಕೇಂದ್ರ ಸರ್ಕಾರ ಅಥವಾ ಸುಪ್ರೀಂ ಕೋರ್ಟ್ ಮುಟ್ಟಲ್ಲ ನೆತ್ತ ವ್ಯಾಜ್ಯ ಪೋದುತ್ತರು ನಂಗೆ ರಾಷ್ಟ್ರಪತಿನ ಅಂಗಡಂಗುಲ ಈ ಒಂಜಿ ವ್ಯಾಜ್ಯದ ತೀರ್ಮಾನ ಆದು ಇನಿ ನಂಗೆ ಒಂಜಿ ಸಾಂಗವಾದವೇನು ನೆರವೇರಿಸಪಂಚಿನ ಒಂಜಿ ಅವಕಾಶ ಸರ್ಕಾರದಕ್ಕೆಲ್ಲ ಮಲ್ತು ಕೊಡ್ತೇವೆ ನೆಕ್ ಮತ್ತು ಏರು ಮತ್ತು ಈ ಒಂಜಿ ಕ್ರೀಡೋತ್ಸವಕ್ಕೆ ಪ್ರೋತ್ಸಾಹ ಕೊಡ್ದು నేను ಒರಿಪಾರೆ ಪ್ರಯತ್ನ ಮಾಡಿದರೆ ಆ ಕಡೆ ಮಾತಲ ಜನಕುಲಿಗೆ ನನ್ನ ಕ್ಷೇತ್ರ ಶಾಸಕೇನಾದ ಆ ಕಡೆ ಅಭಿನಂದನೆ ಮಾಡ್ತದೆ ವಿಶೇಷವಾದ ಕಟ್ಪಾಡಿ ಬೂಡ್ದ ಈ ಒಂಜಿ ಹಿರಿತನದ ಇಲ್ಲಾಗ ಶ್ರೀಯುತ ಕಟ್ಪಾಡಿ ಬೀಡು ಗೋವಿಂದ ಶೆಟ್ರು ರೋಹಿತ್ ಹೆಗ್ಡೆರು ಸುಭಾಷ್ ಬಲ್ಲಾಲ್ ಅಶೋಕ್ ಶೆಟ್ರು ಅಥವಾ ಬೇತೆ ಬೇತೆ ಮುಕ್ತ ಈ ಒಂಜಿ ಕ್ರೀಡಾಂಗಣ ಸಂಬಂಧಪಟ್ಟಿನ ಮತ್ತು ಯಶಸ್ವಿ ಕಾರಣಕರ್ತೇನೆ ಮಾತ ಬಂಧುಗಳಿಗೆ ನಾನು ಅಭಿನಂದಿಸಾದು ಪಾತ್ರೆ ಅವಕಾಶ ಕೊರನೆಗಳ ಒಂದ್ಸಾದು ಮಾತುಗಳ ಶುಭ ಕೋರ್ದಿ ಕಂಬಳ ಕ್ರೀಡೋತ್ಸವ ಯಶಸ್ವಿ ಆವಡು ಬಂದು 2 ಪಾತ್ರೆ 30 ಜೈ ಹಿಂದ್ ಜೈ ಕರ್ನಾಟಕ ವಂದನೆ. ಹಲೋ ಇತಿಹಾಸ ಪ್ರಸಿದ್ಧವಾದ ಕಡಪಾಡಿ ಬೀಡುದ ಮೂಡುಪಡು ಜೋಡುಕರೆ ಕಂಬಳ ಕೊಟ್ಟಗೆ ಜಿಲ್ಲಾ ಕಂಬಳ ಕಟ್ಪಾಡಿ ಬೂಡುದ ಕಂಬಳದ ಅಭಿಮಾನುಡು ಮಿತ್ತ ಚಾವಡಿಗೆ ಬತ್ತದು ಬೆನ್ನಾದಿಗೆ ದೆನ್ನಲಿಟ್ಟು ಮದಿಪುಗೂರು ನಂಚಿತಿನ ಲಾಲಾಜಿ ಆರ್ ಮೆಂಡನ್ ಮೇರೆಗೆ ಸುಲ್ಮ ಸಂದಾಯಿತ ಮಲ್ತೊಂದು ಮಿತ್ತ ಚಾವಡ್ಡಿ ನಮ್ಮಟ್ಟು ಗುಲೇರು ಶ್ರೀ ವಿನಯ್ ಕುಮಾರ್ ಸುರಕೆ ಮಾಜಿ ಸಚಿವರು ಕರ್ನಾಟಕ ಸರ್ಕಾರ ಇರನ ಪಾತೆರದ ಮಂಟಪದಂಚೆ ಬಾರಿ ಅರ್ಥಿಡಿ ಎದುಕೊನೋದಿಲ್ಲ. ಹಲೋ ಇಣಿತೈ ಕಂಬಳೋತ್ಸವಕ್ಕೆ ಜಿಲ್ಲಾ ಕಂಬಳ ಸಮಿತಿದ ನಿಕಟಪೂರ್ವ ಅಧ್ಯಕ್ಷರು ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ ವೇದಿಕೆ ಇಡಿತರಂಚಿನ ಕಂಬಳನೊಂಜಿ ಬಾರಿ ಪೊರ್ತುನು ಮುಗಿ ಬೂಡುದ ಯಜಮಾನ್ರೆ ಪಣದ ತೊಜಪಾದ ಕೊರಿನಂಚಿನ ಕಂಬಳ ಕೊಟ್ಟದ ಧೀಮಂತ ನಾಯಕರು ಈ ಕಂಬಳ ಸಮಿತಿದ ಅಧ್ಯಕ್ಷರಾಂಚಿನ ಯಜಮಾನರಾದ ಸರ್ವಶ್ರೇಷ್ಠದ ಡಾಕ್ಟರ್ ರವೀಂದ್ರನಾಥ್ ಹೆಗ್ಡೆರೆ ಇರುತ್ತ ಯಜಮಾನ್ರೆ ಕೊಳಕೆರವತ್ತವರು ಶಾಸಕರಾಂಚಿನ ಲಾಲಾಜಿ ಮೆಂಡನ್ರೆ
ಜೊತೆಯಾತರು ಶ್ರೀಯುತ ಮನೋಹರ್ ಶೆಟ್ರೆ, ಜಯಕರ್ ಶೆಟ್ರೆ, ಅಭಿಮಾನಗಳ ಪರವಾದ ಕಂಬಳ ಕೂಟದ ವ್ಯವಸ್ಥಾಪಕನ ಪರವಾದ ಲೋಹಿತ್ ಹೆಗ್ಡೆರೆ, ನಿಜಮಂಡರಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ. ವೇದಿಕೆ ಇತ್ತರಂಚಿನ ಮಾತ ಗೌರವಾಣಿ ತೆರ್ನಕ್ಲೆ ಮೂಲು ಸೇರ್ನಂಚಿನ ಕಂಬಳದ ಯಜಮಾನ್ರಕ್ಲೆ, ಕಂಬಳದ ಅಭಿಮಾನಿ ಬಂಧುಲೆ, ಅನೇಕ ವರ್ಷದ ಇತಿಹಾಸ ಇತ್ತನಂಚಿನ ಕಟಪಾಡಿ ಬೀಡು ಮೂಡುಪಡು ಜೋಡುಕೆರೆ ಕಂಬಳ ಇನಿ ಒಂಜಿ ರೀತಿದ ಹೊಸ ಸ್ವರೂಪನು ಪಡೆಯೊಂದು ಪಂಡ ತಪ್ಪಾವಂದು ಮಂಜುಟಿಗೆ ಬರೋಡನ್ನ ಲಾಲಾಜಿ ಮೆಂಡನ್ರು ಪಲ್ಲೆಕೊನೆ ಏಪೋಲ ಎಂಕ್ಲೆನ್ ಬಾರಿ ತೆಲಿಕೆದ ಮೋನೆಟ್ ಸ್ವಾಗತ ಮಲ್ಪನಾರು ದಿವಂಗತ ಮಾಬಲ್ ಬಲ್ಲಾಳ್ರು. ಇನಿ ಆರ್ನ ಒಂಜಿ ವೇದಿಕೆ ಆರ್ನ ಕೊರತೆ ಇತ್ತು ನಾಳ್ಲ ಆರ್ನ ಕನಸೆಂಚಿನ ಉಂಡು ಆ ಕನಸನ್ನು ನನಸಾದ ಮಲ್ಪನಂಚಿನ ಕೆಲಸ ಕಾರ್ಯ ಮಲ್ತದೆ. ಒಂಜಿ ರೀತಿದ ನಮ್ಮ ತುಳುನಾಡದ ಜಾನಪದ ವೀರ ಕ್ರೀಡೆ ಬಾರಿ ಆಕರ್ಷಕವಾದ ನಡಪುನಂಚಿನ ಒಂಜಿ ಸನ್ನಿವೇಶಡು ನಮ್ಮ ಮಾತೆಲ್ಲ ಭಾಗಿಯಾತ. ಇತಿಹಾಸಡು ಇತ್ತರಂಚಿನ ಕಟಪಾಡಿ ಬೀಡು ಮೂಡು ಈ ಒಂಜಿ ಇಲ್ಲು ಹೆಚ್ಚಿನಂಶ ಇನ್ನೊಂಜಿ ಜೀರ್ಣೋದ್ಧಾರ ಮಲ್ಪನಂಚಿನ ಸಂದರ್ಭಡು ಬಾರಿ ಶಾಸ್ತ್ರೋಕ್ತವಾದ ಇಡೀ ಕುಟುಂಬದಕ್ಲು ಒಟ್ಟು ಸೇರಿದು ಎಂಕಲ್ನ ಬೆಂಗಳೂರದ ಮಹಾದಾನಿಲು ಆರ್ನ ಸಾಕಾರಡು ಇನಿ ಬಾರಿ ಇಡೀ ಈ ಒಂಜಿ ಕಟಪಾಡಿಗೆ ಒಂಜಿ ರೀತಿಯ ಗೌರವ ಕೊಂಡ್ರಂಚಿನ ಒಂಜಿ ಕೆಲಸ ಪಲ್ಪು ರೈತಿಡೆ ಬಾರಿ ಆಕರ್ಷಕವಾದ ಇನ್ನು ನಡತನೆ. ಪ್ರತಿ ವರ್ಷ ನಡಪುನಂಚಿನ ಕಂಬಳ ಹೆಚ್ಚಿನಂಶ ಕೊರೋನಾ ರೋಗದ ದಾಯರ ಒಂಚೂರು ತೊಂದರೆ ಆದುಪ್ಪ್ಯರ ಯಾವು 2 ವರ್ಷ ಕಂಬಳ ನಡಪದೆ ಇಪ್ಪುನಂಚಿನ ಪರಿಸ್ಥಿತಿ ಆದುಪ್ಪ್ಯರ ಯಾವು ಅಂಡ ಈ ಸರ್ತಿ ಆ ಕಂಬಳ ಇತಿಹಾಸಡು ಆ ರೀತಿದ ಕಂಬಳದ ಒಂಜಿ ಕಾರ್ಯಕ್ರಮ ಮೂಲ ಅವನಿತ್ತನ ಈ ವೇದಿಕೆಡ ಅವನಿತ್ತನ ಅವೇ ರೀತಿಡು ಬಾರಿ ಅರ್ಥಪೂರ್ಣವಾದ ಈ ಕಂಬಳದ ಒಂಜಿ ಕೂಟೋಡು ಭಾಗವಹಿಸುವಂಚಿನ ಅವಕಾಶ ತಿಕ್ಕಿದ್ದೇನೆ. ಯಾನ್ ಪುತ್ತೂರು ಕಂಬಳದ ಗೌರವಾಧ್ಯಕ್ಷೆ ಎಂಕ್ ಬಂಟ್ವಾಲಡು ಶ್ರೀಯುತ ರಮನಾಥ್ ರೈಕ್ಲು ನಡಪುನಂಚಿನ ಕಂಬಳದ ಗೌರವಾಧ್ಯಕ್ಷ ಆಪುನಂಚಿನ ಯೋಗಲ ತಿಕ್ಕದಿತ್ತನು. ಅವೇ ರೀತಿಡೆ ಮೂಡುಬಿದ್ರೆಡು ಶ್ರೀಯುತ ಅಭಯಚಂದ್ರನ ನೇತೃತ್ವ ಆಪುನಂಚಿನ ಕಂಬಳದ ಗೌರವಾಧ್ಯಕ್ಷ ಆಪುನಂಚಿನ ಯೋಗಲ ತಿಕ್ಕದಿತ್ತನು. ಕಂಬಳ ಕ್ಷೇತ್ರಡು ಅವಿರತವಾದ ಸಾಧನೆ ಮಲ್ತನಂಚಿನ ವ್ಯಕ್ತಿ ನಕಲು ಇನ್ನು ಈ ವೇದಿಕೆಡೆ ಶ್ರೀಯುತ ರೋಹಿತ್ ಹೆಗ್ಡೆರನ್ನು ಸನ್ಮಾನ ಮಲ್ತಾರೆ. ಈ ಸಂದರ್ಭಡು ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆ ಉಡುಪಿ ಜಿಲ್ಲೆದ ಅವಿಭಾಜ್ಯ ಜಿಲ್ಲೆದ ಕಂಬಳ ಸಮಿತಿದ ಅಧ್ಯಕ್ಷರಾದ ಆರ್ನ ಶ್ರೀಮತಿಯರು ಎಂಕಲ ಅಪಾರ್ಟ್ಮೆಂಟ್ದ ಅಧ್ಯಕ್ಷರು ಅವ ಐಕೆ ಜಾಸ್ತಿ ಚಪ್ಪಾಲೆ ಬುರ್ನು 2 ಜನರನ್ನ ಈ ವೇದಿಕೆಡೆ ಸನ್ಮಾನ ಮಲ್ಪಂಚ ಕಾರ್ಯಕ್ರಮ ಆತನು. ರೋಹಿತ್ ಹೆಗ್ಡೆರೆ ಒಂಜಿ ವಿದ್ಯಾವಂತೆ ಇನಿ ಆರು ವೃತ್ತಿಡು ಇನಿ ಬೊಂಬಾಡಿ ಇತ್ತನ ಅಣ್ಣ ಹೆಚ್ಚಿನ ಅಂಶ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ ಉಡುಪಿ ಡಾಪಣಂಚಿನ ಜಾನಪದ ವೀರ ಕ್ರೀಡೆಗೆ ಹೆಚ್ಚಿಗೆ ರೀತಿಯ ಒತ್ತು ಕೊರ್ದು ಬರೀ ಕಟಪಾಡಿ ಈ ಕೂಟಗೂ ಮಾತ್ರ ಅತ್ತಂದ ಇಡೀ ಅವಿಭಾಜ್ಯ ಜಿಲ್ಲೆ ಡಾಪಣಂಚಿನ ಕೂಟಗೂ ಹೆಚ್ಚಿಗೆ ರೀತಿಯ ಒಂದು ಸ್ಫೂರ್ತಿ ಕೊರ್ನಂಚಿನ ವ್ಯಕ್ತಿ ಆರ ವಿದ್ಯಾರ್ಥಿ ಜೀವನಡು ಎಡ್ಡೆ ಒಂಜಿ ಕ್ರೀಡಾಳು ಅನೇಕ ದಾಖಲೆಯನ್ನು ಮಲ್ತನಾರ ಕ್ರಿಕೆಟ್ ಆಂಡ ಇನ್ನು ಐತಪಿರವಡು ಪೋಂದೆ ನಮ್ಮ ಊರ್ದ ಜನಪದ ಕ್ರೀಡೆ ಶಾಶ್ವತವಾದ ಒರಿಯೋಡು ಬಂಪಂಚಿನ ಒಂಜಿ ಕೊಡುಗೆದ ಹಿನ್ನೆಲೆ ಅದೇ ಇನಿ ದಕ್ಷಿಣ ಕನ್ನಡ ಜಿಲ್ಲೆ ಉಡುಪಿ ಜಿಲ್ಲೆದ ಕಂಬಳ ಸಮಿತಿದ ಅಧ್ಯಕ್ಷರಾದ ವೈದ್ಯರ ಬಂಡ ತಪ್ಪಾವನ್ನು ಈ ವೇದಿಕೆಡೆ ಇನಿ ಮೂಲೆ ಚೆನ್ನೈನ ಒಂಜಿ ಅಭಿನಂದಿಸವನಂಚಿನ ಕಾರ್ಯಕ್ರಮ ಆತನು ಹೆಚ್ಚಿನಂಶ ನಮ್ಮ ಜಾನುವಾರು ನಮ್ಮ ಏತಿ ಪ್ರೀತಿ ಮಲ್ಪ ಪ್ರದೇಶಡೆ ಆ ಸನ್ನಿವೇಶ ತೂಡ ಗೊತ್ತಾವು ಏತ್ ವಿಸಿಲ್
ಹೆಚ್ಚಿನ ನಿಮಿಷ ಚೆನ್ನೈ ನಮೂಲು ಅಭಿನಂದನೆ ಮಲ್ಪಂಚಿನ ಸಂದರ್ಭ ಏತ್ತು ಕಂಬಳದ ಅಭಿಮಾನ ನಕ್ಲು ಪುರ ಸುತ್ತು ಉಂತುದು ಹೆಚ್ಚಿನ ಅಂಶ ಇನಿ ಕಂಬಳದ ಕೋಣೆ ಪಂಡ ಬಾರಿ ಕಠಿಣ ವಾಂಚಿನ ಒಂದು ಜಾನುವಾರು ಆ ಕೋಣನು ಇನಿ ಬುದ್ಧಿ ಅಂತಿಗೆಡು ಇನಿ ಆ ಕಂಬಳದ ಯಜಮಾನನ ಸ್ವಾಭಿಮಾನವನ್ನು ಹೆಚ್ಚಿಸವನಂಚಿನ ಕೆಲಸ ಕಾರ್ಯ ಆ ಕಂಬಳದ ಕೋಣೆ ಮಲ್ಪೆ ಪಂಡ ಏತ್ತು ಒಂದು ರೀತಿಯ ಜಾನುವಾರದ ಪ್ರೀತಿ ನೆಟ್ಟು ಉಂಡು ಪಂಡ ತಪ್ಪಾವಂದು ಅಣ್ಣ ಇನಿ ಕೆಲವು ಪರಿಸರ ಪ್ರದೇಶಡೆ ಕಂಬಳನೆ ಉಂತವಡು ಇನಿ ಜಾನುವಾರನು ಕಠಿಣ ಶಿಕ್ಷೆ ಕೊರ್ಪೇರು ಬೇತೆ ಬೇತೆ ರೀತಿಯ ಆತಂಕಲು ಬತ್ತನು ಆಂಡ ಇನಿ ಜಾನುವಾರನು ಏತು ಪ್ರೀತಿ ಮಲ್ಪಡು ಬರ್ಪಡಿಸಿದ ಸನ್ನಿವೇಶನು ನಮ್ಮ ಕಣ್ಣಾರೆ ಮೂಳು ತೂತ ಇಂಚಿನ ಸಂದರ್ಭಡು ಒಂಜಿ ಯಜಮಾನನ ಸ್ವಾಭಿಮಾನಗೋಸ್ಕರ ಆ ಕಠಿಣ ಪ್ರಾಣಿ ಆಯಂಚಿನ ಜಾನುವಾರು ಇನಿ ಯಜಮಾನಗೆ ಎತ್ತು ಗೌರವ ಕೊಡ್ತು ಕೊರ್ಪಡಿಸಿ ಕೆಲಸ ಕಾರ್ಯ ಮಲ್ಪಡು ಬರ್ಪಡಿಸಿನ ಸನ್ನಿವೇಶ ನಮ್ಮ ತೂತ ಇಂಚಿನ ಸಂದರ್ಭಡು ಹೊಸ ಆಯಾಮೋಡು ಕಟ್ಪಾಡಿ ಬೀಡು ಮೂಡು ಪಡು ಈ ಕಂಬಳ ಇನ್ನು ನಡ್ತದೆ ಈ ವೇದಿಕೆ ಅನೇಕ ಹಿರಿಯರ ನಕ್ಲಿಗೆ ಸನ್ಮಾನ ಮಲ್ಪಂಚಿನ ಕಾರ್ಯಕ್ರಮ ಆತದೆ ಅಕ್ಲೆ ಪೂರ ಕಂಬಳದ ಮಾತ ಅಭಿಮಾನ ನಕ್ಲ ಪರವಾದ ತುಂಬ ಹೃದಯದ ಅಭಿನಂದನೆ ಸಲ್ಲಿಕೆ ಮಾಡ್ತೊಂದು ನನ್ನಲ್ಲ ಹೆಚ್ಚಿಗೆ ರೀತಿಡು ನನ್ನ ಕಟಪಾಡಿ ಕಂಬಳ ಇಡೀ ಒಂಜಿ ಕಂಬಳದ ಕೂಟಗೆ ಒಂದು ರೀತಿದ ನಾಯಕತ್ವವನ್ನು ಕೊರ್ಪಂಚ ಕೆಲಸ ಕಾರ್ಯ ಆವಡೆ ದಿವಂಗತ ಮಾಬಾಲ್ ಬಲ್ಲಾಳ್ರನ ಕನಸನ್ನು ನನಸು ಮಲ್ಪಂಚ ಕೆಲಸ ಕಾರ್ಯ ಈ ವೇದಿಕೆಯ ಮುಖಾಂತರ ಸತತವಾದ ನಡಪಾಡೆ ಬಂದ್ಪಡಿಸಿಡೆ ಯಾನು ಈ ಸೀಮೆದ ದೇವರ ಪ್ರಾರ್ಥನೆ ಮಲ್ತೊಂದು ಈಗಲೇ ಮಾತರೆಗಳ ಈ ಕಂಬಳಗೂ ಸಾಕಾರ ಮಲ್ತರಂಚಿನ ಪ್ರತಿ ಒಂಜಿ ವ್ಯಕ್ತಿ ರೆಕ್ಕಲೆಗಳ ಎನ್ನ ತುಂಬ ಹೃದಯದ ಅಭಿನಂದನೆ ಸಲ್ಲಿಕೆ ಮಾಡ್ತದೆ ಎಲ್ಲಂಜಿ 11ನೇ ತಾರೀಕು ಆದಿತ್ಯವಾರ ಎಂಗ್ಲ ಪುತ್ತೂರ್ದ ಕೋಟಿ ಚೆನ್ನಯ ಕಂಬಳ ಮಾಲಿಂಗೇಶ್ವರ ದೇವಸ್ಥಾನದ ಗದ್ದೆ ನಡಪಂಚಿನ ಕಂಬಳ ನಡಪೆರುಂಡು ಆ ಕಂಬಳಗೂ ಸಮಸ್ತ ಬಾಂಧವರನ್ನ ನಿಕ್ಲೆಂದು ಸ್ವಾಗತ ಮಲ್ತೊಂದು ಆ ಕಂಬಳೊಟ್ಲ ಮತ್ತು ಭಾಗವಹಿಸೋಡು ಆ ಕಂಬಳನ್ನ ಎಡ್ಡ ಮಲ್ತು ಕೊರೋಡು ನಿಕ್ಲ ಕೈ ಮುಗಿದು ಪ್ರಾರ್ಥನೆ ಮಲ್ತೊಂದು ಏನ ಒಂದೆರಡು ಪಾತ್ರೆ ಉಂತವೆ. ಜೈ ಹಿಂದ್. ಬರಿ ಪೊರ್ಲುಡು ಸಭೆನ ಉದ್ದೇಶಿಸಾದ ಪಾತೇರ್ ನಂಚಿತಿನ ವಿನಯ್ ಕುಮಾರ್ ಸುರಕೆ ಮಾಜಿ ಸಚಿವರು ಕರ್ನಾಟಕ ಸರ್ಕಾರ ಮೇರೆಗೆ ಸುಲ್ಮ ಸಂದಾಯಿತ ಮಲ್ತೊಂದುಲ್ಲ ಅಂಚನೆ ನಮ್ಮಟ್ಟು ಇಂದ್ರಾಳಿ ಜಯಕರ್ ಶೆಟ್ರು ಒಲ್ಲೇರು ಏರ್ನ ರಡ್ಡು ತುಳುತ ಪಾತೆರ ರಡ್ಡು ಪಾತೆರೆ ವೈರ್ದ ಹೆಚ್ಚ ಬುರ್ಚಿ ರಡ್ಡು ಪಾತೆರಡು ಪಂದಿರಡ ಬೆನ್ನೆ ಮಲ್ತೊಂದುಲ್ಲ ಅಣ್ಣವರೇ ಎಲೆಕ್ಟ್ರಿಷನ್ ಪಿಂಕ್ ಇದೆ ಎಲೆಕ್ಟ್ರಿಷನ್ ಅವರು ಕೂಡಲೇ ಗಂಧದ ಎಡೆಪೋಡು ಕಡಪಾಡಿ ಬೀಡು ಮೂಡುಪಡು ಜೋಡುಕೆರೆ ಕಂಬಳದ ಈ ಒಂಜಿ ಸಭಾ ಕಾರ್ಯಕ್ರಮಡು ಮಿತ್ತ ಚಾವಡುಪ್ಪುನ ಈ ಕ್ಷೇತ್ರದ ಶಾಸಕರು ಗೌರವಿತ ಲಾಲಾಜಿ ಆರ್ಮಿಂಡನ್ರೆ ನನೋರಿ ಬಿನ್ನೇರು ಮಾಜಿ ಸಚಿವರು ಮಾಜಿ ಶಾಸಕರು ಗೌರವಾನ್ವಿತ ವಿನಯ್ ಕುಮಾರ್ ಸೋರಕೆರೆ ಆತ್ಮೀಯರಾಯನ ಮನೋಹರ್ ಶೆಟ್ರೆ ಅಂಜನೆ ಗುರ್ಕರ್ಲೈನ ಗೋವಿಂದ್ ಶೆಟ್ರೆ ಕಡ್ಪಾಡಿ ಬೂಡು ಮನೆತನದ ಮಾತ ಗೌರವಾನ್ವಿತ ಗಣ್ಯರ್ನಾಗಲೇ ಈ ಕಂಬಳದ ಸಂಘಟಕರ್ನಾಗಲೇ ಹಿರಿಯರಾಯನ ರೋಹಿತಣ್ಣ ಮಾತ ಗೌರವಾನ್ವಿತ ಗಣ್ಯರ್ನಾಗಲೇ ಸೇರ್ದಿನ ಸಜ್ಜನ ಸಹೃದಯ ಬಂಧುಲೆ ಪ್ರತಿಷ್ಠಿತ ಕಡ್ಪಾಡಿ ಬೂಡು ಕಂಬಳ ಸರಿಸುಮಾರು ಮೂಜರ ದಶಕದ నుంచి ನಿರಂತರವಾದ ನಡತೊಂದಿರ್ತದೆ. ಒಂದು ವಿಶೇಷವಾದ ವಿನಯ್ ಕುಮಾರ್ ಸೋರಕೆರೆ ಪಂಡ್ಲಕ್ಕನೆ ಮಸ್ತ್ ಇತಿಹಾಸ ಇಪ್ಪುನ ಈ ಒಂಜಿ ಕಂಬಳದ ಕರಾವಳಿ ಜಿಲ್ಲೆಡು ಜಾನಪದ ಬೆಗಲಿಕ್ಕೆ ಒಂಜಿ ಹೆಚ್ಚಿನ ಒಂಜಿ ಪ್ರಾಶಸ್ತ್ಯ ಕೊರ್ದು ಇನಿ ಕರಿನ 2 ವರ್ಷ నుంచి ಕೊರೋನಾ ಸಂದರ್ಭಡು ಅವು ಕಾರ್ಯಕ್ರಮ ಮಲ್ಪೆರ ಆಜಿಡ್ಲ ಇನಿ ವ್ಯವಸ್ಥಿತ ರೀತಿಡು ಹಿರಿಯರನ್ನು ಮಾತ ದುಂಬುದು ಇದು ಒಂದು ಎಡ್ಡೆ ಅವಕಾಶನ ಕೊರ್ದು ಈ ಒಂಜಿ ಕಾರ್ಯಕ್ರಮ ಪಾಡೊಂದರ ವಿಶೇಷವಾದ ದಿವಂಗತ ಮಹಾಬುಲ್ ಬಳ್ಳಾಳ್ರನ್ನು ಈ ಸಂದರ್ಭಡು
ಬಾರಿ ಗರ್ದಡ ನೆನಪೋಡು ದೇಪಂಡ ಚೆನ್ನೈಯರು ಆರು ನೆಲೆಟ್ಟು ಕಂಬಳಗಷ್ಟ ಅದು ಈ ಮನೆತನಗಷ್ಟ ಅದು ಸುರುತ ಸನ್ಮಾನ ಕೂಡು ಕುಟುಂಬದ ವ್ಯವಸ್ಥೆಡು ಮಾತೆರನ್ನು ಸೇರಿಸ್ಕೊಂಡು ಆರು ಮಲ್ದಿನ ಸೇವೆ ಇನ್ನು ಅರ್ನ ಜೋಕುಲು ಅರೇನು ನೆನೆತಿದ್ದು ಅರ್ನ ನೆನಪುಗಷ್ಟ ಅದು ಒಂದು ಎಡ್ಡೆ ಸನ್ಮಾನ ವೇದಿಕೆಯನ್ನು ನಿರ್ಮಾಣ ಮಲ್ತು ಕೊಡ್ತೇವೆ ನಮ್ಮ ಹಿರಿಯರೈನ ವೇದಿಕೆ ಮೂಜಿನ ಸನ್ಮಾನ ಡಾಕ್ಟರ್ ರವೀಂದ್ರನಾಥ್ ಶೆಟ್ಟನ ಒಂದು ಮುತುವರ್ಜಿಡು ಕಾರ್ಯಕ್ರಮ ಈ ಒಂಜಿ ಸನ್ಮಾನ ನಡೆತದೆ ಕಾರ್ಯಕ್ರಮಕ್ಕೆ ಅವಕಾಶ ಕೊಡ್ತೇವೆ ವಿಶೇಷವಾದ ಕರಾವಳಿ ಜಿಲ್ಲೆಡು ಸನ್ಮಾನ ಆದ ನಿರಂತರವಾಗಿ ನಾವು ಈ ಜಾನಪದ ಕ್ರೀಡೆ ಕಂಬಳದ ಕಾರ್ಯಕ್ರಮ ಅಲ್ಲಲ್ಲ ಆಂಡಲ್ಲ ಇನ್ನು ಮಸ್ತ್ ಜನ ಸೇರ್ದು ಈ ಒಂಜಿ ಕಾರ್ಯಕ್ರಮದ ಯಶಸ್ವಿ ಪೆರೆಗೆ ನಿಖಿಲ್ ಮಾತ ಕಾರಣೀಕರ್ತರಾತಾರೆ ನಮ್ಮ ಮಾತ ಎದುರುತು ಈ ಲೆಕ್ಕನೆ ಚೆನ್ನಾಗಿ ಒಂಜಿ ಪ್ರಾಣಿ ಇನಿ ಮಾನಾದಿಗೆ ಮಲ್ಪನ ಒಂಜಿ ಎಡ್ಡೆ ಕೆಲಸ ಅಂಡು ಮಾನಾದಿಗೆ ಗೆತ್ತನ್ನ ಚೆನ್ನೆ ಮಾನಾದಿಗೆ ಮಲ್ತಿನಗಲಿಗೆ ಸಂಘಟಕರಿಗೆ ಇನಿ ನಮಸ್ಕಾರ ಮಲ್ಪನ ಒಂಜಿ ವಿಶೇಷವೈನ ಪೂರ್ವ ಕ್ಷಣ ನಮ್ಮ ತುಯ್ಯ ದೆಪಂಡ ತನ್ನ ಗುರುಕರಗೆ ಯಾಫಲ ಗೌರವ ಕೊರ್ಪಿನ ಒಂಜಿ ಎಡ್ಡೆ ಪ್ರಾಣಿ ಆಡಲ ಆ ಮನೋಭಾವನೆ ಚೆನ್ನೆ ದೀವೊಂದು ನಿರಂತರವಾದ ಅದ ಕಂಬಳಗೂ ಪ್ರೋತ್ಸಾಹ ಕೊರ್ಪಿನ ಮಾತ ಕಂಬಳದ ಗುರುಕರ್ಮಗಳು ಅಂಚನೆ ಈ ಸಂಘಟಕರಿಗೆ ವಿಶೇಷವೈನ ಅಭಿನಂದನೆ ಕೊರ್ದು ವಿಶೇಷವಾದ ಈ ಕಾರ್ಯಕ್ರಮಗಳು ಅವಕಾಶ ಮಲ್ತು ಕೊರನಾಗಲೇ ಮಾತ ಯಾನು ಈ ಸಂದರ್ಭಡು ಸೊಲ್ಮೆ ಸಂದಾವಂದ್ರಲ್ಲಿ ಪೊರ್ತುದ ಗುರ್ತದೊಟ್ಟುಗು ಬಾರಿ ಪೊರ್ಲುಡು ಮದಿಪುಗೋರ್ನ ಚಿತ್ತಿನ ಇಂದ್ರಾಳಿ ಜಯಕರ್ ಶೆಟ್ರಿಗೆ ಸೊಲ್ಮ ಸಂದಾಯಿತ ಮಲ್ತೊಂದುಲ್ಲ ಏರ್ಮಾಳ್ ರೋಹಿತ್ ಹೆಗ್ಡೆರ್ ಅರ್ನ ಅನುಭವದ ರೆಡ್ಡು ಪಾತೆರದೊಟ್ಟುಗು ಪಾತೆರದ ಮಂಟಮದಂಚಿ ಬರುಡು ಪಂದಿರಡ ಭಿನ್ನಯ ಮಲ್ತೊಂದುಲ್ಲ ಕಡಪಾಡಿ ಬೂಡದ ಹೊಸತು ಯಜಮಾನ್ರ ಏನ ದೇವದಾಸ್ ಶೆಟ್ರೆ ಮನೋಹರ್ ಶೆಟ್ರೆ ಜಯಕರ್ ಶೆಟ್ರೆ ಬೊಕ್ಕ ವೇದಿಕೆ ಎಡಿತಿನ ಮಾತ ಎನ್ನ ಅಭಿಮಾನರೇ ಎನ್ನ ಮಿತ್ರರೇ ಎನ್ನ ಇಲ್ಲದಾಗಲ್ಲ ಹಲೋ ಕುಟುಂಬ ಅಂಜನೆ ಕಟಪಾಡಿ ಬುಡದ ಕುಟುಂಬಸ್ಥರೇ ಯಾನು 35 ವರ್ಷ ಈ ಕಂಬಳದ ಅಧ್ಯಕ್ಷ ಅವರ ಕಾರಣಭೂತ ಕೀರ್ತಿ ಶೇಷ ಮಾಬಲ್ವಲ್ಲಲ್ರನ್ನ ಈ ಪೊರ್ತೊಡು ಯಾನು ನೆನತಂದು ಆರ್ನ ಚಿರಶಾಂತಿ ತಿಕ್ಕಡೆ ಆರು ಸ್ವರ್ಗಡು ಪಡ್ಬಣದು ನನರಾರಂಗೆ ಏನಂದು ಏನ ಪಾತ್ರ ಮುಂದುವರಿಸುವ ಏನು 35 ವರ್ಷ ಈ ಕಂಬಳದ ಅಧ್ಯಕ್ಷ ಅವರ ಎನ್ನೊಟ್ಟು ಮಾತಾಡಿದು ದುಂಬು ಸಹಕಾರ ಮಲ್ದಿನಾರು ರಾಧಾ ಮೆಡಿಕಲ್ದ ದಿವಂಗತ ಸುಂದರ್ ಏನನ್ನು ಹೆಗ್ಗಡ್ರೆ ಹೆಗ್ಗಡ್ರೆ ಸೀಮೆದ ಕಂಬಳ ಉಂತರದಲ್ಲಿ ಸೀಮೆದ ಕಂಬಳ ಸತತ ನಡತೊಂದು ಪಡು ಸೂರ್ಯಚಂದ್ರ ರೂಪನೋಟ ಈ ಕಂಬಳ ನಡಪೋಡು ಬಣ್ಣದ ಪ್ರತಿ ವರ್ಷಲ ರಡ್ಡು ಪವನನ್ನು ಪುದರ್ಪನ ಅಂದೆ ಎನ್ನ ಪುದರ್ಪನ ನೋಡ್ತಿ ಬಣ್ಣದ ಏನಡ ಮೆಲ್ಲ ಕಂತು ಕೊರತು ಹೋದು ಸೀದ ಪೋಂದುತ್ತೇರು ಆರ್ನ ಪುದರ್ಪಂಡ್ರೆ ಎಂಗ್ಲು ಶುರು ಮಾಡ್ತೀನಿ ಆರು ತೀರು ಹೋಯ್ತು ಆಗಿ ಬೊಕ್ಕನೆ ಅವಿಡ್ ತುಂಬ ಆರು ಏಪಲ ಪುದರ್ಪಂಡ್ರೆ ಬಿಡುವಂತಿಜರು ಎನ್ನಡ ಮೆಲ್ಲ ಬತ್ತದು ಇದನ್ನ ಅಮರ್ನಾಥ್ ಶೆಟ್ಟಡ ಮೆಲ್ಲ ಬತ್ತು ಎಕೆಟೆಡ್ ಕೊರಲು ಎಂದು ರಡ್ಡು ಪವನ್ ಕೊರದು ಹೋಗ್ತೀನಿ ಆಂಡ ಅರಡು ಬೊಕ್ಕಲ ಆರ್ನ ಜೋಕುಲು ಆರು ಎರಡು ಪವನ್ ಕೊರದು ಇನಿಕಲ ಮನೋಹರ್ ಶೆಟ್ಟರು ಬತ್ತು ರಡ್ಡು ಪವನ್ ಮೆಲ್ಲ ಆರ್ಲ ಪುದರ್ಪನ ಹೊಡ್ಚಿ ಇದನ್ನ ಮಾತ ಕಂಬಳ ತಗೊಳ್ಳಿ ಕೇನು ಏರ್ ಮಾಡಂದು ಏನಡ ಕೇನ್ ಕೊರದು ಹೋಯ್ರಾರ್ಲ ಆಂಡ ಈ ಕಂಬಳಗೆ ಮಾತ್ರ ಬಾಕಿದ ಕಂಬಳೋಡು ಒಂದು ತಗೊಳ್ರಿ ಈ ಕಂಬಳಗೆ ಒಂದು ರಡ್ಡು ಪವನ್ ಆರು ದುಮ್ಮುಡಿಂಚಲ ಕೊರ್ತಾರೆ ಆರ್ನ ಅಮ್ಮೆರ್ನ ಪಾತ್ರನು ಅಗಲ್ ಜೋಕುಲು ರವಿ ಶೆಟ್ಟರ್ ಅವಡು ಮನೋಹರ್ ಶೆಟ್ಟರ್ ಅವರು ಅವನ ಹೊರ್ತೊಂದುಲ್ಲ ರೈಕಿ ಯಾನ ಎನ್ನ ಜೀವಮಾನದ ಸುರೂತ ಥ್ಯಾಂಕ್ಸ್ ಬಂದ್ಬಂಡ ಸುಂದರ್ ಶೆಟ್ಟರ್ ಬೊಕ್ಕ ಅವ್ರನ್ನ ಕುಟುಂಬಸ್ಥರಿಗೆ ಬಂದೋಡು ನಮ್ಮ ಕಂಬಳ 35 ವರ್ಷ ಅಧ್ಯಕ್ಷ ಆವಡೊಂದು ಆಂಡಲ ಈ ಕಟಪಾಡಿ ಬೂಡದ ಕುಟುಂಬಸ್ಥರು ಹಿಂಗೆ ಭಾರಿ ಸಹಕಾರ ಮಲ್ದೇರು ಯಾನು ಎಂಚಿನ ಮಲ್ತಂಡಲ್ಲ ಆಗಲು ಆಯ್ಕೆ ಕಂಬಳದ ಮಟ್ಟಿಗೆ ಏನಡ ಕೇಂದಿಲ್ಲ ಜೀನಿಮಠ ಯಾನ ಕಾಕಜ ಬಿಂಟು ಮಲ್ಪಡು ಆಯ್ಕೆ ದಿನ ದೀವಡು ಕಂಬಳ ಅವ್ಲು ಗರ್ಪಾಡು ಮೂಲು ಗರ್ಪಾಡು ಓಲು ಗರ್ಪುಂಡಲ್ಲ ಬೊಕ್ಕ ಮೆಲ್ಲ ಬಂದ್ಪೇರು ಪೂರ ಗರ್ತಪಾಡ್ದು ಎಗ್ಗಡ್ರು ಪೋಯಿರು ಆಂಡ ಕುಟುಂಬಸ್ಥರಿಗೆ ಯಾನು ಈ ವೇದಿಕೆ ಉಂಟದು ನನಲ್ಲ ತುಂಬ ಹೃದಯದನ್ನ ಒಂದನೇ ಯಾನು ಕೊರ್ಪೆ ನನ್ನಲ್ಲ ಈ ಗೋವಿಂದ ಶೆಟ್ಟರ ಎನ್ನ ಅಪೇಕ್ಷೆ ಏನ ಮಂಡ ಆರು ನಮ್ಮೇರ ಎನ್ನ ಕುಟುಂಬದಾರು ಹೆಂಗೆ ಬಾರಿ ಮುಟ್ಟದಾರು ಆಂಡ ಆರ್ಲ ಬಲ್ಲಲ್ರ ಲೆಕ್ಕನೆ ಹೆಂಗೆ ಸಹಕಾರ ಕೊರ್ಪೇರಂದು ಯಾನು ಕೇನೊಂದಿಲ್ಲ ಕುಡಂಜಿ ಮಲ್ಲ ಕೆಲಸ ಮಲ್ದಿನ ಬಂಡ ಎನ್ನ ಮಿತ್ರೆ ಅತುಲ್ ಬಲ್ಲಾಳ್ರು ಅರಡೆ ಯಾನು ಒಂದಿನ ದೇವಸ್ಥಾನ ನೋಡ್ಕೊಳ್ಳೊಂದು ಬಂಡ ಈರು ನಿಗಲು ಜೋಕುಲು ಇರುವರುಲ್ಲಾರು
ನಿಗಲು ಇದು ಕಮ್ಮಲకు ದಾದಾಂಡಲೊಂಜಿ ಕಾಂಟ್ರಿಬ್ಯೂಷನ್ ಕೊರಡು ಮಾಬಲ್ ಬಲ್ಲಲ್ನ ಪುದರ್ ಸೂರ್ಯಚಂದ್ರ ಉಪನೋಟ ಈ ಕಮ್ಮಲ ಉಪನೋಟ ಒರಿಯೋಡು ಪನ್ಪಿನ ಒಂಜಿ ವಿಷಯಡು ಯಾನ ಒಂಜಿ ವೇದಿಕೆಯನ್ನು ಪ್ರಸ್ತಾಪ ಮಲ್ದೆ ಅದಗನೆ ಅತುಲ್ ಬಲ್ಲಾಲ್ರು ಈ ವೇದಿಕೆ ಎಂಚಿನ ಖರ್ಚಾಪಣ ಉಪರು ಹೆಂಗೊರ್ಪೆ ಎನ್ನ ಅಮ್ಮನ ಪುದರ್ ಪಾಡ್ಲೆ ಎನ್ನ ಪುದರ್ ಪಾಡ್ತಿಂದು ಬಂದು ಆರು ಏತು ಕೊಡ್ತಿರಂದು ಎಂಗ್ಲ ಗೊತ್ತುಜ್ಜಿ 3 ಲಕ್ಷ ಕೊಡ್ತಾರೆ 4 ಲಕ್ಷ ಕೊಡ್ತಾರೆ ಆಂಡ ಆರೇ ಬರ್ತದೆ ಕಾಂಟ್ರಾಕ್ಟರ್ ಮಹೇಶ್ ಶೆಟ್ರಿಗೆ ಕೊರದು ಆ ಪೂರ ಪ್ರತಿಯೊಂದು ವೆಚ್ಚ ಅಲ್ಲ ಒಡೆಮಟ ನೀರು ಬಾಟ್ಲು ಆರೇ ಬರ್ತದೆ ದಿನವಲ್ಲ ನೀರು ಸಮೇತ ಬಾಡ್ನ ಆರೇ ಡೈಲಿ ಎನ್ನ ಅಮ್ಮೆನ ಒಂದು ಒಲ್ಲ ದರಿದು ಬೋರಲ್ಲಿ ಅಂಚ ನೀರು ಸಮ ಪಾಡೋಡು ಬಂದು ಆರು ಡೈಲಿ ಬರ್ತದೆ ಒಂಜಿ ತಿಂಗಳು ನೀರೆಲ್ಲ ಪಾಡೋಂತೀರಿ ನನಗೆ ಡೈಲಿ ಒಂದು ಬಾರಿ ಕಮ್ಮಿ ಏರ್ಲ ಡೊನೇಷನ್ ಮಾತ್ರ ಕೊರಿನಾಗಲು ಅವೇನು ಕಟ್ಟದ ಇವಕ್ಕೆಲ್ಲ ನೀರು ಪಾಡ್ನ ಕಮ್ಮಿ ಆರು ದಿನವಲ್ಲ ಬರ್ತದೆ ಅದಕ್ಕೆ ನೀರು ಸಮೇತ ಪಾಡೋಂತೀರಿ ಅರೆಗಲ ಎನ್ನ ಕಮಲ ಕಮಿಟಿದ ಪರವಾದಲ್ಲ ಸಮಸ್ತ ಕಮಲ ಅಭಿಮಾನಿನ ಪರವಾದ ಏನು 1 ರೂಪಾಯಿ ಕೊಳಚೂರು ಕೊಂಡೊಟ್ಟದ ಚೆನ್ನೈಯರು ಇನಿತ ದಿನ ಸನ್ಮಾನ ಪಡೆಯಿನ ಇರು ಕರೆಕ್ಟ್ ಪಾರ ಬರೋದು ಮೂಡದ ಕರೆಕ್ಟೆ ಸನ್ಮಾನ ಪಡೆಯಿನ ಚೆನ್ನೈಯರು ಚೆನ್ನೈ ಪಾರೊಂದು ಬರ್ಪುನ ಪುರುಳು ತುಲಿ ಒಳ್ಳೆ ಚೆನ್ನೈಲ ನಿಗಲು ಭಾರಿ ಇಂಗಲು ಸನ್ಮಾನ ಮಲ್ತ ಮಸ್ತ್ ಜನ ಕೇಂದ್ರ ಚೆನ್ನೈ ಇರೇನ್ಲ ಮಸ್ತ್ ಸರಿ ಸೋಪಾದ ತಂದು ಯಾಮಂಡ ಯಾನು ಕಮಲ ಕಮಿಟಿದ ಅಧ್ಯಕ್ಷ ಅದು ಏನೋ ಸೋಪಾತುಂಡಲ್ಲ ಸನ್ಮಾನ ಚೆನ್ನಾಗಿ ಮಲ್ಪನ ಸನ್ಮಾನ ಆಯ ಮಲ್ದಿನ ಒಂಜಿ ಕಾರ್ಬಾರ್ಗೆ ನಮ್ಮ ಮಲ್ಪನ ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟರಿಗೆ ಮಲ್ಪನತ್ತು ಚೆನ್ನೈ ಯಾತ್ ಪಾರ್ದೆ 16 ವರ್ಷಗೂ 1ನೇ ಕ್ಲಾಸ್ ಪಾರ್ದಿನ ಏರು ಭಾರಿ ಕಮ್ಮಿ ನಮ್ಮ ಕಡಪಾಡಿ ಕಮಲದಾಗಲ್ಲ ಒಂಜಿ ಪ್ರಾರಂಭ ಏನ ಬಂಡ ಶುರು ಜಾನುವಾರಿಗೆ ಒಂಜಿ ಸನ್ಮಾನ ಕಮಲೋಡು ಆತಂಡ ಅವು ಕಡಪಾಡಿದ ವೇದಿಕೆಡು ನಾಗರಾಜಗೆ ಸನ್ಮಾನ ಆತನು ಮುಲ್ಕಿ ಬೈಯೊಟ್ಟು ಶಾಲೆ ಅಂದ್ರಲ್ಲ ಅದಗಲ ನಾಗರಾಜೆ ಎನ್ನ ವಿರುದ್ಧವಾದ ಒಂದು ದಿನ ಇರು ಐಕಲ ಸನ್ಮಾನ ಮಲ್ದೆ ಅಂಚನೆ ಇನ್ನಿ ಚೆನ್ನಗಲ ಎಂಕಲ್ನ ಪೂರ ಅಭಿಮಾನಿಯರ ಪದ ಸನ್ಮಾನ ಮಲ್ತ ದೇ ಬಂಡ ಆ ಮಲ್ದಿನ ಸಾಧನೆ ಆ ಚೆನ್ನೈ ಮಲ್ದಿನ ಆತ ಸಾಧನೆ ಸಾಧಾರಣದ ಪಕ್ಕದ ಎರಲು ಮಲ್ತುಪ ಚೆನ್ನನ ಪಿರೋಡು ಮಾತಾಡಲ್ಲ ಉಳ್ಳೇ ಇರುತ್ತೆ ಪಾಂಡು ಉಂಡು ಮುಖೇಶ್ ಉಂಡು ಯಾನೇ ಕೊಡ್ತಿನ ಗಂಗೆ ಉಂಡು ಸೀತಾರಾಮ ಜಟ್ನ ಒಂದು ಮಾತ ಪದರಾಡು ಒಂಜಿ ಸಮಕಾಲೀನ ಹೋರಾಟ ಮಲ್ದಿನಗಳು ಚೆನ್ನೈ ಅವಡು ಮುಖೇಶ್ ಅವಡು ಪಾಂಡು ಅವಡು ಒಂದು ಮಾತ ಒಂಜಕ್ಕೆ ಭಾರಿ ಫೈಟ್ ಮಲ್ತಂತಿರಲು ಅಗುಲ್ಲ ನನ್ನ ಪಾಂಡುಲ ರಿಟೈರ್ಡ್ ಆಯ್ತಿದೆ ಇನ್ನಿಲ್ಲ ಪಾರೊಂದುಲ್ಲೆ ಅಂಚ ಬರ್ಪಿ ವರ್ಷ ಪಾಂಡು ರಿಟೈರ್ಡ್ ಆಯ್ಡ ಪಾಂಡುಗಳು ಒಂಜಿ ಮೆಟ್ಲು ಎಂಗಳು ಸನ್ಮಾನ ಮಲ್ಪ ಅಂಚನೆ ಮುಖಾಶೆಗಳ ಸನ್ಮಾನ ಮಲ್ಪಡು ಜೀವಂತ ಅಡ್ಡೆ ಅಂತ ಹೇಳಿ ಮುಖೇಶ್ ಉಂಡು ಪಾಂಡು ವಿನು ವಿಶ್ವನಾಥ್ ಶೆಟ್ಟರ್ ಹಿಡಿದು ಬೊಕ್ಕ ನಂದೊಳಗೆ ಎರಡು ಉಂಡು ಅಂಚ ಕೆಲವು ಮಾತ ಇರಲಿಗೆ ಸನ್ಮಾನ ಮಲ್ಪನ ಪರಂಪರೆ ಎಂಗಳು ಕಟ್ಪಾಡಿದಾಗಲು ಶುರು ಮಲ್ದಿನಿ ಆಯ್ತು ಬೊಕ್ಕ ಮಾತಿರಲ್ಲ ಎರುಕು ಸನ್ಮಾನ ಮಲ್ಪನ ಇದನ್ನು ಎರುಕು ಸನ್ಮಾನ ಮಲ್ಪೊಂದು ಎರಗಲ ಗೊತ್ತುಜಿ ಇನಿ ಚೆನ್ನೈ ಒಂಜಿ ಎರು ಪ್ರಾಣಿ ಹಿಡಿದಿಲ್ಲ ಆ ಒಂಜಿ ಪೊರ್ಲದ ಮೋಕೆ ಸುಕುಮಾರ್ ಶೆಟ್ಟರ್ನ ಒಂಜಿ ಮೋಕೆದ ಮಗಲಕ್ಕನೆ ಆರ್ನ ಜೋಕಲೆಂಚಲ್ಲರು ಆರ್ನ ಎನ್ನ ಚೆನ್ನೈ ಪುಲ್ಲರ ಕಂಡ ಹಿಡಿದು ಬೈಯ ಒಟ್ಟಲ್ಲರಿಗೆ ಚೆನ್ನೈನೆ ಆತ ಮೋಕೆಡು ತಾಂಕನಾಗಲು ಎಂಕಲ್ ಮಾತ್ರ ಭಾರಿ ಕಮ್ಮಿ ಎಂಕಲ್ ಎರು ತಾಂಗುವ ಅಂಡ್ ಒಂಜೆರುನು ಚೆನ್ನನಾಥ ಮೋಕೆಡು ತಾಕಿದ್ರೆ ಭಾರಿ ಕಮ್ಮಿ ಬಾಕಿದಾಗಲು ಇರುತ್ತೆ ಮಾತೆ ಯಾಮನ್ ಜನ ಮಾತೆ ಇರಲ್ಲ ಇತ್ತಂಡಲ್ಲ ಚೆನ್ನನೊಂಜಿ ಸುಕುಮಾರ್ ಶೆಟ್ಟರ್ನ ಚೆನ್ನೈ ಒಂಜಿ ಪೊರ್ಲೇ ಬೇತೆ ಯಾನೇ ಮರಣೆ ಒಂಜಿ ಟಿ ವಿ ಪ್ರೋಗ್ರಾಮ್ಲೇ ಅಮಿತಾಬ್ ಬಚ್ಚನ್ ಮಲ್ಲ ಆ್ಯಕ್ಟರ್ ಅಂಡಲ್ಲ ವಿನೋದ್ ಖನ್ನೆ ಭಾರಿ ಪೊರ್ಲು ಹೊತ್ತೇನು ಅಂಚ ಎರಲು ಮಸ್ತ್ ಪಾರ್ದಂಡಲ್ಲ ಚೆನ್ನನಾಥ ಒಂಜಿ ಪೊರ್ಲದೇ ಎರಲು ಮಾತ್ರ ಕೂಡ ಬರ್ರೆ ಭಾರಿ ಕಷ್ಟ ಅವೊಂಜಿ ನಮ್ಮ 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 ಕಣ್ಣೆ ದೊಡ್ಡ ತೂನಾಗ ಇತ್ತ ತೂ ನನಗೆ ತೂಜಾರ ಚೆನ್ನನೊಂಜಿ ಪೊರ್ಲೆಂಜನ ಬೇತೆರ್ಲೆಲ್ಲ ತೂಲೆನೆಗಳು ಚೆನ್ನಲ್ಲ ತೂಲೆ ಚೆನ್ನದ ಒಂಜಿ ಪೊರ್ಲೆ ಬೇತೆ ಅಂಚಾದ ಆ ಚೆನ್ನಾಗಿ ನನಾಥ ಆರೋಗ್ಯ ಕೊರಡು ಸುಕುಮಾರ್ ಶೆಟ್ಟರಿಗೆ ನನ್ನ ಪುದರ್ ಮಲ್ಪರ ಸಾಧ್ಯ ಜಿಂಚನ್ ಸನ್ಮಾನ ಮಲ್ತೆ ಅವು ಪುದರ್ ಕೊನೋಡು ಶೋಯ್ ಪಾರ್ದು ಮೆಡ್ಲ್ ಹಾಕೊಂಡು ಅನ್ಪಿನಂಚಿಂತ ಪೊರ್ತು ಐಕೆ ಕರೆ ಒಂದು ಬತ್ತನು ಪಾರುಂಡು ಇತ್ತಲ್ಲ ಪಾರುಂಡು ತುಯರತ್ತ ಆಂಡಲ ಐಕೆ ಒಂಜಿ 4 ಸುತ್ತು ಪಾರ್ನಾಗ ಟಯರ್ಡ್ ಅವರ ಚಾನ್ಸ್ ಉಂಡು 13 14 ಕಾಲ ಆಂಡ ಐಕೆ ಅಂಚಾದ ನನ್ನ ಐಕೆ ಕಾಂಪಿಟೇಷನ್ ಪಾರ್ದು ಒಂಜಿ ಮೆಡ್ಲ್ ಹಾಪಿನ ಕಷ್ಟ ಆಂಡ ಯಾರನ್ನ ಇಲ್ಲಡೆ ಉಪ್ಪೋಡು ಪೊರ್ಲುಡೆ ಆಯನ ಆರೋಗ್ಯನ ಪೊರ್ಲುಡು ಉಪ್ಪೊಡುದಿಂದ ನಮ್ಮ ಮಾತ ಕುಟುಂಬ ಗುಡುದ ದೇವದೇವರ ಕೈ ಮುಗಿದು ಚೆನ್ನೈ ಪೊರ್ಲುಡು ಆರೋಗ್ಯಡು ಉಪ್ಪಡು ಬಣ್ಣದು ನಮ್ಮ ಮಾತೆಲ್ಲ ಕೈ ಮುಗಿಗ ನನ್ನೊಂದು ನಮ್ಮೊಟ್ಟು ಈ ಪೊರ್ತರು ಏನೆಲ್ಲ ಸನ್ಮಾನ ಮಲ್ತೇರು ಏನೊಂದು ಸನ್ಮಾನ ಮಲ್ಪರ ಕಾರಣ ಚೊಕ್ಕಾಡಿ ಎನ್ನಂದಾಜಿ ಸಂತೋಷ್ ಶೆಟ್ರನ್ನ ಒಂದು ಬಂತ ಬಿರ್ದು ಅರೆಗ್ ಬೇತ ದಾಲಗಾತು ಏನಲ್ಲೊಂದು ಸನ್ಮಾನ ಮಲ್ತ ಹೊಡಿಯರು ಅರೆಗ್ಲ ಅಂಚನೆ ಸುಭಾಷ್ ಬಳ್ಳಾಲ್ರು ಎನ್ನಂದಾಜಿ ಎನ್ನ ಮಗೆಲ್ಲ ಉಲ್ಲೆ ಇಟ್ಟು ಎಂತ ಸೇರೊಂದೆ ಮಗಳು ನಟ್ಟು ಏನೊಂದು ಹೆಂಗೆ ಬಂದು ಜೇರು ಮಗಳು ಏನೊಂದು ಸನ್ಮಾನ ಮಲ್ಪಂದೆ ಯಾನ್ ತೀರ್ಥ ಬಂದನ್ನ ಏನೊಂದು ಹೋಯ್ತವೆ ನಿಗಲೆ ಮಾತಾರೆಗಳ ಕಮಲ ಕಮಿಟಿದ್ರು ಸಂತೋಷ್ ಶೆಟ್ರು ಒಳ್ಳೆರು ಅಶೋಕ್ ಶೆಟ್ರು ಒಳ್ಳೆರು ಆಯ್ತ ಒಟ್ಟಿಗೆ ಮಸ್ತ್ ಜನ ಸೇರೊಂದೇರು ಮುಟ್ಟು ಅಂತ ಗುಟ್ಟುಡು ಹೆಂಗೆ ಗೊತ್ತುಜಿ ಆಂಡ ಯಾನ ಸನ್ಮಾನ ಮಲ್ದಿನಗೆ ಅಗಲೆಗೆ ಒಂದು ಕೃತಜ್ಞತೆ ಸಮಿಸ ಆಂಡ ಯಾನು ಸನ್ಮಾನ ಮಲ್ಪಡೋಂಡ ಈ ಕುಟುಂಬದ ಈ ಬೂಡ್ದ ಕುಟುಂಬಸ್ಥರಿಗೆ ಮಾತರೆಗಳ ಈ ಪೊರ್ತುಡು ಕೃತಜ್ಞತೆ ದೇ ಸಲ್ಲಿಸಬೇಡ ಅಗಲು ನಂಗೆ ಅವಕಾಶ ಕೊರ್ನೆಡಸರಾದ ನಮ್ಮ ಈ ವೇದಿಕೆ ಉಲ್ಲ ಒಂದೊಂದು ನಮ್ಮ ಏಪಲ ಎನ್ನೋಡೊಂದು ಪೋಣು ಯಾನು ಇಲ್ಲದಗಳೆಲ್ಲ ಬಂದ್ಬಿನಿ ಕಟಪಾಡಿ ಬುಡದ ಕುಟುಂಬಸ್ಥರು ನಂಗೆ ಕೊಂಚ ಅಪರ್ಚುನಿಟಿ ಕೊರ್ನೇನೆ ಅವೇನು ಪೊರ್ಲುಡ ಯೂಸ್ ಮಲ್ತಂದಿಲ್ಲ ಈ ಸಾರಿ ಎಂಕಲ್ನ
ತುಂಗ ಹಾಸ್ಪಿಟಲ್ದಾಗಲು ಭಾರಿ ಚೌಕದ ಶೀಲ್ಡನ್ನು ಮಾತ್ರ ಎಂಗೆಲ್ಲ ಡೊನೇಷನ್ ಮಾಡಿದೆ. ಸುಮಾರು ಒಂದು 50,000 ಮಾತ ಎರಲೆ ನಗಲಿಗೆ ಪ್ರತಿ ವರ್ಷ ಶೀಲ್ಡ್ ಕೊರಡು ಆಯ್ತಾ ಖರ್ಚು ಎಂಗಳು ತೂಪ ಬಂದು ಎನ್ನ ಮಗೆ ಪೋಪಿನ ಹಾಸ್ಪಿಟಲ್ ತುಂಗ ಹಾಸ್ಪಿಟಲ್ದಾಗಲು ನಂಗೆ ಒಂದು ಡೊನೇಷನ್ ಕೊಡ್ತಾರೆ. ಆ ಶೀಲ್ಡ್ ನಗಲು ಕಡಪಿಡ್ತಾರೆ. ಅಗಲೆಗಲ ಯಾನ ಕೃತಜ್ಞತೆಯನ್ನು ಅರ್ಪಿಸವೆ. ಅಂಜನೆ ಮಾತ ಎನ್ನ ಒಟ್ಟುಗಿತ್ತಿನ ಟೀಮು ಎನ್ನ ಸನ್ಮಾನ ಎಂಕತ್ತೊಂದು ಎನ್ನ ಕಟ್ಪಾಡಿ ಕಂಬಳದ ಅಂಚನೆ ಇಡೀ ಡಿಸ್ಟ್ರಿಕ್ಟ್ ಕಮ್ಮಿಳದ ಕಮಿಟಿ ತಗಲಿಗೆ ಯಾನು ನನ್ನ ಅರ್ಪಣೆ ಮಾಡ್ತದೆ. ಜೈ ಕಂಬಳ, ಜೈ ಕಟ್ಪಾಡಿ ಬೋಡು ಪಂಡದು ಎನ್ನ ರೆಡ್ ಪಾತ್ರನ್ನು ಮುಗಿಪ ನನ್ನೊಂದು ಎದುರು ಬಲ್ಲೆ ಗಣ್ಣಂದೆ ಒಂದು ಎದುರು ಬಲ್ಲೆ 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 ನನ್ನ ಎದುರು ಬಲ್ಲೆ ಬಲ್ಲೆ ಸ್ಪರ್ಧೆ ಪನ್ಪುನವು ಅವೀರ್ನ ನೆತ್ತೆರದ ಗುಣಟುಂಡು ಪನ್ಪುನವು ಪಾತೆರಡು ಗೊತ್ತಾಪುಣ ಬಾರಿ ತೂಕದ ಪಾತೆರ ಚಿತ್ತಿನ ಎರ್ಮಾಳ್ ರೋಹಿತ್ ಹೆಗ್ಡೇರಿಗೆ ಸುಲ್ಮಸಂದಾಯಿತ ಮಲ್ತೊಂದುಲ್ಲ ಮಿತ್ತ ಚಾವಡಿ ನಮ್ಮೊಟ್ಟು ಗೊಲ್ಲೆರೆ ಸೀತಾರಾಮ್ ಶೆಟ್ಟಿ ಫಿಸಿಕಲ್ ಡೈರೆಕ್ಟರ್ ರಿಟೈರ್ಡ್ ಫಿಸಿಕಲ್ ಡೈರೆಕ್ಟರ್ ಲಿಟ್ಲ್ ರಾಕ್ ವಿದ್ಯಾಸಂಸ್ಥೆ ಮಸ್ತ್ ಜೋಕುಲೆನ ಶಿಸ್ತದ ಸಿಪಾಯಿ ದಲಕ ನಿರ್ಮಾಣ ಮಲ್ತಿನಂಚಿತ್ತಿನ ಈ ವೇದಿಕೆಗೆ ಬತ್ತದ ಈ ವೇದಿಕೆದ ಘನಸ್ಸಿಗೆ ಹೆಚ್ಚಾಂಡ ಪನ್ಪುನವು ಎಂಕಲ್ನ ಆಶಯ ಇರೆಗು ಅರ್ತಿಡಿ ಲೇಸುಗು ಮೊಕ್ಕೆಡೆ ಎದುಕೊನೊಂದುಲ್ಲ ಮಿತ್ತ ಚಾವಡ್ಡೆತ್ತಿನ ಏರ್ಲ ನನ್ನ ಪಾತೆರ್ನು ಬೊರ್ಚಿ ನಮ್ಮ ಮಾತ ಕಂಬುಲ ತೂಕ ಕಂಬುಲಗು ಸಾಕ್ಷಿಯಾಕ ಪನ್ಪುನಂಚಿತ್ತಿನ ನಿಲೆಟ್ಟು ಮೌನಡೆ ನನ್ನ ಮುಂದುವರಿಪುಲೆ ಪನ್ಪುನಂಚಿತ್ತಿನ ಒಂಜೆ ಅನುವುನು ಕೊಡ್ತೇರು ಮುಲ್ಪ ಕಟ್ಪಾಡಿ ಕಂಬಳದ ಪೋಷಕರಾಯಿನಂಚಿತ್ತಿನ ಕಟ್ಪಾಡಿ ಬೀಡು ಕುಟುಂಬಸ್ಥರು ಕಟ್ಪಾಡಿ ಏನಗುಡ್ಡೆ ದೊಡ್ಡ ಮನೆ ದಿವಂಗತ ಚಿತ್ತರಂಜನ್ ದಾಸ್ ಹೆಗ್ಡೆ ಕುಟುಂಬಸ್ಥರು ರಾಧಾ ಮೆಡಿಕಲ್ಸ್ ದಿವಂಗತ ಸುಂದರ್ ಶೆಟ್ಟಿ ಸ್ಮರಣಾರ್ಥಾರ್ನ ಜೋಕುಲು ಕಟ್ಪಾಡಿ ಮೂಡಬೆಟ್ಟು ಗುತ್ತು ಶ್ರೀ ಅಶೋಕ್ ಶೆಟ್ಟಿ ಕುಟುಂಬಸ್ಥರು ಉಳೆಪಾಡಿ ಶ್ರೀ ಬಾಲಕೃಷ್ಣ ಶೆಟ್ಟಿ ಉದ್ಯಮಿ ಮುಂಬೈ ಶ್ರೀ ಶಿವರಾಮ್ ಶೆಟ್ಟಿ ಅಜಕಾರ ಹೋಟೆಲ್ ಉದ್ಯಮಿ ಮುಂಬೈ ಶ್ರೀ ಪುರುಷೋತ್ತಮ್ ಪಿ ಶೆಟ್ಟಿ ಉಜ್ವಲ್ ಡೆವಲಪರ್ಸ್ ಉಡುಪಿ ಬೆಳವಾಯಿ ಶ್ರೀ ಸದಾನಂದ್ ಶೆಟ್ಟಿ ಮಾಜಿ ಅಧ್ಯಕ್ಷರು ಕಂಬಳ ಸಮಿತಿ ಶ್ರೀ ಭಾಸ್ಕರ್ ಸುಬ್ಬಯ್ಯ ಕೋಟಿ ಅನ್ಬಕ ಸಹೋದರರು ಕೊಳಕೆ 20 ಶ್ರೀ ಪುಷ್ಪರಾಜ್ ಶೆಟ್ಟಿ 4 ವಿಂಗ್ಸ್ ಮ್ಯಾಂಗ್ಳೂರ್ ಲಯನ್ಸ್ ಕ್ಲಬ್ ಉಡುಪಿ ಕಟ್ಪಾಡಿ ಬೀಡು ದಿವಂಗತ ಆತ್ಮಚರಣ್ ಶೆಟ್ಟಿ ಮೇನ ಸ್ಮರಣಾರ್ಥವಾದ ಬಲ್ಲದ ಮಲ್ಲ ವಿಭಾಗದ ಏರುಕುಲೆಗೆ ಬಹುಮಾನ ಅರ್ನ ಪತ್ನಿ ಬಕ ಜೋಕುಲು ಅಂಚನೆ ಶ್ರೀಮತಿ ಪ್ರಫುಲ್ಲ ಬಲ್ಲಾಲ್ ಮುಕಲೆಡ್ದು ವಿಶೇಷ ಕೊಡುಗೆ ಒಂಜಿ ಪವನ್ ಚಿನ್ನ ಅಂಚನೆ ಕಟ್ಪಾಡಿ ಬೀಡು ಶ್ರೀ ಸುಭಾಸ್ ಬಲ್ಲಾಲ್ ವಿಶೇಷ ಕೊಡುಗೆ ಒಂಜಿ ಪವನ್ ಚಿನ್ನ ಕಟ್ಪಾಡಿ ಮಹೇಶ್ ಶೆಟ್ರ್ ಬೀಡು ಕಟ್ಪಾಡಿ ಬೀಡು ತೆಂಕುಮನೆ ಶಾರದಾ ಪ್ರಾಪರ್ಟೀಸ್ ವಿಶೇಷ ಕೊಡುಗೆ ಒಂಜಿ ಪವನ್ ಅಂಚನೆ ಪ್ರತಿ ವರ್ಷದ ಲೆಕ್ಕನೆ ವಿಜೇತ ಕಂಬಳಗು ಈ ಏರೇನು ಗಿಡತಿನ ಕಲೆಗೆ ಲಯನ್ಸ್ ಕ್ಲಬ್ದ ಬತ್ತೈದು ಬಹುಮಾನವನ್ನು ಕೊಡ್ತೇರು ಅಂಚನೆ ಈ ಒಂಜಿ ಕಂಬಳ ಆವಡು ನಂಡ ಸರ್ವ ರೀತಿಯ ಸಹಕಾರ ಮಲ್ತಿನಂಚಿತ್ತಿನ ಕಲ್ಲ ಪುದರನು ಪನ್ಪುಜ ನಿಗಲ್ಲ ಪುದರ್ ಎಂಕಲ್ಲ ಉಡಲಡು ಉಂಡು ಪನ್ಪುನೆನ ದುಂಬದಿಕ್ಕಡು ಒಂದು ಈ ಕಾರ್ಯಕ್ರಮನ ಛಾಯಾಗ್ರಹಣ ಮಲ್ಪುನಂಚಿತ್ತಿನ ಮಾತ ಛಾಯಾಗ್ರಾಹಕ ಬಂಧುಲೆಗು ಅಂಚನೆ ಅಲ್ಪ ವೀಕ್ಷಕ ವಿವರಣೆನ ಕೊರ್ಪುನಂಚಿತ್ತಿನ ಉದ್ಘೋಷಕರಿಗೂ ಮಾಧ್ಯಮದ ಮಿತ್ರರಿಗೂ ವಿದ್ಯುತ್ತುಡು ಸಹಕಾರ ಕೊರ್ನಂಚಿನ ಕಲೆಗು ಈ ಒಂಜಿ ಕಾರ್ಯ ಆವಡು ನಂಡ ತರೆಕು ತರೆಪುದೆ ಬೆರೆಪುದೆ ಕೊರ್ನಂಚಿತ್ತಿನ ಮಾತೆರೆಗ್ಲ ಕಟ್ಪಾಡಿ ಬೂಡುದ ಯಜಮಾನ್ರು ಕುಟುಂಬಸ್ಥರನ ಪರವಾದ ಈ ಕಟ್ಪಾಡಿ ಬೂಡು ಜೋಡು ಮೂಡುಪಡು ಜೋಡುಕರೆ ಕಂಬಳದ ಸಮಿತಿದ ಅಧ್ಯಕ್ಷರು ಸರ್ವ ಸದಸ್ಯರನ ಪರವಾದ ಸೊಲ್ಮಸಂದಾಯಿತ ಮಲ್ತೊಂದು ಏರ್ನಾಂಡಲ ಕಣ್ಣು ತಪ್ಪುಡು ಪುದರು ಪನ್ಪಿನೆಟ್ಟು ಹೆಚ್ಚು ಕಮ್ಮಿ ಆದು ಪೋಣು ನಂಡ ಹಂಸಕ್ಷೀರ ತೀರ್ಮಾನದ ಲೆಕ್ಕನೆ ಮನಸ್ಸಿಡುವವೆಲ್ಲ ದೇವಂದೆ ಅವೇನು ನಿಗಲು ಪಂಜಿಡು ಪಡೊಂದು ಈ ಕಾರ್ಯಕ್ರಮನ ಮುಂದುವರಿಪಡು ಪಂದಕ್ಕೆ ಏನೊಂದು ಆನಿಡ್ದು ಇನಿ ಮುಟ್ಟಲ ಜಾಗ್ಯದ ಕಲೆ ತಗ್ಗಂದಿ ಲೆಕ್ಕ 4 ಕೋಡಿದ ಮೊಗಲನು 1 ಕೋಡಿಗೆ ಸೆಲಿಪಾದು ಎರುಕು ಇನೆ ಬಿತ್ತಿಗು ಮೊದಲು ಸಂತಾನಗು ಸಾಯಿರ ಮಲ್ಪ ಒಂದು ಗಂಧ ಪುರ್ಪದ ಕಮ್ಮೆನಡು ಕಾಪುದೀದು ಕಾತೊಂದು ಬತ್ತಿನ ಕಟ್ಪಾಡಿ ಚಾವಡಿದ ಉಜ್ಜಾಳ್ಡು ತುಂಕಂದ ಉಜ್ಜಾಳ್ಡು ಬರಿಕ ಬಂಗಾರ ಕುಲಕ ಸಿಂಗಾರ ಮೆರುವನಂಚಿತ್ತಿನ ಮಾತ ಸತ್ಯನನ್ನು ಉಡಲ ಮಂಟ ಬಿಡ ಸುಗಿತಂದು ಆಪುನಂಚಿತ್ತಿನ ಕಾರ್ಯಭಾರನ ನನ್ನ ಪೊರ್ಲುಡು ಈ ಮಣ್ಣ ಸತ್ಯನು ನಡಪಾದು ಕೊರಡು ಪಂಡೊಂದು ಎನ್ನ ಪಾತೆರದ ಪೊರ್ಪನು ಜುಮಾದಿನ ಕಾರತಳಕ್ಕೆ ಪಾಡೊಂದು ಸುಧರ್ಮೆದ ಚಾವಡಿಗೆ ಮುಗಿತಲದ ಚುಕ್ಕಿದೆವೊಂದು ನನ್ನ ದುಂಬುದ ಕಜ್ಜಗು ಈ ಮಂಟಮೇನು ಬುಡ್ದು ಕೊರೊಂದಿಲ್ಲ ಮಾತೆರಗ್ಲ ಸೊಲ್ಮೇಲ. ಹಲೋ, ಸಭಾ ಕಾರ್ಯಕ್ರಮ ಮುಗಿಂಡು ನನ್ನ ಏನೆತ್ತಿನಲ್ಲ ಕಂಬಳದ ಕಾರ್ಯಕ್ರಮ ಪಟ್ಟ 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 ಅವರು ಉಡುಪು 9 ಗಂಟೆ ಅಂಡ್ 10 ಗಂಟೆ ಕಮಲ ಮುಗಿನಂದ ಶೆಟ್ಟಿ ಕಟ್ಪಾಡಿ ಮಾಜಿ ಲಯನ್ಸ್ ಜಿಲ್ಲಾ ಗವರ್ನರ್ ಮೇರ್ನ ಬದುಕದ ಅನುಭವದ ಪಾತ್ರ ದೊಡ್ಡ ನಮ್ಮದು ಬದಿಕಡು ಇರ್ಲು ಪಾರ್ಬತ್ತ ನನ್ನ ಜೋಕಲು ಓಟೆ ಬಲಿಪುನು ಸಮಸ್ಯೆ ಬರ್ಪುನು ಗೊತ್ತುಂಡೆ. ಹಲೋ, ಬರ್ಪಿನ ಶನಿವಾರ ದಾನಿ
ಪುತ್ತೂರು ಮಹತೋಬರ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಬಾಕ್ಯಾರ್ದ ಕಣ್ಣು ನಡುಪುನಂಚಿನ ಪುತ್ತೂರದ ಕೋಟಿ ಚೆನ್ನೈ ಜೋಡುಕರೆ ಕಂಬಳ ಐತ ಮಿತ್ತ ಶನಿವಾರ 26ನೇ ತಾರೀಕಿದಾನೆ ಕಂಬಳದ ಯುವ ನಾಯಕರು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರ್ನ ಸಾರಥ್ಯಡೆ ಗೋಲ್ ಪಂಚ್ ಸಿಟಿತ ಮಂಗಳೂರದ ಕಂಬಳ ಬಂಗ್ಲಕೋಳೂರದ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳ ಶ್ರೀ ಗೋವಿಂದಾಸ್ ಶೆಟ್ರೆ ಅಂಚನೆ ಎರ್ಮಾಳ್ ರೋಹಿತ್ ತೆಗ್ದಾರೆ ಅಂಚನೆ ಮೂಲ ನೆರೆದಿನ ಮಾತ ಕಂಬಳದ ಅಭಿಮಾನಿಲ ಬಾರಿ ಒಂಜಿ ಸಂತೋಷ ಆಪುಂಡು ಯಾನ್ ಸಾಧಾರಣ ಮಟ್ಟಿಗೆ ಈ ಕಂಬಳಗು ನನ್ನ ಕಿಂಜಿ ಶಾಲೆ ಪೋಪಿನ ದಿಂಚಿ ಬರೋದಿಲ್ಲ ಅದಾಗ ಒಂಟಿಗೆರೆ ಇತ್ತದು ಬೊಕ್ಕ ಜೋಡುಕೆರೆ ಅದು ಎರ್ಮಾಳ್ ರೋಹಿತ್ ತೆಗ್ದೇರು ಪ್ರವೇಶ ಆಗಿ ಬೊಕ್ಕ ಅವೇನು ಪಂಪಿನೇ ಬರ್ಚಿ ಈ ತಿಜ್ಜಿನ ಮಲ್ದೇರು ಬಂದಂಡ ಭಾರಿ ಒಂಜಿ ವಿಜೃಂಭಣೆ ವರ್ಷಂ ಪ್ರತಿ ಅವು ಭಾರಿ ಒಂಜಿ ವಿಜೃಂಭಣೆ ನಡೆದೊಂದುಂಡು ಅವು ಎಂಕಲೆಗೆ ಆರು ಮಲ್ಪನ ಮಲ್ಲ ಕೆಲಸ ಕಟ್ಪಾಡ್ದ ಊರಿಗೂ ಒಣ್ಪಿನ ಈ ಕೀರ್ತಿ ಅವನು ಕೀರ್ತಿ ಯಾರಿಗೆ ಉಂಡು ಒಣ್ಪಿನ ಒಂಜಿ ರಡ್ಡು ಪಾತ್ರ ಪಂಪೆ ಬೊಕ್ಕ ಈ ಇಲ್ಲಿ ಕಟ್ಟರೆಗಳ ನಮ್ಮ ಶ್ರೀನಿವಾಸ್ ಬಳ್ಳಾಳ್ರು ಮಹಾಬಲ್ ಬಳ್ಳಾಡ್ರೇನ ಪಾಪ ಮಹಾಬಲ್ ಬಳ್ಳಾಡ್ರು ಹೆಂಗೆ ಗೊತ್ತುತ್ತ ಮಟ್ಟಡು ನಾನು ಆರು ಮಲ್ಪನೆ ದಿಂಚಿ ಇತ್ತೇನು ಸುರುಡು ದಿಂಚಿ ಇತ್ತೇನು ಕಂಬಳ ಸಮಿತಿದ ಅಧ್ಯಕ್ಷ ಆದ ಕೆಲಸ ಮಲ್ದೆ ಬೋಡತ್ನಾಥ್ ಅಂಚ ಮಹಾಬಲ್ ಬಳ್ಳಾಡ್ರು ಎಂಕಲೇನು ಪ್ರತಿ ಒಂಜಿ ನೆಟ್ಲ ದುಂಬು ದೀದು ಪೊರ್ಲುಡೆ ಕೆಲಸ ಮಲ್ತೊಂದಿರ್ತಾರೆ ಭಾರಿ ಒಂಜಿ ಪೊರ್ಲುಡೆ ಕಷ್ಟತ್ತನ್ಲ ಕಷ್ಟಡು ಪೊರ್ಲುಡೆ ಈ ಕಂಬಳವನ್ನು ಮಲ್ತೊಂದಿರ್ತಾರೆ ಅಥವಾ ರೋಹಿತ್ ತೆಗ್ರನ ಬಲಕೈತ ಒಂದು ಬಲದಕ್ಕಿ ಬೊಕ್ಕ ಆರು ಕಂಬಳ ಭಾರಿ ಒಂಜಿ ಶೋಕಾಂಡು ಆತು ಮಾತ್ರ ಆತು ಇನಿ ಈ ಕಟ್ಪಾಡಿ ಬೂಡು ಭಾರಿ ಒಂಜಿ ಹಾಳುತ್ತುಂಡು ಅಜೀರ್ಣಾವಸ್ಥೆ ಇತ್ತೇನು ಜೀರ್ಣಾವಸ್ಥೆ ಕೊಣತದು ಇನಿ ನಮ್ಮ ಮಹಾಬಲ್ ಮಲ್ಲಾಡ್ರನ ಮೆಗ್ಗೆ ನಮಗೆ ಆರು ಭಾರಿ ಒಂಜಿ ಸಂತೋಷಡು ಪೊರ್ಲುಡೆ ಈ ಒಂಜಿ ನೇನು ಕಟ್ಪಾಡಿ ಬೂಡನ್ನು ಕಟ್ಟಿಯರು ಶ್ರೀನಿವಾಸ ಬಳ್ಳಾಡ್ರು ಭಾರಿ ಒಂಜಿ ಖುಷಿ ಆಪುಂಡು ಈ ಏತ್ ಪೊರ್ಲು ಬಂದಾಗ ಈ ಒಂದು ದುಂಬ ಇಂಚಂಡ ಬಿಲ್ಡಿಂಗ್ ಅಂಚನೆ ಒಂದು ಬೂಡುನು ಭಾರಿ ಒಂಜಿ ಪೊರ್ಲು ಮತ್ತು ಕಟ್ಟಿಕೊರಿಯರು ಅವು ಭಾರಿ ಸಂತೋಷ ಆತ ಮಾತ್ರ ಅದು ಕಟ್ಪಾಡಿದ ಕುಟುಂಬದಗಲು ಅಗ್ಲು ಕಟ್ಪಾಡಿ ಬಿಡ್ದ ಪೂರಾ ಕುಟುಂಬದಗಲು ಐಕ್ ಸಹಾಯ ಮಲ್ದೇರು ಪಂಪಿನ ಕೇಂದ್ರ ಅಂಚಾದ ಕೊನಗ ಅಗಲು ಭಾರಿ ಒಂಜಿ ಎಡ್ಡೆ ಕೆಲಸ ಮಲ್ದೇರು ಬೊಕ್ಕ ನೆಕ್ ಬಲಕೈತ ಬಲ ಐತದು ನಮ್ಮ ಮೀನಾಕ್ಷಕ್ಕೆ ಆರ ಕ್ಯಾಪ್ಟನ್ ಶೆಟ್ಟನ ಆರು ಮಗಲ್ ಆರು ಅನ್ನ ಆರು ಅಮೆರಿಕಡ್ ಇತ್ತಲ್ಲ ಭಾರಿ ಒಂಜಿ ಸಪೋರ್ಟ್ ಕೊಡ್ದು ಈ ಒಂಜಿ ಕ್ರೀಡೆನು ಅವಡಿಗೆ ಇಲ್ಲದ ಈ ಕಂಪ್ಲೀಟ್ ಜೀರ್ಣೋದ್ಧಾರ ಭೂತಲ್ನ ಪೂರಾ ಜೀರ್ಣೋದ್ಧಾರ ಮಲ್ಪರೆಗೆ ಆರು ಮಸ್ತ್ ಕೆಲಸ ಮಲ್ದೇರ್ ಬಂದ್ರೆ ಹಿಂಗೆ ಭಾರಿ ಖುಷಿ ಆಪುಂಡು ಮೀನಾಕ್ಷಿ ಅಕ್ಕೆಗೆಲ್ಲ ಸೊಲ್ಮೇಲೆ ದುರ್ಗಾನುಗ್ರಹ ಲಾಸ್ಯ ಪ್ರಕಾಶ್ ಕುಟ್ಟಿ ಟೈಮ್ ಆತುಂದು ಎಂಕೊಂಜಿ ಈ ಸಂದರ್ಭ ಕೊರ್ನೆಕ್ ಯಾನ್ ಆಗ್ಲಿನ ಸೊಲ್ಮೇಲೆ ಸಂದಾದು ನನ್ನ ರಡ್ಡು ಪಾತ್ರನ ಮುಗಿಪುವೆ ಲಾಂಗ್ ಲೀವ್ ದೇವರ ರೆಡ್ಡೆ ಮಲ್ಪಡು ಸಭೆದ ಗುರುಕರ್ಮೆನ ವಹಿಸೊಂದು ಮದಿಪುಗೂರ್ನ ಚಿತ್ತಿನ ಇರೆಗ್ ಸುಲ್ಮ ಸಂದಾಯ್ತ ಮಲ್ತೊಂದು ಎಡೆಗ್ ಚಾವಡಿದ ಲೇಸಿನ ಎಡೆಗ್ ಮುಗಿತಲ ಮಲ್ತೊಂದುಲ್ಲ ಮುಗಿತಲ ಅದ ಚುಕ್ಕೆದಿ ಒಂದುಲ್ಲ ಸರ್ವರೆಗ್ಲ ಸುಲ್ಮೆಲ ನಂಬರ್ದಲ್ಲ ಪಡ್ಡೆದ ಕರೆಕ್ಟ್ ಕುರ್ನಾಡು ಗುಟ್ಟು ಬಂಡಾರದ ಮನೆ ಸೋಮನಾಥ್ ನಾಯ್ಕರ್ನೇರ್ಲು ಪಡ್ಡೆ ಮೂಡೆದ ಕರೆಕ್ಟ್ ಹಲೋ ಓ ஒரு ಪಿಂಕಿದ ஒரு ಎಲೆಕ್ಟ್ರಿಷಿಯನ್ ತರಗೆ ಬರೋಡು ಎಕರ್ದು ಬೊಕ್ಕ ಪಣ್ಣೊಂದು ನನ್ನ ಪಿಂಕಿದ ಎಲೆಕ್ಟ್ರಿಷಿಯನ್ ನಿಗಳಿಗೆ ಪೂರ್ಣ ಜವಾಬ್ದಾರಿ ಉಂಡು ದಯದಿ ಇದು ಲೆಪ್ಪುನ ಪೊರ್ತುಕು ನಿಗ್ಲು ಬರೋಡೆ ದಾದ ಅಲ್ಪ ವ್ಯವಸ್ಥೆ ಹಾಳಾತನ ಇನ್ನು ಸರಿ ಮಲ್ಪೋಡು ಪಿಂಕಿದ ಎಲೆಕ್ಟ್ರಿಷಿಯನ್ ಕೂಡಲೇ ಗಂತೆ ದಡಿಬೋಡು ಏರು ಉತ್ತಲೆ ಏರು ಉತ್ತಾರ ಪಣ್ಣಲ್ಲಿ ಪುತ್ತಲೆ ನಾವೆಲ್ಲ ಸುರೂತ ಸರ್ತ ಸಾಲೊಂದು ಈತ ಸರ್ತಿ ದುಮ್ಮು ಬೇರೆ ಮಲ್ ಪರಜ್ಜಿ ಏರು ಉತ್ತಾರ ಪಣ್ಣಲ್ಲಿ ಪುಲ್ಪಲ್ ದಾಗಿ ನಡಪ್ಪವರು ನಿಗಲ್ ಬಲೆ ಅಗಲು ಉತ್ತದಾರೆ ಬಲೆ ಬರ್ತಾರೆ
ಕಾರ್ಕಳ ಕಾಬೆಟ್ಟು ಕೃಷ್ಣಯ್ಯ ಆಚಾರ್ಯನ ಒಂಜನೇ ನಂಬರ್ದಲ್ಲೂ ಪಡ್ಡದ ಕರೆಕ್ಟ್. ಕುರ್ನಾಡು ಗೊತ್ತು ಭಂಡಾರದ ಮನೆ ಸೋಮನಾಥ ನಾಯ್ಕರ್ ನೆರಳು ಮೂಡೇದ ಕರೆಕ್ಟ್. ಪಡ್ಡೇದ ಕರೆತ ಕಾರ್ಕಳ ಕಾಬೆಟ್ಟು ಕೃಷ್ಣಯ್ಯ ಆಚಾರ್ಯನ ಒಂಜನೇ ನಂಬರ್ದಿರಲು. ಕಾರ್ಕಳ ಕಾಬೆಟ್ಟು ಕೃಷ್ಣಯ್ಯ ಆಚಾರ್ಯನ ಒಂಜನೇ ನಂಬರ್ದ 14.08. ಎತ್ತನೇ ಸಾಲ ಚೆನ್ನೈ ಉಂಟು ಕರೆಕ್ಟ್. ಹಾಂ ಅಣ್ಣ ಸುರತ್ಕಲ್ ಕಂಡಿಗೆದಾಗೆಲ್ಲ ತಲ್ಲೂರ್ದಾಗೆಲ್ಲ 21ನೇ ಸಾಲದಾಗಲಿ ಬಲಿ ಆ ಬನ್ನಿ 13ನೇ ಸಾಲದಾಗಲಿ ಬಲಿ ಜಾರಕಾಲ ಮುಂಡ್ಲಿದಾಗೆಲ್ಲ ಉಳೆಪಾಡಿ ಬಡಗು ಮನೆ ತಾಗಲ್ಲ ಬಲೆ ಗಂತ ಬಲಿ. ಹಲೋ ಓ ஒரு பிங்கித எலக்ட்ரிஷியன் ஒரு கூடல பரோடு ஏத்து சர்த்தி லெத்த பண்புನಿ ಅಂದೇ ಎಕಡದೋ ಕವೇನೆ ಪನ್ಪುಣತ್ತ ಬತ್ತಿ ಜೇರ್ನಂಡ ಅಕ್ಲ ದಾದಾ ಮುಲ್ಪ ಜವಾಬ್ದಾರಿ ಉಂಡು ಗೊತ್ತಾಪುಂಡು. ಕಮ್ಮಡದ ವ್ಯವಸ್ಥಾಪಕರಿಗೆ ಇನ್ನೊಂದು లేదు ಅಣ್ಣ ಅವರಿ ಪಿಂಕಿದ ಎಲೆಕ್ಟ್ರಿಷಿಯನ್ ಇವರು ಕೂಡಲೇ ಬರೋಡು ಇತಾರೆ ಅಣ್ಣ ದಾದಾ ಸಮಸ್ಯೆ ಬರ್ತದನ್ನ ಇನ್ನು ಸರಿ ಮಾಡ್ಕೊಡು ದಯದಿದ್ದೆ ಪಿಂಕಿದ ಎಲೆಕ್ಟ್ರಿಷಿಯನ್ ಆಗಲಿ ಪ್ರತಿ ಸರ್ತಿಲಿ ಲೆಪ್ಪಿಲಕ್ಕ ಅವ್ರ ಬಲ್ಲಿ. ಇನಿತ ಕೂಟಡು ಸನ್ಮಾನ ಪಡೆಯದಂಚಿನ ಕೊಳಚೂರು ಕೊಂಡಿಟ್ಟು ಸುಕುಮಾರ್ ಶೆಟ್ಟರ್ನ ಚೆನ್ನೈಯರು ತರ್ಮಣ ಬಲ್ಮಣ ತರ್ಕೊಣ್ಯ ಚೆನ್ನೈಯರು ಪಡ್ಡದ ಕರೆಕ್ಟ್ ಪಾರು ಬರೋದೊಂದು ಹೊರ ಸೇರಿದ ಮಾತೆಲ್ಲರ ಚಪ್ಪಾಲೆ ಬಿಟ್ಟರು ಚಪ್ಪಾಲೆ. ಪತ್ತಲೆ ಅಣ್ಣ ಬಲೆ ಬಲೆ ಸಾಲ ಬಲಿ ಜಾರ್ಕಳ ಮುಂಡ್ಲಿ 13:65 ಜಾರ್ಕಳ ಮುಂಡ್ಲಿ ಯಾದಪ್ಪಯ್ಯಲ್ ಬಂಗೇರನ್ನ ರಡ ನಂಬರ್ದಲ್ಲಿ ಪಡ್ಡಾಯ್ದ ಕರೆಕ್ಟ್. ಉಳೆಪಾಡಿ ಬಡಗು ಮನೆ ದ್ವಿಷ ದಿವಾಕರ್ ಚೌಟೆಯನ್ನ ರಡ ನಂಬರ್ದಲ್ಲಿ ಮೂಡಾಯ್ದ ಕರೆಕ್ಟ್. ಜಾರ್ಕಳ ಮುಂಡ್ಲಿ ಯಾದಪ್ಪ ಎಲ್ ಬಂಗೇರನ್ನ ರಡ ನಂಬರ್ದಲ್ಲೂ ಪಡ್ಡಾಯ್ದ ಕರೆಕ್ಟ್. ಅವು ಕನಪಲ ಇದ್ದವರು ಏರು ಬಳ್ಳಮಲ್ಯ ಯಾಕಡೆ ಮುಗ್ಗಿನಿಂದ ಬಂಡ ರಗ್ಲ ಕರ ನೀರು ತೋಪನಾಗ್ಲಿ ಇದ್ದಿರುತ್ತೆ ಮುಲ್ಪ ಉಳ್ಳಾರ ಅಣ್ಣ ನೀರು ತೋಪನಾಗ್ಲಿ ಕನಪಲ ಇದ್ದ. ಹಲೋ ಒಂದು ನಿಮಿಷ ಬಿಡ್ಬಾರ್ದು ಅಣ್ಣ ಕನಪಲ ಇದ್ದ ನೀರು ತೋಪನಾಗ್ಲಿ ಉಳ್ಳಾರ ಕೈದರ್ಪಲೆ ಉಳ್ಳಾರೆ ಉಳ್ಳಾರ ಹಾಂ ಉಳ್ಳೇರು ಎಸ್ ಬಿಡ್ಪಾಲಿ ಬೋಳಂಬಳ್ಳಿ ಶ್ರೀರಾಮ್ ಚೈತ್ರ ಪರಮೇಶ್ವರ ಭಟ್ರನ ರಡನೇ ನಂಬರ್ದ ಕನಪಲ ಇದ್ದರು. ಬೋಳಂಬಳ್ಳಿ ಇತ್ತ ಮುಗ್ಗಿನ ಕನಪಲ ಇದ್ದ ಪಾಸ್
ಅಣ್ಣ ಬೋಳ ಮಳೆದಾಗಲಿ ಪಾಸ್ಬುಕ್ ಇಡತೆ ಒಂಜಿ ಪಾಸ್ ಉಂಡವೆ ಅಂದ ಕಚ್ಚ ಬಾರ್ದೇರು ಅಂಡ ಆ ಟೀ ಶರ್ಟ್ ದೀದಿನಿ ಅಜ್ಜತ್ತ ಗಿಡವನರು ಪದ್ದೂರು ಮನಸಾಲವೇ ಹಾ ಜಾರ್ಕಳ ಮುಂಡ್ಲಿ ತಗಲಿ ಪಡ್ಡೆದ ಕರೆಕ್ಟ್ ಉಳೆಪಾಡಿ ಬಡಗು ಮನೆ ತಗಲಿ ಮುಂಡೆದ ಕರೆಕ್ಟ್ ಅಮರಂತಾರೆ ಚೂರು ದಂಡಿಡು ಪಿರ ಬುಡ್ಗೆ हाँ मेरे टी शर्ट भर दीजिए रही ಬರ್ತಾರೆ ಜಾರ್ಕಳ ಮುಂಡ್ಲಿ ತಗಲಿ ಪಡ್ಡೆದ ಕರೆಕ್ಟ್ ಉಳೆಪ್ಪಾಡಿ ಬಡಗು ಮನೆ ತಗಲಿ ಮೋಡೆದ ಕರೆಕ್ಟ್ ಮೂಡೆದ ಕರೆತ್ತ ಮೂಡೆದ ಕರೆತ್ತ ಉಳೆಪ್ಪಾಡಿ ಬಡಗು ಮನೆ ದ್ವಿಷ ದಿವಾಕರ್ ಚೌಟೇರ್ನ ರಡನೆ ನಂಬರ್ದಿರಲು ಉಳೆಪ್ಪಾಡಿ ಬಡಗು ಮನೆ ಬಿ 14.15 ಪಡ್ಡೆದ ಕರೆತ್ತ 14.82 ಬೋಳಂಬಳ್ಳಿ ಶ್ರೀರಾಮ್ ಚೈತ್ರ ಪರಮೇಶ್ವರ ಭಟ್ರನ ಉಜ್ಜನೆ ನಂಬರ್ದ ಕನಪಲ ಇದೆಲ್ಲ ಪಡ್ಡಾಯದ ಕಿರ್ತಾರ ಅವನಲ್ಲಿ ಅಣ್ಣ ಸಾಲದಾಗ ಬಲಿ ಸುರತ್ಕಲ್ ಖಂಡಿಗೆದಾಗೆಲ್ಲ ತಲ್ಲೂರ್ದಾಗಲ್ಲ ಸುರತ್ಕಲ್ ಖಂಡಿಗೆದಾಗೆಲ್ಲ ತಲ್ಲೂರ್ದಾಗಲ್ಲ ಬಲಿ ಗಂತ ಬಲಿ ಸುರತ್ಕಲ್ ಖಂಡಿಗೆದಾಗಲಿ ಸುರತ್ಕಲ್ ಖಂಡಿಗೆದಾಗಲಿ ಇದ್ದಾರ ಎರ್ಮಾಳ್ದಾಗಲ್ಲ ರಂಜಾಳ ಕಾಪು ಮನೆ ತಗಲಿ ರಂಜಾಳನ ಓ ಅಣ್ಣ ಎರ್ಮಾಳ್ದಾಗಲಿಲ್ಲ ಎರ್ಮಾಳ್ ಪಂಚಮಿ ನಿವಾಸ ಚಂದ್ರಹಾಸಿರ್ ತಲ್ಲೂರ್ದಾಗ್ಲಿ ಸುರತ್ಕಲ್ ಖಂಡಿಗೆದಾಗಲಿ ಕಡಪಲೆದಾಗ್ಲತೆ ಕನಪಲೆದಾಗಲಿ ಆತನತೆ ಮುಂದೆ ಇರುತ್ತೆ ಕರೆಕ್ಟ್ ಇಯರ್ ಬೋಳಂಬಳ್ಳಿ ಹಲೋ ಬೂಡುಲು ನಿರ್ಮಾಣ ಒಡು ಪನ್ಪುನಂಚಿನ ಆಸೆಯದ ಒಟ್ಟುಗು ಎಡ್ಡೆ ಮಲ್ಪಡು ಪನ್ಪುನಂಚಿನ ಪಾತೆರ ಬೋಳಂಬಳ್ಳಿ ಚೈತ್ರ ಪರಮೇಶ್ವರ ಭಟ್ರನ ಉದಯ ನಂಬರ್ದ ಕನಪಲ ಇದೆಯಲ್ಲ ಬೋಳಂಬಳ್ಳಿ ಚೈತ್ರ ಪರಮೇಶ್ವರ ಭಟ್ರೇನ ಹಲೋ 21ನೇ ಸಾಲದಾಗ್ಲಿ 30ನೇ ಸಾಲ ಇತ್ತು ನೋಡವೆ 21ನೇ ಸಾಲ 30ನೇ ಸಾಲ ಅವಳು ಆಗ್ಲಿತ್ತೆ ಪನ್ಮೋನೆ ಏಕಡೆ ಪಂತೇರಿ ನಿಗಲಿತೆ ಅವಳು ನಂಬರ್ ಬರೀತೇನೆ ಅವೇ ಪಂತನ್ 20 ಮಗ್ಲೇನು 30ನೇ ಸಾಲ ಇತ್ತು ನೋಡವೆ 21ನೇ ಸಾಲದಾಗ್ಲಿ ನೆನಪು 22ನೇ ಸಾಲ ಹಾ ಎರ್ಮಾಲ್ ಪಂಚಮಿ ನಿವಾಸ ಚಂದ್ರಹಾಸೇರ್ನರು ಬರ್ತಾರೆ ಎರ್ಮಾಲ್ ಪಂಚಮಿ ನಿವಾಸ ಚಂದ್ರಹಾಸೇರ್ನಲ್ಲೂ ಮೂಡಾಯ್ದ ಕರೆಕ್ಟ್ ರೆಂಜಾಲ ಕಾಪು ಮನೆ ಅಹಮದ್ ಸಾಹಿಬರ್ನಲ್ಲೂ ಪಡ್ಡಾಯ್ದ ಕರೆಕ್ಟ್ ಮೂಡಾದ ಕರೆತ್ತ ಎರ್ಮಾಲ್ ಪಂಚಮಿ ನಿವಾಸ ಚಂದ್ರಹಾಸೇರ್ನ ಎರ್ಮಾಳ್ ಪಂಚಮಿ ನಿವಾಸ ಚಂದ್ರಹಾಸೇರ್ನ 14.62 15.01 ಪಡ್ಡೆದ ಕರೆತ ಹೆಜಮಾಡಿ ಕಮ್ಮಳ ಫ್ರೆಂಡ್ಸ್ ರಡ ನಂಬರ್ದಲ್ಲಿ ಪಡ್ಡಾಯ್ದ ಕರೆಕ್ಟ್ ನಾವೊಂದ ನಾಗರಾಜ ಪೂಜಾರನ್ನೆಲ್ಲೂ ಮೂಡಾಯ್ದ ಕರೆಕ್ಟ್
ಅಣ್ಣ ಸೂರಾಲ್ದಾಗಲ್ಲ ಕಡಪಾಡಿದಾಗಲ್ಲ ಇಲ್ಲಾರ ಹಲೋ ವ್ಯತ್ಯಾಸ ಹೆಜಮಾಡಿ ಬಕ್ಕ ನಾವೊಂದನ ಹೆಜಮಾಡಿ ಕಂಬಳ ಫ್ರೆಂಡ್ಸ್ ರಡ್ನ ನಂಬರ್ ಪಟ್ಟ ಐದ ರೇಟೆ ನಾವೊಂದ ನಾಗರಾಜ್ ಪೂಜಾರ ಮೂಡ ಐದ ರೇಟೆ ಮೂಡ ಐದ ಕರೆಕ್ಟ್ ಬರ್ತಾನೆ ನಾವೊಂದ ನಾಗರಾಜ್ ಪೂಜಾರ 13-23-15-90 ಹಲೋ ಪಡ್ಡಾಯಿ ಸಾರಿ ಪಡ್ಡಾಯಿದ ಕರೆತ ಈ ಮೂಡು ಪಡು ಅನ್ನೋಕೆ ಚೂರು ವ್ಯತ್ಯಾಸ ಇಲ್ಲಪ್ಪ ಪಡ್ಡಾಯಿದ ಕರೆ ಪಡು ಕರೆತ ಹೆಜಮಾಡಿ ಕಂಬಳ ಫ್ರೆಂಡ್ಸ್ ಆಗಲ 2ನೇ ನಂಬರ್ದಲ್ಲೂ 13-23 ಸೂರಾಲಗುಂಡಿ ಬಯಲು ರಸ್ಟನ್ ಉದಯ ನಾಯ್ಕರ್ ನೆಲು ಪಡ್ಡಾಯದ ಕರೆಕ್ಟ್ ಕಡಪಾಡಿ ಕಂಬಳಕಟ್ಟೆ ಅಕ್ಷಯ ನಿಲಯ ಯಶವಂತ ಕೋಟೆ ಅಂಡ್ರ 2 ನಂಬರ್ದಲ್ಲಿ ಮೂಡಾಯದ ಕರೆಕ್ಟ್ ಕಡಪಾಡಿ ಕಂಬಳಕಟ್ಟ ಅಕ್ಷಯ ನಿವಾಸ ಯಶವಂತ ಕೋಟೆ ಅಂಡ್ರ 2 ನಂಬರ್ದಲ್ಲೂ ಪಡ್ಡಾಯದ ಕರೆಕ್ಟ್ ಸೂರಾಲಗುಂಡಿ ಬಯಲು ರಸ್ಟನ್ ಉದಯ ನಾಯ್ಕರ್ ನೆಲು ಅಣ್ಣ ಒಂಚೂರು ಪಿರುತ್ತೆ ಅಣ್ಣ ಒಂಚೂರು ಅಲ್ಲ ಚೂರು ಪಿರುತ್ತೆ ಅಣ್ಣ ಈರ್ ಮೊಬೈಲ್ ಕೆಂಪಾಗಿದ್ದಾರೆ ಒಂಚೂರು ಪಿರುತ್ತೆ ಸೂರಾಲ್ ಗುಂಡು ಬೈಲ್ ತಗಲ್ಲ ಕಟಪಾಡಿ ಕಂಬಳ ಕಟ್ಟದಾಗಲ್ಲ ಅಣ್ಣ ಕುಕ್ಕುಂದೂರು ಬಸ್ ತಗಲ್ಲ ಉಳ್ಳೂರು ಕಂದಾವರದಾಗಲ್ಲ ಬಲೆ ಕರೆತಲ್ಲ ಬಲೆ ಕುಕ್ಕುಂದೂರು ಬಸ್ ತಗಲ್ಲ ಉಳ್ಳೂರು ಕಂದಾವರದಾಗಲ್ಲ ಸುದಿಬರೆ ನಾವಿರ್ದ ಎಲ್ಲೆಲ್ಲ ಸಾಲ ಬೇಕು ನಾವಿರ್ದ ಮಲ್ಲೆಲ್ಲ ಸಾಲ ಅದಂತ ಯಾರದಿಪ್ಪಡು ಅಂದೆ ಅಣ್ಣ ನಾವಿರ್ದ ಮಲ್ಲೆಲ್ಲ ಜಂಬ ಹಾಕ್ಬೇಕು ಅಣ್ಣ ಮಂಜುಟ್ಟೆ ನಿಗಲು ಏರುಪತ್ತ ನಗಲು ಏರುತ್ತ ಪಾಲ್ದಾಗಲಿ ಚೂರು ಪೀರ ಹೊತ್ತಲೆ ಅದನ್ನ ಅಗಲು ತನ್ನತೆಗೆ ಬಿರ ಹೋಗ್ತಾರೆ ನಿಗಲು ಎದುರು ಬರ್ತಾರೆ ಅಗಲ ನಿಗಲು ಬೆತ್ತರಿತ್ತು ನಿಗಲು ಆಯ್ನತಿ ಬೀರತ್ತಿ ಏರುಪತ್ತ ನಗಲು ಅಣ್ಣ ನೀವು ಶಾಲೆ ಹಿಡ್ಕೊಂಡು ಕೋಣ ಕರೆಯುವವರು ನೀವೇ ಸ್ವಲ್ಪ ಹಿಂದೆ ನಿಲ್ಲಿ ಹಾಗೆ ನೀವೇ ಅಷ್ಟು ಎದುರು ನಿಂತ್ರೆ ನಿಮ್ಮ ಹಿಂದೆ ಅವರು ಬಂದು ನಿಲ್ತಾರೆ ಉತ್ತಲಿ ದಾಯಿಗೆ ತಡ ಮಾಡ್ಬಾರ ಚೂರು ಗಟ್ಟಿ ಮಾಡಿ ಬ್ಲಾಕ್ ಬಾಲೆ ಗಂಜಿಲಿ ದಾಯಿಗೆ ಆತು ಬರಂಬ ಬರೋದು ಕುಕ್ಕುಂದೂರು ಬಸ್ಸಿದಾಗಲ್ಲ ಉಳ್ಳೂರು ಕಂದಾವರದಾಗಲ್ಲ ಉಲ್ಲರ ಕುಕ್ಕುಂದೂರು ಬಸ್ರಿದಾಗಲ್ಲ ಉಳ್ಳೂರು ಕಂದಾವರದಾಗಲ್ಲ ಅಣ್ಣತೆ ಬೇರೆ ಸಾಲ ನಿಗಲಿಗೆ ಬಡ್ಕಳ ಹೆಚ್ಚಿನ ನಿವಾಸ ಕುಕ್ಕುಂದೂರು ನಕ್ರೆ ಬೇರೆ ಸಾಲದಾಗ ಅಲ್ಲೇ ಸೂರಾಲಗುಂಡಿ ಬೈಲು ರಸ್ಟನ್ ಉದಯ ನಾಯ್ಕರ್ನಲ್ಲೂ ಪಟ್ಟಾಯದ ಗರಿಟೆ ಕಡಪಾಡಿ ಕಂಬಳಗಟ್ಟ ಅಕ್ಷಯ ನಿವಾಸ ಯಶವಂತ ಕೋಟೆ 2 ನಂಬರ್ 3 ಗಂಟೆ
ಪಡ್ಡಾಯ್ದ ಕರೆತ ಪಡ್ಡಾಯ್ದ ಕರೆತ ಪಡ್ಡಾಯ್ದ ಕರೆಟ್ ಬತ್ತನ ಸೂರಾಲ್ ಗುಂಡುಬೈಲ್ ರಾಷ್ಟ್ರನ್ ಉದಯ ನಾಯ್ಕರ್ನರು 15-70 16-16 ಅಣ್ಣ ಉಳ್ಳೂರು ಕಂದಾವರದಾಗಲಿ ಉಳ್ಳಾರ ಕೋಟಪಡಿಕೆರೆ ರಿಜ್ವಾನ್ ಬೇರೆ ನೆಲ್ಲು ಮೂಡಾಯ್ದ ಕರೆಕ್ಟ್ ಕಾಂತಾವರ ಬಾರಾಡಿ ಬೀಡು ನಿಹಾಲ್ ಜಯೇಶ್ ಬಲ್ಲಾಳರ ನೆಲ್ಲು ಪಡ್ಡಾಯ್ದ ಕರೆಕ್ಟ್ ಮೂಡಾಯ್ದ ಕರೆ ಕೋಟಪಡುಕರೆಗೆ ಪಡ್ಡಾಯ್ದ ಕರೆ ಕಾಂತಾವರ ಬಾರಾಡಿ ಬಿಡು ಅಣ್ಣ ನೆತ್ತೆ ಬೆರೆತ ಸಾಲಗೆ ಉಳ್ಳೂರು ಕಂದಾವರದಾಗಲೇ ಬರೋದು ಕುಕ್ಕುಂದೂರು ಬಸ್ರಿದಾಗಲೂ ಇಲ್ಲ ಹಲೋ ಓ ವಿದ್ಯಾಧರ ಓ ಪಲ್ಲೆ ದೇ ನಾವೇರ್ದೇನು ಸುರೂತ ಸತ್ಯ ಸಾಲ ಒಂದೊಂದು ಅಂದ್ ಕರೆಕ್ ಏರು ಸಾಲದಿರಲು ಬತ್ತದಿಂದ ನನ್ನ ಕರೆಕ್ಟ್ ನೆಲೆಯನ್ನು ಬಿಡ್ಪಾನೆ ನನ್ನ ಅಂಚೆ ಮಲ್ತಿಜಿಂಡ ಸಾಧ್ಯನಿಜ್ಜಿ ಏತ್ ಸೀಸನ್ ಏತ್ ಕಮ್ಲಾಂಡ್ ದಾನೆ ಕತೆ ಒಂಜಿ ಪಾಲ್ದಾಗಲ ಬರ್ಬುಜೇರಿಂದ ಬನ್ನಾಗ ದೇವದ ಕಂಬಳ ಇವರು ಜಪ್ಪನಾಗ ತಡೆ ಆಗ್ತದೆ ಒಂಜಿ ಸಹಕಾರ ಕೊರಡು ಮಾತ ಕಂಬಳ ಮತ್ಲೆಗ ಮಲ್ತಂಡ ಆಪಡ ಅಣ್ಣ ಉಳ್ಳೂರು ಕಂದಾವರದಾಗಲಿ ಬರ್ತಾರಾ ಬರ್ತಾರೆ ಅಲೆ ಕೋಟ ಪಡುಕರೆದಾಗಲು ಮೂಡಾಯ್ದ ಕರೆಕ್ಟ್ ಕಾಂತಾವರ ಬಾರಾಡಿ ಬೀಡದಾಗಲು ಪಡ್ಡಾಯ್ದ ಕರೆಕ್ಟ್ ಪಡ್ಡಾಯ್ದ ಕರೆಕ್ಟ್ ಬರ್ತನ ಕಾಂತಾವರ ಬಾರಾಡಿ ನಿಹಾಲ್ ಜಯೇಶ್ ಬಲ್ಲಾಳರ ನೆಲ್ 14-50 15-08 ಅಣ್ಣ ಉಳ್ಳೂರು ಕಂದಾವರದಾಗಲಿ ಹಲೋ ಮತ್ತಿದ್ದೀರ ಒಂದು ದಾದ ಕತೆ ಅಣ್ಣ ಉಳ್ಳೂರು ಕಂದಾವರದಾಗಲಿ ಸಾಲ ಬತ್ತು ಬರೋದನ್ನ ಒಂಜಿ ಮಿನಿಟ್ ಪುರ್ಸೋತುಂಡು ಅಣ್ಣ ಉಳ್ಳೂರು ಕಂದಾವರ ಜಿತೇಶ್ ಶೆಟ್ಟರೆ ಇನ್ನು ಸಾಲದಲ್ಲಿ ಕರೆಕ್ಟ್ ಇಲ್ಲ ನೀರಿನಲ್ಲ ಗೆಡ್ದಲೇ ಬೋತದಾರಿಗೆ 1 ನಿಮಿಷದ ಅವಕಾಶ ದಯದಿದ್ದ ಬೊಕ್ಕ ಈಗಲೇ ದೂರ ಹೊಡಿಸಿ ಅಯ್ಯ ಬರೀ ಬಡ್ಕಳ ಹೆಚ್ಚ ನಿವಾಸದಲ್ಲಿ ಕುಕುಂದ್ರ ನಕ್ಕರೆ ವಾಣಿ ಮನೋಜರ್ಲ ಕುರಿಯಾಳದಾಗಲ್ಲ ಸಿದ್ದಕಟ್ಟೆ ಹೊಂಗಾರ ಇತ್ತದಾಗಲೇ ಹಲೋ ಓ ದೇ ಕುಕ್ಕುಂದೂರು ಬಸ್ ತಗಲಿ ಕರೆಕ್ಟ್ ಇಲ್ಲ ಅಣ್ಣ ನಿಮಗೆ ಲೇರ್ ಬಗರ್ಲಿ ಅಂದ್ ಒಂದೇ ಮಿನಿಟ್ ಪಾಪನು ಅಣ್ಣ ನಾರ್ ಬಗರ್ಲಿ ಕುಕ್ಕುಂದೂರು ಬಸ್ ತಗಲಿ ನಾರ್ ಬಗರ್ಲಿ ಒಂದೇ ಮಿನಿಟ್ ಬಿಡ್ತಿರ್ತೀವಿ ಕರೆಕ್ಟ್ ನೆಲ್ಲ ಬಿಡ್ಪಣೆ ಒಂಜಿ ರೆಡ್ ಬಾಲ್ದಾಗಲೇ ಗಂಜ ಮಲ್ತಿಜಿ ನನ್ನ ಸುಧಾರಿಜೇರು ರೆಡ್ ಬಾಲ್ದಾಗಲತ್ತೆ ನನ್ನ ಕಡೆ ಮುಟ್ಟಲ್ಲ ಅಂತೀನಿ ಸಾಲದಲ್ಲಿ ಬರ್ತದೆ ನನ್ನ ಕರೆಕ್ಟ್ ನೆಲ್ಲ ಬಿಡ್ಪಣೆ ನಾವಿರದ ಮಲ್ ಎಲ್ಲಿ ಸಾಲದ ಬರೀಕ ನಾವಿರದ ಮಲ್ಲಲ್ಲಿನ ಸಾಲು ಅಣ್ಣ ನಾವಿರದ ಮಲ್ಲಲ್ಲಿನ ಜಮಾಟಾಗದ ರೀತಿಗೆ ಮನೆ ಸಾಲೆ ಒಂದು ದಾದ ಒಂದು ಕರೆಕ್ಕೆ ಎರಡು ಏತ್ ಸರ್ತಿಲ್ಲ ಎತ್ತು ಕುಕ್ಕುಂದೂರು ಬಸ್ರಿ ದುರ್ಗಾನುಗ್ರಹ ಲಾಸ್ಯ ಪ್ರಕಾಶ್ ಕೊಟ್ಟಿಶೆಟ್ಟನ ಉಂಜನ ಮರದಲ್ಲಿ ಪಡ್ಡಾಯ್ದ ಕರೆಕ್ಟ್ ಉಳ್ಳೂರು ಕಂದಾವರ ಜಿತೇಶ್ ಹೆಗಡೆ ನೆಲ್ಲು ಮೂಡಾಯ್ದ ಕರೆಕ್ಟ್ ಬರ್ತೀರಾ ಅಣ್ಣ ನೆತ್ತೆ ಬೇರೆ ಭಟ್ಕಳ ಹೆಚ್ಚನ ನಿವಾಸದಾಗಲ್ಲ ಕುಕ್ಕುಂದೂರು ನಕರದಾಗಲ್ಲ ಗೇಡ್ದಲೇ ಬರ್ತಾ ಅವರಾಗಲ್ಲ ಭಟ್ಕಳದಾಗಲ್ಲ ಕುಕ್ಕುಂದೂರದಾಗಲ್ಲ ಉಳ್ಳಾರ ಮೂಡಾಯ್ದ ಕರೆ ಉಳ್ಳೂರು ಕಂದಾವರದಾಗಲೇ ಪಡ್ಡಾಯ್ದ ಕರೆ ಕುಕ್ಕುಂದೂರು ಬಸ್ರಿ ದುರ್ಗಾನುಗ್ರಹದಾಗಲೇ ಅಣ್ಣ ಸಿದ್ದಕಟ್ಟೆ ಹೊಂಗಾರ ಇತ್ತದಾಗಲಿಲ್ಲಾರ ಹೊಂಗಾರ ಇತ್ತದಾಗಲಿ ಬರ್ತಾರೆ ಅಲೆ ಕುಕ್ಕುಂದೂರು ಬಸ್ರಿದಾಗಲೇ ಪಡ್ಡಾಯ್ದ ಕರೆಕ್ಟ್ ಉಳ್ಳೂರು ಕಂದಾವರದಾಗಲೇ ಮೂಡಾಯ್ದ ಕರೆಕ್ಟ್ ಪಡ್ಡಾಯ್ದ ಕರೆತ ಕುಕ್ಕುಂದೂರು ಬಸ್ರಿ ದುರ್ಗಾನುಗ್ರಹ ಲಾಸ್ಯ ಪ್ರಕಾಶ್ ಕೊಟ್ಟಿಶೆಟ್ಟರ ಒಂಜಿ ನಂಬರ್ದಲ್ಲೂ ಪಡ್ಡಾಯ್ದ ಕರೆಕ್ಟ್ ಬತ್ತ 14-58 ಭಟ್ಕಳ ಹೆಚ್ಚನ ನಿವಾಸ ಪಿನ್ನುಬಾಳರ ನೆಲ್ಲು ಪಡ್ಡಾಯ್ದ ಕರೆಕ್ಟ್ ಕುಕ್ಕುಂದೂರು ನಕರೆ ವಾಣಿ ಮನೋಜರ್ ನೆಲ್ಲು ಮೂಡಾಯ್ದ ಕರೆಕ್ಟ್ ಅಣ್ಣ ಬಲೆ ಕರೆಕ್ ಬಲೆ ಅಣ್ಣ ಬಲೆ ಗಂತ ಬಲೆ ನ್ಯಾರ ಬಗರ್ಲಿ ಅಣ್ಣ ಮುಲ್ಕಿ ಚಿತ್ರಾಪುದಾಗಲ್ಲ ಮೂಡುಬೆಳ್ಳೆದಾಗಲ್ಲ ಉಲ್ಲಾರ ಮುಲ್ಕಿ ಚಿತ್ರಾಪು ಮೂಡುಬೆಳ್ಳೆ ನೇರ ಬಗರ್ಲಿ ಭಟ್ಕಳ ಹೆಚ್ಚನ ನಿವಾಸ ಪಿನ್ನುಪಾಳರ ನೆಲ್ಲು ಪಡ್ಡಾಯ್ದ ಕರೆಕ್ಟ್ ಕುಕ್ಕುಂದೂರು ನಕರೆ ವಾಣಿ ಮನೋಜರ್ ನೆಲ್ಲು ಮೂಡಾಯ್ದ ಕರೆಕ್ಟ್ ಮೂಡಾಯ್ದ ಕರೆ ಕುಕ್ಕುಂದೂರದಾಗಲೇ ಪಡ್ಡಾಯ್ದ ಕರೆ ಭಟ್ಕಳದಾಗಲೇ ಕುರಿಯಾಲದಾಗಲ್ಲ ಸಿದ್ದಕಟ್ಟೆ ಹೊಂಗಾರ ಹಿತ್ತುದಾಗಲೇ ಅನ್ನನಿಗೆ ತಯಾರಿ ಪೋಡು ಅಣ್ಣ ಮುಲ್ಕಿ ಚಿತ್ರಾಪುದಾಗಲ್ಲ ಮೂಡುಬೆಳ್ಳೆದಾಗಲ್ಲ ಕರೆಕ್ಟುಲೆ ಬರ್ತಾರ ಮುಲ್ಕಿ ಚಿತ್ರಾಪುದಾಗಲ್ಲ ಮೂಡುಬೆಳ್ಳೆದಾಗಲ್ಲ
ನಾವೇರ್ದು ಇಲ್ಲಿ ನಾನು 14 ಜೊತೆ 14 ಸಾಲ್ ಮಾತ್ರ ಬಾಕಿ ಪನ್ ನಾವೇರ್ದ ಮಲ್ಲೆ ಯಜಮಾನರಾಗಲ್ದ ಇದೀಗ ಮನಸಾಲೆ ನಾವೇರ್ದ ಮಲ್ಲೆ ಸ್ಪರ್ಧೆಗೂ ಕುತ್ತಿಯವ್ರ ಕೇಂದ್ರ ತಗಲ ಉಡುಪಿ ಪನ್ನಂಜ ತಗಲ ಇರುವ ಇಲ್ಲಿ ಪಾಣಿಲ ಪಳ್ಳಿ ದೊಡ್ಡ ಕಮ್ಮಳಗೋಡಿ ಅಣ್ಣ ಮುಲ್ಕಿ ಚಿತ್ರ ಹಬ್ಬದಾಗ್ಲಿ ಉಲ್ಲಾರ ಬತ್ತೇರಾ ಬಲಿ ಕರೆತಲೆ ಬಲಿ ಬೆಳ್ಮ ಕಣ ಕೊಡ್ದಾಗಲ್ಲ ಶಿರ್ವ ಕಾನೋಟದಾಗ್ಲಿ ಬ್ರಹ್ಮಾವರ ಹಂದಾಡದಾಗಲ್ಲ ಪಳ್ಳಿ ದೊಡ್ಡ ಬಣ್ಣ ತಗಲಿ ಅಣ್ಣ ಬಲೆ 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 ಕರೆತಲೆ ಬಲಿ ಸುರತ್ಕಲ್ ಕಣ್ಣಿಗೆ ತಗಲ್ಲ ತಲ್ಲೂರು ತಗಲ ಬರ್ತಾರೆ ಅಲೆ ಪಡ್ಡಾಯ ತಗಲಿನ ಬಡ್ಕಳ ಹೆಚ್ಚ ನಿವಾಸದಾಗಲಿ ಮೂಡಾಯ ತಗಲಿನ ಕುಕ್ಕುಂದೂರು ನಗರದಾಗಲಿ ಪಡ್ಡಾಯ ತಗಲಿತ್ತೆ ಪಡ್ಡಾಯ ತಗಲಿಟ್ಟು ಬರ್ತನ ಬಡ್ಕಳ ಹೆಚ್ಚ ನಿವಾಸ ಪಿನ್ನು ಪಾಲರ್ನೆಲ್ಲು 1334 1674 ಕುರಿಯಾಳ ಲವೀನ ಅರುಣ್ ಡಿಸೋಜನೆಲ್ಲ ಮೂಡಾಯ್ದ ಕರೆಕ್ಟ್ ಸಿದ್ದಕಟ್ಟೆ ಹೊಂಗಾರ ಹಿತ್ಲು ಮೋಕ್ಷಿತ್ ಕಾಂತಣ್ಣ ಶೆಟ್ಟನೆಲ್ಲ ಪಡ್ಡಾಯ್ದ ಕರೆಕ್ಟ್ ಪಡ್ಡಾಯ್ದ ಕರೆ ಸಿದ್ದಕಟ್ಟೆ ಹೊಂಗಾರ ಹಿತ್ಲು ಮೂಡಾಯ್ದ ಕರೆ ಕುರಿಯಾಳದಾಗಲೇ ಮುಲ್ಕಿ ಚಿತ್ರಪ್ಪದಾಗಲ ಮೂಡು ಬೆಳೆದಾಗಲೇ ಅಣ್ಣ ಬೆಳ್ಮ ಕನಕುರ್ದಾಗಲ್ಲ ಶಿರ್ವ ಕಾನೋಟದಾಗಲ್ಲ ಉಲ್ಲಾರ ಬೆಳ್ಮ ಕನಕುರ ಬ್ರಹ್ಮಾವರ ಹಂದಾಡಿದಾಗೆಲ್ಲ ಪಳ್ಳಿ ದೊಡ್ಡ ಮನೆ ತಗಲಿ ಬ್ರಹ್ಮಾವರ ಹಂದಾಡಿದಾಗೆಲ್ಲ ಪಳ್ಳಿ ದೊಡ್ಡ ಮನೆ ತಗಲಿ ಉಲ್ಲಾರ ಅಣ್ಣ ಬ್ರಹ್ಮಾವರ ಹಂದಾಡಿದಾಗೆಲ್ಲ ಪಳ್ಳಿ ದೊಡ್ಡ ಮನೆ ತಗಲಿ ಕರೆತೊಲೆ ಬಳಿ ಅದೇ ಬೇರೆ ಸುರತ್ಕಲ್ ಕಂಡಿದ್ದಾಗೆಲ್ಲ ತಲ್ಲೂರ್ದಾಗಲ್ಲ ಬಲ್ಲೆ ಬಲ್ಲೆ ದುಂಬು ಬೇರೆ ಮಲ್ಪಾಲ ಜೀಸು ಅದೇಗೆ ಸರಿ ಮಾಡ್ಬಿಡು ಬಲ್ಲೆ ಲೆತ್ತೋನಿ ಬಲೆ ಅಣ್ಣ ಬಲ್ಲೆ ನಿಗಲೆತ್ತೋನಿ ಬಲೆ ಕುರಿಯಾಳದಾಗಲು ಮುಡಾಯ್ದ ಕರೆಕ್ಟ್ ಸಿದ್ದಕಟ್ಟೆದಾಗಲು ಪಡ್ಡಾಯ್ದ ಕರೆಕ್ಟ್ ಬರ್ತಾರೆ ಅಲೆ ಕುರಿಯಾಳ ಲವಿನ ಅರುಣ್ ಡಿಸೋಜನೆಲ್ಲ ಮುಡಾಯ್ದ ಕರೆಕ್ಟ್ ಸಿದ್ದಕಟ್ಟೆ ಹೊಂಗಾರ ಹಿತ್ಲು ಮೋಕ್ಷಿತ್ ಕಾಂತಣ್ಣ ಶೆಟ್ಟನೆಲ್ಲ ಪಡ್ಡಾಯ್ದ ಕರೆಕ್ಟ್ ಪಡ್ಡಾಯ್ದ ಕರೆಕ್ಟ್ ಬರ್ತನ ಸಿದ್ದಕಟ್ಟೆ ಹೊಂಗಾರ ಹಿತ್ಲು ಮೋಕ್ಷಿತ್ ಕಾಂತಣ್ಣ ಶೆಟ್ಟನೆಲ್ಲೂ 14 23 15 75 ಬರ್ತಾರೆ
ಮೂಲ್ಕಿ ಚಿತ್ರಪ್ಪ ಉಮಾನಿವಾಸ ವಿಮಲಾ ಪದ್ಮನಾಭ ಸುವರ್ಣ ನೆರಳು ಮೂಡಾದ ಕರೆಕ್ಟ್. ಮೂಡುಬೆಳ್ಳೆ ಶಶಿಕಾಂತ್ ಪಾಂಡುರಂಗ ನಾಯಕರ ನೆರಳು ಪಡ್ಡಾಯದ ಕರೆಕ್ಟ್. ಹಲೋ ಹಲೋ ಕಟ್ಪಾಡಿ ಬಿಡದ ಮುಡಾಯಿ ಪಟ್ಟಾಯ ಜೋಡುಕರೆ ಬಯಲು ಕಂಬಳದ ವಾಮಂಜೂರು ತಿರುವೈಲು ಕಂಬಳದ ವ್ಯವಸ್ಥಾಪಕರು ಗಣಪಲಯದ ಎಲ್ಲ ಯಜಮಾನ್ರು ವಾಮಂಜೂರು ತಿರುವೈಲು ಗೊತ್ತು ಪ್ರವೀಣ್ ಚಂದ್ರ ಆಳ್ವೇರಿ ಪುರ್ತುಗುಡ ಮಂಡಪ ಜೊತೆ ಒಂದಿಲ್ಲರೆ ವಾಮಂಜೂರು ತಿರುವೈಲು ಗೊತ್ತು ಪ್ರವೀಣ್ ಚಂದ್ರ ಆಳ್ವೇರಿಗೆ ಸಮಸ್ತ ಕಮಲ ಅಭಿಮಾನಿನ ಪರವಾದ ಕಮಲ ಸಂಘಟಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದು. ಅಣ್ಣ ಬ್ರಹ್ಮಾವರ ಹಂದಾಡಿದಾಗೆಲ್ಲ ಪಳ್ಳಿ ದೊಡ್ಡ ಮನೆ ತಗ್ಲಿಲ್ಲಾರ, ಪಳ್ಳಿ ದೊಡ್ಡ ಮನೆ ತಗ್ಲಿ. ಸುರತ್ಕಲ್ ಕಂಡಿಗೆದಾಗೆಲ್ಲ ತಲ್ಲೂರ್ದಾಗಲ್ಲ, ತಲ್ಲೂರ ಅಣ್ಣ ತಲ್ಲೂರ್ದಾಗಲಿ ಉಲ್ಲಾರ. ಅಣ್ಣ ಮುಡಾರು ಬಜೆಗಳಿದಾಗೆಲ್ಲ ಕಾರ್ಕಳ ಕಾಬಿಟ್ಟು ತಗ್ಲಿಲ್ಲಾರ, ಮುಡಾರು ಬಜೆಗೋಳಿ ಕಾರ್ಕಳ ಕಾಬಿಟ್ಟು. ಅಣ್ಣ ಮುಡಾರು ಬಜೆಗಳಿದಾಗೆಲ್ಲ ಕಾರ್ಕಳ ಕಾಬಿಟ್ಟದಾಗಲ್ಲ ಕರೆತೊಲೆ ಬಲಿ ಬರ್ತಾರೆ. ಮೂಲ್ಕಿ ಚಿತ್ರಾಪದಗಲ ಮೂಡಾಯದ ಕರೆಕ್ಟ್, ಮೂಡು ಬೆಳ್ಳೆದಗಲ ಪಡ್ಡಾಯದ ಕರೆಕ್ಟ್. ಮೂಡಾಯದ ಕರೆತ ಮೂಡಾಯದ ಕರೆತ ಮೂಡಾಯದ ಕರೆತ ಬದನ ಮೂಲ್ಕಿ ಚಿತ್ರಪ್ಪ ಉಮಾನಿವಾಸ ವಿಮಾಲ ಪದ್ಮನಾಭ ಸುವರ್ಣನೆಲ್ಲು 14:31 15:34 ಬೆಳ್ಮಕ್ಕನಕೂರು ಇಬ್ರಾಹಿಂ ಸಾಹೇಬರ ನೆಲ್ಲು ಮೂಡಾಯದ ಕರೆಕ್ಟ್. ಶಿರ್ವಕಾನಟ್ಟು ಶಿವಾನಂದ ಭಟ್ ಬುಜಾರ್ ನೆಲ್ಲು ಪಡ್ಡಾಯದ ಕರೆಕ್ಟ್. ನಾರ್ಪಕರ್ಲಿ ನೆತ್ತ ಬೇರಿಕೆ ಬ್ರಹ್ಮಾವರ ಹಂದಾಡಿದಾಗೆಲ್ಲ ಪಳ್ಳಿ ದೊಡ್ಡ ಮನೆ ತಗಲ ಐತೆ ಬೇರಿಕೆ ಸುರತ್ಕಲ್ ಕಂಡಿಗೆದಾಗೆಲ್ಲ ತಲ್ಲೂರ್ದಾಗಲ್ಲ ಐತೆ ಬೇರಿಕೆ ಮುಡಾರು ಬಜೆಗಳಿದಾಗೆಲ್ಲ ಕಾರ್ಕಳ ಕಾಬಿಟ್ಟದಾಗಲ್ಲ. ಅಣ್ಣ ಕಾರ್ಕಳ ಕಾಬಿಟ್ಟದಾಗಲ್ಲ ಬರೋಡು ಕಾಬಿಟ್ಟದಾಗಲಿಲ್ಲಾರ. ಅಣ್ಣ ಕಾರ್ಕಳ ಕಾಬಿಟ್ಟದಾಗಲಿಲ್ಲಾರ. ಮೂಡಾಯದ ಕರೆಕ್ಟ್ ಬೆಳ್ಮಕ್ಕಣ ಕೂರ್ದಾಗಲು ಪಡ್ಡಾಯದ ಕರೆಕ್ಟ್ ಶಿರ್ವಕ ನೋಟದಾಗಲಿ. ಅಣ್ಣ ನಾವೆಲ್ಲ ಮಲ್ಲೆಲ್ಲ ಯಜಮಾನ ಧೈರ್ಯ ಗಮನಿಸಲ್ಲ, ನಾನು 10 ಸಾಲ ಮಾತ್ರ ಬಾಕಿ ನಾವು. ಅಣ್ಣ ಕಟ್ಪಾಡಿ ಏಣಗುಡ್ಡೆದಾಗಲ್ಲ, ಸಿರ್ತಾಡಿ ಬಂಗಾರ ಬೆಟ್ಟದಾಗಲ್ಲ, ಪರಂಗ ಬೆಟ್ಟದಾಗಲ್ಲ, ಕಟ್ಪಾಡಿ ಅಂಬಾಡಿದಾಗಲ್ಲ, ಸುರತ್ಕಲ್ದಾಗಲ್ಲ, ಅಡುವೆದಾಗಲ್ಲ ನನಗೆ ಮಾತೆಲ್ಲ ತಯಾರಿ ಕೊಡು ಅಂದೆ. ಉತ್ತಲೆ ಸರಿ ಮಲ್ಪ್ಲೆ, ಅಡಿಗೆ ಚೂರು ಜಾಗ್ರತೆ ಮಲ್ಪ್ಲೆ.
ಮೂಡೈದ ಕರೆ ತಗೊಳ್ಳು ಒಂಚೂರು ಗಟ್ಟಿ ಮಲ್ಪಡಿರ್ನು అన్న ప్రతి సర్ట్ల ఐజ్ మెంటర్ ఆఫ్ జరలో ಒಂಚೂರು ಗಟ್ಟಿ ಮಲ್ಪಡು ಮೂಡೈದ ಕರೆ ತಗೊಳ್ಳು ಅರೆ ಸರಿ ಮಲ್ಪಡಿ ಸರಿ ಮಲ್ಪಲಿ ಸರಿ ಮಲ್ಪಲಿ ಅಡಿಗೆ ಸರಿ ಮಲ್ಪಲಿ ಸರಿ ಮಲ್ಪಲಿ ಅಡಿಗೆ ಉಂತಲಿ ಉಂತಲಿ ಅಲ್ಲೇ ಬೆಳ್ಮ ಕಣಕೂರ್ದಗಲ ಮೂಡಾಯಿಡೆ ಶಿರುವ ಕಾನೊಟ್ಟದಗಲ ಪಡ್ಡಾಯಿಡೆ ಪಡ್ಡಾಯ್ದ ಕರೆತ್ತ